ನೇರಳೆ ಮುಂಡಾಸ ಪಾಡದು ನಮ್ಮ ಕಂಬುಲ ನನ್ನ ದುಂಬುಲ ಪನ್ಪುನ ಭವ್ಯವಾಯಿನ ಪುದರ್ ದೊಟ್ಟಿಗೆ ಆ ಕಂಬಳ ಗೊಂಜಿ ಪೊರ್ಲುನು ಕೊರ್ನಾರು ನಿರಲು ಕೊರ್ನಾರು ಸಾರಥ್ಯನ ವಹಿಸೊನ್ನಾರು ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡಪುನ 35ನೇ ವರ್ಷದ ಕೂಟದ ಈ ಪೊರ್ಲದ ವೇದಿಕೆಗೆ ಬರಂದುಲ್ಲೇರು ಮಾತ ಬೊಲ್ಪುದ ಅತಿಥಿ ಅಭ್ಯಾಗತೆರು ಬತ್ತ ಕೈ ಸೇರ ನೋಡು ಬೊಲ್ಪುದ ಸಭಾ ಕಾರ್ಯಕ್ರಮಕ್ಕೂ ಮಾತ್ರ ನಾವು ಬತ್ತದು ಬಿನ್ನೆರ್ ನಕಲಿ ಬೊಲ್ಪುದ ಕಾರ್ಯಕ್ರಮದ ಮಾತ ನಮ ಸೇರೊಂದು ಆ ಏರಿಯಾಗೆ ಜವಾಬ್ದಾರಿ ಉಂಡ ಅಕ್ಕಲ ಪೂರ ಬತ್ತ ಕೈ ಸೇರೊಂದು ಈ ಬೊಲ್ಪದ ಕಾರ್ಯಕ್ರಮ ನಮ್ಮ ಮಾತ ಸಾಕ್ಷಿಲಾವಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ನಾವೆರ್ದಲ್ಲಿ ವಿಭಾಗದಲ್ಲಿ ಯಜಮಾನರನ್ನಾಗಲೇ ದೈದಿಕ ಮಾಡಿಸೋಡನ್ನ ಕಂಬಳ ಉದೀಪನಾಯಿ ಕೂಡಲೇ ನಾವೆರ್ದ ಎಲ್ಲ ವಿಭಾಗದಾಗಲೇ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾದ ಬರಡು ದಯದಿದ್ದು ಗಮನಿಸಲೇ ಇತ್ತೆ ಕೆಲವೇ ಕ್ಷಣೊಟ್ಟು ವಿದ್ಯುಕ್ತವಾದ ಈ ಕಂಬಳ ಕೂಟಕ್ಕೆ ಚಾಲನೆ ತಿಕ್ಕರೆ ಉಂಡು ಅವಿರ್ದ ಬೊಕ್ಕ ನಾವೆರ್ದಲ್ಲಿ ವಿಭಾಗದಾಗಲೇ ಕಂಬಳ ಕೂಟದ ಸಂಪ್ರದಾಯ ಪ್ರಕಾರವಾದ ಕರೆಗೆ ಜಪ್ಪರ ತಯಾರಾದ ನಿಗಲಿ ಮಂಜೊಟ್ಟಿಗೆ ಬರಡು ಸಾಧಿ ಲಕ್ಕಲೆ ಮೊಟ್ಟುದ ಅಲ್ಪೊಂಜಿ ಒಂಚರ ಬಲ್ಯಾನ ಇನಿಯತ್ತು ಎಲ್ಲ 24 ಗಂಟೆ ಎಲ್ಲಂಜಿ ಮೊಟ್ಟು ಬುಡ್ದು ಅಂತೋಡು ಇಲ್ಲಲ್ದ ಲಂಚನೆ ಮುಲ್ಪ ಲಂಚನೆ ಬೊಲ್ಪುದ ಕಾರ್ಯಕ್ರಮ ಬತ್ತನ ಮಾತ ಬಂದುಲೆಲ್ಲ ಸುರುಕಾದ ಎರ್ಲಿನ ಯಜಮಾನ್ರ ನಕ್ಲೇನೆ ತೀರ್ಪುಗಾರ ಮಿತ್ರರ ನಕ್ಲೇನೆ ಅಂಚನೆ ಪತ್ರಿಕಾ ಮಾಧ್ಯಮದಕ್ಲೇನೆ ನೇರಳೆ ಮುಂಡಾಸನ ಮಾತ ಸ್ವಯಂ ಸೇವಕ ಬಂಧುನಕ್ಲೇನೆ ಒಟ್ಟಾರೆ ಅದು ಈ ಕಂಬುಲ ಅರಳಿಯರ ಕಾರಣೀಕರ್ತೆರಾದಿಪ್ಪುನ ಮಾತ ಬಂಧುಲೆಲ್ಲ 35ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಮೋಕೆಡೆ ಮಿತ್ತ ವೇದಿಕೆಗೆ ಸ್ವಾಗತ ಮಲ್ತೊಂದು ದಯಮಲ್ತು ಗಮನಿಸೋಡು ಬೊಲ್ಪುದ ಉದಿಪಣದ ಕಾರ್ಯಕ್ರಮ ಆಗಿ ಕೂಡಲೇ ತಿರ್ತು ಕರೆಕ್ಟ್ ಕಾರ್ಯಕ್ರಮದ ಉದಿಪನಾಪಣು ಪೊರ್ತು ಬೋಡಾದ ಒಂಚೂರು ಬದಲಾವಣೆ ಮಲ್ತೊಂದ ಮಿತ್ತ ಉದಿಪನ ಕಾರ್ಯಕ್ರಮ ಆಗಿ ಕೂಡಲೇ ಬೊಲ್ಪ ತಿರ್ತ ಕರೆತ್ತ ಉದಿಪನದ ಕಾರ್ಯಕ್ರಮಕ್ಕೂ ಚಾಲನೆ ತಿಕ್ಕೊಂಡು ಬತ್ತಿತ್ತನ ಎರ್ಲಿನ ಯಜಮಾನ್ರನ್ನಾಕಲ್ಲ ಮಿತ್ತ ಚಾವಡ್ ಬತ್ತ ಕೈ ಸೇರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ನಮ್ಮ ಕರೆತ್ತ ಕಾರ್ಯಕ್ರಮನು ಉದಿಪನ ಕಾರ್ಯಕ್ರಮನು ಪೊರ್ಲಾದ ಅನ್ನ ಮುಲ್ಪ ಪಾತೆ ಒಂಚೂರು ಉದಿಪನ ಮಲ್ಪೆರ ಒಳ್ಳೆರು ಅಣ್ಣ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಮಾತ ಪದಾಧಿಕಾರಿನಕ್ಕಲ್ಲ ಹೊರ ಮಿತ್ತ ಚಾವಡಿಗೆ ಬರಡು ಅಧ್ಯಕ್ಷರಲ್ಲಿ ಎತ್ತೊಂದುರ್ಲೇರು ಮಾತ ಸ್ವಯಂ ಸೇವಕ ಬಂಧು ನಕ್ಲೆ ಪದಾಧಿಕಾರಿನಕ್ಲೆ ಮಾತ ಹೊರಮೈ ಇತ್ತದು ಕುಲ್ಲೋಡು ಒಂದು ನಮ್ಮ ಕಂಬುಲ ನಮಕ್ಕೆ 24 ಗಂಟೆಲೆ ಈ ಕಂಬುಲನ್ನು ಸುಧಾರಿತೊಂದು ಪೋಪು ನಂಚಿನ ಜವಾಬ್ದಾರಿಲ್ಲ ಮಾತ ಮಿತ್ತ ಚಾವಡಿ ಬರ್ತದೆ ಪದಾಧಿಕಾರಿನಕ್ಲೆ ಅಧ್ಯಕ್ಷರು ಒಳ್ಳೆಯರು ಗೌರವ ಅಧ್ಯಕ್ಷರು ಪ್ರಧಾನ ಕಾರ್ಯದರ್ಶಿಲು ಕೋಶಾಧಿಕಾರಿಲು ಉಪಾಧ್ಯಕ್ಷರು ನಕಲು ಸಂಘಟನಾ ಕಾರ್ಯದರ್ಶಿಲು ಒಟ್ಟಾರೆ ಆದ ಈ ಕಂಬಳ ಕೂಟ ಪೊರ್ಲಾದ ಅರರೋದ್ ನಾಡ ಮಾತಿರಲ ಗೌರವ ಸಲಹೆಗಾರ ನಕಲು ಸಹ ಸಂಚಾಲಕರ ನಕಲು ಅವರ ಮಾತಿರಲ ಬರ್ತದೆ ಬೊಲ್ಪದ ಬಿನ್ನೆರ್ ನಕಲಿಗೆ ಸುರುಟು ಜಾಗೆ ಕೊರಲೆ ಬೊಲ್ಪದ ಬಿನ್ನೆರ್ ನಕಲು ನಮ್ಮ ಎರ್ಲಿನ ಯಜಮಾನ್ರ ನಕಲು ತೀರ್ಪುಗಾರ ಮಿತ್ರರ ನಕಲು ಅವರ ಮಿತ್ತ ಚಾವಡ್ ಮಾತಿರಲ ಹೊರಮ ಇತ್ತದ ಕೈ ಸೇರೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ
ಬುಲ್ಪದ ಬಿನ್ನೆರ್ ನಕಲೆಗೆ ಮುಖ್ಯವಾಹಿನ ವೇದಿಕೆಯನ್ನು ಕೊರೋಡ್ನಮ್ಮ ಮುಖ್ಯ ಕುಲ್ಲಲೆ ಬುಲ್ಪದ ಬಿನ್ನೆರ್ ನಕಲೆಗೆ ಮುಖ್ಯ ವೇದಿಕೆಯನ್ನು ಕೊರೋಡು ನಿತ್ಯ ನಿರಂತರವಾದ ನಿತ್ಯ ನಿರಳಾದ ಕಾಪುನ ಅಂಕ ಆಯನ ಆಟ ಕೂಟ ನೇಮ ಕೋಲ ತಂಬಿಲ ಕಂಬುಲ ಒಂದು ನಮ್ಮ ಸಂಸ್ಕೃತಿ ಒಂದು ಸುಲುವ ಸಂಸ್ಕೃತಿ ಐಟ್ ಕಂಬುಲ ನೆಗೆತ್ತ ತೋಜುನು ಪನ್ಪುಣ ಈ ಸಂದರ್ಭಡು ಪಂಡೊಂದು ಮಹಾತೋಬಾರ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರು ಮಾತೆರೆನ ಕಾಪುನ ಮಲ್ಲ ಬುಲ್ಪಾರು ಆರ್ನ ಪಾದಗು ಆರ್ನ ಪುಣ್ಯ ಪಾದಲೆಗೆ ಪ್ರಣಾಮನು ಸಲ್ಲಿಸದು ಈ ಮನ್ನಡು ನೆಲೆ ಆಯ್ನ ಮಾತ ಸತ್ಯಲೆಗಳ ಅಡ್ಡಬೂರುದು ಪೂಜ್ಯ ಪಾಡೊಂದು ಉಬರ ಕಡಪದ ವೀರ ಕಲ್ಕುಡೆ ಪನ್ಪುಣ ಪುಜರ ಪುಗರ್ತಿನ ಪಡೆಯಿನ ಆ ಮಲ್ಲ ದೈವ ಕಲ್ಕುಡ ದೈವಗು ಅಡ್ಡಬೂರೊಂದು ಆರ್ನ ಪಾದ ಪತ್ತೊಂದು 35 ವರ್ಷಡು ಹಿರಿಯಕ್ಕಲ ಆಶೀರ್ವಾದಗಳು ಕಿರಿಯಕ್ಕಲ ಶುಭಾಶಯಡು ಮಾತು ಎರ್ಲಿನ ಯಜಮಾನ್ರನ್ನಕಲ್ನ ಮಾತು ಸರ್ವರ್ನ ಸಾಕಾರ ನಡ್ತೊಂದು ಬತ್ತದು ಉಬಾರದ ಕಂಬುಲಗೆ ಬಾರಿ ಪೊರ್ಲುಗೆ ಪನ್ಪುಳ ಪುದರ್ ಪುಗರ್ತಿನ ಪಡೆಯಿನ ಕಂಬುಲ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬುಲ ಕೂಟ ಪರಮ ಪೂಜ್ಯ ರಾಜಶ್ರೀ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ನ ಅಭಯ ಆಶೀರ್ವಾದ ನಡತೊಂದು ಬತ್ತದು ಒಂದು ಜಾಗೆ ಒಂದು ಪುಣ್ಯದ ಜಾಗೆ ದಾಯಪಂಡ ಧರ್ಮಸ್ಥಳದ ಜಾಗೆ ಒಂದು ಆ ಕುಟುಂಬದ ಜಾಗೆಯ ನೆಲೆಯಾಯಿನ ಸರ್ವ ಶಕ್ತಿಯನ್ನ ಈ ಸಂದರ್ಭಡು ಪ್ರಾರ್ಥನಾ ಪೂರ್ವಕವಾದ ಸ್ಮರಿಸೋ ಒಂದು ಆಶೀರ್ವಾದವನ್ನು ಪಡೆ ಒಂದು ನಡ್ತೊಂದು ಬದ್ಪುಣಂಜಿನ ಕೂಟನೇ ಉಭಾರದ ಕೂಟ ಶ್ರೀಯುತ ಅಶೋಕ್ ಕುಮಾರ್ ರೈಕಲು ಒಂದು ಯುವಕರನ್ನ ಸ್ಫೂರ್ತಿದ ಮೂರ್ತಿಯ ಒಂದು ಒಂಜಾತ್ ಜನಕ್ಕುಲೆಗೆ ಉಮೇದು ಉತ್ತೇಜನ ಕೊಡ್ತು ಬೇತೆ ಬೇತೆ ಕೈಂಕರ್ಯಡು ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಬೇತೆ ಬೇತೆ ಕೈಂಕರ್ಯಡು ತನ್ನನ್ನು ತಾನು ತೊಡಗಿಸದು ಒಂದು ಜನಪದೀಯ ಕೂಟ ಕಂಬುಲ ಕೂಟ ಉಭಾರದ ಕೂಟಲ ಇನ್ನು ನೆಗೆತ್ತು ತೋಜಡಾಂಡ ಒಂದು ಸಾರಥ್ಯನ ವಹಿಸೋನವರು ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡ್ತೊಂದು ಬರ್ಪುಣ ಕೂಟನೇ ಉಭಾರದ ಕೂಟ ಈ ಸಂದರ್ಭಡು ಭಾರಿ ಸಂತೋಷಡುಲ್ಲ ಸುಮಾರು ದಿನೋದಿಂಚಿ ಅಟ್ಟನೆ ಯೋಜನೆ ನಡ್ತೊಂದು ಬರ್ತದೆ ಬಲ್ಪುದ ಉದಿಪಣದ ಸಂಭ್ರಮಡು ನಾವು ಉಲ್ಲ ಬತ್ತನ ಮಾತ ಬಿನ್ನೆರ್ ನಕಲಿನ ಈ ಸಂದರ್ಭಡು ಲೆತೊಂಡ್ರ ದಾಯಪಂಡ ಬತ್ತಿ ಬಿನ್ನಗ್ ಚೀಪೆದ ಪಾತೆರ ಪೇರ ನೀರ ಲೆತ್ತಿ ಬಿನ್ನಗ್ ಪೊರ್ಲುದ ನುಡಿ ಕೊರೊಂದು ಸ್ವಾಗತ ಮಲ್ತೊಂಡುಳ್ಳೇರು ಎಂಕಲ ಕೋಶಾಧಿಕಾರಿಲು ಹಿರಿಯರು ಸೀತಾರಾಮ್ ಶೆಟ್ರು ಹೆಗ್ಡೆತ್ತಲು ಸೀತಾರಾಮ್ ಶೆಟ್ರು ಬರ್ತದೆ ಮಾತ ಬತ್ತಿ ಬಿನ್ನೆರೇನು ಮೋಕೆಡು ಸ್ವಾಗತ ಮಲ್ತೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲೆ ಸೀತಣ್ಣ ಸ್ವಾಗತ ಮಂತ್ರಿಗೆ ಶಾಲು ಮಾಡ್ತಾರೆ ಬೆಲೆ ಮಾತೆರೆಗಳ ನಮಸ್ಕಾರ. ಇನ್ನಿತ ವಿಜಯ ವಿಕ್ರಮ ಕಂಬಳದ 36ನೇ ವರ್ಷದ ಈ ಕಂಬಳ ಕೂಟಗೂ ಎಂಕಲ್ನ ಗ್ರಾಮದ ಕೋಡಿಂಬಾಡಿದ ರೈ ಎಸ್ಟೇಟದ ಮಾಲಕರಾಯಿನ ದುಂಬುದ ಒಂಜಿ ಭರವಸೆದ ನಾಯಕಿಯಾದ ಮೂಡುದು ಬರದಿಪ್ಪುಣ ಶ್ರೀಮಾನ್ ಅಶೋಕ್ ಕುಮಾರ್ ರೈಕ್ಲೇನು ಯಾನು ಈ ಕಂಬಳದ ಉದ್ಘಾಟನಾ ಸಮಾರಂಭಗೂ ಹಾರ್ದಿಕವಾದ ಸ್ವಾಗತ ಮಂತ್ರು.
ಅಂಚನೆ ಇನ್ನಿತ ಕಾರ್ಯಕ್ರಮಗೂ ಉದ್ಘಾಟನೆಗೆ ಮಲ್ಪರಿಪಿನಂಚಿನ ಕರುಣಾಕರ ಸುವರ್ಣರು ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಉಪ್ಪಿನಂಗಡಿ ಬೆರೆಲ್ನಾಯನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತ್ರನಿಲ್ಲ. ಅಂಚನೆ ಇಂಥ ಸಭಾಧ್ಯಕ್ಷನ ವಹಿಸೋದಿಪ್ಪುನ ಶ್ರೀಮತಿ ಉಷಾಚಂದ್ರ ಮುಳಿಯ ಅಧ್ಯಕ್ಷರು ಉಪ್ಪಿನಂಗಡಿ ಗ್ರಾಮ ಪಂಚಾಯತ್ ಬೆರೆಲ್ನಾಯನ್ ಹಾರ್ದಿಕವಾದ ಸ್ವಾಗತ ಮಂತ್ರನಿಲ್ಲ. ಅಂಚನೆ ಎಂಕಲ್ನ ಒಂಜಿ ಹಿರಿಯರು ಮಾರ್ಗದರ್ಶಕರೈನ ಶ್ರೀಮಾನ್ ಧನ್ಯಕುಮಾರ್ ರೈ ಬೆಳೆಯೂರು ಗೊತ್ತು ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಎಂಕ್ಲು ಹಾರ್ದಿಕವಾದ ಸ್ವಾಗತ ಮಂತ್ರನಿಲ್ಲ. ಬುಕ್ಕೋರಿ ಈ ಧರ್ಮಸ್ಥಳ ಕ್ಷೇತ್ರದ ಜಾಗದ ಒಂದು ಉಸ್ತುವಾರಿನ ತೂಪುನಂಚಿನ ಪ್ರವೀಣ್ ಕುಮಾರ್ ಕದಿಕಾರು ಬಿಡು ಬೇರೆಲ್ಲ ಎಂಕಲ್ನ ಒಟ್ಟಿಗೆ ಉಳ್ಳೇರು ಬೇರೆಲ್ಲ ಆರ್ಥಿಕವಾದ ಸ್ವಾಗತ ಮಂತ್ರನಿಲ್ಲ. ಎಂಕಲ್ನ ಮಹಿಷಮರ್ದಿನಿ ಮಠಂತ ಬೆಟ್ಟು ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಶ್ವರಾಯನ ಎಂಕಲಿನ ಏಪಲ ಬೇರಿ ಸಹಾಯ ಕೊರ್ದು ಬೆರಿ ಬೊಟ್ಟುದು ಪ್ರೋತ್ಸಾಹ ಮಲ್ಪುನ ಹಿರಿಯರು ಸಂಕಪಣ್ಣೆ ಉಳ್ಳೇರು ಆರೆಲ್ಲ ಎಂಕಲು ಈ ಕಾರ್ಯಕ್ರಮಕ್ಕೆ ಹಾರ್ದಿಕವಾದ ಸ್ವಾಗತ ಮಂತ್ರನಿಲ್ಲ. ಬುಕ್ಕೋರಿ ಬಿನ್ನೆ ರಾಜೇಶ್ ರೈ ಮಾಲಕರು ರಾಜೇಶ್ ಎಲೆಕ್ಟ್ರಿಕಲ್ಸ್ ಉಪ್ಪಿನಂಗಡಿ ಬೇರೆಲ್ಲ ಎಂಕಲು ಹಾರ್ದಿಕವಾದ ಸ್ವಾಗತ ಮಂತ್ರನಿಲ್ಲ. ಬುಕ್ಕೋರಿ ಎಂಕಲಿಗೆ ಮೂಲು ಸರ್ವರೀತಿದ ಕಾರ್ಯಕರ್ತರಿಗೆ ಪ್ರೋತ್ಸಾಹ ಮಲ್ತದ ಮೂಲು ಕೆಲಸ ಕಾರ್ಯಡು ಅತಿ ಹೆಚ್ಚು ಒಂಜಿ ಒತ್ತು ಕೊರ್ಪುನಂಚಿನ ಎಂಕಲ್ನ ಮಾಲಿಂಗ ಲಾಯಕರು ಕಜೆಕ್ಕಾರ್ ಬೇರೆಲ್ಲ ಎಂಕಲು ಹಾರ್ದಿಕವಾದ ಸ್ವಾಗತ ಮಂತ್ರನಿಲ್ಲ. ಅಂಚನೆ ಮೂಲು ಬತ್ತಿತ್ತಿನ ಎಂಕಲ್ನ ಕಮಿಟಿದ ಪೂರ ಪದಾಧಿಕಾರಿಗಳು ಅಂಚನೆ ಬತ್ತಿಂಚಿನ ಪೂರ ಬಿನ್ನೇರೆಲ್ಲ ಯಾನು ಹಾರ್ದಿಕವಾದ ಸ್ವಾಗತ ಮಂತ್ರನಿಲ್ಲ. ಅವೇ ರೀತಿ ದೃಶ್ಯ ಮಾಧ್ಯಮದಗಳು ಪತ್ರಿಕಾ ಮಾಧ್ಯಮದಗಳು ಮುಕ್ಲೇನು ಪೂರ ಯಾನು ಈ ಕಂಬಳ ಸಮಿತ ಪರವಾದ ಇನ್ಕ್ಲೇನು ಪೂರ ಹಾರ್ದಿಕವಾದ ಈ ಕೂಟಗೂ ಸ್ವಾಗತ ಮಂತ್ರನಿಲ್ಲ. ಅಂಚನೆ ಪ್ರತಿ ನೆಟ್ಟು ಪೂರ ಭಾಗವಹಿಸೋನ ಗೋಣೆರ್ನ ಯಜಮಾನರು ಬುಕ್ಕ ಗೆಡಪ್ಪುನಕ್ಲು ಐಕ್ಯ ಸಹಕರಿಸೋನಕ್ಲೇನು ಮುಕ್ಲೇನು ಪೂರ ಏನು ಪ್ರೀತಿ ಪೂರ್ವಕವಾದ ಈ ಕಂಬಳದ ಪರವಾದ ಸ್ವಾಗತ ಮಂತ್ರನಿಲ್ಲ. ಅಂಚನೆ ಶಿಸ್ತು ಪಾಲನೆಗೆ ಅಂಚನೆ ಪೊಲೀಸ್ ಇಲಾಖೆ ಪ್ರತಿವರಿಯಗಳ ಎಂಕಲು ಸ್ವಾಗತ ಮಂತ್ರನಿಲ್ಲ. ತೀರ್ಪುಗಾರ ಮಂಡಳಿದಕ್ಳಿಗೆ ಏರಣ್ಣ ಬುಡ್ದಿತ್ತ ಮಾತೆರೆಗಳ ಪ್ರೀತಿಪೂರ್ವಕವಾದ ಎಂಕಲು ಈ ಕಂಬಳದ ಸಮಿತ ಪರವಾದ ಸ್ವಾಗತ ಮಂತ್ರನಿಲ್ಲ. ಅಂಚನೆ ಎಂಕೊಂಚ ಪಾತ್ರೆ ಮಾಡೋದು ಈ ಅಂಗಡಿದಕ್ಲು ಪೂರ ಕೆಲವು ಸಂತೆ ಪಾಡ್ದೇರು ಅಕ್ಲೆಲ್ಲ ಎಂಕ್ಲು ಸ್ವಾಗತ ಮಂತ್ರನಿಲ್ಲ. ಅಂಡ್ ಅಕ್ಲೆಡೆ ಎಂಕ್ಲು ಒಂಜಿ ಭಿನ್ನವಾದ ನಾವೆಂಡ ನಿಕ್ಕಲ್ನ ಅಲ್ಪ ಆಪುನ ಉತ್ಪತ್ತಿ ಆಪುನ ಕಜಾವನು ನಿಕ್ಕಲು ಅಲ್ಲಲ್ಲೇ ಒಂಜಿ ತೊಟ್ಟೆ ದೀದು ಗಾಯ್ತನ ದೀದು ಐದು ನಿಕ್ಕಲು ಪಿದಾಯಿ ಅಲ್ಪಡು ದಕ್ಕಂದ ಲೆಕ್ಕ ತೂವನೋಡು ಪಂಡದು ನಿಕ್ಕಲಡೆ ಮನವಿ ಮಲ್ತೊಂದಿಲ್ಲ ಆತ ಪಂಡದು ಎನ್ನ ಸ್ವಾಗತ ಭಾಷಣ ಮುಗಿಪ. ಜೈ ಹಿಂದ್. ಭಾರೀ ಪೊರ್ಲುಡು ಉಡಲ್ ದಿಂಜಿನ ಮಲ್ಲ ಮನಸ್ಸಡೆ ಪೊರ್ಲಾದು ಸ್ವಾಗತ ಮಲ್ತೊನ್ನ ಸೀತಾರಾಮ್ ಶೆಟ್ರೇನು ಲ ಪೊರ್ಲುಡು ಸ್ವಾಗತ ಮಲ್ತೊಂದು ಇತ್ತೆ ನಮ್ಮ ಮುಖ್ಯ ಕಾರ್ಯಕ್ರಮ ಪೋಂದುಲ್ಲ ಒಂತೆ ಶುಭ ಅವಸರಡುಲ್ಲ ಆಡಲ ಆಪು ನಾವು ಆಪು ಲೆಕ್ಕನೇ ಆವಡು ಪಂಪುನ ಪಾತ್ರದ ಪ್ರಕಾರವಾದ ನಮ್ಮ ಕಾರ್ಯಕ್ರಮದ ಉದೀಪನನು ಬೊಕ್ಕದಿ ಹೊಂದಿತ್ತಲ್ಲ ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಪೊರ್ಲಾದ ಕೈ ತೆಲಿಕೆದ ಮೋನೆಡು ಮಾತೆಗಳ ಸಾಕಾರ ಕೊರ್ಪುನಾರು ಕರ್ನಣ್ಣೆ ಶ್ರೀಯುತ ಕರುಣಾಕರ ಸುವರ್ಣರು ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಮೇರೆ ಉದೀಪನ ಬುಕ್ಕಾನ್ಲ ಐತೆ ಉದೀಪನದ ಬಗ್ಗೆ ಎರಡು ಶುಭಾಶಯದ ಪಾತ್ರರೊಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲೆ ಕರ್ನಾಟಕ ಕ್ಷೇತ್ರದ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವರಿನ ಅಂಚನೆ ಈ ಮನ್ನಡು ಆರಾಧನೆ ಮಲ್ಪನ ಮಾತ್ರ ದೈವ ದೇವರನ್ನು ಸ್ಮರಿಸುವ ಒಂದು ಈ 35ನೇ ವರ್ಷದ ಈ ಕಂಬಳದ ಈ ಒಂದು ಕಾರ್ಯಕ್ರಮದ ಉದ್ಘಾಟನೆದ ಸುಸಂದರ್ಭಡು ನಮ್ಮ ಮಾತೆರ್ಲವುಲ್ಲ ಈ ಕಾರ್ಯಕ್ರಮದ ರೂವಾರಿ ಆಯಿನಂಚಿತ್ತನ ನಮ್ಮ
ಎನ್ನ ಆತ್ಮೀಯರು ಆಯ್ನಂಚಿತ್ರ ಅಶೋಕ್ ರೈಕಲೆ ಅಂಚನೆ ಇನ್ನಿತ ಅಧ್ಯಕ್ಷತೆಯನ್ನು ವಹಿಸನಂಚಿತ್ರ ಉಷಾ ಚಂದ್ರಮುಳಿಯ ಅವರೇ, ಧನ್ಯಕುಮಾರ್ ರೇ, ವಿಶ್ವನಾಥ್ ಶೆಣೈ ಮೇರೆ, ಪ್ರವೀಣ್ ಕುಮಾರ್ ರೇ, ಸಂಕಪ್ ಶೆಟ್ರೆ, ರಾಜೇಶ್ ರೈಕಲೆ, ಮಹಾಲಿಂಗ ಕಜಕಾರ್ ಮೇರೆ, ಮುಖ ಉಮೇಶ್ ಶೆಣೈ ಅಂಚನೆ ಅನೇಕ ಜನ ಈ ಒಂದು ವೇದಿಕೆಡು ಈ ಕಂಬಳಗೋಸ್ಕರ ರಾತ್ರ ಪಗೆಲು ಒಂದು ಅಕ್ಲನ ಶ್ರಮವನ್ನು ಪಡ್ನಂಚಿನ ಮಾತ ಬಂದುಲೆ ಮೂಲು ಸೇರಿದನಂಚಿತ್ತನ ಕಂಬಳದ ಏರುತ್ತ ಯಜಮಾನಿಯರೇ ಅಂಚನೆ ಕಂಬಳದ ಅಭಿಮಾನಿಲೆ ಈ ಕಂಬಳಗೆ ಪ್ರೋತ್ಸಾಹ ಕೊರನ ಮಾತ ಜನಕುಲೆ ಏನೇ ನಮ್ಮ ಈ ಕಂಬಳದ ಒಂಜಿ ಪ್ರಾರಂಭದ ಈ ಕಾರ್ಯಕ್ರಮಡುಲ್ಲ ಈ ಧರ್ಮಸ್ಥಳದ ಈ ಮಣ್ಣಡ ಆಪನಂಚಿತ್ತನ ಈ ಕಂಬಳ ಅನೇಕ ವರ್ಷದಿಂಚಿ ಬೇತೆ ಬೇತೆ ರೀತಿದ ಕಷ್ಟ ಕಾರ್ಪಣ್ಯಗಳನ್ನು ಪೂರ ಎದುರಿಸೋ ಒಂದು ಭಾರಿ ಬಂಗ ಇಪ್ಪನಂಚಿತ್ತನ ಸಂದರ್ಭಲ ನಮ್ಮ ಈ ಅಶೋಕ್ ರೈಕಲು ಈ ಉಪ್ಪಿನಂಗಡಿದ ಕಂಬಳ ಉಂತಿರ ಬಲ್ಲಿ ಬನ್ಪನ ಒಂಜಿ ಶತ ಪ್ರಯತ್ನದ ಒಂಜಿ ಆರ್ನ ಯತ್ನೋರ್ದಾಯರ ಈ ಕಂಬಳ ಸಾಂಗವಾದ ನಡಪನಂಚಿತ್ತನ ಒಂಜಿ ವ್ಯವಸ್ಥೆ ಆ್ಯಂಡ್ ಐಟಲ ಭಾರಿ ಕಷ್ಟ ಇಪ್ಪನ ಸಂದರ್ಭಡು ಬೇತೆ ಬೇತೆ ಹೋರಾಟ ಮಲ್ತದ್ದು ಈ ಒಂಜಿ ಕಂಬಳವನ್ನು ಒರಿತೇರು ಅಂಚನೆ ದುಂಬುದ ದಿನಟ್ಟು ಕೂಡ ನಂಗೆ ಕೊರೋನಾದ ಕೆಲವು ಸಂದರ್ಭಡು ಅಂತೆ ಬಂಗಾಂಡ್ ಇನಿ ಎಂಚಿನ ಇಪ್ಪಡವು ಮಾತ ಅಡ್ಡಿ ಆತಂಕಲು ಪೂರ ದೂರ ಆದ ಈ 35ನೇ ವರ್ಷದ ಕಂಬಳ ಭಾರಿ ಒಂಜಿ ಪೊರ್ಲುಡು ಆಪನಂಚಿತ್ತನ ಮಾತ ಲಕ್ಷಣ ಎಲ್ಲ ತೋಜಿದು ಬರೋದುಂಡು ಐಕ್ ನಮ್ಮ ಊರದ ಮಾತ ನಮ್ಮ ದೇವರನ್ನ ಖಂಡಿತ ಆಶೀರ್ವಾದ ಉಂಡು ಇನ್ನಿತ ಕಂಬಳ ಭಾರಿ ಒಂಜಿ ಪೊರ್ಲುಡು ನಡಪಡು ಐಕ್ ನಮ್ಮ ಮಾತೆರ್ಲ ನಮ್ಮ ಶಕ್ತಿ ಮೀಡ್ದು ನಮ್ಮ ಪ್ರಯತ್ನ ಮಲ್ತೊಂದು ನಮ್ಮ ಐಕ್ ಸಹಕಾರ ಕೊರೊಂದು ಈ ಒಂಜಿ ಕ್ಷೇತ್ರಡಿಪ್ಪನ ಮಾತ ದೇವರಡ ಆಶೀರ್ವಾದವನ್ನು ಬೇಡೊಂದು ಇನ್ನು ನಡಪನಂಚಿತ್ತನ ಈ ಕಂಬಳ ಎಲ್ಲ ಮುಟ್ಟಲ ಭಾರಿ ಒಂಜಿ ಪೊರ್ಲುಡು ನಡತೊಂದು ಇನ್ನು ಬಯ್ಯಗಾಪನಂಚಿತ್ತನ ಸಭಾ ಕಾರ್ಯಕ್ರಮ ಇಪ್ಪು ಅವೇ ಮಾತ ಎಲ್ಲ ಐಕೋಸ್ಕರ ಈ ಸೇರಿದನಂಚಿತ್ತನ ಕಂಬಳದ ಯಜಮಾನಿಯರಿಗೆ ಅಥವಾ ವಿಜೇತರಾಯಿನಂಚಿತ್ತನ ಮಾತ ವಿಜೇತರಿಗೆ ಬಹುಮಾನ ಕೊರ್ಪನ ಕಾರ್ಯಕ್ರಮ ಸುರುಡ್ದು ಬತ್ತನ ಕಡೆಮುಟ್ಟ ಕಾರ್ಯಕ್ರಮ ಉವೇ ಒಂಜಿ ವಿಘ್ನೈಜಂದೆ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವರನ್ನ ಪೂರ್ಣ ಆಶೀರ್ವಾದೋಡು ಪೊರ್ಲೋಡು ನಡಪೋಡು ಪಂಡದ ಆ ದೇವರಡ ಕೈ ಜೋಡಿಸೋದು ಬೇಡೊಂದು ಈ ಒಂಜಿ 35ನೇ ವರ್ಷದ ಕಂಬಳದ ಉದ್ಘಾಟನೆ ಮಲ್ಪನಂಚಿತ್ತನ ಅವಕಾಶನ ಇಂಕು ಒದಗಿಸೋದು ಕೊರನಂಚಿತ್ತನ ಮಾತರೆಗಳ ಕೃತಜ್ಞತೆಯನ್ನು ಅರ್ಪಿಸೋ ಒಂದು ಎನ್ನರಡ್ಡ ಪಾತ್ರನು ಅಂತ ಆನಿದ್ದಿನಿ ಮುಟ್ಟ ಕೈ ಆಸರೆ ಅದು ಕೈ ಸಾಂಗಾದು ಬೆರಿಮುಲ್ಲಾದು ಕೆಲಸ ಕಾರ್ಯ ಮಲ್ತರ ಮಾತ್ರೆಗಳು ಅಶೋಕ್ ಕುಮಾರ್ ರೈಕ್ಲಿನ ಸೇರ್ಸದು ಕಂಬುಲ ಪೊರ್ಲಾದ ಬರೋಡು ನಾಡ ಅರಳದು ಬರೋಡು ನಾಡ ಐ ಕೆಂಚ ಆಪುಡು ಕರ್ನ ಗೊತ್ತು ನೈನು ಪೊರ್ಲು ನುಡಿಕೊರ್ನ ಕರುಣಾಕರ ಸುವರ್ಣರಿಗೆ ಸೊಲ್ಮೇನ ತಂದೈತ ಮಲ್ತದು ಇತ್ತೆ ಧನ್ಯನ್ನಿತ್ತನ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷಲ ನಂಗೆ ಒವೇ ಕೆಲಸ ಕಾರ್ಯ ಆವಡನ ಇತ್ತು ಮುಖ್ಯವಾದ ಅಶೋಕ್ ರೈಕಲಿಗೆ ಧನ್ಯನ್ನೇ ಇತ್ತು ನಾನು ಅವು ಧನ್ಯತಾ ಭಾವ ಇತ್ತೆ ಧನ್ಯಕುಮಾರ್ ರೈಕಲು ದೊಡ್ಡ ಪಾತ್ರದ ನುಡಿಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಮುಂಡಾಸಲ ಭಾರಿ ಗುರ್ತದ ಆ ನೇಮ ಸಹಸ್ರಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಬೇಡಂದು ಈ ಜಾಗದ ದೇವರನ್ನ ಆಶೀರ್ವಾದ ಬೇಡಂದು ವೇದಿಕೆ ಹಿಡಿತು ನಂಚಿತ್ನ ಎನ್ನ ಆತ್ಮೀಯರಾಯಿನ ಅಶೋಕ್ ರೈಕಲೆ ಅಧ್ಯಕ್ಷರಾಯಿನ ಉಷಾ ಮುಳಿಯರೆ ಮುಖ ಮೂಲ ವೇದಿಕೆ ಇತ್ತನಂಚಿತ್ನ ಮಾತ ಗಣ್ಯರೆ ಮೂಲ ಸೇದಿನಂಚಿತ್ನ ಮಾತ ಕಂಬಳ ಅಭಿಮಾನಿಲೆ ವರ್ಷ ಎಂಕ್ಲ ಅಶೋಕ್ ಅಣ್ಣಗೆ ಬುಡ್ಡಿ ನಿಂದ್ರೈತ ಆರೆಗೂ ಬುಡ್ಡಿ ನಿಂದ್ರೈತ ಈ ಸರ್ತಿಲ್ಲ ಅಶೋಕ್ ಅಣ್ಣ ಬಾರಿ ಪಿರೈತೇರಿ ಎಂದು ಮಾತೆಲ್ಲ ಬಂಡೋಯ್ತೇರಿ ಅಂಡ್ಲ ಈ ಕಂಬಳಕ್ಕೆ ಒಂಜಿ ಮಾಮಲ್ಲ ಒಂಜಿ ಶಕ್ತಿ ಉಂಡು ಇನ್ನು ಜನಕ್ಕುಲಂಡು ಒಯ್ಪುನ ಅಂಚಿತ್ತ ಒಂಜಿ ಮಾಮಲ್ಲ ಶಕ್ತಿ ಉಂಡು ನಮ್ಮನ್ನ ಹಿರಿಯಕ್ಕಲ್ಲ ಮಲ್ತೊಂದು ಬತ್ತನ ಅಂಚಿತ್ತ ಒಂಜಿ ಕಂಬಳ ಊರ್ದ ಕೂಟುಲೆನು ಪೂರ ಐಕೆ ನಿಜವಾದ ಜೀವ ಕಳೆ ಉಂಡು ಆ ಜೀವ ಕಳೆ ಉಂಡು ಈ ಸರ್ತಿ ಪಿರ ಗೊತ್ತಾಂಡ ಎಂಚ ಬಂಡ ಅಶೋಕ್ ರೈಕಲು ಒಂಚೂರು ಪಿರ ಇತ್ತರ್ನೆಲ್ಲ ಪಿರ ಐಟ್ ಒಂಜಿ ಲೀಡರ್ಶಿಪ್ ಒಂಜಿ ನಾಯಕತ್ವ ತೆತ್ತೊಂದು ಪಿರ ಒಂದನ್ನು ಯಶಸ್ವಿ ಆದ ಮಲ್ತನೆಗೆ ಎನ್ನ ಸುರುತವಾದ ಆರೆಗೆ ಧನ್ಯವಾದಗಳು ದಯವಂಡ ಏನು ಪ್ರತಿ ವರ್ಷಲ ತೂವೊಂದುಲ್ಲೆ ಪ್ರತಿ ವರ್ಷಲ ಬತ್ತೊಂದುಲ್ಲೆ ವರ್ಷ ಪೋನಾಗ ಹೊಸ ಹೊಸತೆ ಪ್ರತಿಯೊಂದಿಲ್ಲ ಮಲ್ತೊಂದುಲ್ಲೆ ಅಶೋಕಣ್ಣ ಈ ಸರ್ತಿ ಬ್ಯಾನರ್ಲೆನ್ ತೂನಾಗ ಎಂಗ್ಲೆ ಗೊತ್ತಾಪುಂಡು ಮೇರಿನ ತಾಕತ್ತೆ ಎಂಜಿನ ಮೇರೆಗೆ ಎಂಚಿನ ಮಲ್ಪೊಡೊಂದು ಮನಸ್ಸುಂಡು ಮೇರೆಗೆ ಇಂಚ ಕಂಬಳನ ಒರಿತ ನೋಡೊಂದು ಮನಸ್ಸುಂಡು ಅನ್ಪಣೆ
ಎಂಕ್ಲೆಗೆ ಈ ಸರ್ತಿ ಬ್ಯಾನರ್ಲೇನು ಮಾತ ತೂನಗ ಎಂಕ್ ಗೊತ್ತಾವೊಂದುಂಡು ಬೊಕ ಪ್ರತಿ ಮಲ್ಲ ಮಲ್ಲ ಕಂಬಳದ ದನಿಕುಲ್ನಕಲು ಪೂರ ಈ ಸರ್ತಿ ಭಾಳ ಒಂಜಿ ಪ್ರೀತಿಡ್ ಎರ್ಲೆನ್ ದೆತ್ತೊಂದು ಬರ್ತೇನೆ ತೋಜುಂಡು. ಖಂಡಿತವಾದ ಅಶೋಕಣ್ಣಿ ಮಲ್ತುನಂಚಿತ್ನ ಪೂರಾ ಕೆಲಸಲ್ಲ ಓಲ ಇನಿಮುಟ್ಟ ಫೈಲ್ ಆತಜಿ. ಖಂಡಿತವಾದ ಒಂದನ್ನು ತರೆ ಕೋಡಿ ಎತ್ತವಡ ಅಶೋಕಣ್ಣ ಬೊಕ ಒತ್ತಂದೆ ಇರ್ಲ ಒಂಜಿ ರಡ್ಡು ಎರ್ಲೆನ್ ಸಾಂಕದೆ ಎಂಕಲ್ನ ಊರುಡು ಪೋಯಿನಲು ಪೂರ ಅಶೋಕ್ ರೈಕಲ್ನ ಎರುಕುಲಿಗೆ ರೈ ಎಸ್ಟೇಟದ ಎರುಕುಲಿಗೆ ಅಂತ ಬಂದ್ಪುಡಂಚಿತ್ನ ಒಂಜಿ ಪುದಾರೆ ನಮಕ್ಕೆ ಎಂಕ್ಲೆಗೆ ಊರ್ದಕ್ಲೆಗೆ ಬರೋಡು ಅನ್ಪುಣ ಎಂಕಲ್ ಒಂಜಿ ಮಾಮಲ್ಲ ಆಸೆ. ಖಂಡಿತವಾದ ಇರ ಇಲ್ಲ ಮಲ್ಪಲೆ ಕಣಪ್ಪಲೈ ಬುಕ್ಕ ಮಲ್ಪಲಿ ಯಾರಿಗೆ ಎನ್ನಾತು ವರ್ಷನ ಕಣಪ್ಪಲೈ ಆತನೇಟ ಬಲ್ಲದ ಎಡ್ಡೆ ಆ ಬಲ್ಲದೆರ್ಲಗಿತ್ತಿನ ಗತ್ತೆ ಕಣಪ್ಪಲಾಯ್ ಗುಂಡು ಕಣಪ್ಪಲಾಯದ ವಿಷಯ ಬೇತೆ ಅಲ್ಲ ಎಂಕ್ಲೆಗೆ ಬರ್ಲದೆರ್ಲಡ್ ರೈ ಎಸ್ಟೇಟ್ದೆರ್ಲಿಗೆ ಪೋಯಿನಲು ಪ್ರೈಸ್ ಹಾಕೊಂದುಲ್ಲಾಗೆ ಎಂದು ಮನ್ಪುಣಂಚಿತ್ನ ಒಂಜಿ ಪಾತ್ರದ ಐನು ಎಂಕ್ಲೆ ಕೇನುಡು ಭಾಳ ಆಸೆ ಉಂಡು. ಖಂಡಿತವಾದ ಈ ದೇವರಿಗೆ ಐಕ್ ಮಾತ ಒದಗದು ಕೊರಡು ಪ್ರತಿ ವರ್ಷಲ ಕಂಬಳ ಯಶಸ್ವಿ ಆಡು ಆ ಯಶಸ್ವಿ ಆಪನಕ್ಕೆ ಏರಿಯರ್ನ ಸಹಕಾರ ಬೋಡ ಅವು ಪೂರ ದೇವರಿಗೆ ಒದಗಿಸದು ಕೊರಡು ಪಂಡೊಂದು ಎಂಗೆ ಪಾತ್ರ ಅವಕಾಶ ಮಲ್ತುಕೊರ್ನ ಮಾತರೆಗಳ ವಂದಿಸದೆನ್ನ ಈ ರೆಡ್ಡು ಪಾತ್ರ ಬಾರಿ ಪೊರ್ಲಾದು ನುಡಿ ಕೊರ್ದು ಕಂಬ ನನಾತ್ ಉತ್ತೇಜನ ಕೊರ್ನಂಚಿನ ಧನ್ಯಕುಮಾರ್ ರೈಕ್ಲೆಗೆ ಸೋಲು ಇತ್ತದು ಸೊಲ್ಮೆ ತಂದೈತ ಮಲ್ತೊಂದುಲ್ಲ ಇತ್ತೆ ರಾಜೇಶ್ ರೈಕುಲು ಎಂಕಲ ರಾಜೇಶ್ ಎಲೆಕ್ಟ್ರಿಕಲ್ಸ್ದ ಮಾಲಕೆರು ರಡ್ಡು ಶುಭ ನುಡಿ ಕೊರೊಂದು ಅರ್ಡ ವಿನಂತಿ ಮಲ್ತೊಂದುಲ್ಲೆ. ಮಾತ್ರೆಗಳ ನಮಸ್ಕಾರ. ಪ್ರತಿ ವರ್ಷಲ ಈ ಕಂಬಳ ಉಪ್ಪಿನಂಗಡಿದ ಕಂಬಳಗೆ ಯಾನೊಂಜಿ ಬರ್ಪುನ ಬರೊಂದಿಪ್ಪೆ. ಈ ಸರ್ತಿ ಕರಿಸರ್ತಿ ಒಮ್ಮೆ ಅಶೋಕ್ ರೈಕ್ಲೆ ನಾನು ಈ ಸತಿ ಬರೋಡು ಬಂಡ ಪ್ರತಿ ಸತಿಲ ಎಂಕ್ಲೆ ಬರಿಯರ ಆರು ಲೇಪುನಾಗ ಹೆಂಗೆ ಬರಿಯರ ಆಪುನ ಈಜಿ ಆಂಡ ಈ 36 ವರ್ಷಕ್ಕೆ ಎಂಕ್ಲನ ಈ ಉಪ್ಪಿನಂಗಡಿ ನಡಪುನ ಕಂಬಳ ದೂರಿ ಅದು ನಡ್ತೊಂದುಂಡು ಐಕೆ ಎನ್ನ ಎಂಕ್ಲನ ಸಂಸ್ಥೆದ ಪರವಾದ ಬೊಕ್ಕ ಮುಲ್ಪದ ಜನಗಳ ಪರವಾದ ಎನ್ನ ಆರ್ಥಿಕ ಅಭಿನಂದನೆ ಪಂಡೊಂದು ಎನ್ನ ನಡು ಪಾತ್ರನು ಮಲ್ಲ ಮನಸ್ಸದ ಪಾತೆರ ಪಂಡೊಂದು ಮಲ್ಲಾದಿಗೆದ ಶುಭಾಶಯನ ಕೊರ್ನ ರಾಜೇಶ್ ರೈಕ್ಲೆಗೆ ಸೋಲ್ಮೆ ತಂದೈತ ಮಲ್ತೊಂದು ಈತೆ ಮಹಾಲಿಂಗ ಕಜಕಾರ್ ಆರ್ಲ ಕುಲ್ನಲ್ತಿ ಪೊರ್ತುದ ಅವಸರ ತಿರಿಯೊಂದು ಶುಭಾಶಯನ ಪಟ್ಟೊಂಡ್ವೇರು ಈತೆ ಅತಿ ಮುಖ್ಯವಾದ ಅಶೋಕ್ ರೈಕಲು ಈ ಕಂಬಳದ ಶುಭ ನುಡಿ ಕೊರಡು ದಾಯಪಂಡ ಇದು ಧನ್ಯನ್ನೇ ಪನ್ಲೇಖನೆ ಅಶೋಕರೆಗ್ಲಿ ಖಂಡಿತವಾದೆಲ್ಲ ಬಚ್ಚುಜಿ ಎಂಗ್ಲಿಗೆ ದೇವೆರಡ ಆತೇಕೆಣ್ಣಿ ನನಾತು ವರ್ಷ ಇಂಚಿನ ಪುಣ್ಯದ ಕೆಲಸ ಮಲ್ಪಣ ಯೋಗ ಭಾಗ್ಯಗಳು ಅಶೋಕರೆಗ್ಲಿ ಕೊರಡನ್ನು ಪಂಡು ಪಾತೆರಗು ವೇದಿಕೆ ಪಟ್ಟೊಂದು. ಸಹಸ್ರಲಿಂಗೇಶ್ವರ ದೇವರನ ಅನುಗ್ರಹ ನಟ್ಟೊಂದು ಮಹಾಕಾಳಿ ಅಪ್ಪನ ಅನುಗ್ರಹ ನಟ್ಟೊಂದು ಅಂಚನೆ ಎನ್ನ ಗ್ರಾಮದ ಎನ್ನ ದೇವರಾಯನ ಅಪ್ಪೆ ಮಹಿಷಮರ್ದಿನ ಅನುಗ್ರಹ ನಟ್ಟೊಂದು ಪುತ್ತೂರು ಮಾಲಿಂಗೇಶ್ವರನ ಅನುಗ್ರಹ ನಟ್ಟೊಂದು ಈ ಜಾಗ್ಯದ ದೈವದೇವರನ ಅನುಗ್ರಹ ನಟ್ಟೊಂದು ಇನ್ನಿತ್ತ 36ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ ಉದ್ಘಾಟನಾ ಸಮಾರಂಭಡು ವೇದಿಕೆ ಎಡಿತಿನಂಚಿನ ಅಂಚನೆ ಇನಿ ಉದ್ಘಾಟನೆ ಮಲ್ಪರೆತ್ತಿನಂಚಿನ ಎಂಕಲ್ನ ಪೂರ ಮಾರ್ಗದರ್ಶಕರು ಹಿರಿಯರು ಆತ್ಮೀಯರಾಯನಂಚಿನ ಕರುಣಾಕರ ಸುವರ್ಣರೇ ಇನ್ನಿತ ಸಭಾಧ್ಯಕ್ಷತೆಯನ್ನು ವಹಿಸುವಂಚಿನ ಈ ಭಾಗದ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಂಚಿನ ಉಷಾ ರಾಮಚಂದ್ರರೇ ಎನ್ನ ಮಿತ್ರರು ಮಾರ್ಗದರ್ಶಕರು ಒಟ್ಟಿಗೂ ಓಲ್ಲ ಕೆಲಸ ಮಲ್ಪನಾಗ ಕೈ ಜೋಡಿಸವನಂಚಿನ ಮಿತ್ರರಾಯನಂಚಿನ ಧನ್ಯಕುಮಾರ್ ರೈಕುಲೆ ಈ ಕಂಬಲಗೆ ಮಾತಿರನ್ನ ಲೆತ್ತೊ ಬರ್ತದೆ ಒಂದು ಊರಿಗೆ ಊರು ಲೆತ್ತೊಂದು ಬರ್ತದೆ ಕೆಲಸ ಮಲ್ಪನಂಚಿನ ಮಹಾಲಿಂಗ ಕಜೆಕಾರ್ರೆ ಈ ಜಾಗದ ಉಸ್ತುವಾರಿ ವಹಿಸೊಂದು ಧರ್ಮಸ್ಥಳಗಳ ಎಂಕ್ಲೆಗಳ ಒಂದು ಕೊಂಡಿಯಾದ ಕೆಲಸ ಮಲ್ಪನಂಚಿನ ಪ್ರವೀಣ್ ಕುಮಾರ್ರೆ ಹಿರಿಯರು ಮಾರ್ಗದರ್ಶಕರು ಮಹಿಷಮರ್ದಿನಿ ದೇವಸ್ಥಾನದ ಮಾಜಿ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರೇನಂಚಿನ ಸಂಕಪ್ ಶೆಟ್ರೆ ಈ ಕಂಬಳಗೆ ಪೂರಕವಾದ ಸಹಕಾರ ಮಲ್ತದ್ದು ಐಕೆ ಬೋಡಾಪುನ ಎನ್ನಾರ್ದು ಹೆಂಚಿನ ಕೆಲಸ ಆವಡು ಪಂಡದ ಕೆಂಡದು ಒಟ್ಟಿಗೂ ಎಂಕಲ್ದ ಕೆಲಸ ಮಲ್ಪಣ್ಣ ರಾಜೇಶ್ ಅನ್ನರೆ
ಈ ಕಂಬಳದ ಪೂರ ನಿರ್ವಹಣೆ ಮಲ್ಪೊಂಡು ಅಂಚಿನ ಏನು ಈ ಕಂಬಳಗೆ ಇದಕ್ಕೆ ಬರಿಯರ ಸೂತ್ರಧಾರಿ ಏನಂಚಿನ ಎನ್ನ ಆತ್ಮೀಯರು ಸಹೋದರ ಸಂಬಂಧ ಏನಂಚಿನ ನಿರಂಜನ್ ರೈಕುಲೆ ವೇದಿಕದ ಮಿತ್ತಿತ್ತಿನಂಚಿನ ಮಾತ ಎನ್ನ ಸಮಿತಿದ ಪದಾಧಿಕಾರಿಗಳೇ ಬಂಧುಲೆ ಮಾಧ್ಯಮದ ಮಿತ್ರರೇ ಅಂಚನೆ ಕಂಬಾಭಿಮಾನಿ ಬಂಧುಲೆ ಎರುಕುಲ್ನ ಯಜಮಾನ್ರೆ ಮಾಧ್ಯಮದ ಮಿತ್ರರೇ ಕಂಬಳ ಇನ್ನಿತ ಕಾರ್ಯಕ್ರಮ ಪಣೀತಿ ಬದಲಾವಣೆ ಮಲ್ತಿದ್ದು ಸುರುಕು ಸಭಾ ಕಾರ್ಯಕ್ರಮ ಮುಗಿತಿದೆ 5 ಬುಕ್ಕ ಕಂಬಳದ ಉದ್ಘಾಟನೆ ಮಲ್ಪನಂಚಿನ ಒಂಜಿ ಯೋಜನೆ ನಿಂಕಲ ಪಾಡೊಂದಿತ್ತು ದಿನ ದಾಯ ಪಾಡದ ಬಂಡ ದಿನ ಬೆತ್ತ ಒಂಜಿ ಉದ್ದೇಶ ಉಂಡು ಏಪಲ ಮಾತಾದಿಗಿಟ್ಲ ಮಾತಾಡಿನ ಆಸೆ ಹೆಂಚಿನ ಬಂಡ ಕಂಬಳ ಬೇಗ ಮುಗಿಯೋಡು ಪಣಪಣ ಒಂಜಿ ಉದ್ದೇಶ ಕಂಬಳದ ಪೊರ್ಲುಡಾವಡು ಕಂಬಳ ಆ ನಿಗದಿತ ಸಮಯಡು ಮುಗಿಯೋಡು ಪಣಪಣ ಒಂಜಿ ದೃಷ್ಟಿಕೋನದಿ ಒಂದು ಈ ಕಂಬಳದ ಸಭಾ ಕಾರ್ಯಕ್ರಮ ಉದ್ಘಾಟನಾ ಸಭಾ ಕಾರ್ಯಕ್ರಮದ ವೇದಿಕಾ ಕಾರ್ಯಕ್ರಮವನ್ನು ಚುರುಕು ಮಲ್ತದೆ 5 ಉದ್ಘಾಟನೆ ಮಲ್ತದೆ ಮಾತೆರ್ನ ಸಹಕಾರಡು ಬೇಗ ಎಲ್ಲೆ ಕಂಬಳ 11 ಗಂಟೆ 11 ಗಂಟೆದ ಉಲಾಯಿ ಮುಗಿಯೋಡು ಪಣಪಣ ಒಂಜಿ ಆಶೆದಿ ಒಂದು ಈ ಸಭಾ ಕಾರ್ಯಕ್ರಮವನ್ನು ದುಂಬು ಮಲ್ತದೆ 36ನೇ ವರ್ಷದ ಕಂಬಳ ಮಲ್ಪನಾಗ ಧನ್ಯಕುಮಾರ್ ರೈಕುಳು ಇತ್ತ ವೇದಿಕೆ ಹಿಡಿತನಕಲು ಪೂರ ಪಂಡಲೆ ಕೊನೆ ಬೊಡೈನಾತ್ ಕಷ್ಟ ಉಂಟು ಇಂದೊಂದು ಧರ್ಮ ಸಂಕಟದ ಒಯ್ಯುವಾಟು ಈ ಕಂಬಳ ಮಲ್ಪನೆ ಬಂಡ ಅಂಚೆ ಬುಡಿಯರ್ಲತ್ತು ಇಂಚೆ ಪತ್ತೆರ್ಲತ್ತು ಬಂಡದು ಒರಿಯೊರಿಯಾಗ ಒಂಜೊಂಜಿ ರೀತಿಯ ಕಷ್ಟ ಎರು ಸಾಂಕುಣಾಗ ಒಂಜಿ ಕಷ್ಟ ಅಂಡ ಕಂಬಳ ನಿರ್ವಹಣೆ ಮಲ್ಪನಕ್ಲೆಗೆ ಒಂಜಿ ಕಷ್ಟ ಅಂಡ ಕಂಬಳ ಆಯೋಜಕರನಕ್ಲೆಗೆ ಒಂಜಿ ಕಷ್ಟ ಅಂಚ ಮಾತೆರ್ಲ ಸೇರ್ದು ಮಾತ ವಾ ಕಷ್ಟ ಇತ್ತಲ್ಲ ಕಂಬಳದ ಏರೆಗಳ ಪಿದಾಯ ಬಾರ ಮನಸ್ಸಿಜ್ಜಿ ಅವು ಕಂಬಳ ನಡಪುಂಡೆ ಓಲ್ ತೂನ ಅನ್ಲ ಕಂಬಳ ನಡಪುಂಡ ಇತ ನನ್ನ ಸರಕಾರಲ ಒಂಜಿ ಆತು ಐಕೆ ಸಹಕಾರ ಕೊಂಡಂದಾಂಡ ಇನಿ ಬಹುಶಃ ಮಾತ ಎರುಕೊಲ್ಲ ಯಜಮಾನ್ರ ನಕಲು ಬೇತೆ ಕಡಿರ್ದು ಬತ್ತದೆ ದೇಕ ಸಹಕಾರ ಕೊರ್ಪುಣಂಚಿನ ಕೆಲಸ ಆತನು ಪೇಟದಕ್ಲು ಒಂಜಿ ಸರ್ದು ಒಂಜಿ ಕೊಡೆಡೆ ಕಂಬಳ ಉಂತಾವಡೊಂದು ಬಂಡದಲ್ಲ ಅವು ಇನ್ನು ಮಿತಿ ಮೀರ್ದು ಇನಿ ಕಂಬಳ ಸಮಿತಿ ಅವಡು ಮಾತ ಕಂಬಳದ ಆಯೋಜಕರಾದ ಕಂಬಳ ಪ್ರಿಯರು ಪೂರ ಸೇರ್ದು ಈ ಮಾಧ್ಯಮದಕ್ಕೆಲ್ಲ ಸಹಕಾರ ಇನಿ ಕಂಬಳ ಒರಿಪುಣ ಅಂಚಿನ ಕೆಲಸ ಆತನು ಬಹುಶಃ ಅವು ಒರಿಪುಣ ಒಂಜಿ ನಿಘಂಟಾದ ಬಾರಿ ಐಕೆ ಹೆಚ್ಚಿನ ಮಹತ್ವ ಬರ್ತದೆ ನಾನು ಇನ್ನು ಪೊರ್ಲುಡು ನಡಪವನ ಜವಾಬ್ದಾರಿ ನಮ್ಮಡ ಮಾತೆರ್ಲ ಉಂಡು ಅಂಚ ಈ ರೀತಿಯ ಕಂಬಳದ ಇನ್ನಿತ ಕೂಟೋಗಿ ಬತ್ತನ ಮಾತ ಯಜಮಾನ್ರ ನಕಲು ಏರ್ಕೊಳತನಕಲು ಐನ ನೀವು ಆಯೋಜನೆ ಮಲ್ಪನಕಲು ನಿರ್ವಹಣೆ ಮಲ್ಪನಕಲಿಗೆ ಮಾತೆರ್ಗಳು ಏನೇ ಸ್ವಾಗತ ಕೊರೊಂದು ಮಾತೆರ್ಲ ಪೊರ್ಲುಡು ಮಾತೆರ್ಲ ಸೇರಿದು ಈ ಕಂಬಳಡು ಉಬಾರದ ಕಂಬಳಗೆ ಬಾರಿ ಪೊರ್ಲುಡು ನಡತನಿಗೆ ಬಾರಿ ನಿಗದಿತ ಸಮಯದ ಮುಂತದು ಆ ಕಾರ್ಯಕ್ರಮ ಪೊರ್ಲುಡು ಬೇಗ 11 ಗಂಟೆದ ಉಲಾಯಿ ಇನ್ನ ಕಾರ್ಯಕ್ರಮ ಆತನಿಗೆ ಅಂದ ಪನಪನ ಪುದರ್ಗೆ ನಮ್ಮ ಪಾತ್ರರಾವಡು ಅಂಚ ಆವಡುಂದಾಂಡ ನಮ್ಮ ಸಮಿತಿದ ಮಾತ ಪದಾಧಿಕಾರಿಗಳು ಮಾತೆರ್ಲಾಕಲ ಜವಾಬ್ದಾರಿಯನ್ನು ನಿರ್ವಹಣೆ ಮಲ್ತಂದಾಂಡ ಖಂಡಿತ ಅವು ಪೊರ್ಲುಡಾಪುಡು ನಿರಂಜನ್ ರೈಕಲು ಮುರ ನಿರ್ದಿಂಚಿ ಐಕೆ ಮಾರ್ಗದರ್ಶನ ಕೊಡೊಂದುಲ್ಲೇರು ಎಂಚ ಮಲ್ಪೊಲಿ ರಾಜೀವನ್ನೇ ಪಡು ಬೇತೆ ಇನ್ನು ನಿರ್ವಹಣೆ ಮಲ್ಪನ ತಂಡದಕ್ಕೆಲ್ಲ ಬಾರಿ ಸೋಕದ ಮಾಹಿತಿನ ಎಂಕ್ಲೆಗೆ ಪಟ್ಟೊಂದೇರೆ 3 ನಿಮಿಷದ ಉಲಾಯಿ ಮಾತೆರ್ಲ ಎರುವು ಬುಡೋಡು ಆ ಎರುವು 3 ನಿಮಿಷದ ಉಲಾಯಿ ಬುಡ್ಜಿನಾಂಡ 5 ಬುಕ್ ಹಾಕ್ಲಿಕ್ಕೆ ಅವಕಾಶನ ಕೊರ್ಪಣೆ ಅಂತೆ ದುಮ್ಮುಪುರ ತೋಡಾಪುಂಡು ದಯ ಪಂಡ ಕಂಬಳ ಆ ನಿಗದಿತ ಸಮಯಡು ಮುಗಿಯೋಡುಂದಾಂಡ ಐಕೆ ಸರ ಕಟ್ಟುನಿಟ್ಟಾಯಿನ ಕೆಲವು ಕಾನೂನುಗಳ ನಮ್ಮ ನಿಯಮನ ಜಾರಿ ಕೊರಡಾಪುಂಡು ಅಂಚ ಐಕೆ ಪೂರ ಎರುತ್ತ ಯಜಮಾನ್ರನಕಲು ಸಹಾಯ ಕೊರಡು ಆ ಮುಖಾಂತರ ಕಂಬಳಗೊಂಜಿ ಪೊರ್ಲುದ ನಮ್ಮ ರಡ್ಡು ದಿನ ನಡತನಿಗೆ ಅಂದು ಬನ್ಪುಣ ಪುದಾರಿಗೆ ಬರ್ರೆ 24 ಗಂಟೆ ಕಂಬಳ ಮುಗಿನಿಗೆ ಅಂದು ಬನ್ಪುಣ ನಮ್ಮ ಐಕೆ ಆ ಪಾತ್ರ ನಂಗೆ ಅವು ಮುಲ್ಪರ್ದೆ ಆನಂದ ಬನ್ಪುಣ ಒಂಜಿ ವಿಚಾರಗು ಇನಿ ಕಂಬಳ ಒರಿಯೋಡು ಅನ್ಲ ಬಹುಶಃ ವಿಜಯ ವಿಕ್ರಮ ಉಪ್ಪಿನಂಗಡಿ ಕಂಬಳರ್ದಾದ್ರ ಕಂಬಳ ಒರಿಪುಣ ಅಂಚಿನ ಕೆಲಸ ಆತಂಡು ಆನೆ ದುಂಬು ಸರ್ತಿ ಕಂಬಳ ನಿಷೇಧ ಬಂದಾಗಲ್ಲ ಐನೆ ಹೋರಾಟ ಮಲ್ತನದ ಬಂಡ ಇನಿ ವಿಜಯ ವಿಕ್ರಮ ಉಪ್ಪಿನಂಗಡಿ ಕಂಬಳ ಅಂದ ಪನೋಳಿ 5 ಬುಕ್ಕ ಕೋರ್ಟ್ಗೆ ಬೋದು ಅವು ಐಕೆ ಪುನರ್ಜೀವ ಬತ್ತನ ನಮ್ಮ ತೂತು 5 ಬುಕ್ಕ ಇನಿ ಮುಟ್ಟಲ್ಲ ಈ ಕಂಬಳಗೋಸ್ಕರ ಸುಪ್ರೀಂ ಕೋರ್ಟ್ ಪ್ರಯತ್ನ ಮಲ್ತೊಂದಿಪ್ಪುಣ ಅವು ಈ ಪುಣ್ಯದ ಭೂಮಿದ ಧರ್ಮಸ್ಥಳದ ಪುಣ್ಯದ ಭೂಮಿಯ ಶಾಸ್ತ್ರಲಿಂಗೇಶ್ವರನ ಪುದಾಡು ನಡಪುಣಂಚಿನ ಈ ವಿಜಯ ವಿಕ್ರಮ ಕಂಬಳ ಅಂದ ಪಂಡ್ರೆ ಇಷ್ಟಪಡಪೆ ಅಂಚ ಒಂದು ಮಾತೆರ್ನ ಸಹಕಾರಡ್ಲ ಕಂಬಳ ಪೊರ್ಲುಡು ನಡಪುಂಡು ಮಾತೆರ್ಲ ಸೇರಿದೆ ಐನೆ ಪೊರ್ಲುಡು ನಡಪದು ಆ ನಿಗದಿತ ಸಮಯಡು ಮುಗಿಪ್ಪುಗ ಅಂಚನೆ ಮಾತೆರ್ಲ ಸಹಕಾರಲ ಇಪ್ಪಡು ಮಾತ ಸಮಿತಿಯ ಪದಾಧಿಕಾರಲ ಒಟ್ಟುಗು ಸೇರಿದು ಆ ಕೆಲಸವನ್ನು ಮಲ್ಪುಗ ಬನಪುಣ ಪಾತೆರ ಪಂಡೊಂದು ಎನ್ನ ಪಾತೆರ ಮುಗಿಪ್ಪು ಜೈ ಹಿಂದ್ ಉಡಲೊರ್ಮೆದ ಅರ್ತಿಪಿರ್ತಿದ ಪಾತೆರ ದಾಯ ಪಂಡ ಒಂಜಿ ಸಾಧಕಗ ಇಪ್ಪುನ ತುಮುಲ ಕಂಬುಲ ಪೊರ್ಲಾವಡು ಪನ್ಪುಣ ಮಲ್ಲ ಮನಸ್ಸದ ಪಾತೆರ ಪಟ್ಟೊಣ್ಣ ಅಶೋಕ ರೈಕಲೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇತೆ ನಮ್ಮ ಅತಿ ಮುಖ್ಯವಾಯಿನ ನುಡಿಕೊರಿಯರೊಲ್ಲೆರು ಬೊಲ್ಪುದ ಉದಿಪಣದ ಸಭಾಧ್ಯಕ್ಷತೆಯನ್ನು ವಹಿಸೊಂದಿಪ್ಪುನಾರು ಉಪ್ಪಿನಂಗಡಿದ ಪ್ರಥಮ ಮಹಿಳೆ ಪನ್ಪುಣ ಕೀರ್ತಿನ ಪಟ್ಟೊಣ್ಣಾರು ಉಪ್ಪಿನಂಗಡಿದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯಿನ ಸಹೋದರಿ ಶ್ರೀಮತಿ ಉಷಾ ಚಂದ್ರ ಮುಳ್ಯ ಬೆಳಕ ಹರಿ ಓಂ. ಎಲ್ಲರಿಗೂ ನಮಸ್ತೆ ಹಾಗೂ ಎಲ್ಲರಿಗೂ ಯುಗಾದಿ ಹಬ್ಬದ ಶುಭಾಶಯಗಳು.
ನಾನೊಬ್ಬಳು ಕನ್ನಡದಲ್ಲಿ ಮಾತಾಡ್ತಿದ್ದೇನೆ, ಮತ್ತೆಲ್ಲರೂ ತುಳುವಲ್ಲಿ ಮಾತಾಡಿದರು. ಕ್ಷಮಿಸಬೇಕು, ಸ್ವಲ್ಪ ಎಡವಟ್ಟಾಗ್ತದೆ. ನನ್ನದು ಮಾತೃಭಾಷೆಯೇ ಕನ್ನಡ, ಹಾಗಾಗಿ. ವೇದಿಕೆಯಲ್ಲಿ ಆಸೀನರಾಗಿರುವಂಥ ಈ ಕಂಬಳದ ನೇತೃತ್ವ ವಹಿಸಿಕೊಂಡಿರುವಂಥ ಅಶೋಕ್ ಕುಮಾರ್ ರೈ ಅವರೇ, ಹಾಗೂ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ಕರುಣಾಕರ ಸ್ವರ್ಣರವರೇ, ಈ ಕಂಬಳದ ಸಾರಥ್ಯವನ್ನು ವಹಿಸಿಕೊಂಡಿರುವಂಥ ಉಮೇಶ್ ಶೆಣೆಯವರೇ, ಹಾಗೂ ವೇದಿಕೆಯಲ್ಲಿ ಆಸೀನರಾಗಿರುವಂಥ ಎಲ್ಲ ಹಿರಿಯರೇ, ಗಣ್ಯಾತಿ ಗಣ್ಯರೇ ಮತ್ತು ಎದುರು ಕುಳಿತಿರುವ ನಿಂತಿರುವ ಕಂಬಳದ ಅಭಿಮಾನಿಗಳೇ, ಪುಟಾಣಿ ಮಕ್ಕಳೇ, ತುಳುನಾಡ ಒಂದು ಕ್ರೀಡೆ ಇದು ಕಂಬಳ. ಯಾವುದೋ ಒಂದು ಸಮಯದಲ್ಲಿ ನಿಂತು ಹೋಗುವ ಸಂದರ್ಭ ಬಂದಿರುವಾಗ ನಮ್ಮ ಅಶೋಕ್ ಕುಮಾರ್ ರೈಯವರ ಹೋರಾಟದಿಂದ ಈ ಕಂಬಳ ವಾಪಸ್ ಶುರುವಾಗ್ತಾ ಇದೆ. ಎಲ್ಲ ಕಂಬಳ ಪ್ರಿಯರಿಗೆ ತುಂಬ ಸಂತೋಷ ಆಗಿದೆ. ಇದು ನಿರಂತರವಾಗಿ ನಡೀತಾ ಇರಲಿ, ಹಾಗೂ ಇದನ್ನು ನಡೆಸ್ತಿರುವ ಈ ಕಂಬಳದ ಕೋಣಗಳ ಯಜಮಾನರಿಗೆ ದೇವರು ಸುಖ ಸಂತೋಷ ಕೊಡಲಿ, ಮತ್ತು ಇವತ್ತು ನಾಳೆ ನಡೆಯುವಂಥ ಈ ಕಂಬಳಕ್ಕೆ ದೇವರ ಆಶೀರ್ವಾದ ಇರಲಿ. ಮತ್ತೊಂದು ವಿಷಯ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಕೆಲವರು ಕಂಬಳಕ್ಕೆಂದೇ ಕೋಣಗಳನ್ನು ಸಾಕ್ತಾರೆ, ಕೆಲವರ ಮನೆಯಲ್ಲಿ ಮಾತ್ರ ಗದ್ದೆ. ಈಗ ಗದ್ದೆ ಬೇಸಾಯ ಕೂಡ ಕಡಿಮೆ ಆಗಿದೆ. ಅನುಭವ ನನಗೆ ಕೂಡ ಉಂಟು. ನಮ್ಮ ಮನೆಯಲ್ಲಿ ಕೂಡ ಕೋಣಗಳಿತ್ತು, ನಾನು ಕೂಡ ಅದನ್ನು ಸಾಕಿದಂಥವಳು. ನನ್ನ ಮಾವ ಭಾರಿ ಕೋಣಗಳನ್ನು ಸಾಕುವುದು, ಎತ್ತುಗಳನ್ನು ಸಾಕುವುದು, ದನಗಳನ್ನು ಸಾಕುವುದು ಅಂದರೆ ಭಾರಿ ಪ್ರೀತಿ. ಹೆಚ್ಚು ಕಡಿಮೆ ನಮ್ಮಲ್ಲಿ 2 ಜೊತೆ ಕೋಣಗಳು ಮತ್ತು 1 ಜೊತೆ ಎತ್ತು ಮತ್ತು ದನಗಳಿದ್ವು. ಮಾವ ಸತ್ತೋದ ಮೇಲೆ, ತೀರಿಯೋದ ಮೇಲೆ ಅದೆಲ್ಲ ಸಾಕುವಂಥದ್ದು ಸ್ವಲ್ಪ ಕಷ್ಟ ಆಯಿತು. ಅದು ಸಾಕುವಾಗ ಕಷ್ಟ ಎಷ್ಟುಂಟು ಅಂತೇಳಿದರೆ, ಅದಕ್ಕೆ ಬಾಯಾರಿಕೆ ಕೊಡಬೇಕು, ಆ ಹುರುಳಿ ಬೇಯಿಸಬೇಕು, ಮಡ್ಡಿ ಬೇಯಿಸಬೇಕು, ಹುಲ್ಲು ತರಬೇಕು, ಬೈಹುಲ್ಲು ತಗೊಳ್ಬೇಕು, ಲಕ್ಷಗಟ್ಟಲೆ ಖರ್ಚಿ. ನಾನೊಂದು ವಿನಂತಿ ಮಾಡ್ಕೊಳ್ಳೋದೇನು ಅಂತೇಳಿದರೆ, ಈ ಕಂಬಳಕ್ಕೋಸ್ಕರನೇ ಸಾಕುವರ ಆ ಕೋಣಗಳಿಗೆ ಒಂದು 6 ತಿಂಗಳು ಮಾತ್ರ ಕೆಲಸ ಇರ್ತದೆ, ಮತ್ತು 6 ತಿಂಗಳು ಏನು ಕೆಲಸ ಇರೋದಿಲ್ಲ. ಅದನ್ನು ಮನೆಯಲ್ಲೇ ಸಾಕಬೇಕಾಗ್ತದೆ. ಅವರಿಗೆ ಆ ಕೋಣಗಳ ಮಾಲೀಕರಿಗೆ ಈ ಸಮಾಜ ಮತ್ತು ಸರ್ಕಾರ ಅವರಿಗೆ ಆ ಕೋಣವನ್ನು ಸಾಕುವಂಥ ವೆಚ್ಚವನ್ನು ಭರಿಸುವಂಥ ವ್ಯವಸ್ಥೆ ಒಂದು ಆಗಲಿ ಅಂತ ನಾನು ಈ ವೇದಿಕೆಯ ಮೂಲಕ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಹಾಗೂ ದೇವರಲ್ಲಿ ಸಹಸ್ರಲಿಂಗೇಶ್ವರ ದೇವರು, ಮಹಾಕಾಳಿ ಅಮ್ಮನವರು ಹಾಗೂ ನಮ್ಮ ಗ್ರಾಮದ ಎಲ್ಲ ದೇವರುಗಳು ಈ ಕಂಬಳಕ್ಕೆ, ನಾಳೆವರೆಗೆ ನಡೆಯುವಂಥ ಈ ಕಂಬಳಕ್ಕೆ ಆಶೀರ್ವಾದವನ್ನು ಕೊಡಲಿ ಅಂತೇಳಿ ನನ್ನ 2 ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಇಲ್ಲಲ್ಲಿ ಎರುಕಟ್ಟದ ಅನುಭವ ಇತ್ತನ ಅನುಭವದ ಪಾತಿರದು ಗುರ್ಖಾರ್ ಮೇಲೆ ನುಡಿಕೊರ್ನ ಸಹೋದರಿ ಉಷಾ ಚಂದ್ರ ಮುಳಿಯ ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನಮ್ಮ ಭಾರಿ ಸಂತೋಷ ಒಂದುಂಡು. ಶ್ರೀಯುತ ನಟೇಶ್ ಪೂಜಾರ್ಲು ಎಕಡೆ ಬತ್ತು ನಮ್ಮೊಟ್ಟಿಗೆ ಉಳ್ಳಿ ದಯಪಂಡ ಉಪ್ಪಿನಂಗಡಿ ಕಂಬಳದ ಸುಮಾರು ಕೇಂದ್ರ ಬಿಂದುಲೇಡು ನಟೇಶ್ ಪೂಜಾರ್ಲು ಅನನ್ಯ ಎಂಟರ್ಪ್ರೈಸಸ್ ಪನ್ಪುಣ ಬೆಂಗಳೂರು ಒಂಜಿ ಸಂಸ್ಥೆಡು ಧನಿಕುಲ ಒಂದು ಉಪ್ಪಿನಂಗಡಿ ಕಂಬುಲ ಅಶೋಕ ರೈಕ್ಲ ಸಾರಥ್ಯ ಮಲ್ಪುಣಗನೆ ಯಾನ್ಲ ಉಲ್ಲೆ ಅಶೋಕನ್ನ ಕಂಬುಳೋರಿಯೋಡು ನಮ್ಮ ಮಣ್ಣದ ಕ್ರೀಡೆ ಪನ್ಪುಣ ಪೊರ್ಲುದ ಪಾತೆರ ಪಣ್ಣೊಂದು ನಿಕ್ಕೆ ಬೆರಿಸಾಯದು ಉಂತುನಾರು ನಟೇಶ್ ಪೂಜಾರ್ಲು ಅರೆಲ್ಲ ಈ ಸಂದರ್ಭಡು ನಡೆಸಿರು ಎಲ್ಲ ಕಂಬುಳ ಮುಗಿನಟಲ್ಲ ಎಲ್ಲ ಮುಟ್ಟಲ ಉಳ್ಳೇರು ಅರೇನು ಸ್ವಾಗತ ಮಲ್ತೊಂದುಲೆ ಇತ್ತೆ ಬತ್ತನ ಮಾತ ಬಂಧುಲೆಗೆ ವಂದನೆ ಕೊರ್ಪಣೆಗೆ ದುಂಬು ನಮ್ಮ ಮಾತೆರ್ಲ ಪೋದು ಉದಿಪಣದ ಕಾರ್ಯಕ್ರಮಗೂ ಸಾಕ್ಷಿಲ ಅವಡು ಅಥವಾ ಅವಳು ಪಣ್ಣೊಂದು ಉಪಯೋಗಗಳು ಉದಿಪನಾದು ಬೊಕ್ಕ ಎರು ಜಪ್ಪನಗಲ ಅಲ್ಪದ್ದು ತೀರ್ಪುಗಾರನಾಗಲಿ ಪಣ್ಣೊಂದು ಉಳ್ಳೇರು ಎರುತ್ತಾಕಲು ಉದಿಪನ ಆಯ್ ಕೂಡಲೇ ಜಪ್ಪೆರ ಆ ಸಾತ್ಗೆ ಬರೋಡು ಮಾತಿರಲ್ಲ ನಾವೆಡ್ದೆಲ್ಲಕಲೆ ಅನ್ನ ದಯದೀದ ಗಮನಿಸೋಡು 35ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟಗು ನಿಕ್ಲೆ ಮಾತಿರಲ್ಲ ವರ್ಮ ಇತ್ತದು ಸ್ವಾಗತ ಮಲ್ತೊಂದು ಇತ್ತೆ ಉದಿಪನದ ಬೆರೀಕ್ 10:30 ಆಡು ಅದೇ ಪೋನಾಗ ಹಾಪಡು ಬ್ಯಾಂಡ್ ತಕ್ಕಳು ಅವರ ಮಾತು ಬಿನ್ನೇರು ನಕ್ಲೇನ ಮುಲ್ತೊರ್ದು 1 ನಿಮಿಷ ಅತಿಥಿರು ಉಂತೋಡು ಬ್ಯಾಂಡ್ ತಕ್ಕಲು ಬರ್ಪೇರು ಮುಲ್ತು ಪೊರ್ಲಾದ ನಮ್ಮ ಪದಾಧಿಕಾರಿನ ಹಾಕಲು ನೇರಳೆ ಮುಂಡಾಸ್ತಾಗಲು ಅವರ ಬ್ಯಾಂಡ್ ತಕ್ಕಲು ಇಡಬಲೆ ಅನ್ನ ಮುಲ್ತು ಲೆತ್ತೊಂದು ಪೋದು ದಾಯಪಂಡ ಒಂದು ಸುಲುವ ಸಂಪ್ರದಾಯ. ಈ ಸಂಪ್ರದಾಯ ನಾನಾದ ಜೋಕ್ಲೆ ತೆರೆದು ಬರೋಡು
ಆ ಉದಿಪಣದ ಕಾರ್ಯಕ್ರಮಗೂ ಮಾತ ಬತ್ತನ ಬಿನ್ನೆರ್ ನಕಲು ಪೋಂದು ಶ್ರೀಯುತ ಕರುಣಾಕರ್ ಸುವರ್ಣರು ಅವ್ರನ್ನ ಗೆಲ್ಲು ಕೈಟ್ ಗೆಲ್ಮಣದ ಕೈಟ್ ಕಂಬಳ ಕೂಟೋಗು ನಮ್ಮ ಪ್ರಧಾನ ಕಾರ್ಯದರ್ಶಿಗಳು ಕೇಶವ ಭಂಡಾರ್ಲ ಕ್ಲೀನ್ ಮಾತಿರಲಿ ತೊಂದು ಬೋರ್ಡು ಅಶೋಕ ರೈಕಲು ಉಳ್ಳೇರು ಉಮೇಶ್ ಶೆಣೆಯರು ಮಾತಿರಲ್ಲ ಬ್ಯಾಂಡ್ ದಕ್ಕಲು ಪೂರ ಮಾತ ಬಿನ್ನೆರಿನ ಪೊರ್ಲುಡು ಹೊರಮೈತಿಲಿ ತೊಂದು ಪೋಡು ಬಂದು ವಿನಂತಿ ಮಲ್ತುಂದುಲೆ ಪೂರ ಪೋಯಣ್ಣಾಡಿ ಭಾರಿ ಸಂತೋಷದ ಉಲ್ಲಾಸ ನಾವು ಬೋಡು ಮನಸ್ಸಿನ ಸುಮಾರು ಬೇನೆ ಬೇಜಾರು ಇತ್ತಲ್ಲ ಐನ ಮಾತು ಇಲ್ಲಲ್ಲಿ ಬಂದು ಮಲ್ತು ಬತ್ತೊಂದು ನಮ್ಮ ಉದಿಪನ ಮಲ್ಪೋಡು ಕರೆಕ್ಟ್ ಪೋದು ಆ ಪುಣ್ಯದ ನೀರಿಗೆ ಜತ್ತದು ಆ ಕರೆಕ್ಟ್ ಜತ್ತದು ಆ ಪುಣ್ಯದ ಎಂಚ ಸಹಸ್ರಲಿಂಗೇಶ್ವರ ದೇವರೇನೆ ನಾವು ಪ್ರಾರ್ಥನೆ ಮಲ್ತೋಣ ಅವೇ ಮುಖೇನವಾದ ಈ ಕರೆಕ್ಟ್ಲ ಸರ್ವ ಸತ್ಯಲೇನೆ ಪ್ರಾರ್ಥನೆ ಮಲ್ತೋನು ನಮ್ಮ ದುಂಬುದ ಹಿರಿಯರು ಪಾರ್ದು ಕೊರ್ನ ಮಾತ ಪಂಕ್ತಿಲೇನು ನಡ್ಕೊಂಡು ಪೋವಡಾಯಿನ ನಮ್ಮ ಜವಾಬ್ದಾರಿ ಮಾತ ನೇರಳೆ ಮುಂದಾಸ್ತಕ್ಕಲ್ಲ ಕೈ ಸೇರ ನೋಡು ನನ್ನ ಜವಾಬ್ದಾರಿ ಉಂಟು ನಾವು ಬಿನ್ನೇರ್ ಲೆಕ್ಕ ಮಲ್ಪನೆ ಹತ್ತು ನಾವು ಬಿನ್ನೇರ್ ಹತ್ತು ಬತ್ತನ ಬಿನ್ನೇರ್ ಲೆಕ್ಕ ಮಾತ ಸೇರ್ತಾ ಒಂದು ನಮ್ಮ ಕಂಬಳಕ್ಕೆ ಚಾಲನೆ ಕೊಡಿಯಲೆ ದಯಮಂತ್ರ ಗಮನಿಸೋಡಣ್ಣ ನಮ್ಮ ಎಂಚಿನ ನಮ್ಮ ಇಲ್ಲದಕ್ಕ ಸ್ವಲ್ಪ ನಮ್ಮ ಮಾತದ ಒಟ್ಟಿಗೆ ಹೋದು ಈ ಉದಿಪನ ಕಾರ್ಯಕ್ರಮಕ್ಕೂ ಸಾಕ್ಷಿದ ಅವರು ಬಂದು ವಿನಂತಿ ಮಾಡ್ಕೊಂಡಲ್ಲೇ ಮಾತ್ರ ಬತ್ತಿದ ಮಂಜುಟೇರಿ ತಯಾರಾಗ್ತಾರೆ ಬೊಕ್ಕದಾಗಲು ಮಾತ್ರ ಬರೋಡನ್ನು ಪಡ್ತಾನೆ ಒಂಜಿ ಪಾಲದಾಗಲು ಬತ್ತಿದ್ದಾರೆ ದಯದಿದ್ದು ಗಮನಿಸಲೇ ಒಂಜಿ ಪಾಲದಾಗಲು ಉಳ್ಳೇರು ಕಂಬಳ ಕರೆ ಉದ್ದೀಪನ ಆಯ್ ಕೂಡ್ಲೆ ನಾವೆಡ್ದಲ್ಲಿ ಭಾಗದಾಗಲು ಮಾತೆರ್ಲ ಕರೆಗೆ ಜಪರ ತಯಾರಾದ ಇಪ್ಪೋಡು ಒಂಜಿ ಪಾಲದಾಗಲು ಮಾತ್ರ ಬತ್ತಿದ್ದೀರಿ ಕಡದ ತಯಾರಾತ್ನಾಗಲು ಕೂಡ್ಲೆ ಮಂಜುಟಿಗೆ ಬೋಡು ತಡಮಲ್ ಪರ್ಬಲ್ಯನ ಕೂಡ್ಲೆ ಬಲಿ 36 ವರ್ಷಕ್ಕೂ ಪಾದಾರ್ಪಣೆ ಮಲ್ದನ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕೊರೆ ಕಂಬಳ ಕೂಟ ಈ ಪೊರ್ತು ಅನಗ ಉದೀಪನದ ಪೊರ್ತು ಕೂಡ್ದು ಬೈದಿನಿ ಸ್ಥಳ ಸಾನ್ನಿಧ್ಯದ ದೈವ ದೇವರನ್ನ ಪ್ರಾರ್ಥನೆ ಮಾಡ್ತದೆ ಆ ದೈವ ದೇವರನ್ನ ಪ್ರಸಾದನ ಕರೆಕಪಾಡಿನ ಮುಖಾಂತರವಾದ ನಿನ್ನೆ ತೊಡರು ಅರ್ಲವನ ಮುಖಾಂತರವಾದ ಈ ಕಂಬಳ ಕೂಟಗ ಉದೀಪನದ ಏಲ್ಯ ಕೂಡ್ದು ಬೈದಿನಿ ಮಾತ ಗಣ್ಯರ್ ನಗಲ ಸಮ್ಮುಖಡು ಈ ಕಂಬಳ ಕೂಟದ ಉದೀಪನದ ಪೊರ್ತು ನಾವೆಡದಲ್ಲಿರಲು ಮಾತೆಲ್ಲ ಒಟ್ಟಿಗೆ ಕರೆಗೆ ಜಪರ ತಯಾರಾದ ಬಾಡೋಣ ಕಂಬಳದ ಸಂಪ್ರದಾಯ ಪ್ರಕಾರವಾದ ಕರೆ ಉದೀಪನ ಆಯ್ ಕೂಡಲೇ ಸುರೂಕು ನಾವೆಡದಲ್ಲಿ ಭಾಗದಾಗಲಿಗೆ ಕರೆಗೆ ಜಪ್ಪನಂಚಿನ ಅವಕಾಶ ಆ ನಿಲೆಟ್ ನಾವೆಡದಲ್ಲಿ ಭಾಗದಾಗಲೇ ಕಡಿದ ತಯಾರದ ಮಂಜುಟಿಗೆ ಬಾಡೋಣ ತಡಮಲ್ಪರ ಬಲ್ಲಿ ನಿಖಿಲ ಸಹಕಾರ ಅತ್ಯಮೂಲ್ಯವಾದ ಆ ನಿಲೆಟ್ ನಾವೆಡದ ಇಲ್ಲಿ ಭಾಗದಾಗಲೇ ಆಯ್ನತ್ ಬೇಗ ಮಂಜುಟಿಗೆ ಬಲೆ ಭಾರೀ ಪೊರ್ಲುಡು ದೇವೆರಲು ಮೇಡು ಕಂಬಳ ಕೂಟದ ಉದಿಪ್ಪನಗೂ ಚಾಲನೆ ತಿಕ್ಕೊಂದುಂಡು ಅಣ್ಣ ನಿಕ್ಲೇನ ನನ್ನ ಏರಿಯಲ್ಲ ವಾರ್ಲೆ ಎಪ್ಪೆರೆಂಚಿ ನಮ್ಮ ಮಾತೆಲ್ಲ ಕಂಬಳಗೆ ಬತ್ತನಕಲು ಕಂಬಳಡು ನಮ್ಮ ಪಾಲು ಪಡೆಯರಂದೇ ಬತ್ತನಕಲು ದಯಮಲ್ತು ನಮ್ಮ ಗಮನಿಸೋಡು ನಂಗೆ ಮಾತೆರೆಗಳ ಪೊರ್ಲುದ ಸ್ವಾಗತ ಉಂಡು ನಾವಿಡ್ದು ಇಲ್ಲೇಕ್ಲಣ್ಣ ದಯಮಲ್ತದ ಆಯ್ನಾತ್ ಬೇಗ ಕಟ್ಟದಿತ್ತರನ ಬಲೆ ಮಂಜೊಟ್ಟಿಗೆ ಕಟ್ಟಿರ ಬಾಕಿತ್ತನ ಕಟ್ಟದ ಬಲೆ ದಯಮಲ್ತು ಸಾಕಾರ ಕೊಡ್ಲೇನಿಗಿಲ್ಲ ಕೈ ಮುಗಿದಕ್ಕೇನೊಂದಿಲ್ಲ ದಯಮಲ್ತದ ಬಲೆ ಅಣ್ಣ ದಾಯ ಉಂಟ ಕರೆತ ಉದಿಪನ ಅನ್ನಂಗೆ ನಾವು ಜಪ್ಪ ಭಾರಿ ಪೊರ್ಲಾಪುಂಡು ಒಂಜಿ 10 ಚಾನಲ್ ದಕ್ಕಲು ಮುಲ್ಪ ಕಾತೊಂದುಲ್ಲೇರು ಸುದ್ದಿ ಚಾನಲ್ ದಕ್ಕಲು ನಮ್ಮ ಕುಡ್ಲ ದಕ್ಕಲು ಏರು ಮಾತು ಸುಮಾರು ಚಾನಲ್ ದಕ್ಕಲು ಉಳ್ಳೇರು ದಾಯ ಪಂಡ ಕಂಬುಲ ಭಾರೀ ಪೊರ್ಲಾದಿಡಿ ಪ್ರಪಂಚಡು ತೂವೊಂದುಲ್ಲ ವೈದಿಕ ವಿಧಿವಿಧಾನಡು ದೇವರನ್ನ ಮಂತ್ರನು ಜಪಿಸ ಒಂದು ಅರ್ಚಕರು ದೀಪ ಪೊತ್ತಾದ ಆರತಿ ಮಲ್ತದು ಕಂಬಳದ ಉದಿಪನ ಒಂದುಂಡು
ನಾಯರ್ದು ಎಲ್ಲಿ ಕೆಲವು ಜನ ಬತ್ತೊಂದು ಭಾರಿ ಸಂತೋಷ ಪೊಲೆ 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 ಅಂಚನೆ ಕಟ್ಟದೊಂತೆ ಬಲೆ ಅಣ್ಣ ದಾಯವಿಗೆರು ಉದಿಪನ ಆಯ್ ಕೂಡಲೇ ಜಪ್ಪಗ ಭಾರಿ ಪೊರ್ಲಾಪೊಂಡು ಮಾತೆಲ್ಲ ತೂವೊಂದುಲ್ಲೇರು ಕಂಬುಲನ್ನು ಎಂಚ ಮಲ್ಪೇರು ತೂಕ ಅಂದು ಐಕ್ ನಮ್ಮ ಪ್ರಶ್ನೆಗೆ ಉತ್ತರ ಕೊರ್ಕ ಪೊರ್ಲಾದು ನಮ್ಮ ಜಪ್ಪುಗ ನಾಯರ್ದು ಎಲ್ಲಿ ಕಟ್ಟಿನಕ್ಲು ಪೂರ ಬಲೆ ಅಣ್ಣ ಕಟ್ಟಿರ ಬಾಕಿನಕ್ಲು ಕಟ್ಟಿದ ಬಲೆ ದಾನ ಸಿಟ್ಟರೆ ಚಂದ್ರಶೇಖರ್ ರೈಕ್ಲೆ
ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವೋ ಮಹೇಶ್ವರ ಪಂಪುನ ಮಾತೆರ ಪನ್ನೊಂದು ಭಾರಿ ಸಂತೋಷಡು ಅದು ಸತ್ತಿದ್ದೇನೆ ಸಂಭ್ರಮಡು ಅರ್ಚಕರ್ನ ಭಕ್ತಿ ಪ್ರಧಾನ ಮೆಚ್ಚಿನ ಭಕ್ತಿದ ಪ್ರಾರ್ಥನೆದ ಒಟ್ಟುಗು ಮಂತ್ರ ಉಚ್ಚಾರಡು ವೈದಿಕ ವಿಧಿವಿಧಾನಡೆ ಈ ಕಂಬಳಕೂಟ ತೊಡರ ಅರ್ಲಾವಣ ಮುಖಾಂತರ ಬಾದೆ ದೀಪ ಪ್ರಜ್ವಲನೆ ಮಲ್ಪುಣ ಮುಖಾಂತರ ಬಾದ ಉದೀಪನ ಆತನೆ ಈ ಭಾಗದವರಿ ಪೆರ್ಮೆದ ಉದ್ಯಮಿಲು ಯುವಕರಡ ಕಣ್ಮಣಿ ಉದಾರ ದಾನಿಲ್ಲಾದಿಪುಣಂಚಿನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೇಕಲ್ನ ಸಾರಥ್ಯ ನಡಪಣಂಚಿನ ಉಪ್ಪಿನಂಗಡಿದ 35 ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟ ಈ ಪುಟ್ಟು ಆನಗ ಉದೀಪನ ಆಗುನುಂಡು ಸುಸೂತ್ರವಾದಿ ಈ ಕಂಬಳ ನಿರಂತರ ನಡಪಡು ಪಂಪಡಂಚಿನ ಭಕ್ತಿ ಪ್ರಾರ್ಥನೆದ ಮುಖಾಂತರವಾದಿ ಕಂಬಳ ಉದೀಪನ ಆಗ್ತದೆ ಇಡೀ ತಾರಿನ ಗಡಿ ಮಲ್ಪನ ಮುಖಾಂತರ ಈ ಕಂಬಳಕೂಟಕ್ಕೆ ಚಾಲನೆ ತೆಗೆದಿದೆ ನಾವೆರದಲ್ಲಿ ವಿಭಾಗಗಳನ್ನ ಕಡೆದು ತಾರತ್ನಗೆ ಕೂಡಲೇ ಒಟ್ಟುಗೂ ಕಡೆಗೆ ಜಪ್ಪಡು ಸಾಲು ಪಾಡಿರೋ ಸುರುತ ಸಾಲು ಪಾಡಿರೋ ಮಾತ ಬಿನ್ನೆ ಪೋಡು ಎರು ಜಪ್ಪನಗ ಯಜಮಾನರಲ್ಲಿ ಸಾಲು ಪಾಡ್ಯಾರೆ ಗೌರವಪೂರ್ವಕವಾದ ಕಂಬಳಕೂಟ ಭಾಗವಹಿಸುವ ಮಾತೆಲ್ಲ ನಗಲೆಲ್ಲ ಮೋಕೆಡ್ ಎದ್ದುಕೊಂಡ ನಿಲೆಟ್ಟು ಶಾಲು ಪಾಡ್ದು ಅಗ್ಲ ಗೌರವ ಎದ್ದುಕೊಂಡರೆ ಮಾತಗಳಿಗೆ ನಗಲ ಜವಾಬ್ದಾರಿ ಕೊಡ್ಕೊಂಡು ಸತ್ತಿದ್ದಾರೆ ಒಳ್ಳೆ ಬಿನ್ನೆ ನಗಲಿದೆ ತಂದು ಅಗ್ಲ ಮಲ್ತೊಂದು ವಿದ್ಯಾಧರ ಜೈನರು ನಟೇಶ್ ಪೂಜಾರರು ವಿಶ್ವಾಸ ಶೆಟ್ಟಿ ಕನ್ವೆ ವಾರಿಸಿನ ಜೈನ್ ಕೋಡಿಯಾಡಿ ರಾಜ್ ಶೆಟ್ಟಿ ಕೆದಗೆ ಮುಖ ನಿರ್ವಹಣೆ ಮಲ್ಪಡು ಮಾತ ಬಿನ್ನೆ ನಗಲಿದೆ ತೊಗೊಂಡು ಜಪ್ಪರ ಅವಕಾಶ ಮಲ್ತು ಕೊರಡು ನಾವೇ ಭಾರಿ ಸಂತೋಷಡು ಸಂಭ್ರಮಡು ಉಲ್ಲಾಸಡು ಪ್ರೀತಿದೆ ಭಕ್ತಿದೆ ಕಾರ್ಯಕ್ರಮದ ಉದ್ದೀಪನಾಥನ ಅತ ಸಚಿಸರೆ ಉಳ್ಳಾರೆ ಬರೆಪ್ಪುನಕ ಉಳ್ಳಾರೆ ಆಸು ಕೊರ್ಪುನಕ ಉಳ್ಳಾರೆ ಮಾತಾಡ ಉಳ್ಳೇರತೆ ಬರ್ತಿರತೆ ನನ್ನ ಕರೆಕ್ಟ್ ಜಪ್ಪನ ಇರಲಿಲ್ಲ ಬರ್ತಾರೆ ನಾನು ಬರ್ತೀರ ಅಕ್ಕ ತಯಾರು ಬಂದ್ಬಿಟ್ಟಿದೆ ಅಕ್ಲೆ ತುಲೆ ಎಲ್ಲ ಯಜಮಾನಗಳಿಂದ ಬಂಡ ಸಹಕಾರ ಅತಿ ಮುಖ್ಯ ಅದು ಖಂಡಿತವಾದ ಬರ್ಬೇಕು ಮಾತನ್ನ ಸಹಕಾರ ನನ್ನ ಕಂಬಳವನ್ನು ಪೊರ್ಲೋಡು ಸುಸೂತ್ರವಾದ ಬಾರಿ ಬೇಗ ಮುಗಿಪರ ಸಾಧ್ಯತೆ ಉಂಟು ಸತೀಶರೇ ಅಶೋಕ್ ರೈಕಲ ಮಗಳು ರಿದಿ ಎಲ್ಲಿನ ಎದುರು ಉಂಟುದು ಅಂದಾಸ ಕಟ್ಟದು ಒಪ್ಪನ ಸಾರತದ ಕಂಬಳೋಡು ಯಾನ ಸಾಕ್ಷ್ಯ ಒಂದು ಪದದೆಪ್ಪ ಮಾತೆಲ್ಲ ಸಂತೋಷ ಪಟ್ಟೊಂದು ಎಲ್ಲಿ ಜಪ್ಪಲ್ಲ ಒಂದು ನಿಮಿಷ ಬರ್ತಾರೆ ಶ್ರೀದಿಲ ದೆಪ್ಪ ಒಂದುಲ್ಲ ಅಶೋಕ್ ರೇಖಲ ಮಗಲು ಶ್ರೀದಿಲ ದೇವಣ್ಣ ಜೋಕ್ಲೆಗೆ ಒಂದು ಮನಸ್ಸುಲೈ ಪೋಡು ಒಂದು ನಮ್ಮ ಅಂದು ಖಂಡಿತವಾದಲ ಈ ಕಂಬುಲ ನನಾತು ವರ್ಷ ಒಂದು ಬುಲೆತ್ ಬರೆಯರ ಅವಕಾಶ ಆಪುಂಡು ಪರದೂಪುನ ಸದಾಶಿವ ಸಾಮಾನ್ಯರು ಉಳ್ಳೇರೆ ಪದ್ಮನಾಭ ಪಕ್ಕಲ್ರು ಉಳ್ಳೇರೆ ಸತೀಶರೇ ಪಿರವರ ಇರು ತಿರುಗಿ ತೂಡು ಆಯ್ತು ಬರೀತನ ಬೋರ್ಡ್ ತೂಡು ವಾವಾ ಜವಾಬ್ದಾರಿ ದಾಖಲೆ ಓಡ ಹಾಕಲಿ ಲೆಪ್ಪಡಲ್ ಪಾವೇ ಮುರಾಣಿ ಉಪ್ಪಿನಂಗಡ ಸಾಲ ಮುಜುಗರ ಅನ್ಪೇರಳೆ ಪುತ್ತೂರದ ಕಮಲದ ಲೆಕ್ಕನೆ ಮುಲ್ಪಲ ಬರೆದು ಬಾರ್ದಂಡೆ ಬರೆದು ಪಾರ್ದ ಪೂಜ್ಯ ರಾಜಶ್ರೀ ಪದ್ಮವಿಭೂಷಣ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡರ್ನ ಕೃಪಾ ಆಶೀರ್ವಾದರು ಈ ಭಾಗದ ಪೆರ್ಮೆದ ಉದ್ಯಮಿಲು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈ ಕೋಡಿಮಾಡಿ ಮೇರ್ನ ಸಾರಥ್ಯ ನಡಪುಣ 35 ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೋಟಗೆ ನಾವೆರದಲ್ಲಿ ಭಾಗದಿರಲು ಕರೆಕ್ಟ್ ಜಾತೊಂದಲ್ಲ ಬಲೆ ನಕ್ರೆ ಮಹೋದರ ನಿವಾಸ ದಯಾನಂದ ಭಂಡಾರಣ ನಾವೆರದಲ್ಲಿ ಭಾಗದಿರಲು ಕರೆಕ್ಟ್ ಜಾತೊಂದಲ್ಲ ಬ್ಯಾಂಡ್ ತಗ್ಲಿ ಬುಟ್ಲಿ ನಕ್ರೆ ಮಹೋದರ ನಿವಾಸ ದಯಾನಂದ ಭಂಡಾರಣ ನಾವೆರದಲ್ಲಿ ಭಾಗದಿರಲು ಕರೆಕ್ಟ್ ಜಾತೊಂದಲ್ಲ ಈಶಾನಿ ದಯಾನಂದ ಭಂಡಾರನ ನಾವೆರದಲ್ಲಿ ಭಾಗದಲ್ಲೂ ಕರೆಗೆ ಜಾತೊಂದಲ್ಲ ಬಲೆ ಕಾರಿಂಜ ಭಾರತ್ಯಾರು ಸಂದೀಪ್ ಸಂಜೀವ ರೈಕಲ್ನ ಏ ಬೊಕ್ಕ ಬೀರಲು ಕರೆಗೆ ಜಾತೊಂದಲ್ಲ ಕಾರಿಂಜ ಭಾರತ್ಯಾರು ಸಂದೀಪ್ ಸಂಜೀವ ರೈಕಲ್ನ ಏ ಬೊಕ್ಕ ಬೀರಲು ಕರೆಗೆ ಜಾತೊಂದಲ್ಲ
ಪರುತು ಮನಗಳು ಅಂತ ಎದುರು ತುಲೆ ఆయన ಎತ್ತಬೇಕು ಎದುರು ಇರಲಿಲ್ಲ ತೊಲೆ ಅನ್ನೋ ಅಂತ ಎದುರು ಬಳಿ ತಣ್ಣೀರು ಪಂತ ಬೋಲ್ ನಡ್ಕ ಜಿನ್ನಪ್ಪ ನಾಯಕರನ್ನ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಿಲ್ಲ ಮುಪ್ಪತ್ತಾಜಿನ ವರ್ಷದ ಈ ಕಂಬಳ ಕೂಟಗೆ ಈ ಕಂಬಳ ಸುಧಾರಿಕೆದ ಪುರ್ತರು ನಮ್ಮಡಪ್ಪ ತೀರ್ಪುಗಾರರ ಜೊತೆಯ ಒಂದು ವೇಣೂರು ಕಜೆ ಮಹಾವೀರ್ ಜೈನ್ರು ಅರಣಿ ಪುರ್ತರು ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ಅಂಚನೆ ಆತರೆಟ್ ಇರ್ಲಿನ್ ಬುಡ್ದು ಕಂಬಳ ಕೂಟನ ಸುಧಾರಿಕೆ ಮಲ್ಪರಿಪುಣಂಚನ ಈ ಭಾಗದ ತೀರ್ಪುಗಾರರು ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗೆರಲ ಈ ಪುರ್ತೂರು ಬತ್ತ ನಮ್ಮಡಪ್ಪ ಜೊತೆ ಅರಿನ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ನಿಷ್ಪಕ್ಷಪಾತವಾಣಿಂಚಿನ ತೀರ್ಪು ಕುರ್ಬನ ನೆಲೆಟ್ಟು ಸೆನ್ಸರ್ ಬೀಮ್ ನೆಟ್ವರ್ಕ್ದ ವ್ಯವಸ್ಥೆದ ಸ್ಕೈ ವ್ಯೂ ರತ್ನಾಕರ್ಲ ಈ ಪುರ್ತೂರು ಬತ್ತ ನಮ್ಮಡಪ್ಪ ಜೊತೆ ಆ ತಂಡದ ಮಾತಿರಲ್ಲ ಈ ಪುರ್ತೂರು ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾಯರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ತೀರ್ಪುಗಾರರಿಗೆ ಲೇಸರ್ ಲೈಟ್ ವ್ಯವಸ್ಥೆಯನ್ನು ಮಲ್ತನ ಸ್ಕೈ ವ್ಯೂದ ರತ್ನಾಕರ್ ಪ್ರಮುಖರು ಕೋಡೆ ಮಧ್ಯಾಹ್ನಗೆ ಬರ್ತೇರಿ ರತ್ನಾಕರ್ ನಾಯಕ್ ರತ್ನಾಕರ್ ನಾಯಕರೇ ಪ್ರತಿ ವರ್ಷಲ ಬರ್ಪೇರಿ ಈ ವರ್ಷಲ ಬೈದ ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ ಏರೇರು ಪೂರ ಸತೀಶರೇ ಓ ಕಂಬುಲ ಪಂಡ ಒಂದು ಒರಿಗಿರು ದಾಪುನತ್ ಖಂಡಿತವಾದಲತ್ತು ಅದೇ ಮಾತಿನಲ್ಲಿ ಒಟ್ಟುಗೂಟು ಕೇಳಿ ನಡಪನಂಚಿನ ಕಂಬಳ ಮಾತ ತುದೆಕ್ಕಲ ಸೇರ್ದು ಎಂಚ ಸಮುದ್ರ ಸೇರುವನ ಅವೇ ಲೆಕ್ಕ ಅದೇ ಸಂತೋಷದ ಮನಸ್ಸಿದೆ ನಂಜಿ ಮಚ್ಚರನ್ನು ಪೂರ ಬರಿಕದೀದು ಅತ ಸಸ್ಯರೇ ನಂಜಿ ಮಚ್ಚರನ್ನು ಪೂರ ಬರಿಕದೀದು ಉಡು ಉಡಲ್ದ ಪೊರ್ಲದ ಅರಲ್ತಿ ಮನಸ್ಸಿಗೆ ಬತ್ತನ ಮೆಕ್ಕಿಪ್ಪಲೆ ಪಂಪುನಂಚಿನ ಬಾಂಧವ್ಯತೆ ಒಂದು ಕಮಲ ಕೂಟದ ಭಾಗವಹಿಸುವ ನಿಪುಣಗಳು ಖಂಡಿತ ನೆಟ್ಟು ಜಾತಿ ನೀತಿ ಪಂಪುನಂಚಿನ ತಾರತಮ್ಯಜ್ಜಿ ಮಾತೆಲ್ಲ ಸಮಾನ ಮನಸ್ಸು ಸಮಾನತೆ ಒಗ್ಗೂಡಿಕೆಡೆ ನಡಪುನಂಚಿನ ಕಂಬಳ ರೈಕಲೆ ಐಕೆ ಕಂಬಳ ಗೀತ ಮಹತ್ವ ಬತ್ತನಿ ಅದೇ ಭಾರತೀಯತೆದ ಅನೇಕತೆದ ಏಕತೆ ಪನ್ಪುಣ ಸಾಮರಸ್ಯದ ಸಂಸ್ಕೃತಿದ ಪಾತೆರ ದೆರ್ತ ಪತ್ತು ನಾವು ಕಂಬಳ ಅತ ಸತೀಶರೇ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ ನಾವಿರದಲ್ಲಿ ಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ಪಲ್ಲೆ ನಿರಂಜನ ರೇಖಲೆ ನಾಲೆಜ್ ನನಂಜಿ ಪೊರ್ಲೋಡೆ ಪೂರ ಇರ್ತಕ್ಲೆ ಬರೋದು ಉಳ್ಳೇರವೆ ಅಂದಂದು ಇದು ಜಪ್ಪನಾಗ ಮಾತಿರ್ಲ ನಗ್ಲ ಪುದಾರ್ ಪಂಡ ರಾಪುಂಡು ದಯನ್ ಪಂಡ ಖಂಡಿತ ಪನೋಡುಲ್ಲ ದಯನ್ ಪಂಡ ವಿಜಯ ಕರೆಕ್ಟ್ ಎರ್ಲೇನ್ ಜಪ್ಪನಾಗ ಅಗ್ಲ ಪುದರ್ಕೆ ಏನಿಂದ ಪಂಡ ರಾಪುಂಡು ಪನೋಡು ನಮ್ಮನ ಎದುರು ಮಾರ್ಗಿಲ್ದ ಕರೆಕ್ಟ್ ಜತ್ತೊಂದು ಇತ್ತಿರ್ದಂಡ ಅಂದ್ ಪುದರ್ ಪಂಡ್ರ ಭಂಗಾಂಬುಡು ಅಂತೆ ಎರು ಕಟ್ಟುನೇ ಬಾರಿ ಭಂಗಾದ ಪೋರ್ತುಡು ಕಂಬುಲಗ ಒಂಜಿ ಸಾಕ್ಷಿ ಲಾಪುಣ ಎರ್ಲು ನಿಜಮಾನ ಪುದಾರ್ ಪನ್ಪುಣ ಧರ್ಮ ಆಕ ನಮ್ಮ ಪಂಡೆನ್ನ ಖಂಡಿತವಾದ ಏನು ಪನೋಡು ನಮ್ಮ ಖಂಡಿತವಾದ ಪನೋಡು ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರನ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ಬಲೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ತನ್ವಿ ಲಿಖಿತ್ ಕುಮಾರನ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ ನಮ್ಮ ರವಿರಾಜ್ ಶೆಟ್ರ್ ತೀರ್ಥಹಳ್ಳಿಲ ಮಠಂತ ಬೆಟ್ಟುದಾರು ರವಿರಾಜ್ ಶೆಟ್ರ್ ಬತ್ತಿರಾರೆಲ್ಲ ಮೋಕೆಡ್ 35ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶಾಲ್ ಪಾರ್ದಾರೇನು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಕಮಲದ ತೀರ್ಪುಗಾರರು ಪುತ್ತೂರು ಕೈರ್ಪರಂಗಲ ಉಮೇಶ್ ಕರ್ಕಿರ್ಲ ಈ ಪುತ್ತೂರು ಬತ್ ನಮ್ಮ ಜೊತೆ ತಡಾನ್ಲ ಬೇಗ ಬತ್ತೇರು ಎಕಡೆ ಬತ್ತಿತ್ತೇರು ತೂತೆ ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಲ್ಲೇ ಓ ಸರಿ ಚಕ್ಕ ಓ
ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಎ ಬೊಕ್ಕ ಬಿ ಎರಲು ಕರಗಿ ಜತ್ತೊಂದುಲ್ಲ. ಮರೋಡಿ ಕೆಳಗಿನ ಮನೆ ಎ, ಮರೋಡಿ ಕೆಳಗಿನ ಮನೆ ಬಿ. ನಕ್ರೆ ಮಹೋದ ನಿವಾಸ ಇಶಾನಿ ದಯಾನಂದ ಭಂಡಾರನ ನಾವೇರ್ದಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಬರೋದು ಪುನಃ ಅಣ್ಣ ನಾವೇರ್ದಲ್ಲಿ ವಿಭಾಗದಾಗಲಣ್ಣ ಕರೆಕ್ಟ್ ತಯಾರತ್ನಕ್ಲ ಬಲ್ಲಿ ಸಚ್ಚರೆ ಅಲ್ಪ ಗಂತದ ವಸ್ತು ಗೇಟದ ವಸ್ತು ಆಡ್ದಕ್ಲೆ ಒಂಜಿ ಲೆತ್ತಪ್ಪ ನೋಡು ದಯ ಬಂಡ ಅವೇ ಉದರ್ ಲೆಪ್ಪುನಿ ಮಾತೇರ್ನಲ್ಲ ದಾಕ್ಷಿಣ ಇಜ್ಜಂದೆ ಕಲಾಯ ಗುತ್ತು SS ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನಾವೇರ್ದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ನಮ್ಮ ಯುವ ಬಾಂಧವರನ್ನ ನಾವೇರ್ದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ. ಕಾರಿಂಜ ಭಾರತೀಯರು ಸಂದೀಪ್ ಸಂಜೀವ ನಾವೇರ್ದಲ್ಲಿ ಜೊತೆಯಲ್ಲ ಭಾರತೀಯರು ಕರೆಕ್ಟ್ ಬರೋದು ಪುನಃ ಹಲೋ ಅನವರಿ ಎಲೆಕ್ಟ್ರಿಷಿಯನ್ ತರಕ್ಕೆ ಬರಡು ಅನವರಿ ಎಲೆಕ್ಟ್ರಿಷಿಯನ್ ತರಕ್ಕೆ ಬರಡು ಬಲೆ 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 ನಮ್ಮ ಬಲೆ ಪುತ್ತೂರು ತಲಪಾಡಿ ನವೀನ್ ಕುಮಾರ್ ನೆರಳು ಕರೆಗೆ ಜತ್ತೊಂದುಲ್ಲ. ನಾವೇರ್ದಲ್ಲಿ ವಿಭಾಗದಲ್ಲಿ ದಯದಿದ್ದು ಗಮನಿಸವಡನ್ನ 11 ಗಂಟೆ ದೊಲೈ ಮಾತಿರ್ಲ ಕರೆಗೆ ಜತ್ತಾವಡು ಗಮನಿಸಲೆ 11 ಗಂಟೆ ದೊಲೈ ನಾವೇರ್ದಲ್ಲಿ ವಿಭಾಗದಲ್ಲಿ ಮಾತಿರ್ಲ ಕರೆಗೆ ಜತ್ತಾವಡು ಬೊಕ್ಕಬತ್ತನಗಳಿಗೆ ಮಂಜುಟಿಟಿ ಜಪರ ಅವಕಾಶ ಖಂಡಿತ ಬದಲು ಕುರ್ಬುಜ ಒಂದು ಸಂಘಟಕರನ ನಿರ್ಣಯ ಮಂಜಾದಿ ಪುನಗ 11 ಗಂಟೆ ದೊಲೈ ಮಾತಿರ್ಲ ಕರೆಗೆ ಜತ್ತಾವಡು ಸಹಕಾರ ಕೊರು ಬಲೆ ಬಲೆ ಕಟೀಲ್ ಕೊಡೆತ್ತೂರು ಕಿನ್ನೆಚ್ಚಲು ಪ್ರಶಾಂತ್ ಶೆಟ್ರಣ ತಣ್ಣೀರು ಬಂತ ಬೋಲ್ ನಡ್ಕದ ನಾವೇರ್ದಲ್ಲಿ ಜೊತೆಯಲ್ಲ ದಯವಿಟ್ಟು ಗಮನಿಸಲನ್ನ ಈ ಕಂಬಳದ ವ್ಯವಸ್ಥಾಪಕ ನಗಲಿ ನಿರ್ಣಯ ಕೈದೆ ತಂದುಲ್ಲೇರಿ 11 ಗಂಟೆ ದೊಲೈ
ಮಾತ ನಾವೆಡ್ದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತಾವಡು ಅವೆಡ್ ಬೊಕ್ಕ ಬತ್ತನಗಲೇ ಖಂಡಿತ ಬದಲ ಮಂಜಟಿ ಜಪರ ಅವಕಾಶ ಮಲ್ತು ಕೊರ್ಬಜ ಅವೆಡ್ದು ಮಾತೆಲ್ಲ ಕರೆಗೆ ಜತ್ತಾವಡು. ಹಲೋ ಸಸ್ಯರ ಓ ಮೈಕ ಸರಿಕೆಂಡಿ ಇಜ್ಜ ಅವು ಬರ ಬರ ಕೇರೊಂದುಂಡು ಹಲೋ ಕಮ್ಮ ಪೋಂದಿಲ್ಲ ಮಲ್ಪೆ ಮಲ್ಪೆ ಕಾರಿಂಜ ಭಾರತೀಯರು ಸಂಜೀವ ರೈಕ್ಲಿನ 2ನೇ ನಂಬರ್ ನಾವರದಲ್ಲಿ ಜತ್ತಿಯರ್ಲು. ಹಲೋ ಓ ಓ ಮೈಕ ಸರಿ ಅಂಡಿ ಗೊತ್ತೈತಿ ಮಲ್ತೊಂದುಲ್ಲೇರು ಮೂಲ ಬಿತ್ತು ಹೋತೇರು ಉಳ್ಳೇರು ಮೂಲ ಉಳ್ಳೇರು ಸರಿ ಮಲ್ತೊಂದುಲ್ಲೇರು ಇತ್ತಂತ ಕ್ಲಿಯರ್ ಅಣ್ಣ ಕ್ಲಿಯರ್ ಅಂಡಿ ಹಾ ಎಸ್ ಅಣ್ಣ. ಅವಿನ ಅಂಚಿದಿರ್ಗಲ್ಲ ಆ ಮೈಕ್ ಅಂಚಿದಿರ್ಗಲ್ಲ ಅಲ್ಪ ಕಟ್ಟಡ ಕೇಳೋಡು ಬಲೆ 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 ವೇಣೂರುಗೊಂಡಿರುವ ಮಧ್ಯದ ನವರದಲ್ಲಿ ಜತ್ತಿಯರ್ಲು. ಪಠ್ಯ ವಾಸ್ತವಾಚಾರ್ಯನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿಸ್ ಲಿತೀಶ್ ಕುಮಾರನ ನಾವರದಲ್ಲಿ ಜತ್ತಿಯರ್ಲು. ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯದಲ್ಲೂ ಕರೆಕ್ಟ್ ಬರೋದಿಪ್ಪಣ ಅಣ್ಣ ನಾವರದಲ್ಲಿ ಆಗಲಿ ಇಂಚವರ ಬಲ್ಲಿ ಮಾತೆಲ್ಲ ಒಟ್ಟಿಗೆ ಕರೆಗೆ ಜಪ್ಪಡು ಒಟ್ಟಿಗೆ ಬರೋದಿಪ್ಪಡು ಒಂದೇ ಹಿಂದಿನೇ ಬಲೆ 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 ಅರಸನ್ ಮಕ್ಕಿ ಹಿಬಾರ ಮನೆ ರಕ್ಷಿತ್ ಗೌಡರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಬಲೆ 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 ಬಲೆನಾ ಹಲೋ ಓ ಓ ಜತ್ತಿನಲ್ಲಿ ತಡಬಲ್ಪಟ್ಟು ಬರ್ತಿ ಗುಡಾಡು ಅಣ್ಣ ಜತ್ತಿಯರ್ಲು ಪಲ್ಲೆ ಸರಿ ಸರಿ ಮಲ್ತು ನಡಿಗೆ ಸರಿ ಮಲ್ತು ಪಲ್ಲೆ ಶಾಂತಿಗೌಡು ಬರೆ ಸೀತಾರಾಮ್ ಗೌಡರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಅಣ್ಣ ಪಲ್ಲೆ ಪಲ್ಲೆ ಜತ್ತಿಯರ್ ತಡವ ಪರಜ್ಜಿ ಮರವಾಡಿ ಕೆಳಗಿನ ಮನೆ ಕೃತೀಶ್ ಶಾಂಡಿ ಪೂಜಾರ ಒಂಜಿನ ನಂಬರ್ ನಾವರದಲ್ಲಿ ಜತ್ತಿಯರ್ಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಬಜಾರ್ ನೆಕ್ಲಾಡಿ ವಿಷ್ಣುಮೂರ್ತಿ ದೇವತ ದರ್ಕಾಸು ಲಿಂಗಪ್ಪ ನಾಯ್ಕರನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ್ ಪೂಜಾರನ ನಾವರದಲ್ಲಿ ಜತ್ತಿಯರ್ಲು. ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಬಲೆ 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 ಅಣ್ಣ ಕರೆಗೆ ಜಬರ ಬಾಕಿ ತನಕ ಬಲೆ ಬಲೆ ದಾದಿ ಬಾರಿ ತಡ ಮಲ್ತೊಂದುಲ್ಲಾರ ಕಲಾಯ ಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ ನಾವರದಲ್ಲಿ ಜತ್ತಿಯರ್ಲು. ಕಲಾಯ ಗುತ್ತು ಪ್ರಶಾಂತ್ ಜಾರಪ್ಪ ಬಜಾರಣ್ಣ ನಮ್ಮ ಯುವ ಬಾಂಧವರ ನಾವರದಲ್ಲಿ ಜತ್ತಿಯರ್ಲು. ಕಜೆಕಾರ್ ಕೊಳಂಜಲೋಡಿ ಶ್ರೀನಿಧಿ
ಮರವಡಿ ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರ 2ನೇ ನಂಬರ್ ನಾವರದಲ್ಲಿ ಜತ್ತಿಯರ್ಲು ಪಾಂಡವರ ಕಲ್ಲು ನಮ್ಮ ಜವನ್ಯರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದು ಮರವಡಿ ಕೆಳಗಿನ ಮನೆ ಬಿ. ಕಂಬಳದ ದಾಖಲೆ ನಿರ್ವಹಣೆ ಮಲ್ತೊಂದಿಪ್ಪುನಂಚಿನ ಹಿರಿಯರು ನಗರಿ ಸಂಕಪ್ಪ ಶೆಟ್ರಲಿ ಪುರ್ತೂರು ಬತ್ ನಂಬರ್ಪ ಜೊತೆ ಆತೇರು ಅರಳಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಣ್ಣ ಪಲ್ಲೆ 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 ಅಡಗಿ ಕಣೀರು ಕೋಡಿಯಾಲು ಇಬ್ರಾಹಿಂ ಸಾಹೇಬರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ ಕಟೀಲು ಕೊಡಿತೂರು ಕಿನ್ನೆಚ್ಚಲ್ ಪ್ರಸಾದ್ ಶೆಟ್ರ ನಾವರದಲ್ಲಿ ಜತ್ತಿಯರ್ಲು ಕಟೀಲ್ ಕೊಡಿತೂರು ಕಿನ್ನೆಚ್ಚಿಲ್ ಪ್ರಸಾದ್ ಶೆಟ್ರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಕ್ಟ್ ಬರೋದಿಪ್ಪಣ ಸರಪಾಡಿ ಮಠದ ಬಿಟ್ಟು ದಯಾವತಿ ಶೀನ ಪೂಜಾರರ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ ಪುತ್ತೂರು ತಲಪಾಡಿದ ನಾವರದಲ್ಲಿ ಜತ್ತಿಯರ್ಲು ಪುತ್ತೂರು ತಲಪಾಡಿದ ನಾವರದಲ್ಲಿ ಭಾಗದಲ್ಲಿ ಜತ್ತಿಯರು ಅಣ್ಣ ಬಲ್ಲೆ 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 ನೇರ ಬಗರ್ಲಿ ಬಲ್ಲೆ ಜತ್ತಿಯರ್ ತಡವನ್ ಬರಜ್ಜಿ ಎಂಗ್ಲು ಕೊರ್ನಿಯ ಸಮಯದಲ್ಲಿ ನಾವೆಡ್ದಲ್ಲಿ ವಿಭಾಗದಾಗಲೇ ಕರಗಿ ಜತ್ತ ಓಡೋಣ ದಯದೀದಿ ಗಮನಿಸಲಿ ನಿಖಿಲೆ ಪೂರ್ಣ ರೀತಿಯ ಸಹಕಾರ ಕೊರ್ಪಾರು ಪಂಪುನಂಚಿನ ಒಂದು ಆಸೆ ಎಂಗ್ಲ ಉಂಡು ನಾವೆಡ್ದಲ್ಲಿ ವಿಭಾಗದಾಗ್ಲನ ನಿಖಿಲ ಮಿತ್ತು ನಂಬಿಕೆಲ್ಲ ಉಂಡು ಅಂಜಾದಿಪ್ಪುನಾಗ 11 ಗಂಟೆ ದೊಲೈ ಮಾತಿರ್ಲ ನಾವೆಡ್ದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತ ಓಡು ಅಣ್ಣ ಪಲ್ಲೆ ಪಲ್ಲೆ ಸರಿ ಮಲ್ತು ಪಲ್ಲೆ ಜತ್ತಿಯರ್ ತಡವನ್ ಬರಜ್ಜಿ ಅಣ್ಣ ಸರಿ ಮಲ್ತೊಲ್ ನಡಿಗೆ ವಿವೇಕ್ ಪ್ರಭುಕುಲ್ನ ನಾವೆಡ್ದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ ಅಣ್ಣ ಜತ್ತಿಯರ್ ತಡವನ್ ಬರಜ್ಜಿ ಅಡಗಿ ಸರಿ ಮಲ್ತು ಪಲ್ಲೆ ಆ ಮೈಕ್ ಸರಿ ಆತ್ರಿ ಸತ್ಸೇರ್ ನಲ್ಲ ಆ ತರ ಬೆಳ್ಳಪ್ಪಾಡಿ ಕೊಡಪಟ್ಟೆ ವಾಸುದೇವ ಕೃಷ್ಣಯ್ಯ ಆಚಾರ್ಯ ನಾವರದಲ್ಲಿ ವಿಭಾಗದ ಜತ್ತಿಯರ್ಲು ಪನ್ಪುಣಕ್ಕೇನು ಸರಿ ಅತಿ ಅಂದಂದು ಪ್ರಕಾಶರ ಪ್ರಕಾಶರ್ನ ಸ್ವರ ಸರಿ ಇದ್ಯಾ ಮೈಕ ಸರಿ ಇದ್ಯಾ ದಾದ ಪ್ರಕಾಶರ ಅತ್ತವನ ಹಲೋ ಆ ತರ ಎಲೆಕ್ಷನ್ ಲೆಪ್ಪಲೆ ಅವರು ಕುಡೋಲ ಅವು ಸರಿ ಆಯ್ಜಿ ಪ್ರಕಾಶರೇ ಸರಿ ಆತಿ ಜಾವು ಸತೀಶರೇ ನಡುಟೊಂಜಿ ಉಪದ್ರ ದಾದೆ ಬಲ್ಲೆ ವೇದಿಕೆದ ಪಿರೋದ ಮೇಟ್ ಹಾ ಭಾರಿ ಸೋಕುದ ಒಂಜಿ ಕ್ಯಾಂಟೀನ್ ವ್ಯವಸ್ಥೆ ಮಲ್ತೇರು ಸೋಕು ಎಂಚನಕ್ಲೆ ಗೊತ್ತಾಗ್ಬಿಡ್ಬೋದು ತಿನ್ನಾಗ ಆತು ಸೋಕುದ ತಿಂಡಿಲು ಅಂಚ ಏರ್ಲ ಬಾಕಿ ನಾವರದಲ್ಲಿ ವಿಭಾಗದ ಜತ್ತಿಯರ್ಲು ಸೋಕು ಬಂಡ ಚಪ್ಪರದ ವ್ಯವಸ್ಥೆ ಎಲ್ಲ ಕುಲ್ಲುನ ವ್ಯವಸ್ಥೆ ಎಲ್ಲ ಬಾರಿ ಪೂರ ತಿನ್ಪುಳ ಆ ಬೆಚ್ಚ ತಿಂಡಿಲ್ಲ ಹಾ ಐತೆ ಒಟ್ಟುಗು ತಿನ್ಪುನಂಚನೆ ತಿನಸಲ ಬಾರಿ ಪೊರ್ಲುದ ವ್ಯವಸ್ಥೆ ಉಂಡುಗೆ ಅಂದು ಒಲ್ತೊಲ್ತ ಪಾಕ ತಜ್ಞರ್ನಾಗ್ಲಿ ಬತ್ತೇರು ದಯಬಂಡ ಕಂಬಳದ ಒಣಸಲ ಪೊರ್ಲ ಹೊಡೊಂದು ಅದೇ ಕಂಬಳದ ಒಣಸಲ ಒಂಜಿ ಕಂಬಳದ ಕಲಕಂಬಳದ ಲೆಕ್ಕಾರ ಬಲ್ಲಿ ಅವರ ಬಲ್ಲಿ ಬತ್ತನಾಯಗ ಒಂಜಿ ಬತ್ತನಾಯ ನಮ್ಮ ಅತಿಥಿ ಆಯ್ ಪೊರ್ಲೋಡು ದುಡ್ಡು ಕೊರಿಯೇನ್ಲ ಬಂಜಿಗ್ ತಿನಸು ಪೊರ್ಲಾವಡು ಪಂಪಳ ದೃಷ್ಟಿಕೋನೋಡು ತಿನಸು ಪೊರ್ಲಾವಡು ತಿನ್ನಿನ ನಾಯಕ ಸನ್ಮಂತ ಅವಡು ಖಂಡಿತ ಬಲೆ ಬಲೆ ಬಲ್ಲೆನಾ ನಾವೆಡ್ದಲ್ಲಿ ಭಾಗದಾಗಲನ ಒಂದು ಬಾರಿ ಅರಸಿನ ಮಕ್ಕಿನವಳೆ ಜತ್ತೊಂದುಲ್ಲರಿ ರಕ್ಷಿತ್ ಗೌಡನ ನಾಯರ್ದಲ್ಲಿ ಬರುಂದಿದ್ದಾರೆ ನಿಗಲೆಗೆ ಖುಷಿ ಬತ್ತಿನ ಪಕ್ಕ ಬರ್ಬುಣತ್ತೆ ಒಟ್ಟಿಗೆ ಕರೆಗೆ ಜಪ್ಪಡು ಇರ್ಲೇನು ಪನ್ಯ ಪಡ್ತದಲ್ಲ ನಿಲ್ ಕರೆಗೆ ಜತ್ತಾವಡು
ಹಲೋ ಸತ್ಯರ ಓಬೋ ಇತ್ತ ಕೇಂಡ ಕೇಂದ್ರ ಅವ್ರು ಬಾರಿ ದೂರೋಡು ಬರ್ತಿರ್ಲ ಕೇಳಿ ಅಂದ ನೆಟ್ಲ ಮಕ್ಕಾರು ಕಂಚಿಲ ಯುವ ಬಾಂಧವರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಅಣ್ಣ ಎಲೆಕ್ಟ್ರಿಷಿಯನ್ ಬಲ್ಲಣ್ಣ ಎಲೆಕ್ಟ್ರಿಷಿಯನ್ ಮೋನ ಪೇರಿ ಹೊರ ಇಡ ಬರೋಡಿರಿ ಕಂಬೋಟರ್ಲೇರಿ ಆತ ಅಣ್ಣ ಪುದಾರ್ ಪಲ್ಲೆ ನಿಗ್ಲ ಪುದಾರ್ ಪಲ್ಲೆ ಹಲೋ ಯಾರೋ ಓಯ್ ಪುದಾರ್ ಬಿಡ್ಚಾ ಅಣ್ಣ ನಿಗ್ಲ ಪುದಾರ್ ಪಣ್ ಪೂಜಾರ ಬಿಡ್ಪನಾಗ್ಲೆ ಮಲ್ಲತ್ತು ಬಿಡ್ಲೆ ಹೀರಿ ಬೆಟ್ಟದ ಮಿತ್ತು ತುತ್ತು ಬಾತಿರ್ಲಕ್ಕೆ ಕೇಂಡಿ ಓ ದೂರದ ಬೆಟ್ಟದ ಮಿತ್ತು ತುತ್ತು ಬಾತಿರ್ಲಕ್ಕೆ ಕೇಂಡು ನಾನು ಸೌಂಡ್ ಹಾಕೋಣದೆ ಬಾರಿ ದೂರೋಡು ಕೇಂಡು ನಾನು ಸರಿ ಮಲ್ಪೋಡು ಪಲ್ಲೆ ಮತ್ತೊಂದು ಈ ಮೈಕ್ ಒಂಚೂರು ಹಿಂಚಿ ತಿರ್ಗಲೇವೆ ವಾಲ್ಯೂಮ್ ಒಂಚೂರು ಕೊರ್ಲೆ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಈ ಮೈಕ್ ಅಂತ ಇಂಚಿ ತಿರ್ಗಲೆ ಈ ಮೈಕ್ ಅಣ್ಣ ಬಲೆ ನಿಖಿಲ್ ಬಲೆ ಓ ಪುದರು ಲತಿ ಬೇರೆ ಓ ಪುದರು ಓಯ್ ಪಲ್ಲೆ ಓಯ್ ನಿಖಿಲೆಗೆಂದೇ ಈ ಪ್ರಾಯೋಡ್ಲ ಇಂಚಿನ ಬುದ್ಧಿ ಪರಬಲ್ಲಿ ಮಂಜುಟಿ ಬತ್ತಿ ಬೊಕ್ಕ ಹಾಕರಜ್ಜಿ ದಯವಿಟ್ಟು ಗಮನಿಸಲಿ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಎ ಬೊಕ್ಕ ಬಿ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜತ್ತೊಂದಿಲ್ಲ ಓ ಜವನ್ಯ ಎರುಗಿಡ್ಯಾನ ಹುಡುಗೆ ಮಂಜುಟಿ ಹಾಕರಜ್ಜಿ ನಿಖಿಲೆ ಪುದಾರ್ ಬೊಡ್ಚಿ ಗಿಡ್ತ ಪೋಲೆ ಪುದಾರ್ ಪನ್ನೋಡು ನನ್ನ ಪನ್ನೋಡು ನಿಖಿಲ್ ಪುದಾರ್ ಅಗ್ಲೆ ಪುದಾರ್ ಬೊಡ್ಚಿ ದೇಲಂಪಾಡಿ ಮಯ್ಯಾಲು ಉಮೇಶ್ ಪೂಜಾರನ್ನ ನಾಯರ್ದೆ ಇಲ್ಲ ಅಲ್ಲಿ ಇತ್ತೊಂಚೂರು ಕೇನ್ರಿ ಎಕಡೆಗೆ ಒಂದಿದ್ದೆ ಓ ಅಣ್ಣ ಸರಿ ಮಾಡ್ಕೊಡ ಅಡಿಗೆ ಪಳ್ಳಿಕೆಲ ನೋಜಿ ಪ್ರಕಾಶ್ ನಾಯ್ಕರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಪಲ್ಲೆ ಪಾಂಡವರ ಕಲ್ಲು ನಮ್ಮ ಜಮಂಡಿಯರ್ನ ನಾಯರ್ದ ಎಲ್ಲೇರ್ಲು ಪಾಂಡವರ ಕಲ್ಲು ನಮ್ಮ ಜವಣ್ಯರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಅಂದ ಒಂದು ರಿಫ್ಲೆಕ್ಟ್ ಆಫ್ ಜೊತೆ ಓ ಹಮ್ಮಿಂಗ್ ದಾಲ್ ಬರ್ಜತ್ ಓಕೆ ಒಂದು ಪುದರ್ ಪಲ್ಲೆ ಯಾವ್ಯಾವ ಪಂಡೆ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಕಳಿಯೂರು ಕೋಟ್ಯಾಲ್ ಇಬ್ರಾಹಿಂ ಸಾಹೇಬರ್ನ ನಾಯರ್ದ ಎಲ್ಲೇರ್ಲು ಅಡಿಗೆ ಸರಿ ಮಲ್ಪೆ ನಾಯರ್ ಕೊಡ್ಲಿ ಸತ್ಯರ ಚಾನ್ಸ ಪೊರ್ತು ಮುಲ್ಪ ಗಂತನ ಮತ್ತು ಉಂತನಾಕಿನ ಪುರ ಇಂಚು ಕಡಪು ಹೊಡೀರಿ ಅವು ಪಂಡ ಕರೆಕ್ಟ್ ಲಂಕ ಪುದರ್ ಮತ್ತ ಪಂಡ ನಂಬರ್ ಪಂಡ ಮತ್ತು ಬೋಡಪ್ಪ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರನ ನಾವಿಡದಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರನ ನಾವಿಡದಲ್ಲಿ ವಿಭಾಗದ ಎರಡನೇ ನಂಬರ್ದಿರಲು ಕರೆಗೆ ಜತ್ತೊಂದಿಲ್ಲ ಪತ್ತೆ ಕೇನ್ ಇದು ಪಾಡ್ಯರ ಮನೆ ಎ ಇದು ಪಾಡ್ಯರ ಮನೆ ಬಿ ಕಂಬಳ ಕ್ಷೇತ್ರದ ಒರಿ ತೀರ್ಪುಗಾರದ ಕಂಬಳನ ಬಾರಿ ಪೊರ್ಲೂರು ಸುಧಾರಿಕೆ ಮಲ್ಪುನಾರಿ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನರಲ್ಲ ಈ ಪುರ್ತೂರು ಬತ್ತದ ನಮ್ಮಡಪ್ಪ ಜೊತೆ ಆತೇರಿ ಅರಣ್ಯ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲೆ ಸರಪಾಡಿ ಮಾಡತ್ತ ಬಿಟ್ಟು ನಾಯರ್ದೆ ಇಲ್ಲ ಹಲೋ ಮೌರ್ಯ ಓ ಓ ಯಾನ್ ಬಾತೇನ ಸ್ಪಷ್ಟ ಕೇಳತ್ತೀರಿಗೆ ಕೇಂಡು ಎಂಗ್ಳು ಬಾತೇರ್ನ ಆಯ್ತಾ ಕೇಳಿ ಸರಿ ಯಾವತ್ತಾಯ್ತಾ ಯಾವ ಅಗತ್ಯ ಬೋರ್ನಾಗ ಲೆಪ್ಪುವ ಮತ್ತೆ ಅಣ್ಣ ಒಂದು ಪುದಾರೆ ಒಂಜಿ ಪುದಾರ್ ನಿಗ್ಲು ಪುದಾರ್ ಪನೋಡ್ ಅಂಡ ಒಂಜಿ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ
ಪುತ್ತಿಲ ಬೆಂಗಲ ಗೊತ್ತು ಯುವ ಬಾಂಧವ್ಯನ ನಾಯರ್ದೆ ಇಲ್ಲ ಪುತ್ತಿಲ ಬೆಂಗಲ ಗೊತ್ತು ಯುವ ಬಾಂಧವರನ್ನು ಹಾ ನಿಖಿಲ್ ಒಂಜಿ ಪುದರ್ ಪನ್ನೋಡು ಕೂರನಾಡು ಗೊತ್ತು ಸೋಮನಾಥ ನಾಯ್ಕರನ್ನ ನಾವಿರ್ದಿಲಿ ಭಾಗದಲ್ಲೂ ಕರೆಗೆ ಜಾತೊಂದುಲ್ಲ. ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರನ್ನ ನಾವಿರ್ದಿಲಿ ಭಾಗದಲ್ಲೂ ಕರೆಗೆ ಜಾತೊಂದುಲ್ಲ. ನೆಟ್ಲ ಮಕ್ಕಾರು ಕಂಚಿಲ ನಾಯರ್ದ ಎಲ್ಲೇ ಒಂಜನ್ನ ಬರ್ದಿರ್ಲು ನೆಕ್ಲೆ ಮಕ್ಕಾರದಿರ್ಲು ಕರೆಕ್ಟ್ ಬರೋದು ಪುನಃ ಏ ಏ ಆ ಒಂಜೆಗೆ ಬುಕೆ ಕಡು ಏನ್ ಮಾಡ ಕೈದಿರ್ತಾರೆ ಒಂಜೆಂದು ಕೈದಿರ್ತಾನ ಸಣ್ಣ ಮಂತಿಲ್ಲ ಒಂದು ಪುದರ್ ಬಲ್ಲೆ ಕಡಂದಲ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣ್ಣಾರಣ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜಾತೊಂದುಲ್ಲ. ಕಡಂದಲ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣ್ಣಾರಣ ಎ, ಕಡಂದಲ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣ್ಣಾರಣ ಬಿ. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ ನಾಯರ್ದೆ ಇಲ್ಲೇ ಇರಲು ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕುಲ್ನ ನಾವಿರ್ದಲ್ಲಿ ಭಾಗದಲ್ಲೂ ಅಣ್ಣ ಒರಿ ಬತ್ತು ಪುದಾರ್ ಬಲ್ಲೇನ ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಗ್ಲ ಎ, ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಗ್ಲ ಬಿ ಇರಲು ಕರೆಗೆ ಜಾತೊಂದುಲ್ಲ. ನೆಕ್ಕಿಲಾಡಿ ತರ್ಕಸ್ದ ನಾಯರ್ದಲ್ಲಿ ನೆಕ್ಕಿಲಾಡಿ ತರ್ಕಸ್ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದುಲ್ಲ. ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನ ಇರಲು ಕರೆಗೆ ಜಾತೊಂದುಲ್ಲ. ಸರಿತನ ಪಲ್ಲೆ ಮೊಗರು ಗುತ್ತು ರಿಷಿ ಶೆಟ್ರನ ಒಂದನೇ ನಂಬರ್ದ ನಾವರ್ದೆಲ್ಯ ಓಬಣ ಮೊಗರು ಗುತ್ತು ಎ, ಮೊಗರು ಗುತ್ತು ರಿಷಿ ಶೆಟ್ಟರ್ನ ಒಂದನೇ ನಂಬರ್ದ ಇರಲು. ಬಲೆ ಹಾಯ್ ನಕಲ್ ಬೀರ ರಿಫಾಸರ್ನ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜಾತೊಂದುಲ್ಲ. ಅಣ್ಣ ನಾವೆರದಲ್ಲಿ ವಿಭಾಗದಲ್ಲಿ ಪನ್ಯ ಸಮಯ ಮುಗಿಯೊಂದು ಬರ್ತೀನಿ 2 ನಿಮಿಷದಲ್ಲಿ ನಾವೆರದಲ್ಲಿ ವಿಭಾಗದಲ್ಲಿ ಮಾತೆಲ್ಲ ಕರೆಗೆ ಜತ್ತ ಹೊಡಬೊಕ್ಕ ನಿಖಿಲಿಗೆ ಮಂಜಟ್ಟಿದ ಅವಕಾಶ ಖಂಡಿತ ಬದಲ ಕೊರ್ಬುಜೇರಿ ಈ ಕಮಲದ ಸಂಘಟಕರಿನಾಗ್ಲಿ ನಿಖಿಲ್ ದಯದಿದ್ದು ಗಮನಿಸಲಿ. ಸಂಘಟಕರು ದಾದ ನಿರ್ಣಯ ಕೈದಿತ್ತನ್ವರ ಅವಿನ ಅನುಷ್ಠಾನ ಕೊನಪೇರು
2 ನಿಮಿಷದಲ್ಲಿ ನಾವಿರ್ದ ಎಲ್ಲಿ ಭಾಗದಾಗಲಿ ಕರೆಗೆ ಜತ್ತಾವಡಿ ಸಾನೂರು ಸೇನರ ಬೆಟ್ಟು ಜಗದೀಶ ಪೂಜಾರನ ನಾವರ್ದೆಲ್ಯ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ನಾವಿರ್ದ ಎಲ್ಲಿ ಭಾಗದಿರ್ಲು ಪಲ್ಲಿಕ್ಕೆಲ ನೂಜಿ ಪ್ರಕಾಶ್ ನಾಯ್ಕರ್ನ ನಾವರ್ದೆಲ್ಯ ಪಳ್ಳಿಕೆಲ ನೋಜಿ ಪ್ರಕಾಶ್ ನಾಯ್ಕರ್ನ ನಾವಿರ್ದಲ್ಲಿ ವಿಭಾಗದರ್ಲು ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟನ ನಾವಿರ್ದಲ್ಲಿ ವಿಭಾಗದರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟನರ್ಲು ಮೊಗರ ಗುತ್ತು ರಿಷಿ ಶೆಟ್ರನ ರಡನ ನಂಬರ್ದ ನಾವರ್ದೆಲ್ಯ ಮೊಗರ್ಗುತ್ತು ಬಿ ಉದ್ಯಾವರಪ್ಪಣ್ಣೆ ತರುಣ್ ಶರತ್ ಕುಮಾರನ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜತ್ತೊಂದುಲ್ಲ ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರ್ನ ನಾವರ್ದೆಲ್ಯ ಓವ ಪುತ್ತೂರು ಕಂಪ ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರ್ನ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಮಾನಿಗುತ್ತು ಸಚಿನ್ ರೈಕಲ್ನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಈದು ಬಟ್ಟೆನೆ ಗಿರಿಯಪ್ಪ ಪೂಜಾರ ಜತ್ತಿಯರ್ಲಿ ತಡಮಲ್ ಪೆರಿಚಿ ಸರಿತ ನಾಡಿಗೆ ಪನೋಡು ಈದು ಬಟ್ಟೆನೆ ಶ್ರೀಧರ ಗಿರಿಯಪ್ಪ ಪೂಜಾರನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಬೆಳ್ಳಾರೆ ಕುಂಟಿಬಿಣಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವಿರ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಬೆಳ್ಳಾರೆ ಕುಂಟಿಬಿಣಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜತ್ತ ಸರಿತಿನ ಪಾಲನೆ ಅಡೆಗೆ ಹಲೋ ಬರ್ಪಿನ ಶನಿವಾರ ದಾನಿ 1 ತಾರೀಕು ದಾನಿ ವೇಣೂರು ಪೆರ್ಮುಡದ ಸೂರ್ಯಚಂದ್ರ ಜೋಡುಕರ ಕಂಬಳ ದಿಶಾ ಶ್ರೇಯಸ್ ನಾರಾಯಣ್ ದೇವಡಿಗೆ ನಾವರ್ದೆಲ್ಯ 21 ವರ್ಷದ ವೇಣೂರು ಪೆರ್ಮುಡದ ಕಮಲೋತ್ಸವದ ಆಮಂತ್ರಣ ಈ ಪೊರ್ತುಡು ಮಾತು ಇರಲಿ ನಗಲಿಗ್ಲ ಪಟ್ಟೊಂದುಲ್ಲೇನೆ ಲಯನ್ ನಿತೀಶ್ ಕೋಟ್ಯಾನ್ರನ ಅಧ್ಯಕ್ಷತೆಡೆ ಈ ಕಂಬಳ ಕೂಟ ಅದ್ದೂರಿಯಾದ ನಡಪರಂಡು ಮಾತ ಇರಲಿ ನಗಲ ಈ ಕಂಬಳ ಕೂಟದ ಭಾಗವಹಿಸೋಡು ಪಂದಿಗಳ ವಿನಂತಿನ ಮಲ್ತೊಂದುಲ್ಲ ಕರಾಯ ಮಾರಿಯಪ್ಪ ಅದೇ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಒಂದನೇ ನಂಬರ್ದ ನಾವರ್ದೆಲ್ಯ ಕರಾಯ ಮರಿಪಾದೆ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ ದಗ್ಲ ಎ
ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾವರ್ದೆಲ್ಯ ಹೊಸ್ಮಾರ್ ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರನ ನಾವರ್ದಲ್ಲಿ ವಿಭಾಗದರ್ಲು ಬಲ್ಲಿ ನಿಖಿಲ್ದಾನೆ ಉತ್ತದ ಬಲ್ಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ ಎ ಬೊಕ್ಕ ಬಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರನ ಎ ಬೊಕ್ಕ ಬಿ ಇರಲು ಕರಗಿದ ತೊಂದಲ್ಲ ಜಿಲ್ಲಾ ಕಮಲಕೂಟದ ಯುವ ತೀರ್ಪುಗಾರರು ಶಿರ್ಲಾಲು ಸುದೀಪ್ ಕುರ್ನಾಡು ಗುತ್ತು ಸೋಮನಾಥ ನಾಯ್ಕರ ನಾವರ್ದೆಲ್ಯ ಜೊತೆಯಾತಿರಿ ಶಿರ್ಲಾಲು ಸುದೀಪ್ ಹೆಗ್ಡೆರನಿ ಇಪ್ಪತ್ತೂರು ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಬಲೆ ಬಲೆ ನಿಖಿಲ್ ಬಲ್ಲೆನಾ ಕರಕೆ ಜಪ್ಪನಗ್ಲು ಬಲೆ ಪುತ್ತೂರು ಜತ್ತಿಯರ್ಲ ತಡ ಮಲ್ಪರ ಜಡೆಗೆ ಸರಿ ಮಲ್ತು ಬಿಡೋಡು ಕಡಂದಲೆ ಮುಡಾಯ್ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಂಡರನ ನಾಯರ್ದೆಯಲ್ಲಿ ಒಂಜ ನಂಬರ್ದೆರ್ಲು ಬೆಚ್ಚಲ ಹಲೋ ಪುತ್ತೂರು ಬೆದ್ರಾಳ ಸುಂದರಾಚಾರ್ಯ ನೇರ್ಲು ಕರಕೆ ಜತ್ತೊಂದುಲ್ಲ ಓ ಮೊಗರು ಗುತ್ತು ರಿಷಿ ಶೆಟ್ಟರನ ರಡನೆ ನಂಬರ್ದ ನಾವರ್ದೆಲ್ಯ ಅಣ್ಣ ನಿಕ್ಲಿಕ್ಕೆ ಕೊನೆಯ ಸಮಯ ಮುಗಿಯೊಂದು ಬತ್ತಂಡೆ ನನ್ನ ಮಂಜೊಟ್ಟಿ ಇತ್ತನಗಳು ಮಾತ್ರ ಕರೆಗೆ ಜತ್ತೇರ್ ನಾಂಡು ಬೊಕ್ಕದಲ್ಲಿ ಕರೆಗೆ ಜಪ್ಪರ ಬಾಕಿತ್ತನಗಳು ಕರೆಗೆ ಜಪ್ಪರ ಬಾಕಿತ್ತನಗಳು ಸೀದಾ ಗೆಡ್ ದಡೆಬೋಡು ಕರಾಯ ಮರಿಯಪ್ಪಾದೆ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ್ನ ರಡನೆ ನಂಬರ್ದ ನಾವರ್ದೆಲ್ಯ ಬಳ್ಳೂರು ಮಠ ಸ್ವಸ್ತಿ ಸದಾಶಿವ ಶೆಟ್ಟರನ ನಾಡದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ ಆಯ್ನಕ್ಲಿ ಬೀರಬಲ್ ಆಯ್ನಕ್ಲಿ ಬೀರಬಲ್ ಪೆರ್ನ ಪೆಜ್ಜಕೊಡೆ ಶ್ರೀನಿವಾಸ್ ದಿನೇಶ್ ಆಚಾರ್ಯನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ ಬಲೆ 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 ಕರೆಗೆ ಜಪ್ಪುನಂಚ ನೆರಳಿಗೆ ಗೌರವದ ಶಾಲೆಯನ್ನು ಪಾಡ್ದು ಈ ಕಂಬಳದ ಸಾರಥ್ಯನ ವಹಿಸೋದಿಪ್ಪನ ಅಧ್ಯಕ್ಷರಲಾದಿಪ್ಪನ ಯುವಕಿರಣ ಕಣ್ಮಣಿ ಅಶೋಕ್ ಕುಮಾರ್ ರೈಕ್ಲೆ ಆಗ್ಲೇನು ಗೌರವಪೂರ್ವಕವಾದ ಎದುಕೊಂದುಲ್ಲೇರಿ ಅದರ ಜೊತೆಟು 25 ವರ್ಷ ಕಂಬಳಕೂಟನ ಒಂಜಿ ಪೊಯ್ಯಡು ಕಂಬಳಕೂಟನ ಆಯೋಜನೆ ಮಲ್ತನಾರು ಇತ್ತದ ಈ ಕಂಬಳದ ಗುತ್ತು ಗುರಿಕಾರರಾದಿಪ್ಪನಂಚಿನ ಗೌರವಾಧ್ಯಕ್ಷರಾದಿಪ್ಪನಂಚಿನ ಉಮೇಶ್ ನೆರ್ಲ ಈ ಕಂಬಳಕೂಟರು ಪಾಲ್ಪಡೊಂದಿಪ್ಪನಂಚಿನ ಎರ್ಲೇನಾಗ್ಲೇನೆ ಬಾರಿ ಪೊರ್ಲುಡು ಎದುಕೊಂದುಲ್ಲೇರಿ ಒಂದು ಕಂಬಳಡೆ ಎರ್ಲೇನೆ ಎದುಕೊಂಡಂಚಿನ ಬಾರಿ ಪೊರ್ಲುದ ವ್ಯವಸ್ಥೆ ಪಲ್ಲಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರನ ನಾವರ್ದೆಲ್ಯ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಬರೋದಿಪ್ಪಳ ಕರೆಗೆ ಜಪರ ಬಾಕಿತ್ತ ನಗಳನ್ನ ಸೀದಾ ನಿಗ್ಲಿಗೆ ದಾಡಿಬೋದು ಇರಲ್ಲ ಮಂಜೆ ಜಪನಗ್ಲ ಇರಲಿಲ್ಲಾರ ಹಾ ನನ್ನ ಕರೆಗೆ ಜಪರ ಬಾಕಿತ್ತ ನಗಳನ್ನ ಸೀದಾ ಗೇಡ್ ದಾಡಿಬೋದು ಕರೆಗೆ ಜಪನ ಕಾರ್ಯಕ್ರಮ ಮುಗಿನಿ ನಾವಿಡ್ದಲ್ಲಿ ಆಗ್ಲಿ ನಾನು ಸೀದಾ ಗೇಡ್ ದಾಡಿಪೋಡು ಜತ್ತಿರ್ಲಿ ತಡಮಲ್ ಪೂಜಿ ಸರಿತು ನಡಿಗೆ ಬಲ್ನಿ 35 ವರ್ಷದ
ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಭಾಗವಹಿಸಾರ ಬೈದನ ಬಲ್ಲುದಲ್ಲಿ ವಿಭಾಗದಲ್ಲಿ ಯಜಮಾನರಾಗಲೇನೆ ಈ ಕಂಬಳಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲನ ಪದ್ರಾಡ ಕಾಲ ಗಂಟೆದ ಪೊರ್ತುಕು ಸರಿಯಾದ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿನ ಕಟ್ಟದ ನಿಗಲ ಕರೆಗೆ ಜಪರ ತಯಾರಾದ ಬರಡು ನಾವೆಡ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕೆ ಬಲ್ಲುದಲ್ಲಿ ವಿಭಾಗದಾಗಲೇ ಕರೆಗೆ ಜಪರ ನಿಗಲ ಮಂಜುಟ್ಟಿಟ್ಟು ತಯಾರಾದಿ ಪಡನ ಇದು ಪಾಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ಒಂದನೇ ನಂಬರ್ದ ನಾವರ್ದಲ್ಯ ಸಮಯಕ್ಕೂ ಸರಿಯಾದ ಬಲ್ಲುದ ಎಲ್ಲಿ ವಿಭಾಗದಾಗಲೇ ಕರೆಗೆ ಜಪರ ತಯಾರಾದ ಬರಡು ದಯಂದಿಕೆನ್ನ ನಾವೆಡ್ದಲ್ಲಿ ವಿಭಾಗದಾಗಲೇ ಸಮಯಕ್ಕೆ ಸರಿಯಾದ ಮಂಜುಟ್ಟಿಟ್ಟು ತಯಾರಾದಿತ್ತೇರು ನಿಗಲ ಅಂಚನೆ ಪೊರ್ಲುದ ಸಹಕಾರ ಕೊರಡು ದಯದಿದಿ ನಿಗಲ ಸಹಕಾರ ಎಂಗ್ಲು ಬಯಕುವ ಆ ಪೊರ್ತುಕು ನಿಗಲ ತಯಾರಾದ ಮಂಜುಟ್ಟಿಗೆ ಪೊಡನ ನಿಗಲೆ ಕೊಂಚ ಪೊರ್ತುಂದಿಜ್ಜಿ ಒಟ್ಟಾರೇನ ಜತ್ತೆ ತಡ ಮಲ್ಪಡ್ಚಂದ ಸಾಕಾರ ಕೊಲ್ಲಣ್ಣ ಅಂತ ಜಲ್ದಿ ಮಲ್ಪಲೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಕಡಂದಲ್ಲಿ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಂಡರ್ನ ನಾಯರ್ದಲ್ಲಿ ರಡ್ಡ ನಂಬರ್ ದೇರ್ಲು ಹಲೋ ಓ ಈ ಕಮಲದ ಅಧ್ಯಕ್ಷರು ಪಣದುಲ್ಲೇರಿ ದನೆ ನನ್ನ ಕರೆಗೆ ಜಪ್ಪನಾಗ್ಲಿ ಏರ್ಲ ಮಂಜುಟ್ಟಿಟ್ಟು ಬರಜ್ಜಿ ಬಲ್ಲಿಯೇ ಬಲ್ಲಿ ಬತ್ತನಲ್ಲ ನಿಗ್ಲಿನ ಗೇರ್ ದಡೆ ಕಡಪಡುವ ಕಡಪಡ್ಲೆ ಅವೇಡ್ ನಿಗ್ಲಿ ಸೀದಾ ಗೇರ್ ದಡೆ ಬೋಲೆ ಕರೆಗೆ ಜಪ್ಪರ ಬಾಕಿತನಾಗ್ಲಿ ಅದೇ ಪರುತುಪನಾಗ್ಲಿ ಮಿತ್ತವಲ್ಲಿ ಪರಿವನಾಗ್ಲಿ ಬಲೆ ಅಂಚನ್ ಮೂಲ ಗೇರ್ ದಡೆ ಬೋಡು ಅಂಚನ್ ಮೂಲ ಕರೆತ್ತ ಜವಾಬ್ದಾರಿ ದಾಖಲೆ ಇದೆ ಬರೋಡು ಹಾ ಏರಗ್ಲ ನನ್ನ ಮಂಜುಟ್ಟಿರ ಅವಕಾಶ ಇಜ್ಜಿ ಉದ್ಯಾವರ ಪನ್ನದ ನಾಯರ್ದಲ್ಲಿ ಇರಲು ಉದ್ಯಾವರ ಪನ್ನೆ ಅಲ್ಪ ಮಂಜುಟ್ಟಿ ಬರ್ನ ಗೇಟ್ ಅಲ್ಪ ಇರಲ್ಲ ಉತ್ತುಲೇನ ಸೀದಾ ಗೇಟ್ ದಡೆ ಕಡಪಲ್ಲಿ ಪನ್ನೆ ಹಲೋ ಓ ಚಾನ್ಸ್ ಗೆರ್ಲೆಲ್ಲೇ ತೊಲ್ಲೆವೆ ಪೂರ ಉಳ್ಳೇರು ಗೇಟ್ ತಯಾರು ಉಳ್ಳೇರು ಓ ಗೇಟ್ ಅಲ್ಪ ತಯಾರು ಇಲ್ಲ ಪಿದ್ಯಾರ ಪತ್ತೆ ಅತ್ತಲ್ಲ ತೊಲ್ಲೇರಾ ಅಂದಾನು ಸ್ಕೈ ವ್ಯೂ ಕರೆಕ್ಟ್ ಒಂದು 15 ಜೊತೆ ಅಲ್ಲ ಸತ್ಯರೇ ಆಗ್ಲೇನ್ ಮಿತ್ ಬತ್ತಿ ಕೊಡ್ಲೆ ಅಂದ್ ಆಗ್ಲೇನ್ ಮಿತ್ ಬರ್ಮ ಕಾಪನ ಬರ್ತಿದ್ದೆ ಏನು ಗೊತ್ತುಲೆ ಕಕ್ಕೆಪ್ಪದವು ದಿಡಿಂಬಿಲ ಸಿಯ ಅಡಪ್ಪೇರ್ನ ನಾಯರ್ದಲ್ಲಿ ಇರಲು ಮಾವಿರ ಓ ವಿಜಯ ಕರೆಕ್ಟ್ ಚಾನ್ಸ್ ಇಲ್ಲ ಎಣ್ಣೆ ಬಿಡ್ಪಾವಲ್ಲಿ ಅವೇ ಉಳ್ಪ ಬಂತೆ ಒಂದು ಮೊಗಲೆ 14 ಗಂಟೆಗೆ ಹೊರತು ಪಂತಂದೆ ಹಾ ಹಾ ಬಲ್ಲುದಲ್ಲಿ ಆಗ್ಲೇ 14 ಕಾಲದ ಪುರ್ತುಕು ತಯಾರಾದ ಬರೋಡು ಬರೋಡು ನಾವಿಡದಲ್ಲಿ ಚಾನ್ಸ್ ಮುಗಿ ಕುಟ್ಲೆ ಆಗ್ಲಿ ತಯಾರಾದಿ ಪಡು ಹಾ ಅಂಚಾದಿ ಪಣಗ ನಾವೇ ಬಲ್ಲುದಲ್ಲಿ ಆಗ್ಲೇ ಕಟ್ರ ಸುರು ಮಾಡ್ಪಡು ಏರ್ಲೈನ್ ಕಟ್ರ ಸುರು ಮಾಡ್ಪಡೋಣ ನಿಗಲಿ ಆ ಪುರ್ತುಕು ತಯಾರಾದಿ ಪಡು ಮತ್ತೆ ಒಂಜಿ ಕಂಬಳ ಸುವ್ಯವಸ್ಥಿತವಾದ ನಡಪಡು ನನಕ್ಕೆ ಪೂರಕವಾದ ಏರ್ಲೈನ್ ಯಜಮಾನರನ್ನಾಗ್ಲಿ ಸಹಕಾರ ಕೊರಡು ಮತ್ತೆ ಏರ್ಲೈನ್ ಅಟ್ಟು ಬೈದನ ಮಾತೆಲ್ಲ ಸಹಕಾರ ಕೊರಡು ಅಂಚ ಕೊರ್ಣ ನನ್ನ ಮಾತ್ರ ಕಂಬಳ ಕಂಬಳ ಒಂಜಿ ಮುಗಿಪಾರ ಪುರ್ತುಕು ಸರಿಯಾದ ಮುಗಿಪಾರ ಸಾಧ್ಯತೆ ಉಂಡು ಖಂಡಿತವು ಈ 3 ನಿಮಿಷದ ಸಮಯದಿಂದ 3 ನಿಮಿಷದ ಏರ್ಲೈನ್ ಬಿಡ್ಪಾರ ಸಾಮರ್ಥ್ಯ ಉಂಡು ಖಂಡಿತ ಸಾಧ್ಯತೆ ಉಂಡು ಒಂದು ನಮ್ಮ ಕರಿಣ ಕಂಬಳ ತೊಜಪದು ಕೊಡ್ದಾತನೆ ಅತೆ ಅಂಚಾದಿ ಪಣಗ ಏರ್ಲೈನ್ ಯಜಮಾನರಾಗ್ಲಿ ಏರ್ಲೈನ್ ಮಾತದ್ನಾಗ್ಲಿ ಪೊರ್ಲುದ ಸಹಕಾರ ಕೊರಿಯಣ್ಣ ಕಂಬಳನ ಒಂಜಿ ಪುರ್ತುಕು ಸರಿಯಾದ ಮುಗಿಪಾರ ಸಾಧ್ಯತೆ ಉಂಡು ಬುಲ್ಪು ಒಂಜಿ 10 ಗಂಟೆದಲ್ಲೇ ಕಂಬಳ ಮುಗಿಪೋಲಿ ಮುಗಿಪೊಲ್ಲಿ ಅತೆ ಅಂಚಾದಿ ಪಣಗ ಜಪ್ನಗನೆ ಒಂಜಿ ಸೂಚನೆ ಒಟ್ಟುಗು ವಿನಂತಿಲ್ಲ ಮಲ್ತೊಂದುಲ್ಲ ಪೊರ್ತುಕು ಸರಿಯಾದ ಏರ್ಲೈನ್ ಕರೆಗೆ ಪತ್ತೊಂದು ಬಲ್ಲೆ ಬಲೆ ಪೊರ್ತುಕು ಸರಿಯಾದ ಏರ್ಲೈನ್ ಕಟ್ಟದ ಕರೆಗೆ ಜಪಡಾಲೆ ಅತೆ ಪೊರ್ಲುದ ಸಹಕಾರನ ಕೊರ್ಲೆ ಕೊರ್ಲೆ ಕಂಬಳ ಆಯ್ನಾತ್ ಬೇಗ ಮುಗಿಪುಗ ಪವಿತ್ರವಾಯಿ ನೆಂಚಿನ ಸುಧಕರೆ ಬರಿಟಿ ಕಂಬಳ ನಡತುಂದುಂಡು ಅತೆ ನೇತ್ರಾವತಿ ಪಂಡ ಒಂಜಿ ತೀರ್ಥ ಸ್ಥಾನ ಖಂಡಿತ ತೀರ್ಥದ ರೂಪಡು ಪರುತುಂದಿ ಪಂಡಂಚಿನ ಒಂಜಿ ಸುದೆ ಆ ಸುಧಕರೆ ಬರಿಟಿನಿ ಈ ಕಂಬಳ ಕುಟ್ಟನ ಆಯೋಜನೆ ಮಾಡ್ತುಂದುಲ್ಲೇರಿ 36ನೇ ವರ್ಷದ ಕಂಬಳವಾದ ಈ ಕಂಬಳ ಇನ್ನು ನಡತುಂದುಂಡು ಅತೆ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ನಾಯರ್ದ ಎಲ್ಲಿ ಪತ್ತಲೆ ಪತ್ತಲೆ ಅಡೆ ಪತ್ತಲೆ ಪತ್ತಲೆ ಬಿಡತ್ತಾರ ಬಿಡುತ್ತೆ ಪತ್ತಲೆ ಅಣ್ಣ ಪತ್ತಲೆ ಅಡಿ ಮೆಲ್ಲ ಮೆಲ್ಲ ಪೊಲೆ ಮಿತ್ತಿಡ್ದು ಪೊಲೆ ಮಿತ್ತಿಡ್ದು
ಹಲೋ ಓ ಜತ್ತಿರ್ಲಿಂದ ಅಡವನ್ ಬರಜ್ಜಿ ಅಣ್ಣ ಜತ್ತಿ ಇರ್ಲಿನ್ ಚೂರು ಸೆನ್ಸರ್ದ ಸರಿ ಮಲ್ತಂದಲ್ಲಿ ಜತ್ತಿರ್ಲಿ ಹೆಚ್ಚದಲ್ಲ 15 ಜೊತೆ ಇರ್ಲಿಲ್ಲ ಚಾನ್ಸ್ ಇರ್ಲು ತಯಾರು ಇಲ್ಲಿ ಚಾನ್ಸ್ ಸಿಗ್ಲಿತ್ತಲ್ಲವೇ ಗೇಟ್ ಇಡ್ ತಯಾರದು ಹಾ ಅಣ್ಣ ಜೊತೆ ಇರ್ಲಿ ಅಂತ ಅಡಮಲ್ ಬರೀ ಸರಿ ಪಲ್ಲೆ ಹಲೋ ಓ ನಾಡ್ದಲ್ಲಿ ಲಿಸ್ಟ್ ಒಂದು ಈ ತಾರೀಕು ಬರು ಬರ್ಕೊಂಡು ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರನ ನಾವರ್ದೆಲ್ಯ ವಿಕ್ರಮ್ ಕಟ್ಟ ಬರದಪ್ಪಣ ಈದ ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರಿ ನಾರದಲ್ಲಿ ಇರ್ಲು ಹಲೋ ಓ ನಾಯರ್ದಲ್ಲಿ ವಿಭಾಗಡ್ 25 ಜತೆರ್ಲು ಇದನ್ನ ಜತೆರ್ ಉಜಿರೆ ಕುಂಟೆನಿದ ನಾವರ್ದೆಲ್ಯ ಒಂಜನೇ ನಂಬರ್ದು ಉಜಿರೆ ಕುಂಟಿಂದ ನಾಯರ್ದಲ್ಲಿ 2ನೇ ನಂಬರ್ ಇರ್ಲು ವಿಕ್ರಮ್ ಕಟ್ಟ ಬರದಿಪ್ಪನ ಉಜಿರೆ ಕುಂಟಿನಿ ಬಿ ಅಜ್ಪತ್ತೈದು ಜೊತೆ ಇರಲು ನಾಯರ್ದಲ್ಲಿ ಬಗಡು ಕೊಟ್ಟೂರು ಭಾಗವಹಿಸಿದರೆ ನಕ್ರಮವಾದ ನಿವಾಸ ದಯಾನಂದ ಭಂಡಾರಿನ ಕಾರಿಂಜ ಭಾರತೀಯರ ಸಂದೀಪ್ ಸಂಜೋರೈಕಲ್ನ ಎ ಕಾರಿಂಜ ಭಾರತೀಯರ ಸಂದೀಪ್ ಸಂಜೋರೈಕಲ್ನ ಬಿ ತಣ್ಣೀರು ಪಂತ ಬಲ್ನಡ್ಕ ಲಿಂಗಪ್ಪ ನಾಯ್ಕೇರ್ನ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನ ವೇಣೂರು ಗುಂಡೂರು ವಾಮಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ಲಿನ ಸೋತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿನ ಮಾಂಗಾಜ ಸತ್ಯಶ್ರೀನಿಲಯ ತನ್ವಿ ಲಿಖಿತ್ ಕುಮಾರಿನ ಮರಡು ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರಿನ ಎ ಮರಡು ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರಿನ ಬಿ ಕಳೆಯ ಗುತ್ತು ಯಶಸ್ಸು ಪ್ರಶಾಂತ್ ಜಾರಪ್ಪ ಪೂಜಾರಿನ ನಮ್ಮ ಯುವ ಬಾಂಧವ್ಯರನ ಪುತ್ತಿಲ ಬೆಂಗಿ ಗುತ್ತು ಯುವ ಬಾಂಧವ್ಯರನ ಪುತ್ತೂರು ತಲಪಾಡಿ ನವೀನ್ ಕುಮಾರನ ಕಟೀಲ್ ಕೊಡೆತೂರು ಕಿನ್ನಚ್ಚಿಲಿ ಪ್ರಸಾದ್ ಶೆಟ್ಟರನ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ವಾಸುದೇವ ಕೃಷ್ಣಯಾಚಾರ್ಯನ ಅರಸನಮಕ್ಕಿ ಕೊಕ್ಕಡ ಇಬಾರ ಮನೆ ರಕ್ಷಿತ್ ಗೌಡ್ರನ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕೇರನ ಶಾಂತಿಗೌಡ ಬರೆ ಸೀತಾರಾಮ್ ಗೌಡರನ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ತರ್ಕಾಸು ಲಿಂಗಪ್ಪ ನಾಯ್ಕೇರನ ಬೆಲ್ಲಾರೆ ಕುಂಟಿಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರನ ನಾವರ್ದೆಲ್ಯ ಬೆಲ್ಲಾರೆ ಕೊಂಟಪನಿ ತಗ್ಗ ಗುತ್ತು ದಕ್ಕಲ ನಾಯರ್ದ ಎಲ್ಲಿಯರ್ಲು ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣನ ಪಾಂಡರಕಲ್ಲು ನಮ್ಮ ಚವಣಿರನ ಕಣಿಯೂರು ಕೊಡಿಯಾಲು ಇಬ್ರಾಹಿಂ ಸಾಹೇಬಿರನ ಸರಪಾಡಿ ಮಠಂತ ಬೆಟ್ಟು ದಯಾವತಿ ಶ್ರೀಣ ಪೂಜಾರಿನ ಬೆಳ್ತಂಗಡಿ ಸುಧಮುಗೆರು ಬ್ರಾಹ್ಮರಿ ನಿವಾಸ ಪ್ರವೀಣ್ ರತ್ನೇರ್ನ ಕಡರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲಿನ ಬಾಲಪ್ಪನ ಸಂಘ ಬಿ ಎಸ್ ಅಬ್ದಲ್ನ ಕೊಲ್ಲೂರು ಮಠ ಸ್ವಸ್ತಿ ಸದಾಶಿವ ಶೆಟ್ರನ ನಾವರ್ದೆಲ್ಯ ಯುವ ಬಾಂಧವ್ಯರನ ಮೊಗರಗೊತ್ತು ರಿಷಿ ಶೆಟ್ನ ಎ ಮುಗರಗೊತ್ತು ರಿಷಿ ಶೆಟ್ನ ಬಿ ಪಲ್ಲಿಕೆಲನೂಜಿ ಪ್ರಕಾಶ್ ನಾಯ್ಕಿರನ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗಿರನ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಸೇನನ ಎ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಸೇನನ ಬಿ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿನ ಕುರುನಾಡು ಗುತ್ತು ಬಂಡಾರ ಮನೆ ಸೋಮನಾಥ್ ನಾಯ್ಕಿರನ ಪುತ್ತೂರು ಕಂಪ ಜತೀನ್ ಸುದರ್ಶನ್ ನಾಯ್ಕಿರನ ಕಡಂದಲೆ ಮುಡೆಬಿಟ್ಟು ವಿಶ್ವಾತ ನಿವಾಸ ಕಾಳುಪಾಣರನ ಎ ಕಡಂದಲೆ ಮುಡೆಬಿಟ್ಟು ವಿಶ್ವಾತ ನಿವಾಸ ಕಾಳುಪಾಣರನ ಬಿ ಮರಿಪ್ಪಾದೆ ಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ದಕ್ಕಲ್ನ ಎ ಮರಿಪಾದ ಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ದಕ್ಕಲ್ನ ಬಿ ಉಜಿರೆಕುಂಟೆ ನಿಫಾಸೇರ್ನ ಬಿ ಉಳ್ಳೂರು ಕಂದಾವರ ಶ್ರೀಕಂದರ್ನ ಸಿದ್ದಗಟ್ಟ ಹೊಂಗಾರ ಮೋಕ್ಷಿತ್ ಕಾಂತನ ಶೆಟ್ಟನ ಉದ್ಯಾವರಪ್ಪಣ್ಣೆ ತರುಣ್ ಶರತ್ ಕುಮಾರನ ಎ ಉದ್ಯಾವರಪ್ಪಣ್ಣೆ ತರುಣ್ ಶರತ್ ಕುಮಾರನ ಬಿ ಮಾಣಿಗುತ್ತು ಸಚಿನ್ ರೈಕಲ್ನ
ಏದುಪಟ್ಟೇನೆ ಶ್ರೀಧರ್ ಗಿರಪ್ಪು ಜಲನ ಬೆಲ್ಲಾರ ಕೊಂಟಪನಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಎ ಬೆಲ್ಲಾರ ಕೊಂಟಪನಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಬಿ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಶಶಿಪ್ರವೀಣರನ ಉರುಮಿ ಪೆರಂಪಾಡಿ ಮೋಹನ್ ಪೂಜಾರನ ಬೆಲವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ನ ಎ ಬೆಲವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ನ ಬಿ ಪುತ್ತೂರು ಬೆದ್ರಾಳ ಸುಂದರ ಆಚಾರ್ಯನ ಕಕ್ಕೆಬದ ದಿಮಿಲ ಅಶ್ವಿನ್ ಶ್ರೇಯಸ್ ಹಡಪೆರನ ಬೆಳ್ಳೂರು ಮಠ ಪ್ರತಿಭಾ ಎಸ್ ಶೆಟ್ಟನ ಪೆರ್ನೆ ಪೆಜಕೊಡೆ ದಿನೇಶ್ ಶ್ರೀನಿವಾಸ ಆಚಾರ್ಯನ ತಿಂಗಳಾಡಿ ಬಾಳೆಯ ಬಾಳಪ್ಪ ರೋಷನ್ ಸುವರ್ಣನ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟನ ವೇಣೂರು ಅನಂತ್ಯವರು ಹರೀಶ್ ಕುಮಾರನ ಎ ವೇಣೂರು ಅನಂತ್ಯವರು ಹರೀಶ್ ಕುಮಾರನ ಬಿ ಪನೋಳಿ ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರನ ಉಜ್ಜಾವರ ಪೊನ್ನೆ ತರುಣ್ ಶರತ್ ಕುಮಾರ್ ರಡನ ಅವರದೆಲ್ಲ ನಾಯರ್ದಲ್ಲಿ ವಿಭಾಗದ ಪಾಲ್ಪಡ್ತೀರಿ ಉದ್ಯಾವರ ಪೊನ್ನೆ ಬಿ ಉದ್ಯಾವರ ಪೊನ್ನೆ ಬಿ ಹಲೋ ಹಲೋ ಓ ಅಸ್ರುಕ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಿಯಿಂದ ಒಡವೆ ಅಲ್ಪನ್ ಸೇರ್ಸಲ್ಲ ಈಶಾನಿ ಬೆಲ್ಲಾರೆ ಕುಂಟೆ ಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡನೆ ನಂಬರ್ದ ನಾವರ್ದೆಲ್ಯ ವಿಕ್ರಮ ಕಾಟ ಬಂದಿಪ್ಪಣ ಬೆಲ್ಲಾರ ಕೊಂಟೆ ಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ನಾಯರ್ದಲ್ಲಿ 2ನೇ ನಂಬರ್ ದೇರ್ಲು ಬೆಲ್ಲಾರೆ ಕೊಂಟೆ ಪನಿಗುತ್ತು ಬಿ ಹಲೋ ಓ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಶಶಿ ಪ್ರವೀಣರ್ನ ನಾವರ್ದೆಲ್ಯ ಮೈಕೊಂತ ದೂರ ಬತ್ತಬಾತಿರ್ಲವೇ ಆ ಚಾಂತರ್ಲೆ ಎತ್ತೊಳ್ಳೆ ಅವ ಒಂಜಿ 4 ಜೊತೆ ಇರ್ಲಿಲ್ಲ ಮುಲ್ಪ ವಿಜಯಕರ ಕಾಲಿಡತೆ ಪ್ರಕಾಶರ ಚಾಂತರ್ಲೆ ಎತ್ತೊಳ್ಳೆ ಹಲೋ ಓ ಓ ಒಂಜಿ 4 ಜೊತೆ ಇರ್ಲಿಲ್ಲ ಮುಲ್ಪ ಐಕ್ ಒಂಚೂರು ಉಂತುಡುಂದು ಸರಿ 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 ಹಾ ಅಣ್ಣ ಬಲೆ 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 ತಡವನ ಪರಿ ಜತ್ತೆ ಇಲ್ಲ ತಡವನ ಪರಿ ಬಿಡ್ಲೆ ಪುತ್ತೂರು ಬೆದ್ರಾಳ ಸುಂದರಾಚಾರ್ಯ ಅವರದಲ್ಲಿ ಜತ್ತೆ ಇರ್ಲು ಅಣ್ಣ ಬಲೆ ಚಾನ್ಸ್ ತಗೊಳ್ ಬಲೆ ಬಲೆ ಕರೆತಲ್ಲ ಬಲೆ ಪುತ್ತೂರು ಬೆದ್ರಾಳ ಸುಂದರಾಚಾರ್ಯ ಅವರದಲ್ಲಿ ಜತ್ತೆ ಇರ್ಲು ಪುತ್ತೂರು ಬೆದ್ರಾಳ ಸುಂದರಾಚಾರ್ಯನ ನಾಯರ್ದಲ್ಲಿ ಇರಲು ವಿಕ್ರಮ ಕಾಟ ಬಂದಿಪ್ಪಣ ಪುತ್ತೂರು ಬೆದ್ರಾಳ ಬೆದ್ರಾಳ ಅಣ್ಣ ಬಲೆ ಚಾನ್ಸ್ ತಗೊಳ್ ಬಲೆ ಕರೆತಲ್ಲ ಬಲೆ ಅಣ್ಣ ಬಲ್ಲದಲ್ಲಿ ವಿಭಾಗ ದಶಮಂಡ ಗಮನಿಸಲೇ ನಾಯರ್ದೆಲ್ಲ ಚಾಂತ ಬೇರೆ ನಿಗಲ ಕಟ್ಟೆ ತಯಾರಾದ ಬರೋಡಣ್ಣ ನಿಗಲೇ ಒಂದು ಸಮಯ ಕೊಡ್ತು ಆ ಸಮಯ ಸರಿಯಾದ ಬರೋಡು ಸಹಕಾರ ಕೊರೋಡು ನಿಗಲು 35ನೇ ವರ್ಷದ ಉಪ್ಪಿನಂಗದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಜತ್ತಿಯರು ನಮ್ಮ ಮಾತೆಗಳ ಬೆರಿಮುಲ್ಲಾದ ಉಪ್ಪುನಾರು ಈಗ ಮಾತೆನ ಸಹೋದರ ಸಮಾನರಾಯನ ರಾಜರಾಮ್ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಂಬರ್ 1 ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ನಾವರದಲ್ಲಿ ಚಾನ್ಸ್ ದೇರ್ಲು ವಿಜಯ ಕರೆಟ್ ತಯಾರ ಒಂದು ಲೇರ್ ಹಲೋ ಓ ಓ ನಮ್ಮೊಟ್ಟಿಗೆ ಅರೆಲ್ಲ ಮೋಕೆಡೆ ಸ್ವಾಗತ ಬಂತೊಂದುಲ್ಲ ಹಲೋ ಮಲ್ಲೇಜ್ ಮಲ್ಲೇಜ್ ಪಾತಿರ್ಲಿ ಇರು ಪಾತಿರ್ಲಿ ನಾವಿಡದಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕ್ ಬಲ್ಲುದಲ್ಲಿ ವಿಭಾಗದಗಳನ್ನ ತಡಮಲ್ಪದ ನಿಗಲಿ ಕರಗಿ ಜಪ್ಪರ ತಯಾರಾದ ಮಂಜುಟಿಗೆ ಬರೋಡು ಹಲೋ ಸಚ್ಚಾರ ಓ ಪಲ್ಲೆ ನಾಯರ್ದೆಲ್ಲ ಚಾನ್ಸ್ ಎಲ್ಲ ಬಿಡ್ಕಾತ ಬಿಡ್ಬಲ್ಲ ಪಲ್ಲೆ ವಿಜಯ ಕರೆಕ್ಟ್ ಉಳ್ಳೆ ರವಿ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರ ನಾಯರ್ದೆಲ್ಲ ಚಾನ್ಸ್ ಎಲ್ಲ ವಿಜಯ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಿನ ನಾವಿಡದಲ್ಲಿ ವಿಭಾಗದ ಚಾನ್ಸ್ ವಿಜಯ ಕರೆಕ್ಟ್ ತಯಾರಾವುದಿಲ್ಲ ಅಣ್ಣ ಜತ್ತಿಯರ್ಲಿ ತಡಮ ಪರಿಜನಿಗಳು ಶ್ರೀಯುತ ಮನ್ಮಥ ಶೆಟ್ಟಿ ಒಂಜಿ ಪೊರ್ಲುದ ನುಡಿ ಕೊರೊಂದು ಆ ತುಳು ಭಾಷೆದ ಚಾನ್ಸ್ ಗಿಡ ಅವ್ರ ಇತರಕ್ಕೆ ಕೂಡಲೇ ಇರ್ಲೇನು ಬತ್ತೊಂದು ಬರಡು ತಡಮಲ್ ಪರೆಜ್ಜಿ ಶ್ರೀಯುತ ಮನ್ಮಥ ಶೆಟ್ಟಿ ಪುತ್ತೂರು ಶ್ರೀಯುತ ಮನ್ಮಥ ಶೆಟ್ಟಿನ ಮೋಕೆಡು ಸ್ವಾಗತ ಮಲ್ತೊಂದು ಅವರಿಗೆ ಶಾಲದ ಮಾನದಿಗೆ ಮಲ್ಪಡೊಂದು ಬುಳ್ಳಾವು ಕೃಷ್ಣ ಪ್ರಸಾದ್ ಎರಡ ವಿನಂತಿ ಮಲ್ತೊಂದುಲ್ಲೆ ಪಾತಿರ್ಲಿ ಸುಚ್ಚರೆ ನಮ್ಮ ಡ್ಯೂಟಿ ನಾವು ಮಲ್ತೊಂಗ ಸ್ವಾಗತ ಮಾಡೋಣ
ಹಲೋ ಏನ್ ಜೊತೆ ಒಟ್ಟಿಗೆ ನಾಡ್ದು ಎಲ್ಲಿಟ್ಟು ನಾವಿಡ್ದಲ್ಲಿ ವಿಭಾಗದ ಇನ್ನಿತ ಕುಟುಂಬ 55 ಜೊತೆ ಕುಟುಂಬ ಭಾಗವಹಿಸದೆ కొంచెం రెడ్డి జత ఉల్లానా అందు ములే ಜೊತೆ ನಾನೇ ತಗ್ಲಿ ಗೇಡ್ದಾಡೆ ಬೋಡಾಮುಡು అందు పోందుల్లేరు అంత కేన్ని ಪುದಾರಿ ಕೊರಿಯರ್ ನಾನು ఛాన్స్ సురువాండ 65. ఛాన్స్ 125 ಮೀಟರ್ ಡಿಸ್ಟೆನ್ಸ್ ಪಾರ ಬಂಡ ನೆಕ್ಕೆ ಸೆನ್ಸರ್ ದ ಅಂದು ಗೊತ್ತಾ 142 ಮೀಟರ್ ಉಂಡು 125 ಮೀಟರ್ ಪಾರ ನೆತ್ತ ಸಮಯ ಅಂದು ಅವು ದಯಪಂಡ ಸುಮಾರು ಚಾನಲ್ ದಾಖಲು ಉಳ್ಳೇರು ಅಕ್ಲೆಗೆ ಜನಕ್ಕಲು ಅಲ್ಪ ಇಲ್ಲಕಲು ನಿಲ್ಕುನಕಲು ಉಳ್ಳೇರತ್ತೆ ಅಕ್ಲೆಗೆ ಒಂಜಿ ಗೊತ್ತಾಂಡ ಅಕ್ಲೆಗೆ ಒಂಜಿ ಸಂತೋಷ ಆಪುಂಡು 125 ಮೀಟರ್ ದ ಸೆನ್ಸರ್ ದ ಕನ್ಸಿಡರ್ ಆಪುಂಡು ಬರ್ತಾರೆ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಬರುಂದಿಪ್ಪಣ ನಕ್ರೆ ಮಹೋದರ ನಿವಾಸ ನಕ್ರೆ 12.74 ಕಲಾಯ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಬುಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಅಣ್ಣ ಜೊತೆಯಲ್ಲಿ ಒಂಚೂರು ಜಲ್ದಿ ಮಾಡ್ಬಿಡಿ ಹಲೋ ಓ ಆತರ ನಂಬರ್ ಸುರುಕು ಬನೋಡು ನಂಬರ್ 11 ವಿಜಯ ಕರೆಕ್ಟ್ ಓ ವಿಕ್ರಮ ಕರೆಕ್ಟ್ ಜತಿನ ಆಗ್ಲಿಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರದಲ್ಲಿ ಜತೆ ಇರಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜತೆ ಇರಲು ಸರ್ ಓಬೋ ಒಂಜಿ ಮೂಲು ಕರೆತ ಜವಾಬ್ದಾರಿ ತಗಲು ಬರೋಳು ಗಂತರು ಅಲ್ಲ ಬುದಾರೇನಿ ವೇಣೂರು ಅನಂತಾರು ಹರೀಶ್ ಕುಮಾರ್ನ ಉಜನಿ ನಂಬರ್ದ ನಾವರದಲ್ಲಿ ಜತೆ ಇರಲು ಗಂತು ಬೊಕ್ಕ ಗೇಟದ ನಿರ್ವಹಣೆ ಕೇಶವ ಭಂಡಾರಿ ಬೆಳ್ಳಿಪಾಡಿ ಕೈಪ ಬೊಕ್ಕ ತಂಡ ಪದ್ಮನಾಭ ಪಕ್ಕಳ ಕುಂಡಾಪು ಯತೀಶ್ ಶೆಟ್ಟಿ ಕೋಡಿಂಬಾಡಿ ದಿವ್ಯರಾಜ್ ಭಂಡಾರಿ ಬೆಳ್ಳಿಪಾಡಿ ಕೈಪ ಗಂತದ ಬೊಕ್ಕ ಗೇಟದ ಜವಾಬ್ದಾರದಾಗ್ಲನ ಗಂತದ ಜವಾಬ್ದಾರದಾಗ್ಲಿ ಕೂಡ್ಲೆ ಪೋಡು ದಯಪಂಡ ಸತೀಶರೇ ಅಶೋಕ್ ರೈಕಲ್ನ ಮುರಾಣಿ ದಿಂಚಿ ಮೀಟಿಂಗ್ ರಾವೊಂದುಂಡು ಎಂಚ ಪಂಡ ಆರ್ಲ ಜವಾಬ್ದಾರಿ ಉಂಡು ಆರ್ಲ ಒಂಜಿ ಕಂಬಳ ಒರಿಯೋಡು ಪನ್ಪ ದೃಷ್ಟಿಕೋಡು ಬಾರಿ ಪುಣೆ ಒಂದು ಉಪ್ಪುನಾರ ಅತೆ ಅಂದು ಆರು ಪನ್ಪಣಿ 24 ಗಂಟೆ ಕಂಬಳ ಮುಗಿಯೋಡ ದಾದಾ ಮಾತಾ ಆವೋಡು ಒಂದು ಅವು ಗೇಟ್ ಕಟ್ಟಿ ಆವೋಡು ಬಂಡ ಗಂತದ ಜನ ಬೋಡು ಬಂಡ ಅನುಭವದಕ್ಕಲು ಬೋಡು ಬಂಡ ಅಂಚಾದ ಕೇಶವ ಭಂಡಾರ್ಲಿಗೆ ಅನುಭವ ಉಂಡು ಒರಿನಕ್ಲೆಲ್ಲ ಭಾರಿ ಅನುಭವದಕ್ಕಲೆ ಗೇಟ್ ಗಂತ ನಿರ್ವಹಣೆ ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ನಾವರದಲ್ಲಿ ಜತೆ ಇರಲು ಎರ್ಲೆ ನಗಲ ಸಹಕಾರ ಖಂಡಿತ ಬದಲಬಹುದು ನಿರಂಜನ್ ರೈಕಲ್ ಐದು ಜೊತೆಟ್ರಿ ನಿನ್ನೆ ನಿರ್ವಹಿಸವನಂಚಿನ ಮಾಮಲ್ಲ ಜವಾಬ್ದಾರಿ ಸಂಘಟಕರ ನಗಲ ಐದು ಜೊತೆಟ್ ಬೇಲೆ ಮಲ್ಪ ನಗಲ ಉಂಡು ಅಜಾದಿಪ್ಪನಗ ಜವಾಬ್ದಾರಿ ಏರೆ ಮಾತ ಪಟ್ಟದಂಡ ಆ ಜವಾಬ್ದಾರಿ ತಗಲಿ ಅಲ್ಪನೆ ಇಪ್ಪೋಡು ಸುಧಾರಿಕೆ ಮಲ್ತೊಂದು ಇಪ್ಪೋಡು ನಂಬರ್ 11 ಕಲಾಯ ಗೊತ್ತು ಎಸ್ ಪ್ರಶಾಂತ್ ಜಾರಪ್ಪ ಬುಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕಲಾಯ ಗೊತ್ತು ಯಶಸ್ ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಬರುಂದಿಪ್ಪಣ ಬದಲಾಯಿ ಪತ್ತಿಗೆ ಪೆರೋಡಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ಉಜನಿ ನಂಬರ್ದ ನಾವರದಲ್ಲಿ ಜತೆ ಇರಲು ವಿಕ್ರಮ ಕರೆಕ್ಟ್ 13.43 ವಿಜಯ ಕರೆಕ್ಟ್ ಬತ್ತನ ವಿಜಯ ಕರೆಕ್ಟ್ ನಂಬರ್ 32 ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ನನ್ನ ನಾವರದಲ್ಲಿ ಚಾನ್ಸ್ ಇಲ್ಲ ವಿಜಯ ಕರೆಕ್ಟ್ ನನ್ನ ಜತೆಯಲ್ಲಿ ತಡಮಲ್ಪಡ್ತಿ ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ ಉಜನಿ ನಂಬರ್ದ ನಾವರದಲ್ಲಿ ಜತೆ ಇರಲು ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ ಉಜನಿ ನಂಬರ್ದ ನಾವರದಲ್ಲಿ ವಿಭಾಗದ ಜತೆ ಇರಲು 2ನೇ ನಂಬರ್ದ ಜತೆ ಇರಲು ಬಿ ಎಂಕಲ ಮೋಕೆದ ದುಬೈಡ್ ಉದ್ಯಮ ಒಂದಿತ್ತದು ಈ ಊರುದ ಧಾರ್ಮಿಕ ಕಾರ್ಯಕ್ರಮ ಉಪ್ಪಡು ಜನಪದೀಯ ಕಾರ್ಯಕ್ರಮ ಉಪ್ಪಡು ಬತ್ತದು ಯಾನ್ಲ ಉಲ್ಲೆಣ್ಣ ಪಂಡು ಸೇರೋಣ್ಣಾರು ಶ್ರೀಯುತ ಅಜಿತ್ ಕುಮಾರ್ ಪೂಜಾರಿ ಕೋಡಿಂಬಾಡಿ ಅಜಿತ್ಗೆ 35ನೇ ವರ್ಷದ ಒಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಗು ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ವಿಠಲ್ ಶೆಟ್ಟಿ ಕೊಳ್ಳೊಟ್ಟು ವಿಠಲಣ್ಣಿ ಅಜಿತೆರೆಗೆ ಶಾಲದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಹಲೋ ಬರ್ತಾರೆ ನಂಬರ್ 32 ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ನನ್ನ ನಾವರದಲ್ಲಿ ಚಾನ್ಸ್ ಇರಲು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು
13.34. ನಂಬರ್ 4 ತಣ್ಣೀರು ಪಂತ ಬೋಲ್ನಡಕ ಲಿಂಗಪ್ಪ ನಾಯ್ಕನ ನಾವರದಲ್ಲಿ ಚಾನ್ಸ್ ವಿಜಯ ಕೆಡ್ತಾರ ಒಂದು ಪಣೋಲಿವೇಲು ಬಂಡಾರ ಮನೆ ಪುನೀತ್ ಕುಮಾರನ್ನ ನಾವರದಲ್ಲಿ ಜತ್ತಿಯರು. ಪನೋಲಿಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರಣ್ಣ ನಾವರದಲ್ಲಿ ವಿಭಾಗದ ಜತ್ತಿಯರು. ಹಲೋ ಓ ಚಾನ್ಸ್ ಇರ್ಲಿಕ್ಕೆ ತಡಮಲ್ಪಾರಿ ಜೊತೆ ತಡ ಮಲ್ಪರಜ್ಜಿ ವಾ ವಿನಯರ್ ಒಂಚೂರು ಜಲ್ದಿ ಅವ್ರ ಜೊತೆಯಲ್ಲಿ ಚಾನ್ಸ್ ಇಲ್ಲಿ ತಡ ಇದ್ಯಾ? ರಿಸೆಟ್ ವಿಕ್ರಮಕರಿಗೆ ಚಾನ್ಸ್ ಆಗಲಿ ಬರ್ನಾಗ ಪನ್ಲೇವೆ ಇತರ ಅಡಿಗಡ್ಲೆ ಚಾನ್ಸ್ ಇರ್ಲು ರೆಡ್ ಕರೆಕ್ಟ್ಲ ನಾವು ಅಣ್ಣ ಜೊತೆಯರು ಹಾಂ ವಿಕ್ರಮಕರ ಜೊತೆ ಇರ್ಲಿಲ್ಲ ಒಂಜಿ ಬಾಲ್ದಾಗ್ಲಿ ಹಾ ವಿಜಯ ಕರೆಕ್ಟ್ ನಂಬರ್ ಎತ್ತ ಚಾನ್ಸ್ ಆಗಲಿ ವಿಜಯ ಕೆಟ್ಟ ನಂಬರ್ 4 4 ಇರ್ನ ಆ ಮೈಕ್ ಕೂಡ ಬರಬರಕ್ಕೆ ಏನೊಂದುಂಡಿ ಎಲೆಕ್ಟ್ರಿಷಿಯನ್ ಕೂಡವ್ರು ಆ ತಾರೀಕು ಅವರು ಪೋಡನ ಇನ್ನೊಂದು ಕ್ಲಿಯರ್ ಮಲ್ಕೋ ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ರೋಷನ್ ಸುವರ್ಣರ ನಾವರದಲ್ಲಿ ಜತ್ತಿಯರು. ಹಲೋ ರೆಡ್ ಕಟ್ಲೆ ಚಾನ್ಸ್ ಇರ್ಲವೇ ಸರಿ ರೋಹಿಣಿ ತಾರೆ ಜವಾಬ್ದಾರಿ ಉಂಟು ಈಗ ಚಾನ್ಸ್ ಎಲ್ಲ ಬಾರಿ ಕೊಡ್ತಾನೆ. ಬರ್ತಾರೆ ನಂಬರ್ 25 ನಂಬರ್ 25 ಬೆಳ್ತಂಗಡಿ ಸುದ್ದಿಮಕರು ಬ್ರಾಹ್ಮಣಿ ನಿವಾಸ ಪ್ರವೀಣ್ ರತ್ನರ ನಾವರದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್. ಬೆಳ್ತಂಗಡಿ ಸುಧಮುಗೇರ್ ನಂಬರ್ 4 ನಿವಾಸ ಪ್ರವೀಣ್ ರತ್ನ ವಿಕ್ರಮ ಕರೆಕ್ಟ್. ನಂಬರ್ 4 ವಿಜಯ ಕರೆಕ್ಟ್. ಹಾ ವಿಕ್ರಮ ಕರೆತ 17.30 ವಿಜಯ ಕರೆತ 15.28 ತಣ್ಣೀರು ಪಂತ ಬೊಲ್ಲಡ್ಕ ಲಿಂಗಪ್ಪ ನಾಯ್ಕರ್ನ ನಂಬರ್ 18 ವಿಕ್ರಮ ಕರೆಕ್ಟ್. ನಂಬರ್ 29 ವಿಜಯ ಕರೆಕ್ಟ್. ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ ಉದಯನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇಲ್ಲ ವಿಜಯ ಕರೆಕ್ಟ್. ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ಇಲ್ಲ ವಿಕ್ರಮ ಕರೆಕ್ಟ್. ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ನ ಉದಯನ ನಂಬರ್ದರ್ಲು ಅಣ್ಣ ಬಲೆ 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 ಚಾನ್ಸ್ ಆಗಲಿ ಬಲೆ ಗೆಟ್ ತುಲೆ ಬಲೆ ಅಣ್ಣ ಚಾನ್ಸ್ ಕಡೆ ಬಾಕಿ ಇದ್ನಾಗಲಿ ಬಲೆ ಗೆಟ್ ತುಲೆ ಬಲೆ ತನ ಮಾಡ್ಬಿಡ್ತಿ ಬಲೆ ಅಣ್ಣ ಗೆಟ್ ಜವಾಬ್ದಾರಿ ಪೂರ ಉಳ್ಳಾಗಡೆ ಬಿಡ್ಲಿ ಬಿಡ್ತಾರೆ. ನಂಬರ್ 18 ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು ಅಣ್ಣ ಬಲೆ ಚಾನ್ಸ್ ಕಡೆ ಬಾಕಿ ಇತ್ತಂಗಿಲ್ಲ ಬಲೆ ಕರೆತುಲೆ ಬಲೆ 13.29 ಅಣ್ಣ ಚಾನ್ಸ್ ಕಡೆ ಬಾಕಿ ಇತ್ತಂಗಿಲ್ಲ ಬಲೆ ಕರೆತುಲೆ ಬಲೆ ವಿಕ್ರಮಕರ ಗೆರುಳೆತ್ತು ನೀ ದಿನಚರ ಚಾನ್ಸ್ ಇಲ್ಲ ಒಂದೇ ಕರೆಕ್ಟ್ ಗಿಡವಣ ಬರ್ತಾರೆ. ನಂಬರ್ 29 ಮೊಗರುಗುತ್ತು ರಿಷಿ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು ಮೊಗರುಗುತ್ತು ರಿಷಿ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೆದಿಪಡ ಮೊಗರುಗುತ್ತು ಎ 12.36
ದಿನೇಶರೇ ಬೆಳ್ಳಿಪಾಡಿ ಬರ್ತಾರೆ. ನಂಬರ್ 3 ಕಾರಿಂಜ ಭಾರತ್ಯಾರು ಸಂದೀಪ್ ಸಂಜೀವ ರೈಕಲ್ನ ರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಕಾರಿಂಜ ಭಾರತ್ಯಾರು ಸಂಜೀವ ರೈಕಲ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಕಾರಿಂಜ ಭಾರತ್ಯಾರು ಬಿ 14.79. ನಂಬರ್ 15 ವಿಜಯ ಕೆರೆಟ್ ಕಟೀಲು ಕುಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ವಿಜಯ ಕೆರೆಟ್. ಕಕ್ಕೆಪದ ಉದ್ದಿಡಿಂಬಿಲ ಅಲ್ವಿನಾಸ್ ಶ್ರೇಯಾ ಅಡಪ್ಪರ್ನ ನಾಮದಲ್ಲಿ ಚಾನ್ಸ್ ವಿಕ್ರಮ ಕೆರೆಟ್. ಬಿಡ್ತಾರೆ. ನಂಬರ್ 15 ಕಟೀಲು ಕುಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ಕಟೀಲು ಕುಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ ನಾವಿರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 14.0 ರಡ್. ನಂಬರ್ ಐತಿ ವಿಕ್ರಮ ಕರೆದ ನಂಬರ್ ಐತಿ 14.02. ಬಿಡ್ತಾರೆ. ನಂಬರ್ 58 ಕಕ್ಕೆಪದ ಉದ್ದಿಡಿಂಬಿಲ ಅರಿವಣ ಶ್ರೇಯಾ ಅಡಪೆರ್ನ. ಅಣ್ಣ ಬಲೆ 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 ನಾವರದಲ್ಲಿ ಚಾನ್ಸ್ ಕಡೆ ಬಾಕಿ ಇತ್ತನಾಗಲಿ. 14.0 ಆಜಿ 14.06. ಅಣ್ಣ ಒಂಟಿಕಟ್ಟೆ ರಿತೇಶ್ ಈ ತರಕ್ಕೆ ಬರೋಳು ಬಿಡ್ತಾರೆ. ನಂಬರ್ 21 ನಂಬರ್ 21 ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರ್ನ. $15.25. ನಂಬರ್ 50 ಈದು ಬಟ್ಟೇನೆ ಶ್ರೀಧರ ಗಿರಿಯಪ್ಪ ಪೂಜಾರನ ನವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 50 ಈದು ಬಟ್ಟೇನೆ ಶ್ರೀಧರ ಗಿರಿಯಪ್ಪ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರು. ಈದು ಬಟ್ಟೇನಿ 12.13. ನಂಬರ್ 43 ಉಜಿರೆಕುಂಟಿನಿ ಬಿಡ್ತಾರೆ. ನಂಬರ್ 26 ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನ ನಾವರದಲ್ಲಿ ಚಾನ್ಸ್ ಇರಲು. 15.39. ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ವಿಜಯ ಕರೆಕ್ಟ್ ಬರೋದು ಪಡ 13.88. ಹಲೋ ಓ ನಾವರದಿಲ್ಲ ಚಾನ್ಸ್ ಬೇರಿಕೆ ಬಳುದ ಇಗ್ಲೆ ವಿಭಾಗದಗಳನ್ನ ಕಡದ ತಯಾರಾದ ನಿಗ್ಲ ಮಂಜೊಟ್ಟಿಗೆ ಬರೋಡು ತಡಮಲ್ಪಂದ ನಿಗ್ಲ ಬರೋಡನ್ನ ನಾವಿರ್ದ ಎಲ್ಲಿರ್ಲಿನ ಚಾನ್ಸ್ ಬೇರಿಕೆ ನಿಗ್ಲ ತಯಾರಾದ ಇಪ್ಪೋಡು ನಾರ್ಪಗರ್ಲಿ ಕಣದಲ್ಲದಾಗ್ಲಿ
ಹಲೋ ಓ ಏನಾಯ್ತು? ಅಣ್ಣ ಚಾನ್ಸ್ ಇಲ್ಲ ದಾಯಿಗೀತ ತಡ ಮಲ್ಪೋರು. ಬರ್ತಾರೆ ನಂಬರ್ 42 42 ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಕರಿಣ ಕಮಲದ 2ನೇ ಬಹುಮಾನದ ತೀರ್ಪಡಿನ ಪಳ್ಳಿ ದೊಡ್ಡ ಮನೆ 12.67. ನಂಬರ್ 38 ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರೋದು ಪಣ ಕಡಂದಲೆ ಮುಡಾಯಿ ಬಿಟ್ಟು ಎ 13.33. ಪತ್ಲೆ ಒಂದು ನಿಮಿಷ ಬಿಡ್ಪಾಡ್ಚಿ ವಿಜಯ್ ಕರೆಕ್ಟ್ ಬಿಡ್ಬಲ್ಲಿ. ಬಿಡ್ಬಾಲಿದೆ. ಹಲೋ ಓ ಬಿಡ್ಬಾಲಿದೆ. ಬಿಡ್ಬಲ್ಲಿ ಹಲೋ ನಂಬರ್ 36 ಕೋರ್ನಾಡು ಗುತ್ತು ಬಂಡಾರ ಮನೆ ಸೋಮನಾಥ್ ನಾಯ್ಕರ ನಾಬರದಲ್ಲಿ ಚಾನ್ಸ್ ಇರಲು. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 14.79. ಹಲೋ ಓ ಆಯ್ತು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟಿಂದ ಉಂಡತೆ ಅವು ತಾನಾಜಿ ನರಸಿಂಹ ಶೆಟ್ಟಿಂದ ಉಡವೆ. ಅಣ್ಣ ವಿಕ್ರಮ ಕಾರ್ಯಕ್ಕೆ ಇರುಳೆತ್ತೊಲ್ಲಿ ಇರು ಪನ್ನಂದ ಜಪ್ಪರ ಬಲ್ಲಿ ಅವೆಂಚ ಪಂಪ್ ಬಂದು ಮಲ್ಪರ ಪನ್ನೋಡೆ ನಡ ಅವರ ಸೆನ್ಸರ್ ಆನ್ ಇಪ್ಪುಡು. ಬಿಡ್ತಾರೆ ನಂಬರ್ 2 ಕಾರಿಂಜ ಭಾರತೀಯರು ಸಂಜೀವ ರೈಕಲ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಕಾರಿಂಜ ಭಾರತೀಯರು ಸಂದೀಪ್ ಸಂಜೀವ ರೈಕಲ್ನ 1ನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. ಅಣ್ಣ ನೆಕ್ಕಲ್ ಹಿಡ್ದಾಗ ನೇರ ಮಗಲ್ಲಿ ದಾಗಿ ತಡ ಮಲ್ಪಾರು. 14.56. ಬಿಡ್ತಾರೆ ನಂಬರ್ 37 ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ಇರಲು. ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 14.68. ನಂಬರ್ 20 ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ಲಿಂಗಪ್ಪ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ಇರಲು. ನೆಕ್ಕಲಾಡಿ ವಿಷ್ಣುಮೂರ್ತಿ ದರ್ಕಾಸು ಲಿಂಗಪ್ಪ ನಾಯಕರ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಣ ಸರಿ ಅಟ್ ಕರಿಕ್ಕೆ ನೀರು ಬಣ್ಣ ಜವಾಬ್ದಾರಿ ಕರಿಕ್ಕೆ ಒಂಚೂರು ನೀರು ಬರ್ಪಣೆ ಉಂತಾವಡು. 14.25. ಅಣ್ಣ ಕರೆಕ್ಟ್ ನೀರು ಬರ್ಪಣೆ ಉಂತಾವಡಾ. ಹಲೋ ವಿಜಯ ಕರೆಕ್ಟ್ ನಂಬರ್ 45. ಹಲೋ ಓ ಆಮೇಲೆ ನೀರು ಪಿದೆ ಬಿಟ್ರ ಬಲ್ಲೆ ಉಜಿರೆ ಉಲ್ಲೂರು ಕಂದಾವರ ಶ್ರೀ ಸ್ಕಂದಗಳ ನಾವರದಲ್ಲಿ ವಿಭಾಗದ ಉಲ್ಲೂರು ಕಂದಾವರ ಶ್ರೀ ಸ್ಕಂದ 15.76. ಅಣ್ಣ ಒರಿ ಎಲೆಕ್ಟ್ರಿಷಿಯನ್ ಕೂಡ್ಲಿ ಈ ತಾರೀಕು ಬಲ್ಲಿ ಮಂಜೂರದಲ್ಲಿ ಬರೆಗೆ ಇನಿ ಮೋನ ಪೆರಿಜರ ಸರ್ ಮೋನ ಪೆರಿಜರ್ ಏರು ಗೊತ್ತುಜಿ 14. ಹಲೋ ಓ 125 ಮೀಟರ್ ಸೆನ್ಸರ್ ಅಳವಡಿಕೆ ಆಗ್ತಾನೆ.
ನಂಬರ್ 31 ವಿಕ್ರಮ ಕರೆಕ್ಟ್. ನಂಬರ್ 44 ವಿಜಯ ಕರೆಕ್ಟ್. 33 ಇದ್ದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ ಒಂದೇ ನಂಬರ್ ದಿರ್ಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ್ತ 13.39. 31 ವಿಜಯ ಕರೆತ್ತ ನಂಬರ್ ಎತ್ತ ವಿಕ್ರಮ ಕರೆತ ನಂಬರ್ 31 31 14.29 31 ನಂಬರ್ ಪಳ್ಳಿ ಕೆಳನು ಉಜ್ಜಿ ಪ್ರಕಾಶ್ ನಾಯ್ಕರ್. ವಿಜಯ ಕರೆತ ಬಟ್ಟಿನ ನಂಬರ್ 44. ವಿಜಯ ಕರೆಕ್ಟ್ ಇತ್ತ ಬತ್ತಿನ 44 ಅಂದೆ ಉಜಿರೆ ಕುಂಟಿನಿ ಇಫಾಜರ್ನ ಬಿ ಆತೆ ಅನ್ನ ಪಾಯಿಂಟ್ ಏತೆ ನಂಬರ್ 6 ವೇಣೂರು ಗುಂಡೂರಿ ಹೋಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿ ನನ್ನ ನಾಮದಲ್ಲಿ ಚಾನ್ಸ್ ಇಲ್ಲ. ನಂಬರ್ 26 ನಂಬರ್ 6 ಅನ್ನ 13.93 ನಂಬರ್ 6 ವೇಣೂರು ಗುಂಡೂರಿ ಹೋಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿ. ಬಿಡ್ತಾರೆ ನಂಬರ್ 40 ಅನ್ನ ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದ ಒಂದನೇ ನಂಬರ್ ದಿರ್ಲು 13.10. ಹಲೋ ಓ ಚಾನ್ಸ್ ಇರಲಿ ಗುಂಡ ಒಟ್ಟೊಟ್ಟಿಗೆ ಬಿಡ್ಬಾರ್ದು ಜಾವೆ ಅವೋ ಅವೇನೇ ಗೊತ್ತೇನೆ ರಡ್ಡು ಹೊರನ್ ಬಿಡ್ಪೇರು ಹೊರನೆ ಅಂದ ಆಗ್ಲಿಡ ಪಲ್ನೆ ಅವು ಬಿಡ್ತು ಒಂದೇ ಬರ್ತಾವೆ ಬಿಡೋರು ಒಂದೇ ಮಧ್ಯ ಕರೆ ಕಂಡಲ್ಲಿ ಬರಡಿರು ಆಪೇದರು ಅಣ್ಣ ಬಲೆ ಚಾನ್ಸ್ ಕಡೆ ಬಾಕಿತ್ನಾಗ ಪೂರ ಬಲೆ ಗೇಟ್ ಬಲೆ ಓ ಪಳ್ಳಿ ಕೆಲನೋಜಿ 13.39 ಇದು ಪಡ್ಯಾರ ಮನೆ ನನ್ನ ಬಿಡ್ತಿದ್ದೀರಿ ನನ್ನ ಬಿಡೋರು ಚಾನ್ಸ್ ಆಗಿ. ನಂಬರ್ 49 ವಿಕ್ರಮ ಕರೆಕ್ಟ್ ಬಂದಿಪ್ಪನ 49 ಹಾ ಮಾಣಿಗುತ್ತು ಸಚಿನ್ ರೈಕಲ್ನ ನಾವಿರ್ದಲ್ಲಿ ವಿಭಾಗದ ಚಾನ್ಸರ್ 15.67. ಹಲೋ ಸಸರೆ ಒಂಜಿ 10 ಮಿನಿಟ್ ಚಾನ್ಸ್ ಬರೋ ಮಗಿಲು ಹಾ ನಂಬರ್ 27 ಬಾಳೆಪುರ ಸಂಕ BS ಅಬ್ದುಲ್ಲರ್ನ ನಾವಿರ್ದಲ್ಲಿ ವಿಭಾಗದ ಚಾನ್ಸರ್ಲು 14.73. ದಯವಿಟ್ಟು ಗಮನಿಸೋಡನ್ನ ಬಲ್ಲುದ ಎಲ್ಲಿ ವಿಭಾಗದಾಗಲೇ ಕಟ್ಟದ ಕರೆಗೆ ಜಪರ ತಯಾರಾದ ಮಂಜೊಟ್ಟಿಗೆ ಬರಡು ನಾವಿರ್ದಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬತ್ತಂದ್ರೆ ನಿಗಲಿ ಸಹಕಾರ ಕೊರಡು. ನಂಬರ್ 41 ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ರಡನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರು ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದ ರಡನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರು 15.60. ನಂಬರ್ 39 ಕಡಂದಲೆ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ನ ರಡನೆ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರು ಕಡಂದಲೆ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ ಬಿ 14.19. ನಂಬರ್ 17 ಪದರಡ ನಂಬರ್ 17 ಅರಸಿನ ಮಕ್ಕಿ ಕೊಕ್ಕಡ ಇಬಾರ ಮನೆ ರಕ್ಷಿತ್ ಗೌಡರನ್ನ ನಾವರದಲ್ಲಿ ಚಾನ್ಸ್ ಇರು ಅರಸಿನ ಮಕ್ಕಿ ಕೊಕ್ಕಡ ಇಬಾರ ಮನೆ ರಕ್ಷಿತ್ ಗೌಡರ್ನ ಅಡೆ ಎಲೆಕ್ಟ್ರಿಷಿಯನ್ ಬತ್ತಿದ್ದೀರಾ ಎಲೆಕ್ಟ್ರಿಷಿಯನ್ ಬತ್ತಿರುವರ 18.25 ದಾದ ಮಂಡಾರಿ ಸರಿ ಅನ್ನಕೇಂದ್ರಿ ಸರಿ ಅನ್ಮಂಡೆ ಸರಿ ಆತಿ ಜತಿ ಬರ ಬರ ಬರಕ್ಕೆ ಏನೊಂದುಂಡು
ಬಿಡ್ತೇನೆ. ನಂಬರ್ 55 ಬೆಳವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದ 14.76. ಬಿಡ್ತಾರೆ. ನಂಬರ್ 12 ನಮ್ಮ ಯುವ ಬಾಂಧವರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ನಮ್ಮ ಯುವ ಬಾಂಧವರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 14.36. ಅಣ್ಣ ಮಾತಾಡಿ ಒಂದೇ ಕರೆಕ್ಟ್ ಗಿಡ ನನ್ನ ಗೇಟ್ ಜವಾಬ್ದಾರಿ ತಗಲಿ ಕರೆದ ಎರ್ಲಿನ ಬುಡ್ಡಿ ಆತವಲ್ಲ ಅಣ್ಣ ಬಲೆ ವಿಕ್ರಮಕರಕ್ಕೆ ಎರುಳೆತ್ತಲ್ನಿ ಬಿಡ್ತಾರೆ. ನಂಬರ್ 8 ಮಾಂಗಾಜೆ ಸಪ್ತಶ್ರೀ ನಿಲಯ ತನ್ವಿ ಲಿಖಿತ್ ಕುಮಾರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಮಾಂಗಾಜೆ ಸಪ್ತಶ್ರೀ ನಿಲಯ ತನ್ವಿ ಲಿಖಿತ್ ಕುಮಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 13.09. ಅಣ್ಣ ಬಲೆ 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 ಚಾನ್ಸ್ ಕಡೆ ಬಾಕಿ ಹೊರ ಬಲೆ ಕರೆತಲ್ಲ ಬಲೆ ಬಿಡ್ತಾರೆ. ನಂಬರ್ 7 ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರ್ಯನು ಸುರತ್ಕಲ್ ಕಂಡಿಗೆ ವಿಕ್ರಮಕರಟ ನಂಬರ್ 54 13.09. ನೆಟ್ಲಮಕ್ಕಾರ 54 ಉರುಂಬಿ 15.55. ಉರುಂಬಿ ಪೆರ್ನಂಪಾಡಿ ಮೋಹನ್ ಪೂಜಾರ್ಯನ ಬರ್ತಾರೆ. ನಂಬರ್ 47 ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರನ 1ನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಉದ್ಯಾವರ ಪೊನ್ನೆ ತರುಣ್ ಶರತ್ ಕುಮಾರನ 1ನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಅಣ್ಣ ಚಾನ್ಸ್ ಕಡೆ ಬಾಕಿ ನಗ್ಲಿ ಬಲೆ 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 ಕರೆತ 13.58. ಸತೀಶರೇ ಓ ನನವು 8 ಗಂಟೆಗೆ ಎಲ್ಲೂ ಜಪ್ಪರೆ ಇತ್ತೆ ಮಕ್ಕಳೇ ಬಲ್ಲುದಲ್ಲಿ ಆಗ್ಲೇ ಬಂತನೆ ಕಟ್ಟತಾ ಇರೋದು ಬರ್ರ 8 ಗಂಟೆ ಪಂತನತೆ ಪಂದ್ರಾಡ್ ಕಾಲ ಐಕ ಬಂತನೆ ಇತ್ತೆ ಮಕ್ಕಳ ಚಾನ್ಸ್ ಬೆರಿಕಾಗ್ಲೇ ತಯಾರಾದಿಪ್ಪು. ನಂಬರ್ 23 ವಿಜಯ ಕರೆಕ್ಟ್. ಒಂದು ನಿಮಿಷ. ನಂಬರ್ 23 ವಿಜಯ ಕರೆಕ್ಟ್. ನಂಬರ್ 22 ವಿಕ್ರಮ ಕರೆಕ್ಟ್. 37 23 22 ವಿಜಯ ಕರೆತ 13.26. ವಿಕ್ರಮ ಕರೆತ 22 ಅತೆ 14.34. ಪಾಂಡವರ ಕಲ್ಲು ನಮ್ಮ ಜವನೇರಿ 14.34. ಕಣಿಯೂರು ಕೋಡಿಯಾಳು ಇಬ್ರಾಹಿಂ ಸಾಬೇರ್ ನೆರಳು 13.26. ಸತೀಶರೇ ಪಲ್ಲೆ ನಿರಂಜನ ಮಹಿಳಾ ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಸಿದ್ದಕಟ್ಟೆ ಹೊಂಗಾರಿ ಇತ್ತು ಮೋಕ್ಷಿತ್ ಕಾಂತನ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ಆ ಪುಂಜನಗಳ ಗ್ಯಾಲರಿ ಪುಂಜನಗಲೇ ಕೊಳ್ಳುದೇರ ಆಂಜನಗಳು ಕೊಳ್ಳುದೇರ ಅವಳು 14.78. ಆಂಜನಗಳು ಕೊಳ್ಳುನ ಆಂಜನಗಳ ಕೊಡು ಬೋರ್ಡು ನಾನು ವ್ಯವಸ್ಥೆ ಮಲ್ತು ಕೊರಡು ಅನ್ನಂದಿತ್ತು ಆಂಜನಗಳು ಉಳ್ಳಿರಲ್ಪ ಅಲ್ಪರ್ತ ಲಕ್ಕಿರಂಡೆ ಅಂದಪ್ಪ ಲಕ್ ಕೊಡತ್ತ ಅಂದ್ ಲಕ್ಕಿ ತೀರ್ದಂಡ ಬಾರಿ ತಾಪತ್ರ ಒಂದು ವಿಶೇಷ ಎಂಚಿನ ಗೊತ್ತುಂಡ ಪಲ್ಲೆ ದೇ ಕೆಲವು ಜನಕ್ಕೂ ಇದೆ ಜವಾಬ್ದಾರಿ ಪಟ್ಟದ ನವೀನ್ ಕುಮಾರ್ ನಾವರದಲ್ಲಿ ಚಾನ್ಸ್ ಇರಲು. ಪುತ್ತೂರು ತಲಪಾಡಿ ನವೀನ್ ಕುಮಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 14.74. ಬರ್ತಾರೆ. ನಂಬರ್ 56
ನಂಬರ್ 56 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಬಿ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 13.82. ಈ ಜವಾಬ್ದಾರಿ ಸದಸ್ಯರೇ ಓಪಲ್ಲೆ ನೀರಾವರಿಯ ಜವಾಬ್ದಾರಿ ಹಾ ಐಟು ಹೂ ಬತ್ತರು ಮಂಡ ದೂಲ್ ಲಕ್ಕಣಿ ನೀರು ಬತ್ತು 40 ಅದೇ ಜಗದೀಶರು ನಮ್ಮ ಉಪ್ಪಿನಂಗಡಿದಾರು ಹಾ ಆರ ಮುರಾಣಿದ್ದು ಕೊಂಜಿ 15-20 ದಿನ ಅಂಡು ಹಾ ಅರೆ ಕೆಲಸ ಎಂಚಿನ ಮಂಡ ಪಂಪು ಸ್ಟಾರ್ಟ್ ಆಪುಣ ಇಜ್ಜ ಹಾ ಪಂಪು ಸ್ಟಾರ್ಟ್ ಆನ ಕರೆಕ್ಕೆ ಎಂಚ ನೀರು ಬರ್ಪುಂಡು ನೀರು ಬತ್ತನ ಎಂಚ ಬರ್ಪುಂಡು ಇಂದು ಪೂರ ಅರ್ನ ಸರಿಟ ಆಲೋಚನೆ ಇಲ್ಲ ಏತ್ ಬರ್ತುಕು ನೀರು ಪಾಡುಡು ಏತ್ ಬರ್ತುಕು ನೀರು ಬತ್ತನೆ ಆ ಜವಾಬ್ದಾರಿನ ಎಂಚ ಮಲ್ಪೊಡು ಪನ್ಪೊಂಜಿ ತುಮುಲ ಆರ್ನ ಮನಸ್ಸು ನಂಬರ್ 35 ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಇರಲು. ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ವಿಜಯ ಕರೆಕ್ಟ್ ಬರೋದು ಪಡ ಸಾಣೂರು ಸೇನರ ಬಿಟ್ಟು 13.68. ಅಣ್ಣ ಮಾತೆಲ್ಲ ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡವರ ಅವ ಆಪ್ ಜೊತೆ ದಿನಚರ ರಡ್ ಕರೆಕ್ಟ್ ಇರ್ಲೇನು ಚಾನ್ಸ್ ಗಿಡವನು ಒಂದು ದಾದೆ ಆ ಜಗದೀಶರ್ನ ಕೆಲಸ ಕಾರ್ಯ ಇಂಚನೆ ನಳಪುಲೆಕ ದೇವರಿಗೆ ಆಯುರ ಆರೋಗ್ಯ ಐಶ್ವರ್ಯ ಕೊರಡನ್ನು ದೇವರ ಪ್ರಾರ್ಥನೆ ಮಲ್ತೊನ್ಗ ಅಂಚನೆ ವಿಠಲ್ ಸಿಟ್ಟು ಕೊಲ್ಲೊಟ್ಟು 6 ತುಲೆ ದೂಲು ಲಕ್ಕನೆ ಒಂಜಿ ನೀರು ಪತ್ತೊಡು ಬತ್ತು ನಕಲ ಒಂಜಿ ಧೂಳ್ದು ಪತ್ರ ಯಾರ ಬಲ್ಲಿಂದ ವಿಠಲನೆಲ್ಲ ಭಾರಿ ಶೋಕಡು ನೀರು ಪತ್ತದು ಆ ಒಂಜಿ ಜವಾಬ್ದಾರಿ ನಿರ್ವಹಣೆ ಮಲ್ತೊಂದುಲ್ಲೇರು ಜವಾಬ್ದಾರಿ ಪಂಡ ಅಂಚ ಐಕೆ ಬೋಡಿತಿ ಲೆಕ್ಕ ಸ್ಪಂದಿಸವನಂಚನ ಮಲ್ಲ ಗುಣಾಗಲ್ಲ. ಹಲೋ ಓ ಒಂಜಿ 10 ಜೊತೆ ಚಾನ್ಸ್ ಮಾತ್ರ ಬಾಕಿಪ್ಪುನು ಅಂದೆ ಬಲ್ಲದ ಎಲ್ಲಿರನಾಗ್ಲು ಬತ್ತಾರಾ ಬರೋಡು ನಂಬರ್ 13 ಪುತ್ತಿಲ ಬೆಂಗಿಲ ಗೊತ್ತು ಯುವ ಬಾಂಧವರನ ನಾವರದಲ್ಲಿ ಚಾನ್ಸ್ ಇರಲು. ಪುತ್ತಿಲ ಬೇಂಗಿಲ ಗೊತ್ತು ಯುವ ಬಾಂಧವರನ 14.54. ಬಿಡ್ತಾರೆ ನಂಬರ್ 28 ನೆಟ್ಲ ಮಕ್ಕಾರು ಕಂಚಿಲ ಯುವ ಬಾಂಧವರನ ನಾವರದಲ್ಲಿ ಚಾನ್ಸ್ ಇರಲು. ನೆಟ್ಲ ಮಕ್ಕಾರು ಕಂಚಿಲ ಯುವ ಬಾಂಧವರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 15.07. ಬಿಡ್ತಾರೆ ನಂಬರ್ 30 ಮೊಗರುಗುತ್ತು ರಿಷಿ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಮೊಗರುಗುತ್ತು ರಿಷಿ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. 14.01. ಬಿಡ್ತಾರೆ ನಂಬರ್ 9 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಮರೋಡಿ ಕೆಳಗಿನ ಮನೆ ಎ. ಹಲೋ ಓ
ಸಮಯ ಪಂಜರಿಗೆ ಸಮಯ ಅವು ಬ್ರೇಕ್ ಆತ ಜೌಲು ಹಾಂ ಅಪ್ಪಣ್ಣ ಮರೋಡಿ ಕೆಳಗೆ ಮಾಡ್ತಾರೆ ಕೂಡ ಬರೋಡು ಸರಿ ಮೂಲ ಬತ್ತದು ಓ ಬಿಡ್ತಾರೆ. ನಂಬರ್ 62 ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ನಾಬರದಲ್ಲಿ ಚಾನ್ಸ್ ತರಲು. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ. ಹಲೋ ಓ ವಿಕ್ರಮಗಢ ಚಾನ್ಸ್ ಇಲ್ಲ ಬಿಡಲೇತಾ 14.43 ಇದು ಬಿಡ್ಪಲ್ಲಿ ಒಂದು ನಿಮಿಷ ಬಿಡ್ತಾಂಡು ಬಿಡ್ತಾರ. ಸರಿ ಉಂಡು ಸರಿ ಉಂಡು ಸರಿ ಉಂಡು. ನಂಬರ್ 59 ಹಾಂ ಬೊಲ್ಲೂರು ಮಠ ಪ್ರತಿಭಾ ಎಸ್ ಶೆಟ್ಟಣ 15.27 ಅಣ್ಣ ಮರಡಿ ತಗ್ಲಿ ಕೂಡ ರಪೋಡು ನಿಲ್ ಗಿಡ್ಯಾರ. ನಂಬರ್ 19 ಶಾಂತಿಗೌಡ ಬರೆ ಸೀತಾರಾಮ್ ಗೌಡರನ್ನ ನಾಬರದಲ್ಲಿ ಚಾನ್ಸ್ ತರಲು. ಶಾಂತಿಗೌಡ ಬರೆ ಸೀತಾರಾಮ್ ಗೌಡರ್ನ. ಹಲೋ 14.41 ನಂಬರ್ 51 ವಿಕ್ರಮ ಕರೆಕ್ಟ್. ಏತೆ ಐವಾ ನಂಬರ್ 60 ಹಾಂ ಪೆರ್ನೆ ಪೆಜಕೊಡೆ ದಿನೇಶ್ ಶ್ರೀನಿವಾಸ್ ಆಚಾರ್ಯನ 14.35 ಮಿತ್ತು ಬತ್ತಿವಕ್ಕೆ ಹಾಕರಿದ್ಯಾವೆ ಒಂದು ಸುರುತ ವಾರ್ನಿಂಗಿರೆಗೆ. ಹಲೋ ಓ ಈತ ಮೈಕ ಸರಿಯಾಣ ಓ ಒರ ಸರಿ ಅಮ್ಮ ಇತ್ತ ಸರಿ ಉಂಡು. ಹಾಂ ಮೊನ ಪೇರು ಬಾರಿ ಗರುಡ ಬತ್ತಿಗೆ ನಂದು ಏರು ಮೊನ ಪೇರು ಅಂದ ಏನು ಸರಿಯಾಣ ಮಾರ್ರೆ ಅಂತ. ನಂಬರ್ 63 ನಂಬರ್ 63 ಹಾಂ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ಮಂಜನ ಬರ್ದ 13.69. ಹಲೋ ಆ ಮೋನಪೇಟ ಪಲ್ಲೆ ಸಮಯದಿಂದ ಮಾತ್ರ ಲೆಪ್ಪುನು ಸಮಯದಿಂದ ಲೆಪ್ಪು ಜೀವನ್ಲೆ. ಬಲ್ಲದಲ್ಲಿ ವಿಭಾಗದಾಗಲನ್ನ 16 ಗಂಟೆ 15 ನಿಮಿಷಕ್ಕೂ ತಯಾರಾದ ಬೋರ್ಡ್ ಪಂತಂಡು ಒಂಜೇ ಒಂಜಿ ಪಾಲ್ದಾಗ್ಲಿ ಮಂಜೊಟ್ಟಿಗೆ ಬೈಜರು ದಯದೀದಿ ನಿಗಲ ಸಹಕಾರ ಬೋರ್ಡು ಪನ್ಯ ಪುರ್ತುಗೇರ್ಲು ಬರೋಡು. ನಂಬರ್ 51 ಓ 51 ಬೆಳ್ಳಾರ ಕುಂಟಪಣೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ವಜನೆ ನಾಬರದಲ್ಲಿ ಚಾನ್ಸ್ ತರಲು. ಕರಿಣ ಕಮಲದ ವಜನೆ ಬಹುಮಾನ ತೀರ್ಪಾಡಿನ ಬೆಳ್ಳಾರ ಕುಂಟಪಣೆ ಗೊತ್ತು ಎ 12.48 ದಯದಿದನ್ನ ಬಲ್ಲದಲ್ಲಿ ವಿಭಾಗದಾಗಲೇ ಕಟ್ಟುತ್ತಾ ಇರೋದು ಮಂಜೊಟ್ಟಿಗೆ ಬಲೆ ರೀಸೆಟ್ 12.48. ಅಣ್ಣ ನಾವರದೆಲ್ಲ ಚಾನ್ಸ್ ಕಡೆ ಬಾಕಿ ಇತ್ನಾಗಲ್ಲ ಕೂಡಲೇ ಬರೋಡು. ಹಲೋ ಓ ನಂಬರ್ 10 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ರಡನೆ ನಂಬರ್ದ ನಾವರದಲ್ಲೇ ಚಾನ್ಸ್ ತರಲು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಅಗ್ಲ ಏಲ ಗಿಡಿ ಅವರ ಪಲ್ಲೆ ಮೇರಡ ಕೃಷ್ಣ ಪೇರಡಾವೆ ವಿಜಯ ಕೆರೆಟ್ ನಂಬರ್ 65 ಪಣೋಲಿ ಬೈಲು ಬಂಡಾರ ಮನೆ 16.20 ಪಣೋಲಿ ಬೈಲು ಬಂಡಾರ ಮನೆ ಪುನೀತ್ ಕುಮಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಪನೋಲಿ ಭಂಡಾರದ ಮನೆ ಪುನೀತ್ ಕುಮಾರನ 12.60.
ವಿಕ್ರಮ ಕರೆಟ್ ನಂಬರ್ 33 ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ ಉಜೇನಿ ನಂಬರ್ದ ನಾಬರದಲ್ಲಿ ಚಾನ್ಸ್ ವಿಕ್ರಮ ಕರೆಟ್. ನಂಬರ್ 5 ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ನಾಬರದಲ್ಲಿ ಚಾನ್ಸ್ ವಿಜಯ ಕರೆಟ್. ವಿಜಯ ಕರೆಟ್ ಹೊಸಮಾರ್ ದಗ್ಲಿ ವಿಕ್ರಮ ಕರೆಟ್ ಇದು ದಗ್ಲಿ ನಾನು ಒಂಜೇ ಗ್ರಾಮ ದಗ್ಲಿ. ಎಲ್ಲವೇ ಗ್ರಾಮದೇ ಅನ್ನಂದು ಪನ್ನಗ ಅಂದಜನ್ ಅದು ಮುಲರಿ ಇರ್ಲವೇ ಗ್ರಾಮದಾರ ತೊಜಪೇರು ಕೈ ಸನ್ನೆ ಮಲ್ತೀರಿ ಆಯ್ಕೆ ಬನ್ನಿ. ಅಣ್ಣ ನಾವೇ ಎಲ್ಲೇನಾಗಲಿ ಚಾನ್ಸ್ ಕಡೆ ಬಾಕಿತ್ನಾಗಲಿ ಕೂಡಲೇ ಬರೋಡು. ಹಲೋ ಓ ಬಲ್ಲದ ಎಲ್ಲೇನಾಗಲಿ ಬರ್ತಾರಾ ಬತ್ತಿಜರತಿ ಬರೋಡತಿ ಬರೋಡಿ ಅಣ್ಣ ಬಲ್ಲದ ಎಲ್ಲೇನಾಗಲಿ ನಾವೇ ಎಲ್ಲೇನ ಚಾನ್ಸ್ ಮುಗಿಯೋದು ಬರ್ತಾನೆ. ನಾವಿರ್ದೆಲ್ಲ ಚಾನ್ಸ್ ಮುಗಿ ಕೂಡ್ಲೆ ಬಲ್ಲುದೆಲ್ಲಾಗ್ಲೇ ತಯಾರಾದಿಪ್ಪೊಡೆ. ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ ಉಜೇನಿ ನಂಬರ್ದ ನಾವೇ ಚಾನ್ಸ್ ಇರಲು. ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ ಉಜೇನಿ ನಂಬರ್ದ ನಾವಿರ್ದೆಲ್ಲ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರೋದು ಪಡ. ಇದು ಪಡ್ಯಾರ ಮನೆ ಎ 14.28. ನಂಬರ್ 43 ವಿಕ್ರಮ ಕರೆಟ್. ಏರು ನಂಬರ್ 63 ವಿಕ್ರಮ ಕರೆಟ್. ನಂಬರ್ 63 ಅಂದ 63 ಆತನತೆ. ವೇಣೂರು 64 ಬಿ. ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರ್ ಬಿ. ಬರ್ತಾರೆ ನಂಬರ್ 64 ಅನ್ನನ್ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರ್ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರು. ಅಡ ಬಲೆ ವಿಕ್ರಮ ಕರೆಗೆ 20.23 ಬರ್ತಾರೆ. ನಂಬರ್ 5 ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಮರದಲ್ಲಿ ಚಾನ್ಸ್ ಇರಲು. ಹೊಸಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು. ವಿಜಯ ಕರೆಕ್ಟ್ ಬರೋದು ಪಡ. ಹೊಸಮಾರು ಸೂರ್ಯಶ್ರೀ 13.47. ಅಣ್ಣ ಬಲೆ ವಿಕ್ರಮ ಕರೆಗೆ ಇರುಳತ್ತಲ್ನಿ ದಿರಿಸರೆ ನಾವರದಲ್ಲಿ ಭಾಗದ ಚಾನ್ಸ್ ಮುಗಿಯೊಂದು ಬರ್ತದೆ. ಪದೇ ಪದೇ ಪಣ್ಣೊಂದು ಪೂಜೆ ದಯದಿದ್ದು ಗಮನಿಸಲೆ ಮೊಗಲ ಚಾನ್ಸ್ ಮುಗಿ ಕೊಡ್ಲೆ ನಿಗಲ್ ತಯಾರಾದಿಪ್ಪೊಡೆ. ನಂಬರ್ 52 ಬಳುದಿಲ್ಲ 57 ಬೆಳ್ಳಾರೆ ಕೊಂಟಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. 52 ಬೆಳ್ಳಾರೆ ಕುಟ್ಟಿಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. 14.69 ನಂಬರ್ 16 ಬೆಳ್ಳಿಪಾಡಿ ಕೊಡಪಟ್ಟ ವಾಸುದೇವ ಕೃಷ್ಣಯ್ಯ ಆಚಾರ್ಯನ ನಾಮದಲ್ಲಿ ಚಾನ್ಸ್ ಇರಲು. ಬೆಳ್ಳಿಪಾಡಿ ಕೊಡಪಟ್ಟ ವಾಸುದೇವ ಕೃಷ್ಣಯ್ಯ ಆಚಾರ್ಯನ 14.63 ನಂಬರ್ 61 ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣರ್ನ ನಾಮದಲ್ಲಿ ಚಾನ್ಸ್ ಇರಲು. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ರೋಷನ್ ಸುವರ್ಣರ್ನ ರೋಷನ್ ಬಾಲಪ್ಪ ಸುವರ್ಣರ್ನ 13.21 ಸರಿ
ಅವು ರೋಷನ್ ಬಾಲಪ್ಪ ಸೂರಣ್ಣ ಒಡವೆ. ಬಾಲಪ್ಪ ನಂಬರ್ 34 ಈದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಇದು ಪಡ್ಯಾರ ಮನೆ ಬಿ 13.48. ಬಲ್ಲುದೆಲ್ಲಿ ವಿಭಾಗದಾಗಲನ ಒವೇ ಕಾರಣಕ್ಕೂ ಕರೆ ಕಾಳಿದಿವರ ಬಲ್ಲಿ ನೆನಪುದಿಲ್ಲ ನಾವೆರ್ದಲ್ಲಿ ಚಾನ್ಸ್ ಮುಗಿ ಕೂಡಲೇ ನಿಗಲೇ ತಯಾರಾದಿಪ್ಪೋಡೆ. ನಂಬರ್ 24 ಸರಪಾಡಿ ಮಠ ಅಂತ ಬಿಟ್ಟು ದಯಾವತಿ ಶೀನ ಪೂಜಾರಿ ನಾವರದಲ್ಲಿ ಚಾನ್ಸ್ ಇರಲು. ಸರಪಾಡಿ ಮಠ ಅಂತ ಬಿಟ್ಟು ದಯಾವತಿ ಶೀನ ಪೂಜಾರ್ಯನು. ಸ್ವಚ್ಛನ ಓ ಜಿಲ್ಲಾ ಕಮಲ ಸಮಿತಿಯ 15.86 ಅಧ್ಯಕ್ಷರು, ಹಾ ಕಸ್ಟಮ್ಸ್ ನಿವೃತ್ತ ಸೂಪರಿಂಟೆಂಡೆಂಟ್ ನಂಬರ್ 48 ನಮ್ಮ ಮಾತಿನಲ್ಲ ಮೋಕೆ ಉದ್ಯಾವರಪನ್ನೆ ಯಜಮಾನರಾದ ತರುಣ್ ವಿಶೇಷವಾದ ಶರಣ್ ನಂಗೆ ಕುಮಾರ್ ನೆನಪುಂಡು ಅವರದಲ್ಲಿ ಚಾನ್ಸ್. ಉಪ್ಪಿನಂಗಡಿದ ಕೂಟಗು A-B-C ಇರ್ಲೇನ ಕೊಂಡು ಬರ್ತದೆ ಜಪ್ಪಾಯಿನ ಆ ಒಂಜಿ ಬೇತೆನೆ ಒಂಜಿ ಕಂಬಳದ ಇರ್ಲೇನ 45 ವಿಶೇಷವಾಯಿನ ದೇಕಿ ಕೊರ್ನಾರು ಎರ್ಮಾಲ್ ರೋಹಿತ್ ತೆಗ್ದೇರು ಉಪ್ಪಿನಂಗಡಿದ ಕೂಟಗುಲ ಭಾರಿ ಬೇಗ ಬರ್ತದೆ. ನಮ್ಮೊಟ್ಟಿಗೆ ಉಪಸ್ಥಿತ ಮೊಕ್ಕೆಡು ಅಶೋಕ್ ರೈಕಲ್ ಅಧ್ಯಕ್ಷರು ಸ್ವಾಗತ ಮಲ್ತೊಂದುಲ್ಲೇರು. ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಶಶಿ ಪ್ರವೀಣ್ಯರ್ನ 14.85. ಹಲೋ ಓ ಚಾನ್ಸ್ ಬರ ಮುಗಿನದೆ ಓ ಚಾನ್ಸ್ ಮುಗಿನದೆ ಏರಿಯರ್ನ ಚಾನ್ಸ್ ಒಂದು ಪನ್ಪನ್ನ ಹಾ ಮರೋಡಿ ಕೆಳಗಿನ ಮನೆ ತಗ್ಲೊಂದು ಚಾನ್ಸ್ ಗಿಡ ಅವ್ರ ಬಾಕಿಂಡು ಹಾ ಆಗ್ಲಿ ಗಿಡಿ ಅವಡು ಪುತ್ತೂರು ಬೆದ್ರಾಳದಾಗ್ಲಿ ಚಾನ್ಸ್ ಗಿಡ ಅವ್ರ ಬಾಕಿಂಡು ಆಗ್ಲಿ ಗಿಡಿ ಅವಡು ರಡ್ಜಾತೆರ ಚಾನ್ಸ್ ಬಾಕಿಂಡು. K21 M1176 ನಂಬರ್ದ ಒಂಜಿ ಗಾಡಿ ಜೀಪ್ ಅಡ್ಡದಿತ್ತರ್ಗನ್ನ ಆ ಜೀಪ್ನಲ್ಲಿ ಪಡೆದೆಪ್ಪೋಡು. K19 MG 7904 ನಂಬರ್ದ ಒಂಜಿ ಗಾಡಿ ರಡ್ಡು ಗಾಡಿನಲ್ಲಿ ಪಡೆದೆಪ್ಪೋಡು. ಎರಡು ಚಪಡವನ್ನ ಅಲ್ಪ ಗಾಡಿ ನಿಂದಿತ್ತಾರೆ ಒಂಜಿ ಬ್ರೀಸರ್ ಬೊಕ್ಕೊಂಜಿ ಜೀಪು. ಮುಂದೈತೆ ನಂಬರ್ ಐತಿ ಹಲೋ ವಿಕ್ರಮ ಕರೆಕ್ಟ್ ನಂಬರ್ 57 ಹಾ ಪುತ್ತೂರು ಬೆದ್ರಾಳ ಸುಂದರಾಚಾರ್ಯನ ನಾಮದಲ್ಲಿ ಚಾನ್ಸ್ ಅಲ್ಲಿ ವಿಕ್ರಮ ಕರೆಕ್ಟ್ ತಾರ ಒಂದುಲಿರು. ಹಾ ಅಡ ಮರೋಡಿ ಕೆಳಗಿನ ಮನೆ ತಗೊಳ್ಳೋ ಚಾನ್ಸ್ ಕಡೆ ಬಾಕಿ ಮರೋಡಿ ಕೆಳಗಿನ ಮನೆ ತಗಲಿ ಬಲೆ ಬತ್ತಿರಿ ಅಡೇ ಪೂರ ಚಾನ್ಸ್ ಬುಕ್ಕಿಡು. ಬಲ್ಲುದ ಎಲ್ಲಿ ವಿಭಾಗದಾಗಲನ ಕರೆ ಖಾಲಿ ಆತನಿ ಬಲ್ಲುದಲ್ಲಿ ವಿಭಾಗದಾಗಲಿ ಹಲೋ ಓ 36ನೇ ವರ್ಷದ ಈ ಕಂಬಳಕೂಟಗೆ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಮುಂಬೈ ಕಸ್ಟಮ್ಸ್ ದ ನಿವೃತ್ತ ಅಸಿಸ್ಟೆಂಟ್ ಕಮಿಷನರ್, ನಾವೆರ್ದ ಮಲ ವಿಭಾಗದ ಇರುತ್ತೆ ಯಜಮಾನರಲ್ಲ ದೀಪಣಂಚನ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಈ ಪುರ್ತೂರು ನಮ್ಮಡಪ್ಪ ಬಾತದ ಜೊತೆಯಾತೇರಿ ಕಡಪಾಡಿ ಕಂಬಳದ ವ್ಯವಸ್ಥಾಪಕರಲ್ಲ ದೀಪಣಂಚನ ಎರ್ಮಾಳ್ ರೋಹಿತ್ ಹೆಗ್ಡೇರ್ ಈ ಪುರ್ತೂರು ಸೇರಿದ ಮಹತ ಕಂಬಳ ಅಭಿಮಾನಿಗಳ ಪರವಾದಿ ಕಂಬಳದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ಬರ್ತಾರೆ. ನಂಬರ್ 57 ಪುತ್ತೂರು ಬೆದ್ರಾಳ ಸುಂದರಾಚಾರ್ಯನ $15.32. ಬಲೆ ಮರೋಡಿದಾಗಲಿ ಬಲೆ ಹಲೋ ಓ ಬಲ್ಲದ ಎಲ್ಲರಾಗಲಿ ಬರ್ತಾರಾ
ಬಲ್ಲುದಲ್ಲಿ ಆಗ್ಲಿ ಮೊಗಲ ಚಾನ್ಸ್ ಬಿಟ್ಪಲೆ ಆಗ್ಲಿ ಈ ಚಾನ್ಸ್ ಬುಕ್ಕಿನ ಸಮಯ ನಮ್ಮ ತೂಕ ಆಗ್ಲಿ ಏತು ಬರ್ತು ಬರ್ಪೇರು ತೂಕ ದಯನ್ ಪಂಡ ಮಾತ ಇರಲಿ ನಗಲ ಒಂದು ಸಹಕಾರ ಕೊಡು ಬಂದ್ಬಂಚೆ ವಿನಂತಿನ ಮಲ್ತದನಿ ಬಲ್ಲುದಲ್ಲಿ ಆಗ್ಲಿ ಪಂಡದು ಒಂದೇ ಕಾಲ್ ಗಂಟೆ ಬರ್ತಾನ ನಿಖಲೆ ಪನ್ಪಾರ ಮುಕ್ಕಾಲ್ ಗಂಟೆ ಮರಸುಂದ ರಾಬಂಡು ಮರಸುಂದು ತಯಾರಾದ ಬರ್ ಪನ್ಪಾರು ಅರ್ಧ ಗಂಟೆ ಜಾಸ್ತಿ ಆಂಡ್ರಿ ನಲ್ಲ ನಿಖಲೆ ಬತ್ತಿಜಾರು ಬಲ್ಲುದಲ್ಲಿ ಭಾಗದಾಗಲಿ ಕರೆ ಖಾಲಿ ಆತನು ಗಮನಿಸಲೇ ನಿಗಲೆ ನಾನೊಂದು 3 ನಿಮಿಷದಲ್ಲೇ ಬತ್ತದ ತಯಾರಾದೆ ಪೋಡು ಮಂಜೊಟ್ಟಿಡು ನಿರಂಜನ್ ರೈಕಲೆ ಬಲ್ಲುದಲ್ಲಿ ಆಗ್ಲಿಕ್ಕೆ ಸಮಯ ಪಂತ ನಗಲು ಬತ್ತಿಜೇರು ನಮ್ಮನ್ನ ದಾತೆ ನಿರ್ಧಾರ ನಮ್ಮ ನಾಯರ್ದೆಲ್ಯ ಸಾಲ ಸುರು ಮಲ್ಪೊಳಿ ಸಾಲ್ ಸುರು ಮಲ್ಪಣ್ಣು ಆಗ್ಲಿ ಸಾಲ್ ಬರೋಡತಿ ಅಂದ ಪಡ್ತುಂಡು ಮೊಗ್ಲೇನೆ ಪನ್ಯ ಪಡ್ತಂಗ ಮೊಗ್ಲು ಬರೋಡತೆ ಖಂಡಿತ ಬರೋಡು ನಮ್ಮ ಏಪಲ ಪನ್ಪುಣಿ ಆತಿ ನಮ್ಮ ಉದ್ದೇಶ ಆತಿ ಪೊರ್ತು ಸರಿಯಾದ ಎರಡು ಜತ್ರ ಮಾತ್ರ ಕಮ್ಮಣ ಸರಿಯಾದ ಮಲ್ತೊಂದು ಪಾರ ಆಪುಣತ ಅಂದಂದು ಅಂಜಾದಿ ಪುಡಕ ದಾದೆ ಗೊತ್ತುಂಡೆ ಇತ್ತ ಬಲ್ಲುದಲ್ಲಿ ಬರೋಡೆ ಕಾಲಿ ಬಲ್ಲಿ ಕರೆ ಖಾಲಿ ಅವರ ಬಲ್ಲಿ ಆಗ್ಲಿ 3 ನಿಮಿಷ ಸಮಯ ಕೊರ್ಪ ಅಣ್ಣ ಬಲ್ಲದಲ್ಲಿ ಹಾಕಲು ಬಲ್ಲದಲ್ಲಿ ಭಾಗದಲ್ಲಿ ನಕ್ಲಿ ನಾವು ಫಂತಣ್ಣ ಪದ್ರಾಡೆ ಕಾಲು ಗಂಟೆಗೆ ಚಾನ್ಸ್ ಬೆರೀಕೆ ನಿಕ್ಲೆ ಸಾಲಂದು ನಾವೆಡ್ದಲ್ಲಿ ಚಾನ್ಸ್ ಬೆರೀಕೆ ನಿಕ್ಲೆ ಸಾಲಂದು ಫಂತ ಮಾತೆಲ್ಲ ಸೇರ್ನ ಮಾತ್ರ ಕಮ್ಮಲ ಪೊರ್ಲಾದ ಯಾರ ಸಾಧ್ಯತೆ ಉಂಡು ಖಂಡಿತವಾದಲ್ಲ ಒಂಜಿ ಕೂಟ ಯಶಸ್ವಿ ಅವಡಂದ ಪೂರಕವಾದ ಮಾತೆಲ್ಲ ಸಾಕು ಕರೆ ಖಾಲಿ ಹಣ ಇಂಚಾಪುಂಡು ಖಾಲಿ ನಮ್ಮ ಮಾತ್ರ ತೂಪುನಿ ಅತ್ತ ಇಡೀ ಲೋಕದು ಉಂಡು ಕಂಬಳನು 16 ಗಂಟೆಗೆ ನಾವೆಡ್ದಲ್ಲಿ ಭಾಗದ ಚಾನ್ಸ್ ಮುಗಿದನು 16 ಕಾಲು ಗಂಟೆದ ಪೊರ್ತುಕು ಬರೋಡು ಒಂದು ಪಂತಂಡು ಕಾಲು ಗಂಟೆ ಬೊಕ್ಕಲ ನಿಗಲಿಗೆ ಹೆಚ್ಚುವರಿ ಸಮಯ ತೆಗೆದಿಂಡು ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅಣ್ಣಿ ಬುಜಾರ್ನ ಒಂಜನೇ ನಂಬರ್ದ ನಾವರ್ದಲ್ಲಿ ಚಾನ್ಸ್ ವಿಜಯ ಕೇಳ್ತಾರ ಅವನು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಬಿಡ ಮರೋಡಿ ಕೆಳಗಿನ ಮನೆ ಎ 12.60 ಇಡೆಗೆ ಚಾನ್ಸ್ ಮುಗಿನು ಬಲ್ಲುದ ಇಲ್ಲಿ ಆಗಲಿ ಬಲೆ ಕರೆ ಖಾಲಿ ಆತ ನನ್ನ ನಿಗ್ಲೇರ್ದವರ ಕರೆ ಖಾಲಿ ಆತಂಡು ಕಮಲ ತಡ ಆತನ ಪನ್ಪುಣಂಚನ ಅಪಾವದ ಬರ ಬಲ್ಲಿಂದಾಂಡ ನಿಗ್ಲಿ ಈ ಪೊರ್ತುಕು ತಯಾರಾದ ಬರೋಡೆ
ಕನ್ನಡ ಚಲನಚಿತ್ರ ನಟರಲಾದಿ ಪುಣಂಚನ ಎಡ್ತೂರು ರಾಜೀವ ಶೆಟ್ಟಿ ಈ ಪುಡ್ತೂರು ಬತ್ತದೆ ನಮ್ಮಡಪ್ಪ ಜೊತೆ ಯಾತೇರಿ ಕಂಬಳ ಸುಧಾರಿಕೆಗೆ ಬತ್ತದನ ಎಡ್ತೂರು ರಾಜೀವ್ ಶೆಟ್ಟಿನಿ ಈ ಪುಡ್ತೂರು ಸೇರಿದನ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ ಅಂಚನೆ ಆ ತೆರಟೆ ಕಂಬಳನ ಬಾರಿ ಪೊಲ್ಲೂರು ಸುಧಾರಿಕೆ ಮಲ್ತದೆ ಕಂಬಳನ ஒரு தீர்ப்புகாரையாது ஃப்ளாக் தீர்ப்புகாரது சாக்கார கொர்மனாரு ஒரு ஓட்டಗಾರೆಯಾದ ಕಮಲಡೆ ಎರಲಿನ ಗಿಡದ ಬಹುಮಾನ ಪಡೆನಾರು ಇತ್ತದ ತೀರ್ಪುಗಾರರಾದಿ ಪುಣಂಚನ ಸಿದ್ಧಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ಲ ಈ ಪುಡ್ತೂರು ಬತ್ತದ ನಮ್ಮಡಪ್ಪ ಜೊತೆ ಆತೇರು ಅರಿಲಿನ ಸೇರಿದ ಮಾತ ಕಮಲ ಅಭಿಮಾನಗಳ ಪರವಾದೆ ಕಮಲದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ಹಲೋ ಓ ಕರೆಗಾಲಿ ಅನ್ನತಿ ಕರೆಗಾಲಿ ಆತಂಡು ನಮಕ ತಾರ ಅಲ್ಲ ಒಂದುಂಡು ದಾದೆ ಮಲ್ಪುಂಡಿ ನಾವರದಲ್ಲಿ ಸಾಲ್ ಮಲ್ಪಗ ನಾವರದಲ್ಲಿ ಸಾಲಿತ ಬರೆದು ಮಲ್ಪುಂಡಿ ಅಗಲಿಗೆ ಆಗಲ ಪುರ್ಸತಾನ ಬರಡು ಒಂಜಿ ಬಾಲ್ದಾಗ್ಲಿ ಬತ್ತೀರಿ ಬಲೆ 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 ನಿಗಲ್ ಬಲೆ ಬ್ಯಾಂಡ್ ದಕ್ಲನ ಒಂಜಿ ಸ್ವರ ಲಕ್ಕಲಿ ಬ್ಯಾಂಡ್ ದಕ್ಕಲೆ ಬಲ್ಲದ ಎಲ್ಲಿಯಕ್ಲೆ ಬರ್ತಾರಣ್ಣ ಬ್ಯಾಂಡ್ ದಕ್ಕಲು ಅವು ಸಾಲದ ಜವಾಬ್ದಾರಿ ದಕ್ಕಲು ಪರದೂಪು ನಕ್ಕಲು ನಿರಂಜನ್ ರೈಕ್ಲೆ ಓ ಆತು ದೂರದ ಬೈಂದೂರ್ದಾಗಲಿ ಈತ ಬೇಗ ಕಟ್ಟದುಕೊಳತ್ತೇರಿ ಅಕ್ಲೆ ಜವಾಬ್ದಾರಿ ಉಂಡು ಅದೇ ಅಂದೆ ನಮ್ಮ ಈತ ಕೈತಲ್ದಾಗಲೇ ನಲ್ಲ ಕಟ್ಟುತ್ತಾರೆ ಅದು ಬತ್ತಿಜೇರು ಐಕ್ಯ ಪನ್ಪುಣಿ ಮುಟ್ಟದಕ್ಲೆಗೆ ಜವಾಬ್ದಾರಿ ಕಮ್ಮಿ ದೂರದ ಬಿನ್ನಿರೆಗೆ ಒಂಜಿ ಸುಧಾರಿಕೆ ಮಲ್ಪೋಡು ಮನ್ಪುಣ ಅಂಚೆ ನಮ್ಮಲ್ಲ ಜವಾಬ್ದಾರಿ ಉಂಡು ಏತ ಕಷ್ಟ ಉಂಡು ಅಕ್ಲೆ ಗೊತ್ತುಂಡು ಅದೇ ಅಂದೆ ಬೈಂದೂರು ಓಲು ಉಪ್ಪಿನಂಗಡಿ ಓಲು ಬುಕ್ ಎಂಚ ಗೊತ್ತುಂಡ ಸತೀಶರೇ ಪೊರ್ತು ಸರಿಯಾದ ಒವೇ ಒಂಜಿ ಪಂದ್ಯಾಟ ಒವೇ ಒಂಜಿ ವಿಚಾರ ಪಡವು ಪೊರ್ತು ಸರಿಯ ಹಣನೇ ಪೊರ್ಲವು ಅಂದೆ ಒಟ್ಟಾರೆ ಹಣ ಪೊರ್ಲ ಐಕೊಂಜ್ ತೂಕೊಂಡು ಅಂದೆ ಆತ ಗೌರವ ಪನ್ಪುಣ ತಿಕ್ಕೊಂಡು ಇತ್ತೆ ಶಾಲು ಪಾಡ್ದು ಎದುಕೊಣರೆ ಹಲೋ ಬಿನ್ನೇರ್ ನಗಲ್ ಬರೋಡು ಗೌರವದ ಶಾಲನ್ ಪಾಡ್ರ ನಿರಂಜನ್ ರೈಕ್ಲೆ ಗೌರವ ಉಲ್ಲೇರ ಪರುತುಪನಗ್ಲೆ ಉಲ್ಲೇರ ಉಲ್ಲೇರ ಬಲೆ ಬಲೆ ನಿಗಲ್ ಬಲೆ ಎದುರು ಬಲೆ ಮುಪ್ಪತ್ತಾಜಿನ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲೇರಿ ಬೈಂದೂರು ಬೈಂದೂರದ ನಾವೆರದಲ್ಲಿ ಭಾಗದ ಬಲ್ಲುದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ ಬೈಂದೂರು ದೃಶ್ಯ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನ ಬಲುದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ ಮಂದಾರ್ಥ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಮಂದಾರ್ಥ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಬಲ್ಲುದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಕುಂದಬಾರಂದಡಿ ಸ್ವರೂಪ್ ಕುಮಾರ್ ಆ ಗಿರ್ಲಿನ ಗಿಡ ಮುಂಚಿನ ಓಟಗಾರೆ
ತಡಮಲ್ಪಡನ ಬಲ್ಲುದಿಲ್ಲ ಆಗಲಿ ಮೊಗಳು ಕರೆಡ್ದು ಮಿತ್ತು ಬರೋದಮು ಜತ್ತಿ ನೇರ್ಲು ಕರೆಡ್ದು ಮಿತ್ತು ಬರೋದಮು ನಿಗಲಿ ಜತ್ತದವಡು ತಡ ಮಲ್ತಾರ್ದಂಡ ನಿಗಲಿಗೆ ಮಂಜೊಟ್ಟಿಟ್ಟು ಕರೆಗೆ ಜಪರ ಅವಕಾಶ ಖಂಡಿತವಾದೆಲ್ಲ ತಿಕ್ಕಂದು ಒಂಚೂರು ಗಮನಿಸಲಿ ಆಯ್ನತ್ತು ಬೇಕಿರ್ಲೇನು ಪತ್ತೊಂದು ಬಲಿ. ಹಲೋ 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 ಓ ಓ ಓ ಗೇಟ್ ಏರ್ಲ ಜವಾಬ್ದಾರಿ ತಗ್ಲಿದ್ದೀರಾ? ಇರಲಿ ಓ ಅಣ್ಣ ಗೇಟದ ಜವಾಬ್ದಾರಿ ನಾನು ಇರಲಿ ಬಿಡೋಡ್ತಿಲ್ಲ. ದಯచేసి ಗಮನಿಸಲನ್ನ ಬಳ್ಳುದಲ್ಲಿ ಭಾಗದಲ್ಲಿ 16 ಗಂಟೆದೊಲೆ ನಿಗಲಿ ಮಾತೆಲ್ಲ ಮಾರಿ ಕರೆಗೆ ಜತ್ತವಡು ಮಂಜೊಟ್ಟಿಗೆ ಬತ್ತದವಡು 16 ಕಾಲಕ್ಕೆ ಬಂತನೆ ಅರ್ಧ ಗಂಟೆದ ಕರೆಗೆ ಜಪ್ಪನಂಚಿನ ಕಾಲಾವಕಾಶ ನಿಗಲಿಗೆ 16 ನಿಗಲಿ ಮಾತೆಲ್ಲ ಮಂಜೊಟ್ಟಿಗೆ ಬತ್ತದವಡು ಬೊಕ್ಕ ಬರ್ರ ಬತ್ತ ನಗಲಿಗೆ ಮುಲ್ಪ ಅವಕಾಶ ಖಂಡಿತವಾದಲ್ಲಿ ತಿಕ್ಕಂದು ಕರೆಗೆ ಜಪರ. ಬಲೆ ಬಲೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಕಿನ ಮನೆ ಗಣಪ ಭಂಡಾರನ ಬಲುದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಕಿನ ಮನೆ ಗಣಪ ಭಂಡಾರನ ಎ ಬೊಕ್ಕ ಬಿ ಎರಲು ಕರೆಗೆ ಜತ್ತೊಂದಲ್ಲ. ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿ ಅಂಡ್ರು ಅಂಚನೆ ನಕ್ರೆ ಗಿರೀಶರ್ ಈ ಎರ್ಲಿನ ಗಿಡವನ್ನ ಅಂಚನ ಓಟಗಾರನಗಲೆ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರನ ಬಲದಲ್ಲಿ ಜತ್ತಿರಲು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರನ ಬಲದಲ್ಲಿ ಓಟಗಾರನ ಪುದಾರ್ ಬಂತು ಜೀತೆ ಬನ್ಪೆ ಪೇರಿಂಜೆ ಪ್ರಮೋದರ್ ಗಿಡವನಂಚಿನ ಓಟಗಾರಿ ಬೈಂದೂರು ದಿರ್ಲಿನ ಗಿಡವನಂಚಿನ ಓಟಗಾರಿ ಬಲ್ಲುದ ಎಲ್ಲಿ ವಿಭಾಗದಾಗಲಿಗೆ ಕೊರಿಯಂಚಿನ ಸಮಯ ಮುಗಿಯೊಂದು ಬತ್ತನೆ ಜಪ್ಪರ ಬಾಕಿತ್ತನಗಳು ಕೊಡ್ಲಬಲೆ ಪಲ್ಲೆ ಪಲ್ಲೆ ನಡಿ. ಹಲೋ ಓ ಮಂದಾರ್ತಿ ಶಿರಡು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಬಲದಲ್ಲಿ ವಿಭಾಗದ ಜತ್ತಿರಲು ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಬಲದಲ್ಲಿ ವಿಭಾಗದ ಜತ್ತಿರಲು
ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಇರ್ಲೇನ್ ಗಿಡವನಾರು ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರಿ ಕಂಬಳ ಕ್ಷೇತ್ರದವರಿ ಹಿರಿಯ ಓಟಗಾರರು ಕೊಳಕಿರುವತ್ತೂರು ಆನಂದಿರಿ ಆ ಇರ್ಲೇನ್ ಗಿಡವನಂಚನವರ ಓಟಗಾರರು. ಹಲೋ, 35ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಭಾಗವಹಿಸಾರ ಬೈದನ ನಾವೆರ್ದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರನಾಗಲೇನೆ ಈ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲನ್ನ 1.5 ಗಂಟೆದ ಪೊರ್ತುಕು ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದ ಎರಲಿನ ಕಟ್ಟದನಿಗೆ ಕರಗಿ ಜಪರ ತಯಾರಾದ ಬಾಡನ್ನು 1 ಗಂಟೆ 30 ನಿಮಿಷಕ್ಕೂ ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದ ಎರಲಿನ ಕಟ್ಟದನಿಗೆ ಕರಗಿ ಜಪರ ತಯಾರಾದ ಬರೋಡು. ಅಂಚನೆ ಕಂಬಳ ಕೂಟನ ವೀಕ್ಷಣೆ ಮಲ್ಪರ ಬೈದ ನಂಚಿನ ಪ್ರೇಕ್ಷಕರ ಒಂಜಿ ವಿನಂತಿನ ಮಲ್ಪ ಪೊಂಜನಗ್ಲಿಗೆ ಪ್ರತ್ಯೇಕವಾಗಿ ನಂಚಿನ ಒಂಜಿ ವ್ಯವಸ್ಥೆ ಮಲ್ದಿರಿ, ಗ್ಯಾಲರಿದ ವ್ಯವಸ್ಥೆ ಮಲ್ದಿರಿ ಕಮಲನ್ ತುವರ ಅಲ್ಪ ಅಂಜನಗ್ಲು ಮಾತ್ರ ಉಳ್ಳರು ನಿಗ್ಲ ಅಲ್ಪರ್ದು ಇತ್ತೆಲ್ಲ ಕೊಡು ಈತ್ ನೆಟ ಕುಲ್ಯಾರು ನನ್ನ ಅಲ್ಪರ್ದು ನಿಗ್ಲ ಕೊಡು ಪೊಂಜನಗ್ಲು ಬರ್ತದೆ ಈ ಕಮಲನ್ ವೀಕ್ಷಣೆ ಮಲ್ಪಡು ಆಗ್ಲೇ ಕೊಂಚ ಪ್ರತ್ಯೇಕ ವ್ಯವಸ್ಥೆ ಹೊಡು ಬಂದು ಗ್ಯಾಲರಿದ ವ್ಯವಸ್ಥೆ ಮಲ್ದಿರಿ ಐಟಿ ಅಂಜನಗ್ಲು ಅಲ್ಪರ್ದು ಅಂಜನಗ್ಲ ಕೊಡು. ಕೊಯ್ಲ ತಿಮರಗುಡ್ಡೆ ಬಿಲಿಯಪ್ಪ ಗೌಡರನ ಬಲದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಕೊಯ್ಲ ತಿಮರಗುಡ್ಡೆ ಬಿಲಿಯಪ್ಪನ ಹಾಕ್ಯರ್ನ ಸುಧೀರ್ ಆ ಗಿಡವನಂಚಿನ ಓಟಗಾರರು. ಹಲೋ ಸರ್, ಶಂಕರ್ ಆ ಗಿಡವನಂಚಿನ ಓಟಗಾರ. ಓ ಬಲ್ಲದೆಲ್ಲಿಯ ಜತ್ತಿನ ಚಾನ್ಸ್ ದ ಬೇರಿಕೆ ನಾವರ್ದೆಲ್ಲಿಯ ಸಾಲ ಕರೆಕ್ಟ್ ಜಪ್ಪರ ಬಂತನಂತಿತ್ತೆ ಜಪ್ಪರಣ ಆ ಬೊಕ ನಾವರ್ದೆಲ್ಲಿಯ ಸಾಲ್ ಮಲ್ಪ ಗಂಧ ಪನೊಂದಲ್ಲೇರು ಮಲ್ಪ ಓ ಕೇಶವ ಭಂಡಾರ ಪನೊಂದಲ್ಲೇರು ನಾವರ್ದೆಲ್ಲಿಯ ಸಾಲ್ ಮಲ್ಪ ಗಾಂಧ ಇದ್ದಿದ್ದ ನಾವರ್ದ ಮಲ್ಲಗ್ಲಿ ಜಪ್ಪಡು ಜಪ್ಪಣ 1.5 ಗಂಟೆಗೆ ನಾವರ್ದ ಮಲ್ಲಗ್ಲಿ ಪಂತಂಡು ಮೊಗಲ ಚಾನ್ಸ್ ಬೇರಿಕೆ ನಾವರ್ದ ಮಲ್ಲಗ್ಲಿ ಕರಗಿ ಜಪ್ಪರ ತಯಾರಾದ ಬರೋಡು. ಅವ್ ಅಣ್ಣ ಬಲ್ ಬಿಚ್ಚದ ಗುರ್ಲೆ ಅಣ್ಣ ಬಲ್ ಬಿಚ್ಚದ ಗುರ್ಲೆ ಜತ್ತೆ ಇರಲಿ ತಡ ಪರಜ್ಜಿ. ಹಲೋ ಓ ಬಲ್ಲದಲ್ಲಿ ವಿಭಾಗದಾಗಲಿ ಕರೆಗೆ ಜಪ್ಪನಾಗ ಒಂದು ತಡ ಮಲ್ತದ ಕರೆ ಕಾಲಿದಿಂಡಿ ಕಾಪಾಯರು ಅಂಚೆ ನಾವರ್ದ ಮಲ್ಲಗ್ಲ ಅಂಚ ಅವರ ಬಲ್ಲಿ ಕಾಪ ಅವರ ಬಲ್ಲಿ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ನಾವರ್ದ ಮಲ್ಲಗ್ಲಿ ತಯಾರಾದಿ ಪಡೋಣ ಕರೆಗೆ ಜಪ್ಪರ ನಿಗಲ ಸಹಕಾರ ಕೊರಡು ಏಪಲ್ ಸಹಕಾರ ಕೊರ್ಪೇರು ಅಂಚನೆ ಸಹಕಾರ ಕೊರಡು. ಅಣ್ಣ ಬಲ್ಲದಲ್ಲಿ ಆಗ್ಲಿ ಓಲಾರು. ಹಲೋ ಓ
ಅಣ್ಣ ಬಲ್ಲದ ಎಲ್ಲ ವಿಭಾಗದ ಯಜಮಾನ್ ಹಾಕ್ಲಿ ಭಾರಿ ತಡ ಮಲ್ಪಾರಣ್ಣ ಅಂತ ಸಹಕಾರ ಕೊಡ್ಪಾರ. ಜತ್ತಿರ್ಲಿ ತಡ ಮಲ್ಪಾರ ಜನ ಒಂಜಿ ಜತಿರ್ಲ ಅವ್ಲು ಗಂತಡ ತಯಾರನಾಗ ಬಕ್ಕೊಂಜಿ ಜತಿ ಮಂಜಿಟ್ಟು ಜಪ್ಪುನು ಅಂದಾನ್ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ಬಲ್ಲದ ಎಲ್ಲಿಯ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರ ನಿಲ್ಲದಿರ್ಲು ಏ ಬಲೆ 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 ಲೆತ್ತ ಸತೀಶರ ಓ ಕರೆಕ್ಟ್ ಮುಜ್ಜತಿರ್ಲು ಮಾತ್ರ ಇಪ್ಪನ ಅಂದೆ ಚಾನ್ಸ್ ಲೆತ್ತೊಲ್ಲೆ ಮಕ್ಳಿಗೆ ಜಪಡವನಕ್ಲಿ ಇತ್ತ ಜಪ್ಪೋಡೆ ಆಗ್ಲಿ ಗೇಟ್ ಇಡ ಬರಡೆ ಜಪ್ಪರ ಬಾಕಿ ತನ ಸೀದಾ ಗೆರ್ತಾಡೆ ಬಲಿ ಅಂದ ಅಂಚೇನು ಮಲ್ಪ ಬೊಕ್ಕ ದಾದನ್ ಪನ್ಪನ ಈ ಪೊರ್ತುಲ್ ನಿಂಚ ಮಲ್ತೇನೆ ಸರಿಯಾ ಇನ್ನೇಜಾರು ಹೊಸ ಮನೆ ಐಶಾನಿ ತ್ರಿಶಿಕ ಕುಲಾಲ್ರನ ಬಳುದಿಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ ಕಾಂತಾವರ ಭರತ್ ಕರ್ನೀರೆ ಪ್ರಶಾಂತ್ ಎರ್ಲಿನ ಗಿಡವನಂಚಿನ ಓಟಗಾರ ನಗ್ಲು ಮಾಂಟ್ರಾಡಿ ರಾಜೇಶ್ವರಿ ಬಲ್ ಪಗರ್ಲಿ ಮೂಜಿ ಜನ ಎರ್ಲಿನ ಗಿಡವರ ಕರಗಿ ಜತ್ತಿದ್ದೀರಿ ಬಲೆ ಬಲೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿರ್ನ ಬಳುದಲ್ಲಿ ಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿರ್ನ ಇರ್ಲೆನ ಗಿಡವನಾರು ಬೈಂದೂರು ವಿವೇಕರು ಅಲ್ಲಿಪಾದೆ ಮೊಹಮ್ಮದಿರ್ನ ಕೊಯ್ಲತ್ತೆ ಮರಗಡ್ಡ ಬೆಳ್ಯಪ್ಪ ಗೌಡನ ಬಲ್ಲದ ಎಲ್ಯ ಕೊಯ್ಲ ತಿಮ್ಮರಡ್ಡ ಬೆಳ್ಯಪ್ಪ ಗೌಡರನ್ನ ನಾವೇ ಬಲ್ಲದಲ್ಲಿ ಭಾಗದಿರು ಯಾವ ಯಾವ ಬಲೆ ಬಲೆ ಅಣ್ಣ ಕರೆಕ್ಟ್ ಜಪ್ಪರ ಬಾಕಿ ತನಕ ಬಲೆ ಅಣ್ಣ ಬಲ್ಲದಲ್ಲಿ ಜತ್ತಿಯರು ಗಿಡವನ್ನು ಪೋಯಿನಕಲು ಚಾನ್ಸ್ ಗಿಡವರ ಕೂಡಲೇ ತರಕ ಬರಡು ಅಣ್ಣ ಜತ್ತಿಯರು ತಡ ಪರ್ಜಿ ನನ್ನ ಕರೆಗೆ ಪಲ್ಲೆ, ಪಲ್ಲೆ, ಅಡಿಗೆ ಪಲ್ಲೆ. ಸೀದಾ ಗಿರ್ದಾಡ್ಬೋದು ಮಂಜಟ್ಟು ಗೇರ್ಲು ಬರ್ಬೋದು ಬರ್ಚಿ ಸೀದಾ ಗಿರ್ದಾಡಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ಬಲದಲ್ಲಿ 2ನೇ ನಂಬರ್ದರ್ಲು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ಬಿ
ಹಲೋ ಓ ಚಾನ್ಸ್ ದರ್ಲೇನೆ ವಿಜಯ ಕರೆಕ್ಟ್ ಬಿಡ್ಪಾವ ಹಾ ಬಿಡ್ಪಾವಲಿಯಾ ಒಂಜಿ ಬಾಲ್ ಬರ್ತೀರಿ ಜಪ್ಪಾರ ಬಲೆ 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 ಹಲೋ ಸತ್ಯರ ಓ ಓ ಜಪ್ಪರ ಎರ್ಲುಜಿಂದ ನನ್ನ ಮೂಲೆ ವಿಜಯ ಎರಡು ಚಾನ್ಸ್ ಎಲ್ಲ ಬಿಟ್ಟು ಗೇಟ್ದಲ್ಲಿ ಬರ್ತಾಯಿರ ಅದು ಬಲ್ಲ ಬರ್ತೀರಿ ಉಲ್ಲೇರ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2 ನಂಬರ್ದಿರಲು ಕರೆಗೆ ಜತ್ತೊಂದುಲ್ಲ ಚೊಕ್ಕಾಡಿ ಕಡಪಾಡಿ ಎ ಚೊಕ್ಕಾಡಿ ಕಡಪಾಡಿ ಬಿ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಇರ್ಲಿನ ಗಿಡವನಂಚಿನ ಓಟಗಾರನಾಗ್ಲಿ ಕೋಲ್ನಾಡು ಪೀಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ನ ಬಲುದೆಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಕೋಲ್ನಾಡು ಪೀಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ನ ವಿಭಾಗದಲ್ಲೂ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಪಣಪಿಲ ಪ್ರವೀಣ್ ಕೋಟ್ಯಾಂಡ್ರು ಅಂಚನೆ ಕೋರಿಂಜೆ ಹೊಸಮನೆ ರೋಹಿನಾಥರ್ ಇರ್ಲಿನ ಗಿಡವನಂಚಿನ ಓಟಗಾರನಾಗ್ಲಿ ಅಣ್ಣ ಕರೆಕ್ಟ್ ಬರ್ಪನಾಗ್ಲು ಒಂಚೂರು ಈ ಸೈಡ್ ಬಲ್ಲೆ ಬರಿಯಾವ ಏರ್ಲೆ ಬಿಡ್ಪೇರು ಮುಳ್ಳು ಬಲೆ ಬಲೆ ಬೆಳವಾಯಿ ಮುರ್ಕೊತ್ತು ಪಲ್ಕೆ ವೀನಾ ಜಾರ್ಜ್ ರೋಡ್ರಿಗಸ್ಸರ್ನ ಬಲುದಿಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಅಣ್ಣ ಏನಂತ ಬರಿಯ ಬಲೆ ಜಾರ್ಜ್ ರೋಡ್ರಿಗಸ್ಸರ್ ಅಂತೆ ಈ ಬರಿಕ್ ಬಲೆ ಅಂತ ಬಡ್ಕಳ ವಿನೋದ್ ಎರ್ಲಿನ ಗಿಡವನಂಚಿನ ಓಟಗಾರೆ निकल बले परो तो बना ले आओ तू ऐते तू बले ನಾವೆಡ್ದ ಮಲ್ಲಾಗಲೇ 1:30 ಗಂಟೆಗೆ ಬಂತು ನನ್ನ ಬಲ್ಲುದೆಲ್ಲಿ ಚಾನ್ಸ್ ಬೇರಿಕೆ ನಿಗಲಿ ತಯಾರಾದಿಪ್ಪೋಡು ಸಾಕಾರ ಕೊರಡು ನಾವೆಡ್ದ ಮಲ್ಲ ವಿಭಾಗದಾಗಲಿ ಕರೆಗೆ ಜಪರ ನಿಗಲಿ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ತಯಾರಾದಿಪ್ಪೋಡು ಒವೇ ಕಾರಣಗಳ ತಡ ಮಲ್ಪರಬಲ್ಲಿ ಸಚ್ಯರೆ ಕಾರಣ ಅತೆ ಅಂದ ಅಂದ ದಯದಿ ತನ್ನ ಬಲ್ಲುದಿಲ್ಲಿ ವಿಭಾಗದಲ್ಲಿ ಕರಗಿ ಜಪರ ಬಾಕಿತ್ತ ನಗಲಿ ಸೀದಾ ಗೇಟ್ ದಾಡಿಪೋಲೆ ಮುಲ್ಪ ಯಾವ್ ಮಂಜುಟ್ಟಿ ನನ್ನ ಕರಗಿ ಜಪರ ನಿಗಲಿ ಅವಕಾಶ ಇಜ್ಜಿ ಸೀದಾ ಗೇಟ್ ದಾಡಿಪೋಡು ನಾವೆಡ್ದ ಮಲ್ಲ ವಿಭಾಗದಗಳನ್ನ ನಿಗಲಿ ಪುರ್ತುಕು ಸರಿ ಹಿಡ್ದು ಕರಗಿ ಜಪರ ತಯಾರಾದ ಬರೋಡು ಹಲೋ ಓ ಬಲ್ಲುದಿಲ್ಲಿ ಆಗ್ಲಿ ಚಾನ್ಸ್ ಲೆತ್ತೊಲ್ನೆ ವಿಜಯ ಕರೆಕ್ಟ್ ಚಾನ್ಸ್ ಇಲ್ಲ ಇನ್ನು ಬಿಡ್ಪಲ್ಲಿ ಬುಡ್ತಿ ಸೇರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ ಬಲ್ಲದೆ ಇಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಿನ ಬಲ್ಲುದಿಲ್ಲಿ ವಿಭಾಗದಿರ್ಲು ತಗೊಂಡು ಬಲ್ಲೆ ಬಲ್ಲೆ ತಿರುಪಲಿ ಹಲೋ
ಬಲ್ಲದಲ್ಲಿ ವಿಭಾಗದ ಇನ್ನಿತ ಕೊಟ್ಟರು ಪದರಾಟ ಜೊತೆಯಲ್ಲಿ ಭಾಗವಹಿಸದಿರಿ. ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನ, ಮಂದಾರ್ಥ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ, ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬಿಳಿಯೂರು ಮೇಕಿನ ಮನೆ ದಿವಂಗತ ಗಣಪ ಭಂಡಾರನ ಎ ಬೊಕ್ಕ ಬಿ, ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ, ಕೊಯ್ಲ ತಿಮ್ಮರಗುಡ್ಡೆ ಬಿಳಿಯಪ್ಪ ಗೌಡರ್ನ, ಇನ್ನನೇಜರ್ ಹೊಸಮನೆ ಐಶಾನಿ ತ್ರಿಷಿಕಾ ಕುಲಾಲ್ರಿನ, ಮೂಡಬಿದ್ರೆ ಹೊಸಬೆಟ್ಟಿ ಏರ್ಮಾರ್ ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ನ, ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ ಎ, ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ ಬಿ, ಕೋಲ್ನಾಡು ಬೀಳರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ನ, ಬಳುವಾಯಿ ಮುರ್ಕೊತ್ಪಲ್ಕೆ ವೀಣಾ ಜಾರ್ಜ್ ರೋಡಿಗಸರ್ನ ಪದರಾಡು ಜೊತೆಯಲ್ಲಿ ಇಂತ ಕುಟ್ಟುಡು ಭಾಗವಹಿಸವರ ಕರೆಗೆ ಜೊತೆರು ನನ್ನ ಎರಡಲ್ಲಿ ಕರೆಗೆ ಜಪರ ಬಾಕಿ ತಂಡ ಪುದಾರು ಕೊರಡು ಸೀತಾ ಗಿಡ್ದಡೆ ಪೋಡು ಗಿಡ್ದಡೆಗೆ ಕಡಪುಡೋಡು ಹಾ ಪಾಸ್ ಮುಲ್ಪತ್ತಿ ತೊಲ್ಲೆ ಅದೇ ಚಾನ್ಸ್ ಆಗಲ್ಲಣ್ಣ ಅಣ್ಣ ಬಲ್ಲದ ಎಲ್ಲ ವಿಭಾಗದ ಇರ್ತದೆ ಮಣ್ಣಕ್ಕೆ ಗಮನಿಸಲಿ ಕರೆಕ್ಟ್ ಇತ್ತಿನಲ್ಲಿ ಮಿತ್ತು ಬತ್ತಿಬೇಟಿಗೆ ಬಲ್ಲದ ಎಲ್ಲಿ ಹಾಕಲ್ಲ ಚಾನ್ಸ್ ಅಂತ ವಿಜಯ ಕರೆಕ್ಟ್ ಇತ್ತು ಎಲ್ಲೇನೆ ಬಿಡುಪ್ಪ ಬಾ ಚಾನ್ಸ್ ಎಲ್ಲೇನೆ ವಿಜಯ ಕರೆಕ್ಕೆ ಚಾನ್ಸ್ ಇರ್ಲೇನೆ ಗಿಡ್ ಪರ ಬರೋಲಿ ಹಾ ಚಾನ್ಸ್ ಹಾಕಲಿ ಬಿಡುಪಲ್ಲ ವಿಜಯ ಕರೆಕ್ಟ್ ಹಲೋ ಹಲೋ ಓ ಓ ಓ ಪೊಂಜೇನಾಗ್ಲಿಕ್ಕೆ ಪ್ರತ್ಯೇಕವಾಗಿ ನಿಂಚಿನ ಗ್ಯಾಲರಿ ವ್ಯವಸ್ಥೆ ಮಲ್ತೀರಿ ಕಮಲತುವಾರ ಅಂದು ಐಟೆ ಅಂಜನಾಗ್ಲಿ ಬತ್ತದು ಕುಳುದಾರ್ಗೆನ್ನ ಎಕಡೋರ ಪಂಡೆ ತಿರ್ತ ಜಾಪೋಡು ನಮಂಜಿ ಎಡ್ಡೆ ಗುಣತಾಗ್ಲಿಂದ ಎನ್ನುವೆ ಅಲ್ಪಾರ್ದ ನಿಗೆ ಲಕ್ಕೋಡಿತ್ತೆ ಪಂಡಿ ಪಾತೆರೆ ಕೇನುವಾರು ಪನ್ಪುಣಂಚಿನ ಒಂಜಿ ನಂಬಿಕೆ ಉಂಡು ಎಂಕ್ ನಿಖಲ ಮಿತ್ತ ಧೈರ್ಯ ಉಂಡು ಯಾನೋ ಅಂಜವ ತಂಚ ನಿಖಲ ಅಲ್ಪಾರ್ದ ಲಕ್ಕೋಡು ಅಣ್ಣ ಜೊತೆ ಇರಲಿ ತಡವನ ಪರಜ್ಜಿ ಸರಿ ಮಲ್ತೊಂಪ ನೋಡು ಅಲ್ಪ ಏರ್ ಮಾತು ಊತೊಂದಾರ ಅಂಜೇನಾಗ್ಲಿ ಅಲ್ಪಾರ್ದ ನಿಖಲ ಲಕ್ಕೋಡಿ ಸ್ವಯಂ ಸೇವಕರ್ನಾಗ್ಲಿ ಬರ್ತದೆ ಪನ್ನೊಂದುಲ್ಲೇರು ಅಗ್ಲ ಪಾತೆರೆ ಕುಂಜಿ ಬಿಲೆ ಕೊಡ್ದು ಅಲ್ಪಾರ್ ಲಕ್ಕಲೆ ಅಣ್ಣ ಬಲ್ಲದಲ್ಲಿ ಚಾನ್ಸ್ ಗಿಡವ್ರ ಕೂಡ್ಲೆ ಈ ತರಕ್ಕೆ ಬರಡು ತಡ ಮಲ್ಪರಜ್ಜಿ ಅಣ್ಣ ಸರಿ ಮಲ್ತಲ್ಲಿ ಉಂತಲ್ಲಿ ಅಣ್ಣ ಬಲ್ಲದ ಎಲ್ಲಿರನಾಗಲಿ ಚಾನ್ಸ್ ಕೊಡೋರು ಬಲಿ ವಿಜಯ ಕರೆಗೆ ಚಾನ್ಸ್ ಇಲ್ಲ ತೊಂದು ಬಲಿ ಇನ್ನ ನೇಜಾರು ಹೊಸಮನೆ ಐಶಾನಿ ರಿಷಿಕಾ ಕುಲಾಲ್ರನ್ನ ಬಲದಲ್ಲಿ ಜತ್ತಿಯರು ಇನ್ನೇನೆ ಜರು ಹೊಸ ಮನೆ ಚಾನ್ಸ್ ಆಗ್ಲಿ ವಿಜಯ ಕರೆಕ್ಟ್ ಇರುತ್ತೆ ಇದು ಜಿಫನ್ಪ ಅಣ್ಣ ಬಲದ ಎಲ್ಲೇರನಾಗಲಿ ಚಾನ್ಸ್ ಕೊಡೋರು ಬಲಿ ಅಣ್ಣ ಬಲೆ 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 ಬಲ್ಲದ ಎಲ್ಲೇನಾಗಲಿ ಬಲೆ ಚಾನ್ಸ್ ಕೊಡೋರು ಬಲಿ ಬಲೆ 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 ಚಾನ್ಸ್ ಆಗಲಿ ಬಲೆ ಬೈಂದೂರು ದೃಶ್ಯ ಶ್ರೇಯಸ್ ನಾರಾಯಣ ದೇವಾಡಿಗೆ ಬಲದಲ್ಲಿ ಚಾನ್ಸ್ ವಿಜಯ ಕಟ್ತಾರ ಅವನು
ಅಣ್ಣ ಬಲೆ ಚಾನ್ಸ್ ಆಗ್ರಿ ಬಲೆ ಗಂತ ಬಲೆ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ ಬಲದಲ್ಲಿ ಜತ್ತಿಯರ್ಲು ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲಿರ್ನ ಬಳದಲ್ಲಿ ಭಾಗದ ಜತ್ತಿಯರು ಯಾವ ಹಲೋ 35ನೇ ವರ್ಷದ ಒಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗು ಪುತ್ತೂರು ತಾಲೂಕು ಪಂಚಾಯತದ ಮಾಜಿ ಅಧ್ಯಕ್ಷರ್ಲಂದು ಪ್ರತಿ ವರ್ಷಲ ಒಪ್ಪಿನಂಗಡಿದ ಕೂಟಗು ಮತ್ತೊಂದು ಕಂಬಳಗೆ ಒರಿಯತ್ತು ಕುಟುಂಬ ಸಮೇತರಾದ ಧರ್ಮಪತ್ನಿ ಬಾಲ್ಯದ ಸಮೇತರಾದ ಮತ್ತೊಂದು ಪುನಃ ಎಂಕಲ ಮೋಕೆದ ಶ್ರೀಯುತ ಕೋಲಾರ ಪಿಲರ್ಕ ರಾಧಾಕೃಷ್ಣ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅರೆಗೆ ಶಾಲ್ದ ಮಾನಾದಿಗೆ ಮಲ್ಪೋಡು ಎಂಕಲ ಕೋಲ್ಪೆ ಗುತ್ತು ರಾಜಾರಾಮ್ ಶಿಟ್ರಡ ಎಂಕಲ ಗೌರವ ಸಲಹೆಗಾರಡ ವಿನಂತಿ ಮಲ್ತೊಂದುಲ್ಲೆ ಬೈಂದೂರು ತ್ರಿಷ ಶ್ರೇಷ್ಠ ನಾರಾಯಣ ದೇವಾಡಿಗರ್ನ ಬಲದಲ್ಲಿ ಚಾನ್ಸರ್ ವಿಜಯ ಕಟ್ತಾರ ಅವನು ಹಲೋ ಓ ವಿಜಯ ಕಡೆ ಚಾನ್ಸರ್ ಏನು ಬಿಡಪ್ಪ ಕೊಡ್ಬಲ್ಲಿ ಹಾ ಕೋಲ್ನಾಡು ಪೀಲರ್ಕ ಪುರುಷೋತ್ತಮ ಕೃಷ್ಣಗೌಡರನ ಬಲದಲ್ಲಿ ಜತ್ತಿರಲು ಕೋಲ್ನಾಡು ಪೀಲರ್ಕ ಪುರುಷೋತ್ತಮ ಕೃಷ್ಣಗೌಡರನ ಬಲದಲ್ಲಿ ವಿಭಾಗದ ಜತ್ತಿಯರ್ಲು ಅಣ್ಣ ಬಲೆ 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 ಬಲೆದಲ್ಲಿ ಚಾನ್ಸ್ ತಗಲಿ ಚಾನ್ಸ್ ಕೊಡೋರು ಬಲೆ ಕರೆತಲ್ಲ ಬಲೆ ಚೊಕ್ಕಾಡೆ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ ಮುಂಜಾನೆ ಬರೆದ ಬಲದಲ್ಲಿ ಜತ್ತಿರಲು ವಿಕ್ರಮ ಕರೆಕ್ಟ್ ಬೈಂದೂರು ದಿಶಾ ಶ್ರೇಷ್ಠ ನಾರಾಯಣ ದೇವಾಡಿಗರ್ನ ಬಲದಲ್ಲಿ ಚಾನ್ಸ್ ಇರೋ ವಿಜಯ ಕರೆಕ್ಟ್ ಹಲೋ ಓ ಬತ್ತನಗಳ ಮಾತ ಗಮನಗು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ ಮುಂಜಾನೆ ಬರೆದ ಬಲದಲ್ಲಿ ಜತ್ತಿರಲು ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದ ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಡ ಚೊಕ್ಕಾಡಿ ಕಟ್ಪಾಡಿ ಕಟ್ಪಾಡಿ ಎ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದಿಪ್ಪಡ ಬೈಂದೂರು 14.93 ವೇದಿಕೆದ ವಿರೋಧ ಮೇಟ್ ಭಾರೀ ಪೊರ್ಲು ಸಸ್ಯಹಾರಿ ಒಣಸದ ಹೋಟೆಲ್ ಒಣಸು ತಯಾರಾತನಿಗೆ ಬಡ ಅಪ್ಪನಾಗ್ಲಿ ಉಣಿಯರ್ ಇತ್ತಿನಾಗ್ಲಿ ಬೋದು ಒಣಸು ಮಲ್ಪೊಲಿ ಅಣ್ಣ ಬಲೆ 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 ಚಾನ್ಸ್ ತಗಲಿ ಬಲೆ ಕರೆಕ್ಟ್ ಬಲೆ ಪಾಯಸಲ ಉಂಡು ಅಣ್ಣ ಚಾನ್ಸ್ ತಗಲಿ ಅಣ್ಣ ಬಲದಲ್ಲಿ ಚಾನ್ಸ್ ಗಳವನಾಗಲಿ ಬಲೆ ಕರೆತಲ್ಲ ಬಲೆ ತಾಗಿ ತನಮಲ್ ಮುಂದಾಗಿ ಬೆಳವಾಯಿ ಮುರ್ಕೊತ್ಪಲ್ಕೆ ವೀಣಾ ಜಾರ್ಜ್ ರೋಡ್ರಿಗಸ್ ಸರ್ನ ಬಲದಲ್ಲಿ ಜತ್ತಿ ಇರಲು ಬೆಳವಾಯಿ ಮುರ್ಕೊತ್ಪಲ್ಕೆ ವೀಣಾ ಜಾರ್ಜ್ ರೋಡ್ರಿಗಸ್ ಸರ್ನ ಬಲದಲ್ಲಿ ಭಾಗದ ಜತ್ತಿ ಇರಲು ವಿಕ್ರಮ ಕರೆಕ್ಟೆ ಬೆಳವಾಯಿ ಮುರ್ಕತ್ಪಲ್ಕೆ ಓ ಯಾವ ವಿನೋದು 35ನೇ ವರ್ಷದ ಒಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗು
ಏರ್ಲಿನ ಯಜಮಾನ್ರಾದ ಎಂಗಳ ಕೊಯ್ಲತ್ತಿ ಮರಗುಡ್ಡೆ ಒಂಜಿ ಸಲಹೆಗಾರರಾದ ಬಿಳಿಯಪ್ಪ ಗೌಡನ ಮಾರ್ಗದರ್ಶಕರಾದ ಬಲ್ಲದಲ್ಲಿ ಚಾನ್ಸ್ ಮಾರ್ಗದರ್ಶನ ಕೊರೊಂದು ಪುನಃ ಮಾನಿ ಉಮೇಶ್ ಮಹಾಬಲ್ ಶೆಟ್ರು ಉಮೇಶ್ ಶೆಟ್ರು ಬತ್ತದ ಆಗಮಿಸಿದಾರೇನು ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಎರ್ಲಿನ ಯಜಮಾನಗಳ ಪರವಾದ ಕಂಬಳ ಸಂಘಟಕರ ಪರವಾದ ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲ ಆರೆಗೆ ಶಾಲ್ದ ಮಾನಾದಿಗೆ ಮಲ್ಪಡೊಂದು ಕದಿಕ್ಕಾರು ಬೀಡು ಪ್ರವೀಣ ನಡ ಕೇನೊಂದುಲ್ಲೆ ವಿಕ್ರಮ್ ವಿಜಯಕರ ಕೇರ್ ಬರ್ತೀರಾ ಚಾನ್ಸ್ ಆಗ್ಲಿ ಕೊಯ್ಲೆತ್ತಿ ಮರಗುಡ್ಡೆ ಬೆಳೆಯಪ್ಪ ಗೌಡ್ರನ್ನ ಬಲದಲ್ಲಿ ಚಾನ್ಸ್ ವಿಜಯಕರ ತಾರಾವನಲ್ಲಿ ಹಲೋ ಓ ನನ್ನ 11 ಜೊತೆರ್ಲಿಂಗ್ ಚಾನ್ಸ್ ಮಾತ್ರ ಬಾಕಿ ಪುಣು ಅಂದು 11 ಜೊತೆರ್ಲಿಂಗ್ ಚಾನ್ಸ್ ಆಯ್ನೆತ್ತು ಬೆರಿಕ್ ಹಾ ನಾವೆಡ್ದ ಮಲ್ಲ ವಿಭಾಗದಾಗಲಿ ಕರಗಿ ಜಪರ ತಯಾರಾದ ಬರೋಡನ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ರಡನ್ ನಂಬರ್ದ ಬಲದ ಇಲ್ಲ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ರಡನ ನಂಬರ್ದ ಬಲದಲ್ಲಿ ವಿಭಾಗದ ಜೊತೆ ಇರಲು ವಿಕ್ರಮ ಕರೆಟ್ಟೆ ಚೊಕ್ಕಾಡಿ ಕಡ್ಬಾಡಿ ಬಿ ಕೊಯ್ಲೆತ್ತಿ ಮರಗುಡ್ಡೆ ಬಿಳಿಯಪ್ಪ ಗೌಡ್ರನ್ನ ಬಲದಲ್ಲಿ ಚಾನ್ಸ್ ಇರಲು ಕೊಯ್ಲ ತಿಮ್ಮರಗುಡ್ಡೆ ಬಿಳಿಯಪ್ಪ ಗೌಡರ್ನ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕೊಯ್ಲ ತಿಮ್ಮರಗುಡ್ಡೆ ಬಿಳಿಯಪ್ಪ ಗೌಡರ್ನ 12.96 ಕೊಳಕೆರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಬಲದಲ್ಲಿ ಜತ್ತಿರಲು ವಿಕ್ರಮ ಕರೆಕ್ಟ್ ತಾರಾವನಲ್ಲಿ ಅಣ್ಣ ಬಲೆ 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 ವಿಜಯಕರಕ್ಕೆ ಚಾನ್ಸ್ ಇಲ್ಲ ನೆತ್ತೋನಿ ಬಲೆ ಹಲೋ ಓ ವಿಕ್ರಮ ಕರೆಕ್ಟ್ ಜತ್ತಿ ಇರಲಿಲ್ಲ ಒಂಜಿ ಬಾಲ್ದಾಗ್ಲಿ ಅಣ್ಣ ಬಲೆ ಬಲೆ ಚಾನ್ಸ್ ಆಗ್ಲಿ ಬಲೆ ಅಣ್ಣ ಬಿಳಿಯೂರ್ದಾಗ್ಲಿ ಬಲೆ ಅಣ್ಣ ಬಲ್ಲದ ಎಲ್ಲೇ ನಗಲಿ ಚಾನ್ಸ್ ಕಡೆವರ ಬಾಕಿತ್ ನಗಲಿ ಬಲೆ ಕರೆತಲ್ಲ ಬಲೆ ಹಲೋ ಓ ವಿಜಯಕರಕ್ಕೆ ಚಾನ್ಸ್ ಆಗ್ಲಿ ಬತ್ತಿದ್ದೀರಾ ಚಾನ್ಸ್ ಗಿಡವರ ಒಂಜಿ ರಡ್ಡು ಪಾಲ್ದಾಗ್ಲಿ ಉಳ್ಳೇರಿ ಒಂಜಿ ಗಿಡ ನಗಲಿ ಬರೋಡು ಒಂಜಿ ಪಾಲ್ದಕ್ಕೆ ಗಿಡವನ ಅರ್ಬರೋಡ ಅನ್ನನ್ ಇತ ಗಿಡವನಾಗ್ಲಿ ಇತ್ತನಾಗ್ಲಿದ್ದೀರಾ ಇತ್ತನಾಗ್ಲಿದ್ದೀರಿ ಎಲ್ಲ ಅಣ್ಣ ಬಲೆ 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 ಮಂದಾರ್ಥ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ಇಲ್ಲಿ ವಿಜಯ ಕರೆಕ್ಟ್ ತಾರಾವನಲ್ಲಿ ಬಲೆ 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 ಗಂತ ಬಲೆ ಬಲಗುರ್ಲಿ ರಪ್ಪ
ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲದಲ್ಲಿ ಇರಲು ಜತಿಯರ್ಲ ಅನನ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಜತಿಯರ್ಲು ಚಾನ್ಸ್ ಆಗ್ಲಿದ್ದಾನೆ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ಉಜ್ಜಯಿನಿ ನಂಬರದ ಬಲದಲ್ಲಿ ಚಾನ್ಸಲ್ಲಿ ವಿಕ್ರಮ ಕರೆಡ್ತಾರೊಂದುಲೇರು ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕನ ಬಲದಲ್ಲಿ ಚಾನ್ಸಲ್ಲಿ ವಿಜಯ ಕರೆಡ್ತಾರೊಂದುಲೇರು ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಬಲ್ಲುದ ಎಲ್ಯ ವಿಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಕೂಡ ಮಂದಾರ್ತಿ ಶಿರೂರು ಮುದ್ದು ಮನೆ 12.56. ಇನ್ನೆನೇಜಾರ ಹೊಸ ಮನೆ ಐಶಾನಿ ತ್ರಿಷಿಕಾ ಕುಲ್ಹಲ್ರನೆಲ್ಲೂ ವಿಜಯ ಕರೆಕ್ಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ಉಜ್ಜಯಿನಿ ನಂಬರದ ಬಲದಲ್ಲಿ ಚಾನ್ಸಲ್ಲಿ ವಿಕ್ರಮ ಕರೆಕ್ಟ್. ಹಲೋ ಕಸರೆ ಓಬೋ ಒಂಜಿ ಎಡಮ ಜೊತೆಯಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಪುನು ಹಾ ನಾವೆರ್ದ ಮಲ್ಲರನಗಲಿ ಕಟ್ಟತಾರಾದ ಬರೋಡು ನಾವೆರ್ದ ಮಲ್ಲಾಗಲಿ ಬಲ್ಲುದಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ತಯಾರಾದ ಮಂಜುಟಿ ಡಿಪ್ಪಡನ್ನ ತಡ ಮಲ್ಪರ್ ಬಲ್ಲಿ ನಿಖಿಲ ಸಹಕಾರ ಬೋರ್ಡು ಅಂಚಂದ ನಾವೆರ್ದ ಮಲ್ಲಾಗಲಿ ತಡ ಮಲ್ಪುಜೇರು. ಹಲೋ ಇದ ಮುಟ್ಟ ತಡ ಮಲ್ದಿಜೇರಿ ಮಲ್ಪುಜೇರು ಇನ್ನಿಲ್ಲ ತಡ ಮಲ್ಪರ ಬಲ್ಲಿ ತಯಾರಾದ ಬರ್ಪಿರಾಗಲಿ ಹಾ ತಡ ಮಲ್ತನಾಗ್ಲಿ ತಡ ಮಲ್ತಿರಿಂದೇ ಬನ್ಪಡಮ್ಮ ಅದೇ ತಡ ಮಲ್ಪಂದನಾಗ್ಲೇನು ತಡ ಮಲ್ದಿಜೇರಿಂದೇ ಬನ್ಪ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಗಣಪ ಭಂಡಾರನ ಉಜ್ಜಯಿನಿ ನಂಬರದ ಬಲದಲ್ಲಿ ಚಾನ್ಸ್ ತೇರು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಗಣಪ ಭಂಡಾರನ ದಿವಂಗತ ಗಣಪ ಭಂಡಾರನ ಉಜ್ಜಯಿನಿ ನಂಬರದ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು 13.27. ಉಜ್ಜಯಿನಿ ನಂಬರ್ದು ಗುರ್ತರು ಇನ್ನನೇಜಾರು ಹೊಸ ಮನೆ ಇಶಾನಿ ತ್ರಿಷಿಕಾ ಕುಲಾಲ್ರನ ಬಲದಲ್ಲಿ ಭಾಗದ ಚಾನ್ಸ್ ತೇರು ಇನ್ನನೇಜಾರು ಹೊಸ ಮನೆ ಇಶಾನಿ ತ್ರಿಷಿಕಾ ಕುಲಾಲ್ರನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು 13.37. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ ಬಲದಲ್ಲಿ ಭಾಗದ ಚಾನ್ಸ್ ತೇರು ವಿಜಯ ಕರೆಕ್ಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಗಣಪ ಭಂಡಾರನ ರಡನ ನಂಬರದ ಬಲದಲ್ಲಿ ಚಾನ್ಸ್ ತೇರಲು ವಿಕ್ರಮ ಕರೆಕ್ಟ್ ಆರೊಂದಲ್ಲಿ
ಅಣ್ಣ ಅಶ್ವತ್ ಕೆಲಪತ್ತಿಗೆ ಮಾವಿರ್ರೆ ಒಂಚೂರು ಬರೀಟ ಬೋಲಿ ಮೂಲ ಎರಲೇ ನಗಲ ಆಕ್ಷೇಪ ಉಂಡು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮನೆ ದಿವಂಗತ ಗಣಪ ಭಂಡಾರನ ರಡ ನಂಬರದ ಬಲದಲ್ಲಿ ಚಾನ್ಸಲ್ಲಿ ವಿಕ್ರಮ ಕರೆಟ್ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರಕ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲ್ರನ ಬಲದಲ್ಲಿ ಚಾನ್ಸಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಹಲೋ ಹಲೋ ನಾವಡ್ದ ಮಲ್ಲಾಗ್ಲಿಕ್ಕೆ ಪಣ್ಯ ಸಮಯ ಕೈತಲ್ ಬರೋದುಂಡು ಬಲ್ಲುದಲ್ಲಿ ಚಾನ್ಸ್ ಬೇರೆ ನಾವಡ್ದ ಮಲ್ಲಾಗ್ಲಿ ತಯಾರಾದ ಮಂಜೊಟ್ಟಿಗೆ ಬರೋಣ ತಯಾರಾದ ಬರೋಡು ನಿಗ್ಲಿ ಸಹಕಾರ ಕೊರಡು ಬಿಡ್ತೇರೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ ಬಲದಲ್ಲಿ ಚಾನ್ಸ್ ತೇರ್ಲು ಮೂಡಬಿದ್ರಿ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ನಿಗಲ್ ಕೂಡ ಪೋಲೆ ಪಿರಾ ಕೋಲ್ನಾಡು ಪೀಲೇಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರನ ಬಲದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್ ಹಲೋ ಹಲೋ ಚಾನ್ಸ್ ಮುಖ್ಯ ಅಂತ ಬರ್ತಿಲ್ಲ ಬಿಡ್ತೇರೆ ಕೋಲ್ನಾಡು ಪೀಲೇಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು ಕೋಲ್ನಾಡು ಪೀಲೇಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು ವಿಜಯ ಕರೆಕ್ಟ್ ಬರೋದಿಪ್ಪಡ ಕೋಲ್ನಾಡು ಪೀಲೇಡ್ಕ 13.29 ಬಿಡ್ತೇರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಲಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ರಡನೆ ನಂಬರದ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೇರ್ಲು ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ರಡನೆ ನಂಬರ್ದ ಬಿ 13.07 ಚೊಕ್ಕಾಡಿ ಕಟ್ಪಾಡಿ ದೇವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೇರ್ಲು ವಿಜಯ ಕರೆಕ್ಟ್ ಹಲೋ ಓ ಓ ಓ 35ನೇ ವರ್ಷದ ವಿಜಯ ವಿಕ್ರಮ್ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗಡು 25 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ ಸುರುವತ ಸರ್ತಿದ ಸಾಲು ಎಂಚ ಒಂದ್ ಜೊತೆ ಇರ್ಲಿಕ್ಕೆ ಒತ್ತೆ 24 ಜೊತೆ ಇರ್ಲಿಕ್ಕೆ 32 ಸಾಲು ಒತ್ತೆ ಏರೆಗಿ ಬೆಳ್ಳಾರೆ ಕುಂಟಪಣಿ ಗೊತ್ತು ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಸಾಲು ಪಲ್ನೆ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರೆಗ್ಲ ವೇಣೂರು ಅಂತ್ಯಾರ ಹರೀಶ್ ಕುಮಾರ್ನ 2ನೇ ನಂಬರ್ದಲ್ಲಿ ಈದು ಬಟ್ಟಿನಿ ಶ್ರೀಧರ ಗಿರಿಯ ಪೂಜಾರಿಗ್ಲ ಅರಸಿನ್ಮಕ್ ಕೊಕ್ಕಡ ಇವಾರ ಮನೆ ರಕ್ಷಿತ್ ಗೌಡ್ರೆಗ್ಲ ಮೊಗರಗುತ್ತು ರಿಷಿ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಬೆಳ್ತಂಗಡಿ ಸುದೇಮುಗೇರು ಭ್ರಾಮರಿ ನಿವಾಸ ಪ್ರವೀಣ್ ರತ್ನೆರೆಗ್ಲ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ರೆಗ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 2ನೇ ನಂಬರ್ದಲ್ಲಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 1ನೇ ನಂಬರ್ದಲ್ಲಿ ಸರಪಾಡಿ ಮಠಂತಬೆಟ್ಟು ದಯಾವತಿ ಶೀನ ಪೂಜಾರಿಗ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರಿಗ್ಲ ಉಲ್ಲೂರು ಕಂದಾವರ ಶ್ರೀ ಸ್ಕಂದರೆಗ್ಲ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿಗ್ಲ ಮಾಣಿಗುತ್ತು ಸಚಿನ್ ರೈಕ್ಲೆಗ್ಲ ಮಾಂಗಾಚೆ ಸತ್ಯಶ್ರೀನಯ ತನ್ವಿ ಲಿಖಿತ್ ಕುಮಾರ್ ರೆಗ್ಲ ಉರುಂಬಿ ಪೆರ್ನಂಪಾಡಿ ಮೋಹನ್ ಪೂಜಾರಿಗ್ಲ ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ದಾಗ್ಲ 1ನೇ ನಂಬರ್ದಲ್ಲಿ ಉಜರೆ ಕುಂಟಿನಿ ಇಫಾಜರ್ನ 1ನೇ ನಂಬರ್ದಲ್ಲಿ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರೆಗ್ಲ ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ದಾಗ್ಲ 2ನೇ ನಂಬರ್ದಲ್ಲಿ ಕಣಿಯೂರು ಕೋಡಿಯಲು ಇಬ್ರಾಹಿಂ ಸಾಹೇಬರೆಗ್ಲ ಪುತ್ತೂರು ಬೆದ್ರಾಳ ಸುಂದರ ಆಚಾರ್ಯರೆಗ್ಲ ಬಿಳಿಯೂರು ತೋಟ ಚಿರಾಗಿ ಯಶೋಧರ ನಾಯ್ಕರೆಗ್ಲ ದೇಳಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರೆಗ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಸೇರ್ಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದಪ್ಪನ ಚೊಕ್ಕಾಡಿ ಕಟ್ಪಾಡಿ 12 12 1-2 ಕಳದಲ್ಲಿ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ನ 1ನೇ ನಂಬರ್ದಲ್ಲಿ ತಣ್ಣೀರು ಪಂತ ಬೋಳ್ನಡ್ಕ ಲಿಂಗಪ್ಪ ನಾಯ್ಕರೆಗ್ಲ
ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗಳ ಬಳ್ಳೂರು ಮಠ ಪ್ರತಿಭಾ ಎಸ್ ಶೆಟ್ರೆಗಳ ಕಲಾಯ ಗುತ್ತು ಎಸ್ ಪ್ರಶಾಂತ್ ಜಾರ ಪೂಜಾರಿಗಳ ನೆಟ್ಲಮಕ್ಕಾರು ಕಂಚಲ ಯುವ ಬಾಂಧವರಿಗಳ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ್ ದೇವಾಡಿಗೆರೆಗಳ ಕುರುನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯ್ಕೆರೆಗಳ ಈರುಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರ 2ನೇ ನಂಬರ್ದಲ್ಲಿಗಳ ಕಾರಿಂಜ ಭಾರತೀಯರು ಸಂದೀಪ್ ಸಂಜೀವ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗಳ ಉದ್ಯಾವರಪ್ಪನೆ ತರುಣ್ ಶರತ್ ಕುಮಾರ್ ರೆಗ್ಲ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಶಶಿ ಪ್ರವೀಣ ರೆಗ್ಲ ಸಾಣೂರು ಸೇಣರೆ ಬಿಟ್ಟು ಜಗದೀಶ್ ಪೂಜಾರ್ ರೆಗ್ಲ ಪುತ್ತೂರು ತಲಪಾಡಿ ನವೀನ್ ಕುಮಾರ್ ರೆಗ್ಲ ಉದ್ಯಾವರಪ್ಪನೆ ತರಣ್ ಶರತ್ ಕುಮಾರ್ 2ನೇ ನಂಬರ್ದಲ್ಲಿಗಳ ಸಿದ್ದಗಟ್ಟೆ ಉಂಗಾರೈತಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟೆಗ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳ ಬೆಳ್ಳಾರಿ ಕುಂಟುಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗಳ ವೇಣೂರ ಅನಂತ್ಯಾರು ನರಸಿಂಹಕುಮಾರ್ 1ನೇ ನಂಬರ್ದಲ್ಲಿಗಳ ಬಾಳೆಪುಣಿ ಸಂಕ BS ಅಬ್ದುಲ್ಲೆರೆಗ್ಲ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕ್ಲೆಗಳ ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರೆಗ್ಲ ವೇಣೂರು ಗುಂಡೂರಿ ವಾಮಾಜಯ್ ಜಾನೇಶ್ ರಮೇಶ್ ಪೂಜಾರೆಗ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟೆ ವಾಸುದೇವ ಕೃಷ್ಣಯ್ಯ ಆಚಾರ್ಯರೆಗ್ಲ ಪಳ್ಳಿಕೆಳನೋಜಿ ಪ್ರಕಾಶ್ ನಾಯ್ಕರೆಗ್ಲ ಕಾರಿಂಜ ಭಾರತೀಯರ ಸಂದೀಪ್ ಸಂಜೀವ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿಗಳ ಮೊಗರುಗುತ್ತು ರಿಷಿ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗಳ ಪುತ್ತಿಲ ಬೆಂಗಿಲ ಗುತ್ತು ಯುವ ಬಾಂಧವರೆಗ್ಲ ಕಟೀಲ್ ಕೊಡೆತ್ತೂರು ಕಿನ್ನಚಿಲ್ ಪ್ರಸಾದ್ ಶೆಟ್ಟೆಗ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ 1ನೇ ನಂಬರ್ದಲ್ಲಿಗಳ ಕಕ್ಕೆಬದು ತಿಡಿಮಿಲ ಅರವಿಂದ್ ಶ್ರೀಯಾ ಅಡಪೆರೆಗ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರೆಗ್ಲ ಕಳಂದಲೆ ಮುಡಾಯ್ಬಿಟ್ಟು ವಿಶ್ವನಾಥ್ ನಿವಾಸ ಕಾಳುಪಾಣಾರ್ನ 2ನೇ ನಂಬರ್ದಲ್ಲಿಗಳ ಶಾಂತಿಗೌಡ ಬರೆ ಸೀತಾರಾಮ್ ಗೌಡ್ರೆಗ್ಲ ಉಜಿರ್ ಕುಂಟಿನಿ ಇಫಾಜರ್ನ 2ನೇ ನಂಬರ್ದಲ್ಲಿಗಳ ನೆಕಿಲಾಡಿ ವಿಷ್ಣುಮೂರ್ತಿ ದರ್ಕಾಸ್ ಲಿಂಗಪ್ಪ ನಾಯ್ಕರೆಗ್ಲ ಬೆಳವಾಯಿ ಮುರ್ಕೋತ್ ಪಲ್ಕೆ ವೀಣಾ ಜಾರ್ಜ್ ರೋಡ್ರಿಗಸ್ನ ಬಲದಲ್ಲಿ ಚಾನ್ಸ್ ಇರಲು ಬೇಳೂರು ಮುರ್ಕೋತ್ ಪಲ್ಕೆ ಬೆಳುವಾಯಿ ಮುರ್ಕೋತ್ ಏನು ಹೇಳ್ತಾ ಬನ್ನಿ ಬೆಳುವಾಯಿ ಮುರ್ಕೋತ್ ಪಲ್ಕೆ ವೀಣಾ ಜಾರ್ಜ್ ರೋಡ್ರಿಗೆ ಹೆಸರಿನ ಚಾನ್ಸ್ ಇರಲು 14:43 ಪೆರ್ನೆಪೆಜ ಕೂಡ ದಿನೇಶ್ ಶ್ರೀನಿವಾಸಾಚಾರ್ಯಗ್ಲ ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ 1ನೇ ನಂಬರ್ದಲ್ಲಿಗ್ಲ ನಮ್ಮ ಯುವ ಬಾಂಧವರಿಗ್ಲ ಪಾಣರ್ಕಲ್ಲು ನಮ್ಮ ಜವಣರಿಗ್ಲ ದಯದೀದು 24 ಜೊತೆ ಇರಲಿ ಯಜಮಾನರನಗಳು ಕರೆ ನಿರ್ಣಯ ಮಲ್ಪರೆ ಬರೋಣ ಅಣ್ಣ ಮೂಡಬೆದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕದಾಗಲಿ ಅಣ್ಣ ಚಾನ್ಸ್ ಕಡಾರ ಬಾಕೆಂಡು ಅಣ್ಣ ಹೊಸಬೆಟ್ಟಿ ಏರಿ ಮಾರದಾಗ್ಲಿ ಕೂಡಲೇ ಬರೋಡು ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸಲ್ಲಿ ವಿಕ್ರಮ ಕರೆಡ್ತಾರ ಅವನು ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟರ ಬಲದಲ್ಲಿ ಚಾನ್ಸಲ್ಲಿ ವಿಜಯ ಕರೆಡ್ತಾರ ಅವನು ಹಲೋ ಒಂದು 2 ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುನು ನಾವರ್ದ ಮಲ್ಲಕ್ಕೆ ಬರೋಡು ಬತ್ತೀಯಲ್ಲ ಇಜ್ಜತೆ ನಾವರ್ದ ಮಲ್ಲ ವಿಭಾಗದಗಳನ್ನ ಕೂಡ್ಲೆ ನಿಗ್ಲು ಬರಡು ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಮುಗ್ಗಿಂಡಿ 2 ಜೊತೆ ಚಾನ್ಸ್ ಮಾತ್ರ ಬಾಕಿಪ್ಪನು ನಿಗ್ಲು ತಯಾರಾದ ಬರಡು ಹಲೋ ಓ 1:30 ಗಂಟೆ ಬಂತೀನಿ ಅಂದೆ ನಾವರ್ದ ಮಲ್ಲಾಗ್ಲಿ 1:30 ಗಂಟೆಗೆ ತಯಾರಾದ ಬರೋಡು 2 ಗಂಟೆ ತೊಲೆ ಮಾತೆಲ್ಲ ಕರಕಿ ಜತ್ತದವು ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಬಿಡ ಚೊಕ್ಕಾಡಿ ಕಡ್ಪಾಡಿ ಬಿ 12.92 ಒಂದು 2 ಜೊತೆ ಚಾನ್ಸ್ ಉಂಟು
ನಾಡ್ದು ಮಲ್ಲಕ್ಕೆ ತಯಾರಾದ ಬತ್ತೀರಿ ಬರ್ತಾರಾ ಪೆರಂಗಲ್ದಾಗಲಿ ತಯಾರಾದುಲ್ಲೇರಿ ಹಾಂ ಕೊಳಕೇರು ಒತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂತರ ಬಲದಲ್ಲಿ ಚಾನ್ಸ್ ಇಲ್ಲ ವಿಜಯ ಕಿರೀಟ ತಾರಾವನಲ್ಲಿರು ವಿಕ್ರಮ గారి ಕೇರ್ ಬತ್ತೀರಿ ಬಲ್ದಾಗಲ ಚಾನ್ಸ್ ಮಾತ್ರ ಬಾಕೈತೆ ಬಲೆ ಹೊಸಪೇಟೆ ಏರ್ ಮಾರದಾಗ್ಲಿ ಬಲೆ ಹಾ ಆಗ್ಲಿನ ಬೇಗ ಬಿಡ್ಬಲೆ ನಾಡ್ದು ಮಲ್ಲಕ್ಕೆ ತಯಾರಾದ ಬತ್ತೀರಿ ಒಂಜಿ ಪಾಲ್ದಾಗಲಿ ಬತ್ತನಲ್ಲಿ ಇಂಗ್ಲಿಷ್ ಜಬಡವನೆ ಹಲೋ ಓ ಮಗಳು ಜಲ್ದಿ ಮಾಡ್ಪಡೆ ಚಾನ್ಸ್ ಆಗ್ಲಿ ಬತ್ ಮಗಳು ನಾವೇರ್ದ ಮಲ್ಲಕ್ಕೆ ತಯಾರಾದ ಬತ್ತೀರಿ ಉಳ್ಳೇರ್ಲಿ ಮಗಳು ಒಂಚೂರು ಬಲ್ಲು ಬಿಚ್ಚಿ ಇತ್ತು ಸರಿ ಅಂಡ್ ಅಂದ ಇತ್ತು ಬಿಡ್ಪೇರು ಮತ್ತೆ ಬೊಕ್ಕಜ್ ಮಲ್ಲಕ್ಕೆ ಚಾನ್ಸ್ ಗಿಡವಿರತ್ತೆ ಉಳ್ಳೇರು ಬೆರಿಗೆ ತಾರು ಉಳ್ಳೇರು ವಿಕ್ರಮ ಗರಿ ಬಿಡೋಡು ಹಲೋ ಓ 35ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಬಯಲು ಕಂಬಳಗ ಜಿಲ್ಲಾ ಕಮಲ ಸಮಿತಿಯವರು ತೀರ್ಪುಗಾರರು ಶಾರದಾ ವಿಶ್ವವಿದ್ಯಾನಿಲಯದ ದೈಹಿಕ ನಿರ್ದೇಶಕರು ಮುಗರುಡಿ ಸುಧಾಕರ್ ಶೆಟ್ಟರು ಈ ಪುರ್ತುಕು ನಮ್ಮಡಪ್ಪ ಉಪಸ್ಥಿತರು ಮುಗರುಡಿ ಸುಧಾಕರ್ ಶೆಟ್ಟರಿಗೆ ಸಮಸ್ತ ಕಮಲ ಅಭಿಮಾನಿನ ಪರವಾದ ಕಮಲ ಸಂಘಟಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಆರು ಅಲ್ಪ ಬತ್ತನ ಹಾ ಓ ಇಡೀ ಬರೋಡಾರು 35ನೇ ವರ್ಷದ ಈ ಕಂಬಳಕೂಟದ ಬರೀ ನಿಷ್ಪಕ್ಷಪಾತವಾಗಿ ನಿಂಚಿನ ತೀರ್ಪುಗಾರರು ಕಂಬಳ ಯಶಸ್ವಿದ ಪಿರವಡು ಬಾರಿಯಾತ್ ಪೊರ್ಮಾಟ ಮಲ್ತೊಂದಿಪ್ಪನಾರು ಶಾರದಾ ವಿಶ್ವವಿದ್ಯಾನಿಲಯದ ದೈಹಿಕ ಶಿಕ್ಷಣ ಶಿಕ್ಷಕದ ನಿರ್ದೇಶಕರಲ್ಲ ದಿಪ್ಪುಣಂಚಿನ ಮುಗೇರೋಡಿ ಸುಧಾಕರ್ ಶೆಟ್ಟಿ ಪುರ್ತೂರು ಬತ್ ನಮ್ಮಡಪ್ಪ ಜೊತೆ ಆತಿರು ಕಮಲ ಕ್ಷೇತ್ರದ ಎನ್ನ ಗುರುಕುಲ ದಿಪ್ಪುಣಂಚಿನ ಮುಗೇರೋಡಿ ಸುಧಾಕರ್ ಶೆಟ್ಟಿ ಪುರ್ತೂರು ಸೇರಿದ ಮಾತ ಕಮಲ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲೆ ಹಲೋ ಓ ಬುಡಾಡು ತಡಮಾಲ್ ಪರಜ್ಜಿ ಚಾನ್ಸ್ ಇಲ್ಲ ತಡಮಾಲ್ ಪರಜ್ಜಿ ಅಣ್ಣ ಕೊಳಕೆ ಇರುತ್ತದೆ ಒಂಚೂರು ಜಲ್ದಿ ಮಾಡ್ಕೊಂಡು ನಿಗ್ಲಿತ್ತೆ ಹಲೋ ಓ ನಾವೆಡ್ದ ಮಲ್ಲಾಗ್ಲಿ ತಯಾರಾದ ಬರ್ತದೇರಿ ಯಾರು ಬರ್ತೀರಾ ನನಗೆ ಚಾನ್ಸ್ ಆಗಲ್ಲ ಒಂಚೂರು ಜಲ್ದಿ ಮಾಡ್ಬಿಡು ಮತ್ತೆ ಬಣ್ಣ ಚಾನ್ಸ್ ಆಗ್ಲಿ ಇದು ಬರ್ತ ಮಲ್ಪರ ಜೊತೆ
ಬಲೆ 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 ಲೆತ್ತರ್ ಬಲೆ. ಹಲೋ ಓ ದಾದಿ ಅಣ್ಣ ಚಾನ್ಸ್ ಆಗ್ಲಿ ಇದು ಬರ್ತು ಮಲ್ಪರಜ್ಜಿ ಅಣ್ಣ ಚೂರು ಚಾನ್ಸ್ ಜಲ್ದಿ ಮಲ್ಪಲೆ ಕರೆಕ್ಟ್ ಬರ್ತದೆ ಬರ್ತೈತ ಅಣ್ಣ ಚಾನ್ಸ್ ಇರ್ಲತ್ತೆ ತುಂಬ ಬೀರ ಹೆಚ್ಚು ಬರ್ತು ಬಾರಜ್ಜಿ. ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದಲ್ಲಿ ಚಾನ್ಸ್ ಇರಲು. ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು. ವಿಜಯ ಕರೆಕ್ಟ್ ಬರೋದು ಬಿಡ. ಕೊಳಕೆ 20 12.41. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲನ ಬಲದಲ್ಲಿ ಚಾನ್ಸ್ ಇಲ್ಲಿ ವಿಜಯ ಕೆಡ್ತಾರ ಅವನು ನಾವರ್ದ ಮಲ್ಲಾಗ್ಲಿ ಒಂಜಿ ಬಾಲ್ದಾಗ್ಲಿ ಬತ್ತ ತಯಾರಾತೀರಿ ಎಂಗ್ಲ ಒಂಜಿ ಬಾಲ್ದಾಗ್ಲಿ ಜಬಡವ ಒಟ್ಟಿಗೆ ಕರೆಗೆ ಜತ್ತನ ಬಾರಿ ಪೊರ್ಲು ನಾವರ್ದ ಮಲ್ಲಾಗ್ಲಿ ಬರೋಡಿ ತಯಾರದ್ ಬಾಲಿನ ಬರೋದಿಲ್ಲ ಬತ್ತೀರಿ ಅಣ್ಣ ನಾಯರ್ದ ಮಲ್ಲಕ್ಕಲೇ ಮೂಡಬಿದ್ರಿ ತಗ್ಲತೆ ಅನಂದ್ ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲನ ಬಲದಲ್ಲಿ ಚಾನ್ಸ್ ಇಲ್ಲಿ ವಿಜಯ ಕೆಡ್ತಾರ ಅವನು ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಒಂದಿಲ್ಲ. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲನ ಬಲದಲ್ಲಿ ಚಾನ್ಸ್ ಇರಲು. ಮೂಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ನಿಲನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು 12.94. ಅಡೆ ಚಾನ್ಸ್ ಮುಗಿನ್ ಅಣ್ಣ ಶಾಲ್ ಬಾಲ್ ನಗ್ಲಿರ ಅಣ್ಣ ಕಮಲದ ವ್ಯವಸ್ಥಾಪಕರ ನಗ್ಲಿ ಶಾಲ್ ಪಾಡ್ರ ಬರೋಡು ಉಳ್ಳೇರ ನೀ ಕೂತ್ಕೊಳ್ಳಿ. ರಾಧಾಕೃಷ್ಣ ಬೋರ್ಕರ್ಲ ಬರೋದು
ಪೆರಂಗಾಲು ಕೃತಿಕ್ ಗೌಡ್ರು ಇರ್ಲಿನ ಗಿಡ ನಂಚಿನ ಓಟಗಾರ ಅದು ಕರೆಕ್ಟ್ ಜಾತೊಂದುಲೆ ಕಕ್ಕೆ ಪೊದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನ ನಾವರ್ದ ಮಲ್ಲ ವಿಭಾಗದರ್ಲು ಕರೆಕ್ಟ್ ಜಾತೊಂದುಲ್ಲ ಭಾರಿಯಾದ ವರ್ಷದ ಕಂಬಳದ ಅನುಭವ ಐತಿದೆ ನಿತ್ಯ ನಿರಂತರವಾದ ಕಂಬಳ ಕುಟುಂಬ ಭಾಗವಹಿಸ ಒಂದು ಏರ್ಲೈನ್ ಕಟ್ಟದ ಭಾಗವಹಿಸೋ ಒಂದು ಇಪ್ಪನಾಗಲಿ ಕಕ್ಕೆ ಪದ ಪೆರಂಗಾಲದಾಗಲಿ ಕಂಬಳದ ಅನುಭವದ ಜೊತೆ ಕೃಷಿತ ಉದ್ಯಮ ಮಲ್ತೊಂದಿತ್ತಂಡಲ್ಲ ಕಂಬಳ ಕುಟುಂಬ ಭಾಗವಹಿಸೋ ಒಂದು ಇಪ್ಪನಂಚಿನ ಕಕ್ಕೆ ಪದ ಪೆರಂಗಾಲದಿರಲು ಕರಗಿ ಜಾತೊಂದಿಲ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ ನಾವರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ ನಾವರ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ದಿರಲು ಕರಗಿ ಜಾತೊಂದಿಲ್ಲ ರಡ್ಡ ಜನ ಕಂಬಳ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರ ನೆಂಚಿನ ಓಟಗಾರನಾಗಲೇ ಎರ್ಲಿನ ಗಿಡ ಅವರ ಕರಗಿ ಜಾತೊಂದಿಲ್ಲ ರೀ ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರೆ ಪಣಪಿಲ ಪ್ರವೀಣ್ ಕೋಟ್ಯಾನ್ರೆ ಅಂಚನೆ ಪಟ್ಟೆ ಗೋರೋಚರಣ್ ರೀ ಈ ಎರ್ಲಿನ ಗಿಡವನ್ನು ಹಂಚಿನ ಓಟಗಾರನಾಗಲೇ ಕರೆಗೆ ಜಾತೊಂದಿಲ್ಲ ರೀ ಎರ್ಮಾಳ್ ಎ ಎರ್ಮಾಳ್ ಬಿ ಹಲೋ ಸರ್ ಓ ಅಲ್ಪ ಎರ್ಲೇನ್ ಜಪಡವನ ಅಲ್ಪ ಒಂಜಿ ಹುಂಡ ಇದು ಒಂಜಿ ಕಾಡಿ ದೀತೆರಿಗನ ಓವಣ ಎರ್ಲೇನ್ ಜಪಡವನ ಅಲ್ಪ ಒಂಜಿ ಹುಂಡ ಇದು ಒಂಜಿ ಕಾರ್ ದೀತೆರಿ K19 ME ತೂಕ ಪಡೊಂದು ನನ್ನ ಆ ಗಾಡಿ ನಲ್ಪಡ್ ದೆಪ್ಪಡು ತಿನ್ನೊಂಡೆ ಜೋರ್ ಬಲ್ಲೆ ಅದು ಮೈಕ್ ಸರಿ ವಾಲಂಟಿಯರ್ ಇಡೆ ಬರೋದಿತ್ತಾರೆ ಶೆಟ್ರು ಆರು ಬರೋಡಿ ಅನ್ನ ಚಂದ್ರಶೇಖರ್ ರೈ ಯಾರನ್ನ ಪುದರ್ ಕಕ್ಕೆ ಪದ ಉಪ್ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನ ನಾವರ್ದವಲ್ಲ ಕಕ್ಕೆ ಪದ ಉಪ್ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನ ನಾವರ್ದವಲ್ಲ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಬಿಡ ಕಕ್ಕೆ ಪದವು ಪೆರಂಗಾಲ್ ಇನ್ನ ಯುವ ಬಾಂಧವರನ್ನ ನಾವೆಡ್ದ ಮಲ್ಲ ವಿಭಾಗದಿರಲು ಕರೆಗೆ ಜಾತೊಂದಿಲ್ಲ ಇನ್ನ ಯುವ ಬಾಂಧವರನ್ನ ನಾವೆಡ್ದ ಮಲ್ಲ ವಿಭಾಗದಿರಲು ಕರೆಗೆ ಜಾತೊಂದಿಲ್ಲ ಮಾಂಟ್ರಾಡಿ ರಾಜೇಶ್ವರಿ ಭರತ್ ಕಾಂತವರ ಭರತೇರಿ ಇನ್ನ ಪ್ರಶಾಂತ್ ಕರ್ನಿರೆ ಪ್ರಶಾಂತ್ ಎರ್ಲಿನ್ ಗಿಡ ಅವರ ಕರೆಗೆ ಜಾತೊಂದಿ ಪಂಚನ ಓಟಗಾರನಾಗಲಿ ನಮ್ಮ ಕುಡ್ಲ ನ್ಯೂಸ್ 9 ಅಂಚನೆ ಸುದ್ದಿ ಚಾನಲ್ದಾಗ್ಲಿ ನ್ಯೂಸ್ ಚಾನಲ್ 9 ಅಂಚನೆ ಸುದ್ದಿದಾಗ್ಲಿ ಈ ಕಂಬಳದ ನೇರ ಪ್ರಸಾರ ಮಲ್ತೊಂದಿಲ್ಲ ಓ ಎಂಚೆ ಇಲ್ಲಲೇ ಕುಲ್ಲುತ್ತು ಬೇರೆ ಬರುವರೆ ಕಂಬಳ ಬರ್ಪೇರಿ ಮೊಗಲು ಪ್ರಸಾರ ಮಲ್ತೊಂದಿತ್ತನ್ನ ಒಂದು ಹೊರ ದೇಶ ಪರದೇಶ ಇತ್ತನಾಗ್ಲಿ ಬೊಕ್ಕ ಮಂಜುಟಿ ಹಾಕೊಡ್ಚಿ ಬೇತೆ ಬೇತೆ ವಾಹನ ನಡ್ಪುರ ಏರ್ ಮಾತ ಮಲ್ತೊಂದಿಲ್ಲ ಅಗ್ಲಿಗೆ ತೂವರ ಅನುಕೂಲತೆ ಆಗ್ಬಿಡು ಕಂಬಳಕ್ಕೆ ಬರ್ಬಣಗಳು ಉಂಡತ್ತೆ ಖಂಡಿತ ಮೊದಲು ಬರ್ಬೇರು ಕೊಡ್ತಿ ಬಲ್ಲಿ ಬಂಡ ಬಲ್ಲಿ ಅವು ಮುಂಜೆ ಕ್ರಮ ನಿಜ ಅದಕ್ಕೆ ಬಂಜೊಟ್ಟಿ ಹಾಕೊಡ್ತೀನಿ ಬಂದ್ಬಿಡಿ ಅತಿ ದಾದಾ ಪಲ್ಲೆ ಸಸ್ಯರೇ ಕಂಬಳಕ್ಕೆ ಏರ್ ಮಾತ ಬರ್ರ ಉಮೇದುಂಡ ಆಗ್ಲಿ ಕಂಬಳಕ್ಕೆ ಬತ್ತದೇ ತೂಪೇರಿ ಇಡೆಗೆ ಈ ಪರಿಸರಕ್ಕೆ ಬತ್ತದೇ ತೂಪೇರಿ ಏರಿ ಟಿವಿ ಕುಲ್ಲೊಂದು ತೂಪನ ಇಕ್ಲ ಇಡೆ ಬತ್ತು ತೂಪನ ಇಕ್ಲ ಅಜಗಜ ಅಂತಾರೆ ವ್ಯತ್ಯಾಸಲು ಸತೀಶರೇ ಓ ಈ ನಮ್ಮ ಹೈವೇದ ಆಪದ ಮೇಟ್ಲ ಬಾರಿ ಜನ ಇರು ಕಟ್ಟದೇರಿ ಅಲ್ಪ ನಮ್ಮ ಅನೌನ್ಸ್ ಮಾಡೋಣ ಮೈಕಕ್ಕೆ ಎನುಜಿಗೆ ಒಂಜಿ ಬಿಡದ ಆಚಾರ್ಯ ತಲ ಸ್ಪಷ್ಟವಾದ ಇಜ್ಜಿ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ 1ನೇ ನಂಬರ್ದ ನಾವರ್ದಮಲ್ಲ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ 1ನೇ ನಂಬರ್ದ ನಾವರ್ದಮಲ್ಲ ಇರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಎರ್ಮಾಲ್ ಎ ಆರ್ಕೆ ಮೈಕ್ ದಕಲಣ್ಣ ಅವ್ಳು ಎರು ಕಟ್ಟಣ ಅಲ್ಪ ಹೈವೇದ ಆಪದ ಮೇಟ್ ಕಟ್ಟನಾಗ್ಲಿಕ್ಕೆ ಏನೊಂದಿಗೆ ಸಾಲೆತ್ತು ಬಂದ್ಪುಣ ದಯಮಲ್ತ ಮೈಕ್ ಸ್ಪಷ್ಟ ಮಲ್ಪುಡ ಅಂದ್
ಹಲೋ ಓ ಬೋ ನಾವರ್ದ ಮಲ್ಲ ಜತ್ತಾಂಡ ಜತ್ತೊಂದುಲ್ಲೇರು ಬಲೆ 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 ಒಂಜಿ ಜತೆರ್ಲು ಮೂಲ ಬುಟ್ನಗಲ್ ಒಂಜಿ ಜತೆರ್ಲು ಜಪ್ಪ ಆಗ್ಲಿಕ್ಕೆ ನನ್ನ 5 ನಿಮಿಷದಲ್ಲಿ ನಾವಿಡ್ದ ಮಲ್ಲಗಲಿ ಜತ್ತಾವೋಡು ಪದ್ರ ಒಂಜರ ಹಿಡಿದು 2 ಗಂಟೆ ಮುಟ್ಟಾಗ್ಲಿಕ್ಕೆ ಜಪ್ಪರ ಅವಕಾಶ ನನ್ನ 5 ನಿಮಿಷ ಉಂಡು 5 ನಿಮಿಷದಲ್ಲಿ ಜತ್ತಾವೋಡು ಬಲೆ ಬಲೆ ನಿಂಜೂರು ಕೆರೆ ಮಜ್ಜಲು ನವೀನ್ ಕುಮಾರ್ ಶೆಟ್ಟನ ನಾವಿಡ್ದ ಮಲ್ಲ ಇರಲು ಕರೆಗೆ ಜತ್ತೊಂದಿಲ್ಲ ನಿಂಜೂರು ಕೆರೆ ಮಜ್ಜಲು ನವೀನ್ ಕುಮಾರ್ ಶೆಟ್ಟನ ನಾವಿಡ್ದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ನಕ್ರೆ ಗಿರೀಶ್ ಬೈಂದೂರು ಮಂಜುನಾಥ್ ಗೌಡ್ರು ಇರ್ಲಿನ ಗಿಡವನಂಚಿನ ಓಟಗಾರನಾಗ್ಲಿ ಕರೆಗೆ ಜತ್ತೊಂದಿಲ್ಲೇರು ಹಲೋ ಓ ಕಲೆಂಜ ಉಮಾನಾಥ್ ಶೆಟ್ಟಿ ಕಾಂಗ್ರೆಸ್ ಕಿಶನ್ ಘಟಕದ ಮಾಜಿ ಅಧ್ಯಕ್ಷರಾವೊಂದು ಜಿಲ್ಲಾ ಅಧ್ಯಕ್ಷರಾವೊಂದು ಸುಮಾರು ಕೆಲಸ ಕಾರ್ಯ ಮತ್ತು ನಮ್ಮ ಈ ಕಂಬಳ ಕೂಟಗಳ ಬತ್ತ ಆಗಮಿಷಯನ ಉಮಾನಾಥ್ ಶೆಟ್ಟಿ ಕಲೆಂಜ ಮೇರೆಲ್ಲ ಪ್ರೀತಿಡಿ ಸ್ವಾಗತ ಮಲ್ತೊಂದೊಲ್ಲೆ ಅವರಿಗೆ ಶಾಲದ ಮಾನಾದಿಗೆ ಮಲ್ಪೊಂದು ದಿಲೀಪ್ ಶೆಟ್ಟರ ವಿನಂತಿ ಮಲ್ತೊಂದೊಲ್ಲೆ ತಗೊಂಡು ಬೀಸ ಬಲ್ಪ್ಲಿ ಅಣ್ಣ ಕರೆತ ಬರೀ ಬಲ್ತೊಂದು ಬೋಬ್ನಾಗ ಒಂಚೂರು ಬೀಸ ಬಲ್ಪ್ಲಿ ಇದನ್ನ ಬರೀ ಇಡುತ್ತಲಿ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ ರಡನೆ ಬರ್ದಮಲ್ಲ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ ರಡನ ಬರ್ದಮಲ್ಲ ಇರಲ ಜತ್ತಿಯರ್ಲು ಎರ್ಮಾಲ್ ಬಿ ಒಳಕಡಂಬ ತುಳಸಿ ಲೋಕೇಶ್ ಗೌಡ್ರನ್ನ ನಾವರ್ದ ಮಲ್ಲ ಜತ್ತಿರ್ಲು ಒಳಕಡಂಬ ಕಾರಿಂಜೆ ಶ್ರೀರಕ್ಷಾ ಸಂಜೀವ ಯು ಸಾಲ್ಯಂಡ್ರನ ನಾವರ್ದ ಮಲ್ಲ ವಿಭಾಗದ ಭುಜನ ನಂಬರ್ದ ಕಾರಿಂಜೆ ಶ್ರೀರಕ್ಷಾ ಸಂಜೀವ ಯು ಸಾಲ್ಯಂಡ್ರನ ನಾವರ್ದ ಮಲ್ಲ ವಿಭಾಗದ ರಡನೆ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಬಾರಾಡಿ ಪ್ರಶಾಂತೇರು ಸತೀಶರೇ ಸರಪಾಡಿ ಮಿಯಾರು ಧನಂಜಯರು ಆ ಇರ್ಲಿನ್ ಗಿಡವನಂಚಿನ ಓಟಗಾರನಾಗ್ಲಿ ಓ ಪಲ್ಲೆ ದಾಲಜಿ ಮಿತ್ತ ವೇದಿಕೆಡೆ ಉಮೇಶರ್ನ ಮಗೆ ಮಂಜುನಾಥೇರು ಕಾತೋನುಲ್ಲೇರು ಏರೇನು ಉಮೇಶನ ಏರೇನು ಇನಿ ದಿನ ಎಂಚಿನ ಅದೇ ಎಂಚಿನ ದಿನ ಯುಗಾದಿ ಪರ್ಬ అని దాదోండు ఉమేష్ అన్నగల ఇళ్ళకి పోపునంచిన సీపే తిన్పునంచిన ಒಂದು ಕಾರ್ಯಕ್ರಮ ಇಪ್ಪೋಡು ಅತ್ತಪ್ಪ ఒక ಬೇತಿನಂಜಿ ಕಾರ್ಯಕ್ರಮ ಅವರೇ ಉಮೇಶ್ ಇರಗಲ ಮಂಜುನಾಥ್ ಇರಗಲ ಗೊತ್ತುಂಡವು ಅಂದೆ ಅಂದ್ ಮೇರೆ ಇಲ್ಲಡೆ ಬರ್ಪುಜಿ ಉಮೇಶನ ಇರು ಈ ಪೋಲ ಅಂದ್ ಮಗೆ ಬರ್ಪೋಪುಜೇರು ಅಂಜಿ ಪಂಚಾಯತ್ ರಂಜಿ ಮುಗಿತು ಬಿಡ್ಲೆ ಆರು ಕರೆಕ್ಟ್ ಉಳ್ಳೇರು ಅತಿಥಿ ಸತ್ಕಾರ ಅವರುಂಡು ಗೆಲ್ಲಡು ಭಿನ್ನೇರು ಬತ್ತಿದೆರ್ಗೆ ಸೀಪೆ ತಿನ್ಪುಡೋ ಕಾರ್ಯಕ್ರಮ ಬೇವು ಬೆಲ್ಲ ದಿನ ಇನಿ ಬಾರಿ ಪೊರ್ಲುದ ದಿನ ಅತ್ತಿ ಬೆಲ್ಟ್ ಚೇಂಜ್ ಮಲ್ಪೊಡಿ ಓ ಬೆಲ್ಟ್ ದೇಗಿ ಕೇಳಿ ದಾದ ಅಂದ್ ಒಂತ ಜಲ್ದಿ ಆಡು ಜೊತೆಯಲ್ಲಿ ಒಂತ ಜಲ್ದಿ ಆಡು ನಿರಂಜನ್ ರೈಕ್ಲೆ ಇನಿ ಬಾರಿ ಎಡ್ಡೆ ದಿನ
ನಮಕ್ ಹೊಸ ವರ್ಷ ಅಂದ್ ಪನ್ಪ ಖಂಡಿತ ಹೊಸ ವರ್ಷದ ಶುಭಗಳಿಗೆಡಿ ಇನಿ ಕಂಬಳ ಉದೀಪನೆ ಆತೀನಿ ಅಂದು ಉಪ್ಪಿನಂಗಡದ ಕಂಬಳ ಪ್ರಾರಂಭ ಆತೀನಿ ಅಂದು ಮಾತೆರೆಗಳ ಶುಭಾಶಯಗಳು ಯುಗಾದಿ ಪರ್ಬದ ಶುಭಾಶಯನ ಪಣೊಂದುಲ್ಲ ಅಂದು ಬಯ್ಯಾಗ ಉಮೇಶ್ ಅಣ್ಣ ದಾಲ ಚೀಪೆ ತಿನ್ಪೋಡಾಪುಂಡು ಅದೇ ಅಂದು ರಾಧಾಕೃಷ್ಣ ಬೋರ್ಕಾರ್ ಬತ್ತ ಉಳ್ಳೇರು ಆರ್ನ ಆಪಣ ಕಾರ್ಯಕ್ರಮ ಆತನಿಗೆ ಅಂದೆ ಅಂದಂದು ಈ ಕಡೆ ಆದೆ ಬತ್ತಿನಿ ಯಾರು ಇನಿ ದೇವಸ್ಥಾನ ನಡೆ ಉಮೇಶ್ ಏರೊಂಜಿ ಆವಡತೆ ಮಧ್ಯಾಹ್ನ ಮಾಡೇಗೆ ಅದೇ ಐಕಲೊಂಜಿ ಕ್ರಮ ಪೊರ್ತು ಮಾತ ಉಂಡು ಇಲ್ಲದಕ್ಕೆ ಉಣಿಯರ ಗೊತ್ತಿಜ್ಜಿ ಬೇರೆ ಫೋಂದೆ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ನಾವಿರದ ಮಲ ವಿಭಾಗದಲ್ಲೂ ಕರೆಗಿದ ತೊಂದಲ್ಲ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ಕಡಂದಲ ಭವಿನೇಶ್ವರ್ ಆ ಇರ್ಲೆನ್ ಗಿಡ ಒಂಚಿನ ಓಟಗಾರೆ ಅಣ್ಣ ಜತ್ತಿನಾಗ ನೀವು 4 ಸರ್ತಿ ದೇವಸ್ಥಾನಕ್ಕೆ ಪೋನಾಗ ದೇವಸ್ಥಾನ ಪೋದು ಕೈ ಮುಗಿದು ಬಿದಾಯ ಬರ್ನಾಗ ಬೇವು ಬೆಲ್ಲದ ಉಂಡೆ ಕೊರೊಂದಿತ್ತೇರು ಉದ್ದೇಶ ಎಂಚಿನ ಇನಿ ಆ ಸೀಪೆ ಪಟ್ಟು ನಂಚಿನ ಕಾರ್ಯಕ್ರಮ ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ಟರ್ನ ನಾವರದ ಮಲ್ಲ ಮದತ್ತಿದೆ ಸಿ ಪಟ್ಟು ನಂಚಿನ ದಿನ ಅತ್ತಣ್ಣ ನಮ್ಮ ಜೀವನಡು ಚೀಪೆದಾತಿ ಕೈಪೆಲ್ಲ ಒಪ್ಪುಂಡು ಕಷ್ಟದ ಸುಖ ಬತ್ತಲೆಕನೆ ಕಷ್ಟದ ಒಪ್ಪುಂಡು ಐತೆ ಸಂಕೇತನೆ ಬೇವು ಬಿಳ್ಳ ಅದೇ ಅಂದು ಅವೇ ಮನುಷ್ಯನ ಜೀವನಡು ಕಹಿ ಸಿಹಿ ಪನ್ಪುಣವು ಇಪ್ಪುನೋ ಸ್ವಾಭಾವಿಕ ನಮ್ಮ ಕಂಬಲಕೂಟಗೂ ಉಮೇಶ್ ಉಪ್ಪಳಿಗೆರೆ ವೃತ್ತ ನಿರೀಕ್ಷಕರು ಉಪ್ಪಿನಂಗಡಿ ಠಾಣಾ ವೃತ್ತ ಸರ್ಕಲ್ ಇನ್ಸ್ಪೆಕ್ಟರ್ ಆಗಮಿಸಿದ್ರೆ ಅರೆಲ್ಲ ದಯಪಂಡ ಒವೇ ಒಂಜಿ ಸಾರ್ವಜನಿಕ ಕೆಲಸ ಕಾರ್ಯ ಅನಾಗ ಮಲ್ಲ ಜವಾಬ್ದಾರಿ ಪುಣೆ ರಕ್ಷಕರಾದ ಉಪ್ಪುನಕಲು ಪೊಲೀಸ್ ಇಲಾಖೆದಕಲೆ ಅಕಲೆ ಮಾತಾದಿಕ್ಕೆಲ್ಲ ಕೇನೋಡು ಹಾಕೊಂಡು ಒಂಜಿಂಚಿದ್ದು ಜನಕ್ಕಲ ಪಾತ್ರಕ್ಕೆ ನೋಡು ಅಂಚಿದ್ದು ಅಧಿಕಾರಿನಕಲ ಪಾತ್ರಕ್ಕೆ ನೋಡು ಒಂಜಿ ಮರ್ಗಿಲಿದ್ದು ರಾಜಕೀಯದ ಪ್ರತಿನಿಧಿನಕಲ ಪಾತ್ರಕ್ಕೆ ನೋಡು ಹಾಕೊಂಡು ಬಂಗಾಡಿ ಪರಂಬೇರು ಇನ್ನು ಪೂರ ಸ್ಪಷ್ಟವಾದ ಕೇನೊಂದು ಜವಾಬ್ದಾರಿ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಎಂಗೆಲ್ಲ ಮೋಕೆದ ಉಮೇಶ್ ಉಪ್ಪಳಿಗೆ ಸರ್ ವೈದ್ಯರು ಅವರೆಲ್ಲ ಕಮಲ ಕೂಟಗೂ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ಬಂಗಾಡಿ ಪರಂಬೇರು ಉದಯ ಕುಮಾರನ ಸೀತಾರಾಮ್ ಶೆಟ್ಟಿ ಅವರಿಗೆ ಶಾಲದ ಮಾನದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟನ ನಾವರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಗಿದ ತಂದುಲ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟನ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸಚಿನ್ ಶೆಟ್ರೆ ಈ ಇರ್ಲೆಂಡ್ ಗಿಡವನಂಚಿನ ಓಟಗಾರೆ ಅಣ್ಣ ಚೂರು ಜತೆಯಲ್ಲಿ ಅಂತ ಜಲ್ದಿ ಮಾಡ್ಬಿಡು ಬಾರಿ ಪೊರ್ತಾ ಒಂದು ಜತೆಯಲ್ಲಿ ನೀ ತಡ ಮಲ್ಪರಜ್ಜಿ ಇನ್ನನೇ ಜಾರು ಯುವ ಬಾಂಧವರನ್ನ ನಾವರ್ದ ಮಲ್ಲೆರಲು ಕಲ್ಲಡ್ಕ ಅಭಿಷೇಕ್ ಇರ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸಚಿನ್ ಎಂ ಶೆಟ್ರಲ ಗಿಡವನಂಚಿನ ಓಟಗಾರರು ಇನ್ನನೇ ಜಾರು ಯುವ ಬಾಂಧವರನ್ನ ನಾವರ್ದ ಮಲ್ಲೆರಲು ಇನ್ನನೇ ಜಾರು ಯುವ ಬಾಂಧವರನ್ನ ಬಲೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಣ್ಣ ನಾವರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಣ್ಣ ನಾವರ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಎ ಬೆಳ್ಳಿಪ್ಪಾಡಿ ಕೈಪ ಬಿ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರೆ ಕೊಳಕ್ಕಿರುವತ್ತೂರು ಆನಂದಿರಿ ಒಂಟಿಕಟ್ಟೆ ರಿತೇಶ್ ಇರ್ಲಾ ಈ ಇರ್ಲೆಂಡ್ ಗಿಡವನಂಚಿನ ಓಟಗಾರನಾಗಲಿ ಕರೆಗೆ ಜಾತೊಂದುಲ್ಲೇರು ಬೆಳ್ಳಿಪಾಡಿ ಕೈಪ ಎ ಬೆಳ್ಳಿಪಾಡಿ ಕೈಪ ಬಿ
ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟನ ನಾವರದ ಮಲ್ಲೇರ್ಲು. ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟನ ನಾವರದ ಮಲ್ಲ. ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟನ. ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರ್ ನಾವರದ ಮಲ್ಲರಲು ಕರೆಗೆ ಜತ್ತೊಂದುಲ. ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರ್ ನಾವರದ ಮಲ್ಲ ಇರಲು ಕರೆಗೆ ಜತ್ತೊಂದುಲ. ಕಡಂದಲೆ ಅತಿಥ್ ಶೆಟ್ಟರ್ ಐರ್ಲೆಂಡ್ ಗಿಡ ಉಣಂಚಿನ ಓಟಗಾರ್ರಿ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎ, ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಬಿ ಎರಲು ಕರೆಗೆ ಜತ್ತೊಂದುಲ್ಲ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ, ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಮರೋಡಿ ಶ್ರೀಧರ್, ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರು, ಅಳದಂಗಡಿ ಗಿರೀಶರು ಈ ಇರ್ಲಿನ್ ಗಿಡ ಉಣಂಚಿನ ಓಟಗಾರನಾಗಲಿ ಕರೆಗೆ ಜತ್ತೊಂದುಲ್ಲ. ಕಾರಿಂಜ ಶ್ರೀರಕ್ಷ ಸಂಜೀವ ಸಾಲಿ ಅಂಡರ್ ಒಂದನೇ ನಂಬರ್ದ ನಾವರದ ಮಲ್ಲ. ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯು ಸಾಲಿ ಅಂಡ್ರನ ನಾವರದ ಮಲ್ಲ ವಿಭಾಗದಿರಲು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಣ. ಕಾರಿಂಜ ಶ್ರೀರಕ್ಷ ಯಾವನ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ನಾವರದ ಮಲ್ಲೇರ್ಲು. ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ನಾವರದ ಮಲ್ಲ ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಣ. ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ. ಇರುವೈಲ್ ಪಾನಿಲ ಬಾಡ ಪೂಜಾರನ ಉಜನ ನಂಬರ್ದ, ಇರುವೈಲ್ ಪಾನಿಲ ಬಾಡ ಪೂಜಾರನ ರಡನ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದುಲ. ಇರುವೈಲ್ ಪಾನಿಲ ಬಾಡ ಪೂಜಾರನ ಎ, ಇರುವೈಲ್ ಪಾನಿಲ ಬಾಡ ಪೂಜಾರನ ಬಿ. ಇರ್ಲಿನ್ ಗಿಡ ಅವರ ಕರೆಗೆ ಜತ್ತೊಂದು ಪುಣಂಚಿನ ಓಟಗಾರನಾಗಲಿ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯು ಸಾಲಿ ಅಂಡರ್ನ ಎರಡನೇ ನಂಬರ್ದ ನಾವರದ ಮಲ್ಲ. ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು, ಅಂಚನೆ ಬೈಂದೂರು ವಿವೇಕರು ಇರ್ಲಿನ್ ಗಿಡ ಅವರ ಕರೆಗೆ ಜತ್ತೊಂದುಲ್ಲೇರು. ಹಲೋ ಓ ಶ್ರೀನಿವಾಸ್ ಗೌಡರು ಬಿಡಿದ ಕಮ್ಮಲ ಪನ್ಪುಣಂಚಿನ ಸಿನಿಮಾಡು ಉಪ ಕಥಾನಾಯಕಿ ಅದು ಅಭಿನಯ ಮಲ್ತೊಂದುಲ್ಲೇರು. ಬೈಂದೂರು ವಿವೇಕರು BA ಪದವಿದಾರಿ. ಅದೇ ಇನಿ ಡಿಗ್ರಿ ಆತನಗಲ್ಲ ಇರ್ಲೇನ್ ಗಿಡವೇರು. ಅದೇ ಉದ್ಯೋಗದ ಒಂಜಿ ಮೇಟ್ ಪುದರ್ ಮಲ್ತೊಂದಿತ್ತನ್ನಲ್ಲ ಈ ಕಂಬಳ ಕ್ಷೇತ್ರಗಳ ಪುದರ್ ಗಳಿಸವರ ಸಾಧ್ಯತೆ ಉಂಟು. ಪಣವು ಸಂಪಾದನೆ ಎಲ್ಲ ಮಲ್ಪಲಿ ಪುದರ್ಲ ಗಳಿಸವಲಿ. ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟರ್ನ ನಾವರದ ಮಲ್ಲೇರ್ಲು. ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟನ
ನಾವರ್ದ ಮಲ್ಲ ವಿಭಾಗದ ಜತ್ತೀರ್ಲು ಮಾಣಿ ಸಾಗು ಹೊಸ ಮನೆ ಪತ್ಲಿ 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 ಬಲೆ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಯನ ನಾಯರ್ದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಯನ ಕುಂದ ಬಾರಂದಡಿ ಸ್ವರೂಪ್ ಕುಮಾರ್ ಆ ಎರ್ಲಿನ ಗಿಡವನಂಚಿನ ಓಟಗಾರೆ ಕರಗಿ ಜತ್ತೊಂದುಲ್ಲ ಬೆಳ್ಳಾರೆ ಬಸೀರ್ ಬಾರಿಯ ಹರೀಶರ್ ಗಿರ್ಲೆನ್ ಗಿಡ ಅವರ ಒಟ್ಟು ಕರಗಿ ಜತ್ತೊಂದುಲ್ಲೇರು ಹಲೋ ಓ ನಾವೆಡ್ದ ಲೇಟ್ ಒಂಜಿ 4ನೇ ಸಾಲ ಉಂಡತೆ ಹಾ ಐನು 2 ಸಾಲಕ್ಕೆ ತೊಂಡವೆ ಸರಿ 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 ನಾವೆಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕೆ ಹಾ ನಾವೆಡ್ದ ಇಲ್ಲಿ ಇರ್ಲಿನ ಸಾಲು ಹಾ ಅವೇ ಅಣ್ಣ ನಾವೆರ್ದಲ್ಲೇ ಸಾಲಾಗ್ಲಿ ನಾವೆರ್ದ ಮಲ್ಲರ್ನ ಚಾನ್ಸ್ ಬೇರಿಕೆ ನಾವೆರ್ದಲ್ಲಿನ ಸಾಲು ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ನಾವೆಡ್ದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ನಾವೆಡ್ದ ಮಲ್ಲ ವಿಭಾಗದಲ್ಲೂ ಕೋರಿಂಜ ಹೊಸ ಮನೆ ಅರುಣ್ ಕುಮಾರ್ ಆ ಎರ್ಲಿನ ಗಿಡವನಂಚಿನ ಓಟಗಾರೆ ಅಣ್ಣ ಜತ್ತಿಯಲ್ಲಿ ಒಂದು ಜಲ್ದಿ ಅವಡು ಜತ್ತಿಯಲ್ಲಿ ದುಮ್ಮು ಪಿರ ಮಲ್ಪನ ಕ್ರಮಜ್ಜಿ ಜತ್ತಿನ ಎಲ್ಲಿ ಬತ್ತಿಲ್ಲ ಕಡೆ ಸರಿ ಮಲ್ಪ ನೋಡು ಅಣ್ಣ ನಿಕ್ಲೆ ಜವಾಬ್ದಾರಿ ಮಲ್ಲ ಬೆಳ್ಳಿಪಾಡಿ ಕೈಪದಾಕಲು ತಡ ಮಲ್ಪೆರಜ್ಜಿ ಎದುರು ಪಿರ ಮಲ್ಪೆರಜ್ಜಿ ನಿಕ್ಲು ದಿಲ್ಲಿ ಪೇರ್ಲ ದಾಮಂಡಿಲ್ಲ ಧನಿಕುಲು ಬಂತೇರು ನಿಕ್ಲ ದಯದಿದ್ಗ ಮನ್ಸಲ್ಲೇ ತಡ ಮಲ್ಪೆರಜ್ಜಿ ಆರ್ಕೆದ ಮೌನ ಪೇರು ಹೊರಡಿ ಬರ್ಬಾರಾ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಬೆಳ್ಳಿಪ್ಪಾಡಿ ಕೈಪ ಎ ನಿಖಿಲ್ ಬಲ್ಲಿ ನೀರಭದ್ರಗುತ್ತು ಸುಂದರ ಶೆಟ್ಟನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ನೀರಭದ್ರಗುತ್ತು ಸುಂದರ ಶೆಟ್ಟನ 2ನೇ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲ್ಲ ನೀರಭದ್ರಗುತ್ತು ಎ ನೀರೆ ಭದ್ರಗುತ್ತು ಬಿ ಬಡ್ಕಳ ಶಂಕರ್ ಆ ಎರ್ಲಿನ ಗಿಡವನಂಚಿನ ಓಟಗಾರೆ ಕರಗಿ ಜತ್ತೊಂದುಲ್ಲೇರು ಸುಧನ ಓ ಓ ಮಗಳೇ ಕೊರಿನ ಸಮಯ ಮುಗಿಯೋದು ಮತ್ತೆ ನನ್ನ ಜಪ್ಪೇರ್ ನನ್ನ ಗೇಟ್ ಡೆ ಬತ್ತು ಪೊಗ್ಗಾಡು ಐಟೆ ಜಪ್ಪೇರ ಅವಕಾಶ ಮಲ್ತು ಕೊರಡ್ಚಿ ಖಂಡಿತವಾದಲ್ಲ ಅಣ್ಣ ನಾವಿಡ್ದ ಮಲ್ಲಗ್ಲಿ ಕಾನೂನು ಮಾತರೆಗಳ ಒಂಜಿ ಕರೆಕ್ ಜಪ್ಪಾರ ಏರ್ನ ಬಾಕಿ ಉಂಡ ನಿಖಿಲ್ ಸೀದ ಗೇಟ್ ದಡಿಪೋಲಿ ಅಣ್ಣ ನಿಖಿಲ್ ಬಲೆ ಬರೀ ನಕಲ್ ಬಲೆ
ನಾವರ್ದ ಮಲ್ಲ ವಿಭಾಗ ಇನ್ನಿತ ಕೂಟೂರು 20 ಮುಜ್ಜೆತ್ತಲು ಕೂಟೋಡು ಭಾಗವಹಿಸಿದರೆ ಪುದರ್ ಬರೆಯುವ ನಟ್ಟಿದ್ದಾಲೆ ಹೆಚ್ಚಿಗೆ ಎತ್ತಿನ ಬತ್ತು ತೆರಿಪಾವುಡು ಕಕ್ಕಬದ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2ನೇ ನಂಬರ್ ದರ್ಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2ನೇ ನಂಬರ್ ದರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಬೆಳ್ಳಿಪಾಡಿ ಕೈಪ ಬಿ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ ಬಿ ಪದ್ಮಂಜಪ್ಪಯ್ಯ ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ಟನ ಒಳಕಡಮ ಕಟ್ಟಮಣೆ ಸೌಮ್ಯಶ್ರೀ ರಮೇಶ್ರೀ ಎಲ್ಕೆಯರ್ನ ಇನ್ನ ಯುವ ಬಾಂಧವರ್ನ ನಿಂಜೂರು ಕೆರೆ ಮಜಲ್ ನವೀನ್ ಕುಮಾರ್ನ ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಯು ಸಾಲ್ಯಂಡ್ರನ ಎ ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಯು ಸಾಲ್ಯಂಡ್ರನ ಬಿ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ಬಂಗಾಡಿ ಪರಮೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ನ ಮಾಣಿಸಾಗ ಬಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಎ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಬಿ ಇರುವಾಯಿಲ್ ಪಾನಿಲ ಬಾಡ ಪೂಜಾರನ ಎ ಇರುವಾಯಿಲ್ ಪಾನಿಲ ಬಾಡ ಪೂಜಾರನ ಬಿ ಮುಕ್ಕದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಪನೋಲಿಬೆಲ್ಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟನ ಎ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟನ ಬಿ 20 ಮುಜ್ಜೆತ್ತಿರಲು ಇಂಥ ಕುಟ್ಟುಡು ನಾವೆಡ್ದ ಮಲ್ಲ ವಿಭಾಗದ ಭಾಗವಹಿಸ ಒಂದು ಕರೆಗೆ ಜತ್ತಿದ್ದೀರಿ ಇಂಚಿಬಲೆ ಬರೀಕ್ ನಡುದಂಡ ಹಿಡಿತನಗಳು ಇಂಚಿಬಲೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ನಾವೆಡ್ದ ಮಲ್ಲ ಇರಲು ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ನಾವೆಡ್ದ ಮಲ್ಲ ವಿಭಾಗದ ಜತ್ತಿ ಇರಲು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಣ ಸುಧಾನ ಓ ವಿಜಯ ಕರೆಕ್ಟ್ ಚಾನ್ಸ್ ಆಗ್ಲಿ ಅನ್ಬಿಟ್ಟು ಚಾನ್ಸ್ ಆಗ್ಲು ಬರೋಡು ಮೊಕ್ಲಿನ ಎಂಗ್ಳು ಬರೀಕ್ ಮಲ್ಪ ಚಾನ್ಸ್ ತಗೊಳ್ ಬರೋಡ್ಗೆ ಬತ್ತಾರಣ್ಣ ಚಾನ್ಸ್ ತಗೊಳ್ ಉಳ್ಳೇ ಗೇಟ್ದವ್ಲು ಅಣ್ಣ ಅಲ್ಪ ಪೆರಂಗಾಲ್ ತಗೊಳು ಚಾನ್ಸ್ ಗಿಡ ಬರ್ಬಾರ ಬರ್ಪುಂಡ ಬಲೆ ಇಡ ಬಲೆ ಇಬಿದ ಕರೆಕ್ ಬಲೆ ಅಣ್ಣ ನಾವೆಲ್ಲ ಮಲ್ಲ ಇರಲು ಚಾನ್ಸ್ ಗಿಡ ಅವನೊಕ್ಲು ಬಲೆ ಗೇಟ್ ತಡೆ ಬಲೆ ಅಲ್ಲ ಹೌದಾನೆಂದು ದೀರ್ಘಾಯಿನ ಬಲೆ ಚಾನ್ಸ್ ಗಿಡ ಬರ್ನ ಬಲೆ ಕರೆ ಖಾಲಿ ಉಂಡು ಧರ್ಮೋದಯ ಕರೆ ಖಾಲಿ ದಿಪುನ್ ಬಲೆ ಅಣ್ಣ ಬಲ್ಲಿ ಗಂತಡು ಒಂದು ಹಾಕ ಬರ್ ದಾದ ಏತ್ ಬರ್ತಾಂಡು ರಡ್ಸು ತಿರ್ಗದ ನಿಕ್ಲು ಹೌದಾ ಅವು ಬಲ್ಲಿ ಅವು ಎಂಚ ಬಣ್ಣ ಎಂಚ ಹಲೋ ಏರೆಗಿಂದ ಪನೋಡಿ ಎಂಕುಲು ಎರುತ್ತ ದನಿ ಏರು ಕಾಕಿ ಎಂಕುಲ್ ದಾನಿಂದ ಪನೋಡ್ ಬನ್ಲೆ ಬಲ್ಲಿ ಅತ್ತವು ಆರೇ ಆಗ್ಲಿಗೆ ಪನ್ನೋಡು ಗಿಡವನಾಗ್ಲಿಗೆ ಹಾಕಾರ ಬಲ್ಲಿಂದ ಬೋಳದು ಗುತ್ತು ಸತೀಶ್ ಶೆಟ್ನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ ದೇರ್ಲು ಬೋಳದು ಗುತ್ತು ಸತೀಶ್ ಶೆಟ್ಟನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ವಿಕ್ರಮ ಕರೆಕ್ಟ್ರಿ ಬೋಳದು ಗುತ್ತು ಎ ಹಲೋ ಪುದರ್ ಎಂಚ ಒಂದು ಗೊತ್ತಿಜ್ಜೆಂಗ್ಳು
ಪುದರ್ ಎಂಚಂಡು ಗೊತ್ತಿಜ್ಜಿ ಸತೀಶ್ ಅಣ್ಣೆ ಮೂಲಿತ್ತೇರು ಅಂಚ ಅಂಚ ಪಂಡ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್. ಬಲೆ ಬಲೆ ಚಾನ್ಸ್ ತಗೊಳ್ ಬಲೆ ಅಣ್ಣ ನಿಗ್ಲೊಂದು ಚೂರು ಬರಿ ಕೊಂತುಲೆ ಈ ಪೇದ ಕರೆಕ್ಟೇರು ಗಿಡ ಬೇರೆ ಬಲೆ ಇಜ್ಜು ಬಲೆ ಹಲೋ ಹಲೋ ಚಾನ್ಸ್ ಇರ್ಲೇನು ಬಿಡ್ಪವ ಇಂಚಿದ ಕರೆಕ್ಟ್ ಬುರ್ಬಲೆ ನಿಂಜೂರು ಕೆರೆ ಮಜಲ್ದಾಗ್ಲು ವಿಜಯ ಕರೆಕ್ಟ್ ತಾರ ಒಂದು ಲೇರು ಹೆಂಗೆಲ್ಲ ಸಮಯದಾರು ಒಂಚು ಬೈರು ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಅಣ್ಣ ಸಚ್ಚರೆ ಓ ಹೆಂಗೆಲ್ಲ ಟೈಮರ್ ಹೊಡೆಯರು ಗೊತ್ತಿಜತ ಹಾ ಅರ್ಬಾರ್ ಹೊಡಿದೆ ಬೊರ್ಚವಲು ಓ ಸ್ಟಾರ್ಟಿಂಗ್ ಚಾನ್ಸ್ ಗಿಡವನತೆ ಅಂದ್ ಚಾನ್ಸ್ ಗಿಡ ಅವನಲ್ಲ ಅವಳು ಒಂದು ಸ್ಟಾರ್ಟ್ ಒಂದು ನತ್ತೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅವು ಬೇತೆ ಹೆಂಗೆಲ್ಲ ಸಮಯ ಬೇತೆ ಹಾ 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 ಮಲ್ತ ವ್ಯವಸ್ಥೆ ರೀ ಗೊತ್ತಿತ್ತಂಡತ್ತ ಯಾನ್ ಇತ್ತೈತಿ ಮಾರ ಹತ್ರ ಬೋತು ಯಾನ್ ಅವಲೆಲ್ಲೈತಿ ಬಂಗಾಡಿ ಪರಂಬೇರು ಉದಯ್ ಕುಮಾರಿನ ನಾವೆರದ ಮಲ್ಲ ಬಂಗಾಡಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ಅಣ್ಣ ಬಲೆ ಬಲೆ ಚಾನ್ಸ್ ತಗೊಳ್ ಫಿರ ಮಲ್ಪ್ಲೇ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ ನಾವೆರದ ಮಲ್ಲ ಚಾನ್ಸ್ ದೇರ್ಲು ವಿಜಯ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲು ಜತ್ತಿಯರ್ಲು ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ ಶೆಟ್ಟರ್ನ ಚಾನ್ಸ್ ದೇರ್ಲು ನಿಂಜೂರು ಕೆರೆಮಜಲು ನವೀನ್ ಕುಮಾರ್ ಶೆಟ್ಟಣ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ ದೇರ್ಲು ವಿಕ್ರಮ ಕರೆಕ್ಟ್ 12.26 ಬೋಳದ ಗುತ್ತು ಬಿ ಚಾನ್ಸ್ ತಗೊಳ್ ಬಲೆ ನಿಗಲ್ಲ ತಡಮಲ್ ಬೆರವಲ್ಲಿ ದಯವಂಡ ಊರು ತಗೊಳ್ ನಿಗಲು ನಾವಿದ ಮಲ್ಲ ಇರ್ಲೇನ ಚಾನ್ಸ್ ಆವೊಂದುಂಡು ಬಾರಿ ಸರಿಯಾದ ಇರ್ಲೇನ ಜಪ್ಪೋಡಂಚಿನ ಕ್ರಮ ಅದೇ ತುಳುನಾಡದ ಜನಪದ ಈಗ ಕ್ರೀಡೆ ಅವು ಬುಳಿದ ಬರೋಡು ನಾಡ ಒರಿಯೋಡುಂದಾಂಡ ಸ್ಪೆಷಲಿ ಒರಿಯೋಡುಂದಾಂಡ ಅಂದು ನಮ್ಮ ಒಂಜಿ ಬಾರಿ ಸಹಕಾರ ಬೋರ್ಡ್ ಆಪುಂಡು ಎರ್ಲೇನಕಲ್ನ ಮಾತೆರ್ನದ ಸಹಕಾರ ಇತ್ತನ ಮಾತ್ರ ಪೊರ್ಲಾದಾರ ಸಾಧ್ಯತೆ ಆಪುಂಡು ಒಂಜಿ ಕೆಲಸ ಕಾರ್ಯ ಆವಡು ನಾಡ ಐಟು ಒರಿ ಇರುವೆರ ಆಪುಡ್ ಮಲ್ತದ ಮಲ್ಲ ಕೆಲಸ ಮಲ್ಪೇರ ಆಪುಜಿ ಅಂದ್ ಚಪ್ಪಾಳೆ ಪುಟ್ಲಕನೆ
ಪತ್ತಪ್ಪೆ ಜೋಕುಲು ಮುತ್ತುಲೆಕ ಸೇರ್ನ ಮಾತ್ರ ಒಂಜಿ ಕೆಲಸ ಕಾರ್ಯನ ಪೊರ್ಲಾದ ಮಲ್ತೊಂದು ಬರೀರ ಆಪುನಿ ಖಂಡಿತ ಖಂಡಿತ ಅದೇ ಅಂದ ಅಂದ ಪತ್ತಪ್ಪೆ ಜೋಕುಲು ಸೇರ್ನಾಗ ಒಂಜಿ ಮುತ್ತಾದು ಅಂದ್ ಮುತ್ತುಲೆಕಂದ ವ್ಯವಸ್ಥೆ ಅದು ಒಂಜಿ ದೇವರನ ಭಕ್ತಿದ ಪಾವನವಾಯಿನ ಕಾರ್ಯಕ್ರಮದ ಲೆಕ್ಕ ಒಂಜಿ ಆರಾಧನಾ ಪ್ರಕ್ರಿಯೆದ ಲೆಕ್ಕ ಈ ಕಂಬಳ ಕೊಟ್ಟು ನಡತೊಂದು ಬರೋದು ಅದೇ ಅಂದ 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 ಅಂದ್ ತುಲೆ ಓ ಇನಿ ಒಂಜಿ ಯುಗಾದಿದ ಒಂಜಿ ಪುಣ್ಯ ದಿನ ಖಂಡಿತ ಯುಗ ಯುಗಗಳು ಕರೆದರು ಯುಗಾದಿ ಮರಳಿ ಬರುತ್ತಿದೆ ಹೊಸ ವರುಷಕ್ಕೆ ಹೊಸ ಹರುಷವ ಹೊಸತು ಹೊಸತು ತರುತ್ತಿದೆ ಆ ನಮ್ಮ ಶಾಲೆಗೆ ಪೋಂದು ಪುನಗ ಹಾ ನಮ್ಮ ಶಾಲೆಗೆ ಪೋಂದು ಪುನಗತ್ತೆ ನಮ್ಮ ಶಾಲೆಗೆ ಪೋಂದೇ ಇಲ್ಲ ಇತ್ತಲ್ಲ ಇತ್ತೆ ಇರು ಶಾಲೆಗೆ ಪೋಪಣ ಇನ್ನ ಶಾಲೆದಾಗ ಇರೊಂಜಿ ಏಪಲ ಶಾಲೆಗೆ ಪೋಡೆ ಇತ್ತಿನಾರು ಒಂಜಿ ಗುರುಸ್ಥಾನಡು ಒಂಜಿ ಇಪ್ಪುನಕ್ಲಿಗೆ ಅವು ಶಾಲೆಗೆ ಏಪಲ ಪೋಂದು ಇಪ್ಪುಡು ಹಾಕೊಂಡು ಅಣ್ಣ ಇಂಗ್ಲಿ ಎಲ್ಲಿ ಎಪ್ಪನಗಲ ದಿನೋಲ ಕಲ್ತದು ಅವು ತರಿತವಲ ಈ ಪೊಗ್ಗುದು ಒಂಜಿ ಪಾತೆರ ಅವು ಆನಿದ ಜೋಕ್ಲೆ ಮಾತ್ರ ತುಗ ಇನ್ನಿದ ಜೋಕ್ಲೆ ಕೋಡೆ ಕಲ್ತನೆ ಕೇಳಲೆಗೆ ಇನ್ನಿ ಮರಪುಡಾಕ್ಲೆಗೆ ಮರಪುನೊಂದು ನಮ್ಮ 5ನೇ ಕ್ಲಾಸ್ ಕಲ್ತನೆ ಇಲ್ಲ ಬನ್ಪ ಅಂದ ಆತು ಸೋಪುಡ ಇನ್ನು ವರ್ಣನೆ ಮಲ್ತದು ಬೊಕ ಒಂಜಿ ಅಧ್ಯಾಪಕರ ನಕ್ಲೆ ಬತ್ತದು ಐನೊಂಜಿ ಪೊರ್ಲುಡು ನಂಗೆ ಒಂಜಿ ಸೀಪ್ 20 ಪಾಣಿಲ ಬಾಡ ಪೂಜಾರಿನ ನಾವರದ ಮಲ್ಲೊಂಜಿನ ನಂಬರ್ದ 20 ಪಾಣಿಲ 20 ಪಾಣಿಲ ಬಾಡ ಪೂಜಾರಿನ ನಾವರದ ಮಲ್ಲ ವಿಭಾಗದ ಒಂಜನೇ ನಂಬರ್ದ ಚಾನ್ಸರ್ಲು ವಿಕ್ರಮ ಕರೆಕ್ಟ್ ಜತ್ತಿರ್ಲು ವಿಕ್ರಮ ಕರೆಕ್ಟ್ 20 ಪಾಣಿಲ ಬಾಡ ಪೂಜಾರಿನ ಕಕ್ಕೆಪದವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡನೆರ್ಲು ವಿಜಯ ಕರೆಕ್ಟ್ ಚಾನ್ಸ್ ತೆರ್ಲು ತಾರ ಒಂದಿಲ್ಲ ದಾಯ ಪಂಡೆ ಪಂಡ ಸುಧನ್ನ ಓ ಯುಗಾದಿಂದ ಪಂಡ ಒರಿ ಒಂಜಿ ಏರಿಯಾಗಳ ಒರಿಯಾಗ 2 ಜನಕ್ಕೂ ಇತ್ತು ನತ್ತು ಹಾ ಮಾತ್ರ ಯುಗಾದಿ ಪಂಡ ಸಂಭ್ರಮ ಹೊಸ ವರ್ಷ ಯುಗದ ಆದಿ ಅಂದ್ ಖಂಡಿತ ವರ್ಷದ ಸುರು ಹೊಸ ವರ್ಷ ಬಂಡ ಯುಗ ಬೇತೆ ಯುಗದ ಆದಿ ಬೇತೆ ಬೇತೆ ಸಮಾಜದ ಬಂಧುಲೆಗೆ ಬೇತೆ ಬೇತೆ ಪ್ರಕ್ರಿಯೆಲೆ ಇನ್ನಿತ ಈ ಕಾರ್ಯಕ್ರಮಡು ವ್ಯವಸ್ಥೆಯಲ್ಲಿ ಒಪ್ಪುವ ಅದೇ ಅದೇ ಒಂಜಿ ಪಾವನವಾಯಿನ ದಿನ ಒಂಜಿ ಪವಿತ್ರವಾಯಿನ ಕಾರ್ಯಕ್ರಮ ಒಪ್ಪುವ ಅಂದ್ ಇತ್ತೆ ನಮ್ಮೊಂಜಿ ಎಕ್ಕಡ ಇಂಚಿನ ಒಂಜಿ ಪನ್ನೆಟ್ ಎಂಕ್ಲು ಪಂತನಿ ಉಮೇಶ್ ಶೆಣೆಯರ್ ಪಂಡ ನಮ್ಮ ಒಂಜಿ ಮೋಕೆದಾರು ಅತಿ ಕೊಂಡಾಟ ಮಲ್ಪುನಾರು ಉಮೇಶ್ ಶೆಣೆಯರ್ ಈ ಕಂಬಳದ ಗೌರವಾಧ್ಯಕ್ಷರ್ಲಂದ್ ಅಂದ ಅಂದ ಒಂಜಿ ಸಮಾಜಗ ಆವಡು ಒಂಜಿ ಏರಿಯಾಗಲ ಆವಡು ಒಂಜಿ ಬೇಜಾರ ಆವಡು ಪನ್ಪುನ ವಿಚಾರ ನಮ್ಮ ಮನಸ್ಸು ಏಪಲೆಜ್ಜಿ ಮಾತೆರ್ಲ ಒಂಜಿ ಪ್ರೀತಿ ಮಲ್ಪುನಕಲ ಅವು ಕಂಬಳದ ಒಂಜಿ ಪ್ರಕ್ರಿಯೆ ಇಪ್ಪುನ ಮಾತೆರ್ಲ ಒಂಜಪ್ಪೆ ಜೋಕುಲೆಕ ಸೇರ್ದು ಒಗ್ಗಟ್ಟಾದ ಪಾತೆರ್ ಒಂಜಿನ ಕ್ರಮ ಅತ್ತ ಸುಧಣ್ಣ ಖಂಡಿತ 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 ಅಂಚಾದ ಉಮೇಶ್ ನೇರನ ಮಿತ್ತ ಪ್ರೀತಿದು ಆರ್ನ ಮಿತ್ತ ಒಂಜಿ ಭಾವಾರ್ಥೋಡು ಇಲ್ಲಡೆ ಪೋಯಾರ ಬೋಡಾದು ಒಂಜಿ ಶಬ್ದ ಪನ್ನವು ಒಂದೇ ಜನಕುಲಿಗೆ ಏರಿಯಾಗ ಬೇಜಾರಾತನಿಗೆ ಅಂದ ವೇಳೆ ಆ ಪನ್ನ ಬೇಜಾರು ಮನಸ್ಸು ಬೇಜಾರ ಆ ಶಬ್ದದ ಆತನಾಡ ಖಂಡಿತವಾದ್ರೆ ಆ ಶಬ್ದಗಳು ಪಿರದೆತೋನುವ ವಿಷಾದವನ್ನು ವ್ಯಕ್ತಪಡಿಸುವ ಖಂಡಿತ ಖಂಡಿತ ಅವೇ ಒಯ್ದ ಏರಿಯಾಗಳ ಮನಸ್ಸು ಬೇಜಾರವನ್ನು ಪನ್ಪುಣ ವಿಚಾರ ನಮ್ಮ ಖಂಡಿತವಾದಲೇ ಇಜ್ಜಿ ತಪ್ಪುನು ಒಪ್ಪು ಮಲ್ತೊನ್ನವು ಮಲ್ಲ ಮನಸ್ಸು ಅಂದ್ ಓಡು ಓಡೊಂದು ಮಲ್ಪುನವು ಭಾರಿ ಮಲ್ಲ ತಪ್ಪು ಅಂದ್ ಒಂಜಿ ಪ್ರೀತಿದೆ ದಾದಾಲ ಒಂಜಿ ತತ್ತದ ಆದ ಪೋದಿತ್ತು ಅಚಾನಕ್ ಆದ ಆಪುಣ್ಯವು ಅಂದ್ ಏರಿಯಾಗಳ ಮನಸ್ಸು ಬೇಜಾರ ಆವಡು ಪನ್ಪುಣ ವಿಚಾರ ಹತ್ತು ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನಾವರದ ಮಲ್ಲ ಇರ್ಲು ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರೇನ ಜತ್ತಿ ಇರ್ಲು ನಾವೆದೆಲ್ಯ ಪನೋಳಿ ಬೈಲು ಯಾವನ್ನ ಯಾವ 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 ನಾವರದ ಮಲ್ಲ ಇರ್ಲು ಮಲ್ಲ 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 ಸೈಜ್ ಎಲ್ಲಿ ಅದು ಜನ ಮಲ್ಲ ಇರ್ಲು 23 ಜೊತೆ ಇರ್ಲು ನಾವೆದ ಮಲ್ಲ ವಿಭಾಗಡು ನಾವೆದ ಎಲ್ಲಿಯೇ ವಿಭಾಗಡು ಇಂಥ ಕೂಟಡು 25 ಜೊತೆ ಬಲ್ಲದ ಎಲ್ಲಿಯೇ ವಿಭಾಗಡು 16 ಜೊತೆ ನಾವೆದ ಮಲ್ಲ ವಿಭಾಗಡು 23 ಜೊತೆ ಒಟ್ಟಿಗೆ 36ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಇದ ಮುಟ್ಟ 120 ಜೊತೆರ್ಲು ಕೂಟವು ಜೊತೆ ಭಾಗವಹಿಸುವ ಒಂದುಲ್ಲೇರು 120 ಜೊತೆರ್ಲೇನ ಭಾಗವಹಿಸು ನಡಲ ಕಂಬಳ ನಿರಂತರವಾದ ನಡತೊಂದುಂಡು ನೂದು ಜೊತೆ ಇರ್ಲೇನ 100 ಜೊತೆ ಒಂಚೂರು ಲೆಕ್ಕ ತತ್ತಂದು ಆಂಡ ಒಟ್ಟಿಗೆ ಆಪುಂಡು ಇತ್ತೆ 100 ಜೊತೆ ಇರ್ಲು ಕರೆಕೆ ಜತ್ತದ 120 ಜೊತೆ ಇರ್ಲು ಸ್ಪರ್ಧೆಡುಲ್ಲ 100 ಜೊತೆ ಬಲೆ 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 ನೀವು ಪುಟ್ರಿಗೆ ಬಲೆ ಇರುವಲ್ ಪಾಣ್ಲ ಬಾಡ ಪೂಜಾರಿ ನಾವರದ ಮಲ್ಲ 2 ನಂಬರ್ದರ್ಲು 20 ಪಾಣಿಲ
ಬಿ. ఇరువైల పానీల బి జత్తియర్లు ఇరువైల పానీల బాట పూజారి రెడ్డి పరిచర్లు జత్తియర్లు ನೂದು ಜತೆಯರ್ಲು ಇದ ಮುಟ್ಟ ಜತ್ತದ ಮಧ್ಯಾಹ್ನದ ಪೊರ್ತುಡು ನಿರಂತರವಾದ ಬಲ್ಪುರ್ದಿ ಕಾರ್ಯಕ್ರಮ ನಡೆತೊಂದುಲ್ಲ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರಿನ ಆರಾಧನಾ ಪೂರ್ವಕವಾದ ಪೂಜೆ ಪುರಸ್ಕಾರವನ್ನು ಮಲ್ತೊಂದು ಬೇತೆ ಬೇತೆ ಬಂಧುಲಿನ ಅತಿಥಿಲಾದಲೆತ್ತೊಂದು ಈ ಸಮಾಜಮುಖಿ ಕಾರ್ಯಕ್ರಮ ನಡ್ತೊಂದು ಬರೋಡು ನಾಡ ನಿಕ್ಕೆ ದೇವರನ ಕೃಪೆ ಬೋಡು ದೇವರನ ಆಶೀರ್ವಾದ ಬೋಡು ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮ ಪೂಜೆ ಡಾಕ್ಟರ್ ಟಿ ವೀರೇಂದ್ರ ಹೆಗ್ಡೇರ್ನ ಅಭಯ ಆಶೀರ್ವಾದೋಡ್ಲ ಆರನ ಜಾಗಡಿ ಕಾರ್ಯಕ್ರಮ ಆವೊಂದುಂಡು ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರನ ನಾವಿರದ ಮಲ್ಲ ಚಾನ್ಸ್ ತೆರಲು. ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರನ ನಾಯರದ ಮಲ್ಲ ಚಾನ್ಸ್ ತೆರಲು. ವಿಜಯ ಕರೆಟ್ ಬರಂದುಪನ ಕಕ್ಕೆಪ್ಪದ ಪೆರಂಗಾಲ್ 12:37 12:37. ಹಲೋ ಓ ಓ ಓ ಸುಧಾಕರ್ ಶೆಟ್ರೆ ಪನ್ಲೆ ನಾಯರದ ಮಲ್ಲ ಇರಲಿನ ಚಾನ್ಸ್ ಬೇರೆಗೆ ನಾಯರದ ಎಲ್ಲಿ ಇರಲಿನ ಸಾಲು ಅಂದು 4 ಗಂಟೆಗೆ ಬಲ್ಲದ ಮಲ್ಲ ಇರಲಿನಕ್ಲೆ ಪಂಡದಾನೆ ಪನ್ನೋಲಿ ದಾನೆ ಪನಂದೆ 35ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಬೈದಿನ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರನಕ್ಲೇನೆ ಕಂಬಳ ಸಮಿತಿಯ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತನುಳ್ಳಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರ ಧೈರ್ಯದ ಗಮನಿಸೋಡು ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ಜತೆ ಇರ್ಲು ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಯರದ ಮಲ್ಲ ಇರ್ಲು ವಿಕ್ರಮ ಕರೆಕ್ಟ್ ಬರಂದಪ್ಪನ ಮುಗ್ಗ ದೈಪಿಲ ಬಲ್ಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರ ಧೈರ್ಯದ ಗಮನಿಸೋಡಣ್ಣ 4 ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲ ಇರಲಿನ ಚಾನ್ಸ್ ಬೇರೆಕ್ಕೆ ನಾಯರದ ಎಲ್ಲಿ ಇರಲಿನ ಸಾಲ್ ಮಲ್ತೊಂದುಲ್ಲ 4 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಇರಲಿನ ಕಟ್ಟದು ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರೋಡು ಒಂದು ವೇಳೆ ಸಾಲು ಆ ಒಂದಿತ್ತಿನಲ್ಲ ಸಾಲು ಉಂತದಣ್ಣ ನಿಕ್ಲೇನು ಕರೆಕ್ಟ್ ಜಪ್ಪಡವ ಸಾಲ ಆನೇಟ ನಿಕುಲ್ ಕಾಪೆರೆಗಿಜ್ಜಿ 4 ಗಂಟೆ ಅರ್ಧ ಗಂಟೆ ಮಾತಾ ಇರಲು ಜತ್ತ ಅವಡು 4 ಗಂಟೆ ಉಲೈ ಬಲ್ಲದ ಮಲ್ಲ ವಿಭಾಗದ ಇರಲು ಕರೆಕ್ಟ್ ಜಪ್ಪೋಡು ದಯದೀದು ಮಾತಾ ಇರಲಿನ ಪುರ್ಲದ ಸಾಕಾರ ಕೊರ್ಪರ ಬಂಡ ನಿರೀಕ್ಷೆ ಉಲ್ಲ ಕುಡೋರ ಬಲ್ಲದ ಮಲ್ಲ ಇರಲಿನ ಯಜಮಾನರನಕ್ಲೇನು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲಣ್ಣ 4 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಇರಲಿನ ಕಟ್ಟದು ಕರೆಕ್ಟ್ ಜಪ್ಪಿರ್ತಾ ಇರೋದು ಬರೋಡು ಅನ್ನ ದಿಲೀಪ್ ಎಂಚಿನದ್ದು ನಾಯೇ ಒಂದು ಸರಿ ಮಲ್ತು ಬಿಡ್ರೆ ಅಪ್ಪಜ ಪೋಪಂಡ ಫಿರ ಮಲ್ಪಲಿ ತೊಂದರೆ ಇಚ್ಚಿ ನೀರೇ ಬದ್ರೆ ಗೊತ್ತು ಸುಂದರ ಶೆಟ್ರನ್ನ ನಾವರದ ಮಲ್ಲ ಒಂಜಿನ ನಂಬರ್ದ
ನಾವೆಡ್ದ ಮಲ್ಲ ವಿಭಾಗದ ಮೇರಮಜಲು ಸುಂದರ ಶೆಟ್ಟರ್ನ ನೀರೇ ಬದ್ರೆಗುತ್ತು ಆ ನೀರ ಬದ್ರೆ ಗೊತ್ತು ಸುಂದರ ಶೆಟ್ಟರ್ನ ಅಪ್ರೂಪಡು ಕಮಲಾವತನ ಇಂಚೆನೆ ನೀರ ಬದ್ರೆ ಗೊತ್ತು ಸುಂದರ ಶೆಟ್ಟರ್ನ 1ನೇ ನಂಬರ್ ತೆರಲು 1263. ಹಲೋ ಹಲೋ ಅವು ಜತ್ತಿ ಇರ್ಲ ವೈತೆ ಬತ್ತ ತೊಂದ್ರೆ ಜೌಬ್ರೋಂದಿ ಪುಣಿತೆ ನಲ್ಲ ಜತ್ತಿ ಇರ್ಲ ಫನ್ ಪ ಚಾನ್ಸ್ ಉರ್ವಾಂಡಾಯ್ತು ಸರಿ ಸರಿ ಈ ಪೆದ ಕರೆಕ್ಟ್ ಚಾನ್ಸ್ ದೇರ್ಲು ಬೆಳಿಪಾಡಿ ಕೈಪ ಬಿ ಅಂದ ವಿಜಯ ಕರೆಕ್ಟ್ ಬೆಳ್ಳಿಪಾಡಿ ತಕ್ಕಲಿ ತಯಾರೊಂದು ಚಾನ್ಸ್ ಸೇರ್ಲು ಬೆಳ್ಳಿಪಾಡಿ ಕೈಪ ಬಿ ನೀರೇ ಬದ್ರೆ ಗೊತ್ತು ಸುಂದರ ಶೆಟ್ಟರ್ನ 2 ನಂಬರ್ದ ಜಾತಿ ಇರ್ಲು ನೀರೇ ಬದ್ರೆ ಗೊತ್ತು ಸುಂದರ ಶೆಟ್ಟರ್ನ ನಾವೆಡ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ದ ಜಾತಿ ಇರ್ಲು ನೀರೇ ಬದ್ರೆ ಗೊತ್ತು ಬಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ನಾವೆಡ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ದೇರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಮಂಡಾಲೇನ 2ನೇ ನಂಬರ್ದ ಚಾನ್ಸ್ ಇರ್ಲು 12:39. ವಿಕ್ರಮ ಕರೆಕ್ಟ್ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ಚಾನ್ಸ್ ದೇರ್ಲು ಸರಿ ವಿಕ್ರಮ ಕರೆಕ್ಟ್ ಸುಳ್ಯಕಾಂತ ಮಂಗಲದಕಲು ವಿಜಯ ಕರೆಕ್ಟ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ 1ನೇ ನಂಬರ್ದ ಚಾನ್ಸ್ ದೇರ್ಲು ವಿಜಯ ಕರೆಕ್ಟ್ ಎರ್ಮಾಲ್ ಎ ಸುಳ್ಯ ಕಾಂತಮಂಗಲ ಅನುದೀಪ್ ಕುಮಾರನ ನಾವೆಡ್ದ ಮಲ್ಲ ಚಾನ್ಸ್ ದೇರ್ಲು ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ನಾವೆಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಸುಳ್ಯ ಕಾಂತ ಮಂಗಲ ಸಮಯ ಪನ್ಲೆ ಪನ್ಪೆ ಹಲೋ ಸುಧಣ್ಣ ಓ ಓ ಓ ಹೌದು ಅದನ್ನ ಟೈಮ್ ಇಕ್ಸಿ ಬೂರ್ದುಜಿ ಪಿರ ಬೋರ್ಡ್ ಆಪುನ ಅಂದ್ ಅಕಲು ಕಾತೊಂದಿತ್ತೇರ ಅಂದ್ ಓ ಅಕುಲ್ಲ ಕಾತೊಂದಿತ್ತೇರು ಮುಗುಲ್ ದೇರ್ಗೆ ತೂಲೆಗೆ ಮೋನೇಡು ಕರ್ರೆ ಬಾಪ ಲಕ್ಕ ತುಯ್ಯರು ಅಲ್ಲ ತೊಜ್ಜಿ ಅಂದ ಅಂದ್ ಬಾರಿ ಜಾಗೃತಿ ಮಲ್ತೊಂದು ಅಲ್ಲ ಹಲೋ ಪಲ್ಲೆ ವಿಜಯ ಕರೆಕ್ಟ್ ಬಿಡೋಲಿ ಆತ ಚಾನ್ಸ್ ದೇರ್ಲು ಟೈಮಿಂಗ್ ಓನ ಬಿಡ್ಪಲ್ಲೆ ಬಿಡ್ಪಲ್ಲೆ ಆತ ಯಾರು ತಗರ್ರೆ ಆವ್ ಆವ್ ವಿಕ್ರಮಡೆಯರು ಉಳ್ಳೇರಿ ಸುಧಣ್ಣ ಓ ವಿಕ್ರಮಡ್ ವಿಕ್ರಮ ಬರೋಡಾತೆ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ಹೆಗ್ಡರ್ನ 1ನೇ ನಂಬರ್ದ ಚಾನ್ಸ್ ದೇರ್ಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ದ ಚಾನ್ಸ್ ಇರ್ಲು ಎರ್ಮಾಳ್ ಎ 12:01.
ಸುಧನ್ನ ಓ ಚಿಂತನ್ ರೋಹಿತ್ ಹೆಗ್ಡತೆ ಎಕಡೆ ಅಲ್ತ ಅದು ಅಲ್ಪ ಅಲ್ಪ ಇಂಚ ಬರೀತಾರೆ. ಜಪ್ಪುನಗ ಚಿಂತನ್ ಹೆಗಡೆ ಅಂತ ಪಂಡಿರ ಅಂಚಂಕುಲು ಓಲ್ ಆಪುನು ತೊಂದರೆ ಜಾವು ಆಯ್ತಾ ಕಾರಿಂಜೆ ಶ್ರೀರಕ್ಷಾ ಸಂಜೀವಯು ಸಾಲ್ಯಂತ ಒಂಜನ ನಂಬರ್ದ ಚಾನ್ಸ್ ತೆರಲು ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯು ಸ್ವಾಲ್ಯಾಂಡ್ರನ ನಾವೆಡ್ದ ಮಲ್ಲಯ್ಯ ಭಾಗದ ಒಂಜನೇ ನಂಬರ್ದ ಚಾನ್ಸ್ ಇರ್ಲು ಕಾರಿಂಜೆ ಆಪೆದ ಕರೆಕ್ಟ್ ಟೈಮಿಂಗ್ ಸೆಟ್ ಅಂಡ ಪಲ್ಲೆ ಆಪೆದ ಕರೆಕ್ಟ್ ಸಮಯ ಸರಿ ಉಂಡ ತೈತೆ ಬಿಡೋಲಿ ತೈತೆ 13-8-0 ಇತ್ತೆ ಬುಡೋಳಿಗೆ ವಿಕ್ರಮ ಕರೆಕ್ಟ್ ಪನ್ಪೇರು ಬಿಡ್ಲೆ ಕೇಳ ಕಾಶಿಪಟ್ಟಣದಕ್ಲು ಅಲ್ಲೇ ಬಿಡ್ತಾರೆ ಕೇಳ ಕಾಶಿಪಟ್ಟಣ ಇಬ್ರಾಹಿಂ ಸಾಹೇಬರ್ನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನ ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಚಾನ್ಸ್ ಇರ್ಲು 13-0-3 ಹೊರ ಇಂಕಲ ಪ್ರಧಾನ ಕಾರ್ಯದರ್ಶಿಗಳು ಕೇಶವ ಭಂಡಾರ್ಲು ಉಲ್ಲೇರ್ಮೂಲು ಹೊರ ಇದೆ ಬೋಡ ಅಪ್ಪ ಬಡಿತಾರೆ ಮಂಜೊಟ್ಟಿದ ಜೋರು ವ್ಯವಸ್ಥೆ ಹೊರ ಆರ್ನ ಅನುಭವ ಬೋಡ ಅಪ್ಪನ ಹೊರ ಇಡೆ ಬರೋಡ ಅಪ್ಪನಾರು ಪಿದಾಡಿಯರು ಓ ಪಿದಾಡಿಯರ್ ಯಾರು ಆವು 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 ಏರುಳ್ಳಿರು ಕರೆಕ್ಟ್ ವಿಜಯ ಕರೆಕ್ಟ್ ಸುಧಣ್ಣ ವಿಜಯ ಕರೆಕ್ಟ್ ಎರ್ಮಾಳು ಬಿ ವಿಕ್ರಮ ಕರೆಕ್ಟ್ ಕಾರಿಂಜೆ ಬಿ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ 2 ನಂಬರ್ದ ಚಾನ್ಸ್ ತೆರಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ಎರ್ಮಾಳ್ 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 ಬಿ ನೆಕ್ಲಗಿಡಿ ಬತ್ತ ಅಭ್ಯಾಸ ಆತಂಡು 12-38 ಎಟ್ಟೆಂಡು ಎನ್ನ ಕನ್ನಡಕ ಪೊಡಿ ಮಲ್ತಂದು ಎತ್ತೇರ್ಲು ಕಾಕೆ ಬದೌಡು ಹನ್ನೆರಡು 38 ಅಣ್ಣ ಒಂಚೂರು ಒಂಚೂರು ಎತ್ತರ ಒಂಚೂರು ಜಾರಲ್ಲ ಅತ್ತೆ ಎರ್ಲು ದಂಕೊಂದು ಲವ್ ಬಾರಿ ಎತ್ತರ ಆತನ ಪಾಡ್ದಿನ ಒಂದು ಸ್ಲ್ಯಾಂಟ್ ಆವಡು ತಡ ಆಯ್ತಾ ನಿಖಲ್ ಒಂಚೂರು ಅಲ್ಲ ನಿಖಲ್ ಇಂಚಿನ ಕುಸ್ತಿ ಬೆಟ್ಟಂದು ಅಣ್ಣ ಒಂಚೂರು 2 ಜನ ಸೇರೋಳ್ನೆ ಕೊಟ್ಟು ಬತ್ತಲೆ ಪಾಪೂರಿ ಅದು ಬಂದೆವು ಆತ ಜನ ಸೇರೊಂದು ಎಲ್ಲಿ ಇರುವತ್ತೆ ಇನ್ನು ಕಟ್ಟಿ ಬತ್ತಲೇ ಇವರ ಕಾರಿಂಜೆ ಶ್ರೀರಕ್ಷಾ ಸಂಜೀವಯ್ಯು ಸಾಲಿ ಅಂತ 2 ನಂಬರ್ದ ಚಾನ್ಸ್ ತೆರಲು ಕಾರಿಂಜೆ ಶ್ರೀರಕ್ಷ ಸಂಜೀವ ಸ್ವಾಲ್ಯಾಂಡ್ರನ ನಾವೆಲ್ಲ ತಮ್ಮಲ್ಲ ವಿಭಾಗದ 2ನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ 13-08
ಬುಡಲೆ ಆತ ಆಪೇದ ಕರೆಕ್ಟ್ ಬುಡಲೆ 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 ಆಕುಲ್ ಬರಿಕ್ ಬಲಿಪೇರು ಬರಿಕ್ ಪೋಪೇರು 20 ಪಾಯಿಂಟ್ಲ ಎ ವಿಕ್ರಮ ಕರೆಕ್ಟ್ ಅಲ್ಲೇ ಬಿಡ್ತಾರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರಿನ 1 ನಂಬರ್ದ ಚಾನ್ಸ್ ಇರಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರಿನ 2ನೇ ನಂಬರ್ದ 1ನೇ ನಂಬರ್ದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದಪ್ಪನ ಬೆಳ್ಳಿಪ್ಪಾಡಿ ಕೈಪ ಎ 12 26 ಈ ದೊಂಬುಗು 13 26 ದೊಂಬುಗು ತೋಜ್ಜಿಗೆ 12 26 ಸಾರಿ 20 ಪಾಯಿಂಟ್ಲ ಬಾಡ ಪೂಜಾರಿನ ನಾವರದ ಮಲ್ಲ 1 ನಂಬರ್ದ ಚಾನ್ಸ್ ಇರಲು 20 ಪಾಣಿಲ ಬಾಡ ಪೂಜಾರಿನ ನಾಯರದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ 20 ಪಾಣಿಲ ಎ 12-05 ಶ್ರೀನಿವಾಸ ಗೌಡ್ರೆ ಬಲ್ಲಿ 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 ನಮ್ಮ ಪುದರ್ ನಮ್ಮ ಹಾಳು ಮಲ್ತುಂಡ್ರೆ ಬಲ್ಲಿ ತಪ್ಪು ಮಲ್ತು ಏರುನ್ ಪಂಡ ಕೇಶವಣ್ಣ ಒಂಚೂರು ಬರಿಯ ಬೋಡಿರಿ ಓ ಅತ್ತತ್ ಕೇಶವಣ್ಣಿ ಬರೋದಿಲ್ಲ ಸುಧಾಕರ್ ಶೆಟ್ರೆ ಓ ಓ ಓ ನಾಯರದಲ್ಲಿ ಸಾಲದಿರಲು ಬರ್ತೀರಾ ಇಜ್ಜಿ ಬರೋಡತ್ತಾಕ್ಳು ಬರೋಡು ಅಣ್ಣ ನಾಯರದಲ್ಲಿ ಸಾಲದ ಇರಲಿ ನಕ್ಳು ನಾವೇರ ಮಲ್ಲ ಚಾನ್ಸ್ ಬೇರೆ ಸಾಲದ ಇರಲು ತಯಾರಾವಳು ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ಇರಲು ಪಣೋಲಿ ಬೈಲು ಭಂಡಾರ ಮನೆ ಪುನೀತ್ ಕುಮಾರ್ನ ನಾವೇರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ 1193 1193 ಹಲೋ ಸುಧಾಕರ್ ಶೆಟ್ರೆ ಓಹೋ ಓ ಓ ಓ ಓ ಚಾನ್ಸ್ ಇರಲು ಆಮೆ ಟಿಮೇಟ ಅಂಬೆರ್ಪು ಅಂದ ದುಂಬುದ ಕಾಲೋಡು ಒಳಗಡ ಮಕಟ್ಟ ಮನೆ ಸೌಮ್ಯಶ್ರೀ ರಮ್ಯಶ್ರೀ ಎಲ್ಕೆ ಮೇರ ನಾವರ್ದಮಲ್ಲ ಒಳಗಡ ಮನೆ ಸೌಮ್ಯಶ್ರೀ ರಮ್ಯಶ್ರೀ ಎಲ್ಕೆ ಚಾನ್ಸ್ ಇರಲು ಏನ್ ಚಂದ ಬಾ ನೋಡು 13-44 ಒಂಜಿ ಕೊಂಡಾಟದ ಬಂಡ ಓ ಇಲ್ಲದ ಕೊಂಡಾಟದ ಜೋಕಲ್ನ ಪುದರ್ ಕಮ್ಮುಳಡ್ ಪಣ್ಕ ಅಂದ್ ಮಾತೆರೆಗ್ಲ ಆಸೆ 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 ನಮಕ್ ನಮ್ಮ ಸಮಸ್ಯೆ ದಾದಕೆಂಡ ಒಂಜಿ 2 ವರ್ಷಕ್ಕೆ ದುಂಬುದ ಪುದರ ಅತ್ತಂಡ ಒಂಜಿ 2 ಕಮ್ಮಳಗ ದುಂಬುದ ಪುದರ ಅಂಡ್ಲ ನಮ್ಮ ಪಣ್ಪ ಹೊಸಾತ್ ಪುದರ ಆಯ್ಕುಡ್ಲೆ ನಮಕ್ಲವರಕ್ಕೆ ಅಕ್ಕ ಬಿಕ್ಕಿ ಅಪಣತೆ ಖಂಡಿತ ಖಂಡಿತ ನಮ್ಮ ಲಿಸ್ಟ್ ತು ಒಂದೇನೆ ಪಣ್ಪಿನಿ ಏಪಲ ಅಪರೂಪದ ಪುದರ್ ನಂಕಲ್ ಒಂದೇ ತಾಪತ್ರ ಆಪಣವು ಅಂದ ಅಂಚ ಯಾನು ಎಕಡೆ ದಾದ ಪಂಡೆ ಬಂಡ ದುಂಬು ಮಾತ ಈ ಸೆನ್ಸಾರ್ ಬರ್ರೆ ದುಂಬು ಕರೆಕ್ಟ್ ಇರ್ಲೇನು ಬುಡ್ನಾಗ 2 ಸರ್ತಿ ಹಿಡಿದು ಜಾಸ್ತಿ ಒಂಜಿ ತೀರ್ಪುಗಾರರು ಪಂಡಿರದ ಬಂಡ ಇರ್ಲಿನ ಸ್ಪೀಡ್ ಕಮ್ಮಿಯಿಂದ ಲೆಕ್ಕ ಅವು ನಮ್ಮ ಲೆಕ್ಕಾಚಾರ ಮನಸ್ಸದ ಲೆಕ್ಕಾಚಾರ ಅಂದ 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 ಅಂಚ ಜನಕುಲು ಸಬೆಟ್ಟುಕುಲು ಒಂದೇ ಲೆಕ್ಕಾಚಾರ ಪಾಡ್ನೋಕ್ಲಿತ್ತೀರಿ 2 ಸರ್ತಿ ಕರೀದಿಲ್ಲ ಪಂಡಿರ ಅಪಗ ಸ್ಪೀಡ್ ಒಂತೆ ಕಮ್ಮಿ ಇಪ್ಪೋಡು ಒಂದು 2 ಸರ್ತಿ ಉಲಾಯಿ ಪಂಡ ಓ ಮಲ್ಲ ಸ್ಪೀಡ್ ಒಂದು ಅಕಲ್ನಾತಿಗೆ ಅಣ್ಣ ಗಂತದ ಉಲಾಯಿ ಏರ್ಲ ದಯದಿಗ ಮನ್ಸಲ್ಲಿ ಏರ್ಲ ನಿಜ ಮಾಡ್ರಾಕ್ಲು ಗಂತದ ಹಾಕೆರೆಜ್ಜಿ ಬಂಡ ಹಾಕೆರೆಜ್ಜಿ ಒರಿಯಾಗ ಒಂಜಿ ಕಾನೂನು ಬೊಕ್ಕರಿಯ ಬೊಕ್ಕೊಂಜಿ ಕಾನೂನು ಆಪುಜಿ ಮಾತೆರೆಗ್ಲ ಒಂಜೆ ಕಾನೂನು ಕರೆಯರ್ದ ಅಂಚು ಒಲ್ಲ ಬದುಕೊನೋದು ಹಾಕಲೆ ಮೂಲ ಹಾಕೆರೆಜ್ಜಿ ದಯದಿಗ ಮನ್ಸಲ್ಲಿ ಇನ್ನ ನೇಜಾರು ಯೋ ಅಂದವರ್ನ ನಾವರ್ದ ಮಲ್ಲ ಚಾನ್ಸ್ ದರ್ಲು ಇನ್ನ ನೇಜಾರು ಇನ್ನ ಯುವ ಬಾಂಧವರ್ನ ನಾವಿರದ ಮಲ್ಲ ಚಾನ್ಸ್ ಇರಲಿ ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಇನ್ನ ನೇಜಾರು 12-88 ನನ್ನ ಎರಲು ತಿರುಗಿ ದಿಂಜಿ ಬರ್ರೆ ಬಲ್ಲಿ ಅಲ್ಲು ಕರೆ ಸರಿ ಮಲ್ತೊಂದುಂಡು ಮಂಜೋಟಿ ಯಾವಂದ ಒಂದು ಎರಲೆಗೆ ಬಂಡೆ ಅವೇನು ಕೇಂದ್ರದೀಪ ಎರಲೆಗಿತ್ತೆ ದಾರೆ ಎರಲೆಗಿದ್ ಓ ಕೇಳಂದಿನಿ ಇನಿ ಕಾನಡಕದ ದೂಜೆ ಕೊಂಬುದ ಸ್ವರಕ್ಕೆ ಎಣ್ಣಗ ಕೊಂಬ ಆಡವುಡೇನು ಇಡೀ ವೈರಲ್ ಆತ ನಾವು ಅದೇ ಎರಲೆಗೆ ಅರ್ಥ ಒಂದ ಭಾಷೆ ಇಜ್ಜಿ ಅರ್ಥ ಆಪುಂಡು ಅದೇ ಅರ್ಥ ಮಲ್ಪಲೆಗ ಮಲ್ಪೊಡು ನಮ್ಮ ಎತ್ತೋ ಸರ್ತಿ ಪಂಪ ಎರು ಗಂತಳು ಉಂತುಜಿಂದ ಪಂಡ ಎರುಕು ದಾಲ ವಿಷಯ ಗೊತ್ತಿಜ್ಜಂದೆ ಉಂತೊಂದು ನತ್ತವು ಖಂಡಿತ ಮೊಕ್ಕಲ್ನ ದಾನ ಪಿಕಲಾಟ ಪಿರಾವಡು ಉಂಡು ಉಂಡು ನಮ್ಮ ಏಪಲ ಒಂಜಿ ಪಾತೆರ ಪಂಪ ಸುಧಾಕರ್ ಶೆಟ್ರೆ ಓ ನರಮಣಿ ತೂಂಡ 90 ಡಿಗ್ರಿ ಇಡು ಒಂಜಿ ಸರ್ತಗ ತೂವಲಿ ಅಂದು ಈ ಪ್ರಾಣಿ ಸಂಕುಲ ಎಂಚ ಪಂಡ ಇಟ್ಲ ಸ್ಪೆಷಲ್ ಆದ ಎರು 350 ಡಿಗ್ರಿ ಎರಲಿನ ಕಣ್ಣು ತಿರ್ಕೊಂಡು ಬೀಲದ ಕಂಡೆ ಮುಟ್ಟ
ಪಿರೌಡ್ ಏರ್ ದಾದ ಮಲ್ಪೇರು ಎದುರು ದಾದ ಹಾಕೊಂಡು ಸೈಡ್ ದಾದ 360 360 ಡಿಗ್ರೀಸ್ ಒಂದು ಎರು 10 ನಕಲು ಪಿರೌಡ್ ಹಾಕ್ಯಾರ ಅಂತನು ಕೂಡ ಆಯ್ತಾ ಬಿತ್ತು ಹಾಕಲ್ಲ ಒಂಜಿ ಮಾಕೋಟೆ ಅಪ್ಪಗೆ ಎರ್ಲು ಕಂತ ಕೆಲವು ಸರ್ತಿ ಆ ಮುಡಾಯಿರದ ವಿನಯ ಇಜ್ಜೆ ನಾ ಹಾಕುನುಗೆ ಅಂದ ಹಾ ದಾಯಗ ಎರ್ಲು 4 ಹೋಯ್ಕ ಅವಲ್ಲ ಪೆಟ್ಟು ಬುರ್ನದನ್ನ ಅಂಚ ನವೀನೆ ಮಿನಯತ್ ಎರ್ಲಿಗೆ ಬಹಳ ಪ್ರಾಮುಖ್ಯವಾದ ಎಂಚಿನ ಮಾತ ದುಂಬು ಪಿರೌಡ್ ಆಪುಣ್ ಪಂಡ್ಪುಂಡಿನ ಎರ್ಲು ಗ್ರಹಿಕೆ ಮಲ್ಪುನ ಅಂಚಿತ್ತನ ಒಂಜಿ ದೈವದತ್ತ ಬಾಯಿನ ಉಡುಗೊರೆ ದೇವಿರ್ ಕೊಡ್ತೀವಿ ನಾವು ಅಂದ ಅಂಚಾತಿ ಎರ್ಲೆ ಗೊತ್ತಾಪುಂಡು ಪಿರೌಡು ಏರ್ ಮಾತ ತತ್ರ ಪತ್ತೊಂದು ಉಂತೊಂದೇರು ಮೊಕುಲು ದಾದ ಮಲ್ಪೇರು ಏನ್ ಪಂಡ್ಪುಣ ಎರ್ಲೆಗೆ ಪಿರೌ ದಕ್ಲೆಲ್ಲ ಗೊತ್ತಾಪುಂಡು ಅಂದ ನೆತ್ತ ಪಿರೌಡು ಏರ್ ಮಾತ ಉಲ್ಲೇರು ಉಲ್ಲೇರು ಅಂಚ ಅಲ್ಲ ಪದ್ಮಂಜ ಪಯ್ಯ ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ರನ ನಾವರದ ಮಲ್ಲ ಚಾನ್ಸ್ ದರ್ಲು ಪದ್ಮುಂಜ ಪೊಯ್ಯೆ ಅಜಿತ್ ಅಕ್ಷತ್ ಸಂಜೀವ್ ಶೆಟ್ರನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ 12:78 12.78 ಅಬ್ಬೆ దగ్గర ಕೇರಳ ಬರ್ಬಿಜಾರಣ್ಣ ಅಣ್ಣ ಒಂಜಿ ಐನ್ ಜೊತೆ ಇರ್ಲಿಲ್ಲ ನಾವಿರ್ದು ಎಲ್ಲಿ ಇರ್ಲು ಸಾಲು ಗಿಡ ಬರ್ನ ಕೂಡ್ಲೆ ಬರೋಡಿತಾರೆ ಬರೋಡು ಐನ್ ಜೊತೆ ಚಾನ್ಸ್ ಇರ್ಲಿಲ್ಲ 5 ನಿಮಿಷ ಆಪುಂಡವು ನನಗೆ ಎತ್ತಿರಲಿಲ್ಲ ಚಾನ್ಸ್ ಬಾಕಿ ಉಂಡು ಸುಧಾಕರ್ ಒಂಜಿ ಐನ್ ಹಿಡ್ದು 5 ಜೊತೆ ಅಣ್ಣ ನಾಯರ್ದ ಎಲ್ಲಿರ ನಕ್ಲು ಸಾಲಿಗೆ ತಯಾರ ಉಡ್ಡಿಕ್ಲು ಕರೆಕ್ಟ್ ತಡೆ ಮಲ್ತದ ಅವಳು ಟೈಮಿಂಗ್ ಸ್ಟಾರ್ಟ್ ಆಪುಂಡು 3 ನಿಮಿಷ ಆತ ಸುಧಾಕರ್ ಶೆಟ್ರೆ ಮುಜೇ ಮಿನಿಟ್ ನಿಕ್ಲಿನ ಕಾಪೆರೆ ಎಚ್ಚ ಕಾಪೆರೆಗೆ ಇಜ್ಜಿ ಧೈರ್ಯದ ಗಮನಿಸಲೇ ನಾಯರ್ದ ಎಲ್ಲಿರ ಸಾಲ್ದ ಎಲ್ಲ ಯಜಮಾನರಕ್ಲು ಐನ್ ಜೊತೆ ನಾಯರ್ದ ಮಲ್ಲ ಚಾನ್ಸ್ ಬೆರಿಕಿ ನಿಕ್ಲು ಸಾಲಿಗೆ ತಯಾರಾವಡು ಸುರುತ ಸಾಲ ಏರಾಗ ಮಾತಾನ ಪಳ್ಳಿ ದೊಡ್ಡ ಮನೆ ವೇಣೂರು ಅನಂತ್ಯಾರು ಪಳ್ಳಿ ದೊಡ್ಡ ಮನೆ ತಕ್ಕಲ್ಲ ವೇಣೂರು ಅನಂತ್ಯಾರು ತಕ್ಕಲ್ಲ ಈದು ಬಟ್ಟೆ ತಕ್ಕಲ್ಲ ಅರಸಿನ ಕೊಕ್ಕಡ ತಕ್ಕಲ್ಲ ಮೊಗರು ಗುತ್ತು ಎ ಬೆಳ್ತಂಗಡಿ ಸುಧಮಗೇರು ಪಣೋಲಿ ಬೈಲು ಭಂಡಾರದ ಮನೆ ಮರೋಡಿ ಕೆಳಗಿನ ಮನೆ ಬಿ ಮರೋಡಿ ಕೆಳಗಿನ ಮನೆ ಮರೋಡಿ ಬಿ ಹೆಣ್ಮನೆ ಸಾಲ್ ಅತಿ ಮರೋಡಿ ಕೆಳಗಿನ ಮನೆ ಎ ಸರಪಾಡಿ ಮಠಂತ ಬೆಟ್ಟು ನಕ್ರೆ ಮಹೋದರ್ ನಿವಾಸ ಉಲ್ಲೂರು ಕಂದಾವರ ತಯಾರಾವಡು ತಡಮಲ್ಪಡ್ಜಿ ಕರೆಕ್ಟ್ ಮನಾಗ ತಡಮಲ್ಪಡ್ಜಿ ಈ ಪುತ್ತೂರು ಮತ ಕಂಬಳ ಲಾಪುನ ಸಂಗತಿ ಅತ್ತು ಪುತ್ತೂರದ ಕಂಬಳ ಮಾರ್ಚ್ 2ನೇ ವಾರ ಆನಗನೆ ಎರಲೇ ನಕಲು ಮಾತ ಆ ಕಾಲೋಡು ಪಣೊಂದಿತ್ತೀರು ಸೆಕೆ ಪ್ರಾಯದ ಎರಲು ಪಾರು ಜಂದ್ ಪೊಸರೋಮ ಪುಡವನ ಪೊರ್ತು ಸೀನಿಯರ್ ಎರಲು ಮಾತ ಪಾರ್ರೆ ಕಷ್ಟ ಅಂದ್ ಅಂಡ ಕೆಲವು ಪರು ಪಾಡಂದನಲ್ಲ ಇತ್ತೆ ಪಾರುವ ದಾದ ಮಲ್ಪೆರೆ ಹತ್ತ ಅಂಚ ಏಪ್ರಿಲ್ ಅಂತೂ ಈ ಸೆಕೆಕ್ ಮಲ್ಲ ಸೀನಿಯರ್ ಇರ್ಲು ಪಾರ್ರೆ ಕಷ್ಟ ಕಂಬಳ ನಲ್ಲ ಬರ್ಪಿ ಹೊರಡು ಒಂಜಿ ಕಂಬಳ ಉಂಡು ಐದು ಬೊಕ್ಕ ದೇವಿರ ದಕ್ಕಡ ಬೊಂಡ ಕುಡೊಂಜಿ ಕುಡೊಂಜಿ ಕಂಬಳ ಹೊಸ ಕಂಬಳ ಅಂಡ ಎರಡನಕಲ್ಲ ಪರಿಸ್ಥಿತಿ ದಾದ ಅಂದ ವಾಕಲ್ನಾಗ ಐಟಿಪ್ನು ಪೂರ ಒಂದು ಎಂಚಾತನ್ ಪಂಡ ಓ ಕಂಬಳ ಮಲ್ಪನಾಗ ಎರಲೇನ್ ಕೊಣಂದೆ ಉಪಾಯ ಜೀನ್ ಪಂಡ್ಪನ ದಾಕ್ಷಿಣ್ಯೋಡು ಬತ್ತನಕಲು ಮಸ್ತ್ ಜನ ಉರ್ಲಿ ಒಂದು ಒಂಜಿ ನಮ್ಮನೆ ಕಂಬಳಲ ಇರ್ಲುಲ ಅನ್ ಪಂಡ ಒಂಜಿ ಅವಿನಾಭಾವ ಸಂಬಂಧಲು ಕಂಬಳ ಈತ ಪೊರ್ಲುಡು ಅಟ್ಟಣೆ ಮಲ್ಪನಾಗ ಎರಲೇನ್ ಕೊನ ಜಿಡ ಅಕಲೆಗೆ ಬೇಜಾರು ಆಪುಣದ್ ಪಂಡ್ಪುನಕ್ಕೆ ದಾಕ್ಷಿಣ್ಯೋಗ ಬತ್ತನಕಲು ಮಸ್ತ್ ಜನ ಉರ್ಲೇರು ಅಂಡ ಈ ದಾಕ್ಷಿಣ್ಯೋಡ್ದಾದು ನಮ್ಮ ಬರ್ಪಿಯವ್ರ ಸದ ಎರಲೇನ್ ಗಿಡ ಏರೆ ಉಂಡತ್ತ ಅಪ್ಪಗ ಎರಲೆಗೆ ಸಮಸ್ಯೆ ಏರ್ಬಲ್ಲಿ ಅತ್ತ ನಮ್ಮ ನರಮಂಡ್ಲಣ್ಣ ಪಂಡ್ತವ ಮೇಬಿ ದಾಲ ತೀರ್ಜು ಮರ ಎಲ್ಲ ಬುಡ್ಚಿಂದು ಎರಲೆಗೆ ಅವು ಪಂಡ್ರೆಗೆ ಆಪು ಜೊತೆ ಅಂದ್ ಮನಸ್ಸನ್ನೆಲ್ಲ ನೆರೆದಿಪ್ಪ ಮಕ್ಕಳಿಗೆ ಮಂಡೆ ಸಂಬಂಧ ಇಷ್ಟೆಲ್ಲ ಗಿಡ ಬರುತ್ತೆ ಎಂಗ್ಲೇನು
ಹಲೋ ಪಲ್ಲೆ ದಾನೆ ಒಂಚೂರು ಜರ್ಕ ಹಾಕಲೆಕ್ಕೊಂಡು ಒಂಚೂರು ಜರ್ಕ ಬಂಡ ಒಂಜಿ ವಿಶೇಷ ಸಂದರ್ಭ ಅಂದಾಂಡೆ ಹೊಡಿಲಿಕ್ಕಿಲ್ಲ ಗಂತಲ್ಲಿ ಹೇಳಿದ್ದೇನೆ ವಿವೇಕರೇ, ಎಲ್ಲರಿಗೂ ಕಾನೂನು ಒಂದೇ. ನಾಯರ್ದೆಲ್ಲ ಸಾಲದಿರ್ಲು ಬತ್ತೇರಾ ಬತ್ತೇರಣ್ಣ ಕೇಳಿದಕ್ಳು ಒಂಜಿ ಜತೆಲ್ಲ ಇದ್ದ ನಾಯರ್ದೆಲ್ಲ ಸಾಲದಿರ್ಲಿ ನಕ್ಳು ಮಲ್ಪಡೆ ಹೆಂಗಿಲ್ಲ ಸಮಯ ಒತ್ತು ನಕ್ಲೇನು ಒಂಜಿ ಕಡೆ ಪಡ್ಬಾರ ಇಂಚಿ ಟೈಮ್ ಒತ್ತು ನಕ್ಳು ಉಲ್ಲೇರಲ್ಪ ಅಂದು ಅಕ್ಲೆ ಒಂಜಿ ಕಡಪಡು ಇಂಚಿ ಅಕ್ಳು ಹೊಲ ಒನಸು ಬೇರೆದ ಅನ್ನ ಒಂಜಿ ನಿಮಿಷ ಅಣ್ಣ ಇರುವೈಲು ಪಾಣಿಲ ಬಡ ಪೂಜಾರಿನ ನಾವೆರ್ದ ಮಲ್ಲ ರಡನ ನಂಬರ್ದ ಚಾನ್ಸ್ ಇರಲು ಅವು ಪಂಡದ ಪ್ರಯೋಜನ ಅಜ್ಜಿ ಮೂಲೂರಿ ಕೊಟ್ಟು ಬತ್ತೊಂದು ಮೂಲು ಸೆನ್ಸಾರ್ ಸ್ವಲ್ಪ ಬತ್ತದಾತನು ಅಣ್ಣ ಇರ್ಲು ಪಿರಪೋಡು ಅಡಿ ಅವಿ ಇರ್ಲು ಪಿರಪೋಡು ಈ ನೆತ್ತ ಎದುರು ಬರಡುಚಿ ಮಿತ್ತು ರಿಪೇರಿ ಮಲ್ಪುಳೆ ಅವಳು ಎರ್ಲು ಚಾನ್ಸ್ ಬಿಡೊಂದು ಉಳ್ಳೇರು ಎರ್ಲು ಪಿರಪೋಡು ಅವು ಇರೇಗ ಬೇಜಾರು ಅವು ಕೊಡೋರ ಗಿಡ ಹೊಡತ್ತ ಅಂದು ಅಣ್ಣ ವಿಷಯ ಪರಿಸ್ಥಿತಿ ಸರಿ ಮಲ್ತಂದು ಪೋಡೆ ನಿಮಗೆಲ್ಲ ಅರ್ಥ ಆಗತ್ತಲ್ಲ ತುಳು ಮಕ್ಕಳು ಮತ್ತೆ ಬಾರಿ ಹುಷಾರತ್ತೀರ ಬೈಂದೂರ್ದಕ್ಳು ಬಟ್ಕಳದಕ್ಳು ಪುರ ಅಲ್ಲ ಬಿಡೋಲಿಯಾ ಬಿಡೋಲಿ ರೈಟ್ ಅವರಿಗೆ ಮೂಲ ಮೈಕಡ್ ಪಂಡ ಕೇಳಂದೆ ಅಂಚ ಅಂಚ ಆರು ಬೇಲೆದ ಉಮೇದಿಡು ಎತ್ತೀರು ಇನಿ ಕೋಡೆಡು ಬೇಲೆಡು ಉಮೇದಿಡು ಬೇಲೆ ಮಲ್ಪನಕ್ಳು ತಿಕ್ಕುನ್ ಬಾರಿ ಕಮ್ಮಿ ಅದೇ ಎಲ್ಲೆಲ್ಲ ಬೇಲೆ ಮಲ್ಪಡತ್ತಂದ ಅದೋಟು ಬೆನ್ಪನಕ್ಲೆ ಇಪ್ಪುನು ಅಂದ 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 ಅಣ್ಣ ಬೇರೆ ತಡೆ ಅಣ್ಣ ಇರು ಕೂಡ ಇರೆನ್ನು ದಾಣೆ ಮಲ್ಪನೊಂದು ಹೆಂಗ್ ಗೊತ್ತಾ ಪೂಜೆ ಆ ಸೆನ್ಸಾರ್ ತಡೆ ಬರುಡ್ಚಿ ಹಲೋ ಆ ತರಟ್ ಗಂತದಲ್ಪ ನಿರ್ಮಾವಣೆ ಕೇಶವಣ್ಣನ ಮುತಾಲಿಕೆಡೆ ಅವಳು ನಡಪನು ಮೂಲ ಮಂಜುಟ್ಟಿದ ನಿರ್ವಹಣೆ ಪ್ರಭಾಕರ್ ಸಾಮಾನಿ ವಿಜಯ್ ಕುಮಾರ್ ಪೂಜಾರಿ ಬಂಗಾಡಿ ಪರಂಬೇರು ಶ್ರೀಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ನವರದ ಮಲ್ಲ ಚಾನ್ಸ್ ಇರಲು ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದಪ್ಪನ ಬಂಗಾಡಿ ಪರಂಬೇರು 13-17 ಬಾರಿಯ ಮುಳು ಮಂಜೊಟ್ಟಿ ಬೊಕ್ಕ ಕರೆ ನಿರ್ವಹಣೆ ಎಂದು ಮಂಜು ಪಟ್ಟಿ ಮಲ್ತು ಪಾಡ್ದಿರತ್ತೆ ಮುಳು ಏನು ಓದೋಡು ಅಕ್ಕಲ್ನೆಲ್ಲ ಪ್ರಚಾರ ಬೋಡು ನವೀನ್ ಭಾರತಿ ಕುಮೇರು ಶಿವಪ್ರಸಾದ್ ರೈ ಮಟಂತೆಟ್ಟು ಈ ಜನಕ್ಕೂ ಜವಾಬ್ದಾರಿ ಈ ತರ ಇಟ್ಟು 3 ಜನ ಗಟ್ಟಿದ ಜವಣೆರೇನು ಪಂತೇರು ಅಳದಂಗಡಿ ಸತೀಶ್ ದೇವಾಡಿಗೇರು ಕೋರಿಂಜೆ ರೋಹಿನಾಥೇರು ದಿಲೀಪ್ 3 ಜನ ಪಂತೇರು ವ್ಯವಸ್ಥೆ ಉಳ್ಳೇರು ಮೂಲು ಅಂದ ಕುಡ್ಲದ ಕಂಬಳಡ್ಲ ಬಾರಿ ಬೇಲೆ ಒಂಜಿ ಐನಾಜಿ ಜವಣೇರ್ನ ಬಾರಿ ಬೇಲೆ ಕೆಲವರು ಕಂಡು ಕಟ್ತೀರು ಅಂಚಿ ಮುಗುರು ತೆಲ್ಕೆ ತೆಲ್ತೊಂದು ಅವು ಗೊತ್ತಾಗ್ಬಿಡದ ಅಂಕಲ ಗೊತ್ತುಂಡು ಅಂಡ ಬೇಲೆ ಮಲ್ತಿನ ಬೇಲೆನು ಎಡ್ಡೆ ಬೇಲೆ ಎಂದಿಪ ನೋಡತ್ತ ಖಂಡಿತ ಅಕಲ್ನ ಬಾರಿ ಬೇಲೆ ಏರೆಗ್ಲ ಒಂಜಿ 24 ಗಂಟೆ ಬುಕ್ಕದ ಕಂಬಳ ಏರೆಗ್ಲ ಬೊಡ್ಚಿ ಮಾತೆರೆಗ್ಲ ಬೊಡಿದನು ಅಂದ ಅಂಡ ಮಲ್ಪುಂದಾದ ಮಾತೆರ್ಲ ಸಮಸ್ಯೆ ಹಿಡಿತೀರು ಅತ್ತೆ ಕುಡ್ಲದ ಕಂಬಳ ಕೊಂಚ ಪ್ರಯತ್ನ ಬತ್ತ ಈರ್ನಲ್ಲ ಒಂಜಿ ಮೂತಾಲಿ ಕೇಳು ನೀ ಪ್ರಯತ್ನ ಬತ್ತ ಆಂಡು ನಮ್ಮ ಮಾತೇರ್ನಲ್ಲ ಅಂದ ಬೊಕ್ಕದ ವಿಷಯ ಆಂಡಲ ಒಂದು ಮಲ್ಪೊಡು ನೀ ಪ್ರೇರಣೆ ಬೋಡತ್ತ ಅತ್ತೆ ಅಂಚ ಕಂಬಳ ಅವಲ ಈ ಸೆಕೆತ ಬರ್ತದ ಕಂಬಳ ಮನದಾನಿ ಒಂದು 24 ಗಂಟೆ ಕರೆಂಟ್ ಎರಲೆಗ್ಲ ಸಮಸ್ಯೆ ಜನಕುಲೆಗ್ಲ ಸಮಸ್ಯೆ ಮಾತೆರೆಗ್ಲ ಸಮಸ್ಯೆ ಕಂಬಳ ಪೊರ್ಲುಡು ಮುಗಿಂಡ 24 ಗಂಟೆ ಮಂಡ ಐದು ಬೇಗ ಮುಗಿಂಡ್ಲ ಅಡ್ಡಿಜಿ ಅದೇ ಅಂಡ 24 ಗಂಟೆ ಅಂದ್ರೆ ಪಂಡ ಪಂಡದ ಅಭ್ಯಾಸ ಆತ ನಾವು ಅಂದ್ ಅಂಚಾದು ಮಾತೆರ್ನ ಆರೋಗ್ಯ ದೃಷ್ಟಿ ಇಟ್ಲ ಮುಲ್ ತೂಲೆ ಒಂಜಿ ಧೂಳು ಒಂತೆ ತುದೆ ಬರಿ ಆನಿಟ್ಟು ಗಾಳಿ ಬರ್ಪುಂಡು ಇಜಿನ ಜನಕುಲ್ನ ಪರಿಸ್ಥಿತಿ ಏರಣ್ಣ ಕಂಬಳಕ್ಕೆ ಬರುವೇರ ಮುಕ್ಕಳು 2 ಜನ ಬತ್ತಿರ್ ಬಂಡ ಇಲ್ಲ ಗಲಾಟೆ ಮಲ್ತಿ ಬತ್ತ ನಾವು ವಿಜಯ ಕರೆಕ್ಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ ಒಂಜಿನ ನಂಬರ್ ತೆರಲು ಇನಿ ಬರ್ತ್ಡೇ ಬಾಯ್ ಇನ್ನಿತ್ತ ಬರ್ತ್ಡೇ ಬಾಯ್ ಅಂದ ಸತೀಶ್ ಶೆಟ್ರು ಅಂದ ನಮಕ ಮರತಿರ್ಬೋದು ಸುಮಾರು ವರ್ಷಕ್ಕೂ ತುಂಬ ವಿಷಯ ಮಲ್ತಿತ್ತ ನಮ್ಮ ಅಂದಂದು ಇನಿ ಕೊಡೋರ ಮಲ್ಪೊಲಿ ಪುಟ್ಟು ಪರ್ಪದ ಶುಭಾಶಯಲು ಬೋಳದ ಗುತ್ತು ಸತೀಶ್ ಶೆಟ್ರಿಗೆ ಮಾತೆರ್ಲ ಅವರ ಪುಟ್ಟ ಚಪ್ಪಾಳೆ ಕೊರ್ಲೆ ಒಂಜಿ ಎರ್ಲೇನ ಯಜಮಾನರನಕಲ ಪುಟ್ಟನ ದಿನ ಇನಿ ಜವಾಬ್ದಾರಿ ಉಂಡಾರ ಪಣ್ಲೆ ಈತು ಜನ ಚಪ್ಪಾಳಿ ಬೊಟ್ಟನಾಕಲೆಗಲ ಒಂಜಿ ಸ್ವೀಟ್ ಕೊರಡಾರು
ಪೊಕ್ಕಡೆ ಚಪ್ಪಾಳೆ ಬಿಟ್ರೆ ಬಂತಿನತ್ತು ಸ್ವೀಟ್ ಯಾವು ಆತೇನೆ ಕೊರಡೆ ಅವು ಕೊರಿಬೇಕತ್ತ ಬೊಕ್ಕದ ಕತೆ. ಜಯಕರ್ ಮಡಿವಾಳ್ರೆ ಭಾರಿ ಹಿರಿಯರು ತಟಪಟ ಆಯರ ಬಲ್ಲಿ ಕರೆಕ್ಟ್ ಎಕಡರ ಪಂಡ ಹಾಕುನ ಪತ್ತನ ಬೊಡ್ಚಿ ಗಂತನ ಬೊಡ್ಚಿ ಅಲ್ಪ ಮಾತ ಕಂಬಳಡ್ಲು ನಮಗೆ ಕೊಂಚ ಕಸುಬೇದು ದಾದಾ ಮಹಿಳೆಯರಿಗೆ ವಿಶೇಷವಾದ ಒಂದು ವ್ಯವಸ್ಥೆಯಲ್ಲಿ ಪ್ರತ್ಯೇಕ ಸ್ಥಳ ಏರ್ಪಡಿಸಲಾಗಿದೆ. ಹಾಸನದ ವ್ಯವಸ್ಥೆ ಹಾಸನದ ವ್ಯವಸ್ಥೆ. ಅಲ್ಲಿ ಗಂಡಸರು ಬಂದಿದ್ದಾರಂತೆ. ಅದ್ಯಾಕೆ ಗೊತ್ತಿಲ್ಲ, ನಾವು ಯಾರು ಅಂತ ಗೊತ್ತಿಲ್ಲದೆ ಬಂದದ್ದ. ಗೊತ್ತಿಲ್ಲದೆ ಬಂದಿರಬಹುದು ಅಣ್ಣ. ಅಲ್ಪ ಪೊಂಜೋನಕಲೆ ಕುಲ್ಲರಿಂದ ಗ್ಯಾಲರಿ ವ್ಯವಸ್ಥೆ ಮಲ್ತು ಅಲ್ಪ ಆಂಜವನಕಲು ಉಳ್ಳರಿಗೆ ದೈದಿದ್ ಅಲ್ಪಡ್ದು ನಿಕಲು ಪೋಡು ಏತಲ ಜಾಗ ಉಂಡು ಆ ಬರಿಟ್ ಜಾಗ ಖಾಲಿ ಉಂಡು ನಿಕಲು ಆಂಜವನಕಲು ಪೂರ ಅಂದುಂಡ ಅಲ್ಪಡ್ದು ಹಾಕೋದು ಪೋಡು ಸಂಶಯ ಇತ್ತು ನಕಲು ಉಂತುಲೆ ಅಂದಾಲ ಮಲ್ಪರೆ ಅಬ್ಜೈಕ್ ನಲ್ಲ ಪೋಯ್ಜಾರ ಅಲ್ಪ ಪೊಂಜವನಕಲ ಗ್ಯಾಲರಿ ಆಂಜವನಕಲು ಉಳ್ಳಾರಲ್ಲ ಕೊಟ್ಟು ನಿಕಲು ಅಲ್ಪಡ್ದು ಕೆಲವು ಕೆಬಿಕೆ ಅಣ್ಣ ಇಪ್ಪು ಬಂಡ್ರೆ ಅಪ್ಪಜಿ ದಾಲ ಮಲ್ಪರೆ ಅಬ್ಜೈಕ್ ಆರು ಪಿರ ತಿರ್ಗಿ ತೂಪುಣು ಪೊಂಜನೋಕಲು ಪಿರವಡಿಪ್ಪುಣು ಪೊಂಜನೋಕಲು ದಾಂಜನೋಕಲು ಇರಂತ ಲಗ ಹೇಳ್ತಿ ಎರಡು ವಾಲಂಟಿಯರ್ ಪೋಲ್ ಹೆಲ್ಪ್ ನೀರೇ ಬದ್ರೆ ಗೊತ್ತು ಸುಂದರ ಶೆಟ್ನ 2 ನಂಬರ್ದ ನಾವಿರದ ಮಲ್ಲ ಚಾನ್ಸ್ ದೇರ್ಲು ನೀರ ಬದ್ರೆ ಗೊತ್ತು ಸುಂದರ ಶೆಟ್ರ ನಾಯರದ ಮಲ್ಲ 2 ನಂಬರ್ದ ಚಾನ್ಸ್ ದೇರ್ಲು ವಿಕ್ರಮ ಕರೆಕ್ಟ್ ಬರೋದಪ್ಪನ ನೀರೇ ಬದ್ರೆ ಗೊತ್ತು ಬಿ 13-18 ನಿಖಲಿಗೆ ಆಂಜೋ ನಕಲಿಗೆ ಒಲ್ಪಲ್ಲ ಪೋದು ಕಂಬಳ ತೂವಲಿ ದಾಲ ಸಮಸ್ಯೆ ಇಜ್ಜಿ ಕಂಬಳ ಮಾತ ವ್ಯವಸ್ಥೆ ಪೊಂಜೋ ನಕಲು ಮಸ್ತು ಜನ ಬರ್ಪುನಿಕ ಅಕ್ಲಿಗೆ ಪ್ರತ್ಯೇಕವಾಯಿನ ಒಂದು ವ್ಯವಸ್ಥೆ ಮಲ್ದಿಂಡು ಓ ಆ ಬರಿಟ್ ಉರೋಲ್ ಕೊಡ್ತಿಲೆಕ್ಕ ಉಂಡು ಅಲ್ಪ ಪೋದು ಉಂಟು ಕಂಬಳ ತೂಯರಾಪ ಜನಗಳಿಗೆ ಕೆಲವು ಜನ ಅಡೆಗೆ ಒಂದು ನಾಕೇರ ಲೆಕ್ಕ ಮಲ್ತು ಕುಲ್ಲುಣು ಒಂದು ಚಿರ್ಲ ಅವನು ಕುಲ್ಲುಣು ಅಡೆಗೆ ಹಾಗೆ ಎಂದು ಗೊತ್ತುಜ್ಜಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ ನಾವಿರದ ಮಲ್ಲ 1 ನಂಬರ್ದ ಚಾನ್ಸ್ ಇರ್ಲು ಬೋಳದ ಗುತ್ತು ಜಗದೀಶ್ ಶೆಟ್ರ ನಾಯರದ ಮಲ್ಲ 1 ನಂಬರ್ದ ಚಾನ್ಸ್ ಇರ್ಲು ವಿಜಯ ಕರೆಕ್ಟ್ ಬರೋದಪ್ಪನ ಬೋಳದ ಗುತ್ತು ಎ 12-05 ನಾಯರ್ದಲ್ಲಿ ಸಾಲ್ದಿರ್ಲು ಬತ್ತೆರ ಅಂದೇಣ ನಿಕ್ಲೆ ದಾಲ ಗೊತ್ತೇ ಅಲ್ಪ ಇತ್ತು ಅಂಜೋ ನಕಲಿಗೆ ಈತ ಬಂಡಲ್ಲ ಪೋಪುಜಾರತ ನಿಗಳು ಗೋಪಾಲ್ ಶೆಟ್ರೆ ನೀವು 3 ಜನ ಉಳ್ಳಿ ರಕ್ಲೆಗೆ ಆಂಜೋ ನಕಲು ಒಂದು ಅಂದಾಜಿಜ್ಜಿ ಪಾಪ ಬೊಕ್ಕ ಕೆಲವು ಆಂಜೋಕಲೆ ನಿತ್ಯ ಗೊತ್ತಿಲ್ಲ ಅಪ್ಪುಜಿ ಕುಜಾಲು ಪಿರೌಡಿ ಏತು ಮುಂದೆ ಗೊತ್ತಾಪಜಿ ಕೆಲವು ಸೂಡಿ ಬಾಡ್ದು ಬೊಕ್ಕ ಪೋನಿ ಟೈಲ್ ರಬ್ಬರ್ ಬ್ಯಾಂಡ್ ಮಾತ ಬಾಡ್ದಿಪ್ಪ ಅವು ಆಂಜೇವ ಪೊಂಜೆ ಒಂದು ಎದುರು ತೇತು ಓಡದಿ ಪಿರೌಡಿ ತುಂಡ ಗೊತ್ತಾಪಜಿ ಇರ್ ತೆಲ್ಪೆರಜಿ ಇರ್ಲ ಪೋಡು ಸಮಯ ಸರಿ ಉಂಡತ್ತ ಹಲೋ ಓ ಎಗಡೆ ಒಂದ್ ಜೊತೆ ಬಿಟ್ನಾಗ ಸಮಯ ಸರಿ ಜಾಣಿತ್ತೆ ಅವೇನೇ ಬಿಡ್ಪೇರಿ ಸಮಯ ಸರಿ ಉಂಡ ಒಂದು ಸೆನ್ಸರ್ ಸರಿ ಉಂಟು ಸೈ ನಲ್ಲ ಈ ಮೈಕದ ಒಂದು ಕ್ಲಾರಿಟಿ ಆ ತರೇತ ಇಜ್ಜಿ ಸುಧಾಕರ್ ಶೆಟ್ರೆ ಓ ಓ ಓ ಪುತ್ತೂರ್ದ ಕಂಬಳ ಮೈಕದ ಸಮಸ್ಯೆ ಶುರು ಆತನ ಆರ್ಕೆ ದೊಕ್ಕಲ್ ಮಲ್ದಿನ ಲೈನ್ ಕಂಬಳ ಕ್ಷೇತ್ರಗೂ
ಆರ್ಕೆ ಎಂಟರ್ಪ್ರೈಸಸ್ ಕೊಡುಗೆ ಬಾರಿ ಮಲ್ಲ ಈರ್ ಪದಬ ನೋಡ ಆಗ ಬಾರಿ ಖುಷಿ ಆಪುಂಡು ಎಂತ ಅಂದ ಎಂತ ಚಂದ ಮೋನಪ್ಪ ಮೋನಪ್ಪ ಇದ್ಯಾರು ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರೇನ ನಾವರದ ಮಲ್ಲ ಚಾನ್ಸ್ ದರ್ಲು ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರೇನ ನಾಯರದ ಮಲ್ಲ ಚಾನ್ಸ್ ಇರಲ್ಲ ವಿಜಯ ಕರೆಕ್ಟ್ ಬರೋದಪ್ಪನ ಸುಳ್ಯ ಕಾಂತಮಂಗಲ 12:78 ಪೋಯ್ರ ಮತ್ತೆ ಬಚಾವ್ ಕೂಡ ಬರ್ಪೇರಿತ್ತೆ ಅವು ಕಡಲ್ದ ತೆರೆ ಬತ್ತಲೇಕ ಇತ್ತೆ ಪೋಯಿನಕಲೇ ಗೊತ್ತುಂಡತ್ತೆ ಪಕ್ಕ ಹೊಸ ಜನಕ್ಕೂ ಕೂಡ ಬರ್ಪೇರು ಓ ಈಜಿ ಉಂಡು ಚಾನ್ಸ್ ಏತು ಜೊತೆ ಇರಲಿಲ್ಲ ಸುಧಾಕರ್ ಶೆಟ್ರೆ ಹಲೋ 5 ಮಿನಿಟ್ ಪನ್ಪೆ ಕಂಬಳಡ್ ಪೊಲೀಸ್ ವ್ಯವಸ್ಥೆ ಬೋರ್ಡು ಅಗತ್ಯ ಉಂಡು ಒಂದು ನಮ್ಮ ಎನ್ನು ನಾಕ್ಲೆ ಪಂಡಿಪ್ಪ ಅಂಡ್ ಆಕ್ಲೆ ಕೆಲಸ ಕೊರ್ಪು ಜನಮ ಇನಿ ಸಮಸ್ಯೆಲು ಕಂಬಳಡ್ ದಾಲ ಆಪುಜಿ ಮಾತಿರ್ಲ ಬಾರಿ ಪೊರ್ಲುಡು ಸಾಕಾರ ಕೊರ್ಪೇರು ಅಂಚಿನ ಸಮಸ್ಯೆಲು ಕಂಬಳಡ್ ಆಪುನೇಜ್ಜಿ ಇತ್ತೆ ಅಲ್ಪ ಮಿತ್ತು ಬೋನಗ ಈ ದೊಂಬುಗು ನಿರೆಲ್ದಾಡಿಟೇ ಉಂತೆರೆ ಆಪುಜಿ ಒರಿ ಪುಣ್ಯಾತ್ಮೆ ಆರ್ ಜೈದಿನ ಅತ್ತಂಡ ಸೈದಿನ ಗೊತ್ತಾಪುಜಿ ಅಂಚನೊಂಜಿ ಪರಿಸ್ಥಿತಿನ ಆ ಮಾರ್ಗದ ಬರಿಟು ಉಳ್ಳೇರು ಅರೇನು ದೆರ್ತುಕೊಂಡು ಹೊಂಡ ಮಣ್ಣಡು ಮುರುಕುದು ಬೋತೇರು ದೆರ್ಪೆರ್ಲ ಸಾಧ್ಯ ಅಂಚಿನ ಪರಿಸ್ಥಿತಿ ಈ ಜನಕ್ಕುಲು ಇತ್ತಿಂದ ಅಕಲಿಗೆ ಮಾತ್ರ ಪೊಲೀಸ್ ತಕಲು ಬೋಡು ಇನ್ನು ಪೊಲೀಸ್ ವ್ಯವಸ್ಥೆ ಎಂಚ ಅಂದ್ಕೇಂಡ ಪೊಲೀಸ್ 10 ಜಿನ್ಲ ನೆರಡೆ ದಾನೆಲ್ಲ ತೊಂದರೆ ಅಂಡ ಪೊಲೀಸ್ 10 ಜಿಂದ ಪೊಲೀಸ್ ತಕಲ್ ನಾತ ನೆರಡೆ ತಿನ್ಪುನಕಲು ಒಂಜಿ ಇಲಾಖೆಡು ಆ ಇಲಾಖೆಲ್ಲ ನಿಕುಲ್ ತೂಲೆ ನೀರೇ ಬದ್ರೆ ಗೊತ್ತು ಸುಂದರ ಶೆಟ್ಟರ್ನ ನಾವರದ ಮಲ್ಲ ರಡನ 1ನೇ ನಂಬರ್ದ ಚಾನ್ಸ್ ದರ್ಲು ನೀರೇ ಬದ್ರೆ ಗೊತ್ತು ಸುಂದರ ಶೆಟ್ಟರ್ನ ನಾವರದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುರ ನೀರೇ ಭದ್ರ ಗೊತ್ತು ಎ 12:67 ಇಡೀ ಇಲಾಖೆಯಲ್ಲಿ ಮಾತ್ರ ಹೆಚ್ಚು ನೆರಳು ತಿನ್ಪುನಕಲು ಪೊಲೀಸ್ ತಕಲು 5 ಬೊಕ್ಕ ಅಂತೆ ರೆವಿನ್ಯೂ ಡಿಪಾರ್ಟ್ಮೆಂಟ್ ತಕಲು ಕಲ್ವೆ ಬತ್ತನಲ್ಲ ಪೊಲೀಸ್ ಬೋರ್ಡು ರೋಡ್ ಇರ್ಲ ಮತಿ ತತ್ತು ಬೂರ್ನಲ್ಲ ಪೊಲೀಸ್ ಬೋರ್ಡು ಅಕ್ಕಲೆಗೆ ಸಂಸಾರ ಇಜ್ಜ ಅಕ್ಕಲೆಗೆ ಬಡ ಜೋಕ್ಲಿ ಇರ್ಲ ಇಜ್ಜ ಇಲ್ಲಡೆ ಪೋದು ಎತ್ತರೆ ಗೊತ್ತು ಜಿಮುಲ್ದು ಕೂಡ ಬರ್ತೀನಿ ಬಾ ಇಮಿಡಿಯೇಟ್ ಬಾ ಇಲ್ಲಿಗೆ ಡ್ಯೂಟಿ ನಿಮಗೆ ಅಪ್ಪಗ ಅಕಲ್ನ ತಾಳ್ಮೆಗಳ ನಮ್ಮ ಒಂಜಿ ದಾದ ಅಂದು ಪನೋಡು ಒಂದು ದಾನೆ ವಿಕ್ರಮ ಕಡೆ ಕೇರಳು ದಾನೆ ಬರೋದು ನಿಜ ನಂಜಿರಾಡ್ ಮುಜ್ಜತೆ ಅಕುಲು ಪೂರ ನೆಟ್ಟು ಈಗ ರೆಟೆ ತಯಾರ ಒಂದುಲ್ಲೇರು ಬುಡ್ಪೇರು ಮಾತ್ರ ಪಕ್ಕ ಪಕ್ಕ ಬುಡಿಯೇರು ತುಗ ನಾಯರ್ ಪಗರ್ಲೆ ವಿಶ್ವನಾಥ್ ರಾಯ್ ನಾಯರ್ ಇತ್ತೆ ಅವಳು ಚಾನ್ಸ್ ಇರಲಿಲ್ಲ ಬುಡ್ನಾಗ ಅವಳು ಕರೆದೆತ್ತು ಬುಡ್ಪುನ ಕ್ರಮ ಮತ ಪೋಂಡವು ಅವ್ರ ಬೋತುನು ಅಂದ ಐನ್ ಬೊಕ್ಕ ಅಂಜನೆ ಅತ್ತ ಪೋಯ್ಲೆಕನೆತ್ತು ಒಂಜಿ ವ್ಯವಸ್ಥೆ ಸರಿ ಆವುಂಡ ಬೊಕ್ಕ ಆ ವ್ಯವಸ್ಥೆ ಮಲ್ತೊನ್ಗನಮ್ಮ ಅತ್ತ ಅಂದ ಇಂಚ ಅಂಡ ಓ ಇಂಚಾಯರೆ ಬಲ್ಲಿಂದ ಕರೆದೆತ್ತು ಬುಡ್ಪಿದೀನಿ ಖಂಡಿತ ಆರ್ದಾನೆ ಕೂಡ ಬರ್ತೀನಿ ಯಾರು ಅಂಜೆ ಹೊತ್ತ ಇತ್ತೆ ಅಲ್ಪದ ಕಡಪುಡ್ನೆ ಆತ ಅಣ್ಣ ಇರಲ್ಪ ಉಂತೆ ರಾಪಜಿ ಸುಮಾರು ಜನ ಇತ್ತಿರು ಅಕ್ಲಿ ಎಂಚಿನ ಬಂಡದ ಕಡಪುಡಿಯ ಅಂಡವಿನ ಕೆಲವು ಪಾಪ ಗೊತ್ತು ಜನ ಬತ್ತು ಉಂತುನು ಆಪುಜಿ ಬೋಡುಂದಂತೆ ಓಲ ದಮ್ಮು ಕಟ್ಟದ ರೋಡ್ ಅವು ಕುತ್ತ ಜಪ್ಪರ್ಲತ್ತ ಜಪ್ಪನು ಬರ್ಪುನು ಉಂತುನ್ನೆ ಬೇಜಾರಪ್ಪಂದ ಅದಕ್ಕೆ ಪಂಡಿ ಪಕ್ಕಲ್ಲ ಪೋಪು ಜರ ತಕಲ್ಲ ಗರ್ವ ಹೊರಪುಣು ಅವು ಬಾರಿ ಗರ್ವ ಹೊರಪುಣು ನನ್ನ ದುಂಬದ ಕಂಬಳೊಡಿ ಅನ್ನೋ ಹೊಸತ್ ಒಂಜಿ ಐಡಿಯಾ ಉಂಟು ಶೆಟ್ರೆ ದಾದಾ ಈ ಇತ್ತೆ ಮತ್ತೆ ಕಲ್ಲಡ್ಕದ ಗೊಂಬೆಲು ಮತ್ತು ಸುಮಾರು ನಮ್ಮನೆ ಉಲ್ಲತೆ ಅಂದೆ ಒಂಜಿ ಪೊಣ್ಣನ ರೂಪ ಮಲ್ತ ಅಲ್ಪ ಒಂಜಿ ಪೊಂಜನೊಕ್ಲು ಬರ್ರೆ ದ್ವಾರದ ಲೆಕ್ಕ ಮಲ್ಪೋಡು ಅಪ್ಪಗ ಆಂಜನೊಕ್ಲು ಬಣ್ಣಗೆ ಎಂದು ದಯ ದೀತಿ ಇರಂದ ಅಂದಾಜ ಪಡತಿ ಅದೇ ಅಪ್ಪಗ ಬರ ಇರಂದ ಏನೋ ಲೆಕ್ಕಾಚಾರ ಬೊಕ್ಕಲ್ಲ ಕೆಲವು ಬರುವ ಪಿರ್ಕಿಲ್ ಪಂಡ್ರೆ ಅದು ಪಿರ್ಕಿಲೊಂದು ಮಂಡ ಬತ್ತನಕುಲು ಪಿರ್ಕಿಲೊಂದು ಪಿರ್ಕಿಲೊಂದು ಅದು ಜತ್ ಬತ್ತನಕುಲು ಇರಲ್ಲ ಪಿರ್ಕಿಲೊಂದು ಇರ್ಬಾರ್ನ ಇರ್ಲ ಈ ತುಳುತ ಶಬ್ದಲು ಮತ್ತೆ ಉಂಡಾಯಿ ನೆಂಚ ಬಂಡ
ಮನುಷ್ಯ ಬದುಕುನ ಬದುಕಡು ಒಂಜಿ ನಮೂನೆ ಇಪ್ಪುನ ಜನಕುಲಿಗೆ ಮಾತ ಒಂಜಿ ಟೈಪ್ ಬಣ್ಣಿ ಅಂದ್ ಆ ಯಾರೇ ಮರಲಿ ಅಂದ್ ಇಂಬೆ ಒಂಜಿ ಪಿರ್ಕಿಯ ಪಿರ್ಕಿ ಇಂಬೆಗ್ ಮಂಡೆ ಸಮಾಜಿ ದಾದ ಪುಟದ ಮಾತ ನರಬಣ್ಣ ಜನ್ಮೋಡೆ ಅತ್ತ ಒರಿಯವರೆಗೆ ದಾಯ ಪುದರ್ಲು ಬತ್ತ ಅಂತ ಪಂಡ ಅಕುಲು ಮಲ್ಪುನ ಹಕ್ಕುಲು ಆಲೋಚನೆ ಮಲ್ಪೋಡ ಇನ್ನು ನಮ್ಮ ಪನ್ಪುಣತ್ ಅತ್ತ ಅಂದ್ ಆಯ ಮಲ್ಪುನ ఆయన జీవన చర్యದ ಕೆಲಸ ಆಯ ಒಂಜಿ ಪುದರ್ ಪುದರ್ ಆಯ ಪೆಟ್ಗಮ್ಮಿ ಇಂಚೆ ಮಾತ ಧರ್ಮಗೂ ನರಮಣಿಕೆ ಉಂಡದ ಆಗೊಂದು ಸುತ್ತು ಕಡಿಮೆ ಒಂಜಿ ಸುತ್ತು ಕಡಿಮೆ ಅಂದ್ ಅಂಚ ಬೊಕ್ಕ ಮರ್ಲಿಟ್ಲ ಸುಮಾರು ವೆರೈಟಿ ಉಂಡಿಗೆ ಅವು ಮರ್ಲು ಸುರು ಆನಾಗ ನಮ್ಮಕ್ಕೆಲ್ಲ ಗೊತ್ತಾಪಜಿ ನಮ್ಮ ಇನ್ನು ಮೂರಾಣಿ ಅಂತ ಸಮೈತೆ ಮರ ಒಂದು ಜಾಸ್ತಿ ಬಾತಿರೊಂದುಲ್ಲೆ ಅದು ಎಂಕತ್ ಬಣ್ಣಿ ಜಾಸ್ತಿ ಬಾತಿರೊಂದುಲ್ಲೆ ಏನು ಪಂಡು ಜನಕುಲು ಪಂಡ್ ಪೇರು ಅವಲ ಮರ್ಲದ ಒಂದು ಸ್ವರೂಪ ಅಂಚ ಮಸ್ತ್ ವೆರೈಟಿ ಇತ್ತನ ಒಂಜಿ ಮನುಷ್ಯ ಸಂಕುಲ ಅಂತ ಪಂಡ ಮನುಷ್ಯರು ಮಾತ ನಂಗೆ ಜನ್ಮ ಕೊಡ್ತೀನಿ ದೇವಿರ ದಾಯಗ ಅಂತ ಪಂಡ ನರಮಣಿ ಆದ ಎಡ್ಡ ಶ್ರೇಷ್ಠ ಜನ್ಮಗೆ ಮನುಷ್ಯ ಜನ್ಮ ಅಂತ ಪಂಡ ಹಿಡ್ದು ಮಲ್ಲ ಶ್ರೇಷ್ಠ ಜನ್ಮ ಇಜ್ಜಿಂದು ಆ ಜನ್ಮ ಕೊರನ ದೇವರಿಗೆ ನಮ್ಮ ಕೈ ಮುಗಿದು ನರಮಣ್ಲಕ್ಕೆ ಬದುಕೇರ ಪ್ರಯತ್ನ ಬತ್ತುಂಡ ಈ ಪೊಲೀಸ್ ತಗಲಿಕ್ಕೆ ಕೆಲಸ ದಿಕ್ಕುದುವ ಆತ ಈತ ಲಾಯರ್ ನಕಲು ಇತ್ತುವ ಈತ ಕೋರ್ಟ್ ಇತ್ತುದುವ ಬೋವು ಇತ್ತದು ಓಲ ಇತ್ತುದುವ ಅಂದ್ ನಮ್ಮ ಸರಿ ಜನ್ನಿಕ ಮಾತ ತಯಾರಾಯಿನಿ ಹರಿ ಸರಿ ತಡಾನ್ ಸಸನ ತಡಾನ್ ಚಾನ್ಸ್ ಇರ್ಲೇನು ತಡ ಮಲ್ಪರೆ ಬನ್ನಿ ಮಸ್ತ್ ತಡಾಂಡು ಬೊಕ್ಕ ಅವಳ ಒಂದೇ ಕರೆಕ್ಟ್ 6 ಗಂಟೆದಲ್ಲಿ ಕುಂತ ಆಪೇದ ಕರೆಕ್ಟ್ ಎರಡೇ ಬರೋದು ನಿಜ ಅಂದ್ ಬಲೆ ಬೋಳದಕ್ಕಳು ಒಂಚೂರು ಜಲ್ದಿ ಮಲ್ಪಿ ನಾಯರ್ದಲ್ಲಿ ಸಾಲ್ದಿರಲಿ ಮಕ್ಕಳು ಬರ್ತೀರಾ ಆ ಗೇಟ್ ತಲ್ಪ ಉಳ್ಳೇರು ಒಂಜಿ 4 ಜೊತೆ ಉಳ್ಳೇರು ನಾಯರ್ದು ಎಲ್ಲಿರ ಸಾಲದ ಬೆರಿಕ್ 4 ಗಂಟೆಗಿಂದ ಬಂಟ ಸಾಲದ ಬೆರಿಕತ್ತು 4 ಗಂಟೆಗೆ ಬಲ್ಲದ ಮಲ್ಲೇರ್ಲು ತಯಾರಾದ ಮಂಜೊಟ್ಟಿಗೆ ಬತ್ತಿರಡ ವೇಳೆ ಸಾಲ ಆತುಜಿಂದ ಸಾಲದಿರಲಿ ಉಂಟ ದಾಂಡ್ಲೆ ಇರ್ಲೇನ್ ಜಬಡ ಆಲೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ ನಾವೇರದ ಮಲ್ಲ ಚಾನ್ಸ್ ಇರಲು ಏನು ಬಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ನಾಯರದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪರ ಬೋಳದ ಗುತ್ತು ಬಿ 1291 ಅಣ್ಣ ಸೆನ್ಸಾರ್ ಒಂಚೂರು ಜಾಗ್ರತೆ ಸುಧಾಕರ್ ಶೆಟ್ರೆ ಸಾಲಡ್ ತುಂಬ ಒಂಚೂರು ಕರೆ ರಿಪೇರಿ ಮಲ್ಪೇರೆ ಉಂಟು ಮೂಲಕಂತ ಆವ ಪಣ್ಣೊಲ್ಲೆ 2 ನಿಮಿಷದಲ್ಲಿ ಮಲ್ಪ ಬಾರಿ ಜವಣಿರುಳ್ಳೇ ಯಾತಿ ಜಿಕೇಶ್ ನಾಯರ್ ಬಗರಿ ನಾನು ಎತ್ತಲ್ಲ ಚಾನ್ಸ್ ನಾ ಒಂಜಿ 2 ಮೋಜಿ 4 ಅಂಡ್ಲಕ್ಕಲು ಕರೆ ಒಂಜೇ ಕರೆಕ್ಟ್ ಒಂದು ದಾಯಗ ಇಂಚಾಂಡ್ ಸುಧಾಕರ್ ಶೆಟ್ರೆ ಒಂಜಿ ಕರೆಕ್ಟ್ ಪಂಡ ತೂಲೆ ಇರ್ಮೋಲ್ ರಡ್ಡರ್ ಜೊತೆನ ಆಮೆ ಡಿಮೆಂಟ್ ಉಂತದೇರು ಒಂಜಿ ಬುರ್ದಾನ ಕೂಡ ಒಂಜಿ ಅಣ್ಣ ನಿಗುಲ್ಲ ಧರ್ಮ ಕಮಲ ತಡಾಪುನ ಇಂಚ ಮಲ್ತಂಡ ಅಣ್ಣ ನಿಗುಲ್ಲ ನಾಯರ್ ಪಗಾರದ ತಯಾರಾಲೆ ಮಗಳು ಬುಡ್ನ ಅಂಕಲ ಬುಡಲೆ ತಾಂಚಿಡ್ದು ತಡ ಮಲ್ಪಂದಾಯ್ ಅಡೇಗೆ ಉಂಟದು ಸರಿ ಮಲ್ತು ಬಿಡೋಲ್ಲ ಮೊಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವೆರದ ಮಲ್ಲ ಚಾನ್ಸ್ ಇರಲು ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ಮುಗ್ಗ ದೈಪಿಲ 13-33 ಈ ವರ್ಷದ ಕಂಬಳ ಸೀಸನ್ ಶುರುವಾಯಿರುದುಂಬು ನಮ್ಮ ಕುಡ್ಲ ಚಾನೆಲ್ಡ್ ಕಂಬಳದ ತಯಾರಿದ ಬಗ್ಗೆ ಕಂಬಳದ ವ್ಯವಸ್ಥೆದ ಬಗ್ಗೆ ಬಾರಿ ಆತು ಜನ ಕಂಬಳದ ಪ್ರಮುಖರನ್ನೆತ್ತದು ಕಂಬಳ ಎಂಚ ಅನ್ಪಣ್ಪನೆತ್ತ ಒಂದು ವಿಶೇಷವಾಯಿನ ಕಾರ್ಯಕ್ರಮ ನಮ್ಮ ಕುಡ್ಲಾಡು ಆಂಡ್ ಇನ್ನೇ ಪ್ರಪಂಚದಾದ್ಯಂತ ಒರೇ ಪರ ಉರುಡಿತ್ತಿನ ಜೋಕುಲ್ಲ ಕಂಬಳ ತೂಪನಂಚಿನ ವ್ಯವಸ್ಥೆಯನ್ನು ಮಾಧ್ಯಮದ ಮುಖಾಂತರ ನಂಗೆ ಮಲ್ತೇವೆ ಇಟ್ಟು ಬಹಳ ಪ್ರಾಮುಖ್ಯವಾದ ನಮ್ಮ ಕುಡ್ಲದಕ್ಕಲು ವಿಶೇಷವಾಯಿನ ಕೆಲಸ ಮಲ್ದೇರು ಇನ್ನು ಕಂಬಳ
ಸುರುವಾಪುನೆತ್ತ ದುಂಬದ ಬುಧವಾರನ ಗುರುವಾರನ ಲೆತ್ತದ ಕಂಬಳದ ತಯಾರಿ ಎಂಚ ಏತ್ ಜೊತೆ ಎರಲು ಬರುವ ಇತನೇಟ ಕಂಬಳ ಮಲ್ತನ ಸಾಧಕ ಬಾಧಕಲಿನ ಮಾತ ಕೇಳೊಂದು ಕಂಬಳದ ಬಗ್ಗೆ ಎಡ್ಡೆ ಅಭಿಪ್ರಾಯನ ಕೊರ್ಪುನಂಚಿತ್ತನ ವ್ಯವಸ್ಥೆಯನ್ನು ಮಾಧ್ಯಮದ ಮುಖಾಂತರ ಪ್ರಪಂಚಗೂ ತೂಪವನಂಚಿನ ಕಾರ್ಯಕ್ರಮ ಲಾಂಡು ಅಂದು ಕಂಬಳ ಒಂಜಿ ಕಾಲುಡು ಕಂಬಳ ಪೋಪುನಾಯಿ ಕೋರದಟ್ಟ ಪೋಪುನಾಯಿ ಲೋಕೋಗ ಆವಂದನಾಯಿ ಅಂತ ಪಂಪಿನ ಒಂಜಿ ಕಾಲಲ್ಲ ಇತ್ತನು ಅಂದು ಜನ ಪಣ್ಣುಂತೀರ ಕಂಬಳ ಹೋಪುನು ಆಯ್ ಕೋರದಟ್ಟ ಹೋಪಿನಾಯಿ ಕೆಲವು ಜನ ಪೊಣ್ಣುಲ ಕೊರ್ರೆ ತಯಾರ ಒಂದಿಜ್ಜಾಣ ಇಂಬೆ ಕೋರದಟ್ಟಗೆ ಪೋಯಿಂಡ ಮಲ್ಲಿನ ತೂಪು ನಕಲು ಏರಂತ ಅದಾ ಅಂಚಿನ ಆ ಕಾಲ ಇತ್ತನು ಹಾ ಇನಿ ಕಂಬಳಗ್ ಮಲ್ಲ ಮಾನ್ಯತೆ ಬತ್ತನು ಇಂಚಿಪ ದಿನಕುಲೆಗೆ ಕೋರ್ದ ಕಟ್ಟಾಗಲ ಕೋರ್ಟುಡು ಪರ್ಮಿಷನ್ ತಿಕ್ಕು ನಂಚಿತನ ಎಡ್ಡೆ ಬೇಲೆ ಅಂಡ್ ಅಪ್ಪಗ ನಮ್ಮ ಮಲ್ಪುನ ಒಂಜಿ ವ್ಯಾಪ್ತಿ ಪೆರೆಯಾವು ಐಟ್ ಗೌರವ ಹೊಡಿತಂಡ ಅದಕ್ಕೆ ಮಾತಿರ್ಲ ಗೌರವ ಕೊರ್ಪೇರು ಅಂತ ಪಣ್ಪೇನು ಏರೋ 10 ಜನ ತಪ್ಪು ಮಲ್ತೀರ್ ಪಂಡ ಸ್ವಲ್ಪ ಜನ ಗ್ರಾಸ್ತೀರು ಪಟ್ಟಿಂಗೇರು ಆಪುಜೇರು 10 ಜನ ತಪ್ಪು ಮಲ್ತನಕಲ್ನ ದೋಸೋಡು ಸ್ವಲ್ಪ ಜನ ಹಾಳಾಪೇರು ಪಂಡ ಅವು ತಪ್ಪು ಒಂದು ಕಂಬಳಗ ಲೋಕಮಾನ್ಯತೆ ತಿಕ್ಕೊಂಡು ಇನ್ನು ಮಸ್ತ್ ಜನ ಕಂಬಳನ್ನು ಒಂದು ಆರಾಧನೆ ಮಲ್ಪನ ದೃಷ್ಟಿಡು ಕಂಬಳನ್ನು ತೂವೊಂದುಲ್ಲೇರು ಕೋರ್ದಟ್ಟ ಪೋಪನಕಲು ಅಪ್ಪ ಗುಟ್ಟುಡು ಪೋಂದಿತ್ತೇರು ಪಾಪ ಏಪ ಪೊಲೀಸ್ ಹಾಕಲು ಬರ್ಪೇರ ದಾದ ಕತೆ ಗೊತ್ತು ಜೀನ್ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ರನ ನಾವರದ ಮಲ್ಲ ಚಾನ್ಸ್ ಇರಲು ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ರನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದಪ್ಪನ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ರನ 12:65 ಹಲೋ ಓ ನಮ್ಮ ಕಂಬಳದ ಕೋರದಟ್ಟದ ಕತೆ ಪಣೊಂದಿಪ್ಪುನಗ ಹಾ ಮುಲುಂಜಿ ಎಡ್ಡೆ ಸುದ್ದಿ ಬರ್ತಂದ ದಾದ ಗೊತ್ತುಂಡಿ ದಾನೆ ಮಲ್ಲಿಗೆ ಒಂಜಿ ಕೋರಿ ಕಂಬಳದ ಸಮಿತಿದ ಲೆಕ್ಕೊಡೆ ಹಾ ಒಂಜಿ ಲಕ್ಕಿಡಿಪ ವ್ಯವಸ್ಥೆ ಒಂಜಿ ಬಾರಿ ಹಾ ಅವು ಜಾತಿದ ಕೋರಿಗೆ ಯಾನ್ ಗ್ಯಾನ್ ದೇಪ ನೋಡತ್ತೆ ಹೆಂಗ್ ಗೊತ್ತುಜಿ ಕಟ್ಟದ ಕೋರಿ ಬಾರಿ ಪೊರ್ಲು ಮಲ್ತ ತಿನ್ಪುನ ಒಂಜಿ ವ್ಯವಸ್ಥೆ ಬುಂಡ ಕೋರಿದ ಜಾತಿದ ಕೋರಿ ಜಾತಿದ ಕೋರಿ 50 ರೂಪಾಯಿ ಟಿಕೆಟ್ಗೆ ಅದೃಷ್ಟ ಇತ್ತಿನ ಮೌನಪಣ್ಣ ಏರೆ ಮೌನಪಣ್ಣಗ ಅತ್ತತ್ತು ಮೆರಗಿಜ್ಜಿ ಬಾರಿ ವರ್ಷ ಮೆರಗ ಅದೃಷ್ಟ ಇಜ್ಜ ಇತ್ತಿನ ಕಲೆ ತಿಕ್ಕಂಡ ಆಯ್ತವ ಚಂಡ ಬಾರಿ ಎಡ್ಡೆಗೆ ಅಂಚ ಒಂಜಿ ಲಕ್ಕಿ ಡಿಪ್ಪದ ಕೋರಿ ಮೂಲು ವ್ಯವಸ್ಥೆ ಮಲ್ದೇರು 50 ರೂಪಾಯಿ ಕಿಸೆ ಕೈ ಪಾಡ್ನಾಗ 50 ರೂಪಾಯಿ ತಿಕ್ಕಂಡ ಕ್ಯಾಮರಾದಾರ್ಲ ಈ ಮೇಕೆ ದೀತಿರು ಕ್ಯಾಮರಾ ಒಂದು ಲೋಕ ಹಿಡಿಕ ಪೋಡ್ ಒಂದು ಅಂಚ ಆ ಕೋರಿ ಇಂದು ಲಕ್ಕಿ ಡಿಪ್ ಒಂದು ಪಂಡ ಒಂಜಿ ಕುಸಾಲವು ಕುಸಾಲ್ ಬತ್ತಂಡ ಅದೃಷ್ಟ ಪೌಂಡ ಐವ ಅವು ಲಾಟ್ರಿ ದುಮ್ಮು ಲಾಟ್ರಿ ನಿಷೇಧ ಅನ್ನತ್ತೆ ಕರ್ನಾಟಕದ ದುಮ್ಮು ಮಾತ ಇತ್ತಂದ್ರೆ ಕರ್ನಾಟಕ ಸ್ಟೇಟ್ ಲಾಟ್ರಿ ನಾಳೆ ಇಟ್ರ ಖುಷಿ ಆದಾಗ ಮಗನ ಬಾರಿನಲ್ಲಿ ಬೇಜಾರಾದಾಗ ನೇತ್ರಾವತಿ ನದಿ ತೀರದಲ್ಲಿ ಅಂಚ ಐನ್ ಮಾತ ಅಂಚ ವರ್ಣನೆ ಮಲ್ತು ಪಣ್ಣೊಂದಿತ್ತೇರು ಇನಿ ಲಕ್ಕಿ ಡಿಪಲ್ ಮಾತ ಒಂಜಿ ಮಲ್ಲ ಸಂಗತಿ ಅತ್ತು ಇತ್ತೆ ಈ ಕಂಬಳ ಒಂಜಿ 50,000 ಕೊರ್ರೆ ನಮ್ಮದು ಸಾಧ್ಯ ಇಜ್ಜಿ ಅಂಡ ಕೋರಿ ತಿಕ್ಕುಣ ಅಂದ್ಕೊಂಡು ಎಲ್ಲೇ ಕುರಾಬಿಲ್ ಸಿಡು 50 ರೂಪಾಯಿ ಕೊರ್ನಲ್ಲ ಕಂಬಳಗ್ ಮಲ್ಲದೇನಿಗೆ ಅವೇ 100 ಜನ ಕೊರಿಯರ್ನ ಅತ್ತ ಅಪ್ಪಗ ಇಲ್ಲಲ್ ಪೋದು ಹಕ್ಕಡ್ ಬಣ್ಣಲಿ ಕಂಬಳ ಉಬಾರದಕ್ಕಲು ಮಲ್ತಿನ ಬಂಡ ಅಕಲ್ನಾತಿಗೆ ಮಲ್ತಿನ ಅತ್ತ ನಮ್ಮಲ್ಲ ಒಂಜಿ 5 ಉಂಡಾಯ್ತು ಏತನ್ ಬಂಡ್ಬಿಟ್ಟು 5 ಉಂಡು ಒಂಜಿ ಸಂಗತಿಲಿ ಮಾತ ಈ ಕಂಬಳಲ್ಲಿ ಮಾತ ಒರಿಯೊಂದು ಬೈದಿನಿ ಬಹಳ ಪ್ರಾಮುಖ್ಯವಾದ ನಮ್ಮ ಏಪಲ ಪಂಪ ಕಂಬಳ ಇನ್ನು ಒರಿದಿಂದ ಕಂಬಳ ಆರಾಧನೆದ ಒಂಜಿ ಕ್ಷೇತ್ರ ಬಹಳ ಪ್ರಾಮುಖ್ಯವಾದ ಶಿವನ ಆರಾಧನೆ ಅಂತ ಪಂಪೇರು ಇನಿ ಸಹಸ್ರಲಿಂಗೇಶ್ವರ ದೇವರನ್ನ ಸನ್ನಿಧಾನ ಆಪುನ ಚಿತ್ತನ ಕಂಬಳ ಈ ಕಂಬಳಗ ಬತ್ತಿನಕುಲ್ ಮಾತ ದೇವರನ್ನ ಒಂಜಿ ಜಾತ್ರೆಗೆ ಇಂಚ ಸೇರುವೆರ ಕಂಬಳಡ್ಲ ಒಂಜಿ ಸೇವೆ ಎಂದು ಪಂಡು ಈ ಕಂಬಳಗ ಬತ್ತಿನಕಲೆ ಆ ಸೇವಾ ರೂಪವಾದ ದೇವರದನ್ನ ಆಶೀರ್ವಾದ ಮಲ್ಪೇರು ಲೆಕ್ಕ ಕಂಬಳ ಒರಿಯರ ಕಾರಣ ನಮ್ಮ ನಂಬುದನ ಈ ಶಕ್ತಿದ ಈ ಮಣ್ಣಡು ಉಂಡಾತಿನ ಶಕ್ತಿಲು
ನಮ್ಮ ಆರಾಧನೆ ಮಲ್ಪನ ದೇವಿಯರು ಈ ಕಂಬಳನ್ನು ಒರಿತೀನಿ ಆಯ್ತು ಒಟ್ಟಿಗೆ ನಮ್ಮ ಹೋರಾಟ ಆಯ್ತು ನಾವು ಬೇತೆ ಅವರ ಕಂಬಳ ಉಂತುಣದ ಬಣ್ಣಗ ಅವರು ಇಡೀ ಜಿಲ್ಲೆ ಕರಾವಳಿ ಜಿಲ್ಲೆ ಅವರ ಕರೆಂಟ್ ಪೋಯ್ಲ ಕಾದಿತ್ತನು ಈ ಕಂಬಳದ ಕತೆ ಒಂದು ನಡಪೊಡಿತು ಇರುವ ಇಲ್ಪಾಣಿಲ ಬಾಡ ಪೂಜಾರನ ನಾವರದಮಲ್ಲ ರೆಡ ನಂಬರ್ದ ಚಾನ್ಸ್ ಇರ್ಲು ಇರುವ ಇಲ್ಪಾಣಿಲ ಬಾಡ ಪೂಜಾರನ ನಾಯರದಮಲ್ಲ ಚಾನ್ಸ್ ಇರ್ಲು ವಿಜಯ ಕರೆಂಟ್ ಬರೋದು ಪುನಃ ಇರುವೈಲು 12:05 ಚಾನ್ಸ್ ಮುಗಿಂಡು ಮುಗಿನಾ ಕೇಶವಣ್ಣ ಅವರು ಕರೆ ರಿಪೇರಿ ಅವಡ್ರ ಅಪ್ಪಕ್ಕ ಸಾಲದಲ್ಲಿ ಬಿಟ್ರೆ ತುಂಬ ಒಂಜಿ ಬಣ್ಲಿ ಅಂದ ಎಂಗುಲ್ ಕರೆ ರಿಪೇರಿ ಮಲ್ತೋನ್ವಾ ಅಭಿಷೇಕ್ ಅತ್ತ ಯಾರ ಪದಾರ ಅಭಿಷೇಕ ಇತ್ತ ಬರ್ಚಿ ಟೈಮ್ ಸ್ಟಾರ್ಟ್ ಮಲ್ಪನ ಬರ್ಚಿ ಅವ್ಳು ಕರೆ ರಿಪೇರಿ ಅವ ನೋಡು ಒಂಚೂರು ಎಂಕ್ಲೆಗ್ಲ ಇರೆಗ್ಲ ಕನೆಕ್ಷನ್ ಇಪ್ಪೋಡು ಅಭಿಜಿತ್ರೆ ನಿಮಗೆ ಮತ್ತು ನನಗೆ ಕನೆಕ್ಷನ್ ಇರಬೇಕು ಕೇನುಜ ಹಲೋ ಎಂಕುಲು ಪಾತೆರ್ ನಾವು ಅಂಚಿ ಎರ್ಲೆ ನಕ್ಲಿ ಮೊಗ್ಲೆ ಕೇನ್ ನೇಜಿಗೆ ಮಾರೆ ಮುಲ್ತಾ ಆರ್ಡ ಹೊರ ಪಂಡೆ ಮೋನ ಪೇರಡ ಎಕಡ ದೊಕ್ಕ ಪಡೊಂದುಂಡು ಅಣ್ಣ ಎಲೆಕ್ಟ್ರಿಷಿಯನ್ ಅವರಿ ಕೂಡ್ಲೆ ಬರುಡು ಸ್ವಲ್ಪ ಮಾತ ಕೇನುಜ ಆ ಕೇನು ಹೊಸಾತ್ ಲೈಟಿಂಗ್ ಮಲ್ಪನಕ್ ಲೆಕ್ಕ ಹತ್ತನಕಲ್ಲ ಅದೇ ಏನ್ ಸರ್ ಮುರಂದ ಕಂಬ್ಲಾಡ್ಲ 50 ಸರ್ತಿ ಲೆತ್ತಮ್ ಅವು ಮಕ್ಕಳೇನ ಪುತ್ತೂರ್ದ ಕಂಬ್ಲಾಡು ಅನ್ನಂದು ಎಂಚಿನಂದು ಕರೆ ರಿಪೇರಿ ಮಲ್ತೊಂದುಲ್ಲೇರಿ ಹಾ ಚೂರು ಪಡ್ತು ತಾಕೊಡು ಅದು ಮುಪ್ಪತ್ತೆರಡು ಸಾಲ 3/4 ಗಂಟೆ ಮುಗಿ ಹೊಡಿತೆ ಅಂದೆ ನಿಖಿಲ್ನ ಸಾಕಾರ ಬೋಡಿತ್ತೆ ಮಂಜೋಟೆ ರಪಕ್ಕ ಮಲ್ತ್ಕೋರಿಯನ ರಪಕ್ಕ ಮಲ್ಪೋ ಎಂಕುಲು ಜವನೇರು ತಯಾರಾತನ ಪಿಡ್ದುಲ್ಲೆ ಮುಲು ಬಲೆ ಗಂತಕ್ಕೆ ಬಲೆ ಅಕಲ ಹಾಪುಡು ಬಲೆ ರೆಡ್ ಬಾಲ್ ದಾಕುಲ್ಲ ಪಳ್ಳಿ ದೊಡ್ಡ ಮನೆ ವೇಣೂರು ಗಂತಕ್ಕೆ ಬಲೆ ಬಲದ ಮಲ್ಲಗಲಿ 4 ಗಂಟೆ ಬಂತನತ್ತೆ ಸುಧನ ಕತೆ ಗೊತ್ತುಂಡ ಈಗ ಅವಳು ಬಂತನೆ ಮೂಲು ಆಪೆದ ಕರಿತರ್ಲಿ ಯಾನ್ ಬನ್ನವು ಕೇನು ಇಜ್ಜಿ ಅಂದೆ ಕತೆಗೆ ಪಾಪಾಕ್ಲು ಕೆಪ್ಪೆರ್ಲೆ ಕಾಲ್ ಪೇರು ಯಾನ್ ಜೋರ್ ಮಲ್ಪನಕ್ಲೆ ನಿಮ್ಗೆ ಕೇನ್ ಜಾಂದ್ ಕೇಂಡಲ ಕೇನಂದಿಲ್ಲ ಮಲ್ತೊಂದುಲ್ಲ ಅತ್ತ ಕೇನು ಜಿಗ್ಯಾಡಿ ಮೋನ ಪೇರು ಆಪೆದ ಕರಿಟೆ ಬರೋಡು ವಿಕ್ರಮ ಕರಿತ ಬರೀಟಿ ಈ ತಾರೀಕು ಬತ್ತದವರ ಕೆಬಿಗೋರೋಡು ಬಲೆ ಗಂತಕ್ಕೆ ಬಲೆ ನಾಯರ್ ಪಗಾರ್ದು ತಯಾರಾಲೆ ಇದನ್ನ
ಓ ಓ ಕೇಂಡೆ ಅಪ್ಪೆ దగ్గర తగిలిగితే అందర పాతారు నువ్వు ఎక్కాకులు ముసుంట్లో తూపు చేయరు అట్లే కేండత్త తూపును ఓ ಅಣ್ಣ ಕರೆ ರಿಪೇರಿ ಜಾತಿ ಜಾತಿ ಬನ್ಪ ಅಣ್ಣ ಕೇಂಡ ಆಮೇಲೆ ನಿಕ್ಲೆಗೆ ಏನ್ ಪಾತಾರೆ ನಾವು ಕೇಂಡ ದಿಲೀಪನ ಹಾಕ್ಲೆಗೆ ಇಜ್ಜಿಗೆ ಆಮೇಲೆ ಕೇನು ಜಾಡಿಗೆ ಇತ್ತೆ ಕೇಂಡದಲ್ಲ ಒಂಚೂರು ಅಂಡಲ್ಲ ಇಜ್ಜಿ ಸುಧನಾ ಓ ಈರೋರು ಆಮೇಲೆ ಪಾತಿರ್ಲೆಗೆ ಪಾತೆರಂದೇ ಉಳ್ಳೆ ನಾನು ಅಂಚಿನ ಪಾತೆರ್ಲೆ ಅಂತ ಒಂಜಿ ಒಂತೆ ಬರ್ತು ಪಾತಿರ್ಲಿಂದ ಮೋನಪನೆ ಮೂಲು ಉತ್ತೊಂದಿರಿ ಆರು ಉಂತೊಂದಿರೆ ಆರು ಒಲ್ಲ ಹೋದು ಜೆಪ್ಪೇರಿ ನಮ ಎಲ್ಲ ಪುಲ್ಯ ಮಟ್ಟ ಮಲ್ಪಡತ್ತ ಅಂತ ಐಕೆ ಒಂದು ಸಮ ಕಟ್ಟು ಮಲ್ಪರ ಇತ್ತೆ ಸಮ ಕಟ್ಟು ಮಲ್ಪಡಿ ಏನ್ ಪಾತೆರಂದೇ ಉಳ್ಳೇನೆ ಹಾ ಮೋನಪ್ಪಣ್ಣೆ ಚಾವರಿಯರಾ ಉಳ್ಳೇರು ಮುಲ್ಪ ಚಾವರಿಯರೇ ನನ್ನತ್ತೆ ಉನ್ನಸತಿ ಅದು ಒನಸಾಂಡ ಪಾತ್ರ ಬೊಲ್ಪುಡ್ದೆ ಸುರು ಮಲ್ಪಗ ಅಂದ ಅಂಚಕೆ ನಾನು ಒನಸಾತಿ ಜಿನ್ ಸುಲಭ ನಂದುಲ್ಲೇರ ಕೋಡೆ ಆತ ಜೀನ್ ಇನ್ ಯಾತಂಡು ಅವಿ ಕೋಡೆ ಲಾದೀಪು ಹಲೋ ಓ ಮಂಜೊಟ್ಟೆ ತಾನೇ ಅಂಡಿ ಮಂಜಟ್ಟಿ ಒಂತ ಬೆಲೆ ಉಂಡು ಒಂಚೂರು ಜಲ್ದಿ ಮಲ್ಪಡು ನಂಗೆ ಈ ಸಾಲೇನು ಬೇಗ ಮುಗಿತಿಜಿ ನಾಪಜಿತ್ತೆ ಬಲ್ಲ ಮಲ್ಲೇರು ಜಪ್ಪನಾಗ ಜಲ್ದಿ ಉಳ್ಳೇರ ಒಂಚೂರು ಕುತ್ತಾದಿತ್ತು ಮಂಜೊಟ್ಟಿ ಐನೊಂಚೂರು ಸಮತಟ್ಟು ಮಲ್ ತೊಂದುಲ್ಲ ಇರುತ್ತೆ ಹಲೋ 35ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳೋತ್ಸವ ಪುತ್ತೂರು ಕಂಬಳದ ಬಾರಿ ಮಲ್ಲ ಜವಾಬ್ದಾರಿದ ಎಂಕಲ್ನಕ್ಕೆ ಪುತ್ತೂರು ಕ್ಷೇತ್ರದ ಮಾಜಿ ಶಾಸಕಿಯಾದ ಜನಮಾನಸುಡು ಮಾತಾಡಲ ಒಂದು ಹಿರಿಯ ಸಹೋದರಿಯಿಂದ ಪಣಪನ ಭಾವನೆಯನ್ನು ಪುಟ್ಟ ಒಂದು ಅಕ್ಕ ಲೆಕ್ಕ ಮಾತಾಡಿಗಳ ಒಂದಿತ್ತಿನ ಶಕುಂತಳ ಟಿ ಶರ್ಟ್ 35ನೇ ವರ್ಷದ ಈ ಒಂದು ಕಂಬಳೋತ್ಸವ ಬತ್ತು ನಮ್ಮೊಟ್ಟಿಗೆ ಪಾಲ್ಪಡೆ ಒಂದುಲ್ಲೇರು ಶಕೋಕನ ಮೂಲ ಸೇರಿದಿನ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಮಿತ ಪರವಾದ ದಿಂಜಿದಿ ಉಡಲ್ಡು ಮೋಕೆಡು ಎದುಕೊಂದುಲ್ಲ ಹೆಗಡೆ ಇತ್ತು ಸೀತಾರಾಮ್ ಶೆಟ್ರು ಶಕೋಕ ಶಾಲ್ ಪಾಡದ ಗೌರವದ ಸ್ವಾಗತವನ್ನು ಬಯಸೋದು ವಿನಂತಿಸೋದಿಲ್ಲ ಪಳ್ಳಿ ದೊಡ್ಡ ಮನೆ ಮಿಂತು ಶೆಟ್ರು ನೇರಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ವೇಣೂರಾನಂತ ಹರೀಶ್ ಕುಮಾರ್ ರೆಡ ನಂಬರ್ ದೇರ್ಲು ನತ್ತ ಬೆರಿಕೆ ಈದ ಬಟ್ಟೆಯನ್ನು ಶ್ರೀಧರ್ ಗಿರಿಯಪ್ಪ ಪೂಜಾರಿ ನೇರ್ಲೆಗ್ಲ ಅರಶನಮಕ್ಕೆ ಕೊಕ್ಕಡ ಇಬಾರ ಮನೆ ರಕ್ಷಿತ್ ಗೌಡ್ರೆಗ್ಲ ಮುಗರ್ ಗುತ್ತು ರಿಷಿ ಶೆಟ್ಟಿ ಒಂಜೆ ನಂಬರ್ ದೇರ್ಲೆಗ್ಲ ಬೆಲ್ತಂಗಡಿ ಸುಧಮಗಿರು ಬ್ರಾಹ್ಮಣ ನಿವಾಸ ಪ್ರವೀಣ್ ರತ್ತೆರೆಗ್ಲ ಅದ ಬೆರಿಕೆ ಮರುಡಿ ಕೆಳಗಡೆ ಮನೆ ಕೃತೇಶಾನ್ಯ ಪೂಜಾರಿ ಒಂಜೆ ನಂಬರ್ ದೇರ್ಲೆಗ್ಲ ಸರಪಾಡಿ ಮರದ ಬೆಟ್ಟು ದಯಾವತಿ ಶೀನ ಪೂಜಾರಿಗ್ಲ
ಅಣ್ಣ ಕರೆ ರಿಪೇರಿ ಅವನು ಬರ್ತದೆ ಒಂಚೂರು ವರ ಪಿರ ಮಲ್ತ ಎದುರು ರೆತ್ತೊಲ್ಲಿ ಜೋಕ್ ಕಂಜುಲತ ಗುಡ್ಬಲ್ಲಿ ಬಿಡ್ಬಾವ್ಲ್ಯಾ ಗುಡ್ಬಲ್ಲಿ ಹಾ ಸಮಯ ಶುರು ಸ್ಟಾರ್ಟ್. ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟಿ ನೆರಳು ವಿಕ್ರಮ ಕರೆಕ್ಟ್. ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಗುರ್ತಾರೆ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟಿ ನೆರಳು ವಿಕ್ರಮ ಕರೆಕ್ಟ್. ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ನಾವೆಡದಲ್ಲಿ ವಿಭಾಗದ ಸುರೂತ್ ಸರ್ತಿದ ಸುರೂತ್ ಸಾಲ್ದಿರಲು ಕರೆಕ್ಟ್ ಬರುವುದಿಲ್ಲ. ವಿಕ್ರಮ ಕರೆತ್ತ ಅಂದ ವಿಕ್ರಮ ಕರೆತ್ತ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟಿ ನೆರಳು. ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟನ 13.46. ಓ ಬಜಿ 15 ಸೆಕೆಂಡ್ ಇಡು ಒಂಜಾತೆ ಸಾಲು ರೂಪಾಯಿ. ಇಂಚಿನ ಪೊರ್ಲುದ ಸಹಕಾರ ಕೊರಿಯಡ್ದನ್ನ ಎಂಚೆಲ್ಲ ಏತು ಬರ್ತು ಮುಗಿಪೊಲಿ ಪನ್ನೆ ಬರ್ತು ಮುಗಿಪೊಲಿ. ಹಲೋ ಓ ಇದು ಬಟ್ಟೆ ಏನಿದಾಕಲ್ಡ ಅರ್ಸಿನ ಮಕ್ಕಿದಕ್ಕಳು ಸಾಲಗ ಬತ್ತೆ ನಡೆದವರ ಇದು ಬಟ್ಟೆ ಏನಿದಾಕಲು ಗಿಡ ಒಂದು ಬರ್ಪೇರು 4 ಸೆಕೆಂಡ್ ಬಿಡ್ತಾವ್ರು ಅಂದ ಬಿಡ್ತ ಆಣ್ತುಲೆ ಅಂಬಿ ಬರ್ದಾವಡೆ ಮೊಗರ್ ಗುತ್ತು ಬೆಳ್ತಂಗಡಿ ತಯಾರಲ್ಲಿ ನಾಯರ್ ಬಗರ್ತ ತಯಾರಲ್ಲಿ ರಪ್ಪ ಇದು ಬಟ್ಟೆಣಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ ನೆರ್ಲು. ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ ನೆರ್ಲೆಡ ಅರಸನ ಮಕ್ಕೆ ಕುಕ್ಕಡ ಇಬಾರ ಮನೆ ತಗಲ ಸಾಲು ಪತ್ತ ನಡೆದವರ ಈದು ಪಟ್ಟೆನಿ ತಗಲಿ ಗಿಡ ಒಂದು ಬತ್ತೀರಿ. ಈದು ಬಟ್ಟೆನಿ ಗಿರಿಯಪ್ಪ ಪೂಜಾರನ ಸಮಯ 12.51. ಬೋಲೆ ಅರಸಿನ ಮಕ್ಕಿ ತಗೊಳ್ ಬಿಡ್ಲಿ ಅಲ್ಲೇ ಅರಸಿನ ಮಕ್ಕಿ ಅರಸಿನ ಮಕ್ಕೆ ಕುಕ್ಕಡ ಇಬಾರ ಮನೆ ರಕ್ಷಿತ್ ಗೌಡರ್ನ ನೆ ಪಿರಬಲೆ ಅಗತ್ಯ ಇಜ್ಜಂದಕ್ಲು ಪಿರಬೋಲೆತಾ ನೆ ದುಮ್ಮದ ಸಾಲು ಬಿಡ್ನಕ್ಲು ಮುಲ್ಪೊಂದು ತೊಂಡವ ರಾಶಿ ಪೂಜಾ ಏತ್ ಕಮ್ಮಿ ಪೊರ್ತುಡು ಸಾಲ ಬುಡಿಯರ ಹಲೋ ಏತ್ ಕಮ್ಮಿ ಪೊರ್ತುಡು ಒಂಜಿ ಸಾಲನ ಬುಡಿಯರ ಅಕ್ಲೆ ಒಂಜಿ ದಾದಾಂಡ ಒಂಜಿ ಪ್ರೈಸ್ ಕೊರೋಡಿ ಅದೇ ಅಗ್ಲೆಗೆ ಚಪ್ಪಾಳೆದ ಪ್ರೋತ್ಸಾಹ ಕೊರೋಡು ಕಮ್ಮಿ ಚಪ್ಪಾಳೆ ಸುಮ್ ಮಾತಾಡ್ಲ ಹೊರ್ಪೇರ ಅವು ಬೇತೆ ನಾನು ಅಂಚೆ ಒಂಜಿ ಪ್ರೈಸ್ ದಿವೋಡು ಅಪ್ಪ ದಾದ ಮಲ್ಪೇರು ಏತ್ ಬೇಗ ಬಿಡ್ಪೇರು ಅಂದ್ ಮೊಗರು ಕುತ್ತು ರಿಷಿ ಶೆಟ್ಟರನ ವಜನ ನಂಬರ್ದಲ್ಲ ವಿಜಯ ಕರೆಕ್ಟ್. ಬೆಳ್ತಂಗಡಿ ಸುದ್ದಿಮಗ್ಗೆರು ಬ್ರಾಹ್ಮರಿ ನಿವಾಸ ಪ್ರವೀಣ್ ರತ್ತಿರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಅಂದೇನ ಮೈಕ್ ಒಂಜಿ ಬಂದ್ ಮಲ್ಪಲೆ ಮೊಗರ್ ಗುತ್ತು ವಿಜಯಡ್ ವಿಕ್ರಮಡ್ ಬೆಳ್ತಂಗಡಿ. ಹಲೋ ಓ ಜಿಲ್ಲಾ ಕಮಲ ಸಮಿತಿದ
ತೀರ್ಪುಗಾರನ ಸಂಚಾಲಕ ಅಲ್ಲಿ ಮೊಗರು ಗುತ್ತು ದಕ್ಕುಲ್ಲ ಬೆಳ್ತಂಗಡಿ ದಕ್ಕಲು ಮೊಗರು ಗುತ್ತು ರಿಷಿ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೆಳ್ತಂಗಡಿ ಸುತ್ತಮುತ್ತಲದಲ್ಲಿ ವಿಕ್ರಮ ಕರೆಕ್ಟ್ ಮರೋಡಿ ಸರಪಾಡಿ ಬಲೆ ವಿಜಯ ಕರೆತ್ತ ಮೊಗರು ಗುತ್ತು ರಿಷಿ ಶೆಟ್ಟರ್ನ ವಜನ ನಂಬರ್ದಿರಲು ಮೊಗರು ಗುತ್ತು A 12.29. ಹಲೋ ತೀರ್ಪುಗಾರನ ಸಂಚಾಲಕರು ವೃತ್ತಿಡಿ ವಕೀಲರು ನೋಟರಿ ವಕೀಲರ ನೆಚ್ಚಿನ ರೆಂಜಾಳ ಕಾರ್ಯ ಸುರೇಶ್ ಕೆ ಪೂಜಾರ್ರಿ ಈ ಪುರ್ತೂರು ಬತ್ತದ ಮಡಪ ಜೊತೆ ಆತಿರಿ ಸುರೇಶ್ ಕೆ ಪೂಜಾರನೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಾರ್ಯಕ್ರಮ ಇನಿತ ಈ ಕಮ್ಮಳ ಕೊಟ್ಟಗೂ ಮೋಕೆಡೆ ಎದುಕೊಂದುಲೆ ಅಂಚನೆ ಕಮ್ಮಳ ಕೊಟ್ಟದ ತೀರ್ಪುಗಾರರೇ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ಲ ಈ ಪುರ್ತೂರು ಬತ್ತದ ಜೊತೆ ಆತಿರಿ ಅರೆಗಳ ಆತ್ಮೀಯವಾಣಿಚಿನ ಸ್ವಾಗತ ಬಯಸೊಂದುಲೆ ಅಂಚನೆ ಯುವ ತೀರ್ಪುಗಾರರೇ ರೆಂಜಾಳ ವಿದ್ಯಾಧರ ಜೈನರಲ್ಲ ಈ ಪುರ್ತೂರು ಬತ್ತದ ಮಡಪ ಜೊತೆ ಆತಿರಿ ಅರೆಗಳೇ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಇನ್ನಿತ ಕಮ್ಮಳ ಕೊಟ್ಟರಿಗೂ ಮೋಕೆಡೆ ಎದುಕೊಂದುಲೆ ಬಲೆ ಹಲೋ ಓ 5ನೇ ಸಾಲು ಬಿಡ್ಬೋದಲ್ಲ ಮರೋಡಿ ಕೆಳಗಿನ ಮನೆ ಸರಪಾಡಿ ಮಠ ಅಂತ ಬಿಟ್ಟು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಒಂದನೇ ನಂಬರ್ದಿರಲು ವಿಕ್ರಮ ಕರೆಕ್ಟ್ ಸರಪಾಡಿ ಮಠದ ಬಿಟ್ಟು ದಯಾವತಿ ಶೀನ ಪೂಜಾರನಿರಲು ವಿಜಯ ಕರೆಕ್ಟ್ ನೆತ್ತ ಬೆರೀಕ್ ನಕ್ರೆ ಮಹೋದರ ನಿವಾಸಲ ಉಳ್ಳೂರು ಕಂದಾವರ ಬಲೆ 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 ಕರೆಕ್ಟ್ ಬಲೆ ಬತ್ತಾರು ಏರ್ ಬತ್ತಾರು ನಕ್ರೆ ಉಳ್ಳೂರು ದಕ್ಕಲು ಉಳ್ಳಾರ ఆయన ಬೆರೀಕ್ ಸುರತ್ಕಲ್ ಕಂಡಿಗೆ ಮೊಗರು ಗುತ್ತು ಬಿಳಿಯೂರು ತೋಟದ ಕುಲ ದೇಲಂಪಾಡಿ ಮಯ್ಯಾಳದ ಕುಲ ಒಂಚೂರು ಬೇಗ ಬರೋಣ ನನಗೆ ಬಿಳಿಯೂರು ತೋಟ ದೇಲಂಪಾಡಿ ಮಯ್ಯಾಳ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ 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 ಮರೋಡಿ ಕೆಳಗಿನ ಮಣತಗಲಿ ವಿಕ್ರಮ ಕರೆಕ್ಟ್ ಸರಪಾಡಿ ಮಠದ ಬಿಟ್ಟದಾಗಲಿ ವಿಜಯ ಕರೆಕ್ಟ್ ಬಿಡ್ತಾರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸರಪಾಡಿ ಮಠದ ಬಿಟ್ಟು ದಯಾವರ್ತಿ ಶೀನಾ ಪೂಜಾರನಿರಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಒಂದನೇ ನಂಬರ್ದಿರಲು 12.72. ಸುರತ್ಕಲ್ ಕಂಡಿಗೆಲ್ಲ ಮಾಣಿಗುತ್ತು ಉಲ್ಲರ ಮಾಣಿಗುತ್ತು ದಕ್ಲು ಮಾಣಿಗುತ್ತು ಸಚಿನ್ ರೈಕುಲು ಇತ್ತೇತ್ನ ಸಾಲ ಅದಾತ್ ಇತ್ತೆ ನಕ್ರೆಲ ಉಳ್ಳೂರ್ಲ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಣ್ಯರ್ಲು ವಿಜಯ ಕರೆಕ್ಟ್ ಉಳ್ಳೂರು ಕಂದಾವರ ಶ್ರೀಸ್ಕಂದ ತಗಲೆ ವಿಕ್ರಮ ಕರೆಕ್ಟ್ ಅಣ್ಣ ಮಾಣಿಗುತ್ತು ದಕ್ಲು ಸಮಯ ಸುರುವ ಬೊಕ್ಕ ನಿಗುಲು ಬತ್ತಾರಂದ ಸಮಯ ಮುಗಿಯರ್ದು ಎಂಗುಲು ಬತ್ತ ನಕ್ಲೇನ್ ಬಿಡು ಬಾಬಾ ದಯచేసి ಗಮನಿಸಾಲೆ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಇರ್ಲು ಬಿಡ್ತಾರೆ ನಕ್ಕರ ಮಹೋದರ ನಿವಾಸದಾಗಲೇ ವಿಜಯ ಕರೆಕ್ಟ್ ಉಲ್ಲೂರು ಕಂದಾವರದಾಗಲೇ ವಿಕ್ರಮ ಕರೆಕ್ಟ್
ವಿಜಯಕರಿತ ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಣ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ದಯಾನಂದ ಭಂಡಾರಣ 12.41. ಅಣ್ಣ ಮಾಣಿಗುತ್ತು ದಾಖಲು ಬರ್ತಾರ ಮಾಣಿಗುತ್ತು ಬಲೆ ಬಲೆ ಗಂತಕ್ಕೆ ಬಲೆ ಕಂಡಿಗೆ ಬಲೆ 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 ಸುರತ್ಕಲ್ ಕಂಡಿಗೆ ದಾಖಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಮಾಣಿಗುತ್ತು ದಾಖಲು ಬಲೆ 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 ಸಮಯ ಶುರುವಾತನು ಪಣೋಲಿ ಬೈಲು ಬಂಡಾರದ ಮನೆಲ ಮರೋಡಿ ಕೆಳಗಿನ ಮನೆ ಬರಡು ನೆತ್ತ ಬರೀಕ್ ಉಲ್ಲಾರ ಪಣೋಲಿ ಬೈಲ ಹತ್ತು ಮರೋಡಿ ಪಣೋಲಿ ಬೈಲು ಉಲ್ಲಾರ ತವಲು ಐದ ಬೆರೀಕ್ ಮಾಂಗಾಜ ದಕುಲ್ಲ ಉರುಂಬಿ ಪೆರ್ನಂಪಾಡಿ ದಕುಲ್ಲ ಮರಿಪಾದ ದಕುಲ್ಲ ಉಜಿರೆ ಕುಂಟಿನಿ ತಿಂಗಳಾಡಿ ಬಾಲ್ ಕಣಿಯೂರು ಪುತ್ತೂರು ಬಿಳಿಯೂರು ತೋಟ ದೇಲಂಪಾಡಿ ಮಯ್ಯಾಳ ತಿಂಗಳಾಡಿ ಬಾಲಯ ಮರಿಪಾದ ಕರಾಯ ಬರಡು. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿ ನೆರಳು ವಿಜಯ ಕರೆಟ್ಟಿ. ಮಾಣಿಗುತ್ತು ಸಚಿನ್ ರೈಕಲ್ ನೆರಳು ವಿಕ್ರಮ ಕರೆಟ್ಟಿ. ಬಿಡ್ತಾರೆ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಿ ನೆರಳು ವಿಜಯ ಕರೆಟ್ಟಿ. ಮಾಣಿಗುತ್ತು ಸಚಿನ್ ರೈಕಲ್ ನೆರಳು ವಿಕ್ರಮ ಕರೆಟ್ಟಿ. ವಿಜಯ ಕರೆತ ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಣ. ಸುರತ್ಕಲ್ ಕಂಡಿಗೆ ದೇವಕಿ ಈಶ್ವರ ಪೂಜಾರಣ 13.11. 16.15 ವಿಕ್ರಮ ಕರೆತ. ಮರೋಡಿ ದಾಖಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಪಣೋಲಿ ಬೈಲ್ ದಾಖಲು. ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆರಳು ವಿಕ್ರಮ ಕರೆಕ್ಟ್. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಪೂಜಾರನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಅಣ್ಣ ದಾಯಿಂದ ಹಾಕಬಾರ ಮಾರ ಫಿರ ಅವ್ರು ದಾದೇ ನಿಗ್ಲು ನಲ್ಲ ತಾರ ಹಿಡಿದು ತಾರ ಇದೈತೆ ಮಾಡ್ಲಿಕ್ಕೆ ಆ ಕಂಜಿಲೆಗೆ ಈ ಟೈಮ್ ಹುಡು ಗಿಡಪ್ಪರ್ನೇ ನಂಗೆ ಅವಕಾಶ ಇದ್ದಾನು ತುಂಬದ ಕಾಲೋಡು ಹೊಸರೊಮ್ಮ ಬುಡವನ ನಮ್ಮ ಐಕಿ ಈ ತೊಂಬದ ಬೆಟ್ಟಗೆ ಹಾಕಬಾರತ್ತ ಬಾಲೆ ನಮ್ಮ ಕಣ್ಣಗೈಕಾರ ಒರಿವಾಯಲ್ಲೇ ಒಂಚೂರು ಅಲಚನೆ ಮಾಡ್ಲಿ ಎರು ಗಿಡವನಕ್ಲು ₹5 ಗೊಂಜಿ ಟಿಕೆಟ್ ಗೇಟದ ಜವಾಬ್ದಾರಿದ ಯತೀಶ್ ಶೆಟ್ಟಿ ಬರ್ತಾರೆ. ಪನೋಲಿ ಬಲ್ಲಿ ಭಂಡಾರದ ಮನೆ ತಗಲಿ ವಿಕ್ರಮ ಕರೆಕ್ಟ್. ಮರೋಡಿ ಕೆಳಗಿನ ಮನೆ ತಗಲಿ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರಣ್ಣ. ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರಣ್ಣ 12.96. 13.29 ವಿಜಯ ಕರೆತ. ಮರಿಪ್ಪಾದೆಲ್ಲ ಉಜಿರೆ ಕುಂಟಿನಿಲ್ಲ ಐತ ಅವ್ರ ಮನೆ ಸಾಲವೇ ಬಲೆ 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 ಉಜಿರೆ ದಕ್ಕಲ ಮರಿಪಾದ ಬಲೆ ನಾಯರ್ ಬಗರ್ಲೆ ಸುರ್ಮಲ್ಪಿ ಏರು ಇಡೆ ಬತ್ತನ್ನ ಸ್ಟಾರ್ಟೆ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಕ್ಲಬ್ ದ 1ನೇ ನಂಬರ್ದಿರಲು ವಿಕ್ರಮ ಕರೆಕ್ಟ್. ಉಜಿರೆ ಕುಂಟಿನಿ ಇಫಾಜೇರ್ನ 1ನೇ ನಂಬರ್ದಿರಲು ವಿಜಯ ಕರೆಕ್ಟ್. ಬಿಳಿಯೂರು ತೋಟದಕ್ಕೂ ಬರ್ತಾರ ದೇಲಂಪಾಡಿ ದಕ್ಕಲು ಮಯ್ಯಾಳ ದಕ್ಕಲು ಒಲ್ಲಾರು ದೇಲಂಪಾಡಿ ಮಯ್ಯಾಳ ಬತ್ತೆ ಚಿನ್ನ ಬುಡ್ಪ ಬೈಂಗ್ಲು ಖಂಡಿತ ಮುರನ್ ಬುಡ್ಪಾದ ಮಾತ
ಸುರುವಾಂಡ ಅಪ್ ಜಪ್ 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 ಚೆಂದು ಇತ್ತನೆ ಸುರುವಾಂಡ ಎಂಚ ಬಿಡ್ತಾರೆ ಮೂಡಬಿದ್ರೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ ಒಂಜಿನ ಮರಿಪಾದ ಕರಾಯದಾಗಲಿ ವಿಕ್ರಮ ಕರೆಟ್ ಉಜಿರೆ ಕುಂಟಿಂದಾಗಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ ಮರಿಪಾದ ಕರಾಯ ಕೋಟಿ ಚೆನ್ನೈಯ ಫ್ರೆಂಡ್ಸ್ ಒಂಜನೇ ನಂಬರ್ದಲ್ಲೂ 12.96 12.95 ಹಲೋ ಓ ಮಾಂಗಾಜಲ ಉರುಂಬಿಲ ఆయన బెరీక కనియూరు దాకుల్ల పుత్తూరు బెదరాళ దాకులు బరడు ಮಾಂಗಾಜೆ ಸತ್ಯಶ್ರೀ ನಿಲಯ ತನ್ವಿ ಲಿಖಿತ್ ಕುಮಾರ್ ನೆರ್ಲು ವಿಜಯ ಕರೆಟ್ ಉರುಂಬಿ ಪೆರ್ನೆಂಪಾಡಿ ಮೋಹನ್ ಪೂಜಾರ್ ನೆರ್ಲು ವಿಕ್ರಮ ಕರೆಟ್ ಮಾಂಗಜದವು ಧನ್ವಿ ಅವ ತನ್ವಿಯತ್ ಓ ತನ್ವಿಯತ್ತೆ ಧನ್ವಿ ಧನ್ವಿ ದಾ ಧನ್ವಿಯ ಓ ಐಡ್ದಿಲ್ಲ ಈ ಕಂಜಿಲು ಉಂತರಕ್ಕೇನು ವರ ಮುಲ್ಪ 22 ಜನ ಉಳ್ಳಾರ ಪಿರವಲೆ అంత వాసన ఎంత అప్పుజీ అప్పుజీ దిక్కులు పని లేక అప్పుజీ అవి ఎంకులు పని లేక లావుడు ఈ సర్తి సర్తి అప్పుజీ ఎంచరం సరి అనగా ఐజీవన్ పర్పండ ಬಿಡ್ತಾರೆ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ನೆರಳು ವಿಜಯ ಕರೆಕ್ಟ್ ಉರುಂಬಿ ಪೆರ್ನೆಪ್ಪಾಡಿ ಮೋಹನ್ ಪೂಜಾರ್ ನೆರಳು ವಿಕ್ರಮ ಕರೆಕ್ಟ್ ಅಣ್ಣ ಬಿಳಿಯೂರು ತಗೊಳ್ಳ ದೇಲಂಪಾಡಿ ತಗೊಳ್ಳ ಬಲೆ ವಿಜಯ ಕರೆತ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರನ 12.69 16.03 ವಿಕ್ರಮ ಕರೆತ ಕಣಿಯೂರು ತಗೊಳ್ಳ ಪುತ್ತೂರು ತಗೊಳ್ಳ ಬಲೆ ಕಣಿಯೂರು ಪುತ್ತೂರು ಬಲೆ ಕಣಿಯೂರ್ಲ ಪುತ್ತೂರು ಬೆದ್ರಾಳ ಬಲೆ ಕಣಿಯೂರು ಕೋಡಿಯಾಲು ಇಬ್ರಾಹಿಂ ಸಾಹೇಬರ್ ನೆರಳು ವಿಕ್ರಮ ಕರೆಕ್ಟ್ ಪುತ್ತೂರು ಬೆದ್ರಾಳ ಸುಂದರ ಆಚಾರ್ಯ ನೆರಳು ವಿಜಯ ಕರೆಕ್ಟ್ ಅಣ್ಣ ದೇಲಂಪಾಡಿ ತಗೊಳ್ಳ ನೆತ್ತ ಬೆರಿಕೆ ತಾರಾವುಡು ಅರೇನ್ ಲೆತ್ತ ನೋಡು ಎರುಗಿಡವನ ಅರೇನ್ ಕಣಿಯೂರು ಏರನ್ನ ಬೆದ ತಿಂಗಳಾಡಿ ಬಾಲಾಯ ತಕ್ಕಲು ಓಬಣ್ಣ
ದಾದಾ ಬನ್ನ ನಿಗಲು ಬೊಕ್ಕ 18ನೇ ಸಾಲು ಗಿಡ್ ಫೋನ್ ದಾತ ಬೊಕದಾಯ ತುಂಬಾರ್ ಪುನು ಪ್ರಬಲ್ ಕಣಿಯೂರು ಕೋಡಿಯಾಲದಕುಲ್ಲ ಪುತ್ತೂರು ಬೆದ್ರಾಳದಕುಲ್ಲ ಬಿಡ್ತಾರೆ ಕಣಿಯೂರು ಕೋಡಿಯಾಲು ಇಬ್ರಾಹಿಂ ಸಾಹೇಬರ್ನೆರ್ಲು ವಿಕ್ರಮ ಕರೆಕ್ಟ್ ಪುತ್ತೂರು ಬೆದ್ರಾಳ ಸುಂದರಾಚಾರ್ಯನೆರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕಣಿಯೂರು ಕೋಡಿಯಾಲು ಇಬ್ರಾಹಿಂ ಸಾಹೇಬರ್ನ ಕಣಿಯೂರು ಕೋಡಿಯಾಲು ಇಬ್ರಾಹಿಂ ಸಾಹೇಬರ್ನ 14.50 ದೇಲಂಪಾಡಿ ಮೈಯಾಳದಕುಲ್ಲ ಬಿಳಿಯೂರು ತೋಟದಕುಲ್ಲ ಬಿಡ್ತಾರೆ 10ನೇ ಸಾಲತೆ ಹನ್ನೊಂದು ತಿಂಗಳಾಡಿ ಬಾಳಯದ ಬಿಳಿಯೂರು ತೋಟ ದೇಲಂಪಾಡಿ ಬಿಳಿಯೂರು ತೋಟದಾಗಲಿ ವಿಜಯ ಕರೆಕ್ಟ್ ದೇಲಂಪಾಡಿ ಮೈಯಾಳದಾಗಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನ ಬಿಳಿಯೂರು ತೋಟ ಚಿರಾಗ್ ಯಶೋಧರ ನಾಯ್ಕರ್ನ 13.27 17.55 ವಿಕ್ರಮ ಕರೆತ ತಿಂಗಳಾಡಿ ಬಾಲಯದ ಕುಲ್ಲ ಮರಿಪಾದದ ಕುಲ್ಲ ಐತೆ ಬಲೆ ಆಯ್ತು ಬರೀಕು ಅಣ್ಣ ನೆತ್ತ ಬೆರಿತೆ ಸಾಲದೇರ್ಲು ಕಡಂದಲೆ ಬಿಟ್ಟು ತಣ್ಣೀರು ಬಂತ ಬಲೆ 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 ಕರೆಕ್ ಬಲೆ ಕಡದಲ್ಲೇ ಬಿಟ್ಟು ತಣ್ಣೀರು ಬಂತಂದೆ ಆಮೇಲೆ ಇಟ್ಟು ಧೂಳು ನೀರ್ಲ ಪಾಡ್ದು ಜೇರ್ ಬಲೆ ಮಾರವರ ಕರೆಕ್ ದಾಯ ಹಾಕದ್ ಸಾಯ್ಪಾರು ಈ ಪೊಸರೋಮ ಪುಡ ನಾಗ ಏರ್ಲೆಗ್ ಕಾಂಜಿಲೆಗ್ ಅಣ್ಣ ಅಲ್ಪ ಅಂಜನಾಗ್ಲಿ ಬತ್ತು ಉತ್ತರ ಇಜ್ಜತೆ ಆ ಪೊಂಜನಾಗ್ಲಿ ಮೀಸಾಲ ನೆಂಚಿನ ಜಾಗ ಅಲ್ಪ ಅಂಜನಾಗ್ಲಿ ನಿಂಗ್ಲು ಉಲ್ಲಾರ ಸೂಚನೆ ಬರ್ತದೆ ನಿಂಗ್ಲು ತೋಜುನು ನಿಂಗ್ಲು ಅಲ್ಪ ಲಕ್ಕಡು ನಿಗ್ಲು ಇಲ್ಲದ ಪೊಂಜನಾಗ್ಲಿ ಬತ್ತಿತ್ತನಲ್ಲಿ ಇನ್ನಿತ ದಿನ ಅಲ್ಪ ನಿಗ್ಲು ಉತ್ತರಜ್ಜಿ ಅಂಜನಾಗ್ಲಿ ಲಕ್ ಲಕ್ ಲಕ್ಲೆ ಪಲ್ಲೆ ನಿಗ್ಲು ಅಂಜನಾಗ್ಲಿ ಅತ್ತ ಡೌಟ್ ಉಂಡಾ ಅಯ್ಯೋ ವಾರು ತರಕಂತ ಬರ್ದಾಡೆ ಗೊತ್ತೀನೇನು ತುಲೆ ನಿಗಲೆ ಗೌರವಪೂರ್ವಕವಾದ ಪನೊಂದುಲ್ಲ ಅಲ್ಪ ಅಂಜನಾಗ್ಲಿ ಉಲ್ಲಾರು ಆ ಅಂಜನಾಗ್ಲಿ ಆ ಪಂಜನಾಗ್ಲ ಜಾಗರ್ದು ಅಂತ ಲಕ್ಕಲೆ ಅಂತ ಪಿದೆ ಪೋಲಿ ನಿಗಲನೆ ಪಿರ ಪೋಲಿ ನಿಗಲನೆ ಬನ್ ನನ್ನ ಹನ್ನೊಂದು ಅಂಚ ಮೆಲ್ಲನೆ ಪೋಲೆ ಪಿದೆ
ಇತ್ತೆ 10ನೇ ಸಾಲದಾಗ್ಲತ್ತೆ ಸುಧಾನ. ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣೆರ್ನರ್ಲು ವಿಜಯ ಕರೆಟ್. ಮರಿಪಾದೆ ಕರಾಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಬಿಡ್ತಾರೆ ತಿಂಗಳಾಡಿ ಬಾಲಯ್ಯದಾಗ್ಲಿ ವಿಜಯ ಕರೆಟ್, ಮರಿಪಾದೆ ಕರಾಯದಾಗ್ಲಿ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ತಿಂಗಳಾಡಿ ಬಾಲಯ್ಯ ರೋಷನ್ ಬಾಲಪ್ಪ ಸುವರ್ಣೆರ್ನ 13.15 15.79 ವಿಕ್ರಮ ಕರೆತ್ತ. ಹೊಸ್ಮಾರ್ ಸೂರ್ಯಶ್ರೀ ದಕ್ಕಲ್ಲ ಬಳ್ಳೂರು ಮಠ ದಕ್ಕಲು ಉಳ್ಳಾರಾ ಕರೆಕ್ಟ್ ಉಳ್ಳಾರ ಹೊಸ್ಮಾರ್ ದಕ್ಕಲ್ಲ ಬಳ್ಳೂರು ದಕ್ಕಲ್ಲ ಅಣ್ಣ ಬಳ್ಳದ ಮಲ್ಲ ವಿಭಾಗದಾಗಲಿ ಕಡಿತ ತಯಾರಾದ ಬೌಡರ್ನ ತಡಮಲ್ ಬರಬಲ್ಲಿ. ಕಡಂದಲೆ ಮುಡಾಯ್ಬಿಟ್ಟು ದಕ್ಕಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ತಣ್ಣೀರು ಪಂತ ದಕ್ಕಲು. ಹಾಕೆರೆಜ್ಜಿ ಬಡು ಉಣ್ಣೊಂದು ಹಾಕೆರೆಜ್ಜಿ ಪೊಕ್ಕಾಡಿಜಿನಲ್ಲ ಬಾಲೆಗಂಜಿ ನಿಕ್ಲೆಗೆ ಒಂಜೊಂದು ಅರ್ರಾಟು ಬುಂಡ ಈ ಪೊರ್ತುಗು ತೊಂಬದ ಪೊರ್ತುಗು ಎಂಚ ವಲಚನ ಮಲ್ಪಲೆಗೆ ಬಾಲೆಗಂಜುಲ ತಾವು ನಮ್ಮಲ್ಲ ಒಂದು ಆಲೋಚನೆ ಮಲ್ಪುಗ 4 ವರ್ಷ ಪಾರ್ನ ಇರ್ಲೇನು 1 ವರ್ಷ ಉಂಟವನತ್ತು ಬಿಡ್ತಾರೆ. ಕಡಂದಲ ಮುಡಾಬೇಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರಾಯಣ 1 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ತಣ್ಣೀರು ಪಂತ ಬೊಳ್ಳಡ್ಕ ಜಿನ್ನಪ್ಪ ನಾಯಕರ್ನೆರ್ಲು ವಿಕ್ರಮ ಕರೆಕ್ಟ್. ನಿಕ್ಲೆಗೆ ಭಾಷೆ ಬರ್ಪುಜಿ ಎತ್ ಪಂಡಲ್ಲ ಅಬ್ಬೆ ವಾ 3 ಸಿಮೆಂಟ್ ಬರ್ಪ ವಿಜಯ ಕರೆತ್ತ ಕಡಂದಲ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರಾಯಣ 1 ನಂಬರ್ದರ್ಲು ಕಡಂದಲ ಮುಡಾಬಿಟ್ಟು ಎ 12.41 16.73 ವಿಕ್ರಮ ಕರೆತ್ತ. ಹೊಸ್ಮಾರ್ ದಕ್ಕಲು ವಿಕ್ರಮಡ್ ಬೊಳ್ಳೂರು ದಕ್ಕಲು ವಿಜಯ ಕರೆಕ್ಟ್. ಬಲ್ಲದಕ್ಕಲು ತಯಾರಾವುಡು ಅರ್ಧವಾಸಿ ಆಣೆಂಕಲ್ನ ಬಲ್ಲದಕ್ಕಲು ತಯಾರಾವುಡು ಒಂದು ಅನ್ನೊಂದು ಬಲ್ಲದ ಮಲ್ಲಗ್ಲನ ಕಡೆ ತಯಾರತ್ನಲ್ಲಿ ಬಲೆ ಬಲೆ ನನ್ನ ನೆತ್ತ ಬೆರಿಕ್ ಕಲಾಯ ಗುತ್ತು ದಕ್ಕುಲ್ಲ ನೆಟ್ಲ ಮಕ್ಕಾರ ದಕ್ಕುಲ್ಲ ತಯಾರಾಲಿ ಒಲ್ಲರು 4 ಗಂಟೆಗೆ ಬಂತೀನಿ ಬಲ್ಲದ ಮಲ್ಲಗ್ಲೆಗೆ 4 ಗಂಟೆ ಆಂಡ್ರಿ ಈ ಸಾಲು ನುಂತದ್ ನಿಗ್ಲೇನ್ ಕರೆಕ್ಟ್ ಜಬ್ಡವ ನಿಖಿಲ್ ಬಲೆ ನಿಖಿಲ್ ತಡಮಲ್ಲ ಪುನ್ಬರ್ಚಿ. ಹೊಸ್ಮಾರು ಸುರೇಶ್ ಶ್ರೀ ರತ್ನ ಸದಾಶಿವ ಶೆಟ್ಟಿನೆರ್ಲು ವಿಕ್ರಮ ಕರೆಕ್ಟ್. ಬೊಳ್ಳೂರು ಮಠ ಪ್ರತಿಭಾ ಎಸ್ ಶೆಟ್ಟಿನೆರ್ಲು ವಿಜಯ ಕರೆಕ್ಟ್. ಅಣ್ಣ ಕಲಾಯ ಗುತ್ತು ದಕ್ಕಲು 10 ಜನ 10 ನಕ್ಲೇನ್ ಬಿಡ್ಬಾ ಬಲೆ ಬೈಂದೂರು ದಕ್ಕುಲ್ಲ ಕೂರ್ನಾಡು ಗುತ್ತು ದಕ್ಕುಲ್ಲ ಈದು ದಕ್ಕುಲ್ಲ ಕಾರಿಂಜ ಭಾರತ್ ಯಾರು ಬಲೆ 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 ಬಲ್ಲದಮಲ್ಲ ವಿಭಾಗದಗಳನ್ನ ಕೊಂಬುಗೆ ನೊಂದಿಜ್ಜಿ ನಿಗಲಿ ತಯಾರಾವಡು ಬಿಡ್ತಾರೆ. ಹೊಸ್ಮಾರು ಸುರೇಶ್ ಶ್ರೀ ರತ್ನ ಸದಾಶಿವ ಶೆಟ್ಟಿನೆರ್ಲು ವಿಕ್ರಮ ಕರೆಕ್ಟ್. ಬೊಳ್ಳೂರು ಮಠ ಪ್ರತಿಭಾ ಎಸ್ ಶೆಟ್ಟಿನೆರ್ಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ
ವಿಕ್ರಮ ಕರೆತ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ನೆರಳು. ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ 12.26 13.84 ವಿಜಯ ಕರೆತ. బైందూరు దక్కుల కుర్నాడు గుత్తు దక్కులు ఉల్లారా కుర్నాడు ఉండు అదే బైందూరు గుత్తు అవులేరు ಇದು ಪಾಡ್ಯಾರ ಮನೆ ಕಾರಿಂಜ ಬಾರೆತ್ಯಾರು ಉಲ್ಲರ ಬಾರೆತ್ಯಾರು ಉಂಡು ಇದು ಪಾಡ್ಯಾರ ಮನೆ ಹಾ ಈತ್ ಸರ್ವಿಸ್ ದಾರ ಈರೇ ಈ ನಮ್ಮನೆ ತಾರ ಇದೈತ್ ಪಾಡ್ಯಾರಂಡ ಏರು ಬಂದು ಈರ್ನ ಊರ್ದಾರ ಅಂತ ಓ ಆರ್ ಬೊಕ್ಕರೆ ಗೆಂಚೆ ಬನ್ಪೆರ್ಗೆ ಮುಲ್ಪ ಹತ್ತು ಮುಲ್ಪದ ಮಿತ್ತದ ಕೆಂಪು ಕುಂಟುದ ಜವಾಬ್ದಾರಿದಾರ ಹಾ ಹಾ ಕಲಾಯ ಗುತ್ತು ಯಶಸ್ ಪ್ರಶಾಂತ್ ಜಾರಪ್ಪ ಪೂಜಾರ್ ನೆರಳು ವಿಕ್ರಮ ಕರೆಟ್ ನೆಟ್ಲಮಕ್ಕಾರು ಕಂಚಿಲ ಯುವ ಬಾಂಧವರ ನೆರಳು ವಿಜಯ ಕರೆಟ್ ಕೊಡ್ತಾರೆ ಕಲಾಯ ಗುತ್ತುದಾಗ್ಲೆ ವಿಕ್ರಮ ಕರೆಟ್ ನೆಟ್ಲಮಕ್ಕಾರದಾಗ್ಲೆ ವಿಜಯ ಕರೆಟ್ ವಿಕ್ರಮ ಕರೆತ ಕಲಾಯ ಗುತ್ತು ಯಶಸ್ ಪ್ರಶಾಂತ್ ಚಾರಪ್ಪ ಪೂಜಾರ್ಯನು 14.57 14.82 ವಿಜಯ ಕರೆತ ಅಣ್ಣ ಹೊಂಗಾರೈತದಾಗಲಿ ಬಲೆ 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 ಗಂತ ಬಲೆ ನೇರ ಬಗರ್ಲಿ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ನಡ ನಂಬರದಲ್ಲಿ ವಿಜಯ ಕರೆಟ್ ಸಿದ್ದಗಟ್ಟೆ ಹೊಂಗಾರ ಹೆತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟಿನಲ್ಲಿ ವಿಕ್ರಮ ಕರೆಟ್ ನೇರ ಬಗರ್ಲಿ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರನ 2 ನಂಬರದಲ್ಲಿ ವಿಜಯ ಕರೆಟ್ ಸಿದ್ದಕಟ್ಟೆ ಹೊಂಗಾರ್ ಹಿತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟನಲ್ಲೂ ವಿಕ್ರಮ ಕರೆಟ್ ಉದ್ಯಾವರಪ್ಪನ್ನೇ ಬಿ ವಿಜಯ ಕರೆಟ್ ಸಿದ್ದಕಟ್ಟೆ ಹೊಂಗಾರ್ ಹಿತ್ತಲ್ದಾಗ್ಲೆ ವಿಕ್ರಮ ಕರೆಟ್ ಅಣ್ಣ ಬೈಂದೂರ್ದಾಗೆಲ್ಲ ಕೋರ್ನಾಡು ಗೊತ್ತು ಬಲೆ ವಿಜಯ ಕರೆತ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರನ 2ನೇ ನಂಬರದಲ್ಲೂ ಉದ್ಯಾವರಪ್ಪನ್ನೇ ಬಿ 13.81 14.35 ವಿಕ್ರಮ ಕರೆತ ಬೈಂದೂರದಾಗೆಲ್ಲ ಕೂರ್ನಾಡ್ದಾಗೆಲ್ಲ ಬೈಂದೂರ ಬೆಳ್ಳಾರ ಕುಂಟಪಣಿ ಗೊತ್ತು ಸುರೇಶ್ ಶೆಟ್ಟರ್ನ 1ನೇ ನಂಬರದ ನಾಮದಲ್ಲಿ ಒತ್ತೇರು ಬೆಳ್ಳಾರೆ ಕುಂಟಿಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒತ್ತೇರ್ಲು ಅಣ್ಣ ಬೈಂದೂರದಾಗೆಲ್ಲ ಕೋರ್ನಾಡು ಗೊತ್ತದಾಗಲ್ಲ ಬೈಂದೂರ ಕೋರ್ನಾಡು ಗೊತ್ತದಾಗ್ಲಿ ಈದು ಬಡ್ಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರನ್ನ 2 ನಂಬರದಲ್ಲಿ ವಿಕ್ರಮ ಕರೆಟ್ ಕಾರಂಜ ಭಾರತ್ಯಾರು ಸಂದೀಪ್ ಸಂಜೀವ ಶೆಟ್ಟರ್ನ 2 ನಂಬರದಲ್ಲಿ ವಿಜಯ ಕರೆಟ್ ನೇರ ಬಗಲಿ
17ನೇ ಸಾಲವೇ? ಓ ಅವ 18 ಅತೆ 17ನೇ ಸಾಲ 17. ಹಾ. ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ್ನ ರಡ ನಂಬರ್ ಓಡ್ತಾರೆ. ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಕಾರಿಂಜ ಭಾರತಿ ಅವರು ಸಂದೀಪ್ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರನ್ನ ರಡನೇ ನಂಬರ್ದಲ್ಲೂ ಈದು ಪಾಡ್ಯಾರ ಮನೆ ಬಿ 13.03 14.71 ವಿಜಯ ಕರೆತ್ತ. ಅಣ್ಣ ಪುತ್ತೂರು ತಾಲಪಾಡ್ದಾಗಲಿ ಬಲಿ ಪುತ್ತೂರ್ದಾಗಲಿ ಉಲ್ಲಾರ ಉದ್ಯಾವರ ಪನ್ನೆ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಬಲೆ ಬಲೆ ಉದ್ಯಾವರ ಪನ್ನೆದಾಗಲ್ಲ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲಿ ಪುತ್ತೂರು ತಲಪಾಡಿದಾಗಲಿ ಬರೋಡು ಸಾಣೂರ್ದಾಗಲೂ ಇಲ್ಲೇರಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ಬೆಳ್ಳಾರ ಕುಂಡುಪಣಿ ಗೊತ್ತು ವೇಣೂರು ಬಾಲೆಪಣಿ ಸಂಕ ಕಡಾರಿ ಮಾಳಿಗೆ ಮನೆ ಪುತ್ತೂರು ಕಂಪ ವೇಣೂರು ಗುಂಡೂರಿ ಬೆಳ್ಳಿಪಾಡಿ ಕೊಡಪಟ್ಯ 14ನೇ ಸಾಲವೇ? ಹಲೋ ಬೈಂದೂರುದಾಗಲೇ ವಿಕ್ರಮ ಕರೆಕ್ಟ್. ಕುರ್ನಾಡು ಗುತ್ತದಾಗಲೇ ವಿಜಯ ಕರೆಕ್ಟ್. ಬರ್ತಾರೆ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗನಲ್ಲೂ ವಿಕ್ರಮ ಕರೆಕ್ಟ್. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸೋಮನಾಥ್ ನಾಯ್ಕರ್ನಲ್ಲೂ ವಿಜಯ ಕರೆಕ್ಟ್. ಅಣ್ಣ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲಿ ಬಲಿ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನಲ್ಲೂ 12.76 12.76 ವಿಕ್ರಮ ಕರೆತ್ತ. 15.38 ವಿಜಯ ಕರೆತ್ತ. ಸಾಣೂರು ಸೇನರಿ ಬಿಟ್ಟು ಜಗದೀಶ್ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಪುತ್ತೂರು ತಲಪಾಡಿ ನವೀನ್ ಕುಮಾರ್ನಲ್ಲಿ ವಿಜಯ ಕರೆಕ್ಟ್. ಅಣ್ಣ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲಿ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್. ಪುತ್ತೂರು ತಲಪಾಡಿ ನವೀನ್ ಕುಮಾರ್ನಲ್ಲಿ ವಿಜಯ ಕರೆಕ್ಟ್. ಅಣ್ಣ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲಿ ಉಲ್ಲಾರ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ಬೆಳ್ಳಾರ ಕುಂಡುಪಣಿ ಗೊತ್ತು ಅಣ್ಣ ನ್ಯಾರ್ಪಗರ್ಲಿ ಅಣ್ಣ ವಿಕ್ರಮ ಕರೆತಗಲ್ಲ ನ್ಯಾರ್ಪಗರ್ಲಿ ಅಣ್ಣ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲಿ ಈಗಲೇ ನೆತ್ತ ಬರೀಕೆ ಸಾಲ ನಿಗಲಿಗೆ ಬತ್ತಾರ ಅಣ್ಣ ಬೆಳವಾಯಿ ಪೇರೋಡಿ ಬುತ್ತಿಗೆ ಗೊತ್ತದಾಗಲ್ಲ ಬೆಳ್ಳಾರ ಕುಂಡುಪಣಿ ಗೊತ್ತದಾಗಲಿ ಬೆಳ್ಳಾರದಾಗಲೂ ಅಲ್ಲಾರ ಬಲಿ ಬೆಳವಾಯಿ ಪೇರೋಡಿ ಬುತ್ತಿಗೆ ಗೊತ್ತು ಅಣ್ಣ ಬಲೆ ಕರೆತ್ತಲೆ ಬಲೆ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗಲಿ ಬಲೆ ಕರೆತ್ತಲೆ ಬಲಿ ಅಣ್ಣ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲಿ ಬರ್ತಾರೆ ಪದ್ಮನ ಸಾಲ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ನಲ್ಲೂ ವಿಕ್ರಮ ಕರೆಕ್ಟ್. ಪುತ್ತೂರು ತಲಪಾಡಿ ನವೀನ್ ಕುಮಾರ್ನಲ್ಲೂ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಣ್ಣ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಣ್ಣ 14.00 14.88 ವಿಜಯ ಕರೆತ್ತ. ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಶಶಿ ಪ್ರವೀಣರ್ನಲ್ಲಿ ವಿಜಯ ಕರೆಕ್ಟ್. ಅಣ್ಣ ಬೆದ್ರಾಡಿದಾಗಲ್ಲ ಅಣ್ಣ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸನ ಬಲ್ಲೆ ಗಂತು ಬಲ್ಲೆ ಅಣ್ಣ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತದಾಗಲಿ ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು
ಅಣ್ಣ ಬೆಳವಾಯಿ ಪೆರಡು ಬುತ್ತಿ ಗೊತ್ತಾಗ ದಾನೆ ಇತ್ತೇರು ಬತ್ತೇರು ತಾದ ಒಂಜಿ ಸಾಲದಾಗಲೂ ಇಲ್ಲ ಒಂಜಿ ಪಾದಾಗಲಿ ಇದ್ದೇರು ಅಂದ ಉದ್ಯಾವರ ಪನ್ನೆದಾಗಲ್ಲ ಬೆತ್ತಡ ಲಕ್ಷ್ಮೀನ ಹೊಸದಾಗಲ್ಲ ಕರೆಕ್ಟ್ ಉಳ್ಳೇರು ಹಾ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರನ ಬಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಶಶಿ ಪ್ರವೀಣ್ ನೆರ್ಲು ವಿಜಯ ಕರೆಕ್ಟ್ ಅಣ್ಣ ಬಳದ ಮಲ್ಲ ವಿಭಾಗದಾಗಲಿ ಬಲೆ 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 ತಡ ಮಲ್ಪನ ಬರ್ಚಿ ಬಲೆ ಅಣ್ಣ ಬೆಳವಾಯಿ ಪೆರಡು ಬುತ್ತಿಗೆ ಗೊತ್ತಾಗಲಿ ಅಣ್ಣ ಕಡಾರಿ ಮಾಳಿಗೆ ಮನೆ ತಗಲ್ಲ ಪುತ್ತೂರು ಕಂಪ ತಗಲ್ಲ ಬಲೆ ಕಡಾರಿ ಮಾಳಿಗೆ ಮನೆ ಪುತ್ತೂರು ಕಂಪ ವೇಣೂರು ಗುಂಡೂರಿ ವಾಮಾಜೆ ಬೆಳ್ಳಿಪಾಡಿ ಕೊಡಪಟ್ಟ ಗುರ್ತೇರಿ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಶಶಿ ಪ್ರವೀಣ್ ನೆರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರನ ಮುಂಜಿನ ನಂಬರ್ದರ್ಲು ಉದ್ಯಾವರ ಪನ್ನೆ ಎ 13.53 13.74 ವಿಜಯ ಕರೆತ್ತ ನೇರ್ಬಗಲ್ಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬೆಳ್ಳಾರ ಕುಂಟಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಅಣ್ಣ ಕಡಾರಿ ಮಾಳಿಗೆ ಮನೆ ತಗಲ್ಲ ಪುತ್ತೂರು ಕಂಪ ತಗಲ್ಲ ಬಲೆ ಕರೆತ್ತಲೆ ಬಲೆ ಕಡಾರಿ ಮಾಳಿಗೆ ಮನೆ ತಗಲಿ ಅಣ್ಣ ಬಲೆ ಕರೆತ್ತಲೆ ಬಲೆ ಯಾವ ಏತು ಕುಟ್ಟುಬಾರ ಬಲೆ ಉಲೆ ಕರೆತ್ತಲೆ ಬಲೆ ಪುತ್ತೂರು ಕಂಪ ತಗಲಿ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ ರಡ ನಂಬರ್ದರ್ಲು ವಿಕ್ರಮ ಕರೆಕ್ಟ್ ಬೆಳ್ಳಾರಿ ಕುಂಟೆಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದರ್ಲು ವಿಜಯ ಕರೆಕ್ಟ್ ಅಣ್ಣ ಪುತ್ತೂರು ಕಂಪ ತಗಲಿ ಪುತ್ತೂರು ಕಂಪ ಜತಿ ಸುದರ್ಶನ್ ನಾಯ್ಕರ್ ನೆರಳು ಬರೋಡು ಅಣ್ಣ ವೇಣೂರು ಗುಂಡೂರಿದಾಗೆಲ್ಲ ಬೆಳ್ಳಿಪಾಡೆ ಕೊಟ್ಟಪಟ್ಟದಾಗ್ಲಿ ವೇಣೂರು ಗುಂಡೂರಿದಾಗೆಲ್ಲ ಬೆಳ್ಳಿಪಾಡೆ ಕೊಟ್ಟಪಟ್ಟದಾಗ್ಲು ಬರ್ತಾರೆ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ ರಡ ನಂಬರ್ದರ್ಲು ವಿಕ್ರಮ ಕರೆಕ್ಟ್ ಬೆಳ್ಳಾರಿ ಕುಂಟೆಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ ರಡನೆ ನಂಬರ್ದರ್ಲು 12.69 ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ ನೆರಳು ವಿಕ್ರಮ ಕರೆಕ್ಟ್ ಪುತ್ತೂರು ಕಂಪ ಜತಿನ್ ಸುದರ್ಶನ್ ನಾಯ್ಕರ್ ನೆರಳು ವಿಜಯ ಕರೆಕ್ಟ್ ಅಣ್ಣ ವೇಣೂರು ಗುಂಡೂರಿದಾಗಲ್ಲ ಬೆಳ್ಳಿಪಾಡೆ ಕೊಡಪಟ್ಟೆನ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ ನೆರಳು ವಿಕ್ರಮ ಕರೆಕ್ಟ್ ಪುತ್ತೂರು ಕಂಪ ಜತೀಶ್ ಸುದರ್ಶನ್ ನಾಯ್ಕರ್ ನೆರಳು ವಿಜಯ ಕರೆಕ್ಟ್ ಅಣ್ಣ ವೇಣೂರು ಅನಂತ್ಯಾರದಾಗೆಲ್ಲ ಬಾಳೆಪಣ್ಣು ಸಂಘ ತಗಲ್ಲ ಬಲೆ ಬಾಳೆಪಣ್ಣು ಸಂಘ ವೇಣೂರು ಅನಂತ್ಯಾರು ಅಣ್ಣ ವೇಣೂರು ಅನಂತ್ಯಾರದಾಗ್ಲು ಅಣ್ಣ ವೇಣೂರು ಅನಂತ್ಯಾರದಾಗ್ಲಿ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ ನೆರಳು ವಿಕ್ರಮ ಕರೆಕ್ಟ್ ಪುತ್ತೂರು ಕಂಪ ಜತೀಶ್ ಸುದರ್ಶನ್ ನಾಯ್ಕರ್ ನೆರಳು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲ್ನ 13.11 ಏರ್ ಬತ್ತೇರೆ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ನಲ್ಲಿ ವಿಜಯ ಕರೆಕ್ಟ್ ಬೆಳ್ಳಿಪಾಡೆ ಕೊಟ್ಟಪಟ್ಟೆ ವಾಸುದೇವ ಕೃಷ್ಣಯಾಚಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ನೆತ್ತೆ ಬೆರಿಕೆ ವೇಣೂರು ಅನಂತ್ಯಾರದಾಗಲೂ ಬರೋಡು
ಅವಳ ವೇಣೂರ್ದಾಗ್ಲಿ ಪಳ್ಳಿ ಕೆಳನೊಂಜಿದಾಗಲ್ಲ ಕಾರಿಂಜ ಭಾರತ್ಯಾರದಾಗ್ಲಿ ಮೊಗರು ಗೊತ್ತದಾಗಲ್ಲ ಪುತ್ತಿಲ ಬೆಂಗಿಲ ಗೊತ್ತು ಕಟೀಲು ಕೊಡತ್ತೂರು ಬೆಳವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತು ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೆರಲು ವಿಜಯ ಕರೆಕ್ಟ್ ಬೆಳ್ಳಿಪಾಡಿ ಕೊಡಪಟ್ಟ ವಾಸುದೇವ ಕೃಷ್ಣಯ್ಯ ಆಚಾರ್ಯ ನೆರಲು ವಿಕ್ರಮ ಕರೆಕ್ಟ್ ನೆತ್ತ ಬೆರಿಕೆ ವೇಣೂರು ಅಲೆಂತ್ಯಾರ್ದಾಗಲ್ಲ ಬಾಳೆಪುಣಿ ಸಂಕದಾಗಲ್ಲದೆ ಹಲೋ ಓ ನಾವಿರ್ದಿಲ್ಲ ಸಾಲದ ಬೆರಿಕೆ ಬಲುದ ಮಲ್ಲಗ್ಲಿ ಕಟ್ಟ ತಯಾರಾದ ಬರೋಡಿ ಆಗ್ಲಿ ತಯಾರಾದ ಇಪ್ಪಡನ್ನ ಬಲುದ ಮಲ್ಲಗ್ಲಿ ನಾವಿರ್ದಿಲ್ಲ ಸಾಲದ ಬೆರಿಕೆ ನಿಗ್ಲಿ ಕರೆಕ್ ಜಪ್ಪರ ತಯಾರಾದ ಇಪ್ಪಡು ಒಂದು 5 ಮಿನಿಟ್ ಸಾಲ್ಪುರ ಮುಖ್ಯನು ಸಚ್ಚರೆ ಹಾ ಅಣ್ಣ ವೇಣೂರು ಅನಂತ್ಯಾರ್ದಾಗ್ಲಿ ಬತ್ತಾರ ಹಲೋ ಅಣ್ಣ ಪಳ್ಳಿ ಕೆಳನೋಜಿದಾಗಲಿ ಬತ್ತಾರ ಪಳ್ಳಿ ಕೆಳನೋಜಿ ಓ 30ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೊಟ್ಟ ಉಪ್ಪಿನಂಗಡದ ಈ ಕೂಟಗೂ ನಾವಿರ್ದ ಮಲ್ಲ ವಿಭಾಗೋಡು 23 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆದಿರಿ ಸುರೂತ ಸುತ್ತದ ಸಾಲು ವರ್ಂಬ ಜತೆಯರ್ಲೆಗೆ ಒತ್ತೆ 14 ಜತೆಯರ್ಲೆಗೆ 7 ಸಾಲು ಒತ್ತೆ ಬೊಳದ್ಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ದರ್ಲೆಗೆ ಎರ್ಮಾಳ ಡಾಕ್ಟರ್ ಚಿಂತಾನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ದರ್ಲೆಗೆ ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ರಿಗೆ ಇರುವೈಲ್ ಪಾಣಿಲ ಬಾಡಪೂಜಾರನ 1 ನಂಬರ್ದರ್ಲೆಗೆ ಇರುವೈಲ್ ಪಾಣಿಲ ಬಾಡಪೂಜಾರನ 2 ನಂಬರ್ದರ್ಲೆಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ದರ್ಲೆಗೆ ನಿಂಜೂರು ಕೆರೆ ಮಜಲು ನವೀನ್ ಕುಮಾರ್ರಿಗೆ ಕಕ್ಕೆಬದಾವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರಿಗೆ ಎರ್ಮಾಳ್ ಡಾಕ್ಟರ್ ಚಿಂತಾನ್ ರೋಹಿತ್ ಹೆಗ್ಡರ್ 2 ನಂಬರ್ದರ್ಲೆಗೆ ವೇಣೂರು ಗುಂಡೂರಿ ವಾಮಾಜ ಜಾನೇಶ್ ರಮೇಶ್ ಪೂಜಾರ್ನೆಲು ವಿಜಯ ಕರೆಟ್ಟಿ ಬೆಳ್ಳಿಪಾಡಿ ಕೊಡಪಟ್ಟ ವಾಸುದೇವ ಕೃಷ್ಣಯ್ಯ ಆಚಾರ್ಯನೆಲು ವಿಕ್ರಮ ಕರೆಟ್ಟಿ ವಿಜಯ ಕರೆತ್ತ ವೇಣೂರು ಗುಂಡೂರಿ ವಾಮಾಜ ಜಾನೇಶ್ ರಮೇಶ್ ಪೂಜಾರನ ವಿಜಯ ಕರೆಟ್ ಬತ್ತನ 13:42 14:45 ವಿಕ್ರಮ ಕರೆ ಸಾಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ 2 ನಂಬರ್ದಲ್ಲೆಗಲ ಕಾರಿಂಜ ಶ್ರೀರಕ್ಷ ಸಂಜೀವಯು ಸಾಲಿಯಾಂಡನ 1 ನಂಬರ್ದಲ್ಲೆಗಲ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಸೆಟ್ರೆಗಲ ಒಳಕಡಮ ಕಟ್ಟೆಮನೆ ಸೌಮ್ಯಶ್ರೀ ರಮ್ಯಶ್ರೀಯರೆಗಲ ನೀರಭದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ದಲ್ಲೆಗಲ ಮುಗ್ಗದೈಪಿಲ ಪ್ರಶಾಂತ ವೆಂಕಪ್ಪ ಪೂಜಾರ್ರೆಗಲ ಸುಳ್ಯಕಾಂತ ಮಂಗಿಲ ಅನುದೀಪ್ ಕುಮಾರ್ ರೆಗಲ ನೀರಭದ್ರಗುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ದಲ್ಲೆಗಲ ಪದ್ಮುಂಜಪಯ್ಯ ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ರೆಗಲ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ ರೆಗಲ ಇನ್ನ ಯುವ ಬಾಂಧವರೆಗಲ ಕಾರಿಂಜ ಶ್ರೀರಕ್ಷ ಸಂಜೀವಯು ಸಾಲಿಯಾಂಡನ 2 ನಂಬರ್ದಲ್ಲೆಗಲ ಬೋಳೆಗುತ್ತು ಜಗದೀಶ್ ಶೆಟ್ಟನ 2 ನಂಬರ್ದಲ್ಲೆಗಲ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರೆಗಲ ನಾವಿರ್ತ ಮಲ್ಲ ವಿಭಾಗದ 7 ಸಾಲದ 14 ಜತೆ ಎರಲನ ಯಜಮಾನರಗಳು ದಯದಿದು ಕರ ನಿರ್ಣಯ ಮಲ್ಪರ ಬರೋಡನ್ನ ಬೆಳ್ಳಿಪಾಡಿ ಕೈಪ ಕಾರಿಂಜ ಶ್ರೀರಕ್ಷ ಮಾಣಿ ಸಾಗುವ ಸಮನೆ ಒಳಕಡಂಬ ನೀರಬದ್ರಗುತ್ತು 22ನೇ ಸಾಲು ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ 1 ನಂಬರ್ದಲ್ಲೂ ವಿಜಯ ಕರೆಟ್ ಬಾಳೆಪುನಿ ಶಂಕ BS ಅಬ್ದುಲ್ಲರ್ನರ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ 1 ನಂಬರ್ದ ವಿಜಯ ಕರೆಟ್ ಬತ್ತನ 13:65 32 ವಿಕ್ರಮ ಕರೆ ಪಳ್ಳಿ ಕೆಳನೋಜಿದಾಗಲ ಕಾರಿಂಜ ಭಾರತ್ಯಾರು ಪಳ್ಳಿ ಕೆಳನೋಜಿದಾಗಲಿ ಕಾರಿಂಜ ಭಾರತ್ಯಾರದಾಗಲಿ ಬಲ್ಲಿ ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರಗಳು ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಬರೋಡು ಅಣ್ಣ ಪಳ್ಳಿ ಕೆಳನೋಜಿದಾಗಲಿ ಬಲಿ ಗಂತ ಬಲಿ ಅಣ್ಣ ಕಟೀಲು ಕೊಡೆತ್ತೂರು ತಗಲುಲಾರ ಕಟೀಲು ಕೊಡೆತ್ತೂರು ಬಲಿ ಅಣ್ಣ ಕಟೀಲು ಕೊಡೆತ್ತೂರು ತಗಲ ಬೆಳುವಾಯಿ ಪೆರೋಡಿ ಬುತ್ತಿಗೆ ಗೊತ್ತಾಗಲ್ಲ ಬಲಿ ಗಂತ ಬಲಿ ಅಣ್ಣ ಕಾರಿಂಜ ಭಾರತ್ಯಾರ್ದಗಳು ಒಲ್ಲದೆ ಬತ್ತರ್ನ 2 ನಿಮಿಷದ ಪುರ್ಸೋತುಂಡು ಬತ್ತರ್ ನನ್ನ ಬಿಡು ಪಾಪ ಇಜಿನ ಇತ್ತಿನ ಎಲ್ಲ ಬಿಡು ಪಾಪ ಕಾರಿಂಜ ಭಾರತ್ಯಾರ್ದಗಳು ಬರ್ಪರ ಒಲ್ಲರು ಬಲೆ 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 ಆವು ಬತ್ತರಿಗೆ
ನಾವೆರ್ದ ಎಲ್ಲಿ ವಿಭಾಗಗಳು 25 ಜೊತೆ, ನಾವೆರ್ದ ಮಲ್ಲ ವಿಭಾಗಗಳು 23 ಜೊತೆ, 16 ಜೊತೆ ಬಲ್ಲುದಲ್ಲಿ ವಿಭಾಗಗಳು 36 ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಕೊಟ್ಟುಡು ಇತ್ತನಟ ಸ್ಪರ್ಧೆಗೆ ಜತ್ತನೆ ಇರಲು 25 ಜೊತೆ ನಾವೆರ್ದ ಎಲ್ಲಿ ವಿಭಾಗದಿರಲು ಕರೆಕ್ಕೆ ಜತ್ತದು ಸುತ್ತದ ಸಾಲು ಆವೊಂದುಂಡು ನಾನು ಒಂಜಿ 4 ಸಾಲು ಮುಗ್ಗಿಂದಂಡ ಸಾಲು ಮುಗ್ಗಿಂಡು ಬಲ್ಲುದ ಮಲ್ಲ ವಿಭಾಗದ ಎರಲ ಯಜಮಾನಗಳು ದಯವಿಟ್ಟು ಗಮನಿಸೋಡು ಪಳ್ಳಿ ಕೆಳ ನೂಜಿದಕ್ಳು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಾರಿಂಜ ಭಾರತೀಯರ್ದಕ್ಳು ನದ ಬರೀಕ ಕಟೀಲ್ ಕೊಡೆತ್ತೂರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಉಲ್ಲರತ ಪಳ್ಳಿ ಕೆಲ ನೂಜಿ ಪ್ರಕಾಶ್ ನಾಯ್ಕರ್ನೆಲ್ಲ ವಿಜಯ ಕರೆಟ್ಟುಲ್ಲ ಕಾರಿಂಜೆ ಭಾರತೀಯರು ಸಂದೀಪ್ ಸಂಜೀವ ಸೇಠನ ಒಂಜಿ ನಂಬದಲ್ಲಿ ವಿಕ್ರಮ ಕರೆಟ್ಟುಲ್ಲ ಅಣ್ಣ ಕಕ್ಕೆ ಬದಾವ್ ದಿಡಿಮಿಲ್ದಕ್ಳು ಉಡುಪಿ ಬೈಲೂರು ದಕ್ಳು ಉಲ್ಲಾರ ಕರೆಕ್ ಬಲೆ ಕಕ್ಕೆ ಬದಾವ್ ದಕ್ಕುಲ್ಲ ಉಡುಪಿ ದಕ್ಕುಲ್ಲ ಅಣ್ಣ ಕಡಂದಲ್ಲ ಬಡ ಬಿಟ್ಟ ತಗಲ ಶಾಂತಿಗೌಡ ಬರ ತಗಲಿ ಉಜಿರ ಕುಂಟಿನ ತಗಲಿ ನೆಕ್ಕಲಾಡಿ ವಿಷ್ಣುಮೂರ್ತಿ ದರ್ಖಾಸ್ ತಗಲಿ ಪೆರ್ನೆದಾಗಲ್ಲ ಇದು ಪಡ್ಯಾರ ಮನೆ ತಗಲಿ ನಮ್ಮ ಯುವ ಬಾಂಧವರೆಲ್ಲ ಪಾಂಡವರ ಕಲ್ಲು ತಗಲ ಮಲೆ ಕರೆತಲ್ಲ ಬಲೆ ನಾವೆರ್ದ ಎಲ್ಲಿ ವಿಭಾಗಗಳು 5 ಸಾಲು ಮಾತ್ರ ಬಾಕಿ ಪುಣ್ ಬಲ್ಲುದ ಮಲ್ಲ ವಿಭಾಗದ ಎರಲೇನ ಯಜಮಾನಗಳು ದಯವಿಟ್ಟು ಗಮನಿಸೋಡನೆ ಏರ್ಲೆನ್ ಕಟ್ಟುತ್ತಾ ಇರೋದು ಮಂಜುಟ್ಟಿದ್ದಾರೆ ಬರೋಡು. ಹಲೋ ಓ ರೈನಣ್ಣ ಒಂಜಿ 5 ನಿಮಿಷ ಸಾಲು ಬರೋ ಮುಗಿಲು ಅಂದು ಬಲ್ಲದ ಮಲ್ಲೆರ ನಗಲು ಬತ್ತಾರಾ ಬತ್ತಜೇರಿ ಕೊಮ್ಮುಲಕ್ಕೇನು ದಾದ ಕತೆ ಗೊತ್ತುಜಿ ಅಂಚ ಆಪಣ ಅಂಚ ಆಪು ಜತ್ತ ಪುರ್ತ ಆತಂದು 4 ಗಂಟೆ ಅಂದು ಪಂತ ಅಣ್ಣ ಬಲ್ಲದ ಮಲ್ಲೆರ ನಗಲಿ 4 ಗಂಟೆ ಪಂತನತ್ತೆ ಆಗ್ಲಿಗೆ 4 ಗಂಟೆಗೆ ಬಂತನು ಗಂಟೆ 4:25 ಅಂದು ಗಂಟೆ ಹೆಚ್ಚು ಕಡಿಮೆ ಅವು ಅಂಡ ಈ ಸಾಲು ಮುಗ್ಗಿನಾಗೂ ತಯಾರಾದ ಬರೋಡಗಳು ದಯದಿದೆ ನಾವೇ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಯಜಮಾನಗಳು ಗಮನಿಸೋಡನ್ನ ಕರೆಕ್ಕೆ ಜಪ್ಪರನಿಗಳು ತಯಾರಾದ ಬರೋಡು. ರವೀಂದ್ರಣ್ಣ ಓ ಒಂಜಿ ಈತು ಜನ ಕಂಬಳ ಬರ್ತೀರಿ ಮುಲ್ಪ ತೂ ಒಂದು ಇರದ ನಮ್ಮ ಕುಡ್ಲದಕ್ಕೆಲ್ಲ ಚಾನಲ್ ದ ವ್ಯೂವರ್ಸ್ 2 ಲಕ್ಷದ ಮಿತ್ತು ವೈಟ್ ಮೊಬೈಲ್ ಬುರ್ದು ಟಿವಿ ತೂಯಿನಾಕಲ್ ಏತು 2 ಲಕ್ಷದ ಮಿತ್ತು ಅಂಚನೆ ಸುದ್ದಿ ಚಾನಲ್ ಸುದ್ದಿ ಚಾನಲ್ ಭಾರಿ ಜನ ಕಂಬಳ ತೂತು ಒಂದುಲ್ಲೇರು ಉಡುಪಿ ಬೈಲೂರ್ದಾಗ ರಾಯಬಣ್ಣ ನಂಗೆ ಸಂತೋಷ ಕಂಬಳದ ಮಿತ್ತ ಒಂಜಿ ಅಭಿಮಾನ ಒಂಜಿ ಪೆರ್ಮೆ ಒಂದು ಮಾತ ಒಂಜಿ ಅತಿ ಸಂತೋಷನ ವಿಚಾರ ಅಂತ ಪಂಡೊಂದು ಕಂಬಳ ತೂವಾಡು ಪಡೆವಾಡು ಕಂಬಳ ಪಳ್ಳಿ ಕೆಲ ನೋಜಿ ಪ್ರಕಾಶ್ ನಾಯ್ಕರ್ನಲ್ಲೂ ವಿಜಯ ಕರೆಟ್ ಕಾರಿಂಜ ಭಾರತ್ಯಾರು ಸಂದೀಪ್ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಪಳ್ಳಿ ಕೆಲ ನೋಜಿ ಪ್ರಕಾಶ್ ನಾಯ್ಕರ್ನ ವಿಜಯ ಕರೆಟ್ ಬತ್ತನ 12:83 13:62 ವಿಕ್ರಮ ಕರೆ ಅಣ್ಣ ಉಡುಪಿ ಬೈಲೂರ್ದಾಗಲಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನೆಲ್ಲ ಅಣ್ಣ ಬಲೆ ಕಟೀಲು ಕೊಡತ್ತಿರು ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೇರ್ಪಕರ್ಲಿ ಕಂಬಳ ನಿರಂಜನ್ರೆ ಅಣ್ಣ ಉಡುಪಿ ಬೈಲೂರ್ದಾಗಲಿ ನೇರ ತೂಪು ನಡಿ ನೇರ ಪ್ರಸಾರ ತೂಪುನಗಳ ಸಂಖ್ಯೆ ಜಾಸ್ತಿ ಆತನ ಅಣ್ಣ ಉಡುಪಿ ಬೈಲೂರ್ದಾಗಲಿ ಅಣ್ಣ ಮೂಲ ಹಾಕೊಡ್ಚಿ ದಾಯಪಂಡ ರವೀಂದ್ರಣ್ಣ ಕೆಲವು ಜನ ಬಾಂಬೆನ ಮಸ್ಕತ್ತ ಪಿದೇವುರ್ಡ ಮುಲ್ಪನ ಅಲ್ಪನ ಪುರ ಉಪ್ಪುವೇರು ಅರವೂರು ಪರವೂರು ಈ ಬಾಗೋಡು ಇತ್ತಿನಾಗ್ಲಿ ಖಂಡಿತ ಅದ್ರಡಿ ಬರ್ಪೇರು ಆಯ್ತು ಒಟ್ಟಿಗೆ ಈ ಒಂಜಿ ಆಯ್ತು ಕೆಮರಾಮ್ಯಾನ್ ನಕಲು ಅವು ಎಂಚ ಕಂಬಳದ ತೂಪು ನಡೆದು ಪೊರ್ಲಾದ ತೂಪು ಲೆಕ್ಕ ತೂಪದು ಕೊರ್ಪೇರು ಅವಳು ಎಂಚ ಬುಡುಪುನಲ್ಪ ಮಂಜೊಟ್ಟಿದೆ ಬುಡುಪುನ ತಡ ಅಂಡ ಐದು ದುಂಬುತ್ನೇನ ರಿಪೀಟ್ ಮಲ್ಪೀರು ಉಡುಪಿ ಬೈಲೂರ್ದಾಗಲಿ ಗೋರಾಪು ಜೋಲು ಅಣ್ಣ ಉಡುಪಿ ಬೈಲೂರ್ದಾಗಲಿ ನೆತ್ತ ಬೆರಿತ ಸಾಲ್ ನಿಗ್ಲಿಗೆ ಒಂದು 3 ಮಿನಿಟ್ ಪುರ್ಸೊತ್ತು ನನ್ನ ಕರೆಕ್ಟ್ ಇತ್ನೇರ್ಲಿ ಬಿಡುಪ ಏರ್ಲೇರಣ್ಣ ಕರೆಕ್ಟ್ ಕಟೀಲು ಕೊಡತ್ತೂರ್ದಾಗಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನೆತ್ತ ಬೆರಿಕ ಕಕ್ಕೆ ಪದವು ದಿಡಿಂಬಿಲ್ಲ ಉಡುಪಿ ಬೈಲೂರ್ದಾಗಲ್ಲ 26 ಸಾಲದಾಗಲ್ ಬಕ್ಕನ ಆಯ್ತು ಬೆರಿಕ ಮೊಗರು ಗೊತ್ತದಾಗಲ್ಲ ಪುತ್ತಿಲ ಬೆಂಗೆಲೆ ಗೊತ್ತದಾಗಲ್ಲ ಬರೋಡು ಅಣ್ಣ ಪುತ್ತಿಲ ಬೆಂಗೆಲೆ ಗೊತ್ತದಾಗಲ್ಲ ಪುತ್ತಿಲದಾಗಲಿ ರವೀಂದ್ರ ನನೇತು ಸಾಲುಂಡಾ ಶಾಂತಿ ಕೊಡು ಬರೇ ಕೊಂಬುಕೇನುಡು 5 ಸಾಲು ಬಾಕಿಂಡು ಅಣ್ಣ 5 ಸಾಲು ಬಾಕಿಪ್ಪನೆ ನಾವೆಡ್ದೆಲ್ಲ 5 ಸಾಲದ ಬೆರಿಕ್ ನಿಗಳು ತಾಯರ ಬಲ್ಪೋಡ್ದು ಬುಕ್ಕಲ್ಲ ಬಾರಿ ಪೊರ್ಲೋಡು ಕಂಬಳ ನಡತೊಂದು ಬೋನು ನಿಖಿಲನ ಸಾಕಾರ ನನ್ನ ಬೋಡು ಬಲ್ಲದ ಮಲ್ಲಕ್ಕೆಲ್ಲ ಸಮಯ ಸರಿ ಅದು ಬರೋಡಣ್ಣ ಕಟೀಲು ಕೊಡೆತ್ತೂರು ಕಿನ್ಲಚ್ಚಿಲ್ ಪ್ರಸಾದ್ ಶೆಟ್ಟನೇರ್ಲು ವಿಕ್ರಮ ಕರೆಕ್ಟ್
ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನೆ ಒಂಜಿ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ಅಣ್ಣ ಉಡುಪಿ ಬೈಲೂರದಾಗಲಿ ವಿಜಯ ಕರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ 14:58 15:01 ವಿಕ್ರಮಕರೆ. ಅಣ್ಣ ಉಡುಪಿ ಬೈಲೂರದಾಗ್ಲುಲ್ಲಾರ ಉಡುಪಿ ಬೈಲೂರು 1 ನಿಮಿಷದಲ್ಲಿ 10 ಜನ 10 ನೆರಲೇನು ಬಿಡ್ಪ ಅಣ್ಣ ಟೈಮ್ ಚಾಲ್ ಮಲ್ಪಲೆ ನಿಗುಲ್ ನಾರ್ ಬಗಲ್ಲೇ 10 ಜನ ಇಂಕ್ಲು ಬರ್ತ ಬಿಡ್ಪ ಉಡುಪಿ ಬೈಲೂರದಾಗ್ಲು ದಯದಿ ಗಮನಿಸಲೆ ಎಂಚಿನ ಬಾತೇರ್ ಎನ್ನ ಬುಜಿಲಿ ಏ ಪಂಚ ಬಾತೇರ್ ಎಂಚಿನ ಬಾವು ಗೊಬ್ಬಂದಾತ ನಿಕ್ಲೆಗೆ ಕಡಂದೇಲಿ ಮುಡಾಯ್ಬಿಟ್ಟುಲ್ಲಾರ ಶಾಂತಿಗೋಡು ಉಲ್ಲರ ಬಸ್ಸಲ್ಲಿ ಎತ್ತಲೆಕ್ಕ ಆಂಡಲ ಬರ್ಬುಜೇರಿ ಬಸ್ಸಲ್ಲಿ ಎತ್ತನ ಲೆಕ್ಕ ಅಲ್ಲ ಈತ ಏರ್ ಬತ್ತಿಜೇರಣ್ಣ ಕಕ್ಕೆ ಬದೋದಾಗೆಲ್ಲ ಉಡುಪಿ ಬೈಲೂರು ಉಡುಪಿದಾಗಲು ಬತ್ತಿಜೇರ ಓ ಉಡುಪಿ ಬೈಲೂರು ಬಲೆ ಬೈಲೂರು ದಾನ ದಾಲಾಜಿ ಬೈಲೂರು ಉಡುಪಿ ಇನ್ ಬಂದ್ಬಿಡು ಮಗ ದಾದ ಮಲ್ಪನು ಅವಳು ಬೈಲೂರು ರಡ್ಡುಂಡು ಕಾರ್ಲಾಡೊಂಜಿ ಬೈಲೂರು ಉಡುಪಿಡೊಂಜಿ ಬೈಲೂರು ಉಂಡು ಮಗಳು ಉಡುಪಿದಾಗಲು ಉಡುಪಿದಾಗಲ ಅಂದಂದು ಅಲ್ಲೇ ಬಲ್ಲದ ಬಲ್ಲ ಇರಲ್ಲ ನಕಲು ಬತ್ತ ಹಣ ಅಂದು 4 ಸಾಲು ಅಂತ ಜಲ್ದಿ ಮಲ್ಪೋಡು ಉಡುಪಿ ಬೈಲೂರದಾಗ್ಲು ಉಲ್ಲರಣ್ಣ ಬರಡಿಯ ಉಲಾಯಿ ಅಗ್ಲೇದ ಆಸರ್ ಗೊರ್ರೆಂಡ ಮುಲು ಬರಡಿಯ ಉಲಾಯಿ ಅಣ್ಣ ನಿಗುಲ್ ತಾರಲ್ಲ ಬಿಡ್ಲೆ ಟೈಮ್ ಆನ್ ಬಲೆ ಟೈಮ್ ಆನ್ ಬುಡ್ಕ ದಾದಂದು ಅವಳು ಪುರ ನಿಗುಲ್ ಬ್ಯಾಂಡ್ ಗುದಿಗೆ ಮಲ್ತೊಂದು ಗುಲ್ಲಿ ಎರ್ನಾಪುಂಡ ಇದೇ ಬಿಟ್ಟ ಬರ್ಪುಂಡು ಕೂಡ ಅಲ್ತ ಬಿದಾಯಿ ನಿಗುಲ್ ಹಾಕೊಂದು ಗುಲ್ಲುನ್ನ ಪೋಸಾತ್ ಕಲ್ಪನಾ ಕಲ್ಲೆಕ್ಕ ನಿಗಿಲೇ ಇಲ್ಲ ಅಲ್ಲ ಅಲ್ಬಾಡು ಇವರು 10 ನಕ್ಲಿ ನಾಯರ್ ಪಗಾರ್ಲಿ ಅವಳು ತುಲೆ ಸಮಯ ತುಲೆ ನಾನು ಆತೆ ಹೊರಿದನು ಈತ ಬರ್ತದಾಗ್ಲು ಈತ ಸಾಕಾರ ಮಲ್ತಾರೆ ನಾನು ನಿಕ್ಲು ಈ ಫುಟ್ಬಾಲ್ ಕೋಚಿಗೆ ಟೈಮ್ಗಳು ಎತ್ತಿನ ಫುಟ್ಬಾಲ್ ಟೀಮನ್ನು ಬಿದಾಯ ಮಾಡಿದ್ವಿ ನಮ್ಮ ಸ್ಪೋರ್ಟ್ಸ್ ಉಡು ಬೊಗ ಎಂಚಿನ ಫುಟ್ಬಾಲ್ ಪನ್ನೋಡು ಹಾಕ್ಲಿಗೆ ಎರುತ್ತಾಕ್ಲಿಗೆ ಬತ್ತಿಜಾರ ಬೈಲೂರು ಬತ್ತೇರಿ ಈರ್ನ ಗಿಡ ಒಂದು ಇತ್ತನಾರು ತುಂಬು ಕಕ್ಕೆ ಬದ್ದೋ ದಿಡಿಂಬಿಲ ಅರವಿಂದ್ ಶ್ರೀಯ ಅಡಪೆರ್ನೆರ್ಲು ವಿಕ್ರಮ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಸೆಟ್ಟನೆರ್ಲು ವಿಜಯ ಕರೆಕ್ಟ್ ಕಡಂದಲೆ ಮುಡಾಯ್ಬಿಟ್ಟು ಶಾಂತಿಗೋಡು ಉಲ್ಲರ ಶಾಂತಿಗೋಡ ಕಡಂದಲೆ ಮುಡಾಯ್ಬಿಟ್ಟು ಉಜಿರೆ ಗುಂಟಿನೆಲ್ಲ ನೆಕ್ಕಿಲಾಡ್ ದಾಕುಲ್ಲ ಉಲ್ಲರ ಉಜಿರೆ ದಾಕಲು ನೋದು ಜೊತೆ ಇರಲಿ ಈತನೆಟ್ಟ ಸ್ಪರ್ಧೆಡು ನಾವಿರ್ದ ಮಲ್ಲ ನಾವಿರ್ದೆಲ್ಲಿಯ ಬಲ್ಲುದಲ್ಲಿ ವಿಭಾಗ ಸೇರಿ ನೂದು ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಕಕ್ಕೆ ಬದೋ ದಿಡಿಮಿಲ ಅರವಿಂದ್ ಶ್ರೀಯ ಅಡಪೆರ್ನೆರ್ಲು ವಿಕ್ರಮ ಕರೆಕ್ಟ್ ಉಡುಪಿ ಬೈಲೂರು ಸದಾನಂದ ಸೆಟ್ಟನೆರ್ಲು ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ಉಡುಪಿ ಬೈಲೂರು ಸದಾನಂದ ಸೆಟ್ಟನ ವಿಜಯ ಕರೆಕ್ಟ್ ಬತ್ತನ 12:88 ಕಡಂದಲೆ ಮುಡಾಯ್ಬಿಟ್ಟು 76 ವಿಕ್ರಮ ಕರೆಕ್ಟ್ ಉಜಿರೆ ಗುಂಟಿನಿಂದಕ್ಲುಲ್ಲರ అవులత్త మూలు అవులు తారాది ఎప్పరించి బలేడే కరెక్ట్ బలే అవులు ఉల్లేరు ಬಂಡಾಪಣ ಓ ನಿಗುಲು ಎರುವಾತೋಡು ನಿಗ್ಲೆಗೆ ನಾಲ್ ಬೂರ್ತೋಡು ಪೂರ ಸರಿಯಾತು ಆ ಬಾಲೆ ಗಂಜಿಲಿಗೆ ಹಾಕಿ ಬರತ್ತಾ ನಮ್ಮನೆ ಇದಮರಿಗೆ ಪೆರ್ನೆ ಪೆಜಕುಡೆದಕುಲ್ಲ ಈದು ಪಡ್ಯಾರ ಮನೆ ನಮ್ಮ ಯುವ ಬಾಂಧವರೆಲ್ಲ ಪಾಂಡವರಕ್ಕಲ್ಲ ఆయన ಬೆರಿಕ್ ಮೊಗರು ಗೊತ್ತು ಪುತ್ತಿಲ್ಲ ನಾವಿರ್ದ ಎಲ್ಲಿ ವಿಭಾಗಡು 4 ಸಾಲ್ ಮಾತ್ರ ಬಾಕಿ ಪುಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ದಯದಿದ್ದು ಗಮನಿಸೋಡು ತಡ ಮಲ್ಪೊಡ್ಚಿ ಬಲಿ ಬರ್ತಾರ ಒಂಜಿ ಪಾಲ್ದಾಗಲು ತೋಜ್ಬೇರು ಅರುಡು 4 ಗಂಟೆ ಬಂತನ 4 1 ಬತ್ತನ ಆ ಅಂದಾಜಿಡೆ ನಮ್ಮ ಸಾಲ ಪೂರ ಮುಗಿತನು
ಬಿಡ್ತಾರೆ ಈ ಮುಪ್ಪನೇ ಸಾಲ ಹಲೋ 21 ಕಡಂದಲೆ ಮುಡಾಬಿಟ್ಟು ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥನ ಹೆಸ ಕಾಳು ಪಾಣರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಶಾಂತಿಗೌಡ ಬರೆ ಸೀತಾರಾಮ ಗೌಡನಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣರನ 2ನೇ ನಂಬರ್ದ 13:50 14:56 ವಿಜಯ ಕರೆ ನೆಕ್ಕಿಲಾಡಿದಾಗ್ಲು ಅಲ್ಲಾರ ಏನ್ ನೆಕ್ಕಿಲಾಡಿ ಅಣ್ಣ ನೆಕ್ಕಿಲಾಡಿದಾಗ್ಲು 10 ಜನ 10 ನಕ್ಲೆ ಬಿಡ್ಬಾ ನಾಯರ್ ಬಗರ್ಲೆ ನಿಕ್ಲು ನಾಯರ್ ಬಗರ್ಲೆ ಬತ್ತರ ನೆಕ್ಕಿಲಾಡಿ ಒಂಜಿ ಜೊತೆ ಗಂತಕ್ಕೆ ಬತ್ತಂಡ ಸಮಯ ಸುರುಮಲ್ ಪೊಡು ಅಭಿಜಿತ್ ಪ್ರಭುಕುಲೆ ಉಜೀರ್ ಕುಂಟಿನಿ ಇಪಾಜ್ ಸೇರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ಪೆರ್ನೆ ಪೆಜ ಕುಡಿದಕ್ಲುಲ್ಲಾರ ವಿಕ್ರಮ ಕರೆಕ್ಟ್ ಇದು ಪಾಡಿಯಾರ್ ಮನೆ ಪುದರ್ ಬನೆ ರೆಡ್ಡಿ ಆಫೀಜಿ ಇಲ್ಲದ ಪುದರ್ ಮಾತ್ರ ಬಂದ್ಬಿಡು ಕೆಲವರಿಗೆ ಗೊತ್ತಿ ಜತ ಇದು ಪಾಡಿಯಾರ್ ಮನೆ ದಕ್ಲು ಒಲ್ಲರಿಯೇ ಪಾಡ್ಯಾರ ಮನೆ ತಗೊಳ್ ತಡ ಮಲ್ಪೀರ 10 ಜೀರ ಅಂತ ಲೆಪ್ಪು ನೆಂಕುಲು ಅರ ಪುದರ್ ಬನ್ಪ್ಲೆಕ ಜಂಜ ಇಲ್ಲದ ಪುದರ್ ಬನ್ನಿ ಅತಿ ಬಲ್ಲುದಾಯಲ್ಲಿ ವಿಭಾಗಡು 16 ಜತೆಯರ್ಲು ಕೂಟೋಡು ಪಾಲ್ಪಡೆದಿರಿ ಜತೆ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ಬೈಂದೂರು ಶ್ರೀಶಾ ಶ್ರೇಯಸ್ ನಾರಾಯಣ ದೇವಡಿಗಿರಿ ಮಂದರ್ತಿ ಸಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕೇರಿ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ ಇಲ್ಲದಕ್ಕಲು ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಗಣಪ ಭಂಡಾರನ 2ನೇ ನಂಬರ್ದಲ್ಲಿ ಬರವಾದ ಕೊಳಕೇರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರೆ ಕೊಯ್ಲ ತಿಮರಗುಡ್ಡೆ ಬಿಳಿಯಪ್ಪ ಗೌಡರಿ ಇನ್ನನೇಜಾರು ಹೊಸಮನೆ ಐಶಾನಿ ಶ್ರೀಕಾ ಕುಲಾಲ್ರು ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲಿರಿ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿನ ಬೊಕ್ಕ 2 ನಂಬರ್ದಲ್ಲಿ ಬರಬಹುದು ಚೊಕ್ಕಾಡಿ ದಕ್ಕಲಿ ಕೋಲ್ನಾಡು ಪಿಳ್ಳಡ್ಕ ಪುರುಷೋತ್ತಮ ಕೃಷ್ಣಗೌಡಿರಿ ಬಿಳುವಾಯಿ ಮುರ್ಕಾತ್ ಪಲ್ಕೆ ವೀಣಾ ಜಾರ್ಜ್ ರಾಡ್ರಿಗಸ್ ಸೇರ್ ಇದು 16 ಜತೆ ಬಲ್ಲುದಲ್ಲಿ ವಿಭಾಗದ ಇರಲಿನ ಯಜಮಾನರುಗಳು ಜತೆ ನಿರ್ಣಯ ಮಲ್ಪರ್ಲ ಕರ ನಿರ್ಣಯ ಮಲ್ಪರ್ಲ ಕೂಡಲೇ 5 ತಾರೀಕು ಬರೋಡು ಬಲ್ಲದ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನರುಗಳು ಮಾತಾ ಏರ್ಲಿನಗಳು ಒಟ್ಟುಗೂ ಕರೆಗೆ ಜತ್ತನ ಒಂಜಿ ಪೊರ್ಲು ವಾಕುಟ್ಟೊಟ್ಲ 1-2 ಜತೆನ ಜಪುಡ್ನ ನಿದರ್ಶನ ಇಜ್ಜಿ ಇಪ್ಪನೊಂಜಿ 14 ಜತೆ ಇರ್ಲೇನೆ ಒಂಜಿ ಗೌರವಡು ಕರೆಗೆ ಜಪುಂಡ ಬಾರಿ ಪೊರ್ಲು ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನರುಗಳ ವಿನಂತಿ 3 ಜತೆ ಮಾತ್ರ ಸಾಲ್ ಬಾಕಿ ಪುನಣ್ಣ ನಿಗಲು ಒಟ್ಟಾದ ಪಟ್ಟೆ ಗುರುಚರಣ್ ರೀತಿಯಾಗಿ ಬರೋಡು ಕರೆಗೆ ಜಪ್ಪರ ತಯಾರದ್ ಬರೋಡು ಬಿಡ್ತಾರೆ ಮುಪ್ಪ ಉಜೀರ್ ಕುಂಟಿನಿ ಇಫಾಜೇರ್ನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದರ್ಕಾಸ್ ಲಿಂಗಪ್ಪ ನಾಯ್ಕೇರ್ನೇರ್ಲು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆತ್ತ ಉಜೀರ್ ಕುಂಟಿನಿ ಇಫಾಜೇರ್ನ 2ನೇ ನಂಬರ್ದ ವಿಜಯ ಕರೆಟ್ ಬತ್ತನ 14:58 15:80 ವಿಕ್ರಮ ಏರಿಯಾವು ನಮ್ಮರೆ ನಿಖಿಲ್ ಅಧಿಕ ಪ್ರಸಂಗ ಮಲ್ಪರ ಬಲ್ಲಿ ನಿಗುಲ ಕಂಬಳದ ವ್ಯವಸ್ಥೆ ದಕ್ಕಲು ನಿಗುಲ ಅಂಚ ಮಲ್ತನ ಬಾಕಿ ದಕ್ಕಲ ಎಂಚ ಮಲೋಡಿ ಅಂಕಲು ಅವು ಆಪುಜಿ ಇಚ್ಚಿ ಬಂಡ ಇಚ್ಚೆ ದಾಕ್ಷಿದೆ ಅಲ್ಲ ದೀಪು ಜೇರೆಗ್ಲ ಈತ್ ಬರ್ತುಗು ಇಂಚ ಮಾತ ಬೋಡ ತಿರುಗಿದು ಹತ್ತಿನ ನಾನೇ ಅಂಚ ಆಪುಂಡ ಅಲ್ಪ ಅಂಚು ಮತ್ತೊಂದು ಬಾರಿ ಆಪುಜಿಗೆ ಹಾಕ್ಲೆ ಇಂಚಿ ಮತ್ತೊಂದು ಬತ್ತ ಗಿಡ್ಬಾರ ಅಮ್ಡ ಬಲ್ಲುದಯಲ್ಲಿ ವಿಭಾಗದ 16 ಜತೆ ಎರಲಿನ ಯಜಮಾನರಗಳೆಲ್ಲ ಇದ
ಪಲ್ಲ ರೀಸೆಟ್ ಆಂಡ ನಿಖಲ್ ಬರೋಡು ರೀಸೆಟ್ ಆಂಡ ಆಪೇದ ಕರಿತಾ ಆವಡ್ ಮಲ್ತೊಂದುಲ್ಲೇರಿ ಆಂಡ್ ಆಂಡ್ 31ನೇ ಸಾಲು ಪೆರ್ನೆ ಪೆಜಕುಡೆದ ಕುಲ್ಲ ಈದು ಪಡಿಯಾರ ಮನೆ ಬೊಕ ರಡ್ಡು ಒರಿಯುಂಡು ಮೊಗರುದ ಕುಲ್ಲ ಪುತ್ತಿಲದ ಕುಲ್ಲ ನನಗೆ ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಪೂರ ಪೆರ್ನೆ ಪೆಜಕುಡೆ ದಿನೇಶ್ ಶ್ರೀನಿವಾಸ ಆಚಾರ್ಯರ್ಲು ವಿಜಯ ಕರೆಟ್ಟುಲ್ಲ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈಂಟಿನ ಒಂಜಿನ ನಂಬರ್ದರ್ಲು ವಿಕ್ರಮ ಕರೆಟ್ಟುಲ್ಲ ಬರ್ಪನ ವರ್ಮನೆ ತಾರೀಕಿದಾನೆ ವೇಣೂರು ಪೆರ್ಮುಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳಕೂಟ ಸುದಬರಿಟ್ಟು ನಡಪನ ಉಪ್ಪಿನಂಗಡದ ಕಂಬಳ ದೊಟ್ಟುಕು ನನ್ನೊಂಜಿಲ ಸುದಬರಿಟ್ಟೆ ನಡಪನಂಚಿನ ಕಂಬಳ ಈ ವರ್ಷದ ವೇಣೂರು ಪೆರ್ಮುಡಿದ ಕಂಬಳ ವರ್ಮನೆ ತಾರೀಕಿದಾನೆ ಶನಿವಾರ ಪ್ರಾರಂಭ ಎಂಚಿನ ಜನನ ಏಪೋಗು ಜನನ ಸುರುವಣ ಜನನ ಮರಣ ಅಂದ್ ಹಲೋ ಪಿರಮಲ್ ಪ್ಲೇ ಲತೀಫ್ ಪಿರಮಲ್ ಮೂಲೆ ತಗ ಬಲ್ಲುದ ಮಲ್ಲ ವಿಭಾಗದ ಯಜಮಾನರಗುಲ್ ದಯచేసి ಗಮನಿಸೋಡು ರಡ್ಡು ಸಾಲ್ ಮಾತ್ರ ಕಡೆ ತಪ್ಪುನು ಅಕೇರಿದ ರಡ್ಡು ಸಾಲ್ ಒಂಜಿ ಕರೆಕ್ಟ್ ಇತ್ನಕಲ್ ಬೊಕೊಂಜ್ ಜೊತೆ ಬರ್ರಂಡು ಬುಂಡ ಸಾಲ್ ಮುಗಿದ್ರಣ್ಣ ಮಾತ ಎರ್ಲ ಯಜಮಾನಗಳು ಪೊರ್ಲುದು ಸಹಕಾರ ಕೊರತು ಪೊರ್ತುಗು ಸರಿಯಾದ ಕರೆಕೆ ಜಪ್ಪನಲ್ಪ ಈಗಿನ ಪೊರ್ಲುದು ಸಹಕಾರ ಬೋಡು ಬಹುಶಃ ಈ ವರ್ಷದ ಕಂಬಳಲು ಮುಗಿಯೊಂದು ಬರ್ತನು ಕೊರೋನಾದ ಕಾರಣಕ್ಕೂ 4 ಕಂಬಳ ವ್ಯತ್ಯಾಸ ಆಯ್ನ ಹತ್ರ 4 ವಾರಡು ಕಂಬಳದ ಅಂತ ಹತ್ರ ಈ ವರ್ಷದ ಕೆಲವು ಕಂಬಳಲು ದಿನಾಂಕಲು ಪಿರಬಹುದಾಂಡಲ ಪ್ರಾರಂಭ ಆತನು ಪೆರ್ನೆ ಪೆಜಕುಡೆ ದಿನೇಶ್ ಶ್ರೀನಿವಾಸ ಆಚಾರ್ಯಲು ವಿಜಯ ಕರೆಟ್ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈಂಡನ ಒಂಜಿ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವಿಕ್ರಮ ಕರೆತ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈಂಡನ ಒಂಜಿ ನಂಬರ್ದ 1368 1499 ವಿಜಯಕರ ಮಂಜೊಟ್ಟಿ ಬತ್ತಿ ಪಾಂಡವರ ಕಲ್ಲು ಒಲ್ಲರು ಏರ್ ಬತ್ತೇರಿಗೆ ಅಂದ ಅಕೇರಿದ ಸಾಲದ ಮಣ್ಣದ ನಡುಕು ಬತ್ತಾರ ನಾಪುಂಡ ಎಂಗುಲು ಅಕೇರಿದ ಸಾಲದ ಎತ್ತಿನತ್ತ ಹಲೋ ಓ ಅವಳು 26ನೇ ಸಾಲು ಮೊಗರು ಗುತ್ತು ಪುತ್ತಿಲ ಬೆಂಗಿಲ ಗುತ್ತು ಅಂದ ಒರಿದಿನ ಮೊಗರು ಗುತ್ತು ಋಷಿ ಶೆಟ್ಟನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟುಲ್ಲ ಪುತ್ತಿಲ ಬೇಂಗಿಲ ಗುತ್ತು ಯುವ ಬಾಂಧವ್ಯರ್ನಲ್ಲಿ ವಿಜಯ ಕರೆಟ್ಟುಲ್ಲ ಅಣ್ಣ ಒಂಜಿ ಸಾಲು ಬಲದಲ್ಲಿ ಬರ್ತಾರ ಬತ್ತೇರಿ ಒಟ್ಟಿಗೆ ಜಪ್ಪೋಡು 10-15 ಜೊತೆ ಬೇತು ಪೊರ್ಲಾ ಪುಣತೆ ತಂಪು ಗಾಳಿ ಬೀಜಿನಾಗ ಬಾರಿ ಸರಿಯಾಯನ ಪೊರ್ತು ಅದೇ ಬೇಗಲತ್ತ ತಡಲತ್ತ ಅಂದ್ ಬಾರಿ ಪೊರ್ಲುಡು ಬ್ಯಾಂಡ್ದಾಗಲು ತಯಾರಿಪ್ಪೋಡು ಉಳ್ಳೇರು ಮೊಗರು ಗುತ್ತು ಪುತ್ತಿಲ ಬೇಂಗಿಲ ಗುತ್ತು ಬಿಡ್ತಾರೆ ಮೊಗರು ಗುತ್ತು ಋಷಿ ಶೆಟ್ಟನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಪುತ್ತಿಲ ಬೇಂಗಿಲ ಗುತ್ತು ಯುವ ಬಾಂಧವ್ಯರಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ ಮೊಗರು ಗುತ್ತು ಋಷಿ ಶೆಟ್ಟನ 2ನೇ ನಂಬರ್ದರ್ಲು 1400 ನೇರ್ಪಗರಿ 1564 ವಿಜಯಕರ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಬಲ್ಲುದ ಎಲ್ಲಿ ವಿಭಾಗದ ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ನಿಖಲು ಬರುಡು ಬಾಕಿದಾಗಲು ಬೈದರು
ಹೊಸಬೆಟ್ಟು ತಗುಲ್ಲ ಬರಡು ಕೊಳಕೆ 22 ತಗುಲ್ಲ ಬರಡು ಹೊಸಬೆಟ್ಟು ಏರಿ ಮಾರು ಕೊಳಕ್ಕೆ 22 ಒಂಜಿ 16 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನಾಗ್ಲಿಲ್ಲ ಐದಣ್ಣ ಕುಡರ ಪುದರ್ ಬಂದ್ರೆ ಜಿನಿಗಳು ಮಾತ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರ್ಲ ಜತೆ ನಿರ್ಣಯ ಮಲ್ಪರೆ ಬರುಡು ನಮ್ಮ ಯುವ ಬಾಂಧವರು ವಿಜಯ ಕರೆಟ್ ಪಾಂಡವರ ಕಲ್ಲು ನಮ್ಮ ಜವಣೀರು ಒಂಜಿ ಕರೆಟ್ ಬಾಂಧವರಿ ಬೊಕೊಂಜಿ ಕರೆಟ್ ಇಂಚಪ್ಪದ ದಿನಕ್ಲೆಡ್ ಪೂರ ಒಂಜಾತ ಜನ ಜವಣೀರು ಸೇರ್ದು ಇರ್ಲಿನ ಕಟ್ಟನ ಯಜಮಾನರು ಮಾತಿರಲ್ಲ ಸಾಮೂಹಿಕ ನೇತೃತ್ವ ನಮ್ಮ ಯುವ ಬಾಂಧವರ ನೆರಳು ವಿಜಯ ಕರೆಟ್ ಪಾಂಡವರ ಕಲ್ಲು ನಮ್ಮ ಜವಣೀರ ನೆರಳು ವಿಕ್ರಮ ಕರೆಟ್ ಜವಣೀರು ಯುವ ಬಾಂಧವರು ವಿಕ್ರಮ ಕರೆತ ಪಾಂಡವರ ಕಲ್ಲು ನಮ್ಮ ಜವಣೀರನ ವಿಕ್ರಮ ಕರೆಟ್ ಬತ್ತನ 13 15 14 40 ವಿಜಯಕರ ಹಲೋ ಓ ಅಣ್ಣ ಪಲ್ಲೆ ಸಮಯ ಬಲ್ಲದ ಮಲ್ಲಾಗಲು ಬತ್ತೇರು 1 ಗಂಟೆಲ 5 ನಿಮಿಷ 34 ಸಾಲ ಮುಗಿನ್ ತುಯ್ಯಾರ ಓ 1 ಗಂಟೆಲ 5 ನಿಮಿಷ 34 ಸಾಲ ಮುಗಿನ್ ಐಕ್ ಬನ್ಪುನು ಅದೇ ಮಾತಾರಲ್ಲ ಈ ಸಾಕಾರ ಅದೇ ಆಪ ಅವಂಡ ಕುಲ್ಲರ ಸಾಧ್ಯ ನರಮಾನಿ ಸಾಂಕದನ ಏರು ನರಮಾನಿ ಐನು ಪತ ಬಿಡ್ಪುನು ಮಾತರೆಗಳ ಅರ್ಥ ಮಲ್ತೊಂಡೇರ ಏತ್ ಹೊರ್ತು ಬೋಡು ಬಲ್ಲೆ ಸುತ್ತೊಡ್ಲ ಸಾಕಾರ ತಿಕ್ಕಂಡ ಮಾತ ಕೆಲಸ ಪೊರ್ತುಗು ಸರಿಯಾಗಿ ಮಲ್ಪರಾಪು ಬಲ್ಲದ ಮಲ್ಲಕುಲು ಮಾತ ಒಟ್ಟು ಬತ್ತರ್ನಂಡ ಒಟ್ಟುಗು ಜತ್ತರ್ನಂಡ ಒಟ್ಟುಗು ಚಾನ್ಸ್ ಗಿಡರ್ನಂಡ ಉಲ್ಪುಡ್ದಿದ್ದ ಮಟ್ಟ ದಾದ ಮಾತ ವ್ಯವಸ್ಥೆ ಎಡ್ಡೆ ಸಹಕಾರ ಕೊಡ್ತೇವೆ ನಿಗುಲ್ಲ ಒಂಜಿ ಸಹಕಾರ ಕೊರ್ಲೆ ಕಾಪು ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿ ನಕಲು ಮಾತ ಕಟ್ಟುತ್ತಾರತ್ನಾಗುಲು ಕೂಡ್ಲೆ ಮಂಜೊಟ್ಟಿದ ಬರುಡು ಕಟ್ರೆ ಬಾಕಿತ್ನಾಗುಲ್ಲ ಕಟ್ಟುತ್ತಾರ ಕೂಡ್ಲೆ ಬರುಡು ತಡ ಮಲ್ಪರಜ್ಜಿ ಮಂದಾರ್ತಿ ಸಿರೂರ್ದಾಗಲು ಬರಡು ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಹಲೋ ಓ ರವೀಂದ್ರ ನಾ ಕನಪಲಾಯ ಅಡ್ಡಪಲಾಯ ದಾಖಲೆ ಒಂಜಿ ಸಮಯ ಕೊರ್ಲೆ ಪನ್ಕ ಇತ್ತೇನೆ ಫಂಡದ ಬಿಡ್ಲಿ ಪಕ್ಕ ಲೇಟ್ ಮಲ್ಪೇರು
ಪಿ ಆರ್ ಶೆಟ್ಟನ ಬಲುದ ಮಲ್ಲ ವಿಭಾಗದ ಇರ್ಲೇನು ಗಿಡಪ್ಪನ ಓಟಗಾರ. ಪದವು ಕನ್ನಡಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ದಿರಲು ಪದವು ಕನ್ನಡಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ 2ನೇ ನಂಬರ್ದಿರಲು ಈ ವರ್ಷದ ಕೂಟೋಲೆಡು ಸುಮಾರು 7 ಪ್ರಥಮ ಬಹುಮಾನ 2 ದ್ವಿತೀಯ ಬಹುಮಾನವನ್ನು ಪಡೆದು ನಿರಂತರ ಸ್ಪರ್ಧೆ ಇತ್ತೊಂದು ಬಲದ ಮಲ್ಲ ವಿಭಾಗಗಳು ಮಲ್ಲ ಸಾಧನೆ ಮಲ್ತನ ಎರಡನೇ ಯಜಮಾನರು ಪದವು ಕನ್ನಡಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋರ್ನ ಒಂಜಿನ ನಂಬರ್ದ ಪದವು ಕನ್ನಡಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದ ಕರಿನ ಕೂಟದ 2ನೇ ಬಹುಮಾನ ತೀರ್ಪಡೆನ ಎರಡನೇ ಯಜಮಾನರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಅಂಚನೆ ಬಾರಾಡಿ ನತೇಶರ್ ಯುವ ಓಟಗಾರರು ಪದವು ಕನ್ನಡಕದ ಎರಡನೇ ಗಿಡಪುನ ಸಾಧಕ ಓಟಗಾರ. ಈ ವರ್ಷ ನಡೆತನ ಬಹುತೇಕ ಕೂಟೋಲೆಡು ಬಹುಮಾನ ಪಡೆಯಂಚಿನ ಪದವು ಕನ್ನಡಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಇನಿ ದೂಜೆ ಪನ್ಪುನ ಇರುತ್ತ ಮುಖಾಂತರ ಒಂಜಾತ ಅಭಿಮಾನಿಲೇನು ಪಡೆಯುವ ಮುಖಾಂತರ ಕಂಬಳ ದೂಜೆ ಹೆರ್ಮುಂಡೆ ಜೋಡಿ ಹೆರ್ಮುಂಡೆ ಮೋಡೆ ದೂಜೆ ಜೋಡಿಡು ಈ ವರ್ಷದ ದಾಖಲೆದ ಬಹುಮಾನ ಪಡೆಯನಕಲು ಪದವು ಕನ್ನಡಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಒಂಜಿನೇ ಬೊಕ್ಕ 2ನೇ ನಂಬರ್ದ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕೊಂಡೊಟ್ಟು ಬೊಲ್ಲೆ ಪದವು ಮುನ್ನೆ ಎ ಬೊಕ್ಕ ಬಿ ಇರ್ಲೆನ ಒಟ್ಟು ಈ ವರ್ಷದ ಬಹುತೇಕ ಕೂಟೋಲಡು ಪಾಲ್ಪಡೆದು ನಿರಂತರ ಬಹುಮಾನ ಪಡೆಯಿನ ಇರ್ಲನ ಯಜಮಾನರಕಲು ಪದವು ಕನ್ನಡಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಮನೆತನದ ಇರಲು. ಅಲ್ಪ ಮಹಿಳೆಯರಿಗಿಂದ ಕಂಬಳ ತೋರ ವ್ಯವಸ್ಥೆ ಮಲ್ದಂಡು ಅಲ್ಪ ಮಹನೀಯರ ಕುಲ್ದಾರ್ಗೆ ದಯದೀನಿಗಳು ಅಕ್ಲಿಗೆ ಅವಕಾಶ ಮಲ್ತು ಕೊರು ಪಾಲಡ್ಕಕ್ಕೆ ಮಾರು ಜಸನ್ ಸಿಂತಿಯಾ ರೋಡಿಗ ಸೇರ್ನ ಪಾಲಡ್ಕಕ್ಕೆ ಮಾರು ಜಾಸನ್ ಸಿಂತಿಯಾ ರೋಡ್ರಿಗ ಸೇರ್ನ ಬಲ್ಲುದ ಮಲ್ಲ ವಿಭಾಗದಿರ್ಲು ಮುರ್ಕರ್ ಪಲ್ಕೆದ ಪರ್ಬುಲುಲ್ಲಿರ್ ಬಹುಶಃ 6ನೇ ಒಂಜಿ ನೇತೃತ್ವಡು ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನೆ ಜಪ್ಪುಡು ದಿಪ್ಪುಡು ಅತಿ ಪಾಲಡ್ಕಕ್ಕೆ ಮಾರು ಜಸನ್ ಸಿಂತಿಯಾ ರೋಡ್ರಿಗ ಸೇರ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲು ಕರೆಕೆ ಜತಂದಲ್ಲಿ ಕಡಂದಲೆ ಆತಿಥ್ ಶೆಟ್ರು ಉದಯೋನ್ಮುಖ ಓಟಗಾರೆ ಕಮ್ಮಡು ನಿರಂತರ ಬಹುಮಾನಾలు ಪಡೊಂದಿಪ್ಪುನ ಕಡಂದಲೆ ಆತಿಥ್ ಶೆಟ್ರು ಪಾಲಡ್ಕ ಕೇಮಾರು ಜಸನ್ ಸಿಂತಿಯಾ ರೋಡ್ರಿಗ ಸೇರ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನು ಗಿಡಪ್ಪನಾರ್
ರೆಂಜಾಲ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರ್ನ ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರ್ನ ಬಲ್ಲದ ಮಲ್ಲ ವಿಭಾಗದ ಇರಲು ಕರೆಕ್ಟ್ ಜಾತೊಂದುಲ್ಲೇರು ಕೋಲ್ನಾಡು ಪೆರಿಂಜೆ ಪುರುಷೋತ್ತಮ ಪ್ರಮೋದ್ ಕುಮಾರ್ ಮಲ್ಲೇರ್ಲು ಪೆರಿಂಜೆ ವಿಕ್ರಮ್ ಕಟ್ ಬಂದು ಪ್ರಮೋದ್ ಕುಮಾರ್ ಕೋಲ್ನಾಡು ಪೀಲ್ಯಡ್ಕ ಎರ್ಲೆನೆ ಗಿಡಪ್ಪನ ಓಟಗಾರ ಕೋಲ್ನಾಡು ಪೀಲ್ಯಡ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ನ ಬಲ್ಲದ ಮಲ್ಲ ವಿಭಾಗದ ಇರಲು ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನಗಳನ್ನ 5 ಜಾತೆ ಮಾತ್ರ ಕರೆಕಿ ಜತ್ತೀರು 14-15 ಜತೆ ಮುತ್ತ ಬೇತೆ ಬೇತೆ ಕಂಬಳ ಕುಟ್ಟುಡು ಇರ್ಲಿನ ಸಂಖ್ಯೆ ಇತ್ತಂಡು ನಿಕ್ಲು ಉಲ್ಲಾರು ತಡ ಮಲ್ಪಂದೆ ಕರೆಕಿ ಜಪ್ಪರ ತಯಾರಾದ ಬರೋಡು ಕಂಬಳ ಸಮಿತಿದ ಅಧ್ಯಕ್ಷರು ಅಶೋಕ್ ಕುಮಾರ್ ರೈಕುಲು ಕೋಡಿಂಬಾಡಿ ಅಶೋಕ್ ಕುಮಾರ್ ರೈಕುಲು ಒಂಜಿ ಸಂದರ್ಭಡು ಕಂಬಳಗು ತೊಂದರೆ ಇಪ್ಪುನಗ ಅಡಚಣೆ ಇಪ್ಪುನಗ ಕಾನೂನು ಹೋರಾಟೋಡು ಮಂಚು ನಡೀತದೆ ಕಂಬಳ ಕೂಟಗೊಂದು ನ್ಯಾಯ ದೊರಕಿಸಿಕೊಲ್ಪ ವಿಶೇಷವಾದ ಪಾತ್ರ ವಹಿಸಿನಾರು ಇನ್ನು ಉಪ್ಪಿನಂಗಡದ ಕಂಬಳನು ಆಯೋಜನೆ ಮಲ್ತದ್ದು ನಿರಂತರವಾದ ಶಿಸ್ತುಬದ್ಧ ಕಂಬಳ ಆಯೋಜನೆ ಮಲ್ಪನಲ್ಪ ವಿಶೇಷ ಆಸಕ್ತಿಯನ್ನು ವಹಿಸದೆ ಅಂಚನೆ ಉಮೇಶ್ ಶೇಣೇರ್ನ ಮಾರ್ಗದರ್ಶನದ ಒಟ್ಟಿಗೂ ಈ ಕಂಬಳ ಕೂಟನು ಅತ್ಯಂತ ಯಶಸ್ವಿಯಾದ ನಡಪಾದ ಇನ್ನು 36ನೇ ವರ್ಷದ ಕೂಟ ಒಂದು ಪೊರ್ಲುಡು ಪೊರ್ತುಗು ಸರಿಯಾದ ಮುಗಿಪೊಡಿಂಪು ವಿರಾದೇಡು ಮಾತೆರ್ಲ ವ್ಯವಸ್ಥೆಡು ಪ್ರಯತ್ನಡುಲ್ಲ ಬಲದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನಗಳ ವಿನಂತಿ ಮಲ್ತೊಂದನ್ನ ಈ ಕಂಬಳ ಸಮಿತಿದ ವ್ಯವಸ್ಥೆ ದೊಟ್ಟು ನಿಖಲ್ ಮಾತೆರ್ಲ ಸಹಕಾರ ಕೊರಡು ಇರ್ಲೇನೆ ಪೊರ್ತುಗು ಸರಿಯಾದ ಕರೆಕೆ ಜಪ್ಪುಂಡಲ್ಪ ನಿಖಲ್ನ ಪೊರ್ಲುದ ಸಹಕಾರ ಕೊರಡು ವಿನಂತಿ ಮಲ್ತೊಂದುಲ್ಲ ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ ಬಲದ ಮಲ್ಲ ವಿಭಾಗದ ಇರಲು ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕೊಳಕ್ಕೆ 20 ಆನಂದಿರ್ ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತ ಹಿರಿಯ ಸಾಧಕ ಓಟಗಾರರು ಕೊಳಕ್ಕೆ 20 ಆನಂದಿರ್ ಪನಪೀಲ್ ಪ್ರವೀಣ್ ಕೋಟ್ಯಾಂಡ್ರ್ ಬೈಂದೂರು ಮಂಜುನಾಥರ್ 3 ಜನ ಎರ್ಮಾಲ್ದ ಎರ್ಲೆನ ಒಟ್ಟಿಗೂ ಕರೆಕೆ ಜತ್ತದು ಓಟಗಾರರಾದ ಸಹಕಾರ ಗ್ರೂಪ್ ನಲ್ಪ ಇನಿ ಕರೆಕೆ ಜತ್ತಿರು ಮಾಳ ಆನಂದ ನಿಲಯದಾಗಲು ಸುಮಾರು 1.5 ದಶಕೋಡುದಿಂಚಿ ಕಂಬಳ ಕ್ಷೇತ್ರಡು ಬೇತೆ ಬೇತೆ ವಿಭಾಗಡು ಇರ್ಲೇನು ಕಟ್ಟದು ಬಹುಮಾನ ಪಡೆದು ಬರ್ತನಾಗಲೇ ನಿರಂತರ ಬಹುಮಾನ ಪಡೆಯನಂಚಿನ ಮುಂಬೈದ ಉದ್ಯಮಿಲಾದ ಸಹೋದರರು ಇಲ್ಲದ ಮಾತ ಕುಟುಂಬದಕ್ಕಲು ಮನೆತನದಾಗಲು ಒಟ್ಟಿಗೂ ಸೇರಿದು ಕಂಬಳ ಕುಟ್ಟೋಡು ಪಾಲ್ಪಡೊಂದಿಪ್ಪನ ಅಪರೂಪದ ಯಜಮಾನರಕಲು ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಸೆಟ್ನ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕರೆಕೆ ಜತ್ತೀರು ಇರ್ಲೇನು ಸಾಂಕು ನಲ್ಪ ಇರ್ಲೇನು ಕಂಬಳ ಕೊನಪು ನಲ್ಪ ಮಾತೆಲ್ಲ ಕೈ ಜೋಡಿಸದೆ ಕಂಬಳಡು ಪಾಲ್ಪಡೆ ನಕಲು ಕೂಳೂರು ಪಯ್ಯಲು PR ಸೆಟ್ನ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕೂಳೂರು ಪಯ್ಯಲು PR ಸೆಟ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಜಿಲ್ಲಾ ಕಂಬಳ ಸಮಿತಿದ ನಿಕಟಪೂರ್ವ ಪ್ರಧಾನ ಕಾರ್ಯದರ್ಶಿಗಳು ಹಿರಿಯ ತೀರ್ಪುಗಾರದ ಎಪ್ಪನಂಚಿನ ಕಂಗಿನ ಮುಳಿಕಾರು ಕಂಗಿನ ಮನೆ ವಿಜಯಕುಮಾರ್ ಜೈನ್ರು ಈ ಪೊರ್ತುಡು ನಮ್ಮನ ಬತದಿ ಕಂಬಳ ಕುಟ್ಟೋಡು ಉಪ್ಪಿನಂಗಡಿದ 36ನೇ ವರ್ಷದ ಕಂಬಳ ಕುಟ್ಟೋಡು ಪಾಲ್ಪಡೊಂದಿಲ್ಲರು ಗೌರವಿತ ಮುಳಿಕಾರು ಕಂಗಿನ ಮನೆ ವಿಜಯಕುಮಾರ್ ಜೈನ್ರಿನೇ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಉಪ್ಪಿನಂಗಡಿ ಕಂಬಳ ಸಮಿತಿಯ ಪರವಾದ ಆತ್ಮೀಯವಾದ ಈ ಕೂಟಗೂ ಎದ್ಕೊನೊಂದಿಲ್ಲ ಅಣ್ಣ ಬಲ್ಲದ ಮಲ್ಲರನಗಲೆ 5 ನಿಮಿಷದೊಲೆ ನಿಗಲಿ ಕರೆಗೆ ಜತ್ತಾವಡು 4 ಗಂಟೆಲ 55 ನಿಮಿಷ 5 ಗಂಟೆದೊಲೆ ಕರೆಗೆ ಜತ್ತಾವಡು ಬಲ್ಲದ ಮಲ್ಲರ್ಲನಗಲೆ ಕಂಬಳ ಪುರ್ಲುಡಾವಡು ನಿರಂತರ ಪ್ರಯತ್ನ ನಮ್ಮ ಮುರಣಿದ ಸಂದರ್ಶನದಲ್ಲಿ ಅಶೋಕ್ ಕುಮಾರ್ ರೈಕಲ್ ಬಂತಾರೆ 23 ಗಂಟೆ ನಮ್ಮನ ಕಂಬಳ ಮುಗ್ಯೋಡೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ನಮ್ಮ ಪೊಲ್ಲೇರು ಕಂಬಳ ನಮಗೆ ಮಾತೆರೆಗಳ ಪ್ರೀತಿ ಪಾತ್ರಬಾಯಿನ ಕ್ರೀಡಾಕೂಟ ಈ ವರ್ಷ ಕೊರೋನಾದ ಹತ್ರ ತಡಾಂಡಲ್ಲ ಈ ಕಂಬಳ ನಮ್ಮ 23 ಗಂಟೆಡೆ ಎಲ್ಲ ಮುಗೀತು ಕೊರುಡ್ನ ಅಂಡ ನಿಗಲ ಮಾತರ್ನ ಪೊರ್ಲುದ ಸಹಕಾರ ಬಯಸೋಣ 5 ಮಿನಿಟ್ದಲ್ಲ ಬಲ್ಲದ ಮಲ್ಲರ್ನಲ್ಲಿ ಕರೆಗೆ ಜಪ್ಪರ ತಯಾರಾದ ಬರೋಡು 5 ಬೊಕ್ಕ ಬತ್ತರ ನಿಗಲಿಗಳ ಒಂಜೇ ರೂಲ್ಸ್
ಪಂಡದ ಸುಮಾರು ಪೊರ್ತಾನ್ ಮಾತೆ ಇರ್ಲು ಒಂಜಿ ಪುಟ್ಟು ಜತ್ತಂಡ ಆ ಕರ್ರಕ್ಕೆ ಜತ್ತನ್ನ ಪೊರ್ಲು ಬೇತೆ ಒರಿಯೇ ಬರ್ನು ನಮ್ಮ ನಾತಿಗೆ ನಮ್ಮ ಬರ್ನು ಪೊರ್ಲತ್ ಕಂಬಳ ಸಂಘಟಕರಿಗೆ ನಮ್ಮ ಸ್ಫೂರ್ತಿ ಅವಡು ಪಾಲ್ಪಡಬನ ಎರ್ಲೆನಗಳಿಗೆ ಪುರ್ಲುದ ಸ್ಪರ್ಧೆ ತಿಕ್ಕೊಡು ಭಾರಿ ಪುರ್ಲುದ ವ್ಯವಸ್ಥೆ ನಮ್ಮ ಮಂತದ ಯುಗಾದಿದ ಈ ಪುರ್ತುಡು ಪೊಸತನ ನಮ್ಮ ಕೊಣವಡು ಆ ಪೊಸ ಚಿಗಿರಿ ಬರ್ಪಲಿಕನಿ ನಮ್ಮನ ಕಂಬಳಲ್ಲ ಒಂಜಿ ಪೊಸತನ ಕೊಣವಡು ನನ್ನ ಪ್ರಯತ್ನ ಅಶೋಕ್ ಕುಮಾರ್ ರೈಕಲ್ ಅಂಚಿನಿ ಉಮೇಶ್ ಶಣಯ್ಯರ್ ಭಾರಿ ಪ್ರಯತ್ನ ಮಲ್ತಂದ್ರೆ ಅದರ ತಂಡ ಬೇರೆ ಮಂತೋದು ಬಲೆ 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 ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದ ಮಲ್ಲೆರ್ಲು ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಈ ವರ್ಷದ ಪುತ್ತೂರದ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೆಯಿನಾರ್ ಕಂಬಳ ಕುಟುಂಬ ನಿರಂತರ ಪಾಲ್ಪಡೆಪನಾರ್ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಸರಿ ಸುಮಾರು ಒಂದು ದಶಕದ ಒಂದು ಎರಡನೇ ಯಜಮಾನ್ರೆ ಜೂನಿಯರ್ ವಿಭಾಗ ಇರ್ತದೆ ಒಂದು 5 ವರ್ಷದ ಬೊಕ್ಕ ಸೀನಿಯರ್ ವಿಭಾಗ ಬತ್ತದ ಕಂಬಳ ಕುಟ್ಟೋಡು ಪಾಲ್ಪಡೆಬನ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲದ ಮಲ್ಲೆರ್ಲು ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಭಟ್ಕಳ ಶಂಕರ್ ಕಂಬಳ ಕೂಟದ ಹೊಸ ಪರಿಚಯ 23 ವರ್ಷದ ಯುವಕ್ಕೆ ಆಜಿ ವಿಭಾಗಡ್ಲ ಒಂದು ಗಿಡುಪುನಂಚಿನ ಅಪ್ರತಿಮ ಒಂದು ಹೊಸ ಜವಣೆ ಮುನ್ನಡೆದ ಪುತ್ತೂರದ ಕಂಬಳ ಕೂಟ ಬಲ್ಲದ ಮಲ್ಲ ವಿಭಾಗಗಳ 2ನೇ ಬಹುಮಾನದ ತೀರ್ಪಡುತ್ತಾರೆ నేను జమణ పుదరించానా జతేర్ల నుంచి తడాపండు కొంచెం జల్ది మంతోండి ఆ మంగళపాడి రక్షిత్ శెట్టర్లు అచ్చని ನನori ಓಟಗಾರೆ ಹೊಸ ಉದಯೋನ್ಮುಖ ಓಟಗಾರೆ ಅದು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ಲ ಐರ್ಲೆಂಡ್ ಗಿಡಪ್ಪನಾರ್ ಒಂದು ಸಂದರ್ಭ 75ನೇ ಇಸ್ವಿಡ್ ಮಂಗಲ್ಪಾಡಿ ರಾಮಣ್ಣ ಶೆಟ್ಟರ್ ನೆರಲು ಬಜಗೂಳಿದ ಕಂಬಳ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆತಾರೆ ಆ ದಿನತ್ತ ಅತಿ ಎಲ್ಲಿರ್ಲು ಅತಿ ವೇಗಡು ಬಲ್ತದ ಬಹುಮಾನ ಪಡೆಯನೇರ್ಲು ಮಂಗಲ್ಪಾಡಿ ರಾಮಣ್ಣ ಶೆಟ್ಟರ್ನ ಇರ್ಲು ಇಂಥ ದಿನ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಪದೌಕ ನಡಕ ಫ್ರಾನ್ಸಿಸ್ ಪ್ಲೇವಿಡ್ ಸೋಜರ್ನ ಬಲದ ಮಲ್ಲ 1ನೇ ನಂಬರ್ ದರ್ಲು ಪದೌಕ ನಡಕ ಪ್ಲೇವಿಡ್ ಸೋಜರ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ಲು ಈ ವರ್ಷದ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯನೇರ್ಲು ಪದೌಕ ನಡಕ ಪ್ಲೇವಿ ಡಿಸೋಜರ್ನ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದ ಬಲದ ಮಲ್ಲರ್ಲು ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇರು ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಲ್ತನ ವರ್ಷನೇ ನಾವರದಲ್ಲಿ ವಿಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು ಆಯ್ತು ಮಗತಿ ವರ್ಷ ಬಲ್ಲದ ಎಲ್ಲಿ ವಿಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು ಆಯ್ತು ಮಗತಿ ವರ್ಷ ಬಲ್ಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಈ ವರ್ಷ ಕರಿನ ಕಂಬಳದ 1ನೇ ಬಹುಮಾನದ ತೀರ್ಪಡೆಯಿನೇರ್ಲು ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದ ಬಲದ ಮಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇರು ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು ಆ ಎರ್ಲೆನ ಗಿಡತ್ತದ ಬಹುಮಾನ ಪಡೆಪನಂಚಿನ ಓಟಗಾರೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನ ಇಂಚಪದ ಒಂದು 2 ವರ್ಷಡು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಓಟಗಾರೆ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರೇ ಆ ಎರ್ಲೆನ ಗಿಡಪ್ಪನಂಚಿನ ಓಟಗಾರೆ ಅಂಚನಿ ಮಾರ್ನಾಡ್ ರಾಜೇಶರೇ ಕಂಬಳ ಕ್ಷೇತ್ರದ ಗಟ್ಟಿ ಮುಟ್ಟದ ಜವಣೆ ಎರ್ಲಿನ ಗಿಡ ಏಟ ಸ್ವರ ಕೊರಿಯರ್ ನಂಡ ಆ ಎರ್ಲುವರ ಅಡಿ ಬಿಡ್ದು ಪಾರಿ ಅಂದ ಲೆಕ್ಕ ಅಂಚಿನ ತರಬೇತಿನ ಕುರಿತು ಶ್ರೀನಿವಾಸ್ ಗೌಡ್ರನ್ನ ಬೆನ್ನೆಲುಬಾದಿಪ್ಪುನ ಮಾರ್ನಾಡ್ ರಾಜೇಶ್ವರ್ಲ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ ಉಪ್ಪಿನಂಗಡಿ ಪೊಲೀಸ್ ಠಾಣೆದ ಪ್ರೊಬೆಷನರ್ ಸಬ್ ಇನ್ಸ್ಪೆಕ್ಟರ್ ನಮ್ಮ ಪಗಿ ಕಮಲ ಕುಟ್ಟಡ್ ಪಾಲ್ಪಡೆ ಒಂದಿಲ್ಲೇರು ಅವರೆಲ್ಲ ನಿಗಳ ಮಾತನ್ನ ಪರವಾದ ಆತ್ಮೀಯತೆ ಸ್ವಾಗತ ಮಲ್ತಂದಲ್ಲ ಪದೌಕ ನಡಕ ಫ್ರಾನ್ಸಿಸ್ ಪ್ಲೇವಿಡ್ ಸೋಜರ್ನ ಬಲದ ಮಲ್ಲ 2ನೇ ನಂಬರ್ ದರ್ಲು ಪದೌಕ ನಡಕ ಫ್ರಾನ್ಸಿಸ್ ಪ್ಲೇವಿಡ್ ಸೋಜರ್ನ 2ನೇ ನಂಬರ್ದ ಬಲದ ಮಲ್ಲ ಪದೌ ಬಿ ಕಮ್ಮಳ ಪುರ್ಲ ಅವಡೊಂದು ಅಣ್ಣ ಬ್ಯಾಂಡ್ದಾಗ್ಲಿ ಬ್ಯಾಂಡ್ ಉರ್ತಾಟ ಇದ್ದೆ ಪುದರೇರಣ್ಣ ತಿಂಗಳಾಡಿ ಬಾಲಯನ ಪಲ್ಲೆ ಪಲ್ಲೆ ಪುದರ್ ಪಲ್ಲೆ 5 ಮಿನಿಟ್ ಪಲ್ಲೆ ಮೇಲೆ ಪುದರ್ ಪಲ್ಲೆ ಪುದರ್ನಲ್ಲ ನಿಗಂಟು ಬಂತು ಜಾರ ಅವಲ್ಲೇರಾ
ತಿಂಗಳಾಡಿ ಬಾಲಾಯದಾಗಲಿನ ಪನ್ಯಾನುಂಡು ಒಂಜಿ ಕಂಬಳಡೆ ಒರಿಯರಿನ ಪುದಡಿ ಇರುಗಿಡುಪನ ಉಮೇದುಂಡು ನಮ್ಮ ಊರದ ಕಂಬಳಡೆ ನಮ್ಮ ಸ್ನೇಹಿತರನ್ನ ಇರಲಿ ನಮ್ಮ ಗಿಡ ಪುಡು ನನ್ನ ಉಮೇದಾಗಲಿಲ್ಲರೆ ಅಶೋಕ್ ರೈಕಲ್ ಇರುತ್ತೆ ಯಜಮಾನರಿಗೆ ಶಾಲನ ಪಾರ್ದು ಆತ್ಮೀಯತೆ ಆಗಲೇನು ಬರಮಲ್ತೊಂದುಲ್ಲೇರಿ ಕಂಬಳದ ಕೂಟದ ವಿಶೇಷತೆ ಬಂಡವು ಇರುತ್ತೆ ಯಜಮಾನರಿಗೆ ಒಂದು ಶಾಲು ಪಾರ್ದು ಆ ಮುಂಡಾಸದ ಗೌರವ ಮರಕ್ಕೂರು ಭರತ್ ಭವಿತ್ ಸಾಲೆ ಅಂದ್ರೆ ಒಂಟಿಕಟ್ಟೆ ರಿತೇಶ್ ఆయన ಪುದರಿನ ಜನ ಪೆದ ಪನ್ನೆ ನಾಸೀರ್ ಅತ್ತ ఆయన ಫಲ ಎತ್ತ ಬಶೀರ್ ಅಣ್ಣ ತಮ್ಮ ಇರುವಿರ್ಲೆ ಇರು ಗಿಡಪ್ಪನಾಗ ಬೆಳ್ಳಾರೆ ಪನ್ನೆ ಬಶೀರ್ ಆಗಿರ್ಲೇನು ಗಿಡಪ್ಪನಂಚಿನ ಓಟಗಾರೆ ಸರಿ ಸುಮಾರು ಆಧುನಿಕದ ಕಂಬಳ ಪ್ರಾರಂಭ ಆನಾಗ 10 ವರ್ಷ ಈ ಡೊಳ್ಳು ವಾದನ ಮಾತ್ರ ಕೇಂದ್ರ ಕಂಬಳಗೆ ಬಂಡ ಧೂಳು ಆ ಪರ ಊರದ ಆ ಡೊಳ್ಳು ವಾದನದಾಗಿಲ್ಲ ಕೊಳಲು ವಾದನಡೆ ಕಂಬಳ ಆಯೋಜನೆ ಹೊಂದಿತ್ತದೆ ಬಂಟ್ವಾಳ ಮಣಿಹಳ್ಳದ ಕಂಬಳದ ಪ್ರಪ್ರಥಮವಾದ ಈ ಟ್ರಂಪೆಟ್ದ ಬ್ಯಾಂಡ್ ವಾದನ ಪ್ರಾರಂಭ ಮಾಡ್ತದೆ 84ನೇ ಇಸ್ವಿಡೆ ಕರೆಕ್ಟೇನಿ ಆ ಬ್ಯಾಂಡ್ ದಗಲೊಟ್ಟಿಗೂ ಫೈನಲ್ ದೇರು ಜತ್ತದ ನಮ್ಮ ದೂತ ಇನಿ ಪುರ್ಲುದ ಆ ಬ್ಯಾಂಡ್ ವಾದನಕ್ಕೆ ಏನಾರ ನಮಗ್ ತಿಕ್ಕೊಂಡು ಅಣ್ಣ ಬಲೆ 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 ಕೊರಿಯ ಸಮಯ ಮೀರ್ದು ಕರೆಗೆ ಜಪ್ಪರ ಉಣ್ಣುಡ ಬರೋಡ್ ನೀವು ಒಂಜಿ 2 ಗಂಟೆದ ಪುರ್ತುಡು ಇರ್ಲು ಜತ್ತೊಂಡಿತ ಕರೆಕ್ ಅಣ್ಣ ಜತ್ತಿರ್ಲಿ ತಡಮನ್ ಪರಕ್ಕೆ 5 ಗಂಟೆಗೆ ಪುರ್ತಾಂಡಲ ನಮ್ಮ ಬಿಡಾಂದು ಪೈನಾಗ ಚಾನ್ಸ್ ಗಿಡಾರ ಬರೋಡು ಬಲ್ಲದ ಚಾನ್ಸ್ ಬೇರೆಕ ಅಡ್ಡ ಬಲ ಗಣಪದಾಗ ತಯಾರಾದಿ ಪಡು ಅಣ್ಣ ಅಂಚೆನಿ ಬಲ್ಲದ ಮಲ್ಲೆರನಗಲಿ ಚಾನ್ಸ್ ಗಿಡ ಹೊರ ಗೇಟ್ ದಡೆ ಪೋಡ್ ನಿಗಲಿ ಬಲ್ಲದ ಮಲ್ಲೆರನಲ್ಲಿ ಚಾನ್ಸ್ ಗಿಡ ಹೊರ ಗೇಟ್ ದಡೆ ಪೋಡು ಪಾಲಡ್ಕ ಕೇಮಾರು ದಕ್ಕಲ ಬಲದ ಮಲ್ಲೇರ್ಲು ಓಣ ಪಾಲಡ್ಕ ಕೇಮಾರು ಪಾಲಡ್ಕ ಕೇಮಾರು ಜಾಸನ್ ಸಿಂಧಿಯಾ ರಾಡ್ರಿಗಸ್ ಅಲೆ ಪತ್ಲೆ ಅಣ್ಣ ಬಲ್ಲದರ್ಲು ನಂಗೆ 2 ಜೊತೆ ಉಂಟು 2 ಜೊತೆ ಪೋಡು ಬಲೆ ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರನ ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರನ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜೊತೆ ಒಂದಿಲ್ಲ ಮೂಡಬೆದರಿಲಾಡಿ ಸುರೇಶ್ ಶೆಟ್ರ್ ಒಬ್ಬ ವಾಲಿಬಾಲ್ ಕೋಚ್ ಆದ ಒಂದು ವಾಲಿಬಾಲ್ ಗೋಲ್ ಕೀಪರ್ ಆದ ಸ್ವತಃ ವಾಲಿಬಾಲ್ ಫುಟ್ಬಾಲ್ ಪ್ಲೇಯರ್ ಆದ ಫುಟ್ಬಾಲ್ ತರಬೇತುದಾರ ಆದ ಕಮ್ಮಳಡಿ ಎರಗಿಡತ್ತು ಬಹುಮಾನ ಪಡೆದು ವಿದೇಶಕ್ಕೆ ಹೋಗ್ಬೋದು ಫುಟ್ಬಾಲ್ ತರಬೇತಿಗೋದು ಪೀರಾಬತ್ ಕಮ್ಮಳಡಿ ಈ ವರ್ಷ ಬಹುಮಾನ ಪಡೆಯಿನಾರು ಮೂಡಬೆದರಿಲಾಡಿ ಸುರೇಶ್ ಶೆಟ್ರಲ್ಲ ఆయన పుదరించాన జవణన భరత్ ಶರತ್ತ ಸಿರಾಜ್ ಬೋಳಂತೂರು ನಾಡಜದ ಇರ್ಲಿತ್ತ ಭಾರಿ ಬಹುಮಾನ ಪಡೆಯನಾಗಲಿ. ಹಲೋ ಓ ಅಂಚೆನೆ రెండాల మలబెట్టు కృష్ణ గౌడర్న బలద మల్లేర్లు
ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗಡೆರ್ನ ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗಡೆರ್ನ ಬಲದ ಮಲ್ಲೆರ್ಲು. ಅಂಚನೆ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟಕ್ಕೆ ಬತ್ತದ ನಂಚಿನ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಫಲಾಯ್ದಿರಲಿ ನಿಜಮಾನಗಳಿಗೆ ಯುಗಾದಿದ ಶುಭಾಶಯನು ಪಣ್ಣೊಂದು 5:30 ಗಂಟೆದ ಪೊರ್ತುಗು ಕರೆಕಿ ಜಪ್ಪರ ತಯಾರಾದ ಬರೋಡು ವಿನಂತಿ ಮಲ್ತೊಂಡಣ ಒಂಜಿ ಪೊರ್ತು ಇಪ್ಪನಗಡಿ ಕನೆಪ್ಪಲಾಯ್ದ ಆ ನಿಶಾನಿದ ಫೋಟೋಗ್ರಾಫಿಗೆ ಹಲವು ಜನ ಬರ್ತಾರೆ ಫೋಟೋಗ್ರಾಫರ್ಸ್. 5:30 ಗಂಟೆಗೆ 5:30 ಗಂಟೆಗೆ ಸರಿಯಾದ ಅಡ್ಡಫಲಾಯಿ ಬೊಕ್ಕ ಕನೆಪ್ಪಲಾಯ್ದಾಗಲಿ ಕರೆಕಿ ಜಪ್ಪರ ತಯಾರಾದ ಬರೋಡು. ಬಲದ ಮಲ್ಲ ವಿಭಾಗದ 13 ಜೊತೆರ್ಲು ಪುದರ್ ಕುರ್ದು ಕರೆಕ್ ಜತ್ತರಣ ಪುದರ್ಡು ಹೆಚ್ಚು ಕಮ್ಮಿ ಇತ್ತಂದ ಪುದರ್ ಬುಡ್ದು ಬೋದಿತ್ತರದ ಮಲ್ತದ ಬತ್ತ ಸರಿ ಮಲ್ತ ನೋಡು. ಕೋಲಾಡ ಪೀಲಿರ್ಕ ಪುರುಷೋತ್ತಮ ಕೃಷ್ಣಗೌಡರು ಕುಳೂರು ಪಯ್ಯೋಲ್ PR ಶೆಟ್ರ್ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದ ಪಾಲರ್ಕ ಕೇಮಾರು ಜೈಸನ್ ಚಿಂತ್ಯಾರ್ ರಾಡ್ರಿಗಸರ್ನ ರೆಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗಡೆರ್ನ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರನ ರಾಯ್ ಶೀತಲಗರಿ ರೂಪರಾಜ ಶೆಟ್ರನ ಎ ರಾಯ್ ಶೀತಲಗರಿ ರೂಪರಾಜ ಶೆಟ್ರನ ಬಿ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರನ ಎ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರನ ಬಿ ಮರಕ್ಕೂರು ಭರತ್ ಭವಿಷ್ಯಸಾಲಿಯನ್ರನ ಉದ್ಯಾವರಪ್ಪನ್ನೆ ಚರಣ್ ಶರತ್ ಕುಮಾರ್ರನ ನನ್ನ ಒಂತೆ ಪಿರಬೋಲಣ್ಣ ಒಂತೆ ಪಿರಬೋಡು ಅಡೇಗೆ 1 ಮೀಟರ್ ಪಿರಬ ಎಟ್ಟಾಣ ಭಾರಿ ಪಿರಬ ಬಂದ್ಬಿಡ್ತೀನಿ ಭಾರಿ ಪಿರಬೋಂಡ ಮಂಜೆಟ್ಟ ಪುರ್ಲು ತೋಜ್ ನಿಗಿಲ್ನ ಮಂಜೊಟ್ಟು ಇಡ್ತಾನೆ ಉತ್ತೋಡೆ 1 ಮೀಟರ್ ಪಿರೋತ್ಲಾರೆ ಉತ್ತುಂಡ್ಲ 1 ಮೀಟರ್ ಪಿರೋತ್ತಾರೆ ಭಾರಿ ಪಿರ ಬೋಲೆ ಮಂಟ ಓಡಿ ಮುಂದ ಮಂಜೊಟ್ಟೆ ನಿಗಿಲ್ ಬೋಡು ಅಂಚನೆ ಬಲ್ಲುದ ಎಲ್ಲಿರ್ಲಿನ 4 ಸಾಲತ್ತ ಬಲ್ಲುದ ಎಲ್ಲಿರ್ಲಿನ 4 ಸಾಲ್ಗೆ ಬಲ್ಲುದ ಮಲ್ಲಿರ್ಲಿನ ಚಾನ್ಸ್ ತಬಿರಿಕ್ ಅಡ್ಡ ಫಲ ಇದ್ದ ಚಾನ್ಸ್ ತಬಿರಿಕ್ ಬಲ್ಲುದ ಎಲ್ಲಿರನ 4 ಸಾಲ್ ಬಲ್ಲುದ ಎಲ್ಲಿರನ 4 ಸಾಲ್ ತಬಿರಿಕ್ ನಾಯರ್ದ ಮಲ್ಲಿರ್ಲಿನ ಸಾಲ್ ಅಣ್ಣ ನಾಯರ್ದ ಮಲ್ಲಿರ್ಲನಾಗ್ಲಿ ಬಲ್ಲುದ ಎಲ್ಲಿರನ 4 ಸಾಲ್ ತಬಿರಿಕ್ ನಾಯರ್ದ ಮಲ್ಲಿರ್ಲನಾಗ್ಲಿ ಸಾಲ್ಗೆ ತಯಾರಾವಡು. ಹಲೋ ಓ ನಮ್ಮ 35ನೇ ವರ್ಷದ ಕೂಟಗೂ ನಂಗೆ ಮಾತೇಟ್ಲ ಕೈಯ ನೆಲ್ಲ ಅದು ಪುನಾರು ಶ್ರೀಯುತ ಉಮೇಶ್ ಶೆಟ್ರ್ ಧಾರ್ಮಿಕ ಸಾಮಾಜಿಕ ಜನಪದೀಯ ಸಂಸ್ಕೃತಿಗೆ ಒಂದು ಮಾರ್ಗದರ್ಶಕ ಒಂದು ನಂಗೆ ಮಾತ ಪ್ರೀತಿದಾರಿ ಪುನಾರು ಉಮೇಶ್ ಶೆಟ್ರ್ ಅಂಜನೆ ವಿಶ್ವನಾಥ ರೈಕಲು ಸೂರಂಬೈಲು ವಿಶ್ವನಾಥ ರೈಕಲು ನಮ್ಮೊಟ್ಟಿಗೆ ಮಾತ ಕೆಲಸ ಕಾರ್ಯಗಳ ಕಡಮಾಜೆ ವಿಶ್ವನಾಥ ರೈಕಲೆ ಈ ಸಂದರ್ಭಗಳು ದಯಪಂಡ ಒಂಜಿ ಪುಡಿ ಹಿಡಿದು ಅಶೋಕ ರೈಕಲ ಮಿತ್ತ ಪ್ರೀತಿ ನೊಣೊಂಜಿ ಪುಡಿ ಹಿಡಿದು ಕಂಬಳದ ಮಿತ್ತ ಒಂಜಿ ಪ್ರೀತಿ ಈ 2 ಪ್ರೀತಿಲಿ ಒಟ್ಟು ಸೇರಿದ ಒಂಜಿ ಸಂಗಮಾಯಿನ ಕ್ಷಣಟ್ಟು ಸಾಕ್ಷಿಭೂತರಾತೇರೆ ಉಮೇಶ್ ಶೆಟ್ರೇನ ಅಂಚನೆ ವಿಶ್ವನಾಥ್ ರೈಕಲೇನು ಈ ಸಂದರ್ಭಗಳು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಶೋಕ ರೈಕಲ್ ಅಕ್ಲಿಗೆ ಶಾಲದ ಮಾನದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ಓ ವಿಜಯ ಕ್ಯಾರೆಟ್ ಚಾನ್ಸ್ ಎಲ್ಲ ಬಿಡ್ಬೋಲೈತಿ ಬರಡು ಬಲೆ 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 ಚಾನ್ಸ್ ತಗಲಿ ಬಲೆ ಚಾನ್ಸ್ ಸೆನ್ಸಾರ್ ಚಾನ್ಸ್ ಹಾಯ್ ಸೆನ್ಸಾರ್ ಚಾನ್ಸ್ ಅಣ್ಣ ಪತೋಲ್ನಿ ಹಲೋ ಓ ಬಲ್ಲುದ ಮಲ್ಲಿರನ್ ಚಾನ್ಸ್ ಬೆರಿಕ ಕನಪಲ ಅಡ್ಡ ಬಲ ಇದೆಲ್ಲ ಕರೆಕ್ಟ್ ಜಪ್ವಾ ಅಂದು ಅಡ್ಡ ಬಲ ಇದೆ ಚಾನ್ಸ್ ಬೆರಿಕ ಬಲ್ಲುದ ಎಲ್ಲಿರನಾಗ್ಲಿ ಸಾಲ್ಗೆ ತಯಾರಾವಡು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ 2ನೇ ನಂಬರ್ ದಿರಲಿಲ್ಲ ವಿಷ್ಣುಮೂರ್ತಿ ದೇವತ ಬೆಳೀರು ಮೇಗಿನ ಮನೆ ಗಣಪ ಭಂಡಾರೇನ 2ನೇ ನಂಬರ್ ದಿರಲಿಲ್ಲ ಬೆಳವಾಯಿ ಮುರ್ಕತ್ ಪಲ್ಕೆ ವೀಣಾ ಜಾರ್ಜ್ ರಾಡ್ರಿಗಸ್ ಇರಲ್ಲ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗಿರಲ್ಲ ಇನ್ನನೇ ಜಾರು ಹೊಸಮನೆ ಇಶಾನಿ ತ್ರಿಷಿಕಾ ಕುಲಾಲ್ ಇರಲ್ಲ ಕೋಲನಾಡು ಪಿಲ್ಲೆಟ್ಕ ಪುರುಷೋತ್ತಮ ಕೃಷ್ಣಗೌಡ ಇರಲ್ಲ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕ ಇರಲ್ಲ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನ 1ನೇ ನಂಬರ್ ದಿರಲಿಲ್ಲ ಬಲ್ಲುದ ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲೇರ್ಲು ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಲದ ಮಲ್ಲೇರ್ಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಉಪ್ಪಿನಂಗಡಿದ ಕಂಬಳ ಸುರೂತ ಕಂಬಳ ಸಂಕದ
ಪೂರ್ವ ಭಾಗದ ಆದಿತ್ತನು ಪೂರ್ವ ಭಾಗದ ಕಂಬಳನ್ನು ಮತ್ತು ಓರ ಬತ್ತಿತ್ತ ಬೊಕ್ಕ ಪೊಯ್ಯೆ ತಾರುಣ ಒಂದು ಪನ್ನ ಉದ್ದೇಶದ ಹತ್ರ ಸಂಕದ ಪಶ್ಚಿಮ ಭಾಗದ ಸರಿ ಸುಮಾರು ಒಂದು 25 ವರ್ಷ ಆ ಪೊಯ್ಯದ ಕರೆಕ್ಟ್ ಕಂಬಳ ಆಯೋಜನೆ ಮಾಡ್ತದ ಅಣ್ಣ ಬಲೆ ಅದ್ರ ಬೊಕ್ಕ ಗೇಟ್ ತಗಲಿ ಅಶೋಕ್ ರೈಕಲ್ನ ನೇತೃತ್ವದ ಅದು ಕರೆ ಕಟ್ತದೆ ಈ ಊಟೇಲು ಬಳಿ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ 35ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯೊಂದಿಲ್ಲ ಬಲ್ಲುದ ಮಲ್ಲೆರನಗಲಿ ಚಾನ್ಸ್ ಗಿಡರ ತಯಾರಾವಡಣ ಬಲೆ ಬಲೆ ಅಣ್ಣ ಒಂಜಿ ಆ ಮೈಕ್ ಒಂಚೂರು ಮೆಲ್ಲ ಮಲ್ಪೊಡಲ್ ಪೆದ ಆ ಪೆದ ಡ್ರಾ ಡ್ರಾದ ಡ್ರಾ ಡ್ರಾ ಮೈಕ್ ಅಲ್ಪ ಹಾಪ್ ಮಲ್ಪೊಡು ಇಜಿನ ಮೆಲ್ಲ ಮಲ್ಪೊಡವು ಇಜಿನ ಏನು ಪಿರ ತಿರ್ಗಲ್ಲ ಅಂಚಿ ಆ ಮೈಕ್ ಎಂಜು ವಾಲಂಟಿಯರ್ ಪೂತ್ಪಲ್ನೇನ ಆ ಮೈಕ್ ಅಂಚಿರ್ಗಾಡ್ ಬಲೆ ಬಲೆ ಚಾನ್ಸ್ ತಗಲಿ ಹಾಂ ಹಾಂ 13 ಜೊತೆ ಬಲ್ಲುದ ಮಲ್ಲ 16 ಜೊತೆ ಬಲ್ಲುದ ಎಲ್ಯ ಜತ್ತಿ ಇರ್ಲಿ ನಡಗೆ ಸರಿ ಮಂತು ಬುಡುಡು ಗಟ್ಟಿ ಮಂತೊಳ್ಳಿ ಒಂಚೂರು ಜತ್ತಿ ಇರ್ಲು ತಡ ಮನ್ಪಾರಜ್ಜಿ ಅಡೇಗೆ ಸರಿ ಮಂತೊಂಡು ಸರಿ ಮಂತೊಳ್ಳಿ 23 ಜೊತೆ ನಾವಿರದ ಮಲ್ಲಿರಲು 25 ಜೊತೆ ನಾವಿರದ ಎಲ್ಲಿರಲು ಇದು ಮುಟ್ಟ ಸ್ಪರ್ಧೆ ನಿಗಲಿ ಪಾಲ್ಪಡೆ ಒಂದುಲ್ಲಾರೆ 113 ಜೊತೆ ಅಡ್ಡಪಲ ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲ ಒಂಜೆ ನಂಬರ್ ದೇರ್ಲು ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟನ ಒಂಜನೆ ನಂಬರ್ದ ಬಲ್ಲದ ಮಲ್ಲ ರಾಯ್ ಶೀತಲಾಗರಿ ಎ ಕೋಲ್ನಾಡು ಪೀಳಿಯಡ್ಕ ಪುರುಷೋತ್ತಮ ಕೃಷ್ಣ ಗೌಡನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್ ಕೋಲ್ನಾಡು ಪೀಲಿಯಡ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ನ ಜತ್ತಿ ಇರಲ್ಲ ಚಾನ್ಸ್ ಇರಲ್ಲ ವಿಜಯ ಕರೆಕ್ಟ್ ಚಾನ್ಸ್ ತೇರ್ಲು ಸರಿ ವಿಕ್ರಮ ಕರೆಕ್ಟ್ ಜತ್ತಿ ಇರ್ಲು ವೀರಕಂಬ ಶೀನ್ ಶೆಟ್ರು ಆ ಪೊಯ್ಯದ ಕರೆಕ್ಟ್ ಆ ಅಂಬೆದ ಚಪ್ಪರಡು ಕುಲೊಂದು ಕಂಬಳನ್ನು ಸುಧಾರ್ಥ ಕೊಡ್ತಾನಾರ ಅರ್ನ ಸಹೋದರಿ ತಿಮ್ಮಪ್ಪ ಶೆಟ್ರಿ ಎರ್ಲೇನ ಬಿಡೊಂದಿತ್ತೇರು ಶೀನ ಶೆಟ್ರೆ ಮೈ ಕಡಿತೇರು ಶೀನ ಶೆಟ್ರನ ಮಗೆ ಜಯಂತ್ ಶೆಟ್ರಿ ಎರುಗಿಡ ಹೊಂದಿತ್ತೇರು ಅಂತ ಕಂಬಳಗೊಂಜಿ ಅವಿನಾಭಾವ ಸಂಬಂಧ ಐತ್ನಾರ ವೀರಕಂಬ ಶೀನ ಶೆಟ್ರಿ ಈ ಪುರ್ತುಂಡ ಮಡಪ ಈ ಕಂಬಳ ಕುಟ್ಟು ಪಾಲ್ಪಡೆಯೊಂದಿಲ್ಲರೆ ಶ್ರೀಯುತ ಶೀನ ಶೆಟ್ರಿನ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯತೆ ಸ್ವಾಗತ ಮಲ್ತೊಂದು 25 ವರ್ಷಲ ಉಪ್ಪಿನಂಗಡ ಕಂಬಳ ಸುಧಾರ್ಥ ಕೊಡ್ತಾರ ನೀ ಪಜೋಡು ಪಜ್ಜ ಬರೋಡು ಅಜೋಟು ಏರುನ್ಲೆತ್ತ ನೋಡು ಅದೇ ಈ ವರ್ಷದ ಕಂಬಳಲು ಪೂರ ಈ ಮಾರ್ಚ್ ತಿಂಗಳು ಮುಗಿ ಹೊಡಿತಾನೆ ಒಂಜಿ ತಿಂಗಳು ಕಂಬಳ ಆಯ್ನ ಆವಂದೆ ಇತ್ತನೆ ಹಿಡ್ದಾತ್ರ ಮಾತಾ ಕಂಬಳದಾಗೆಲ್ಲ ಹೊಂದಾಣಿಕೆದ ದಿನಾಂಕಲಿನ ತೂದು ಬರ್ಪಿ ವಾರ ವೇಣೂರದ ಕಂಬಳ ಬರ್ಪಣ ಶನಿವಾರದಾನಿ ವೇಣೂರು ಪೇರ್ಮುಡದ ಸೂರ್ಯಚಂದ್ರ ಜೋಡು ಕರೆ ಕಂಬಳ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಕೃಷಿ ಅಧಿಕಾರಿಲ್ಲಂದು ದಾಯ ವಿಶೇಷವಾದ ದಾಯ ಪಣ್ಣೊಂದುಲ್ಲ ಪಂಡ ಈ ಕಂಬಳ ನಡಪುನವು ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪರಮ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರ್ನ ಆಶೀರ್ವಾದಡು ಈ ಜಾಗೆಲ ಧರ್ಮಸ್ಥಳದ ಅಂಚಾದು ಐತೊಟ್ಟಿಗೆ ನಂಕಿದೆ ಬತ್ತದ ಅನೇಕ ಜನ ಬತ್ತದ ಬಿನ್ನರ್ನೊಟ್ಟಿಗೆ ಇನಿ ಬತ್ತನಾರು ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಅಧಿಕಾರಿ 4-5 ತಾಲೂಕಿಗೂ ಕೃಷಿ ಅಧಿಕಾರಿಲ ಒಂದುಲ್ಲ ಕೃಷಿ ಯಂತ್ರ ಧಾರೆಡು ಒಂಜಿ ಕಡಿಮೆ ಖರ್ಚಿಡು ಬೇತೆ ಬೇತೆ ನಮ್ಮದು ಯಂತ್ರದ ಪ್ರಾತ್ಯಕ್ಷಿಣೆ ಮಲ್ಪುನಾಕ್ಲು ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮುಖಾಂತರ ಅನೇಕ ವರ್ಷೋಡು ಜನೋಪಯೋಗಿ ಕೆಲಸ ಕಾರ್ಯ ಆ ಒಂದು ಪ್ರಯತ್ನ ಒಂದಿಲ್ಲ ಉಮೇಶ್ ಪೂಜಾರ್ಲು ಒಂಜಿ ಕೃಷಿ ಅಧಿಕಾರಿಲ ಅದು ರೈತಾಪಿ ಬಂಧುಲಿನ ಈ ಮೋಕೆದ ಕೆಲಸ ಗೆದ್ದ ಕೆಲಸ ಮಲ್ಪೆರೆ ಒಟ್ಟಿಗೆ ಇನಿ ಕಂಬಳಗಲ ಮತ್ತು ನಮ್ಮೊಟ್ಟಿಗೆ ಮುಖ್ಯ ಭಿನ್ನರಾದ ಉಪಸ್ಥಿತರುಳ್ಳೇರು ಅರೆಲ್ಲ ಮೋಕೆದ ಸ್ವಾಗತ ಮಲ್ತೊಂದು ಅಧ್ಯಕ್ಷರು ಅಶೋಕ್ ರೈಕಲ್ ಅವರಿಗೆ ಶಾಲದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ
ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಮಲ್ಲ ಎರಡನೇ ನಂಬರ್ ದೇರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಭುಜನೇ ನಂಬರ್ದ ಬಲ್ಲದ ಮಲ್ಲ ಮಿಜಾರ್ ಎ ಹಲೋ ಓ ಬಲ್ಲುದ ಎಲ್ಲಿರಲಿ ಎತ್ತದ ಬಲ್ಲುದ ಎಲ್ಲಿರಲು ಸಾಲ ಐತಂದ್ರೆ ಉಡೋರಾಗಲಿ ನೆನಪಲ್ಪನು ಸುರೂಕಾದ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ ರಡ್ಡನೇ ನಂಬರ್ ಇರಲಿಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ಗಣಪ ಬಂಡಾರಲ್ಲ ತಾಯಾರವಡಣ್ಣ ಕೋಲ್ನಾಡ್ ಪೀಲ್ಯರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರನ ಬಲದ ಮಲ್ಲ ಚಾಂತರ್ಲು ವಿಜಯ ಕಡ್ಡ ಬರಂದಿಪ್ಪಣ ಕೋಲ್ನಾಡು ಪೀಲ್ಯರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ನ ಕೋಲ್ನಾಡು ಪೀಲ್ಯರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ 13:36 ಅಡಿಗೆ ಸರಿ ಮಂತ ಬಿಡೋಡು ಜತ್ತಿರ್ಲೇನು ಬಲಿ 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 ನಿಕ್ಲಿ ಬಲಿ ಚಾನ್ಸ್ ತಗಲಿ 9/4/2022 ಶನಿವಾರ ಮರಕ್ಕೂರು ಭರತ್ ಭವಿಷ್ಯಾಲಿ ಅಂಡ್ರನ ಬಲದ ಮಲ್ಲ ಮರಕ್ಕೂರು ಭರತ್ ಭವಿಷ್ಯಾಲಿ ಅಂಡ್ರನ ಬಲದ ಮಲ್ಲ ಇರಲು ಮರಕ್ಕೂರು ಭರತ್ ಭವಿಷ್ ಸಾಲಿ ಅಂದ್ರ ಕೂಳೂರು ಪೈಯಲ್ PR ಸೆಟ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಜಯ ಕರೆಕ್ಟ್ ಬರ್ಪಣ ಶನಿವಾರದಲ್ಲಿ ವೇಣೂರು ಪೆರುಂಬುಡದ ಕಂಬಳ 26ನೇ ವರ್ಷದ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳ ದಾದಿ ಹಲೋ ಓ ವಿಜಯ ಕರೆಕ್ಟ್ ಚಾನ್ಸ್ ಇರ್ಲತ್ತೆ ವಿಜಯ ಕರೆಕ್ಟ್ ಚಾನ್ಸ್ ತೇರ್ಲು ಕೂಳೂರು ಪೈಯಲ್ PR ಸೆಟ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಕೂಳೂರು ಪೈಯಲ್ PR ಶೆಟ್ನ ಬಲ ರಾಯಿ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ ವಿಕ್ರಮ ಕಡ್ಡೆ ಬರಂದಿ ಪುನಃ ಜತ್ತೇರ್ಲು ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ರ ಎರಡನೇ ನಂಬರ್ದ ಬಲದ ಮಲ್ಲ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ರನ ಮಿತ್ತು ಬತ್ತಕ್ಕ ಪೆಟ್ಟಿಜ್ಜಿ ಬೈಂದೂರು ಸೈಡ್ದಾಗಲೇ ಹಾಕುವರಣ ಈ ಮಂಗಲ್ಪಾಡಿ ಸೈಡ್ದಾಗ ಅಂಚಾದ ಈ ಹಾಕರ ಬಲ್ಲಿ ಇಲ್ಲಿ ಹೆಚ್ಚಿನ ತರಬೇತಿ ಕೊಡ್ತು ನಿಗ್ಲೆ ಮಂಜೊಟ್ಟಿಗೆ ಮಿತ್ತು ಬತ್ತಕ್ಕೆ ಹಾಕರಜ್ಜಿ ಗಂತಲಿಪ್ಪನಾಗ ಹಾಕರಜ್ಜಿ ಪೆಟ್ಟಿ ಏತ್ ಕಮ್ಮಿ ಮಲ್ತಂದ ಆತ ಕಂಬಳಗಲೇ ಎಡ್ಡೆ ನಿಗಿಲಗಲೇ ಎಡ್ಡೆ ಈ ಸಿಕ್ಕೆತ್ತ ಪುರ್ತು ಕೂಳೂರು ಪೈಯಲ್ PR ಸೆಟ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಜಯ ಕಡ್ಡೆ ಬರಂದಿ ಪುನಃ ಕೂಳೂರು ಪೊಯ್ಯಲು ವೀರಕಂಬ ಜಯನ್ ಶೆಟ್ರ್ ಪುಲ್ಯನ ಬತ್ತದಾರ ಇದೆ ಪುಲ್ಯನ ವರ್ಣಕ್ರಮ ಇಪ್ಪಂದು ಬಯ್ಯದ ಬಲ್ಲುದ ಇರಲು ಬರ್ಣ ಪುರ್ತರು ಬರ್ಪೇರಾರು ವೀರಕಂಬ ಜಯನ್ ಶೆಟ್ರ್ ಒಬ್ಬ ಗಟ್ಟಿ ಮುಟ್ಟದ ಜವಣಿ ಇರ್ಲಿನ ಗಿಡತ್ತದ ಬಹುಮಾನ ಪಡೆಯಿನಾರು ಇನ್ನು ಓಟಗಾರಡ್ ಬೆನ್ ಜಾನ್ಸನ್ ಟೈಪ್ದಾರು ಕಾರ್ಲ್ ಲೂಯಿಸ್ ಎಂಚವ್ಲೇನ ಅದೇ ದಪ್ಪದೆ ಬೆನ್ ಜಾನ್ಸನ್ ಅಂಡ 79 ಆಯಲ ಒಂಜಿ ರೇಸ್ ಮಲ್ತದ ಬಹುಮಾನ ಪಡೆತೇನೆ ವೀರಕಂಬ ಜಯನ್ ಶೆಟ್ರ್ 84/2004 ಮುಟ ಸರಿಸುಮಾರು ಒಂದು 20 ವರ್ಷ ಇರ್ಲಿನ ಗಿಡತ್ತನಾರು ಬಹುಮಾನ ಪಡೆಯಿನಾರು ಈ ಪುರ್ತುಂಡು ನಮ್ಮಡಪ್ಪ ಕಮಲ ಕುಟ್ಟೋಡು ಪಾಲ್ಪಡೆಯೊಂದಿಲ್ಲರೆ ವೀರಕಂಬ ಜಯನ್ ಶೆಟ್ರಿಗೆ ಸಮಸ್ತ ಕಮಲ ಅಭಿಮಾನ ಬರೋದು ಆತ್ಮೀಯತೆಯ ಸ್ವಾಗತ ಅಂತದಲ್ಲ
ಉದ್ಯಾವರ ಪನ್ನೆ ಚರಣ್ ಶರತ್ ಕುಮಾರನ ಬಲದ ಮಲ್ಲೆರ್ಲು ಓಣ ಉದ್ಯಾವರ ಪನ್ನೆ ಚರಣ್ ಶರತ್ ಕುಮಾರನ ಉದ್ಯಾವರ ಪನ್ನೆ ಚರಣ್ ಶರತ್ ಕುಮಾರನ ಉದ್ಯಾವರ ಪನ್ನೆ ಚರಣ್ ಶರತ್ ಕುಮಾರನ್ ಪಾಲಡ್ಕ ಕೇಮಾರು ಜೈಸನ್ ಜಯಂತ್ಯ ರೋಡ್ರಿಗಸ್ ಸೇರ್ನ ಬಲದ ಮಲ್ಲ ಚಾಂತರ್ಲು ವಿಜಯ ಕರೆಟ್ ಪಾಲಡ್ಕ ಕೇಮಾರು ಜೈಸನ್ ಚಿಂತ್ಯ ರೋಡ್ರಿಗಸ್ ಸೇರ್ನಲ್ ಪಾಲಡ್ಕ ಕೇಮಾರು ಜೈಸನ್ ಚಿಂತ್ಯ ರೋಡ್ರಿಗಸ್ ಸೇರ್ನ ಬಲದ ಮಲ್ಲ ಚಾಂತರ್ಲು ವಿಜಯ ಕರೆಟ್ ಸರಿ ವಿಕ್ರಮ ಕರೆಕ್ ಏರ್ ಬರ್ತಾರೆ ವಿಕ್ರಮ ಕರೆಟ್ ಜತ್ತೇರ್ಲು ಒಂಜಿ ಬಾಲ್ದಕ್ಲು ಮಾತ್ರ ನನ್ನ ಚಾನ್ಸ್ ಬರೋಣಕಲು ಬರಡು ಕರಾವಳಿ ಬಾಗಡೆ ಬಲ್ಲುದೇರ್ಲಿನ ಕನಪಲದೇರ್ಲಿನ ಸ್ಪರ್ಧೆ ಇತ್ತಂಡ ಮಲೆನಾಡದ ನಮ್ಮನ ಘಟ್ಟ ಪ್ರದೇಶದ ಅಡ್ಡಫಲ ಇಬ್ಬಕ ನಾವೆರದ ವಿಭಾಗದ ಸ್ಪರ್ಧೆಲಿತ್ತ ಈ 4 ವಿಭಾಗದ ಸ್ಪರ್ಧೆನ ಒಟ್ಟುಗು ಮಲ್ತದೆ ಬಜೆಗೋಳಿಡೆ 1970ನೇ ಇಸ್ವಿದ ಫೆಬ್ರವರಿದ ಸುರೂತ ಆದಿತ್ಯವರ್ಧನೆ ಹೊಸತದೊಂದು ಆಧುನಿಕ ಕಂಬಳದ ಸೃಷ್ಟಿಯಾಣ 71ನೇ ಇಸ್ವಿ ಮುಟ 4 ವಿಭಾಗ ಇತ್ತನ ಕಂಬಳ 79ನೇ ಇಸ್ವಿದ ದಶಮಾನೋತ್ಸವದ ಪುರ್ತುಡು ಜೂನಿಯರ್ ವಿಭಾಗದಿರಲು ಆಜಿ ಪರಡುದು ತೀರ್ಥದಿರಲು ಸೀನಿಯರ್ದಿರ್ಲೇನಟುಗು ಫೈಟ್ ಮಲ್ಪರ ಬಂಗಾನ್ ಪಣದ ತಿರಿಯೊಂದು ಆಜಿ ಪರಡುದು ತೀರ್ಥದಿರ್ಲೆಗೆ ಪ್ರತ್ಯೇಕವಾದ ಸ್ಪರ್ಧೆ ಪ್ರಾರಂಭವಾದ ಇನಿ ಆಜಿ ವಿಭಾಗದ ಸ್ಪರ್ಧೆಲು ಆಯೋಜನೆ ಒಂದಿಲ್ಲ ಆಜಿ ಪರುತ್ತ ಸುರೂತ ವರ್ಷದ ಬಹುಮಾನ ಪಡೆಯಿನಾಗಲಿ ಬಲ್ಲುದೆಯಲ್ಲಿ ವಿಭಾಗದ ಅಡವೆ ಚೀಂಕ್ರಿಗುತ್ತು ರಾಘು ಶೆಟ್ರನ ಬಲ್ಲುದ ಎಲ್ಲಿಯರು ಸೀನಿಯರ್ದ ಇರ್ಲಿಕ್ಕೆ ತಯಾರು ಮಲ್ಪರಲ್ಲ ಒಂದು ಅವಕಾಶ ಅಂಡ್ ಹಲವಾರು ಇರಲು ಜೂನಿಯರ್ ಬಹುಮಾನ ಪಡೆದು ಸೀನಿಯರ್ ಇಲ್ಲ ಅವೇ ವರ್ಷ ಬಹುಮಾನ ಪಡೆತಾನೆ ಇರಲಿಲ್ಲ ಜೂನಿಯರ್ ಆ ವರ್ಷ ಬಹುಮಾನ ಪಡೆದು ಅವೇ ವರ್ಷ ಸೀನಿಯರ್ ಆದ ಸುರೂಕಾದ ಬಹುಮಾನ ಪಡೆಯಿನಾಗಲೇ ಮುಣಕೂರು ಜಯರಾಮ್ ಶೆಟ್ರನೇರ್ಲು ಐದು ಬೊಕ್ಕ ಜೂನಿಯರ್ ಆದ ಸೀನಿಯರ್ ಆದ ಬಹುಮಾನ ಪಡೆಯಿನೇರ್ಲು ಹತ್ತೂರು ಗುಂಡೆಡ್ಕ ಬೋಳ ಶ್ರೀನಿವಾಸ್ ಕಾಮತ್ತೆರ್ನೇರ್ಲು ಐದು ಬೊಕ್ಕದ ಬಹುಮಾನ ಪಡೆಯಿನೇರ್ಲು ನಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನೇರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಪತ್ಯರ ಪತ್ಯರ್ ಪತ್ಯರ್ ಎಲ್ಲಿಯ ದಂಡ ಇತ್ತದು ಎಲ್ಲಿಯ ದಂಡದ ಕಂಬಳಲ್ಲಿ ಎಲ್ಪನೇ ಇಸ್ವಿಡ್ ದುಂಬದ ಕಂಬಳ ಪೂರ ಎತ್ತು ಬಂಡ ಒಂದು ಎಡಮ ಇಂಚಿದ ದಂಡ ಕೆಲವೆರ್ಲಿನ ಕ್ರಮ ಇತ್ತು ಅವನಿ ಚೂರು ಅಂಚಿ ತಿರ್ಗದ ಬಂಡ ಈ ಕರೆದ ಆ ಕರೆಕಲಾಗಿದೆ ಆ ಕರೆತ್ತೇರ್ಲಿನ ಅಡ್ಡ ಬಲ್ತದ ಬಹುಮಾನ ಪಡೆ ಒಂದಿತ್ತೇರು ಕ್ರಮೇಣ ದಾನ ಬಂಡ ಟ್ರ್ಯಾಕ್ ಫೌಲ್ ಅಂಡ ಎರುಕಿಜ್ಜಿ ಹಲೋ ವಾ ಕರೆಕ್ಟ್ ಬೋಡ ಆ ಕರೆಕ್ಟೇ ಪಾರಡು ಹಲೋ ಓ ವಿಜಯ ಕರೆಕ್ಟ್ ಚಾಂಚರ್ ಬಿಡ್ಪಾವಲ್ಯತಿ ಓ ಬಿಡ್ಪಲ್ಲಿ ಸೆನ್ಸಾರ್ ಸರಿ ಉಂಡತಿ ಅಣ್ಣ ಆ ಸೆನ್ಸಾರ್ ಒಂದು ಮಿನಿಟ್ ವಿಕ್ರಮ ಕರೆ ಬಿಡ್ಜಿ ವಿಜಯ ಕರೆಕ್ಟ್ ಬಿಡ್ಲೆ ವಿಜಯ ಕರೆಕ್ಟ್ ಸರಿ ವಿಕ್ರಮ ಕರೆಕ್ಟ್ ಜತ್ತಿ ಇರಲವು ಸರಿ ಐದು ಬೊಕ್ಕ ಈ ದಂಡ ಎತ್ತರ ಬತ್ತಲು ಒಂಜರಡಿ ಒಂಜೇ ಮುಕ್ಕಾಲು ಅಡಿ ಮುಟ್ಟದ ಎತ್ತರದ ದಂಡೆಲ್ ತಿಕ್ಕ್ಯ ಒಂಜರ ಅಡಿತ ದಂಡೆಡು ರಡ್ಡಿ ಇರುತ್ತ ಬಕ್ಕಾರ್ ತೂವರ ತಿಕ್ಕೊಂಡು ನಿಮಗೆ ಜಲ್ದಿ ಬಂತಲ್ಲ ಚೂರು ಓ ದಾಲಿ ದಾಲಿ ಕಂಬಳದ ರುಚಿ ಪುನಲ್ಪ ಇರುತ್ತ ಬಕ್ಕಾರ್ ನಂಗೆ ತೂವರ ತಿಕ್ಕೊಡು ವಾ ಎರು ಎಂಚ ಬಕ್ಕಾರ್ಡ್ ಪಾರಣ ತೂವರ ತಿಕ್ಕೊಡು ಅವು ತುಂಡನಿ ಆ ಕಂಬಳದ ರುಚಿ ಎತ್ತರದ ದಂಡ ಆಯ್ ಕೂಡ್ಲಿಗೆ ಇರುತ್ತ ಬಿರಿ ಮಾತ್ರ ತೋಜಿ ನಂಗೆ ಇರು ಪಾಲರ್ಕ ಕೇಮಾರು ಜೈಸನ್ ಚಿಂತ್ಯ ರೋಡ್ರಿಗಸ್ ಸೇರ್ನ ಬಲದ ಮಲ್ಲ ಚಾಂತರ್ಲು ಪಾಲರ್ಕ ಖೇಮಾರ್ ಜೈಸನ್ ಚಿಂತ್ಯ ರಾಡ್ರಿಗಸ್ ಸರ್ನೇರ್ಲು 12:50 ದಾಯಿ ಬಲೆ ಗಂತ ಬಲೆ ಅಣ್ಣ ಏರ್ಲ ಉಲೆ ಆಕಾರಜ್ಜಿ ಗೇಟ್ ಉಲೈ ಏರ್ಲ ಆಕಾರಜ್ಜಿ ದ್ಯಾಗ್ ಕರೆಕ್ಟ್ ಬತ್ತಿಬೇಕು ಓಲ್ಲ ಹಾಕರ್ನೇಜ್ಜಿ ಗಿಡಪುನಾಗ ಒಂಜಿ ಬೆತ್ತ ಬೋಡು ವಿಶೇಷ ಬೋಧನೆಗಳಿಗೆ ಬೆತ್ತ ಕೊಡ್ತಾನಣ್ಣ ಗಿಡನಾಗ ಬೆತ್ತ ಇಜ್ಜಿಂದ ಎರ್ಲು ಇತ್ತ ದಂಡ ಕಡಪನಾಡು ಏರು ಪಿರ ತಿರ್ಗಂಡ ಏನು ಕಂಟ್ರೋಲ್ ಮಲ್ಪನವಾಡು ನೆಕ್ ಮಾತ್ರ ನಿಗ್ಲಿ ಅವಕಾಶ ಕೊಡ್ತಾನೆ ಮಂಜೊಟ್ಟಿಗೆ ಬತ್ತೆಕ್ಕ ಗಂತದಲ್ಪ ಅವೇ ನಮ್ಮನದ ಬೆತ್ತ ಪ್ರಯೋಗ ಇಜ್ಜಿ ಒಂಜಿ ವರ್ಷ ಕಂಬಳನೇ ಆಯೋಜನೆ ಆತೇಜಿ ಆ ದಿನಟ್ರಿಗೆ ಎಂಚಾಂಡಲ್ಲ ಅವ್ ನಂಗೆ ಒಂಜಿ ಕಂಬಳ ಆಡು ಬೆತ್ತ ಬಿಡ್ಚಿ ಬಲ್ಲುಡು ಹಾಕಿದ್ರ ಗಿಡ ಅನ್ನಲ್ಲ ಮಲ್ಲ ಹೆಜ್ಜೆ ನಮಕ್ಕ ಕಂಬಳ ಬೋಡುಂದ ಆತನ ನಮ್ಮ ಜಿಲ್ಲೆದ ಮಾತ ಜನಕಲ್ ಒಟ್ಟುಗಾದ ಈ ಮಣ್ಣದ ಈ ಪುಣ್ಯದ ಈ ಕೆಸರದ ಕಂಬಳ ಒರಿಯೋಡು ಪಣದು ಮಾತ ಒಟ್ಟುಗಾದ ಪ್ರಯತ್ನ ಮಲ್ತದು ನಮ್ಮ ಎರೇನು ಮಾತ ಓಟು ಕೊರ್ದು ಗೆಂದದನ ಮಾತ ಜನಪ್ರತಿನಿಧಿಗಳು ಒಂಜಿ ಮನಸ್ಸು ಮಂತದು ವಿಧೇಯಕ ಮಂಡನೆ ಮಲ್ತದು ನಮಕ್ ಕಂಬಳ ಆಯೋಜನೆಗೆ ಅನುಮತಿ ತಿಕ್ಕದನು
ಇನಿ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಬಲದಮಲ್ಲ ಒಂಜ ನಂಬರ್ದ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್ ಬರಡ್ ಅನುಮತಿ ದಿಕ್ಕದ ನಿರಂತರ ಕಂಬಳಲು ಆಯುಷ್ಯನ ಒಂದುಲ್ಲ ಅಂಡಲ ನಮ್ಮ ಶಿಸ್ತನೆ ಬುಡ್ರ ಬಲ್ಲಿ ಗೆಲುವು ತಿಕ್ಕುಡು ನನ್ನ ಪ್ರಯತ್ನ ಬೋಡು ಅಂಡ ಅಡ್ಡಫಲ ಇದಿರ್ಲು ಕರೆಕ್ ಜತ್ತದ ಚಾನ್ಸ್ ಆಗಿನ ಬಿರಿಕ ಬಲ್ಲುದ ಇಲ್ಲಿರನ ಸಾಲ ಬಲ್ಲುದ ಇಲ್ಲಿರ 4 ಸಾಲದ ಬಿರಿಕೆ ನಾಯರ್ದ ಮಲ್ಲಿರ್ಲೇನ ಸಾಲ ದಯಮಲ್ತದ ಇರ್ಲೇನಾಗಲಿ ಗಮನಿಸವಡಣ ಒಂಜೇ ಮಿನಿಟ್ ತಡಮಲ್ಪಂದೆ ಅಲ್ಲೆತ್ತನ ಪಗನಿಗ್ಲಿ ಕರೆಕ್ ಬರೋಡು ಬತ್ತಟ ನಿಗ್ಲಿ ಶಿಸ್ತದ ವಿದ್ಯಾರ್ಥಿಲು ಒಂದು ಲೆಕ್ಕ ಪ್ರತಿ ಒಂಜಿ ಶಿಕ್ಷಕೆಲ ಒಂಜಿ ದಿನ ಸ್ಟೂಡೆಂಟ್ ಆದಿಪ್ಪೆ ಆ ವಿದ್ಯಾರ್ಥಿ ಆದೇ ಶಿಕ್ಷಕ ಅವನು ಬುಂಡ ಶಿಕ್ಷಕ ಆದ ವಿದ್ಯಾರ್ಥಿ ಅವರ ಅಪ್ಸಿ ಅಂಚ ತಡಮನ್ ಪೊರ್ಚಿ ಸರಿ ಒಂಜಿ ಬರ್ಪುನ ಅಂಜ ಶಿಸ್ತನ ಅಳವಡಿಸವಡು ನಿಗ್ಲು ಮಾರ್ಗದರ್ಶಕರು ಇರ್ಲೇನ ಶಿಕ್ಷಕರು ಇರ್ಲಿಗೆ ಮಾತ್ರ ಬುದ್ಧಿ ಕಲ್ಪವನಾಗ್ಲಿ ಅಂಡಲ ಕಂಬಳದ ಕರೆಕ್ ಬರ್ನ ವಿದ್ಯಾರ್ಥಿಲಾದ ಲೆತ್ತನ ಪುರ್ತುಡು ಬರ್ಪುನಂಚಿನ ಗುಣ ಬುಳೆಪವನುಡು ಅವಾಗ ಮಾತ್ರ ಈ ಕಂಬಳ ತೂಪುನಗ್ಲಿಗೆ ಕಂಬಳ ಮಲ್ಪುನಗ್ಲಿಗೆ ಮಾತೆರಿಗಿಲ ಪೊರ್ಲು ಅಣ್ಣ ದಾದೆ ಎಂಚಿನ ಏರ್ಲ ಆಕಾರಜ್ಜಿ ಮೂಲು ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದಮಲ್ಲ 2ನೇ ನಂಬರ್ದ ಜತ್ತೇರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದಮಲ್ಲ 2ನೇ ನಂಬರ್ದ ಮಿಜಾರು ಬಿ ಬಿ ಬಲೆ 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 ವಿಕ್ರಮ ಕರೆಕ ಬಲೆ ಪತ್ತಿ ಪತ್ತಿ ವಿಕ್ರಮ ಕರೆಕ ಬಲೆ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಬಲದಮಲ್ಲ 1ನೇ ನಂಬರ್ದ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ ಬಲದಮಲ್ಲ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಡ್ತಾ ಇರೋಲ್ಲ ಅದೇ ಅಂದ ವಿಕ್ರಮ ಕರೆಕ್ ಏರ್ ಬತ್ತೇರು ಪ್ರಕಾಶ್ ವಿಕ್ರಮ ಕರೆಕ್ ಬತ್ತೀಜಿರ್ ಅಣ್ಣ ದಾದೆ ಎಂದೇ ಜತ್ತಿರ್ಲು ಬತ್ತಾಂಡೆ ಪೂರ ಪ್ರಕಾಶ್ ಹಲೋ ಓ ಜತ್ತಿರ್ಲು ಬತ್ತದಾಂಡ ಜತ್ತಿರ್ಲು ಪೂರ ಬತ್ತಂಡ ಜತ್ತಿರ್ಲ ಆತಂಡು ಹಾ ಬಲದ ಮಲ್ಲಿನ ಚಾನ್ಸ್ ಬೇರಿಕೆ ಅಡ್ಡಪಲ ಬೇಕು ಕನಪಲದಿಲ್ಲ ಯಜಮಾನಗಲ್ ದಯದಿದು ಕರೆಕ್ ಜಪರ ಕಟ್ಟದ ಇರೋದು ಬರೋಡನ್ನ ಆಜನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರೆ ಕಂಬಳು ಕಟ್ಟಡು ಕೂಟಾಡಿ ಇದು ಮುಟ್ಟ 113 ಜೊತೆ ಏರ್ಲು ಈ ಕೂಟೋಡು ಪಾಲ್ಪಡೆ ಒಂದಲ್ಲ ಅಡ್ಡಪಲ ಬೇಕು ಕನಪಲ ಇದೆರ್ಲು ನನ್ನ ಜಪ್ಪಡು ಕರೆಡ್ ತಯಾರೊಂದಲ್ಲಿ ಮಿಜಾರ್ ಪ್ರಸಾದ್ ಬಲದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ತೇರ್ಲು ಹಲೋ ಓ ವಿಕ್ರಮ ಕಡೆ ಬಿಟ್ಪಾಲೈತಿ ಚಾನ್ಸ್ ಬಿಡ್ಪಾಲೆ ಹಾ ಏರ್ ಮಾಡದ ಮಾಲ ಆನಂದಲಯ ಶೇಖರ ಶೆಟ್ಟನ ಬಲದಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಟ್ ಮಾಳ ಆನಂದಲಯ ಶೇಖರ್ ಶೆಟ್ಟರ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಟ್ ತಯಾರೊಂದಲೇರಿ ವಿಜಯ ಕರೆಟ್ ಉಳ್ಳೇರಿ ಪದವು ಕರ್ನಾಟಕ ತಗ್ಲಿ ಪದವು ಕರ್ನಾಟಕ ಪ್ಲೇವಿ
ನಂಬರ್ ತೆರಲು ಕನ್ನಡಕ ಪ್ಲೇ ವೀಡಿಯೋ ಸೋತರ ಬಲ್ಲ ಬಲ್ಲ ಒಂದಿನ ಮರದ ಪದವು ಪದವು ಎ 12.06 12.06. ಭಾಳ ಆನಂದ ನಿಲಯದಗಲು ವಿಕ್ರಮ ಕರೀತಾರೆ ಒಂದುಲೇರು ರೆಂಜಾಳ ಮಲಬೆಟ್ಟು ಕೃಷ್ಣ ಹೆಗ್ಡೇರಿನ ಬಲದಮಲ್ಲ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್. ರೆಂಜಾಳ ಮಲಬೆಟ್ಟು ಕೃಷ್ಣ ಹೆಗ್ಡೇರ್ನ ಪ್ರಕಾಶರೇ ಓ ಪುದರ್ ಸರಿಯ ಕೇನೋನ್ಯಾಗಲ್ಲ ಅಂದಂದು ಸರಿಗೇನಾ ಅಂದಂದು ಎಂಕಲ್ ಒಂಚೂರು ಪಾತ್ರ ಉಂಡಲ್ಲ ವಕೀಲ ಇರಲ್ಲ ಹಾ ಕತ್ತುನಗಂದು ಸರಿ ಸರಿಗೇನಾ ಸರ್ ರೆಂಜಾಳ ಮಲಬೆಟ್ಟು ಕೃಷ್ಣ ಹೆಗ್ಡೇರ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರಿಟುಲ್ಲ ಮಾಳ ಆನಂದನಿಲಯ ಶೇಖರ್ ಶೆಟ್ನ ಇರಲು ವಿಕ್ರಮ ಕರಿತಾರ ಒಂದುಲ್ಲ ಇರೇ ಮುಟ್ಟ ಅವನತೇವು ಒಂತೆ ಮುಟ್ಟನೆ ಮನಲ್ಲಿ ಒಂಚೂರು ಡೌಟ್ ಇತ್ತು ಪುದರಡತ ಅಂದಪ್ಪ ಬೊಕ್ಕತುನಾಗ ಏನಾಡ್ಲ ಮುಟ್ಟದಾರ ಉಲ್ಲೇರಿ ಏನಾರಪ್ಪ ಪ್ರಕಾಶರೇ ಓ ಬೊಕ್ಕತುನಾಗ ಈರ್ನ ಬರಿಟಿ ಏನಾಡ್ಲ ಮುಟ್ಟದ ಅಂದಂದು ಅಣ್ಣ ಅಣ್ಣ ಕಂಬಳ ಸಮಿತಿದಾಗ 4 ಜನ ಇದೆ ಬರೋಡು ಗ್ರಂಥದವಳೆ ಬಲೆ 4 ಜನ ಮಾಲಾ ಆನಂದ ಶೇಖರ ಶೆಟ್ಟನ ಬಲದಮಲ್ಲ ಚಾಂತರ್ಲಿ ವಿಕ್ರಮ ಕರೆಕ್ಟ್. ರೆಂಜಾಳ ಮಲಬೆಟ್ಟು ಕೃಷ್ಣ ಹೆಗ್ಡೇರ್ನಿರ್ಲು ವಿಜಯ ಕರೆಕ್ಟ್. ಅಣ್ಣ ಕನಪಲ ಅಡ್ಡಪಲದಲ್ಲಿ ಯಜಮಾನರಾಗಲೇ ಬಲದ ಮಲ್ಲಲ್ಲಿ ಚಾನ್ಸ್ ಬರೀಕ ಅಡ್ಡಪಲ ಕನಪಲದಲ್ಲಿ ಯಜಮಾನರಾಗಲೇ ಕರೆಕ್ಕೆ ಜಪ್ಪರ ಕಟ್ತಾ ಇರೋದು ಪಡಣ 5:30 ಗಂಟೆದ ಪೊರ್ತು ಕೊರ್ತ 5:30 ಆಂಡ್ ಬಲ್ಲದ ಮಲ್ಲಲಿನ ಚಾನ್ಸ್ ಬೆರೀಕ ಅಡ್ಡಪಲ ಕನಪಲದೇರು ಆಯ್ತಾ ಬೇರೆಕ ಬಲ್ಲದ ಎಲ್ಲ ಸಾಲತೆ ಅಂದ್ ಎಡ್ಮ ಜತೆ ಇರ್ಲಿಗ 4 ಸಾಲ್ ಬಲ್ಲದ ಎಲ್ಲೆಲ್ಲ ಯಜಮಾನಾಗಲ್ ಗಮನಿಸೋಡು ಕನಪಲೈ ಬೊಕ್ಕ ಅಡ್ಡಪಲ ಇದಿರ್ಲಿನ ಚಾನ್ಸ್ ಇದೆ ಬೆರಿಕ್ ಬಲ್ಲದ ಎಲ್ಲೆಲ್ಲ ಸಾಲ್ ಉಪ್ಪಿನಂಗಡಿದ ಬಾರಿ ಪುಗರ್ತೆದ ಸಾತಿ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ದ ಮಾಲಕೆರೆ ನಂಗೆ ಮಾತರಿಗಲ ಒಂಜಿ ಬೋಡಿತ್ತಿನಾರ ಆದುಪ್ಪುನ ಶ್ರೀಯುತ ಕೃಷ್ಣ ಹೆಗ್ಡೇರ್ನ ಬಲದ ಮಲ್ಲ ಚಾಂತರ್ಲು ವಿಜಯ ಕಡೆ ಬಂದಿಪ್ಪುನ ರೆಂಜಾಣ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರ್ನ ಬಲದ ಮಲ್ಲ ರೆಂಜಾಣ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರ್ನ 13.04 ಶ್ರೀಯುತ ಸಂಜೀವ ಪೂಜಾರ್ಲೇನೆ ಇನ್ನಿತ ನಮ್ಮ 35ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಅಶೋಕ್ ಕುಮಾರ್ ರೈಕಲ್ ಎಂಕಲ್ನ ಕಂಬಳದ ಸಾರಥ್ಯನ ವಹಿಸೊನ್ನಾರು ಅರೆ ಅಶೋಕ್ ರೈಕಲ್ ಅರೆಗೆ ಶಾಲ್ದ ಮಾನಾದಿಗೆ ಮಲ್ತು ಸಂಜೆ ಪೂಜಾರ್ಲೇನೆ ಮೋಕೆಡೆ ಎತ್ಕೊನೋಡು ಅಂಚನೆ ಹುಸೈನ್
KBK ಕೋಡಿಂಬಾಡಿ ಹುಸೇನ್ ಇಚ್ಚ ಮಾತೆರೆಗೆಲ ಬೋಣಿತ್ತ ರಾವೊಂದು ಆಟ ನಾಟಕ ಇಂಚಿನ ಜನಪದೀಯ ಸಂಸ್ಕೃತಿ ಮಾತೆಟ್ಲ ಇತ್ತೊಂದು ಅನಿದಿನಿ ಮುಟ್ಟ ಒಂಜಿ ಆತ ಜನಬಲಗಳನ್ನು ಪ್ರೀತಿ ಮಲ್ತೊಂದು ಇತ್ತಿನಾರು ಹುಸೇನ್ರು ಅರ್ಲ ನಮ್ಮ ಕಂಬಳ ಕೂಟದ ಮುಖ್ಯ ಬಿನ್ನಿರಾದ ಇಂಥ ಕೂಟೋಡು ಉಪಸ್ಥಿತರುಳ್ಳೇರು ಅರೆಲ್ಲ ಮೋಕೆಡು ಕೂಟೋಗು ಸ್ವಾಗತ ಮಲ್ತೊಂದುಲ್ಲ ಒಂದು ಪುರ್ತಾಯ್ಜ ಪ್ರಕಾಶರೇ ಒಂಚೂರು ಪೊರ್ತಾಂಡು ಅಂದೆ ಚಾಂಚರ್ಲ ಒಂಚೂರು ಜಲ್ದಿ ಮಂತ್ರ ನಿಗ್ಲು ಅಂದೆ ವಿಜಯಕರಕ್ಕೆ ಎಲ್ಲ ಬರುಜಾರ ವಿಜಯಕರಕ್ಕೆ ಬತ್ತೇರು ರಾಯ್ ಶೀತಲ ನನ್ನ ಬಲೆ ಎನ್ನಿಕಲ್ ಬಲೆ ತುಗ ರಾಯ್ ದಕ್ಲ ಬಲೆ ಬರ್ತಾರೆ ಮಾಲ ಆನಂದ ನಿಲಯ ಶೇಖರ ಶೆಟ್ನ ಬಲದ ಮಲ್ಲ ಚಾಂಚರ್ಲು ವಿಕ್ರಮ ಕಡೆ ಬರ್ನಿಪ್ಪಣ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಬಲದ ಮಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ನ 12.79 12.79 ಪದವು ಕಾನಕ ಪ್ಲೇವಿಟಿ ಸೋಜನ ಬಲದ ಮಲ್ಲ ರೆಡ್ಡ ನಂಬರ್ದ ಚಾಂಚರ್ಲು ವಿಕ್ರಮ ಕರೆಕ್ಟ್ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲ 1 ನಂಬರ್ದ ಚಾಂಚರ್ಲು ವಿಜಯ ಕರೆಕ್ಟ್ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಬಲದ ಮಲ್ಲ 1 ನಂಬರ್ದೆಲ್ಲೂ ವಿಜಯ ಕರೆಕ್ಟ್ ತಾರ ಒಂದಲ್ಲ ಪದವು ಕಾನಕ ಫ್ಲೇವಿಟಿ ಸೋಜನ ಬಲದ ಮಲ್ಲ 2 ನಂಬರ್ದೆಲ್ಲೂ ವಿಕ್ರಮ ಕರೆಕ್ಟ್ ತಾರ ಒಂದಲ್ಲ ಕನಪಲ್ಲ ಇದಾಗಲೇ ಬೈದೇರೆ ಪ್ರಕಾಶರೇ ಚಾಂಚ್ ತಕ್ಲಿರುತ್ತೆ ಅಂದ ಬಲ್ಲದ ಮಲ್ಲ ಚಾಂಚ ಬೇರೆ ತಯಾರಾದ ಬರೋಡು ಬಂತ ಅಂದ ಐತೊಟ್ಟು ಕೊಂಚ ಸಮಯ ನಾಳೆ ಪಾಲ್ ದಾಖಲೆಗೆ ಚಾನ್ಸ್ ಬಾಕಿ ಉಂಡು ಆರ್.ಕೆ. ಮೋನಪ್ಪೇರು ಆರ್.ಕೆ. ಮೋನಪ್ಪೇರವರು ಈ ತಾರೀಕು ಬರೋಡನ್ನ ಪದವು ಕಾನಡಕ ಪ್ಲೇವಿಟಿ ಸೋಜನ ಬಲದ ಮಲ್ಲ 2 ನಂಬರ್ದ ಚಾಂಚರ್ಲು ಪದವು ಕಾನಡಕ ಪ್ಲೇವಿಟಿ ಸೋಜನ ಬಲದ ಮಲ್ಲ 2 ನಂಬರ್ದ ವಿಕ್ರಮ ಕರೆಕ್ಟ್ ಬರಂದಿಪ್ಪನ ಪದವು ಕಾನಡಕ ಬಿ 12.57 12.57 ಪತಲ್ ಅಯ್ಯ ಆ ತಾಂಡ ಹಲೋ ನಾವೇದು ಎಲ್ಲಿಯೂ ಕೂಡ 25 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದಿದ್ದೇವೆ 33 ಜೊತೆಯಲ್ಲೂ ಕೂಟೋಡೋರಿದ್ದಾರೆ ನಾವೇದು ಎಲ್ಲಿಯೂ ಭಾಗದಲ್ಲಿ 2ನೇ ಸುತ್ತದ ಸ್ಪರ್ಧೆ ಹಲೋ ವಿಕ್ರಮ ಕರೆಕ್ಟ್ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಬಲದ ಮಲ್ಲ 2 ನಂಬರ್ದ ಚಾಂಚರ್ಲು ವಿಜಯ ಕರೆಕ್ಟ್ ಕೂಳೂರು ಪೈಯಲ್ PR ಶೆಟ್ನ ಬಲದ ಮಲ್ಲ ಚಾಂಚರ್ಲು ಕೂಳೂರು ಪೈಯಲ್ದಾಗಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ರಾಯ್ ಶೀತಲದಾಗಲಿ
ನಾವೆರ್ದೆಲ್ಲಿ ವಿಭಾಗದ ಎರಲಿನ 2ನೇ ಸುತ್ತದ ಸಾಲು ಎಂಚ ಒಂಜಿ ಜತೆ ಇರ್ಲಿ ಗೊತ್ತೆ 32 ಜತೆ ಇರ್ಲಿ 14 ಸಾಲು ಒತ್ತೆ ಏರೆಗೆ ಬೆಳ್ಳಾರೆ ಕುಂಟಿಪೋಣಿ ಗುತ್ತು ಸುರೇಶ್ ಶೆಟ್ರ್ ಒಂಜಿ ನಂಬರ್ದಲ್ಲಿ ಸಾಲು ಎಂಚ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರಗಳ ಉಜ್ಜಿರೆ ಕುಂಟಿನಿ ಇಫಾಜ್ ಸಾಹಿಬರ 2ನೇ ನಂಬರ್ದಲ್ಲಿ ಒಸ್ಮಾರ್ ಸುರೇಶ್ ರತ್ನ ಸದಾಶಿವ ಶೆಟ್ರಗಳ ಬೆಳವಾಯಿ ಪೆರಡು ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ರ ಒಂಜಿ ನಂಬರ್ದಲ್ಲಿ ಮಗರು ಗುತ್ತು ರಿಷಿ ಶೆಟ್ರ ಒಂಜಿ ನಂಬರ್ದಾರಿಗಳ ಕಲಾಯ ಗುತ್ತು ಯಶಸ್ ಪ್ರಶಾಂತ್ ಜಾರಪ್ಪ ಪೂಜಾರಿಗಳ ನಕ್ರೆ ಮಹೋದ ನಿವಾಸ ಈಶಾನಿ ದಯಾನಂದ್ ಭಂಡಾರಿಗಳ ಕಣಿಯೂರು ಕೋಡಿಯಾಲಿ ಇಬ್ರಾಹಿಂ ಸಾಹೇಬರಿಗಳ ಕಡಂದಲೆ ಮುಡಬೇಟು ವಿಶ್ವನಾಥ ನಿವಾಸ ಕಾಳು ಪಾಂಡಾರ ಒಂಜಿ ನಂಬರ್ದಾರಿಗಳ ಮಗರು ಗುತ್ತು ರಿಷಿ ಶೆಟ್ರ 2ನೇ ನಂಬರ್ದಾರಿಗಳ ಈತ ಬಟ್ಟೆ ಶ್ರೀಧರ್ ಗಿರಿಯಪ್ಪ ಪೂಜಾರಿಗಳ ಸಾಣೂರು ಸೇನೆ ಬಟ್ಟು ಜಗದೀಶ್ ಪೂಜಾರಿಗಳ ಬೆಳವಾಯಿ ಪೆರಡು ಪುತ್ತಿಗುತ್ತು ತಾನಾಜಿ ನರಸಿಂಹ ಶೆಟ್ರನ 2ನೇ ನಂಬರ್ದಾರಿಗಳ ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರನ 2ನೇ ನಂಬರ್ದಾರಿಗಳ ಮಾಂಗಾಜೆ ಸಪ್ತಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರಗಳ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರ ಒಂಜಿ ನಂಬರ್ದಾರಿಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿ ನಂಬರ್ದಾರಿಗಳ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ಒಂಜಿ ನಂಬರ್ದಾರಿಗಳ ಬೈಂದೂರು ದಿಶಾ ಶ್ರೇಷ್ಠ ನಾರಾಯಣ್ ದೇವಡಿಗರ ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ 2ನೇ ನಂಬರ್ದಾರಿಗಳ ಪಳ್ಳಿ ಕೆಳನೂಜಿ ಪ್ರಕಾಶ್ ನಾಯ್ಕರಿಗಳ ಉದ್ಯಾವರಪ್ಪನೆ ತರಣ್ ಶರತ್ ಕುಮಾರನ ಒಂಜಿ ನಂಬರ್ದಾರಿಗಳ ಪಣಲು ಬೈಲ್ ಭಂಡಾರದ ಮನೆ ಪುನೀತ್ ಕುಮಾರಗಳ ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾರಿಗಳ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟಿಗಳ ಬೆಳೆಯೂರು ತೋಟ ಚಿರಾಗ್ ಯಶೋಧರ್ ನಾಯ್ಕರಿಗಳ ಮರಿಪಾದ ಕರೆಯ ಕೋಟಿಚೊನೆ ಫ್ರೆಂಡ್ಸ್ ತಗಲ ಒಂಜಿ ನಂಬರ್ದಾರಿಗಳ ಪಾಂಡವರ ಕಲ್ಲು ನಮ್ಮ ಜವನೇರಿಗಳ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ನ ಬಲಮಲ್ಲ 2ನೇ ನಂಬರ್ದಲ್ಲು ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ನ ಬಲಮಲ್ಲ 2ನೇ ನಂಬರ್ದ ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ನ ಬಿ ಕುಳೂರು ಪೊಯ್ಯಲು PR ಶೆಟ್ನ ಬಲಮಲ್ಲ ಇರಲು ವಿಕ್ರಮ ಕರೆಕ್ಟ್ ಬತ್ತನ 13:25 ಕೂಳೂರು ಪೊಯ್ಯಲು PR ಶೆಟ್ನ ಬಲಮಲ್ಲ ಕೂಳೂರು ಪೊಯ್ಯಲು 12.24 12.24 ಸುರತ್ಕಲ್ ಕಂಡಿಗ ದೇವಕಿ ಈಶ್ವರ ಪೂಜಾರಿಗಳೇ ತಿಂಗಳಾಡಿ ಬಾಲಯ ರೋಷನ್ ಬಾಲಪ್ಪ ಸುವರ್ಣರಿಗಳೇ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಗಳಿಗಳೇ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರ 2ನೇ ನಂಬರ್ದಲ್ಲಿಗಳ 14 ಶಾಲದ 32 ಜೊತೆ ಇರಲಿ ಯಜಮಾನರಾಗಲಿ ಕರಣಿ ನೇಮಲ್ಪರ ಈ ತರಕ್ಕೆ ಬರ್ಪಾರ ವಿಜಯದರ್ರೆ ಓ ನಾವು ಅತಿ ನಿರೀಕ್ಷೆಯಲ್ಲಿದ್ದಂಥವರು ನಮ್ಮ ಮಾನ್ಯ ಕರ್ನಾಟಕ ಸರ್ಕಾರದ ಮಾನ್ಯ ಮುಖ್ಯಮಂತ್ರಿಗಳ ಈ ಆಡಳಿತ ಸಲಹೆಗಾರರು ಬೇಲೂರು ಸುದರ್ಶನ್ರವರು ಒಬ್ಬರೇ ಬಂದಿಲ್ಲ ಕುಟುಂಬ ಸಮೇತರಾಗಿ ಈ ನಮ್ಮ ಜನಪದೀಯ ಕ್ರೀಡೆಯನ್ನು ವೀಕ್ಷಿಸಬೇಕು, ಈ ಸವಿಯನ್ನು, ಈ ತುಳುನಾಡಿನ ವೀರ ಕಲೆಯ ಸಂಭ್ರಮವನ್ನು ವೀಕ್ಷಿಸಬೇಕು. ಇದರಲ್ಲಿ ತಾನೂ ಕೂಡ ಈ ರೈತಾಭಿಬಂಧುಗಳೊಂದಿಗೆ ಒಂದು ಕ್ಷಣವನ್ನು ಹಂಚಿಕೊಳ್ಳಬೇಕೆಂಬ ದೃಷ್ಟಿಕೋನದಿಂದ ಇಲ್ಲಿ ಬಂದು ನಮ್ಮೊಂದಿಗೆ ಸೇರಿಕೊಂಡಿದ್ದಾರೆ, ಮುಖ್ಯ ಅತಿಥಿಗಳಾಗಿದ್ದಾರೆ. ಇವರನ್ನ ಬೇಳೂರು ಸುದರ್ಶನ್ ರವರನ್ನ ಉಪ್ಪಿನಂಗಡಿಯ 36ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇನೆ. ನಮ್ಮ ಸಾರಥ್ಯವನ್ನು ವಹಿಸಿಕೊಂಡಿರುವ ಅಶೋಕ್ ಕುಮಾರ್ ರೈಯವರು ಅವರಿಗೆ ಶಾಲನೆ ನೀಡಿ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿದ್ದೇವೆ. ನಮ್ಮ ಆಮಂತ್ರಣ ಅಂದ್ರೇನೆ ಹಾಗೆ ಕುಟುಂಬ ಸಮೇತರಾಗಿ ಬನ್ನಿ ಅಂತ. ಹೌದು, ಕಂಬಳ ಅಂತ ಹೇಳಿದ್ರೆ ಕುಟುಂಬ ಸಮೇತರಾಗಿ ಖಂಡಿತವಾಗಿ ಬಂದ್ರೆ ಅದು ಅವರು ಅತೀವ ಸಂತೋಷ ಪಟ್ಟಿದ್ದಾರೆ ಎಂಬುದನ್ನ ತೋರಿಸಿಕೊಡ್ತದೆ. ವಿದ್ಯಾಧರವರೇ, ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಡ್ರನ ಬಲ್ಲಮಲ್ಲ, ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಡ್ರ ಬಲ್ಲಮಲ್ಲ, ಮರಕೂರು 13-20 ನನೂರಿ ಮಲ್ಲ ಬಿನ್ನೆ ಹಾಜಿ AM ಹಸೈನಾರ್ ಕತರ್ದ ಉದ್ಯಮಿ ಆದಿತ್ತಲ್ಲ. ನಂಗೆ ಮಾತೆಲ್ಲ ಗೊತ್ತುಂಟು ಈ ತುಳುನಾಡ್ದ ಪೊರ್ಲು ಮುಲು ಜಾತಿ ಮತ ಧರ್ಮ ಪಂಥ ಪಂಗಡ ಈ ಕಂಬಳ ಗೊಂಜಿಲೆಚ್ಚಿ ಮಾತೆಲ್ಲ ಬತ್ತ ಸೇರೋ ನಕ್ಲು ಕಂಬಳದ ಬಿತ್ತ ಪ್ರೀತಿ ತೀದು ಬರ್ಪುಣಕ್ಲು ನಮ್ಮ ಮುಖ್ಯ ಅತಿಥಿಯಾದ ಬತ್ತನ ಹಸೈನಾರ್ರೇನು ಈ ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೇರು ಅಧ್ಯಕ್ಷರು ಅಶೋಕ್ ರೈಕಲ್.
ಉದ್ಯಾವರಪ್ಪನ್ನೇ ಚರಣ್ ಶರತ್ ಕುಮಾರ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ ಬಲದ ಮಲ್ಲ ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪನ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರನ 13.78 13.78 ಅನ್ನ ಅಡ್ಡಪಲ್ಲ ಬೇಕು ಕನಪಲ್ಲ ದೇರ್ಲಿನ ಯಜಮಾನರುಗಳು ಗಮನಿಸಲಿ ಒಂಜಿ ನಾನಂಜಿ ಅಡ್ಡು ಪಾಲ್ದಾಗನ ಚಾನ್ಸ್ ಬಾಕಿ ಪುನ ಐನ ಬೆರಿಕೆ ಅಡ್ಡಪಲ್ಲ ಬೇಕು ಕನಪಲ್ಲ ದೇರ್ಲಿನ ಕರೆಕ್ಟ್ ಚಪ್ಪಡವ ಅಣ್ಣ ಬ್ಯಾಂಡ್ ದಗಲ್ ನಿಗಲು ಉಳ್ಳಾರತ್ತಣ್ಣ ஒரு ಚೂರು ಶಬ್ದ ಅಲ್ಪಿ ಉಳ್ಳಾರತ್ತ ಅಣ್ಣ ಬ್ಯಾಂಡ್ ದಗಲೆ ಕನಪಲ್ಲ ಬೇಕು ಅಡ್ಡಪಲ್ಲ ದೇರ್ಲು ಜಪ್ಪನಕ್ಕೆ ನಿಗಲು ತಯಾರಿ ಪಾಡು ದಾಯ ಎದುರು ಪೇರ ಸರಿ ಮಲ್ತ ಕನಲ್ಲ ತಡ ಮಲ್ಪುಣೆಗೆ ಅರ್ಥ ಇಜ್ಜಿ ದಾಯಿಂದ ತಡ ಮಲ್ಪುಣೆ ಉಂತನ್ನೆರ್ಲಂಡ ಸರಿ ಈತು ಬರಲು ಉಂತು ಬಾ ಶ್ರೀಯುತ ಗುಣಪಾಲ ಕಡಂಬೆರೆ ಕಂಬಳ ಸಂರಕ್ಷಣೆ ತರಬೇತಿ ಅಕಾಡೆಮಿದ ಸಂಚಾಲಕರೇ ಏತಾ ವರ್ಷೋಡು ಕಂಬಳ ಕೂಟ ಕೊಂಚ ಬೇತೆ ಬೇತೆ ವಿಭಿನ್ನವಾಯಿನ ರೀತಿ ರಿವಾಜಿನ ಕೊಂಡು ಬರ್ತದೆ ಕಂಬಳಗಳ ಸುಮಾರು ಪೊರ್ಲಾಪು ಲೆಕ್ಕ ಒಂಜಿ ಮಾರ್ಗದರ್ಶನ ಮಲ್ತಲಾರು ಹಿರಿಯಾರು ನಮ್ಮ ಮೋಕ್ಯದ ಪ್ರೊಫೆಸರ್ ಗುಣಪಾಲ ಕಡಂಬೆರೆ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಉಬಾರದ 35ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಬಯ್ಯದ ಪೊರ್ತು ಕನಪ್ಪಲಾಯದಿರಲು ಜಪ್ಪನ ಪೊರ್ತು ಕಡಂಬೇರು ಬರ್ಪುಣ ಪೊರ್ತು ಎಂಕಲ ಮಾತ ಮೋಕೆದ ಕಡಂಬೇರಿಗೆ ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ ಅರೇಗ ಅಶೋಕ್ ರೈಕಲ್ ಶಾಲ್ದ ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ
ಹಲೋ ಓ ಓ ಓ ನನಗೆ ಮೂಜಿ ಪಾಲ್ದಾಗಲ್ನ ಚಾನ್ಸ್ ಬಾಕಿ ಉಂಡು ವಿಷಯ ಅಂದೆ ತಡ ಮಲ್ತೊಂದುಲ್ಲೇರೆ ಅಂದಿತ್ತ ಕನಪಲೆ ಅಡ್ಡಪಲದಾಗಲು ತಯಾರಾತೇರು ನೇ ಸರಿ ಮಲ್ತೋನೆ ನಿಗುಲ್ ನನ ಇಜ್ಜಿ ತಡಾಂಡಿ ಎತ್ತು ಪೊರ್ತೆ ತಂಡ ಅಂಚ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜನೇ ನಂಬರ್ದ ಚಾನ್ಸ್ ದೇರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರ ಬಲ್ಲ ಮಲ್ಲ ಒಂಜನೇ ನಂಬರ್ದ ಮಿಜಾರು ಏ ಅಣ್ಣ ಪತ್ತಿ ಅಣ್ಣ ಪತ್ತಿ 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 12.32 ಬಲೆ ನಿಗುಲ್ಲ ಕರೆಕ್ ಬಲೆ ಒಂದ ಕರೆಕ್ ಬಲೆ ದೂರ ಅಂತದರ ಅಣ್ಣ ಬಲದಲ್ಲಿ ಇರಲು ಸಾಲದೇ ಇರಲು ಓಲ್ಲ ಹಲೋ ಓ ಅಡ್ಡಬಲ ಕನಪಲ ತಯಾರುಲ್ಲೇರ ಒಂಜಿ ಪಾಲ್ದಾಗಲು ಕನಪಾಲದಾಗಲು ಎಂಗಲು ಉಲ್ಲ ಅಂದ್ ಪಂಡೇರು ಒಂಜಿ ಪಾಲ್ದಾಗ್ಲು ಅಲ್ಪ ತಿರುವೈಲ್ದಾಗ್ಲು ಒಂದೊಂದು ಇತ್ತೀರ ಅವೇ ಅವೇ ಅಗಲಿ ಬತ್ತದ ಎಂಗುಲ್ ತಯಾರಂದು ಪಂಡೇರು ಬಾಕಿದಾಗ್ಲು ತೋಜೊಂದು ಇಜ್ಜೇರು ಅಣ್ಣ ಉಲ್ಲರಣ್ಣ ಅಡ್ಡಪಾಲ ಕನಪಾಲದಾಗಲು ಇಂಜಿನ ಅಡ್ಡಪಾಲದಾಗಲು ಬೈದೇರು ದಯವಂಡ ಅಕ್ಲು ಬತ್ತಜೇರ್ನ ಎಂಗ್ಲು ಬಲ್ದ ಎಲ್ಲಿ ಇರ್ಲೇನು ಎತ್ತೋನ್ ಮಾಮೂಲು ಸಾಲದೇ ಇರ್ಲೇನು 4 ಸಾಲದ ಬತ್ತೇರು ಅಣ್ಣ ಬ್ಯಾಂಡ್ದಾಗಲು ಉಲ್ಲರಣ್ಣ ಒಂದು ಅಭ್ಯಾಸ ಆತ್ ಪೋಣು ಇಂಚೇನಂಡ ಎಂಚಿರದು ಒಂದು ಸತ್ತಿ ಇಂಚ ಪೋಂಡ ಅಣ್ಣ ನಿಗುಲೊಂಚೂರು ಏರುಗಟ್ಟಿ ಮಲ್ಪೋಡು ಹಲೋ ಓ ವಿಜಯ ರೆಡ್ಡಿ ಇರ್ಲಿಲ್ಲನ ಸದ್ಯ ಹೋಗಿಜ್ಜ ಬರಡು ಅಂದ ಅಣ್ಣ ಬಂದ್ರ ಕನೆಯಲ್ಲಿಗೆ ಬುಳಂಬಳ್ಳಿ ಬೇಕ್ಯಾರಿದ್ದಾರೆ ಎಷ್ಟು ಜನ ಇದ್ದಾರೆ ಬಂದ್ರಲ್ಲ ಒಂದೇ ಇರುದಾ 3 ಜೊತೆ ಬಂದ್ರಾ ಹಾ ಬನ್ನಿ ಅಣ್ಣ ಬ್ಯಾಂಡ್ದಾಗ್ಲಿ ಅಲ್ಪ ಬ್ಯಾಂಡ್ದಾಗಲಿ ಬೋಡು ಬ್ಯಾಂಡ್ದಾಗಲಿ ಬಲೆ ಬ್ಯಾಂಡ್ ತಕಲು ಇಜ್ಜರಲ್ಪ ಮುಲಿಜ್ಜರಿ ದಾನೆ ಚಾಪರ ಹೋಯರಾ ಇಜ್ಜಿ ಪೋವಾಯರು ಬಲೆ ಐದು ಬೊಕ್ಕ ಪೂರ ನಿಗ್ಲಿ ಗೆಸ್ಟ್ ನಗ್ಲಿ ಹೋಯರಟ ಅನ್ಬೊಕ್ಕ ಗೆಸ್ಟ್ ನಗ್ಲಿನ ಬತ್ತನ ಬಿಂಜರಿನ ಮಾತ ಎದ್ಕೊಂಡಾರ ಈ ಕನೆಪ್ಪಲ ಇದ್ದೀರು ಜಪ್ಪನ ಒಂಜಿ ನಿಗ್ಲಿಬೋದು ಬೋಲಣ್ಣ ಬ್ಯಾಂಡ್ದಾಗ್ಲಿ ಇದು ಪಡಿಯಾರ ಮನದಾಗ್ಲಿ ಬರಡು ಇದು ಬಟ್ಟೆ ಎಣ್ಣೆದಾಗ್ಲಿ ಬರಡು ಕರೆದೆ ಪರ ಹಲೋ ಓ ಒಂಜಿ ಬಲ್ಲದ ಎಲ್ಲಿ 4 ಸಾಲದ ಎಲ್ಲಿ ಗಡಪಡ್ಲೆಗಿಂಚಿ ಅಂದೆ ಮಗಳು ಬತ್ತ ಜರ್ನ ಅಕ್ಲು ಸಾಲ್ ಮಲ್ಪುಗ ಅಂದ ಬತ್ತರ ಒಂದು ನಿಮಿಷ ಬ್ಯಾಂಡ್ದಾಗ್ಲಿ ಬ್ಯಾಂಡ್ದಾಗ ಅಣ್ಣ ಬ್ಯಾಂಡ್ದಾಗ್ಲಿ ಬರ್ತಾರ ವಿಜಯನ ಬರ್ಪೇರು ಒಂಜಿ ಸುಧಾರಿ ಪುಲಿ ಅಂದ ಬರ್ಪೇರು ಒಂಜಿ ಕನಪಲ ಇದ ನೀರು ತುಪ್ಪನ ಒಂಜಿ ಡೈರೆಕ್ಷನ್ ಕೊಡ್ತೇರು ಮಲ್ಲೆ ಒಂಜಿ ಜಪ್ಪಡವನ ಜಪ್ಪಕನ ಹಾವು 35ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ಕನಪಲ ಇವಾಗ ಅಡ್ಡಫಲ ಇದರಲು ಕರೆಕ್ಟ್ ಜತ್ತೊಂದುಲ್ಲೇರೆ ರನಿ ಬಂಗ ಬೀಲ ಬುಡ್ದಿಲ್ಲ ಅರಿಯರ್ ಗಿಡುಪುನಾರೆ ಬೊಳಮಳಿ ಚೈತ್ರ ಪರಮೇಶ್ವರ್ ಬಿಟ್ರೆನ ಕನಪಾಲದಲ್ಲೂ ಕರೆಕ್ಟ್ ಆಗ್ತದಲ್ಲ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲ ಇದಿರ್ಲು ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲ ಇದಿರ್ಲು ಕನಪಲದ ಇತಿಹಾಸಡೆ 3 ಸಲ ಏಕಕಾಲದ ಆಜರ 7 ಕುಲದ ನಿಶಾನಿಗೆ ನೀರು ಪಾಡ್ನೇರ್ಲು ಇತ್ತಂಡ ಅವು ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲ ಇದಿರ್ಲು ಬೈಂದೂರು ಭಾಸ್ಕರ್ ದೇವಾಡಿಗೆ ರಾಯರ್ಲಿನ ಗಿಡಪನಂಚಿನ ಓಟಗಾರೆ ಕ್ಯಾಮರಾದಂಚಿ ಒಂಚೂರು ತುಲಿ ಭಾಸ್ಕರ
ಆಜರೆ ಕೋಲು ಏಳರೆ ಕೋಲ್ದ ನಿಶಾನಿಗೆ ಈ ವರ್ಷದ ಮೂಲ್ಕಿದ ಕಂಬಳಡ್ ಏಕಕಾಲದ ನಿಶಾನಿಗೆ ನೀರು ಪಾಡ್ನಾರ್ ಇಂಚಪದ ಕನೆಪ್ಪಲ ಇದಿರ್ಲು ನಿಶಾನಿಗೆ ನೀರು ಪಾಡದೇ ಬಹುಮಾನ ಪಡೆಪನಂಚಿನ ತಾಕತ್ತಿರ್ಲು ಒಂಜಿ ಕಂಬಳಡ್ ಒರಿ ನಿಶಾನಿಗೆ ನೀರು ಪಾಂಡ ಬೊಕ್ಕೊಂಜಿ ಕಂಬಳಡ್ ಬೊಕ್ಕೊರಿ ನಿಶಾನಿಗೆ ನೀರು ಪಾಡುವೆ ಬಹುಶಃ ನಿರಂತರ 25 ವರ್ಷದ ಕನಪಲಾಯದ ವಿಭಾಗದ ದಾಖಲೆ ಇತ್ತಂಡ ಅವು ಬಯಲು ರಾಜು ಭಂಡಾರ ನಮಗೆ ಸತೀಶ್ ಭಂಡಾರ ಬಜಗೋಳಿದ ಕಂಬಳ ನಿರಂತರ 25 ವರ್ಷ ಕನಪಲಾಯದ ವಿಭಾಗದ ಇರ್ಲೇನು ಕಟ್ಟದೇರು ಬಿಡಾಯಿನಾರ್ ಕಂಬಳದ ಕೂಟನೆ ಅಂಚ ಬಹುಶಃ ಜೋಕುಲಿ ತೆಜಿ ಇರ್ಲೇನೆ ಜೋಕುಲೊಂದು ಪ್ರೀತಿ ಸಬನಂಚಿನ ದುಲಾರಿ ಎಸ್ ಭಂಡಾರ್ರೆ ಅಂಚನೆ ಸತೀಶ್ ಭಂಡಾರ ಕಂಬಳ ಕೂಟದ ನಿರಂತರ 25 ವರ್ಷ ಪಾಲ್ಪಡುವಿಕೆದ ದಾಖಲೆದ ಕನಪಲಾಯ ವಿಭಾಗದ ಸ್ಪರ್ಧೆದಾರ ಒಂದೇ ವರ್ಷ ಕನಪಲಾಯದೇರು ಕಟ್ಟದು ಏಳರೆ ಕೋಲು ಆಜರೆ ಕೋಲು ನಿಶಾನ್ ನೀರು ಪಾಡ್ನಾರಿತ್ತಂಡ ಕುತ್ತೆತ್ತೂರು ಪುರಂದರ ವಿಠಲ್ ದಾಸರ್ನ ಕನಪಲಾಯದರು ಬಲಣ ಬಾರ್ಕೂರು ಶಾಂತರಾಮ್ ಶೆಟ್ರನ ಕನಪಲಾಯದಿರ್ಲು ಕಂಬಳನೇ ಉಂತುಣದು ಪನ್ನಗ ಅಧ್ಯಕ್ಷರಾದ ಅಧಿಕಾರದ ತೊಂದು ಕಂಬಳನ ಆಪನಡೆಮುಟ ಹೋರಾಟ ಮಲ್ದನ ಬಾರ್ಕೂರು ಶಾಂತರಾಮ್ ಶೆಟ್ರೆ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಪ್ರಪ್ರಥಮವಾದ ಕಂಬಳಗ ತೆಗೆದಿತ್ತಂದ ಅವು ಬಾರ್ಕೂರು ಶಾಂತರಾಮ್ ಶೆಟ್ರೆಗೆ ತೆಂಕು ಬೊಕ್ಕ ಬಡಗುದ ರಡ್ಡು ಕಡೆಟ್ಲ ಇರ್ಲೇನ ಸ್ಪರ್ಧೆ ಹಿಡಿತದೆ ಬಹುಮಾನ ಪಡೆಬನ ಒಬ್ಬ ಓಟಗಾರೆ ಮಂದಾರ್ತಿರು ಗೋಪಾಲ್ ನಾಯ್ಕ ಒಂಚೂರು ಇಂಚು ತಿರುಗಲೇನ ಅಂಜಿ ಕ್ಯಾಮರಾದಂಜಿ ಮಂದಾರ್ತಿ ಶೀರರು ಗೋಪಾಲ್ ನಾಯ್ಕರು ಸರಿ ಸುಮಾರು ಅಡ್ಡಪಲಾಯ ಕನಪಲಾಯದ ವಿಭಾಗದ ಒಂದು 200 ಮುಟ ಬಹುಮಾನ ಪಡೆಯಿನಾರ್ ಅಂಚಿದ 500 ಕಡೆಟ್ಲ ಬಹುಮಾನ ಇಂಚಿದ ನಮನ ಕಂಬಳೆಲ್ಲ ಬಹುಮಾನ ಪಡೆಬನ ಅಪ್ರತಿಮ ಓಟಗಾರೆ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ ಇರ್ಲೇನ್ ಫಲಾಯಿ ಮುಟ್ನಾರ್ ರಡ್ ಕಡೆಟ್ಲ ಬಹುಮಾನ ಪಡೆಪನ ಒಬ್ಬ ಓಟಗಾರೆ ಬಡಗುಲ ಅತೆ ಅಂಚಿನಿ ನಮ್ಮ ನಾರಾಯಣ ನಾಯ್ಕರ ಸುಪುತ್ರೆ ಭರತ್ ಹೊಸತಾದ ಈ ವರ್ಷ ಕನಪಲಾಯಿಗೆ ಎಂಟ್ರಿ ಆಯ್ನಾರ್ ನಾರಾಯಣ ನಾಯ್ಕರ್ ಕನಪಲಾಯ್ಡ್ ಆಜರೆ ಏಳರೆ ಕೋಲುಗು ಮೂಜಿ ನಿಶಾನಿಗಳ ನೀರು ಪಾಡ್ದನ ವಾಮಂಜೂರು ತಿರುವೈಲ್ದಿರ್ಲಿನ ಗಿಡದ್ದು ತಲಪಾಡಿದ ಕಂಬಳಡ್ ನಿಶಾನ್ ನೀರು ಪಾಡ್ನಾರ್ನ ಪುತ್ರೆ ಭರತ್ ನಾಯ್ಕ್ ಶಾಂತರಾಮ್ ಶೆಟ್ರನ ಇರ್ಲೇನ್ ಫಲಾಯಿ ಮುಟ್ನಾರ್ ಶ್ರೀಯುತ ಉಲ್ಲಾಸ್ ಕೋಟ್ಯಾನ್ ಕೋಡಿಂಬಾಡಿ ಗೆಜ್ಜಗಿರಿ ನಂದನ ಬಿತ್ತಿಲ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲಾದೆ ಬಿಡ್ರಜ್ಜಿ ಕಂಬಳದ ಮಿತ್ತ ಪ್ರೀತಿ ಹಲೋ ನೀರ್ ನಿಶಾನಿದ ಪರಿಶೀಲನೆ ನಂದಾವರ ಉಮೇಶಣೆ ಚಂದ್ರಶೇಖರ್ ಮಡಿವಾಳ ಮುರಳೀಧರ ರೈ ಮಠಂದ ಬೆಟ್ಟು ಸದಾಶಿವ ಸಾಮಾನಿ ಸಂಪಿಗೆದಾಡಿ ರೆಡಿ ಪೋಡಲ್ಪ ನಿಶಾನಿದಾಡೆ ಪೋಡಣ್ಣ ಉಲ್ಲರ ಇಂಚಿ ಮೋನೆ ಮಲ್ತು ತೋಡ್ ನಿಗ್ಲು ನಿಶಾನಿದ ನಿಗ್ಲು ಅಂಚಿ ಮೋನೆ ಮಲ್ಪರೆಗ್ಗಿ ನಿಶಾನಿಗೆ ನೀರು ಬೂರ್ನ ಇದ್ದ ತೂಬುನು ಇಂಚಿದ ಮೋನೆಡು ಉಲ್ಲಾಸ್ ಕೋಟೆ ಅಂದ್ರೇನೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಸರಿ ಒಂಚೂರು ಪಿರಪೋಲಿ ಅಣ್ಣ ನಿಗ್ಲೆ ಒಂಜೊಂಜಿ ಮೀಟರ್ ಪಿರಬೋದು ತೂಕ ಇಂಚ ಆಪಣ ತೂಕ ಒಂದೇ ಮೀಟರ್ ಅಣ್ಣ ಇರ್ಲ ಒಂಚೂರು 1 ಮೀಟರ್ ಪಿರಬೋಯ್ 1 ಮೀಟರ್ ಪಿರಬಲ್ಲಿ 1 ಮೀಟರ್ ಪಿರೋತ್ಲೆ ಇಂಚ ಆಪಣ ತೂಕ ಯಾಂದ್ ನಾನೊಂದು ಅರ್ಧ ಮೀಟರ್ ಬೋಡಾಪಣ 1.5 ಮೀಟರ್ ಪಿರ ಬೋಡಾಪಣ ನಾನು ಒಂತೆ ಪಿರತ್ಲೆ ಅಂದ ಕಂಬಳದ ಕೂಟ ನಿರಂತರ ಪಾಲ್ಪಡೆವಡು ವಿಭಾಗವು ನನ್ನ ಮುಖ್ಯತೆ ಕಂಬಳದ ಇರ್ಲಿನ ಜೊತೆ ನಮ್ಮ ಭಾಗವಹಿಸಬನ ಮುಖ್ಯ ಕಂಬಳದ ಆ ಕೆಸರು ಮಣ್ಣದ ಕಮ್ಮೆನ ನಮಕ್ ಬೋಡು ಇನಿ 35 ವರ್ಷ ನಿರಂತರ ಕಂಬಳ ಆಯೋಜನೆ ಮಲ್ತೊಂದಿತನ ವಿಷಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡೆ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದಿರ್ಲು ಕರೆಕ್ ಜಾತೋನ್ನುಲ್ಲ ಬಲೆ ನಾನು ಅಡ್ಡಫಲದಲ್ಲಿ ತೋಜಾರ ಬಲೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕನಪಲಾಯ್ದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕನಪಲಾಯ್ದಿರ್ಲು ತೋನ್ಸೆ ಪನ್ಪುಣೇರು ಮಾತೋಡಿ ಪುನಃ ತೋನ್ಸೆಯರು ನಾವೆರ್ದೆಲ್ಲಿ ವಿಭಾಗಡ್ ನಾವೆರ್ದ ಮಲ್ಲ ವಿಭಾಗಡ್ ಬಲ್ಲದೆಲ್ಲಿ ವಿಭಾಗಡ್ ಬಲ್ಲದ ಮಲ್ಲ ವಿಭಾಗಡ್ ಅಡ್ಡಪಲಾಯ್ಡ್ ಕನಪಲಾಯ್ಡ್ 4 ವಿಭಾಗಡ್ಲ ಬಹುಮಾನ ಪಡೆಯಿನೇರು ಪುನಃ ತೋನ್ಸೆ ನೆಟ್ಟು ಮಾತೋಡು ನನ್ನ ಕಾಜಿ ವಿಭಾಗಡ ಬಹುಮಾನ ಪಡೆಯಬಡ ಇರುತ್ತ
ಆ ಒಂಜಿ ಪ್ರಯತ್ನ ಇರುತ್ತೆ ಯಜಮಾನಿಯಾಗ ಒಂಜಿ ಗೌರವದ ಎತ್ತುಗೋರ್ನಂಚಿನ ಎರು ಮಾತೊಡಿಪುನ ತೋನ್ಸೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕನಪಲಾಯ್ದರು ಬಹುಶಃ ಇಂಚಪದ 4 ವರ್ಷಡು ಅಡ್ಡಪಲಾಯಿ ಕನಪಲಾಯ್ಡ್ ಅಡ್ಡಪಲಾಯ್ಡಿತ್ತದೆ ಕರಿನ ವರ್ಷ ಈ ವರ್ಷ ಕನಪಲಾಯ್ಡಿತ್ತದೆ ಆಜರ ಏಳರೆ ಕೂಲ್ದ ನಿಶಾನಿಗಿಲ ನೀರು ಪಾಡ್ನ ಇರ್ಲಿನ ಯಜಮಾನ್ರೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ತೆಕ್ಕಟ್ಟೆ ಸುಧೀರತೆ ತೆಕ್ಕಟ್ಟೆ ಸುಧೀರ್ ತೆಕ್ಕಟ್ಟೆ ಸುಧೀರ್ ಆ ಇರ್ಲಿನ ಗಿಡಪ್ಪನಾರ್ ಕನಪ್ಪಲಾಯ್ದ ವಿಭಾಗದ ಎಂಚಿನ ಇತ್ತಲ್ಲ ಇತ್ತ ಬೈಂದೂರು ತೆಕ್ಕಟ್ಟೆ ಭಟ್ಕಳ ಈ ಕಡೆ ತಗಲಿ ಒಂದೇ ಈ ಪಲಾಯ್ಡು ಉತ್ತನಂತೆ ಅಭ್ಯಾಸ ಕಮ್ಮಿ ಅಂತಂದ್ರು ಹೊಸ ಜವಣಿ ರೇರಗಾಣ ಒಂಜಿ ಪ್ರಯತ್ನ ಇತ್ತು ಉಮೇದ್ ಇತ್ತಂದ ಆ ಬೈಂದೂರು ಸೈಡ್ದ ಕಂಬಳದ ಅಡೆ ಪೋಡ್ ನಿಗಿಲು ದಿನಕ್ಕೊಂಜಿ 4 ಕಂಬಳ ಇಪ್ಪುಂಡು ಒಂಜಿ ಆಪುಂಡು ಹತ್ತು ಹೋಲಿ ನಿಗಿಲು ಒಂಚೂರು ಟ್ರೈನಿಂಗ್ ಕೊರ್ಲೆ ಸುಧೀರ್ ಇಂಚಿದಾಗಲಿ ಬತ್ತೇಟ ಒಂಜಿ ಪಲಾಯ್ಡು ಉತ್ತರ ಒಂಜಿ ಅವಕಾಶ ಉಂಡು ಅಂಚಿಡ್ದು ಕಲ್ತದ ಇಂಚಿ ಬರೋಡು ನಿಗಿಲು ಮೂಲಿತ್ತೆ ಪಲಾಯಿ ಮುಟ್ರ ನಂಗೆ ತಿಕ್ಕುಜಿ ಎರ್ಲಿಗೆ ಪಲಾಯಿ ಕಟ್ಟುಜೇರು ಟ್ರ್ಯಾಕ್ಟರ್ಗೆ ಪಲಾಯಿ ಕಟ್ಟಂಡು ಅವು ಎರ್ಲಿನ ಮುಟ್ಲೆಕ್ಕ ಆಬುಜಿ ಪತ್ತಿನ ಬಲ್ಲುಡು ಪಲಾಯಿ ಓಲೋಲ್ ಹೋಗ್ಬಿಡವು ಬಲ್ಲುಡು ನಮ್ಮ ಪತ್ಲೆಕ್ಕ ಎರ್ಲಿನ ಬೀಲ ಪತ್ತದ ಪಲಾಯಿ ಮುಟ್ಟುಂಡ ಮಾತ್ರ ಆ ಪಲಾಯಿ ಮುಟ್ಲೆಕ್ಕ ಆಪನ ಅಂಚ ಉಮೇದ್ ಇತ್ತನ ಜವಣಿರ ಇರ್ಲ ಇತ್ತಂಡ ಬೈಂದೂರು ಸಡದ ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಕೊಂಬುದಾತು ಉದ್ದ ಜವಣೆ ಇಜ್ಜೆ ಕೊಂಬುಡ್ದು ಒಂಚೂರು ಕುದ್ದಿ ಇತ್ತಲ್ಲ ಸ್ವರ ಪೊರ್ಲುಡು ಕೊರಿಯ ಕೊಂಬುಡ್ಲ ಹಲವನ ಮನದ ಕೊಂಬುಲಣ್ಣ ಸಪೂರ ಸ್ವರ ಕೊಂಬು ಅವು ಮುಟ್ಟಕ್ಕೆ ಮಾತ್ರಕ್ಕೇನ ತೋರ ಸ್ವರ ತಗೊಂಬು ಸರಿಸುಮಾರು 1 ಕಿಲೋಮೀಟರ್ ಮುಟ್ಟಕ್ಕೇನು ಈ ಕೊಂಬು ಪರಂಚೂರು ದಮ್ಮು ಕಮ್ಮಿ ಅನ್ನಕ್ಕೆ ಆಂಡಲ ಪೊರ್ಲುಡು ಉರ್ತದ ಭವಿಷ್ಯದ ದಿನ ಟಿ ಒಂಜಿ ಕೊಂಬುದ ಯಾವನ ಅವಕಾಶ ನಿಕ್ಕೊಂಡು ಅಣ್ಣ ನಿನ್ನ ಉಮೇದಿಗೆ ನಮ್ಮ ಮೆಚ್ಚೋಡು ಈತಿಲ್ಲ ಹುಡುಗೆ ಆ ಕೊಮ್ಮುರ್ತದ ಕಮ್ಮಳಡ ಪಾಲು ಪಡೆ ನಾ ಉಮೇದಿಗೆ ಒಂಜಿ ಚಪ್ಪಾಳೆ ತಡೆದ ಅಭಿನಂದಿಸವಡಣ್ಣ ಸರಿ ಕೊಂಬು ಬತ್ತೇಡ ಕೊಂಬು ನಿಲಕ್ ತಗೊಂಡು ಅಂತ ಆ ಉಮೇದು ಆ ಪ್ರೀತಿ ಆ ಮಣ್ಣದ ಗುಣ ಆ ನಮ್ಮ ತುಳುನಾಡದ ಈ ಮಣ್ಣಡೆ ಪುಟದು ಬತ್ತನ ಒಂಜಿ ನಮ್ಮನ ಸಂಸ್ಕೃತಿ ಎಂಜಿನ ಉಂಡ ಅವಿಟ್ಟು ನಮ್ಮ ಇಪ್ಪೋಡು ನನ್ನ ಉಮೇದು ಮುಖ್ಯ ಕೊಂಬುದಯಾವು ಇರು ಯಜಮಾನ್ಯಾವು ಇರು ಸಾಂಕುನಯಾವು ಇರು ಪತ್ತುನಯಾವು ತಾಕತ್ತಿದ್ದನ ಗಿಡಪುನಾಯನೇ ಆವಡು ಮನ್ನ ಉಮೇದ್ದಾಗಲ್ಲ ನಮ್ಮ ತುಳುನಾಡದಾಗಲುಲ್ಲೇರು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಸಲ್ದಾನೆರ್ನ ಅದೇ ಅಲ್ವಾ ಹೆಸರು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಸಲ್ದಾನೆರ್ನ ಡಬಲ್ ಆಯ್ದಿರ್ಲು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಸಲ್ದಾನ್ರನ್ನ ಅಡ್ಡಫಲಾಯ್ದಿರ್ಲು ಬೈಂದೂರು ಮಹೇಶ್ ಅಲ್ವಾ ಮಹೇಶ್ ಅಲ್ಲ ಬೈಂದೂರು ಮಹೇಶ್ ತುಳುನಾಡದ ಸಂಸ್ಕೃತಿದ ಟಿಕ್ಕಿ ದುಂಬು ಎಲ್ಲಿ ಪುನಃ ಸುರೂಕಾದ ಜೋಕಲಿಗೆ ಟಿಕ್ಕಿ ಕೂತ್ಕೊಂಡಿದ್ದಾರೆ ದಯನ್ ಪಂಡ ಸೆನ್ಸಿಟಿವ್ ಕೆಬಿ ಒಂಜಿ ಹೊಟ್ಟೆ ಮಲ್ತಂದ ಬ್ರೈನ್ ಶಾರ್ಪ್ ಆಗ್ಬಿಡು ಕಲ್ಪನಾ ಇಟ್ಟು ಬುದ್ಧಿವಂತಿಗೆ ಬರೋ ಹುಷಾರಾಪಿರಿಂದ ಕೆಬಿನ ಹೊಟ್ಟೆ ಮಲ್ತಂದಿದ್ದಾರೆ ಅಂಚಿನ ಕೆಬಿ ಟಿಕ್ಕಿದಿ ಬಂದನ ಮಹೇಶ್ ಅಡ್ಡಪಲಾಯ್ಡು ಎಡ್ಡೆ ಬುದ್ಧಿವಂತಿಕೆಯನ್ನು ತೋಚ್ಪಾದೇರೆ ಕರಿನ ಕಂಬ್ಲಡ್ ಬಹುಮಾನಲ್ನ ಪಡಿತೇರೆ ಟಿಕ್ಕಿ ನಮ್ಮ ಜವನೆಡ್ಲ ಉಂಟು ಆ ಟಿಕ್ಕಿದ ಬಲೊಟ್ಟೆ ಈ ಕೊಂಬುರ್ತನಣ್ಣ ತುಳುನಾಡದ ಪ್ರತಿಯೊಂದು ಜವನಿನ ಕೆಬಿಟ್ಟು ಟಿಕ್ಕಿ ಇತ್ತಂಡ ಕೊಂಚ ಗೌರವ ಜಾಸ್ತಿ ಇತ್ತಂಡ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಸಲ್ದಾನೆರ್ನ ಅಡ್ಡಪಲಾಯ್ದಿರ್ಲು ಒಂದು ಸಂದರ್ಭ ನಾಯರದ ಎಲ್ಲಿರ್ಲಿನ ಗಿಡತ್ತದು ಹೊಸಬೆಟ್ಟಿ ಏರಿ ಮಾರುವರ್ಕೆ ಅಣ್ಣಯ್ಯ ಬಿ ಅಂಚರನ ಎರ್ಲಿನ ಗಿಡತ್ತು ಬಹುಮಾನ ಪಡೆಯಿನ ಲೂಯಿಸ್ ಸಲ್ದಾನೆರ್ ಇನ್ನು ಯಜಮಾನರಾದ ಅಡ್ಡಪಲಾಯ್ದ ವಿಭಾಗದ ಸ್ಪರ್ಧೆಡ್ ಕರೆಕ್ಟ್ ಜಾತೊಂದುಲ್ಲೇರು ಇವತ್ತಿನ ಕನ್ನಡನಾ ಕಂಬಳ ಕೂಟಕ್ಕೆ ಹೇಳಿದ ಅರ್ಥ ಆಗಲ್ವಾ ಸ್ವಲ್ಪ ಅರ್ಥ ಆಗುತ್ತೆ ಅರ್ಥ ಆಗದಾಗ ಮಾಡೋದು ನೀವು ನಮ್ಗೆ ಗೊತ್ತಿಲ್ವಾ ಸೈಮನ್ ರವರು ಕಂಬಳಕ್ಕೆ ಬಂದು ತುಳು ಬರಲ್ಲ ಅಂದ್ರೆ ಹಿಂಗೆ ಎಸಿಪಿ ಎಸ್ಪಿ ಆಗಿ ಆಗುತ್ತಲ್ಲ ಮಂಗಳೂರು ಉಡುಪಿ ಕಾರಾವರ ಚಿಕ್ಕಮಗಳೂರು ಇಲ್ಲಿ ಓರ್ವ ಭ್ರಷ್ಟಾಚಾರ ನಿಗ್ರಹ ದಳದ ಎಸ್ಪಿ ಅವರು ಎಸಿ ಸೈಮನ್ ರವರು ಆಗಮಿಸಿದ್ದಾರೆ. ಅವರನ್ನು ಪ್ರೀತಿಯಿಂದ ಕೂಟಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಕಂಬಳದ ಶಾಲನ್ನು ನೀಡಿ ಅವರನ್ನು ಪ್ರೀತಿಪೂರ್ವಕವಾಗಿ ವಿದ್ಯುಕ್ತವಾಗಿ ಕಂಬಳಕ್ಕೆ ಸ್ವಾಗತಿಸಬೇಕಾಗಿ ವಿನಂತಿಸುತ್ತಿದ್ದೇವೆ. ಅಡ್ಡಬಲೆ ಪ್ರಿನ್ಸಿಪಲ್ ಪಂಡ ನಮ್ಮ ಶಿಸ್ತನ್ನು ನಾವು ಅಳವಡಿಸೋಣ ಏಪ ನಮ್ಮ ಶಿಸ್ತನ್ನು ಅಳವಡಿಸಬನ
ಏಪ ನಮ್ಮ ಸಮಯಕ್ಕೆ ಬೆಲೆ ಕೊಡ್ಪೇನ ಇಡೀ ಸಮಾಜ ನಮ್ಮನ್ನು ಗೌರವಿಸಬ ಅಂಚ ಸಮಯದ ಮಹತ್ವವನ್ನು ತಿಳಿದು ಒಂದು ಪುರ್ತುಕು ಸರಿಯಾದ ಕರೆಕ್ಟ್ ಬರ್ಪಣಂಚಿನ ವ್ಯವಸ್ಥೆ ಸುಧಾರಣೆ ಆವಡು ಈ ಯುಗಾದಿದ ಈ ದಿನದೇ ನಮ್ಮ ಈ ಹೊಸ ಪ್ರತಿಜ್ಞೆ ಮಲ್ತೊನ್ಗ ನನ್ನ ಪೂರ ಕಂಬಳಲ್ಲ ಲೆಪ್ಪುನಾಗ ಕರೆಕ್ಟ್ ಬರ್ನ ಪುರ್ತು ತಡಮನ್ ಪಂದೆ ಕರೆ ಖಾಲಿ ದಿವಂದೆ ಅವೆನ್ನೇ ನನ್ನದು ಬರ್ಪಿನ ವರ್ಷದ ಕಂಬಳ ಮುಟ್ಲ ನೆನಪುಡು ದಿವನ್ಗ ಅನ್ಪನ್ನ ಶುಭ ಹಾರೈಕೆಯನ್ನು ಮಾತ ಇರ್ಲೇನಾಗಲಿಲ್ಲ ವಿನಂತಿ ಮಲ್ತನವಣ್ಣ. ನಲ್ಲ ನಿನಲಂಜತೆ ಉಲ್ಲ ಬರ್ರ ಕೂಳೂರು ಪೊಯ್ಯೇಳು PR ಶೆಟ್ರು ಕಂಬಳದ ನಿಕಟಪೂರ್ವ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರ ಒಂದು ಎಡುತ್ತ ಯಜಮಾನರ ಒಂದು ಕಂಬಳದ ಮಿತ್ತ ಪ್ರೀತಿ ನೀಡಿದ ಉಪ್ಪಿನ ಅಂಗಡಿ ಇಡ್ಲ ನಮ್ಮೊಟ್ಟಿಗೆ ಮುಖ್ಯ ಅತಿಥಿಯಾದ ಬತ್ತದ ಕೈ ಸೇರೊಣ್ಣ ಕೂಳೂರು ಪೊಯ್ಯೇಳು PR ಶೆಟ್ರೇನು ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತ ಸೀತಾರಾಮ್ ಶೆಟ್ರು ಹೆಗ್ಡೆ ಇತ್ತಿಲಾರೇನು ಶಾಲ್ ಪಾಡ್ದು ಮಾನಾಜಿಗೆ ಸ್ವಾಗತ ಮಲ್ತೊಂಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ವಾಂಜೂರು ವಾಮಂಜೂರು ಸುರುಮಾತ ರೆಡ್ ನಿಶಾನ್ಲಿತ್ತ ಆಜರಿಗೆ ಗುಂಜಿ ಎಲ್ಲರಿಗೆ ಗುಂಜಿ ರೆಡ್ ನಿಶಾನಿ ಕಟ್ಟೊಂದು ದಿನ ಇತ್ತಂದು ಅನಂತರ ನಿಶಾನಿಗೆ ನೀರು ಪಾಡದೇ ಬಹುಮಾನ ಕೊಡು ಪನ್ನ ಪೊರ್ತುಗೂ ಮೂಜಿ ನಿಶಾನಿನ ಕಟ್ಟು ನಂಚಿನ ಒಂಜಿ ಕ್ರಮ ಪ್ರಾರಂಭ ಆಜರೆ ಕೋಲು ಏಳರೆ ಕೋಲು ಆಜರೆ ಕೋಲು ಬಾರ್ಕೂರು ಬಾರ್ಕೂರು ಅಣ್ಣ ಕರೆಕೊಂತ ನೀರು ಬೋಡು ಬಾರ್ಕೂರು ಶಾಂತರಾಮ್ ಶೆಟ್ಟರನ್ನ ಕನಪಲ ಇದ್ದರು ಅಲ್ಲಿ ಪಿದೈ ಪವನ ನೀರನ್ನು ಬಂದ್ ಮಲ್ಪಲೆ ಕರೆಕ್ಟ್ ಒಂಚೂರು ನೀರು ಕಮ್ಮಿಂಡು ಜಗದೀಶಣ್ಣ ಕರೆ ಎಡ್ಡೆ ಬೋಡು ಬಡಿತನಾಥ ನೀರು ಬೋಡು ಪಲ ಎಡ್ಡೆ ಬೋಡು ಎರ್ರು ಎಡ್ಡೆ ಬೋಡು ಮುಟ್ಟನಾಯಲ ಎಡ್ಡೆ ಬೋಡು ಇನ್ನು ಮಾತ ಇತ್ತಂದ ನಿಶಾನಿಗೆ ನೀರು ಒಂಜಿ ಪಾಡ್ರಾಬು ಹಲೋ ಹಲೋ ಅಡ್ಡ ಪಲಾಯ್ದ ಚಾನ್ಸ್ ದ ಬೆರಿಕೆ ಬಲ್ಲುದ ಎಲ್ಲರನ ಸಾಲೆ ಚೊಕ್ಕಾಡಿ ಕಟ್ಪಾಡಿ ಸರಿ ಅಂದ ಐತ ಬೆರಿಕೆ ಮುಗ್ಲು ಬರಡೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ ರಡನೇ ನಂಬರ್ ದಿರ್ಲಿಲ್ಲ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಗಣಪ ಭಂಡಾರನ ರಡ್ನೇ ನಂಬರ್ ದಿರ್ಲಿಲ್ಲ ಬೆಳವಾಯಿ ಮುರ್ಕೋತ್ ಪಲ್ಕೆ ವೀಣಾ ಜಾರ್ಜ್ ರಾಡ್ರಿಗಸ್ ಇರಲ್ಲ ಬೈಂದೂರು ದಿಶಾ ಶೇಷನಾರಾಯಣ ಬಾಡಿಗಿರಲ್ಲ ಇನ್ನು ನೇಜಾರು ಸಮನೆ ಐಶಾನಿ ತ್ರಿಷಿಕಾ ಕುಲಾಲ್ರಲ್ಲ ಕೋಲ್ನಾಡ್ ಪೀಲ್ಯಾಡ್ಕ ಪುರುಷೋತ್ತಮ ಕೃಷ್ಣಗೌಡ ಇರಲ್ಲ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕ ಇರಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಗಣಪ ಭಂಡಾರನ ವಜನೆ ನಂಬರ್ ದಿರ್ಲಿಲ್ಲ ಅಣ್ಣ ಬಲ್ಲುದ ಎಲ್ಲರನಾಗ್ಲೆ ಅಡ್ಡ ಬಲದ ಚಾನ್ಸ್ ಬರಿಗೆ ಬಲ್ಲುದ ಎಲ್ಲರನ ಸಾಲ್ ಬಲ್ಲುದ ಎಲ್ಲರನ ಸಾಲ್ದ ಬರಿಗೆ ನಾಯರ್ದ ಮಲ್ಲರನ ಸಾಲ್ ನಾಯರ್ದ ಮಲ್ಲರನ ಸಾಲ್ದ ಬರೀಕ ನಾಯರ್ದ ಎಲ್ಲಿರ್ಲನ ಸಾಲ್ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟ್ಯಾಲ್ನ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟ್ಯಾಲ್ನ ಅಡ್ಡ ಫಲ ಇದಿರ್ಲು ಮುಳಿಕಾರ್ ಕೆವಡೇಲಿ ಅಣಿದೇವ್ ಅಡಿಗೆರು ಇರ್ಲೇನೆ ಫಲಾಯಿ ಮುಟ್ಟನಾರ್ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟ್ಯಾಲ್ ಸರಿ ಸುಮಾರು 96-97 ಇಸ್ವಿಡಿ ಇರ್ಲಿನ ಗಿಡ ಅವರ ಪ್ರಾರಂಭ ಮಲ್ದನಾರ್ ನಾವಿರ್ದ ಇಲ್ಲಿ ವಿಭಾಗದ ಸ್ಪರ್ಧೆ ಹಿಡಿತಿದ್ದ ಆನಿತ ದಿನತ್ತೆ ನಾಯಿರ್ದ ಎಲ್ಲಿರ್ಲೇಡು ಬಹುಮಾನ ಪಡೆಯನೇರ್ತೆ ಯಶಮಾನ್ರೆ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟ್ಯಾಲ್ ಇಂಚಪದ ದಿನಟ್ಟು ಅಡ್ಡಫಲ ಇದೆ ವಿಭಾಗ ಬರ್ತದೆ ಬಹುಶಃ ಗಿಡಪ್ಪನಗಲ್ನಲ್ಲವಂತೆ ತೊಂದರೆ ಹಿಡ್ದಾತ್ರ
ಅಡ್ಡಫಲಾಯ್ದ ವಿಭಾಗ ಆಗುಂದು ಪಣತೇರಿ ಒಂದು ಅಡ್ಡಫಲಾಯ್ದ ವಿಭಾಗಕ್ಕೆ ಬತ್ತು ಬಹುಮಾನ ಪಡೆಯನ ಇರುತ್ತೆ ಯಜಮಾನ್ರೆ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟ್ಯಾಲ್ನ ಅಡ್ಡಫಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಅಡ್ಡಫಲಾಯ್ದಿರ್ಲು ಇಡಪರೇರ ಮುಳಿಕಾರ್ಕೆ ಉಡೇಲು ಅಣ್ಣೆ ದೇವಾಡಿಗೆರು ಮುಳಿಕಾರ ತನಿಯ ಪುಷಾರು ಒಂದೈತಾರೆ ಆ ಪೊರ್ತುಡು ಕನಪಲಾಯ್ದು ಇರ್ಲೇನು ಗಿಡಾತದೆ ನೋಣ ಆಲ್ಗುತ್ತದ ಇರ್ಲೇನು ಗಿಡಾತದೆ ಕನಪಲಾಯ್ದು ವಿಭಾಗದ ಬಹುಮಾನ ಪಡೆಯಿನಾರು ಇದಕ್ಕೆ ಅಡ್ಡಫಲಾಯ್ದು ವಿಭಾಗದ ಮುಳಿಕಾರ ಕೇವಡಿಯಲ್ಲಿ ಅಣ್ಣಿ ದೇವಾಡಿಗೆರು ಹಲವಾರು ಬಹುಮಾನವನ್ನು ಪಡೆಯಿನ ಒಬ್ಬ ಓಟಗಾರೆ ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಅಡ್ಡಫಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ಮೋರ್ಲ ವಿಶ್ವನಾಥ್ ಶೆಟ್ರ್ 84ನೇ ಇಸ್ವಿಡು ಬಲ್ಲದೆಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರು ಮೋರ್ಲ ಕರುಣಾಕರ್ ಶೆಟ್ರ್ ಮಂಗಳೂರು ಯೂನಿವರ್ಸಿಟಿದ ದಾಖಲೆ 100 ಮೀಟರ್ ದಾಖಲೆ ಮಲ್ತನ ಒಬ್ಬ ಓಟಗಾರಿ ಮೋರ್ಲ ಕರುಣಾಕರ್ ಶೆಟ್ರ್ಲ ಮೋರ್ಲದಾರ ಮೋರ್ಲ ಗಿರೀಶ್ ಆಳ್ವೇರು ಬಲ್ಲದೆಲ್ಲಿ ವಿಭಾಗ ನಾಯರ್ದೆಲ್ಲಿ ವಿಭಾಗ ನಾವೆರ್ದ ಮಲ್ಲ ವಿಭಾಗ ಅಡ್ಡಫಲಾಯ್ದ ವಿಭಾಗ ಕನಪಲಾಯ್ದ ವಿಭಾಗ ಎಲ್ಲನ ಗಿಡತ್ತದ ಬಹುಮಾನ ಪಡೆಯಿನ ಯಜಮಾನ್ರೆ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಫಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ ವಿಭಾಗ ಒಂದು ಮುಖ್ಯ ಅತ್ತಣ ನಮ್ಮನ್ನ ಎರ್ಲು ನಮ್ಮ ಕರೆಕ್ಟ್ ಇರ್ತದೆ ನಮ್ಮ ಕಂಬಳಡಿ ಇಪ್ಪಡು ನನ್ನ ಉಮೇದ್ ಮುಖ್ಯ ಶ್ರೀಯುತ ಸುದೇಶ್ ಶೆಟ್ಟಿ ಉದ್ಯಮಿಲು ಅಂಜನೆಗಳ ಮಾತಗಳ ಬೋಡಿತನ ಹಿತೈಷಿ ಶಾಂತಿನಗರದ ಶ್ರೀರಾಜಡ್ ಒಪ್ಪುನಾರು ಸುದೇಶ್ ಶೆಟ್ಟಿನ ಕಂಬಳ ಕೂಟದಿಂದ ಮುಖ್ಯ ಭಿನ್ನೇರ ನೆಲೆಟ್ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದಿಲ್ಲ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರೇನ ಕಾಂತಾವರ ಅವಳು ನೀರು ಪಿದಾಯ ಬೋಬನ ಕಟ್ಟೊಡ್ಗೆಣ ಕರೆಕ್ಟ್ ನೀರಿಜಿ ಕಡದನಾ ಜಗದೀಶರೇ ನೀರಾವರಿ ನೀರು ಕಟ್ಟೋಡು ಮೂಳು ಒಡ್ಡೋಡು ಶ್ರೀಯುತ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಬಂಟರ ಸಂಘದ ಪುತ್ತೂರು ತಾಲೂಕುದ ಅಧ್ಯಕ್ಷರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರಿಂಚ ನಮ್ಮ ಕಂಬಳ ಸಮಿತಲ ಸಂಚಾಲಕರಾದ ಬೇತೆ ಬೇತೆ ಕ್ಷೇತ್ರಡು ಸಾಧಾರಣ ಮಲ್ತೊಂದು ಪುನಾರ್ ಶಶಿಕುಮಾರ್ ರೈಕಲು ಅವರೆಲ್ಲ ಪ್ರೀತಿಪೂರ್ವಕವಾದ 35ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಅವರಿಗೆ ಶಾಲ್ದ ಮಾನಾದಿಗೆ ಮಲ್ಪಡು ಬಂದು ಅಶೋಕ್ ರೈಕಲ್ಲ ವಿನಂತಿ ಮಲ್ತೊಂದಿಲ್ಲ ಶಶಿಕುಮಾರ್ ರೈಕಲೆಗೆ ಶಾಲ್ದ ಬಾರ್ದು ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಒಂದು ಅರ್ಧ ಗಂಟೆ ಬಿಡ್ದು ಬರ್ಪೇರಣ್ಣ ಕನೆಪ್ಪಲ ಇದಾಗ್ಲಿ ನಿಶಾನಿ ನೀರು ತೂಬನಾಗ್ಲು ಅಂತ ಒಂದು ನೀರು ಬೋರ್ಡ್ ಕರೆಕ್ಟ್ ನೀರು ಕಮ್ಮಿ ಉಂಡಿಗೆ ಶ್ರೀಯುತ ರಾಜರಾಮ್ ಶೆಟ್ಟಿ ಕೋಳ್ಪೆ ಗೊತ್ತು ಮೇರ್ಲಾಂಚನೆ ಬೇತೆ ಬೇತೆ ಕ್ಷೇತ್ರೋಡು ಸಾಧನೆ ಮಲ್ತೊಂದು ನಮ್ಮೊಟ್ಟಿಗೆಲ್ಲ ಇತ್ತೊಂದು ನಂಗೆ ಮಾತ್ರೆಗಳ ಸ್ಫೂರ್ತಿ ಆದುಪ್ಪುನ ಶ್ರೀಯುತ ರಾಜರಾಮ್ ಶೆಟ್ಟಿ ಕೋಳ್ಪೆ ಗೊತ್ತು ಮೇರೆಲ್ಲ ಈ ಸಂದರ್ಭಡು ಕೂಟಗೂ ಅತಿಥಿಯಲ್ಲಿ ನೆಟ್ಟು ಸ್ವಾಗತ ಮಲ್ತೊಂದಿಲ್ಲ ರಾಜರಾಮ್ ಶೆಟ್ಟಿಗಳ ಮೋಕೆದ ಸ್ವಾಗತ ನನ್ನ ರಡ್ಡಿ ಜೊತೆ ಬಲ್ಲದ ಮಲ್ಲೆರಲು ಚಾನ್ಸ್ ಗಿಡಾರು ಬಾಕಿ ಉಂಡು ಅದೇ ಹಲವಾರು ಜನ ಮಂತ್ರಿಲಾದ ಶಾಸಕರಾದ ಕಂಬಳ ಮಲ್ತನಾಗಲೇರು ಕೆಲವಾರು ಜನ ಇರ್ಲಿನ ಕಟ್ಟದ ಇರುತ್ತೆ ಯಜಮಾನರಾದ ಶಾಸಕರಾತ್ನಾಗಲೇರು ಕಂಬಳ ಮಲ್ತದೆ ಶಾಸಕರ ಅವಾಡು ಕೆಲವುದಾಗಲಿಂದ ನಾವು ಅಪೇಕ್ಷೆ ನಮ್ಮ ಅವಕಾಶ ತಿಕ್ಕಂಡ ಕಂಬಳ ಸಂಘಟಕ ಮಲ್ಪನಾಗ್ಲು ಒಂಜಿ ಶಾಸಕರ ಅಂಡ ನಮಕ್ ಬಾರಿ ಪೊರ್ಲು ಕಂಬಳಗೆ ಒಂಜಿ ಪೊರ್ಲು ಅಂಚೆನಿ ಕರಿನ ವರ್ಷ ನಮ್ಮನ ಇನ್ನಿತ ಸಂಸ್ಕೃತಿ ಸಚಿವರು ಆದಿನತ ಶಾಸಕರು ಕಾರ್ಕಳದ ವಿ ಸುನೀಲ್ ಕುಮಾರ್ 1 ಕೋಟಿ ರೂಪಾಯಿದ ಪ್ರವಾಸೋದ್ಯಮದ ಇಲಾಖೆಡೆ ಇಂಚಿದ ಇರುವ ಕಂಬಳಗಳ 1 ಕೋಟಿ ರೂಪಾಯಿದ ಅನುದಾನ ಕಾಣುತ್ತದೆ ಮಾತ ಮೂಡು ಆತನ ಆಚರಣೆದ ಕಂಬಳಗೆ ಮಾತ ಕಂಬಳಗಳ 5 ಲಕ್ಷ ರೂಪಾಯಿನ ಕೋರ್ಪದೆ ಕಂಬಳಗೆ ನಿರಂತರವಾದ ಒಂದು ತಿಕ್ಕುಡು ಅನ್ನೋ ಮನವಿ ನಮ್ಮನ ಸನ್ಮಾನ್ಯ ಅಶೋಕ್ ರೈಕಲು ಮುರಣಿ ಮಂತದೇರು ವರ್ಷಕ್ಕೊಂದು ಕಂಬಳ ಆಯೋಜನೆ ಮಲ್ಪನಾಗಲಿ 5 ಲಕ್ಷ ರೂಪಾಯಿದ ಒಂಜಿ ಸಹಕಾರ ತಿಕ್ಕುಡು ಸರಕಾರದ ನನ್ನ ಪ್ರಯತ್ನ ಸನ್ಮಾನ್ಯ ಅಶೋಕ್ ರೈಕಲ್ನೆಲ್ಲ ಉಂಡು ಬೇತೆ ಬೇತೆ ನಮೂನದ ಇಲಾಖೆದ ಬೇತೆ ಬೇತೆ ನಮೂನದ ಪ್ರೋತ್ಸಾಹ ತಿಕ್ಕಲಿಕ್ಕನಿ
ನಮ್ಮ ತುಳುನಾಡದ ಈ ಕಂಬಳಗಳ ಪ್ರವಾಸೋದ್ಯಮದ ನಿಟ್ಟಿಡು ಈ ಪ್ರವಾಸಿಗರನ್ನ ಆಕರ್ಷಣೆ ಮಲ್ಪುನಂಚಿನ ಈ ಕೂಟ ಇನ್ನು ವಿಶ್ವ ಮಾನ್ಯತೆ ಪಡೆದು ಮೂಜೇಡ್ದು 4 ಲಕ್ಷ ಜನ ಲೈವ್ಡು ನೇರ ಪ್ರಸಾರ ತೊಗೊಂದಿಲ್ಲೇರು 50,000 ಜನ ನೇರವಾದ ಕಂಬಳನ ವೀಕ್ಷಣೆ ಮಲ್ಪೇರು ಪ್ರತಿ ಕಂಬಳಗಳ ಒಂದು 75,000 ಜನ ಆ ಪ್ರದೇಶದಾಗಲಿ ಸೇರುವಿರಂದ ಇರುವ ಕಂಬಳಾಡು ಒಂದು 20 ಲಕ್ಷ ಜನ ಕಂಬಳನ ನೇರವಾದ ತೂಪನಾಗಲಿ ಉಲ್ಲೇರಿಂದ ಬಣರ ನಂಗೆ ಸಂತೋಷ ಒಂದುಂಡು ಇದು ಮಾತ ಜನಕ್ಕಲು ತೂಪನಂಚಿನ ಈ ಕ್ರೀಡೆ ಸರ್ಕಾರದ ಬೆಂಬಲಡು ನಡಪುಡು ಇನ್ನಿತ ದಿನ ಒಂದು ಕಂಬಳ ಆಯೋಜನೆ ಮಲ್ಪರ ಸರಿ ಸುಮಾರು 15 ಲಕ್ಷ ರೂಪಾಯಿ ಮುಟ್ಟ ಖರ್ಚಾಪಡು ಪವನದ ಬೆಲೆ ಎರ್ದಿ ಪರೆಯವು ಬಾಕಿ ಮಾತ ವ್ಯವಸ್ಥೆಗೆ ಒಂದು 15 ಲಕ್ಷ ರೂಪಾಯಿ ಖರ್ಚಾಪನ ಈ ಕಂಬಳಗೆ 5 ಲಕ್ಷದ ಒಂಜಿ ಕೊಡುಗೆ ಸರ್ಕಾರಡು ತಿಕ್ಕುಡು ನನ್ನ ಪ್ರಥಮ ಪ್ರಯತ್ನ ಮಲ್ತದೆ ಸನ್ಮಾನ್ಯ ವಿ ಸುನಿಲ್ ಕುಮಾರ್ ಕರಿ ಸಲ್ದಾನರ್ ನಟ ಬಲ ಇದಿರ್ಲು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಸಲ್ದಾನ್ರನ ಶ್ರೀಯುತ ಮಂಜುನಾಥ ಭಂಡಾರ್ಲು ನಂಗೆ ಅತೀವ ಸಂತೋಷ ಆಪುಂಡು ಮುರಣಿದ ವಿಧಾನ ಪರಿಷತ್ತದ ಅದು ಕುಲ್ಲಾಡು ಬಲ್ಲದ ಮಲ್ಲ ಚಾನ್ಸ್ ಇರಲ್ಲ ಅಂಡ್ ಅಡ್ಡಪಲ ಇದನ್ನ ಜಪ್ಪರ ಉಂಡು ಒಂಜಿ 2-3 ಜೊತೆ ಗೊತ್ತಿಲ್ಲ ಅಣ್ಣ ಅಡ್ಡಪಲ ಇದರಲ್ಲ ನಗಲಿ ರೆಡೇ ನಿಮಿಷದ ಪುರ್ಸೊತ್ತು ವಿಧಾನ ಪಲ್ಲೆ ವಿಧಾನ ಪರಿಷತ್ತದ ಕಲಾಪಡು ತುಳುನಾಡದ ಈ ಸಂಸ್ಕೃತಿಯ ಬಗ್ಗೆ ಆಚರಣೆಯ ಬಗ್ಗೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ನಡತೊಂದು ಪುನಃ ಈ ಕಂಬಳದ ಕ್ರೀಡೆದ ಬಗ್ಗೆ ತುಳುವೇರ್ನ ಐತೊಟ್ಟಿಗೆ ಪುನಃ ನಂಟುದ ಬಗ್ಗೆ ಭಾರೀ ಸೋಕುಡು ಪಾತೆರ್ದು ಕಂಬಳದ ಬಗ್ಗೆ ನಂಗೆ ನನಾತ್ ಒಂಜಿ ಪೊರ್ಲು ಕೊರ್ನಾರು ಶ್ರೀಯುತ ಮಂಜುನಾಥ ಭಂಡಾರ್ಲೆನ ಪಾತೆರನ್ನು ತೂದು ಎಂಗ್ಲೆ ಅತೀವವಾಯಿನ ಸಂತೋಷ ಆತಂಡು ಇಂಚಿನ ಒಂಜಿ 10 ಜನ ನಮ್ಮ ಆರಿಸದು ಆಯ್ಕೆ ಮಲ್ತ ಕಡಪುಡು ನಕಲು ಅವಳು ಧ್ವನಿ ಕೊರ್ನು ನಾಡ ಕಂಬಳಗೆ ನನಾತ್ ಪಿರವು ಶಕ್ತಿ ತಿಕ್ಕು ಪನ್ಪುಣ ಪಾತೆರನ್ನು ಪನ್ನೊಂದು ಸನ್ಮಾನ್ಯ ಮಂಜುನಾಥ ಭಂಡಾರ್ಲೆಲ್ಲ ವಿಧಾನ ಪರಿಷತ್ನ ಸದಸ್ಯರ ನೆಲೆಟ್ಟು ಇನ್ನೇ ಮುಖ್ಯ ಭಿನ್ನೇರ ನೆಲೆಟ್ಟು ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಪಲ್ಲಣ್ಣ ಬರಡ್ ಆವ್ ಬರಡ್ ಕಾರ್ಕಳದ ಶಾಸಕರಾದ ಪ್ರಪ್ರಥಮವಾದ ಆಯ್ಕೆ ಆಯ್ನೆ ಕೂಡಲೇ ಅವೇ ವರ್ಷ ಮಿಯಾರದ ಕಂಬಳಗ ಒಂಜಿ ಸ್ಟೇಡಿಯಂದ 84 ಲಕ್ಷ ರೂಪಾಯಿ ಸ್ಟೇಡಿಯಂ ಕನತ್ತನಾರ್ ವಿ ಸುನಿಲ್ ಕುಮಾರ್ ಕರಿಣಿಯ ವರ್ಷ ಪ್ರವಾಸೋದ್ಯಮ ಇಲಾಖೆಡೆ 1 ಕೋಟಿ ರೂಪಾಯಿದ ಅನುದಾನ ದೀಪಾಯಿನಾರ್ ವಿ ಸುನಿಲ್ ಕುಮಾರ್ ಸಚಿವರು ಪೆರಿಯಾವ್ ಸತೀಶ್ ಗಟ್ಟ್ಯಾಲ್ನ ಅಡ್ಡಫಲ ಇದ್ದರು ಕರೆಕ್ಟ್ ಬರೋದು ಉಪನರ್ಲು ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟ್ಯಾಲ್ನ ನೆಗಲಿ ಪಿರ ಬರ ಈ ಜಪ್ಪಾವಿ ಬರ್ತಾರೆ ಅಡ್ಡವಲ್ಲ ಬರ್ತಾನೆ ಬಲ್ಲದೇರು ಬರಡು ಕಂಬಳ ತುಳುನಾಡದ ಮಣ್ಣದ ಕ್ರೀಡೆ ಕಂಬಳ ತುಳುನಾಡದ ಜನಕ್ಕೆಲ್ಲ ಮನಮೆಚ್ಚಿನ ಕ್ರೀಡೆ ಕಂಬಳಗೆ ಏರೆಲ್ಲ ಒತ್ತಾಡ ನಮ್ಮಲ್ಲಿ ತಮರೋಡು ನಿಜಿ ಒತ್ತಾಡಿ ಇರ್ಲೇನು ಕಟ್ಟ ಹೊಡೆದು ನಿಜಿ ಉಮೇದ್ರ ಬರ್ಪನಾಗ್ಲಿ ಕಂಬಳ ತೂವರ ಉಮೇದ್ರ ಬರ್ಪನಾಗ್ಲಿ ಬರಿತಾಗಲ್ನ ಇಲ್ಲದಾಗಲ ಜೊತೆಟ್ಟು ಬರ್ತದೆ ಕಂಬಳ ತೂಪನಾಗ್ಲಿ ನಿದ್ರೆ ಕಚ್ಚರಣಲ್ಲ ಮಲ್ಲೆಜ್ಜಿ ಕಂಬಳ ತೂದೆ ಸುದ್ದ ಅಂದು ಪ್ರೀತಿಡ್ ಬರ್ಪನಂಚಿನ ಕೂಟ ನಮ್ಮ ಕಂಬಳ ಕೂಟ ಇದು ಮಾತ್ರ ಜನಕ್ಕೆ ಒಂಜಿ ನೆಮ್ಮದಿ ಕೋರ್ಪುಂದು ಇತ್ತಂಡ ಅವು ಕಂಬಳ ಅಂದ್ ಬಂಡ ನಂಗೆ ಸಂತೋಷ ಒಂದುಂಡು ಸರ್ಕಾರಕ್ಕೆ ನನಾತ ಬೆಂಬಲ ಕೊರಂಡ ಈ ಮಣ್ಣದ ಕ್ರೀಡೆ ಈ ಸಂಸ್ಕೃತಿ ನಿರಂತರವಾದ ಒರಿಯುಂಡು ಅಜ್ಪ ಜೊತೆಯರ್ಲು ಪಾಲ್ಪಡುವಿಕೆದ ಕಂಬಳ ಇನ್ನು 221 ಜೊತೆ ಪಾಲ್ಪಡುವಿಕೆದ ಎರಲಿ ನಡೆ ಮುಟ್ಟ ಎತ್ತದನ್ನ ಅಂಡ ಆ ಕಂಬಳನ ಏರು ಸಾಂಕುನ ಪ್ರೀತಿ ಉಂಡು ಸಾಗುವಳಿ ನಮ್ಮ ಕಮ್ಮಿ ಮಲ್ತಂಡಲ್ಲ ಎರ್ಲೇನು ಪುರ್ಲು ನಮ್ಮ ಸಾಂಕುವ ಮುರಣಿದ ಮಿಯಾರ್ದ ಸ್ನೇಹ ಕೂಟಾಡು ಪರುಪಾಡದನ ವಿಭಾಗದ 100 ಜೊತೆ ಇತ್ತ ಐ ದುಮ್ಮದ ಸ್ನೇಹ ಕೂಟಾಡು ಪರುಪಾಡದನ ವಿಭಾಗದ 100 ಜೊತೆ ಇತ್ತ 200 ಜೊತೆ ಕಂಜಿಲು ತಯಾರ ಒಂದು ಉಲ್ಲ ಅಂದಿತ್ತಂಡ ಅವು ತುಳುನಾಡದ ಈ ಕಂಬಳದ ಸಂಸ್ಕೃತಿನ ಪ್ರೀತಿಸೈ ನಂಚಿನ ನಮ್ಮ ತುಳುನಾಡದ ಕೃಷಿಕ ಬಂಧುಲ್ ನಂಚಿನ ಪ್ರೀತಿದ ಸಾಕಾಣಿಕೆ ದೇರ್ಲು ವಿಜಯ ಕರೆಕ್ಟ್ ಒಂದು ಜೊತೆ ಬಿಡು ಬರದೆ ಅವ 5 ಬಕ್ಕ ಬಡ್ಚಿ ಬಿಡು ನೇರ್ಲು ಬರ್ತದೇರೆ ಜಯಪ್ರಕಾಶ್
ಹಲೋ ಏರ್ ಮಿಜಾರ್ದಾಗಲ್ಲ ರಾಯ್ ಶೀತಲ ಅಗರಿ ರೂಪರಾಜೇಶ್ವರನ ಒಂಜನೇ ನಂಬರ್ದ ಬಲ್ಲಮಲ್ಲ ರಾಯ್ ಶೀತಲ ಅಗರಿ ರೂಪ ರಾಜೇಶ್ವರನ ಒಂಜನೇ ನಂಬರ್ದ ಬಲ್ಲಮಲ್ಲಿರ್ಲೋ 1292 ಶಂಕರ್ ಮೇಲ್ ಬಂದು ಪೆಟ್ಟಿಲ್ಲ, ಹೊಡಿಲಿಕ್ಕೆ ಇಲ್ಲ, ಏನಿದ್ರು ಕೂಡ ಓಟದಲ್ಲಿ ಮಾತ್ರ. ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ದಲ್ಲಿ ವಿಜಯ ಕಟ್ತಾ ಇರೋದಿಲ್ಲ. ಮಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರನ. ಒಂಜಿ ಬರ್ತಾನ್ ಚಾನ್ಸ್ ಇರ್ತಾಡ. ಬಿಡ್ಪೇರಾ ದುಮ್ಮು ಮಾತ ಏತು ಬೇಗ ಜತ್ತದ ರಡರ್ ಮುಜಿ ಮುಸ್ರತಿ ಗಿಡ ಒಂದಿತ್ತು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಮಿಜಾರ್ ಬಿ 1186 ಟಾಪ್ ರೇಸ್. ಒಂಜಿ ಚಪ್ಪಾಳೆ ಇತ್ತಂಡ ಬೊಟ್ಟೋಲೆ ನನಗೆ ಮನಸ್ಸು ಆತಂಡ. ಹಂಕರ್ಜಾಲ್ ಮನ್ವಿತ್ ದಿವಾಕರ್ ಶೆಟ್ರನ 1ನೇ ನಂಬರ್ದ ಅಡ್ಡ ಬಲ ಇದಿರ್ಲು. ಹಂಕರ್ಜಾಲ್ ಮನ್ವಿತ್ ದಿವಾಕರ್ ಶೆಟ್ರನ 2ನೇ ನಂಬರ್ದ ಅಡ್ಡ ಬಲ ಇದಿರ್ಲು. ಹಂಕರ್ಜಾಲ್ ಮನ್ವಿತ್ ದಿವಾಕರ್ ಶೆಟ್ರನ ಎ, ಹಂಕರ್ಜಾಲ್ ಮನ್ವಿತ್ ದಿವಾಕರ್ ಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಹಂಕರ್ಜಾಲ್ ಮನ್ವಿತ್ ದಿವಾಕರ್ ಶೆಟ್ರನ ಎ, ಹಂಕರ್ಜಾಲ್ ಮನ್ವಿತ್ ದಿವಾಕರ್ ಶೆಟ್ರನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಬಲದಲ್ಲಿ ವಿಭಾಗ ಹಿಡಿತದೆ.
ಐದು ಬೊಕ್ಕ ಅಡ್ಡಫಲಾದಿ ವಿಭಾಗ ಆಗ್ತದೆ ನಿರಂತರ ಒಂಜಿ ಆಜಿ 7 ವರ್ಷದ ಬೊಕ್ಕ ಅಡ್ಡಫಲಾದಿ ವಿಭಾಗ ಇರ್ತದೆ ಬಹುಮಾನ ಪಡೆಯುತ್ತೆ ನಿರುತ್ತ ಶಮಾನ್ರೆ ಹಂಕರ್ ಜಾಲ್ ಮನ್ವಿತ್ ದಿವಾಕರ್ ಶೆಟ್ರನ ಎ ಬೊಕ್ಕ ಬಿ ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ತೆಕ್ಕಟ್ಟೆ ಸುಧೀರ್ ಆ ಇರ್ಲೇನು ಫಲಾಯಿ ಮುಟ್ನಾರ್ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಫಲಾದಿ ವಿಭಾಗ ತೆಕ್ಕಟ್ಟೆ ಭಟ್ಕಳ ಬೈಂದೂರ್ ಕಡೆ ತಗಲಿ ಮಾತ ಅಂಚಿದಾಗಲಿ ಗಿಡವರ್ಲಾಗ್ಲಿ ರೆಡಿ ಅಡ್ಡಫಲಾಯಿ ಕನಪಲಾಯಿಗ್ಲ ರೆಡಿ ಇಂಚಿದಾಗಲಿ ಗಿಡತ್ತದ ರಿಟೈರ್ಡ್ ಆಯ್ಬೇಕು ಅಡ್ಡಫಲಾಯಿ ಕನಪಲಾಯಿ ಗಿಡ ಬೇರೆ ಅದಮ್ಬಿಟ್ಟು ಒಂಚೂರು ಪೋಡಿಗೆ ಅಪ್ಪಣ ಫಲ ಹಿಡ್ದು ಉಲಾಯಿ ಬೂರ್ವನ ಕನಪಲ ಹಿಡ್ದು ಬುರುಂಡ ದಾಪಣ ಒಂಜಿ ಪೋಡಿಗೆ ಅನ್ ಮನ್ನೋಣ ಪಾರ್ರ ಬಂಗ ಆಪುಂಡು ಹೋಗ್ಬೇಕ ಅಂಚ ಅಂಚಿದಾಗಲಿ ಫಲಾಯಿಗ್ಲ ಸೈ ಗಿಡಪ್ಪರ್ಲ ಸೈ ಓ ಅಡ್ಡ ಫಲಾಯ್ದಿರ್ಲು ಪುರ ಈತು ಮಾತ ತಡಾರ ಬಲ್ಲಿ ಒಂಜಿ ನುಗ ಕಟ್ಟದು ಫಲಾಯಿ ಕಟ್ಟದು ಬರ್ರ ಈತು ಪುರ್ತು ಬೋಡ ಅನ್ ಮನ್ನ ಒಂಜಿ ಪ್ರಶ್ನೆ ಒಂದು ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಅಡ್ಡ ಫಲಾಯ್ದಿರ್ಲು ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಅಡ್ಡ ಫಲಾಯ್ದಿರ್ಲು ಓ ಬಲೆ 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 ಎಂಚ ಬೇಗ ಮಾಂತಿರ್ಲ ಬನ್ನು ಮಿತ್ತುಕುಲು ಒಂದು ಬೇಗ ಓಡ್ಕಂಬಳ ಎಂಗುಲು ಬೇಗ ಅವರ್ಪ ಒಂಚಿ ಚೂರು ತಡಾಂಡ್ ಒಂಚೂರು ಮರಸೊಂದು ನಗಲಿತಿದ್ದೀರಿ ಒಂಚೂರು ಕೋಂಟೆ ಕಟ್ಟನಾಗ ಎರುಕೆ ಹಿಂಡಿಜಿ ಅನ್ನ ಏತ ಮಾತ ಸುಳ್ಳುಂಡ ವಿನೋದಕ್ಕಾಗಿ ಸುಳ್ಳು ಹೇಳುವುದು ತಪ್ಪಲ್ಲ ಆದರೆ ನಿರಂತರ ಸುಳ್ಳು ಹೇಳುವುದು ಖಂಡಿತ ತಪ್ಪೆ ಆತ ಅಡ್ಡ ಫಲಾಯಿಗೆ ಒಂಜಿ ಏತು ನುಗ ಕಟ್ಟದ ಒಂಜಿ ಫಲಾಯಿ ಕಟ್ಟದ ಬರ್ರ ಈತು ಮಾತು ಪೊರ್ತು ಬೋಡ ಕನಪಲಾಯಿ ತಿರುಕಂಡು ಅಂದು ಮರ ಸುಂದೋಡು ಬೇಲೆಂಡು ಅಂತ ಒಂದು ತಡ ಆಪುನತ್ತು ನಮ್ಮ ತಡ ಮಲ್ಪುನು ಎಂಚಂಡ ನಮ್ಮ ಕರೆ ಕೊಂಜಿ ಜಪ್ಪರ ಉಂಡೆ ಸಂಖ್ಯೆ ನಮ್ಮನ ರಡ್ಡಿತ್ತು ನಾವು ಎಡ್ಮೋಗ ಬತ್ತದ ಅಡ್ಡ ಫಲಾಯಿ ರಡೇ ಜಾತಿ ಇರ್ಲಿತ್ತು ಇರ್ಲಿ ನಾವು ಬೇಗ ಒಂಜತ್ತನ ಒಂಜಿ ಇರುತ್ತ ಸ್ಪರ್ಧೆದ ತೀವ್ರತೆ ಪೂರ ನಂಗೆ ಅರ್ಥ ಓ ಆಗ್ಲೊಂದು ಅರ್ಧ ಗಂಟೆ ಬೋರ್ಡ್ ಬಂದಿರಿ ಕರೆಕ್ಟ್ ನೀರು ಆಣಿಗೆನಾ ನೀರು ಬಂದು ಮಲ್ತಂದೆ ಒಂದು ಪಾಯ್ ನೀರು ಬಂದು ಮಲ್ಬಿಡ್ತೀನಿ ನೀರು ಬೋಡು ಕನಪ್ಪಲ ಇರ್ಲಾಗ ನೀರು ಬೋಡಿಗೆ ಅವು ಅಣ್ಣ ಮಾನಿಯರ್ ನಗಲಿ ಕಂಬಳ ತೋರ ಬತ್ತಿದ್ದಾರೆ ನಿಗಲಿಗಿಂದ ಪ್ರತ್ಯೇಕ ಆಸನದ ವ್ಯವಸ್ಥೆ ಮಲ್ದಂಡು ಮಹಿಳೆಯರಿಗಿಂದ ಬೇತೆ ನಿಂಗೆ ವ್ಯವಸ್ಥೆ ಮಲ್ದ ಗ್ಯಾಲರಿ ಕುಲ್ಲಾರ ಅಂದ್ ಅಲ್ಪ ಮಾನಿಯರ್ ನಗಲಿ ಉತ್ತುದಾರಿಗೆ ಅಣ್ಣ ಬೇಜಾರಿತ್ತಂದ ಬೇಜಾರು ಮಲ್ಪಂದೆ ಪನ್ನೆಂಚೂರು ಬೇಜಾರು ನಿಗಲಿಗೆ ಉತ್ತುದ ಹೆಂಗೆ ಕಂಬಳ ತುಪ್ಪ ಅಂದೆ ಅಂದೆ ಮೋರ್ಲಾ ಕೋಡಿ ಮಜಲ್ ಕೋಡಿ ಮನೆ ಸುಂದರ ಪೂಜಾರ್ರೇನ ಮೋರ್ಲ ಕೋಡಿ ಮನೆ ಸುಂದರ ಪೂಜಾರ್ರೇನ ಅಡ್ಡ ಫಲ ಇದಿರ್ಲು ಸಾವ್ಯ ಗಂಗಯ್ಯ ಪೂಜಾರ ಇರ್ಲೇನ್ ಗಿಡಪ್ಪನಾರ್ ಸಾವ್ಯ ಗಂಗಯ್ಯ ಪೂಜಾರ್ ಆ ಇರ್ಲೇನ್ ಫಲಾಯಿ ಮುಟ್ನಾರೆ ಕೋಡಿ ಮಜಲತ್ತ ಏನಂಚೇನು ಓ ಒಂಜಿ ಬತ್ತಾಣ ಅಲ್ಲಿ ಮೂರು ಬತ್ತೇರು ಅದೇ ಕೆರಗೋಡಿ ಪ್ರತಿಷ್ಠಿತ ಅಡಿಕೆ ವ್ಯಾಪಾರಸ್ಥರ್ಲಂದು ಕೆರೆಕೋಡಿ ಗುತ್ತು ಬಿಯಪ್ಪಾದೆ ಸಮಾಜಮುಖಿ ಕಾರ್ಯಕ್ರಮಡು
ಜಾತಿ ಮತ ಧರ್ಮದ ಅಂತೆ ಎಂಗ್ಲೆ ಮಾತೆಗಳ ಮೋಕೆಡ ಪ್ರೋತ್ಸಾಹ ಕೊರ್ಪುನಾರು ಶ್ರೀಯುತ ಉಮ್ಮರ್ ಕೋಡಿಂಬಾಡಿ. ಶ್ರೀಯುತ ಉಮ್ಮರ್ ಕೋಡಿಂಬಾಡಿ ಉಮ್ಮರ್ ಇಚ್ಚನ್ ಈ ಸಂದರ್ಭದ 35ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಲ್ಲ ಕಡೆ ತಾವು ಸ್ವರ ಬರ್ತನ್ನ ಗೊತ್ತಾಪು ರಡ್ಡನ ಮಂದು ಸ್ವರನ್ನು ನುಗ್ಗದೀನ ಗೊಂಜಿ ಕೊಂಬೇತ ನುಗ್ಗದೀದಾಯ ಕೊಂಜಿ ಕೊಂಬೇತ ಕರೆಕ್ಟ್ ಪಾರ್ವರ್ನ ಗೊಂಜಿ ಸ್ವರ ಬೇತ ಮಾತ ಕೊಂಬದಗಳಿಗೆ ಮಾತ್ರ ಗೊತ್ತು ಕೊಂಬದ ಸ್ವರ ಮಿತ್ತದ ಸೆಕ್ಯೂರಿಟಿ ತಗಲು ಗಮನಿಸೋಡು ಸೆಕ್ಯೂರಿಟಿ ವೆಹಿಕಲ್ VIP ನಕಲ ಅಂತ ನನ್ನ ಬೇತೆ ಬುಡೋಡ್ಚಿ ಮೂಲ ಉಂತಾರ ಜಾಗೆಜ್ಜಿ ದಯಮಲ್ತ ಗಮನಿಸೋಡು ಅನಿವಾರ್ಯ ಪಾನಿಪೂರ್ಣ ಪೋಲ್ ಎಂದು ಬರೋದೀಜಿ ಸಾಲ್ ಮಂಡಿಗೆ ಬರ್ತಂದ್ರೆ ಮುಂಡಾ ಸೀತಾಗಿ ತೊಂದರೆ ಇಜ್ಜಿ ಒಂತೆ ಅದೋಟ ಕೂಜಾಲಿ ಇತ್ನಾಗ್ಲಿ ಅಲ್ಪ ಅಲ್ಪ ಜಾಗ ಖಾಲಿ ಮಲ್ಪೋರಣ ಒಂತೆ ಪಿರ ಬೋಣ ಅಂತ ನೆಟ್ಟದಾಗ 1 ಮೀಟರ್ ಪಿರಬಲ್ಲಿ 1 ಮೀಟರ್ ಮಸ್ತ್ ಪಿರ ಬಾರ ಬಾರ್ ಮಜಿನಿಗ್ಲೇನು 1 ಮೀಟರ್ ಪಿರಬಲ್ಲಿ ಪಿರಬಲ್ಲಿ 1 ಮೀಟರ್ ಪಿರಬಲ್ಲಿ ಪಿರಬಾರ ನಾನೊಂದು ಅರ್ಧ ಮೀಟರ್ ಬಲ್ಲಿ ಸರಿ ಅಬ್ನಾಡು ನಾನೊಂದು ಅರ್ಧ ಕಂಬಳ ಸಂಘಟನೆ ಮಲ್ಪನ ಉಮೇದ್ದಾಗಲಿಲ್ಲ ನನಾತ್ ಬರ್ಪಿನ ವರ್ಷ ಮೂಜಿ 4 ಕಂಬಳದ ಒಂಜಿ ಸಮತಟ್ಟಾದ ಕರೆತ್ತ ರಿಪೇರಿಡ್ ಮಾತ ವ್ಯವಸ್ಥೆ ಉಳ್ಳೇರು ತುಳುನಾಡದ ಈ ಕಂಬಳ ಒಂಜಿ 4-5 ಕಂಬಳ ಒಂದಿತ್ತನ 70-80 ದಶಕದ ಕಂಬಳ ಇನ್ನೊಂದು ಇರುವ ಕಂಬಳ ಮುಟ್ಟ ಆಪುನ ಆಯೋಜನೆಗೆ ನಮ್ಮ ಬತ್ತದ ತಲಪಾಡಿ ಹಿಡಿದ ಪತ್ತಿನ ಕಟ್ಪಾಡಿ ಮುಟ್ಟ ಬಂಗಾಡಿ ಹಿಡಿದ ಪತ್ತಿನ ಮಂಗಳೂರು ಮುಟ್ಟ ನಮ್ಮದೆಲ್ಲದ ಬೇತೆ ಬೇತೆ ಜಾಗಡು ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೇತೆ ಬೇತೆ ಜಾಗಡ ಕಂಬಳ ಆಯೋಜನೆ ಮಲ್ಪೇರು ಒಂಜಿ 10 ವರ್ಷ ಕಂಬಳ ಮಲ್ತು ಉತ್ಪಾದನೆಗಳುಳ್ಳೇರು ನಿರಂತರ 35 ವರ್ಷಲ ಆಯೋಜನೆ ಮಲ್ಪನಾಗಲ್ಲ ನಮ್ಮನ ಉಪ್ಪಿನಂಗಡಿದಾಗಲ್ಲ ಕಂಬಳಡುಳ್ಳೇರು. ಶ್ರೀಯುತ ಸಂಜೀವ ಮಠಂದೂರು ನಮ್ಮ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಪ್ರೀತಿದ ಶಾಸಕರಾಯಿನ ಸನ್ಮಾನ್ಯ ಸಂಜೀವ ಮಠಂದೂರು ಮೇರೆನೆ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲೆ ಬಯ್ಯದ ಸಮಾರಂಭದ ಮುಖ್ಯ ಭಿನ್ನರಾದ ನಮ್ಮೊಟ್ಟಿಗೆ ಶಾಸಕರು ಸಂಜೀವ ಮಠಂದೂರು ಈ ಪೊರ್ತು ನಮ್ಮನ ಈ ಕಮಲೋತ್ಸವಡು ಪಾಲ್ಪಡೆ ಒಂದಿಲ್ಲ ಅಡ್ಡಪಲಾಯ್ದ ಚಾನ್ಸ್ ಬೆರಿಕೆ ಬಲುದೆಲ್ಲರನ ಸಾಲ ಬೆರಿಕೆ ನಾಯರ್ದ ಮಲ್ಲೆರನ ಸಾಲ ಬೆರಿಕೆ ನಾಯರ್ದ ಎಲ್ಲಿರ್ಲಿನ ಸಾಲ್ ನಿಗ್ಲು ತಯಾರ ಅದೀಪಡಣ 1 ಮಿನಿಟ್ಲ ತಡ ಮಲ್ಪಂದೆ ಸುಧಾಣ ಶ್ರೀಯುತ ಶಶಿಕುಮಾರ್ ರೈಕಲ್ ಶಾಸಕರಿಗೆ ಶಾಲ್ ಪಾರ್ದು ಸ್ವಾಗತ ಮಲ್ತನೋಡು. ಶಶಿಕುಮಾರ್ ರೈಕಲು ನಮ್ಮ ಸಂಚಾಲಕರ್ಲ ಬರೋಡ ಇದಿಂದ ಇತ್ತನೇರು ಬುಡ್ಪನೆ हंकरजाल मान्वित दिवाकर सेटना डबल आयदरलू हंकरजाल मान्वित दिवाकर सेटना ನಾಲ್ಕನೇ ಕ್ಲಾಸಿನ ಶ್ರೀರಾಮ್ ಕೊಂಬು ಪುಗ್ಗೆಳ್ಳು ಪಾಡಂದು ಎರ್ಲು ಕರೆಗೆ ಜೈದ ಎರ್ಲು ಬರ್ಪನ ಪುರ್ತುಡು ಕೊಂಬು ಉರ್ಪರ ತಯಾರಾದ ಇರುತ್ತ ದನಿ ಬೊಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಎರ್ಲಿನ ಬಾಲ ಯಜಮಾನೆ ಶ್ರೀರಾಮ್ ಬೊಳ್ಳಂಬಳ್ಳಿ ಶ್ರೀರಾಮ್
4ನೇ ಕ್ಲಾಸದ ಹುಡುಗಿ ನೀ ಕಂಬಳಕೂಟದ ಯಜಮಾನಿ. ಕಂಬಳದ ಒಂಜಿ ಉಮೇದು ಈ ಪೊರ್ತರು ಎಲ್ಲೆ ಜೋಕ್ಲು ಹಿಡ್ದು ಬಾರಿ ಪ್ರಾಯಸ್ಥರನ ಮುಟ ಅತ್ಯಂತ ಆಕರ್ಷಣೀಯವಾದ ಬುಲೊಂದಿ ಪುರಂಜಿ ಎಡ್ಡೆ ಬೆಳವಣಿಗೆ. ಜಲ್ದಿ ಮೇಲೆ ಕೊಡ್ತೀಯ. ಸುತ್ತಲ ವರ್ಷದ ಲಕ್ಷಣ ಉಂಟು, ಅದ ಜೋರು ಬರಂದು ಬುಲ್ಪುಗು ಕರೆಕ್ ದೇವೇರ್ನ ಪ್ರಸಾದನು ಪಾಡ್ದು ಮೋರ್ಲ ಮಜಲ ಕೋಡಿ ಓ ಅವ್ರು ಲಿಸ್ಟ್ ಬೋಜಿ ಮುಲ್ಪದ ಲಿಸ್ಟ್. ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರಿನ ಅಡ್ಡಪಲಾಯ್ದಿರ್ಲು. ಎಡ್ಮ ಜತೆರ್ಲು ಅಡ್ಡಪಲಾಯ್ದ ವಿಭಾಗೋಡು ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಅಲ್ದಾನೇರ್ನ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿಯಾಲ್ರೆನ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಓ ಅಣ್ಣ ಕಲಪರಾಯ್ದ ಉಲ್ಲೇರಂದು ಒಂಜಿ ಜನ ತೋಜುವಿರಲ್ಪ. ಅಣ್ಣ ಸದಾಶಿವ ಶೆಟ್ರು ಒಂಜಿ ಜನ ತೋಜುವಿರೇರ ಉಮೇಶ್ ಶೆಣೇರು ಕನಪಲಾಯ್ದ ಇರ್ಲೇನೆ ಬಿಡೊಂದುಲ್ಲೇರು ನೀರು ತುಪ್ಪನ ನಿಶಾನಿದಲ್ಪ ನೀರು ತುಪ್ಪನಕಲೆ ಉಮೇಶ್ ಶೆಣೇರು ಪೂರ ಆ ತಾರೀಕು ಬೋಡು ಅಂಚನೆ ಆನೊಟ್ಟಿಗೆ ಟೀಮ್ ಉಂಡು ದಯಮಲ್ತೊರ ನಿಶಾನಿ ನೀರು ತುಪ್ಪನಾಡಿ ಪೋಡು ಚಂದ್ರಶೇಖರ್ ಮಡಿವಾಳ ಸದಾಶಿವ ಸಾಮಾನ್ಯರು ಮುರಳೀಧರ್ ರೈಕಲು. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಯ್ದರ್ಲು ಬಾರ್ಕೂರು ನಾಲ್ ಜೊತೆ ಕನಪಲಾಯ್ದ ವಿಭಾಗಡು ಎಡ್ಮ ಜೊತೆ ಅಡ್ಡಪಲಾಯ್ದ ವಿಭಾಗದಿರ್ಲು ಇನ್ನಿತ ಕೂಟೋಡು ಪಾಲ್ಪಡೆಯೊಂದುಲ್ಲಿರು. ಬೊಳ್ಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ಟನ ಓಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕಾಂತಾರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಅಡ್ಡಪಲಾಯ್ದ ವಿಭಾಗ ಬಾರಿ ಪೊರ್ಲುದ ರಂಗದ ಬಯ್ಯದ ಸಭಾ ಕಾರ್ಯಕ್ರಮದ ಮೆರವಣಿಗೆ ಬತ್ತು ಸೇರೊಂದುಂಡು ಪೊರ್ಲುದ ಗೊಂಬೆದೊಟ್ಟಿಗೆ ನಮೈನಿತ್ತ ಸನ್ಮಾನ ಪಡೆಪುನಾರು ಅಂಚನೆ ಸನ್ಮಾನ್ಯ ಕೇಂದ್ರದ ಮಾಜಿ ಸಚಿವರು ಮಾಜಿ ಮುಖ್ಯಮಂತ್ರಿಲ ಐನ ನಮ್ಮ ಡಿ.ವಿ. ಸದಾನಂದ ಗೌಡ್ರು ಎಂಕ್ಲೆಯವರ ಗುರ್ತಾನೆ ದಿಕ್ಕಿಜಿ ನಮ್ಮ ಅಪ್ರತಿಮ ಸಾಧಕರು ಅಶೋಕ್ ರೈಕಲ್ ಸಾರಥ್ಯ ನಡಪುನ ಈ ಕಮ್ಮಲ ಕೂಟಗೂ ಬಾರಿ ಸಂತೋಷಡು ನಂದಾವರ ಉಮೇಶ್ ಶೆಣೇರು ಅಶೋಕ್ ರೈಕಲ್ ಮಾತ ಸೇರೊಂದು ಡಿ.ವಿ. ಸದಾನಂದ ಗೌಡ್ರು ನಮ್ಮೊಟ್ಟಿಗೆ ಮಾತ ಭಿನ್ನಾತಿ ಭಿನ್ನದ ಈ ತುಳುನಾಡದ ಸಂಸ್ಕೃತಿದ ಈ ಮೋಕ್ಯದ ಕೂಟಗೂ ಸಸ್ವರ್ ಶೆಟ್ರು ಎಂಕಲ ಅತಿ ನಿರೀಕ್ಷೆಡಿತ್ತಿನ ಬರೋಡದ ಉದ್ಯಮಿಲು ಬಂಜಿದ ಬಡವಗೂ ಬೇಲೆ ಕೊರ್ದು ಒಂಜಾತು ಜನಕ್ಕಳಿಗೆ ಮೇಲ್ಪಂಕ್ತಿನ ಮಲ್ತು ಕೊರ್ನಾರು ಬರೋಡದ ತುಳು ಸಂಘದ ಅಧ್ಯಕ್ಷರ ಒಂದು ಮಲ್ಲ ಉದ್ಯಮಿಲ ಒಂದು ಮೇಲ್ಪಂಕ್ತಿಡ್ ಮೇಲೈಸಿಡ್ ಮಿನುಕೊಂದುಪ್ಪುನ ನಕ್ಷತ್ರ ಸಚಿವರ ಶೆಟ್ರಲ್ಲ ಅಂದ್ರೆ ಮಾತ ಭಿನ್ನಾತಿ ಭಿನ್ನರು ಈ ಸಂದರ್ಭಡು ಆಗಮಿಸ ಒಂದುಲ್ಲೇರೆ ಮಾತ ಆಗಮಿಸ ಒಂದುಪ್ಪುನ ಮಾತ ಬಂದುಲ್ಲ ಓರ್ಮೈತದ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯದ ಕಂಬಳ ಕೂಟ ಉಭಾರದ ಕೂಟ ಈ ಉಭಾರದ ಕೂಟೋಡು ಮಾತೆಲ್ಲ ಸೇರೊಂದು ಒರ್ಮೈತದ ಪಾಲು ಪಡೆ ಒಂದು ಈ ಸಂತೋಷ ಅನುಭವಿಸ ಕ್ಷಣೊಟ್ಟು
ಬಂಧುಲೆ, ಹಲೋ ವಿಜಯಣ್ಣ, ಎಂಗ್ಲ ಸಭಾ ಕಾರ್ಯಕ್ರಮ ಅನಿವಾರ್ಯವಾದ ಪ್ರಾರಂಭ ಮಲ್ಪ ಬಿನ್ನೇರ್ನಗ್ಲು ಬತ್ತೇರು ಸುಧನ್ನ. ಆತ್ಮೀಯ ಬಂಧುಲೆ, ನಾಗನಡೆ ಸರ್ಪಜಿದೆ ಧರ್ಮ ಇತ್ತಿನ ಮಣ್ಣು ಸತ್ಯ ಇತ್ತಿನ ಭೂಮಿ ಪಂಚವರ್ಣದ ಪುಂಚದ ಪುಣ್ಯದ ಮಣ್ಣು ಈ ತುಳುನಾಡದ ಮಣ್ಣು. ಈ ತುಳುನಾಡದ ಮನ್ನಡು ನಮ್ಮ ಅವೇತ ಧರ್ಮ ಸಂಸ್ಕೃತಿಯ ಆಚಾರ ವಿಚಾರ ನೆಲೆಯ ಒಂದು ಬತ್ತದು. ಈ ತುಳುನಾಡದ ಐಶ್ವರ್ಯ ಒಂಜಿ ಧರ್ಮ ಬೋಡು ನೆಲೆಯಾಪನೇ ಈ ಕಂಬುಲ ಕೂಟದ ಈ ಪೆರ್ಮೆದ ವಿಚಾರ. ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರನ ಆಶೀರ್ವಾದವನ್ನಟ್ಟೊಂದು ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ನ ಅನುಗ್ರಹ ಇಟ್ಟಾರ್ನ ಜಾಗೆ ನಡಪುನಂಚಿನ ಕೂಟ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಕೂಟ 35 ವರ್ಷ ನಡತೊಂದು ಬರ್ತದೆ. 35ನೇ ವರ್ಷ ಪದ್ಧತಿಯಿಂದ ನಾವು ಮಾತ ಸಂತೋಷದ ಬಲ್ಪುದಿಂಚನೆ ಉದಿಪಣದ ಬೊಕ್ಕನೆ ಪೊರ್ಲುಡು ಸಂತೋಷದ ಅನುಭವಿಸುವಂದಿಲ್ಲ. ಇತ್ತೆ ಅತಿ ಮುಖ್ಯವಾಯಿನ ಕಾರ್ಯಕ್ರಮ ಬತ್ತ ಬಯ್ಯದ ಸಭಾ ಕಾರ್ಯಕ್ರಮ. ಬಯ್ಯದ ಸಭಾ ಕಾರ್ಯಕ್ರಮಡು ಮಾತ ಬತ್ತಲು ಸೇರೊಂದು ಭಾಗಿಲ ಒಂದಿಲ್ಲ. ನಮ್ಮ ಅತಿ ಅವಸರವಾದ ಉದ್ಯಮಿಲು ಶಶಿಧರ ಶೆಟ್ಟಿಗೆ ಅನಿವಾರ್ಯವಾದ ಒಂತೆ ಪೊರ್ತುಡೆ ಪಾರಿತ್ತಂದವರ ಇಲ್ಲಿ ಸನ್ಮಾನದ ಮಂಟ ಮೇಲೆ ಕುಲುನಾರು ಶಶಿಧರ ಶೆಟ್ಟಿನ ಸನ್ಮಾನ ಮಲ್ತೊಂದು ನಮ್ಮ 5 ಮುಖ್ಯ ಕಾರ್ಯಕ್ರಮಗಳು ಪಾಲ್ಪಡೆಯೋಣವ ಪದ್ಯದಿಯೋಣವ. ಇತ್ತೆ ಬತ್ತಿನ ಮಾತ ಬಿನ್ನೇರ್ನಕ್ಲಿಗೆ ಪ್ರೀತಿಯ ಸ್ವಾಗತ ಮಲ್ತೊಂದು ನಾವು ಸ್ವಾಗತ ಮಲ್ಪುಣ ನಮ್ಮ ತುಳುನಾಡದ ಭಿನ್ನಾತಿಗೆ ನಮ್ಮ ಅತಿ ಸಂತೋಷಡು ಪ್ರತಿ ವರ್ಷ ಹೆಚ್ಚಿನ ವರ್ಷಡು ನಮ್ಮ ಈ ಜನಪದೀಯ ಕೂಟ ಕಂಬಳ ಕೂಟಕ್ಕೆ ಬರ್ತದೆ ನಮ್ಮೊಟ್ಟಿಗೆ ಭಾಗವಹಿಸುವ ಒಂದು ಸುಮಾರು ಕಂಬಳಗೆ ಭಂಗ ಬನ್ನಾಗ ಎದುರುಂತದ್ದು ಯಾನುಲ್ಲೆ ಅಂತ ಪನ್ನ ಮಾಮಲ್ಲ ನಮ್ಮಾರು ಶ್ರೀಯುತ ಡಿ.ವಿ. ಸದಾನಂದ ಗೌಡರು, ಕರ್ನಾಟಕ ಸರ್ಕಾರದ ಮಾಜಿ ಮುಖ್ಯಮಂತ್ರಿಲ ಒಂದು, ಭಾರತ ಸರ್ಕಾರದ ಮಾಜಿ ಮಂತ್ರಿಲ ಒಂದು, ನಮ್ಮ ತುಳುನಾಡದ ಮಣ್ಣದ ಮಗೆ ಒಂದು ನಂಗೆ ಆತು ಬಲ ಕೊರ್ನಾರು ಡಿ.ವಿ. ಸದಾನಂದ ಗೌಡರು ಇನಿ ಭಯ್ಯದ ಈ ಸಭಾ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಭಾಗಿಲಾದುಲ್ಲೇರೆ ಅರೇನು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೋಟಗು ಮಾತ ಕಂಬಳ ಅಭಿಮಾನಿನಕ್ಲ ಪರವಾದ ಕಂಬಳದ ಎರಡನೇ ಜಮಾಟನಕ್ಲ ಪರವಾದ ಸಂಘಟಕನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಶೋಕ ರೈಕಲರಿಗೆ ಸಾದ ಮಾನದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ನಾನು ರೀ ಬಿನ್ನೆ ನಂಗೆ ಮಾತ್ರೆಲ್ಲ ಗೊತ್ತುಂಡು. ಶ್ರೀಯುತ ಶಶಿಧರ ಶೆಟ್ಟಿ ಬರೋಡದ ಗುಜರಾತದ ತುಳು ಸಂಘದ ಅಧ್ಯಕ್ಷರ ಒಂದು 10,000 ಮಿತ್ತು ಜನಕುಲೆಗೆ ಕೆಲಸ ಕೊಡ್ದು ಅಕ್ಕಲ್ನ ಬಂಜಿದ ಬಡವನು ದಿಂಜವನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದು ಒಂಜಿ ನಮ್ಮ ಭಾಷೆ ತುಳು ಭಾಷೆದ ಮಲ್ಲ ಮೇಲ್ಪಂಕ್ತಿನ ಪಾರ್ದು ಕೊರ್ನಾರು ಶ್ರೀಯುತ ಶಶಿಧರ ಶೆಟ್ಟಿಲ್ಲ ನಮ್ಮ ಚಾವಡ್ಡು ಉಪಸ್ಥಿತರುಳ್ಳೇರು. ಶಶಿಧರ ಶೆಟ್ಟಿನ ಈ ಸಂದರ್ಭಡು ಮಾತೆರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಶೋಕ ರೈಕಲರಿಗೆ ಶಾಲದ ಮಾನದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಇತ್ತೆ ಅತಿ ನಮ್ಮ ಮುಖ್ಯ ಕಾರ್ಯಕ್ರಮ ಪೋಂದುಲ್ಲ ಅವೇ ಸನ್ಮಾನದ ಕಾರ್ಯಕ್ರಮ. ಸನ್ಮಾನದ ಮಂಟ ಮೇಗೆ ಶಶಿಧರ ಶೆಟ್ಟಿ ಆ ಮಂಟ ಮೇಡೆ ಕುಲ್ಲೋಡು ತಮ್ಮನದ ಮಂಟ ಮೇಡೆ ಓಲಗಾವಡು ಆ ಓಲಗ ನಮ್ಮ ತೂವೋಡು ದಾಯ ಪಂಡ ನಮ್ಮ ಕೇನೋಡು ಪನ್ಪುಣ ಈ ಸಂದರ್ಭಡು ಅಣ್ಣ ಮಂಟ ತಮ್ಮನದ ಮಂಟ ಮೇಡೆ ಅನ್ನ ಮುಲ್ತೊಂಚೂರು ಬರಿಕೆ ಬೋಲೆ ಶಶಿಧರ ಶೆಟ್ಟಿ ಓಲಗಾವಡು ಪಣ್ಣೊಂದು ಬಂಜಿದ ಬಡವಗು ಬಿನಿಯರ ಬತ್ತಿನಾಯಾಗಿ ಬೇಲೆ ಕೊರ್ದು ಕೈದೇರ್ತ ಪತ್ತಿನಾರು ದೇವರ ಲೆಕ್ಕಂದ ಮನುಷ್ಯ ಶಶಿಧರ ಶೆಟ್ಟಿ ಅಸಹಾಯಕರನ್ನ ಸಹಾಯ ಮಲ್ತಿನಾರು ಅವು ಶಶಿಧರ ಶೆಟ್ಟಿ ಇತ್ತೆ ತಮ್ಮನದ ಓಲೆನು ಓದೋಡು ಪಂಡದು ಎಂಗಳ ಕರುಣಾಕರ ಸಾಮಾನ್ಯರಡ ವಿನಂತಿ ಮಲ್ತೊಂದುಲ್ಲೆ. ಲೇಸದ ಗುರುಕಾರ್ಮೇನು ವಯಸ್ಸವನಂಚಿನ ಅಧ್ಯಕ್ಷರನ್ನ ಅಂಚನೆ ಮಾತಾ ಪದಾಧಿಕಾರಿಗಳ ಅನೂನಿಕೆಯನ್ನೊಂದು ಶ್ರೀ ಅಶೋಕ್ ಕುಮಾರ್ ರೈ ಕೆ.ಎಸ್. ರೈ ಎಸ್ಟೇಟ್ ಕೋಡಿಂಬಾಡಿ ಮೇರಿನ ಸಾರಥ್ಯದ 36ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟುಡು ಬೆಳ್ತಂಗಡಿ ಶಶಿಧರ ಶೆಟ್ಟಿ ಬರೋಡ ಮೇರಿನ ಸಮಾಜ ಸೇವೆದ ಸಾಧನೆಗೆ ಶ್ರೀ ಡಿ.ವಿ. ಸದಾನಂದ ಗೌಡ ಮಾಜಿ ಮಂತ್ರಿಲು ಭಾರತ ಸರ್ಕಾರ ಬುಕ್ಕ ಮಾಜಿ ಮುಖ್ಯಮಂತ್ರಿಲು ಕರ್ನಾಟಕ ಸರ್ಕಾರ
ಅಂಚನೆ ಶ್ರೀ ಆನಂದ್ ಸಿಂಗ್ ಪ್ರವಾಸೋದ್ಯಮ ಇಲಾಖೆ ಮಂತ್ರಿಲು ಕರ್ನಾಟಕ ಸರ್ಕಾರ ಮುಕ್ಲಿನ ಉಪಸ್ಥಿತಿಡು ಕಂಬಳದ ಸಮಿತಿದ ಪದಾರ್ಥಿಲಿನ ಸೇರಿಗೆಡು ಅರ್ಪಣೆ ಮಲ್ಪಿನ ಮಾನಾದಿಗೆದ ಓಲೆ ಶಶಿಯಣ್ಣ ಬೆಳ್ತಂಗಡಿ ತಾಲೂಕುದ ಗುರುವಾಯನಕೆರೆ ನವಶಕ್ತಿ ಇಲ್ಲಡು ಶ್ರೀ ಬಾಬು ಶೆಟ್ಟಿ ಬುಕ್ಕ ಶ್ರೀಮತಿ ಕಾಶಿ ಶೆಟ್ಟರ್ನ ಮೋಕ್ಯದ ಮಗೆಯಾದ ಭೂಮಿದ ಬೊಲ್ಪುತುಯ್ಯರು ಉದ್ಯಮ ಕ್ಷೇತ್ರಡು ಇರಿನ ಶಶಿ ಕೆಟರಸ್ ಸಂಸ್ಥೆ ನಮ್ಮ ದೇಶದ 10 ಪ್ರತಿಷ್ಠಿತ ಸಂಸ್ಥೆಡ ಒಂಜಿ ಪಂದು ಪುಗಾರ್ತೆ ಪಡೆತಿನವು ಪೆರ್ಮೆದ ವಿಚಾರ ಈರಿನ ಸಂಸ್ಥೆದ ಮೂಲಕ ಸುಮಾರು 10,000 ಮಿತ್ತ ಜನಕುಲೆಗೆ ಉದ್ಯೋಗ ಕೊರ್ದು ಅಕುಲಿನ ಬಂಜಿದ ಬಡವುಗೂ ನುಪ್ಪುದ ತಾದಿ ತೋಜಾಯರು ಈ ಸಮಾಜಡು ಅವೇತ ವಿದ್ಯಾರ್ಥಿಲೆಗೆ ವಿಧವೆಯರಿಗೆ ಅನಾಥೆಯರಿಗೆ ಅಕುಲಿನ ಬಂಗಾ ಪನ್ಪಿ ಪಾಪಗೂ ಕೈಸಾಂಗಾದ ಆಧರಿತರು ಗುಜರಾತದ ಬರೋಡಾಡು ತುಳು ಸಂಘದ ಗುರ್ಕರ್ಲಾ ಒಂದು ಸುಮಾರು 1 ಕೋಟಿ ರೂಪಾಯಿಡ್ದಲ ಮಿತ್ತು ಖರ್ಚಿದ ತುಳು ಚಾವಾಡಿ ನಿರ್ಮಾಣ ಮಲ್ತದು ನಮ್ಮ ಭಾಷೆ ಬೊಕ್ಕ ತುಳುವೇರನ ಮಿತ್ತದ ಈರಿನ ಅಭಿಮಾನನು ದೆರ್ತು ತೋಜಾಯರು ದೇಶದ ಬೇತೆ ಬೇತೆ ರಾಜ್ಯೋಡು ಉದ್ಯಮನ ವಿಸ್ತರಣೆ ಮಲ್ತಿನ ಈರಿನ ಪುಟ್ಟಿನ ಊರುಡ್ಲ ಅವೇತ ಕುಟುಂಬಗ ಬೇಲೆ ಕೊರ್ದು ಅಕುಲಿನ ಇಲ್ಲಗೆ ಆಸರಾಯಾರು ಮೋಕ್ಯದ ಬುಡದಿ ಸಿರಿಮತಿ ಪ್ರಮೀಳಾ ಶೆಟ್ಟಿ ಕುಡ್ಲದ ಎಜೆ ಮೆಡಿಕಲ್ ಕಾಲೇಜಿಡು MBBS ಮಲ್ತೊಂದುಪ್ಪುನ ಮಗಳು ಸೃಷ್ಟಿ ಶೆಟ್ಟಿ ಬೊಕ್ಕ 7ನೇ ಕ್ಲಾಸಿಡು ಓದೊಂದುಪ್ಪುನ ಮಗೆ ಶೌರ್ಯ ಶೆಟ್ಟಿ ಮುಕ್ಲಿನ ಒಟ್ಟುಗು ಕುಶಿತ ಜೀವನ ಮಲ್ತೊಂದುಪ್ಪುನ ಈರೆನ ನನ್ನ ದುಂಬದ ಜೀವನಲ ಸುಖಕರ ಆದಿಪ್ಪಡು ಅಂಚನೆ ಈರು ದೀಪಿನ ಪ್ರತಿ ಪಜ್ಜೆಲ ಸಮಾಜಗೂ ಬೊಲ್ಪು ಕೊರ್ಪಿನ ಪಜ್ಜೆ ಆವಡು ಪಂದು ಶ್ರೀ ಸಹಸ್ರಲಿಂಗೇಶ್ವರ ದೇವರಡ ನಟ್ಟೊಂದು ಅರ್ಪಣೆ ಮಲ್ಪುನ ಉಡಲ್ದ ಮಾನಾದಿಗೆ ಶ್ರೀ ಅಶೋಕ್ ಕುಮಾರ್ ರೈ ಎಸ್ಟೇಟ್ ಕೋಡಿಂಬಾಡಿ ಅಧ್ಯಕ್ಷರು ಕೇಶವ ಭಂಡಾರಿ ಕೈಪ ಪ್ರಧಾನ ಕಾರ್ಯದರ್ಶಿಲು ಶ್ರೀ ಉಮೇಶ್ ಶೆನೈ ಗೌರವ ಅಧ್ಯಕ್ಷರು ಅಂಚನೆ ಸಮಿತಿದ ಪೂರ ಪದುಕೇರ ಬುಕ ಸರ್ವ ಸದಸ್ಯರು ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿ DV ಸದಾನಂದ ಗೌಡರು ಶಾಸಕರು ಸಂಜೀವ ಮಠಂದೂರರು ವಿಧಾನ ಪರಿಷತ್ದ ಸದಸ್ಯರು ಮಂಜುನಾಥ ಭಂಡಾರ್ಲು ಅಂಚನೆ ಗುಣಪಾಲ ಕಡಂಬೇರು ಹಿರಿಯರು ಎರ್ಮಾಲು ರೋಹಿತ್ ಹೆಗ್ಡೆರು ಮಾತಿರ್ಲ ಭಿನ್ನಾತಿ ಭಿನ್ನೆರು ಸೇರೊಂದು ಈ ಒಂಜಿ ಮಾನಾದಿಗೆದ ಸಾಧಕ ಅಪ್ರತಿಮ ಸಾಧಕ ಉದ್ಯಮ ರತ್ನ ಇಂಗಳ ಮಾತ ಮೋಕೆದ ಶಶಿಯನ್ನೇ ಅಸಹಾಯಕರಿಗೆ ಸಹಾಯ ಮಲ್ತಿನಾರು ದೇವರ ಲೆಕ್ಕಂದಿ ಉಡಲ್ದಾರು ಎಡ್ಡೆ ಕಾರ್ಯಗೆ ಬೆರಿ ಮುಲ್ಲಾದ ಉಂತುನಾರು ಮಾತ ಕೆಲಸ ಕಾರ್ಯಗಳ ಈ ಸಂದರ್ಭಡು ಒಂದು ದೇವರನ ಪ್ರಸಾದನದ ಅನ್ನ ಒಂಜಾತು ವರುಣನ ಕೃಪೆ ನಿಕ್ಲೆ ಮಾತ ತಂಪಾಡು ಆರ್ನ ತಂಪುದ ಉಡಲು ಶಶಿಯನ್ನ ಉಡಲೇಪಲ ತಂಪು ಆ ತಂಪುದ ಉಡಲು ಇಂಪಾದ ದೇವರನ ಅನುಗ್ರಹ ಆ ಬರ್ಸದ ಪಣಿತ್ಯ ನಮ್ಮ ಎನ್ನೊಣಗ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರನ ಅನುಗ್ರಹ ಆಶೀರ್ವಾದ ಆರೆಗೆ ಆರ್ನ ಕುಟುಂಬಗೆ ಮಾತ್ರಗಳ ದೇವರನ ದಯ ಉಪ್ಪಡನ್ನು ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಸನ್ಮಾನವರಿಗೆ ಅರ್ಪಣೆ ಮಲ್ತೊಂದುಲ್ಲ ಇತ್ತೆ ಶಶಿಯರ ಶೆಟ್ರಿಗೆ ಶಶಿ ಅನ್ನಗೆ ಮಾತಿರನಲ್ಲ ಮೋಕೆದ ಒಂದು ದಾಯ ಪಂಡ ನಮ್ಮ ಊರುದಾರು ತುಳುನಾಡದ ಮಣ್ಣದ ಮಗೆ ಆರೆ ಸನ್ಮಾನ ಪಣ್ಣಗ ಒಂದು ತುಳು ಅಪ್ಪಿಗೆ ಕೊರ್ಪುನ ಸಂದೈತ ಬರೋಡದ ತುಳು ಸಂಘದ ಅಧ್ಯಕ್ಷರಾದಿತ್ತಿನ ಶಶಿಯನ್ನೈ ಇತ್ತೆ ನಮ್ಮನ್ನು ಉದ್ದೇಶದ ಈ ಸನ್ಮಾನಗೆ ಉತ್ತರಾದ ಪಾತೆರ ಪಂದು ಮಾತೆರಲ ವಿನಂತಿ ಮಲ್ತೊಂದುಲೆ ಬಲೆ ಶಶಿಯನ್ನ ಮಾತರೆಗಳ ನಮಸ್ಕಾರ ಸುರುಕಾದ ಸ್ಥಳ ಸಾನ್ನಿಧ್ಯರಾಯಿತಿನ ಶಾಸ್ತ್ರಲಿಂಗೇಶ್ವರ ದೇವರಿಗೆ ವಂದನೆ ಮಂತೊಂದು ವೇದಿಕೆಡ ಮಿತ್ತಿಪ್ಪುನಂಚಿತ್ತಿನ ಶ್ರೀಯುತ ಸದಾನಂದ ಗೌಡ್ರೆ ಅಂಚನೆ ಈ ಕ್ಷೇತ್ರದ ಶಾಸಕರಾದಿಪ್ಪನಂಚಿನ ಸಂಜೀವ್ ಮಠಂದೂರು ಮೇರೆ ಅಂಚನೆ MLC ಆದಿಪ್ಪನಂಚಿನ ಶ್ರೀ ಮಂಜುನಾಥ್ ಭಂಡಾರಿ ಮೇರೆ ಅಂಚನೆ ಕಂಬಳ ಸಮಿತಿಯ ಗುಣಪಾಲ ಕಡಂಬೇರೆ ಅಂಚನೆ ವೇದಿಕೆದ ಮಿತ್ತಿಡಿಪ್ಪನಂಚಿನ ಮಾತಾ ಹಿರಿಯರೇ ಅಂಚಲ ಕಂಬಳ ಪ್ರೇಮಿಲೆ ವಿಶೇಷವಾದ ಈ ಕಾರ್ಯಕ್ರಮವನ್ನು ಕಡೆಮುಟ ಇಪ್ಪೊಡಿತೀನಿ ಎಂಗ್ಲಿ ಪರ ಊರ್ದ ಅಕ್ಲಿಗೆ ಊರ್ದ ಜಾನಪದ ಕ್ರೀಡೆ ತಿಪ್ಪುನೇ ತಿಕ್ಕುನ್ನೇ ಬಾರಿ ಕಡಿಮೆ ಎಂಗೆ ವಿಶೇಷವಾದ ತುಳುತ ಮಿತ್ತ ಅಭಿಮಾನ ಉಂಡು ಅಂಚನೆ ಮಾತಾ ತುಳು ಜಾನಪದ ಕ್ರೀಡದ ಮಿತ್ತದ ಅಂಚನೆ ಅತಿವಾಯ ಪ್ರೀತಿ ಉಂಡು ಇನಿ ವಿಶೇಷವಾಯಿನ ವೇದಿಕೆ ಈ ವೇದಿಕೆಡೆ ಇನಿ ಮೂಲು ಮಂಜುನಾಥ್ ಭಂಡಾರಲ್ಲೇರು ಮುರಾಣಿ ವಿಧಾನ ಪರಿಷತ್ ಕಂಬಳದ ಬಗ್ಗೆ ಬಾರಿ ಎಡ್ಡೆ ಪಾತಿರದು ಕಂಬಳನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಂಬಳದ ದಾದ ಆಯ್ತು ವಿಶೇಷ ದಾದ ಅಂತ ಪಂಡದು ಕರ್ನಾಟಕ ಸರ್ಕಾರದ ಮನದಟ್ಟಾಪಲಕ್ಕೆ ಪಾತ್ರ ಅಂಚಿನ ಮಂಜುನಾಥ ಮಂಡಲಗಾನು ವಂದನೆ ಮನಪರೆ ಅತಿ ಸಂತೋಷ ಒಂದುಂಡು ಎಂಗೆ ಕಾರ್ಯಕ್ರಮ ನಿಮಿತ್ತವಾದ ಕಂಬಳದ ಈ ಕಾರ್ಯಕ್ರಮ ಹೋಗಿ ಮರಪ ಸನ್ಮಾನ ಮನ್ಪುನ ಯೋಗ ತಿಕ್ಕನ್ನೇ ಬಾರಿ ಕಡಿಮೆ ಅಂಚೆ ಈ ಸನ್ಮಾನ ಅತಿ ಸಂತೋಷ ಸ್ವೀಕಾರ ಮಂತೊಂದು ಅಶೋಕ್ ರೈಕ್ಲಿ ಬಾರಿ ಮೋಕೆದಿದ್ದೇನೆಲ್ಲ ಇದ್ದೀರಿ ಅನಿಶ್ಚಿತ ಕಾರ್ಯಕ್ರಮ ಎಲ್ಲ ಬೊಂಬಾಯಿ ದಿತ್ತು ನಡೆದಾರೆ ಬೆಂಗಳೂರು ಇತ್ತೆ ನಿಂಗೆ ಪೋಡಾಪುಂಡು ಇಜಿಂದಾನೆ ನನಗೆ
ಕಡೆಮುಟ ಉಂತದ ಪೋಪನ ಏನು ಗೆಸ್ಟ್ ಅದು ಕಾರ್ಯಕ್ರಮ ಪೋಪನ ಹಿಡಿದು ನಿಖಿಲೇಖನವರಿ ಸಾಮಾನ್ಯ ವ್ಯಕ್ತಿ ಅದು ತುಳುತ ಮಾತ ಒಂಜಿ ಸವಿನ ಮನ್ಪರ ಎಂಕ್ ಭಾರಿ ಸಂತೋಷ ಉಂಡು. ಈ ಕಾರ್ಯಕ್ರಮ ಭಾರಿ ಯಶಸ್ಸು ಆವಡು. ಈ ಕಂಬಳ ಪ್ರೇಮಿಲೆಗೆ ಆಪುನಂಚಿತನ ಒಂಜಿ ಕಾರ್ಯಕ್ರಮಗಳ ಏನದ ಆಪುನಂಚಿತನ ಒಂಜಿ ಸಹಕಾರ ಉಂಡು ಪಣಂದು ಏಪಳ ತುಳು ಅಂಚನೆ ತುಳು ಜಾನಪದ ಕ್ರೀಡೆಗೆ ಸ್ವಲ್ಪ ಸಹಕಾರ ಏನು ಅಗತ್ಯ ಉಂಡ ಅಲ್ಪ ಖಂಡಿತವಾದ ನಿಕ್ಲೋಟುಲ್ಲ ಅನ್ಪನೊಂದು ಏನೇನು ಈ ಕಾರ್ಯಕ್ರಮ ಸನ್ಮಾನ ಮಂತ್ರಿಗೆ ಮಾತರೆಗಳು ಹೊಂದಿಸಿ ಒಂದು ರಡ್ಡು ಪಾತ್ರ ಮುಗಿಪೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಭಾರಿ ಶೋಕದ ಮನುಷ್ಯನ ಉಡಲೆಂಚಿನ ಅಂದು ಎರೆಗಳ ಗೊತ್ತಿಜ್ಜಿಗೆ ಆ ಉಡಲು ತುಳುವಪ್ಪೆನ ಉಡಲಾರ್ನ ಆ ತುಳುವಪ್ಪೆನ ಮಣ್ಣಡು ಪುಟ್ಟದು ಮಣ್ಣಡು ಬಲತದು ಆ ಮಣ್ಣಿಗೆ ಕೊರ್ನ ಮಾನಾದಿಗೆ ಶಶಿಯನ್ನೇ ಒಂಜಿ 10,000 ಜನಕ್ಕೂ ಕೊರ್ನ ಕೆಲಸ ಕಾರ್ಯಗಳು ಅಕಲ್ನ ಬಂಜಿದ ಬಡವಗೂ ತಾನೊರಿ ಸಮರ್ಥವಾದ ನುಪ್ಪು ಕೊರ್ಪುನಂಜಿನ ಕೆಲಸ ಮಲ್ತನ ಶಶಿಯನ್ನಾಗ ಆರ್ನ ಆ ಒಂಜಿ ಸನ್ಮಾನ ಒಂಜಿ ಎಲ್ಲಿ ಅಂದ್ಲ ಪಂಡೊಂದು ಮಾತ ಮಲ್ಲ ಮಲ್ಲ ಮಾಣಿಯರ್ನಕ್ಲು ಸೇರೊಂದು ಮಲ್ತನ ಸನ್ಮಾನ ಮಾತೆರೆಗಳ ಕಂಬಳ ಸಮಿತ ಪರವಾದ ಸೋಲ್ಮೆ ಸಂದೈತ ಮಲ್ತೊಂದುಲ್ಲ. ಇತ್ತೆ ಕೆಲವು ಎಡ್ಡೆ ಕೆಲಸಕ್ಕೆ ಒಂದು ಎಲ್ಲೆಲ್ಲಿಯ ಅಡೆತಡೆಗಳು ಆಪುನ ಪ್ರಾಕೃತಿಕ ತಡೆಗಳು ಆಪುನ ಇತ್ತಿನವೇ ಐತೊಟ್ಟಿಗೆ ನಮ್ಮ ಸೇರೊಂದು ಬದುಕು ನಾವು ಅವು ತುಳುವ ಸಂಸ್ಕೃತಿ. ಈ ತುಳುನಾಡ್ದ ನಮ್ಮ ಈ ಉಪ್ಪಿನಂಗಡಿದ ಕಂಬಳ ಕೂಟದ ಸಾರಥ್ಯನ ವಹಿಸೊಂದು ಓವೇ ಕಷ್ಟ ಬತ್ತಲಲ್ಲ ಎಂಚಿನ ಎತ್ತಲ್ಲ ಯಾನುಲ್ಲ ಅಂದ್ ಪಂಡದು ಎದುರುಂತದ ಪಾತಿರ್ನ ಒಂದೇ ವ್ಯಕ್ತಿ ಅಶೋಕ್ ಕುಮಾರ್ ರೈಕಲು. ಆ ಒಂಜಿ ಧೈರ್ಯ, ಆ ಒಂಜಿ ಸಜ್ಜನತಿಗೆ, ಆ ಒಂಜಿ ಕೆಲಸ ಕಾರ್ಯ ಮಲ್ಪನ ಉಮೇದು ಒಂಜಿ ಜವನಿರನ್ನು ಕಟ್ಟದ ಪಾರ್ದಾಕ್ಲ ಒಟ್ಟಿಗೆ ಮೋಕೆ ಕೊರ್ಪುನಂಚಿನ ಮಲ್ಲ ಉಡಲು ಜನಪದೀಯ ಸಂಸ್ಕೃತಿ ಕೊರ್ಪುನಾರ್ನ ಪ್ರೀತಿ ಆ ಮಾತ ಮುತ್ತದ ಲೆಕ್ಕ ಮೇಲೈಸದು ಇನ್ನು ಕಂಬಳ ಪನ್ಪುಣ ಈ ಜಾಗೆ ಕಂಬಳ ವಿಜಯ ವಿಕ್ರಮ ಕಂಬಳ ಯಾರ ಮಾತೆಲ್ಲ ಸಾಕ್ಷಿ ಬೋತಿರಾತ ಇತ್ತೆ ಆ ಭೋಜನೆ ಬತ್ತೇರಿ ಭೋಜರಾಜ್ ವಾಮಂಜೂರು ನವರಸ ನಾಯಕಿ ಎಂಗಳ ಮೋಕೆದ ಭೋಜರಾಜರು ಎಂಗಳ ಮೋಕೆದಾರಿ ಬರಡು ಪಂದಾರಿನ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಅದಕ್ಕೆ ಶಾಲ್ ಪಾರ್ದು ಮಾತೆರಲಿನ ತೂಪುನ ತೊಟ್ಟಿಗೆ ಭೋಜರಾಜ್ಯರ ಇಂಚಿನ ಮಾತ ಮುಖ್ಯ ಎಂಕಲ್ನ ಹಾಸ್ಯ ಕಲಾವಿದರನ್ನ ಅಕಲ ತೂಪುನಂಚಿನ ಈ ಸಂದರ್ಭ ಅಕ್ಲೆಲ್ಲ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಅಶೋಕ್ ಕುಮಾರ್ ರೈಕಲೆಗೆ ಪ್ರಾಸ್ತಾವಿಕ ಪಾತೆರಗು ವೇದಿಕೆ. ಸಹಸ್ರಲಿಂಗೇಶ್ವರ ದೇವರನ ಅನುಗ್ರಹ ನಟ್ಟೊಂದು, ಮಹಾಕಾಳಿ ಅಪ್ಪನ ಅನುಗ್ರಹ ನಟ್ಟೊಂದು, ಅಂಚನೆ ಮಹಿಷಮರ್ದಿನಿ ಮಹಾಲಿಂಗೇಶ್ವರ ದೇವರನ ಅನುಗ್ರಹ ನಟ್ಟೊಂದು, ಉಪ್ಪಿನಂಗಡದ 36ನೇ ವರ್ಷದ ಜೋಡುಕರೆ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ಈ ಬಯ್ಯದ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋಣಂಚಿನ ಎನ್ನ ಸಹೋದರ ಸಮಾನರು ಎನ್ನ ಮಾತ ಉವೇ ಕೆಲಸೋಡು ಅವು ದುಂಬು ಪೋಯರ ಸಾಕ್ಷಿಯಾದ ಉಂತುದು ಉವೇ ಕಂಬಳದ ಕೆಲಸ ಅವಡು ಉವೇ ಕೆಲಸ ಅವಡು ಎನ್ನ ಒಟ್ಟಿಗೂ ಉಂತುದು ಐಕ್ ಸಹಾಯ ಕೊರ್ನಂಚಿನ ಇನ್ನಿತ ಘನ ಅಧ್ಯಕ್ಷರಾಯನಂಚಿನ DV ಸದಾನಂದ ಗೌಡ್ರೆ, ಈ ವೇದಿಕೆಡೆ ನಮ್ಮ ಮುಖ್ಯ ಅತಿಥಿಯಾದ ಈ ಭಾಗದ ಜನಪ್ರಿಯ ಶಾಸಕರಾಯನ ಸಂಜೀವ ಮಠಂದೂರ್ರೆ, ವಿಧಾನ ಪರಿಷತ್ ಸದಸ್ಯರಾಯನಂಚಿನ ಮಂಜುನಾಥ ಭಂಡಾರ್ರೆ, ವೇದಿಕೆದ ಮಿತ್ತಡಿತ್ತಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ, ವೇದಿಕೆದ ಎದುರಡಿತ್ತಿನಂಚಿನ ಕಮಲಾಭಿಮಾನಿ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, ಇನಿ ಎಂಕ್ಲೆ ಮಾತ್ರ ಮಾತೆರೆಗಳ ಖುಷಿಯ ಒಂದುಂಡು 36ನೇ ವರ್ಷದ ಈ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಕಂಬಳ ಭಾರಿ ಪೊರ್ಲುಡು ನಡತೊಂದು ಪಂದ್ರೆ ಎಂಕ್ಲೆ ಖುಷಿಯ ಒಂದುಂಡು. అయిన ಒಟ್ಟಿಗೆ ಎಂಕ್ಲೆಗೆ ಹೆಮ್ಮೆಲ ಉಂಡು. ದಾಯ ಪಣ್ಣಂದ ಈ ಕಂಬಳದ ಪ್ರಾಸ್ತಾವಿಕವಾದ ಪಾತ್ರೊಂದು ಪಣ್ಣ ವಿಚಾರ ಪಣ್ಣಾಗ ಈ ಕಂಬಳದ ಒಂಜಿ ಹಿಸ್ಟ್ರಿನಿ ಪನ್ನೋಡಾಪನು. ಈ ಕಂಬಳ ಇಡೀ ಕರಾವಳಿ ಭಾಗದ ಕಂಬಳ ಉಂತುಣೊಂದು ಪಣ್ಣಾಗ ನಮ್ಮ ದುಂಬುದ ಅಧ್ಯಕ್ಷರಾಯನಂಚಿನ ಕೋಟ್ಯಾಂಡ್ರ ಬರ್ತದೆ ಕಂಬಳ ಉಂತುಂಡು ನನ್ನ ಕಂಬಳ ಮಲಿಪರ ಇಜ್ಜಿ ಕಂಬಳದ ಎರ್ಕುದ ಯಜಮಾನ್ರನಕ್ಲೆಗ್ಲ ಸಾಕಾತಂಡೆ ಕಂಬಳ ಮಲ್ಪುಣಕ್ಲೆಗ್ಲ ಆಯೋಜನೆ ಮಲ್ಪುಣಕ್ಲ ಸಾಕಾಗ್ಲ ಅಂಚ ನನ್ನ ಕಂಬಳ ಉಂತವನ ಕೋರ್ಟದ ತಡೆ ಬತ್ತಿನ ಪನ್ನಾಗ ಆನಿ ಕೋರ್ಟ್ಗೂ ಪೋದು DV ಸದಾನಂದ ಮುಖಾಂತರ ಆ ಕೋರ್ಟುಡು ತಡೆ ಕೊಣತದ ಮಲ್ತನ ಕಂಬಳ ಬಂಡ ಅವು ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಕಂಬಳ ಪಣೆರ ಏನು ಸಂತೋಷ ಪಡಬೆ.
ರಾಯ ಪಂಡಂದಾಂಡ ಇಡೀ ಹೋರಾಟಗೂ ಎಂಕಲ ಏತು ಹೋರಾಟ ಮಲ್ತಂದಂಡ ಇಕ್ ಮಾತ ಜನಕ್ಕಳು ಸಾಕ್ಷಿ ಅಣ್ಣ ಇನಿ ಮುಟ್ಟಲ ಕಂಬಳದ ಹೋರಾಟ ಇನಿ ಐದುಕ್ಕ ಒವೇ ಪಕ್ಷಾತೀತ ಮಾತೆರ್ಲ ಪಕ್ಷದ ವಿಚಾರವನ್ನು ಬದಿಗಿದೀತೆ ಕಂಬೆಗಾದ ಸಹಕಾರ ಮಲ್ತದೆ ಕಂಬಳ ಇನಿ ರಾಷ್ಟ್ರಪತಿನ ಅಂಕಿತ ಆದೆ ನಮ್ಮ ಉಳ್ಳೇರು ದುಂಬದ ಅಧ್ಯಕ್ಷರಾಯಿನ ಕಡಂಬೇರು ಉಳ್ಳೇರು ಐದಕ್ಕ ಕಡಂಬೇರು ಯಾರನ್ನ ಪ್ರೋತ್ಸಾಹಕರನಾರು ಐದಕ್ಕ ನಮ್ಮ ಶಾಂತರಾಮ್ ಶೆಟ್ರು ಬಾರ್ಕೂಡದ ಶಾಂತರಾಮ್ ಶೆಟ್ರಲ್ಲ ಎಂಕಲ ಏತೋ ಸರ್ತಿ ಡೆಲ್ಲಿಗೆ ಹೋದು ಒಟ್ಟು ಗುಂತದು ಕಡಂಬೇರು ಎಂಕಲ ಪುರ ಒಟ್ಟುಗು ಡೆಲ್ಲಿಗೆ ಹೋದು ಏತು ಸರ್ತಿ ಐನ ಪಿರಾವಡು ಪೋತ ಮಣ್ಣದು ಎಂಕಲೇ ಗೊತ್ತು ಇನಿ ಕೂಡ ಎಂಕಲ ಕಮಲದ ಅಧ್ಯಕ್ಷರಲ್ಲವರು ಇನಿ ಕೂಡ ಸುಪ್ರೀಂ ಕೋರ್ಟ್ ವಾದ ನಡತೊಂದಿತ್ತಂಡ ಐಕೆ ಅಫಿಡವಿಟ್ ಪಾಡ್ದಾಯ್ತು ಮೆಂಬರ್ ಆತನೆ ಕೋರ್ಟ್ ಪಾರ್ಟಿ ಆತನೆ ಬಂಡ ಅವು ವಿಜಯ ವಿಕ್ರಮ ಕಮಲದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಮಲದ ಅಕ್ಕಲ ಬಂದ ಎಂಕಲ ಇಷ್ಟಪಡಪೆ ಕಮಲ ಸಮಿತಿಲ ಐಟಿ ಇನಿ ಭಾಗಿಯಾತಿಜಿ ಆನ ವಿಜಯ ವಿಕ್ರಮ ಕಮಲ ಸಮಿತಿಗೆ ಅಶೋಕ್ ಕುಮಾರ್ ರೈನ ಪುದಾರಡೆ ಐಟಿ ಎಂಕಲ ಅಫಿಡವಿಟ್ ಪಾಡದು ಎಂಕಲ ಒಂಜಿ ಪಾರ್ಟಿ ಆತು ರಾಜ್ಯದ ಬುಕ್ಕ ಕೇಂದ್ರದ ವಕೀಲರನ್ನ ವಾದ ಮಲ್ತೊಂದಿತ್ತೇರ್ನ ಅನ್ಲ ಐಕೆ ಸರಿಯಾಯಿನ ಮಾಹಿತಿ ಕೊರಿಯರ ಎಂಕಲ್ನ ವಕೀಲರನ ಮುಖಾಂತರ ಐಕೆ ಕೊರ್ಪುನಂಚಿನ ಕೆಲಸವನ್ನು ಮಲ್ತೊಂದುಲ್ಲ ಇನಿ ಕಂಬಳ ಮಲ್ಪೆರ ಒಂಜಿ ಮಾತೆರೆಗಳ ಒಂಜಿ ಅಂಚಿ ಬುಡಿಯಾರ್ಲತ್ತೆ ಇಂಚಿ ಮಲ್ಪೆರ್ಲತ್ತೆ ಮಲ್ಪಣ ಒಂಜಿ ಕಂಬಳ ಅಂದಾತಂಡಿ ಮಾತೆ ಕಂಬಳ ಉಲ್ಲೇಖ ಮಲ್ಪಣೆ ದಾಯ ಪಂಡ ಒಂಜಿ ಕಂಬಳ ಮಲ್ಪೆರ ಕನಿಷ್ಠ 25 ಲಕ್ಷ ರೂಪಾಯಿ ಖರ್ಚು ಉಂಟು ಒವ್ವೇ ಓಲ್ಲ ಮಾತೆರ್ಲ ದಾನಿನಿಕೆ ಅನ್ನದಂಡ ಬೇತೆ ಬೇತೆ ಕಾರ್ಯಕ್ರಮ ದಾನಿನಕಲು ಸಹಾಯ ಮಲ್ಪೇರು ಜನಕುಲ್ನ ಪ್ರೋತ್ಸಾಹ ಇಜ್ಜ ಜನಕುಲ್ನ ಪ್ರೋತ್ಸಾಹ ಭಾರಿ ಉಂಡು ಇನಿ ತೂವಲಿ ಬೊಳನಾತು ಜನ ಈ ಕಂಬಳನ್ನು ತುಗಿಯಾರ ಕಂಬಳಾಭಿಮಾನಿನ ಉಳ್ಳೇರು ಇನಿ ನಮ್ಮ ಕುಡ್ಲದ ಚಾನಲ್ ದಾಖಲೆ ಬಂದ್ಪೇರು 3 ಲಕ್ಷ ಜನ ಎಂಕಲ ಯೂಟ್ಯೂಬ್ ವ್ಯೂ ಮಲ್ಪೇರು ಬಂದ್ಪೇರು ಅಂಚನ ಬೊಡನಾತು ಕಂಬಳಾಭಿಮಾನಿಗಳು ಉಳ್ಳೇರು ಅಂಡ ಕಂಬಳ ಮಲ್ಪಣ ಎರುಡು ಸಾಕುಣಕ್ಲೆ ಕೊಂಚ ಕಷ್ಟ ಆನಂದ ಕಂಬಳ ನಿರ್ವಹಣೆ ಮಲ್ಪಣಕ್ಲೆ ಕೊಂಚ ಕಷ್ಟ ಆನಂದ ಕಂಬಳ ಆಯೋಜನೆ ಮಲ್ಪಣಕ್ಲೆ ಕೊಂಚ ಕಷ್ಟ ದೆಕ್ ಪೂರ ಕಂಬಳಗ ಅಭಿಮಾನಿಲು ಉಳ್ಳೇರು ಸಹಾಯ ಉಂಡು ಅಂಡ ದೆಕ್ ನಲ್ಲ ಸರ್ಕಾರದ ಸಹಾಯ ನಲ್ಲ ಬೋಡಾಪುಂಡು ಎಂಕಲ ಖಂಡಿತ ಹೋರಾಟ ಉಂತಾವುಜೋ ಮುರಾನಿ ನಮ್ಮ ಆನಂದ್ ಸಿಂಗ್ ಪ್ರವಾಸೋದ್ಯಮ ಸಚಿವರನ್ನೇ ಎಂಕಲ ಏನು ಡಿ ವಿ ಸದಾನಂದ ಗೌಡ್ರ ಬಂಡೆ ಸರ್ ನಮ್ಮ ಕಂಬಳಗಾರನ್ನು ಲೆಪ್ಪೋಡು ಬಂಡ ಒಂಜಿ ಅರೆ ಫೋನ್ ಮಲ್ತೇರು ಫೋನ್ ಮಲ್ಪಡಾಗ ಆನಂದ್ ಸಿಂಗ್ ಬಂಡೇರು ಸದಾನಂದ ಗೌಡ್ರೆ ನಾವು 1 ಕೋಟಿ ಕಂಬಳಕ್ಕೆ ಇಟ್ಟಿದ್ದೇವೆ ಅದರಲ್ಲಿ 10 ಲಕ್ಷ ಒಂದು ಕಂಬಳದವರು ತಗೊಂಡು ಹೋಗಿದ್ದಾರೆ ಮತ್ತು ಯಾವ ಕಂಬಳದವರು ಇಲ್ಲಿಗೆ ನಮಗೆ ಬಂದಿಲ್ಲ ನಿಮ್ಮ ಯಾರಿದ್ದಾರೆ ನಿಮ್ಮ ಕಂಬಳ ಆಯೋಜನೆ ಮಾಡೋರು ಅವ್ರು ನನ್ನ ಹತ್ರ ಕಳಿಸಿನು ಏನಾರು ನಡೆ ಪೋನಾಗ ಬಂಡೇರು 10 ಲಕ್ಷ ರೂಪಾಯಿ ಪೋತುಂಡು ಕರಿನ ಬಜೆಟ್ ಮುನ್ನೂರ ಬಜೆಟ್ ಸ್ವಲ್ಪ ಲಕ್ಷ ರೂಪಾಯಿ ಉಂಡು ನಾನು ಒವ್ವೊವ್ವು ಕಂಬಳ ಬಾಕಿ ಉಂಡು ಆ ಕಂಬಳಗ ನಿಖಲು ದೀಸಿ ನಲ್ಪಾರ್ದು ಪೋದು ಪ್ರಸ್ತಾಪನೆ ಕಡೆಪುಂಡು ನಾಂಡ ಕೂಡಲೇ ಕಂಬಳಗೆ ಏನು ಆ ದುಡ್ಡನ್ನು ರೀಸ್ ಮಲ್ಪೆ ಬಂದ್ಬಿಟ್ಟ ಪಾತೇರ ಬಂಡೇರು ಏನು ಕೂಡಲೇ ಆರ್ಡ ಪೋದು ಪಾತೇರ್ದು ಬಾಕಿ ಇತ್ತಿನಂಚಿನ ಆಜಿ ಕಂಬಳಗೆ 15 ಲಕ್ಷ ರೂಪಾಯಿ ಕೊರಡುದು ಬಂತೆ ಇಮಿಡಿಯೇಟ್ ಅನ್ನು ಪ್ರಸ್ತಾವನೆಯನ್ನು ಮಂಜೂರು ಮಲ್ತದೆ ಎಲ್ಲ ಅಂಜಿ ಸೈನಾರು ಉಂಡು ಬಹುಶಃ ಇತ್ತ ಮುರಾನೀರ್ದಿಂಚಿ ನಡತ್ತೆ ನನ್ನ ಆಜಿ ಕಂಬಳಗೆ ಆ 15 ಲಕ್ಷ ಡಿ ವಿ ಸದಾನಂದ ಗೌಡ್ರ ನಾನೊಂಜಿ ಫೋನ್ ದಾಂಡ ಖಂಡಿತ 15 ಲಕ್ಷ ತಿಕ್ಕುಡು ಅಂಚಿನ ವಿಚಾರ ಹಾಪುಂಡು ಐನ ಒಟ್ಟಿಗೂ ನಾನೊಂಜಿ ವಿಚಾರ ಪಂಡೇರು ನಿಖಿಲು ನೆಕ್ಸ್ಟ್ ಬರ್ಪಣ ಬಜೆಟ್ಗೆ ಇತ್ತೇನೆ ನಿಖಿಲು ಮನವಿ ಕೊರ್ಲೆ ಈ ಕಂಬಳಗೆ 2 ಕೋಟಿ ದೀಪನ ಪೂರ ಕಂಬಳಗೆ ನಂಗೆ ದಕ್ಷಿಣ ಕನ್ನಡ ಕರಾವಳಿ ಭಾಗದ ಮಾತ ಕಂಬಳಗಲ 2 ಕೋಟಿ ದೀಪನ ಅಂಚಿನ ವ್ಯವಸ್ಥೆ ಮಲ್ಪುವ ಖಂಡಿತ ಇನ್ನು ಬಜೆಟ್ ಸೇರ್ಸಬಹುದು ಅನ್ಪಣ ವಿಚಾರ ಬಂಡೇರು ಇನ್ನು ಎಡ್ಡೆ ವಿಚಾರ ದಯ ಪಂಡ ನಮ್ಮ ಕೇಂದ್ರ ಮಾತ್ರ ಅಲ್ಪಾರ್ದು ಬರಪುಣು ಬಂಡಾಕ್ಲಿಗೆ ಬೋಡಾನಾತ್ ಬೇಡಿಕೆಲು ಇದಕ್ಕೆ ವ್ಯವಸ್ಥೆಲು ಉಳ್ಳು ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೂ ದುಡ್ಡು ಕೊರಪುಣ ಅಂಚಿನ ವ್ಯವಸ್ಥೆ ಆಪುಣು ಐನೇನು ಉಲ್ಲೇಖ ಮಲ್ಪುಜಿ ಅವು ಕಾರ್ಯಕ್ರಮ ಕೊರ್ರೆ ಬಲ್ಲಿನ್ಲತ್ತಿ ಈತ ಕರಾವಳಿ ಭಾಗದ ಈತಿ ಅಡ್ಡ ಜನಪ್ರಿಯ ಕ್ರೀಡೆ ಈತ ಜನ ಸೇರಬೇರೆ ನಮಗೆ ಕೊಂಚ 500 ಜನವನ್ನು ಸೇರ್ಸಾವ್ದು ನನ್ನ ಕೆಕ್ಕಲಿಗೆ ಬರಪುಂಡು ಅಕ್ಲಿಗೆ ಒಣಸು ಕೊರಡು ಕಾಪಿ ಕೊರಡು ತಿಂಡಿ ಕೊರಡು ಒಂಜಿ 10 ಸರ್ತಿ ಇನ್ವಿಟೇಷನ್ ಕೊರಡು ಅಂಚೆ ಕಂಬಳಗೆ ಹಂಚತ್ತಿ ಕಡಿಮೆ ಖರ್ಚಿಲ್ಲ 20 ಲಕ್ಷ ರೂಪಾಯಿ 40,000 ಜನ ಸೇರ್ಬೇಕಂದ ಖರ್ಚು ಮಲ್ಲ ಸಂಗತಿ ಅತ್ತೆ ಅಕ್ಲ ಸ್ವಂತ ಪ್ರೀತಿ ಬರ್ಪಣೆ ಆ ಮೋಕೆಡೆ ಬರ್ಪಣೆ ನನ್ನಾತು ಜೋಕುಳು ಐಕಿ ಸೇರೊಂದಿಲ್ಲೇರೆ ಅಂಚಾದಿಪ್ಪನಾಗ ನಮ್ಮ ಭಾಗದ ಮಾತ ಜನಕ್ಕೂ ಆಲೋಚನೆ ಮಲ್ಪಡು ಈ ಸರ್ಕಾರದ ಮುಖಾಂತರ ಒಂದು ಅಕಾಡೆಮಿ ಆವಡು ಆ ಅಕಾಡೆಮಿ ಮುಖಾಂತರ ಒಂದು 25 ಕೋಟಿ ಇದಕ್ಕೆ ಬಿಡುಗಡೆ ಮಲ್ಪಡು ಮಲ್ಲ ಒಂಜಿ ದಕ್ಷಿಣ ಕನ್ನಡ ಉಡುಪಿಗೆ ಭಾಗದ ಪರವಾದ ಒಂದು ಮಲ್ಲ ಕಂಬಳದ ಕಟ್ಟಡ ಆವಡು ಅಂಚ ಅಕಾಡೆಮಿದ ಮುಖಾಂತರ ಮಲ್ತಂದಲ್ಲ ಸುರೂತ ಅಧ್ಯಕ್ಷರಾದ ಕಡಂಬೇರಣ ಮಲ್ಪಡು ಐಕೆ ದಯ ಬಂಡ ಕಂಬಳಗಾದ್ರೆ 24 ಗಂಟೆ ಪುಡೇರ್ನಾರು ಅಂಚ ಮಲ್ತದೆ ಪೊರ್ಲುದ ಅಕಾಡೆಮಿ ಮಲ್ತಂದ ಕಂಬಳಗಳೊಂದು ರೀತಿ ನಿಯಮ ಮಲ್ತಂದಾಂಡ ಖಂಡಿತ ಪೊರ್ಲುದ ಕಂಬಳ ಹಾಪುಂಡು ಒಂಜಿ 15-20 ಲಕ್ಷ ಒಂಜಿ ಕಂಬಳ ತಿಕ್ಕಂದಾಂಡ ಪೂರ ಕಂಬಳ ಆಯೋಜನೆ ಮಲ್ಪಣಕ್ಲೆ ಕೊರ್ರೆ ಬಲ್ಲಿ ದಯ ಬಂದ ನನಾತಿ ಕಂಬಳಲ್ಲಿ ಪುಟ್ಟುವು ಕಂಬಳ ಇತ್ತೇನು ಮಲ್ಪುಣವೇ 15-20 ಕಂಬಳ ಮಲ್ತಂಡ ಯಾರು ಆಯ್ತು ಒಂತೆ ಎರುಗಡಪ್ಪನಕ್ಲೆಗೆ ಒಂದು ಕಾಯಂಬೆ ಆಯೋಜನೆ ಮಲ್ತನಕ್ಲೆಗೆ ಒಂತೆ ಈ ನಿರ್ವಹಣೆ ಮಲ್ಪಣಕ್ಲೆ
ನಿರ್ವಹಣೆ ಮಡಪನಕ್ಲೆಲ್ಲ ಮಹತ್ವವಾಯಿನ ಒಂಜಿ ಪಾತ್ರ ಉಂಟು ದೆಟ್ಟು ದಾಯ ಪಂಡಿರುಂದಾಂಡ ಕೋಡೆ ಬತ್ತಿರುಂದಾಂಡ ಇನಿ ಅಕಲೆ ಕಾಂಡೆ ಬತ್ತಿರುಂದಾಂಡ ಎಲ್ಲೆ ಕಾಂಡೆ ಎಲ್ಲ ಮಧ್ಯಾಹ್ನ ಮುಟ್ಟ ಅಕಲೆ ಒವೇ ಒಂಜಿ ಆಶಯ ಜಂದೆ ಈ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪೇರು ಅಂಚ ಪೊರ್ಲುದ ಕಂಬಳ ಏನು ಜಾಸ್ತಿ ಪಾತ್ರ ಬಾಬುಜಿ ಬೇತೆ ಬೇತೆ ಪೇಟದಾಗ್ಲಿ ಇನಿ ಕಂಬಳಗೆ ಈ ರೀತಿಯ ಒಂಜಿ ಆದ್ಯತೆ ಪಡುಂದಾಂಡ ನಮ್ಮ ಮಾತೆರ್ಲ ಪೇಟದಾಗ್ಲೇ ಧನ್ಯವಾದ ಬನಡು ದಾಯ ಬಣ್ಣ ಕಂಬಳ ಒಂಜಿ ಅಲ್ಪಡ್ದಾಡೆ ಮಿತ್ತ ತೀರ್ಥ ಅಂತ ಪೋದಿತ್ತೇನೆ ಇನಿ ಪೇಟದಾಗ್ಲಿ ನಂಗೆ ಉಪದ್ರ ಮಲ್ತೇರ್ನ ಅನ್ಲ ಅಕ್ಲಿಗೆ ಧನ್ಯವಾದ ಮಲ್ಪನ ಅವಶ್ಯಕತೆ ಉಂಟು ಅಕ್ಲಿ ಉಪದ್ರ ಮಲ್ತನೇರ್ದಾಯರ ನಮ್ಮ ಹೋರಾಟ ಮಲ್ತು ಕಂಬಳಗೆ ಮಾನ್ಯತೆ ಬತ್ತಿಲಿ ಆತು ಜನ ಮಾಧ್ಯಮದಕ್ಲನ್ನು ಸೇರ್ತಾ ಒಂದು ನಮ್ಮ ಡೆಲ್ಲಿ ಮುಟ್ಟ ಪೋಯಣ ಅನ್ಲ ಇನಿ ರಾಜ್ಯದ ಬತ್ತನ ರಾಷ್ಟ್ರ ಮುಟ್ಟ ಆಯ್ಕೆ ಕಂಬಳಗೆ ಪ್ರಾತಿನಿಧ್ಯತೆ ತಿಕ್ಕೊಡುಂದಾಂಡ ಆಯ್ಕೆ ಪೇಟದಾಗಲಿ ಉಪದ್ರ ಕೊರ್ನಿರ್ದಾರ ವಾತನೆ ಐನಿ ನಮ್ಮ ಒಲಿಪವನ ಕೆಲಸ ನಮ್ಮ ಮಾತೆರ್ಲ ಹೂವೇ ಪಕ್ಷ ಮಂಜುನಾಥ್ ಭಂಡಾರ್ಲು ವಿಧಾನ ಪರಿಷತ್ ಉಲ್ಲೇಖ ಮಲ್ತೇನೆ ಉಲ್ಲೇಖ ಮಲ್ಪನಾಗಿ ಓವೋ ಪಾರ್ಟಿದಾಗ ಓವೇ ಪಕ್ಷದ ವಿರೋಧ ಇಜ್ಜಿ ಮಾತಾ ಪಾರ್ಟಿದಾಗಲ ಅದು ಕಂಬಳ ಉಳಿಬೇಕು ಅದಕ್ಕೆ ಏನು ವ್ಯವಸ್ಥೆ ಮಾಡಬೇಕು ಆಯ್ಕೆ ಮಾತೆಲ್ಲ ಧ್ವನಿಗೂಡಿಸದೇರಿ ಇಂಚಿನ ಕೆಲಸ ಅವಡು ಒವ್ವೇ ಒಂಜಿ ಕ್ರೀಡೆ ಒವೇ ಒಂಜಿ ಸಂಗತಿ ಬತ್ತಿನ ಒವೇ ಒಂಜಿ ಸಬ್ಜೆಕ್ಟ್ ವಿಧಾನ ಪರಿಷತ್ ವಿಧಾನ ಸಭೆಟ್ಟು ಬತ್ತಿನ ಅತನ ನಮ್ಮ ಒಲ್ಲ ಡೆಲ್ಲಿಡ್ ಬತ್ತಿನ ಐಕೆ ಪರ ವಿರೋಧ ವ್ಯಕ್ತ ಆಪುಂಡು ಆನ ಕಂಬಳಗ ಮಾತ್ರ ಪರ ವಿರೋಧ ಇಜ್ಜಿ ಅವು ಮಾತೆರ್ಲ ಐಕೆ ಒಪ್ಪಿಗೆ ಕೊರ್ಪುಣ ಅಂಚಿನೊಂಜಿ ಕ್ರೀಡೆ ಅಂಚ ಮಾತಾ ಜಾತಿ ಧರ್ಮದಾಕಲು ಸೇರಿದ ಮಡಪುಣಂಚಿನ ಈ ಕ್ರೀಡೆಗೆ ನನಾತು ಸರ್ಕಾರದ ಬೇತೆ ಬೇತೆ ರೀತಿದ ಅಕಾಡೆಮಿ ಅವಡು ಬೋಡಾಪುಣ ದುಡ್ಡು ಪೂರ ಬರಡು ಮಾತಾ ಈ ಭಾಗದ ಶಾಸಕರು ಉಳ್ಳೇರೆ ಡಿ ವಿ ಸದಾನಂದ ಗೌಡರು ಒಳ್ಳೆಯರು ವಿಧಾನ ಪರಿಷತ್ ಸದಸ್ಯರು ಒಳ್ಳೆಯರು ಮುಕ್ಕಳು ಪೂರ ಮನಸ್ಸು ಮಲ್ತನ ಸದಾನಂದ ಗೌಡರು ಪಾಪ ಏಪಲ ಎಂಕಲ ಒರಿಯರ್ನೇ ಕಾರಣ ಒಂಜಿ ಯಾರು ಮಲ್ಲ ಕುಟ್ಟಿ ಯಾರೇ ಇದಕ್ಕೆ ಈ ಕಂಬಳ ಹೊರಿಯೋಡು ನಾನು ಅಂಚ ಮಾತೆರ್ಲ ಸೇರಿದ ಒಂಜಿ ಮನಸ್ಸು ಮಲ್ತೇರ್ದಾಂಡ ದುಂಬುಗು ಕಂಬಳಗ ಹೋವೆ ಅಲಿಗಾಲ ಇಜ್ಜಿ ಭಾರಿ ಪೊರ್ಲುಡು ಕಂಬಳ ನಡಪುಡು ಅಂಚ ಬುಡುಜಿನ ಅಲ್ಲ ಎಂಕಲ ಖಂಡಿತ ಬುಡುಪುಜು ಕಂಬಳನ ಪ್ರಾಧಿಕಾರ ಮಲ್ಪು ಐಕೆ ಬೋಡಾಪುಣ ವ್ಯವಸ್ಥೆಯನ್ನು ಖಂಡಿತ ಮಲ್ಪು ಮಲ್ಪುಣ ಪಾತ್ರ ಪಣ್ಣೋದನ್ನ ಪಾತ್ರ ಅಂತವೆ. ಜೈ ಹಿಂದ್. ಬಂಧುಲೆ ಆ ಒಂಜಿ ಮನಸ್ಸಡಿತ್ತಿನ ಆ ಒಂಜಿ ತುಮುಲ ಆ ಒಂಜಿ ಧ್ವನಿ ಆ ಒಂಜಿ ಶಬ್ದ ಅವು ಇನಿ ಧ್ವನಿ ಆದ ನಂಗೆ ಮಾತ್ರ ಇಲ್ಲ. ಅಶೋಕ್ ರೈಕಲ್ನ ಪ್ರಾಸ್ತಾವಿಕ ಭಾಷಣದ ಮೂಲಕ ಕಂಬಳದ ಬಗ್ಗೆ ತೆರಿಪಾದ ಕೊರನ ಅಶೋಕ್ ರೈಕಲಿಗೆ ಅಧ್ಯಕ್ಷರಿಗೆ ಸೊಲ್ಮೆ ಸಂದೈತ ಮಲ್ತೊಂದಿಲ್ಲ. ಇತ್ತೆ ನಮ್ಮ ಕಾರ್ಯಕ್ರಮಗೂ ಭಿನ್ನರಾದ ಬತ್ತಿನಾರು ಶ್ರೀಯುತ ವೀರೇಂದ್ರ ಶೆಟ್ರು ನಟರು ಅಂಚನೆ ನಿರ್ದೇಶಕರು ನಮ್ಮ ಪೆರ್ಮೆದ ತುಳುವಪ್ಪೆ ನಮಗೆ ವೀರೇಂದ್ರ ಶೆಟ್ರೇನು ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಯೋಗೀಶ್ ಪೂಜಾರಿ ಕಡ್ತಿಲ ನಮ್ಮ ಮುಖ್ಯ ಭಿನ್ನರು ಯೋಗೀಶ್ ಪೂಜಾರಿಲೆಲ್ಲ ಈ ಸಂದರ್ಭಡು ಪ್ರೀತಿಯ ಸ್ವಾಗತ ಮಲ್ತಾರಿಗೆ ಶಾಲ್ದ ಮಾನದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲೆ. ಅಂಚನೆ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರೇ ಸನ್ಮಾನ್ಯ ಎನ್ ಚಂದ್ರ ಶೆಟ್ರಲ್ಲ ನಮ್ಮ 25 ವರ್ಷದ ಕೂಟಗ ಬತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರಡು ಒಂದು ಉದ್ಯಮಿಲಾದ ಒಂದು ಎಡ್ಡೆ ಮನಸ್ಸು ಮಾತೆಲ್ಲ ಕೆಲಸ ಕಾರ್ಯ ಮಲ್ಪದೊಟ್ಟಿಗೆ ಆರ್ಲ ಮಲ್ಪುಣಾರು ಒಂದು ಎಡ್ಡೆ ಮನಸ್ಸುದಾರು ಶ್ರೀಯುತ ಉಮೇಶ್ ನಾಡಾಜೆರೆಲ್ಲ ಮೋಕೆಡಿ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಡಾಕ್ಟರ್ ರಾಜಾರಾಮೇರು ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರ ಒಂದು ಈ ಭಾಗದ ಒಂದು ಮಾತೆರೆಗಳ ಬೋಡಿತನ ವ್ಯಕ್ತಿಯ ಒಂದು ಕಂಬಳದ ಪ್ರೀತಿದಾರ ಒಂದು ಕೂಟದ ಉಪಸ್ಥಿತಿಯರಿತ್ತುನ ಡಾಕ್ಟರ್ ರಾಜಾರಾಮ್ ಮೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲೆ. ಈಶ್ವರ ಭಟ್ ಪಂಜಿಗುಡ್ಡೆ ಬನ್ನೂರು ರೈತರ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರ ಒಂದು ಬೇತೆ ಬೇತೆ ಕ್ಷೇತ್ರಡು ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಸನ್ಮಾನ್ಯ ಈಶ್ವರ ಭಟ್ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ದಾಸಪ್ಪ ಗೌಡ್ರು ಪ್ರತಿ ವರ್ಷದ ಕಂಬಳ ಕೂಟ ಅನಗ ನಮಕ್ಕೆ ಇಪ್ಪನೊಂದು ಹಿರಿಯ ವ್ಯಕ್ತಿ ದಾಸಪ್ಪ ಗೌಡ್ರು ಕಂಬಳ ಇನೇ ಇಪ್ಪನ ಎತ್ತಾರೆ ಕಂಬಳ ಮುಗಿನೆದ್ದ ಬೊಕ್ಕಲ ಮಾತ್ರ ಒಂದು ಪ್ರೀತಿ ಪಟ್ಟಣ ವ್ಯಕ್ತಿ ಆ ಒಂದು ಇನಿ ಮುಖ್ಯ ಭಿನ್ನರ ಒಂದು ಆ ಧಾರ್ಮಿಕ ದೇವರ ಕೆಲಸ ಧರ್ಮದ ಕೆಲಸ ಮಲ್ತೊಂದು ಪುನಃ ದಾಸಪ್ಪ ಗೌಡ ಕೋಡಿಯಡ್ಕ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಒಂದು ಆತ ಪೊಂಜನಕ್ಲ ಅಕ್ಕನಕ್ಲು ಅತಿಥಿಲಾದ ಬೈದೇರು ಶ್ರೀಮತಿ ಬಿಂದ್ಯಾ ಶೆಟ್ಟಿ, ಅಶ್ವಿನ್ ಶೆಟ್ಟಿ, ಗೀತಾ ರೈ ದುಬೈ, ಸುಜಾತ ಶೆಟ್ಟಿ, ಕೃಪಾ ಶೆಟ್ಟಿ ಮಕ್ಕಳಿಗೆ ಮಾತ್ರ ಇಲ್ಲ ಸುಮಕ್ಕ ಅಶೋಕ್ ರೈಕಲ ಧರ್ಮಪತ್ನಿ ಶಾಲ್ದ ಮಾನದಿಗೆ ಮಲ್ಪಡೊಂದು ಭಿನ್ನೈತ ಮಲ್ತೊಂದು ಇತ್ತೆ ನಮ್ಮ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಶ್ರೀಯುತ ಸಂಜೀವ ಮಠಂದೂರು ಮೇರೆ ನಮ್ಮ ಉದ್ದೇಶದ ಕಂಬಳದ ಬಗ್ಗೆ ಪಾತಿರಡು ಬಂದು ವಿನಂತಿ ಮಲ್ತೊಂದುಲೆ. ಬಲೆ ಸಂಜೀವಣ್ಣ
ನಮ್ಮ ಮಾಂತ ಬಂಧುಗಳಿಗೆ ನಮ್ಮ ತುಳುನಾಡ್ತ ಯುಗಾದಿದ ಶುಭಾಶಯನ್ನು ಸಲ್ಲಿಸುವಂತು ಈ ಒಂಜಿ ತುಳು ವರ್ಷದ ಈ ಒಂಜಿ ಸುರುತ್ತ ನಮ್ಮ 36ನೇ ವರ್ಷದ ವಿಜಯ ವಿಕ್ರಮ ಜೋಡು ಕವರೆ ಕಂಬಳಡ್ ವಿರಾಜಮಾನರ ಆತಿಪ್ಪಣ ನಮ್ಮ ಕರ್ನಾಟಕದ ಮಾಜಿ ಮುಖ್ಯಮಂತ್ರಿಲ ಭಾರತ ಸರ್ಕಾರದ ಮಾಜಿ ಸಚಿವರಲ ಎನ್ನ ಬಂಧುಲ ಆಯ್ನಂಚಿನ DV ಸದಾನಂದ ಗೌಡ್ರೆ ಈ ಒಂಜಿ ಸಭೆಟ್ ಉಪಸ್ಥಿತಿಪಂಚಿನ ವಿಧಾನ ಪರಿಷತ್ ಎನ್ನ ಸನ್ಮಿತ್ರಂಚಿನ ಮಂಜುನಾಥ್ ಭಂಡಾರ್ಲೆ ಈ ಒಂಜಿ ಕಾರ್ಯಕ್ರಮಡು ಉಪಸ್ಥಿತಿಪಂಚಿನ ನಮ್ಮ ಕಂಬಳದ ಬಹುಶಃ ಒಂಜಿ ಕಂಬಳನ ಆಧುನಿಕತೆ ಒಟ್ಟಿಗೆ ಈ ಒಂಜಿ ಪರಂಪರೆಯನ್ನು ಬಂಡದ ಕೊಂಡೊಯ್ನಂಚಿನ ಕದಂಬೆರೆ ಈ ಒಂಜಿ ಕಂಬಳ ಸಮಿತಿ ಅಧ್ಯಕ್ಷರ ಸನ್ಮಿತಿರಂಚಿನ ಅಶೋಕ್ ಕುಮಾರ್ ರೈಕಲೆ ಈ ಒಂಜಿ ವೇದಿಕೆಡ್ ಉಪಸ್ಥಿತಿ ಪಂಚಿನ ಮಾಂತ ಹಿರಿಯ ಕಿರಿಯ ಬಂಧುಲೆ ಸೇರ್ನಂಚಿನ ಕಂಬಳಾಭಿಮಾನಿಲೆ ಇನಿ ತುಳುನಾಡು ವಿಶಿಷ್ಟವಾಯಿನಂಚಿನ ಒಂಜಿ ಪರಂಪರೆನು ಇಡೀ ದೇಶಕ್ಕೂ ಜಗತ್ತಿಗೆ ಕೊರನಂಚಿನ ಒಂಜಿ ಪರಶುರಾಮ ಸೃಷ್ಟಿದ ಈ ಮಣ್ಣು ಈ ಪರಶುರಾಮ ಸೃಷ್ಟಿದ ಮಣ್ಣು ಬಹುಶಃ ದೈವ ದೇವರನ ಒಟ್ಟಿಗೆ ಈ ಭಾಗದ ಜನ ಆ ರೀತಿದ ಒಂಜಿ ಪರಂಪರೆಯನ್ನು ಪಾಡುವಂತೂ ಜೀವನ ಮಲ್ತಿತ್ತೇರು ತಮ್ಮ ಕೃಷಿ ಕಾರ್ಯದ ಒಟ್ಟಿಗೆ ಆ ರೀತಿದ ಸಾಂಸ್ಕೃತಿಕ ಚಟುವಟಿಕೆಲ್ಲ ಈ ಸಮಾಜಕ್ಕೂ ಕೊರತೆಯನ್ನು ಬಂದ್ಪಣೆಗೆ ಒಂಜಿ ಉದಾಹರಣೆ ಕಂಬಳ ಇನಿ ಕಂಬಳ ಕೋರ್ತಗಟ್ಟ ಯಕ್ಷಗಾನ ಮಾಂತ ಇಜ್ಜಿನ ಅಂಡ ಬಹುಶಃ ನಮ್ಮ ನೇನು ತುಳುನಾಡು ಪಣರಜ್ಜಿ ತುಳುನಾಡು ಪನ್ನಡನ ಬಹುಶಃ ಕಂಬಳ ಬೋರ್ಡು ಕೋರ್ತಗಟ್ಟ ಬೋರ್ಡು ಅಲ್ಪ ಯಕ್ಷಗಾನ ಬೋರ್ಡು ಅಯ್ನ ಒಟ್ಟಿಗೆ ನಮ್ಮ ಭೂತಾರದೆಲ್ಲ ಬೋರ್ಡು ಇಂದು ಮಾಂತ ಇತ್ತಿನ ನಾಣ ಮಾತ್ರ ನಮ್ಮ ತುಳು ಸಂಸ್ಕೃತಿ ಇದ ಒಂಜಿ ನಾಡು ಎಂದು ಪನೊಲಿ ಇನಿ ತುಳು ಸಂಸ್ಕೃತಿ ಒರಿಯೋಡು ನಾಂಡ ತುಳುವೇರಿನ ಆಚಾರ ವಿಚಾರ ಆ ವೇಷಭೂಷಣಲು ಇಂದು ಮಾಂತ ಒರಿಯೋಡು ನಾಂಡ ಈ ಪರಂಪರೆ ಬೋರ್ಡು ಈ ಪರಂಪರೆಯನ್ನು ಒರಿಪೋಡು ನಾಂಡ ಬಹುಶಃ ನಾನದ ಆ ಯುವ ಪೀಳಿಗೆ ನೆಗ್ ಪ್ರೋತ್ಸಾಹ ಕೊರ್ಪಂಚಿನ ಅವಶ್ಯಕತೆ ಉಂಡು ಆ ಯುವ ಪೀಳಿಗೆಲ ನಾನದ ದಿನಟ್ಟು ನಮ್ಮ ತುಳುವೇರಿನ ಸಂಸ್ಕೃತಿ ಎಂಚೈತಂದು ನಮ್ಮ ಹಿರಿಯರು ಕಂಡ ಸಾಗೋಲಿ ಮಲ್ತೊಂದಿಪ್ಪನಾಗ ಆ ನುಪ್ಪು ಕೊರ್ಪಣ ಒಟ್ಟಿಗೆ ಸಂಸ್ಕೃತಿಯನ್ನ ಎಂಚ ಬಲಿಪತೇರು ಅಯ್ನ ಒಟ್ಟಿಗೆ ಇಡೀ ಊರಿಗೂ ಊರೇ ಒಟ್ಟಾದ ಆ ಕಂಬಳದ ಮುಖಾಂತರ ಎಂಚ ಸಂತೋಷ ಕೂಟಲ್ನ ಆಚರಣೆ ಮಲ್ತೊಂದಿತ್ತೇರು ಪನ್ಪಣೇನು ಇನಿ ಇಂಚಿನ ಆ ಕಂಬಳ ವೇದಿಕೆಟ್ ನಮ್ಮ ತೂವರ ಸಾಧ್ಯ ಆಂಡ ಹಳ್ಳಿಡು ಬಹುಶಃ ಇನಿ ಐನು ತೂವರ ಬಂಗ ದಯಪಂಡ ನಮ್ಮ ಕಂಡ ಸಾಗೋಲಿ ಬಿಡುತ್ತು ಕೆಲವು ವರ್ಷನೇ ಆಂಡು ಇನಿ ನಮ್ಮ ಒಲ್ಪರ್ದ ಗಂಗಾವತಿರ್ದ ಶಿವಮೊಗ್ಗದ ಹರಿಕೊಡತ್ತದ ನುಪ್ಪು ನುಪ್ಪುಣಂಚಿನ ಸಂದರ್ಭಡು ಇನಿ ಆ ಒಂಜಿ ಅಡಿಲಪೂರ್ನ ಕಂಡಡು ಪಿರ ಸಾಗೋಲಿ ಮಲ್ತದ ಅಲ್ಲ ಒಂಜಾತ್ ಗೋಣಿರನ ಎರುವ ಸಾಂಕದ ನಮ್ಮ ಐನು ಪಿರ ಸಾಗೋಲಿ ಮಲ್ತಂದಾಂಡ ಬಹುಶಃ ನಮ್ಮ ITBT ಜವನಿರ್ಲ ಆ ಕಂಡೋಗು ಜತ್ತದ ಇನಿ ಆ ಕಂಡಡು ಎಂಚ ಬಾರಬಲೆಪ್ಪುಡು ಅನ್ಪಣೆ ತೂಪುಣಂಚಿನ ಒಂಜಿ ಕೆಲಸ ಅವು ಆ ದೃಷ್ಟಿಡ್ಲ ಇನ್ನು ಯೋಚನೆ ಅವಡು ಐನ ಒಟ್ಟಿಗೆ ಅಲ್ಪ ದುಂಬದ ಕಾಲಡು ಆ ರೀತಿದ ಆ ಒಂಜಿ ಕೂಡು ಕಟ್ಟದ ವ್ಯವಸ್ಥೆ ಐತಂಡು ಇನಿ ಸ್ವಸಹಾಯ ಗುಂಪೊಂದು ಬನ್ಪ ಅಪಗ ಮಂತ ಪಗರಗು ಎರುಗೊರ್ಪುಣ ಪಗರಗು ನೇಜಿಗು ಪೋಪುಣ ಅಂತ ಒಂಜಿ ಪದ್ಧತಿ ಇತ್ತಂಡು ಬಹುಶಃ ಆ ಒಂಜಿ ಪದ್ಧತಿಲ್ಲ ಇನಿ ಕೊಣತಂದಾಂಡ ಇಡೀ ಸಮಾಜ ಒಂಜಿ ಅವರ ಸಾಧ್ಯ ಉಂಡು ಐನ ಒಟ್ಟಿಗೆ ಇನಿ ಈ ವಿಶಿಷ್ಟವಾಯಿನಂಚಿನ ಈ ಒಂಜಿ ಏರು ಬೇರು ಬತ್ತನಂತಿನ ಒಂಜಿ ಕಲೆ ಕದಂಬೇರೆ ಪಂಡ ಒಯ್ತೇರು ಎಂಗಲ
ಭಾರಿ ಜನಕ್ಕೂ ಇನಿ ತರಬೇತಿ ಕೊರಂತುಲ್ಲ ಅಂದು ಆ ಗೋಣ್ಯರನೊಟ್ಟಿಗೆ ಬಲಿಪುಣಾವಲ ಒಂಜಿ ಕಲೆ ತೀರ್ಪು ಕೊರ್ಪುಣಾವಲ ಒಂಜಿ ಕಲೆ ಆ ಕಂಬಳನು ಆಯೋಜನೆ ಮಲ್ಪುಣಾವಲ ಒಂಜಿ ಸಾಹಸ ಅಂದು ಬಹುಶಃ ನಿನ್ನ ಮಾಂತ ಒರಿಪೋಡ್ನಾಂಡ ಇನಿ ಸರ್ಕಾರದ ಸಹಾಯ ಹಸ್ತ ಬೋಡುಂದಂತ ನಮ್ಮ ಅಶೋಕ್ ಕುಮಾರ್ ರೈಕ್ಲು ಪಂಡೇರು ಸಹಜವಾತು ಇನಿ ಪ್ರಜಾಪ್ರಭುತ್ವಡು ಆ ಜನಕ್ಕಲು ಏನ ಅಪೇಕ್ಷೆಗೆ ಸರಿಯಾತು ಇನಿ ಸರ್ಕಾರಲ ಆ ನಮ್ಮ ಆ ಕಲೆನ ಸಂಸ್ಕೃತಿನ ಒರಿಪವರ ಒಂಜಾತು ಇನಿ ಬೇತೆ ಬೇತೆ ಅನುದಾನ ಕೊರತು ಆ ಕೆಲಸವನ್ನು ಮಲ್ತೊಂದುಂಡು ಅಂಚದು ಇನಿ ಆ ಕಂಬಳಾಭಿಮಾನಿ ಲೆಕ್ಕ ಖಂಡಿತ ನಿರಾಸೆವಂತ ಲೆಕ್ಕ ಕರ್ನಾಟಕ ಸರ್ಕಾರ ಇನಿ ಖಂಡಿತ ಆ ಒಂಜಿ ಕಂಬಳಗೆ ವಿಶೇಷವಾದ ಅನುದಾನ DV ಸದಾನಂದ ಗೌಡರು ಮುಖ್ಯಮಂತ್ರಿ ಆದಿಪ್ಪನಾಗ ಆ ಕಂಬಳ ಒರಿಯೋಡು ಕಂಬಳದ ಆ ಒಂಜಿ ಸಮಿತಿದಾಗಲಿಗೆ ವಾ ಒಂಜಿ ಕಷ್ಟ ನಷ್ಟಗಳು ಉಂಡೋ ಅಯ್ನ ತೆರೆಯುವಂತ ಅಪಗನೆ ಅನುದಾನದಿಂದಂಚಿನ ಸಂಗತಿ ಮಲ್ತೇರು ಕೆಲವು ಕಾರಣ ನೋಡ್ದು ಆ ಕಾನೂನು ಚೌಕಟ್ಟು ಆ ದುಡ್ಡು ಬಹುಶಃ ಕಂಬಳ ಸಮಿತಿಯಾಗಲೇ ದೆತನರ ಒಂಜಾತ್ ಸಮಸ್ಯೆ ಆಯ್ನಿಡ್ದಾತ್ ಬಹುಶಃ ಇನಿ ಆ ದುಡ್ಡು ಅಂಚನೆ ಒರಿತಂಡೆ ಆ ಕಟ್ಟುನಿಟ್ಟನ್ನು ಒಂತ ಕಡಿಮೆ ಮಲ್ತದೆ ಆ ಸರ್ಕಾರ ಇನಿ ಆ ಸಮಿತಿದಾಗಲಿಕ್ಕೆ ನೇರವಾತ ಆ ಒಂಜಿ ಸಹಾಯಧನ ಕೊರ್ಪಣೆಗಳ ಬಹುಶಂಕಲ ಸರ್ಕಾರದೊಟ್ಟಿಗೆ ಮಾತುಕತೆ ಮಲ್ತದೆ ಇನಿ ಐನು ಒದಗಿಸವರೆಂಕಲ ಬದ್ಧರಾತುಲ್ಲ ಅಂದೇನು ಪಂಡಂತು ಇನಿ ಈ ನಾಡದ ಯಕ್ಷಗಾನ ಇಪ್ಪು ಭೂತಾರಾಧನೆ ಇಪ್ಪು ಆ ತುಳು ಸಂಸ್ಕೃತಿ ಇಪ್ಪು ನಮ್ಮ ಮುಲ್ಪದ ಭಾಷೆ ಇಪ್ಪು ನೇಕ ಬೇತೆ ಬೇತೆ ಇನಿ ನಿಗಮ ಅಕಾಡೆಮಿಗಳಿಂದ ಮಲ್ತದೆ ಬಹುಶಃ ತುಳುನಾಡದ ಸಂಸ್ಕೃತಿಗೆ ಇನಿ ಕರ್ನಾಟಕ ಸರ್ಕಾರ ಒಂಜಾತು ಕೊಡುಗೆ ಕೊಡ್ತಾನೆ ಅಂಚನೆ ಈ ಒಂಜಿ ಕಂಬಳದ ಬಗ್ಗೆಲ್ಲ ಇನಿ ಏನು ಒರಿಪಾಪನ ಬಗ್ಗೆ ಸರ್ಕಾರ ಇನಿ ಅಂಜಾತ್ ಯೋಚನೆ ಮಲ್ಪಂಚಿನ ಅವಶ್ಯಕತೆ ಉಂಡು ನಮ್ಮ ಅಧ್ಯಕ್ಷರ ಪಲ್ಲೆಕೊನಿ ಬಹುಶಃ ನಮ್ಮ ಜನಪ್ರತಿನಿಧಿಯಾತ್ ಈ ಒಂಜಿ ಕಂಬಳಾಗ ವಾರೀತಿದ ಪ್ರೋತ್ಸಾಹ ಕೊರಡೋ ಐಕ್ ಸರ್ಕಾರಗೂ ಒತ್ತಡ ಪಾರ್ತ ಇನ್ನು ಮಲ್ಪ ಬಂಚಿನ ಸಂಗತಿ ಮಲ್ಪ ಐನ ಒಟ್ಟಿಗೆ ಇನಿ ಸಾಮಾಜಿಕವಾತ್ ಧಾರ್ಮಿಕವಾತ್ ಏನೇ ಈ ನಾಡದ ಪರಂಪರೆಯನ್ನ ಒರಿಪಾಪಣಂಚಿನ ಕೆಲಸ ನಮ್ಮ ಮಾಂತ ತುಳುವಪ್ಪೆ ಜೋಕುಲು ಮಲ್ಪಕೋ ಅಂಡಂತು ಈ ಒಂಜಿ 36ನೇ ವರ್ಷದ ಕಂಬಳಾಗ ಬಹುಶಃ ಏನು ಶುಭಾಶಯನ್ನು ಸಲ್ಲಿಸವಂತು ಹಿರಿಯಂಚಿನ ಉಮೇಶ್ ಶನಯ್ಯರು ಆರಂಭ ಮಲ್ತನಂಚಿನ ಈ ಕಂಬಳ ಇನಿ ಅಶೋಕ್ ಕುಮಾರ್ ರೈನ ನೇತೃತ್ವಡು ಸಾರಥ್ಯಡು ಎಡ್ಡೆ ರೀತಿ ಆ ಒಂದುಂಡು ಈ ಉಪ್ಪಿನಂಗಡಿ ಭಾಗದ ಮಾಂತ ಜನಕುಲೆಗಳ ಒಂಜಿ ಈ ಒಂಜಿ ಬಿಸುತ್ತ ಟೈಮಡು ಒಂಜಿ ಸಂಭ್ರಮನು ಒದಗಿಸಮ್ನ ಒಟ್ಟಿಗೆ ಈ ಕಲೆಯನ್ನ ಒರಿಪೈನಂಚಿನ ಅಶೋಕ್ ಕುಮಾರ್ ರೈಕಲು ಉಮೇಶ್ ಶನೈಕ್ ಅವಕ ಆರ್ನ ತಂಡದಾಗ್ಲಿಗೆ ಬೊಕ್ಕರಯ್ಯನ ಅಭಿನಂದನೆ ಸಲ್ಲಿಸವಂತು ಮಾಂತ ಬತ್ತನಂಚಿನ ಮಾಂತ ಬಂಧುಲೆಗೆ ಸೊಲ್ಮೆ ಸಂದಾತ್ ಏನಾರಡು ಪಾತ್ರನು ಉಂಟಾಪ ಸರ್ಕಾರದ್ದು ನನಾತ್ ಕೆಲಸ ಕಾರ್ಯಗಳು ಅಭಿವೃದ್ಧಿಲು ಕಂಬಳಗ ಆಪುನ ಪನ್ಪುನ ಒಂದು ಆಶ್ವಾಸದೊಟ್ಟಿಗೆ ಕಂಬಳದ ಬಗ್ಗೆ ತುಳುವಪ್ಪಿನ ಮಗೆ ಅದು ಪೊರ್ಲದ ಪಾತೆರನ ಶಾಸಕರಿಗೆ ಸೊಲ್ಮೇನ ಸಂದೈತ ಮಲ್ತೊಂದು ನನ್ನೊರಿ ಪಿನ್ನೆ ಶ್ರೀಯುತ ಮಂಜುನಾಥ್ ಭಂಡಾರರು ಕಂಬಳದ ಬಗ್ಗೆ ಒಂದು ಆತ ತೆರೆಯೊಂದು ಕಂಬಳದ ಬಗ್ಗೆ ವಿಧಾನ ಪರಿಷತ್ತಿನ ಧ್ವನಿಗೂಡಿಸಿ ಕೊರ್ನಾರು ಇತ್ತೆ ನಮ್ಮ ಉದ್ದೇಶ ಅದು ಧ್ವನಿ ಕೊರಡು ಪಂದು ಮಂಜುನಾಥ್ ನಡ ವಿನಂತಿ ಮಲ್ತೊಂದುಲ್ಲ ರಾಷ್ಟ್ರ ಮಟ್ಟದ ರಾಜಕಾರಣದ ಒಂಜಿ ಅಜಾತ ಶತ್ರು ಆಯ್ನಂಚಿನ ನಮ್ಮ ರಾಜ್ಯದ ಮಾಜಿ ಮುಖ್ಯಮಂತ್ರಿಲೆ ಅಂಚನೆ ಈ ಊರ್ದ ಶಾಸಕರೇ ವೇದಿಕೆ ಡುಪ್ಪುನಂಚಿನ ಪೂರ ರಾಜಕೀಯ ಮುಖಂಡರೇ ಧಾರ್ಮಿಕ ಸಾಮಾಜಿಕ ಮುಖಂಡರೇ ಬಕ್ಕ ಬತ್ತೆತ್ತಿನಂಚಿನ ಪೂರ ಕಂಬಳದ ಪ್ರೇಮಿಲೆ ಅಶೋಕ್ ರೈಕಲು ತನ್ನ ಮನ ಬಿಚ್ಚಿದ ಕೆಲವು ಪಾತ್ರಗಳನ್ನು ಪಾತಿರ್ದೇರು ಅಂಚ ಅದು ಹೆಚ್ಚ ವಿಷಯನೇ ಅಂದಲ್ಲ ಪಂಡ್ರೆ ಪೂಜಿ ಆಲ್ರೆಡಿ ನಮ್ಮ ಶಾಸಕರೆಲ್ಲ ಪಂಡದಾತಂಡು ಅಂಡ ಯಾನ ಅಶೋಕ್ ರೈಕಲ್ನ ಪಾತ್ರೆಗು ರಡ್ಡು ಪಾತ್ರ ಪನ್ಪಿಂದಾದ ಪಂಡ ಆರ್ ಪಂಡ್ಲೆಕ್ಕನೆ ಎಂಕಲ್ನ ಮೂಜಿ ಮಿನಿಸ್ಟ್ರಿಡ್ ಒಂಜಿ ಸ್ಪೋರ್ಟ್ಸ್ ಮಿನಿಸ್ಟರ್ ದಕಲ್ ದುಡ್ಡು ಕೊರೊಂದುಲ್ಲೇರು ಬೊಕ್ಕ ಒಂಜಿ ಕನ್ನಡ ಕಲ್ಚರ್ ದಕಲ್ ಕೊರೊಂದುಲ್ಲೇರು ಬೊಕ್ಕ ಒಂಜಿ ಪ್ರವಾಸೋದ್ಯಮ ದಕಲು ಐಕ್ ಮುರಾಣಿಯಾನ್ ಅಸೆಂಬ್ಲಿಡ್ ಪಂತೆ ಕೌನ್ಸಿಲ್ಡ್ ಪಂತೆ ನಿಕ್ಲೊಂಜಿ ಪ್ರಾಧಿಕಾರ ಮಲ್ಪಲೆ ಮೂಜಿ ಜನಲ ಸೇರಿದ ಆ ಪ್ರಾಧಿಕಾರ ಕೊರ್ಲೆ ಆ ಪ್ರಾಧಿಕಾರದ್ದು ಓಲೋಲು ಕಂಬಳ ಪುಂಡ ಕಂಬಳಗೂ ಪ್ರೋತ್ಸಾಹ ಕೊರ್ಲೆ ಪಂತಿನಕ್ಕೆ
आणि ಸಭಾಪತಿಲಾದ ಇತ್ತಿನಂಚಿನ ಅಂಗಳ ಭಾರತಿ ಶೆಟ್ರು ಬಕ್ಕ ಪೂರ ಶಾಸಕರೈಕ್ ಸಂಪೂರ್ಣವಾದ ಸಹಕಾರ ಕೊಡ್ತೇವೆ. ಅಂಚನೆ ಮಂತ್ರಿ ಆಯ್ನಂಚಿನ ಕ್ರೀಡಾ ಮಂತ್ರಿ ಆಯ್ಚಿನ ನಾರಾಯಣ್ ಗೌಡ್ರು ಬಕ್ಕ ಡಿಸ್ಟ್ರಿಕ್ಟ್ ಮಿನಿಸ್ಟರ್ ಆಯ್ನ ಸುನಿಲ್ ಕುಮಾರ್ನ ಒಟ್ಟಿಗೆ ಈ ಕೌನ್ಸಿಲ್ ಮುಗಿಬಕ್ಕ ಎಂಕ್ಲೊಂದು ಮೀಟಿಂಗ್ ಮಲ್ಪೇಪ ಅಂತೀರಿ. ಮೋಸ್ಟ್ಲಿ ನಾನೊಂದು 10-15 ದಿನ ತೊಲೆ ಮೀಟಿಂಗ್ ಮಲ್ಪನಾಗ ಪೂರ ಕಂಬಳದ ಸಮಿತಿ ದಕ್ಕಲೆನ್ಲ ಕಂಬಳ ಆಯೋಜನೆ ಮಲ್ತಿನಕ್ಲೆನ್ಲ ಬಕ ಏರು ಕಂಬಳ ಕೂಟೋಗಿನಿ ಸಂಪೂರ್ಣ ಸಹಕಾರ ಕೊರಂದು ಪೇರ ಅಕಲ ಪೂರ ಒಂಜಿ ಸಭೆನ ಕುಡ್ಲಡ್ ಮಲ್ಪೇಪ ಅಂತೀರಿ. ಕುಡ್ಲಡ್ ಆಣಿ ಪೂರ ಜನಪ್ರತಿನಿಧಿನಕ್ಲೇನು ಪೂರ ಶಾಸಕರನಕ್ಲ ಪೂರ ಲೆತ್ತದು ಎಂಚಂದು ಏನು ಪ್ರಾಧಿಕಾರ ಮಲ್ಪನು ಅತನ ಅಕಾಡೆಮಿ ಮಲ್ಪನು ಪನ್ಪಿನೆತ್ತ ಒಂಜಿ ವಿಷಯಡು నేను మల్పువ పండదు యాన్ అసెంబ్లీ మురని కౌన్సిల్ పన్నగల పండ సదానంద గౌడ్రు ಪ್ರಪ್ರಥಮವಾದ ಈ ಕಂಬಳಗ ಪಂಡದ 1 ಕೋಟಿ ರೂಪಾಯಿ ಆಣಿ ಕೊಡ್ತೀನೆಟ್ಟು ದುಡ್ಡು ಖರ್ಚಾವಂದೆ ಇತ್ತೆಲ್ಲ ಅಲ್ಪ DC ಆಫೀಸ್ ಉಂಡಿಗೆ ಪಂದು ಐಕ್ ಮಂತ್ರಿ ಆಯ್ನಂಚಿನ ನಾರಾಯಣ್ ಗೌಡ್ರು ನೇತ ಸಂಪೂರ್ಣವಾಯಿನ ಜವಾಬ್ದಾರಿ ನೆದೆತಂದು ನಾನು 1 ತಿಂಗಳದಲ್ಲ ಯಾನ್ ಮೀಟಿಂಗ್ ಮಲ್ತದು ಒಂಜಿ ನೆಕ್ ಕಂಪ್ಲೀಟ್ ಆದ ನಾನು ಪ್ರತಿ ವರ್ಷ ಈ ನೆಕ್ ಬಜೆಟ್ ಎಂಕಲ್ ದುಡ್ಡು ದೀಪ ಪನ್ಪಿನ ಪಾತ್ರೆಲ್ಲ ಪಂತೇರು ಯಾನು ಕುಡರ ನಮ್ಮ ಮಾಜಿ ಮುಖ್ಯಮಂತ್ರಿ ಆಯ್ನ ಸದಾನಂದ ಗೌಡ್ರ ಕೇನು ಐತೆ ಇವ್ರು ಕುಡರ ನಾರಾಯಣ್ ಗೌಡ್ರಡ್ಡ ಬಕ ಆನಂದ್ ಸಿಂಗ್ನ ಬಕ ನಮ್ಮ ಸಚಿವರಾಯನಂಚಿನ ಸುನಿಲ್ರ ಪಾತೇರಿಯರ್ಂಡ ಒಂದು ಮೀಟಿಂಗ್ನ ಇರ್ನ ಮುಖಾಂತರ ಅವನ್ ಮೀಟಿಂಗ್ ಆವಾಡು ಮೂಲ ಮೀಟಿಂಗ್ ಮಲ್ತದ್ದು ದಾದ ಮಲ್ಪಲ್ಲಿ ಪಂಡದ ಕೇನ್ಗ ಪಂತೇನೆ ಅಂಚ ಈ ಒಂಜಿ ಸಭೆಗೆ ನಾನು ಲೈದಿನ ಪೂರಗಳ ಒಂದ್ಸಾದ ರೆಡ್ ಪಾತ್ರೆನ ಮಲ್ತಂದಿಲ್ಲ. ಜೈ ಹಿಂದ್ ಜೈ ಕರ್ನಾಟಕ. ಬಾರಿ ಪೊರ್ಲುಡು ನನಾಥ ಧೈರ್ಯ ಕೊರ್ನ ಮಂಜುನಾಥ್ ಭಂಡಾರ್ಲೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಶ್ರೀಯುತ ಬೇಳೂರು ಸುದರ್ಶನ್ರವರು ಮಾನ್ಯ ಮುಖ್ಯಮಂತ್ರಿಗಳ ಈ ಆಡಳಿತ ಸಲಹೆಗಾರರಾಗಿ ಈ ನಮ್ಮ ಕಂಬಳಕೂಟಕ್ಕೆ ಆಗಮಿಸಿ 2 ನುಡಿಗಳನ್ನು ಅರ್ಪಿಸಬೇಕಾಗಿ ತಮ್ಮಲ್ಲಿ ವಿನಯಪೂರ್ವಕವಾಗಿ ವಿನಂತಿಸುತ್ತಿದ್ದೇವೆ ಸರ್. ಬನ್ನಿ. ಮಾನ್ಯ ಹಿರಿಯ ಮಿತ್ರರು ಮತ್ತು ಮಾಜಿ ಮುಖ್ಯಮಂತ್ರಿಗಳು ಮಾಜಿ ಕೇಂದ್ರ ಸಚಿವರು ಆದಂತಹ ಶ್ರೀ ಸದಾನಂದ ಗೌಡ್ರೆ, ಮಾನ್ಯ ಶಾಸಕರಾದಂತಹ ಶ್ರೀ ಸಂಜೀವ್ ಮಠಂದೂರ್ ಅವರೇ, ಶ್ರೀ ಮಂಜುನಾಥ ಭಂಡಾರಿ ಅವರೇ ಮತ್ತು ಈ ಕಂಬಳ ಉತ್ಸವದ ಮುಖ್ಯ ಸಂಘಟಕರಾದಂತಹ ಅಶೋಕ್ ಕುಮಾರ್ ರೈ ಅವರೇ ಮತ್ತು ಈ ವೇದಿಕೆಯಲ್ಲಿ ನೆರೆದಿರುವಂತಹ ಎಲ್ಲ ಗಣ್ಯರೇ, ಎಲ್ಲರಿಗೂ ನನ್ನ ನಮಸ್ಕಾರಗಳು. ಎಂಕು ತುಳು ಬರ್ಪುಜಿ, ಆದ್ದರಿಂದ ನಾನು ಕನ್ನಡದಲ್ಲಿ ಮಾತಾಡ್ತೇನೆ. ಒಂತೆ ಬರ್ಪುಂಡು ಅರ್ಥ ಆಗ್ಪುಂಡು ಅಷ್ಟೆ. ನಾನು ನನ್ನ ಜೀವನದ 4 ವರ್ಷಗಳನ್ನು ದಕ್ಷಿಣ ಕನ್ನಡದಲ್ಲಿ ಕಳೆದಿದ್ದೇನೆ. 2 ವರ್ಷ ನಾನು ಶಿಕ್ಷಣದ ಸಂದರ್ಭದಲ್ಲಿ ದಕ್ಷಿಣ ಕನ್ನಡದಲ್ಲಿ ಸುಬ್ರಹ್ಮಣ್ಯ ಮತ್ತು ಉಜಿರೆಯಲ್ಲಿದ್ದೆ ನಾನು. ಹಾಗೆಯೇ ನನ್ನ ವೃತ್ತಿ ಜೀವನದಲ್ಲಿ ಪತ್ರಕರ್ತನಾಗಿದ್ದಾಗ 2 ವರ್ಷ ನಾನು ಮಂಗಳೂರಲ್ಲಿ ಕಳೆದಿದ್ದೇನೆ. ಬಹುಶಃ ನನ್ನನ್ನು ಇಲ್ಲಿ ಕರೀಲಿಕ್ಕೆ ಇದು ಒಂದು ಕಾರಣ ಇರಬಹುದು ಅಂತ ಅಂದ್ಕೊಳ್ತೇನೆ. ಆದರೆ ಪ್ರಪ್ರಥಮ ಬಾರಿಗೆ ನಾನು ಈ ಕಂಬಳ ಉತ್ಸವವನ್ನು ಕಣ್ಣಾರೆ ನೋಡ್ತಾ ಇದ್ದೇನೆ. ಈ ಒಂದು ಅವಕಾಶವನ್ನು ಕೊಟ್ಟಿದ್ದಕ್ಕಾಗಿ ವಿಜಯ ವಿಕ್ರಮ ಕಂಬಳದ ಸಂಘಟಕರಿಗೆ ನನ್ನ ಧನ್ಯವಾದಗಳನ್ನು ಸಲ್ಲಿಸ್ತೇನೆ. ಮುಖ್ಯವಾಗಿ ನಾವು ಈ ಕಂಬಳ ಉತ್ಸವವನ್ನು ಒಂದು ಸಂಸ್ಕೃತಿ ಅಂತ ನೋಡಿದರೆ ಅದರ ಜೊತೆಗೆ ಇರುವಂಥದ್ದು ಕೃಷಿ, ಅಂದರೆ ಕೃಷಿ ಸಂಸ್ಕೃತಿ, ಅಂದರೆ ಕಲ್ಚರ್ ಮತ್ತು ಅಗ್ರಿಕಲ್ಚರ್ ಇವೆರಡೂ ಕೂಡ ಸಮಾನವಾಗಿ ಬೆಳಿಬೇಕಾಗ್ತದೆ. ಇವತ್ತು ನಾವು ನಗರೀಕರಣದ ಒಂದು ಧಾವಂತದಲ್ಲಿ ನಮ್ಮ ಕೃಷಿ ಭೂಮಿಗಳು ಬೀಳ್ತಾ ಇರೋದನ್ನು ಕೂಡ ನಾವು ನೋಡ್ತಾ ಇದ್ದೇವೆ. ಆ ದೃಷ್ಟಿಯಿಂದ ನೋಡಿದಾಗ ಈ ಕಂಬಳದ ಪ್ರಾಯೋಜಕತ್ವ ಇರ್ಬೋದು, ಬೇರೆ ಬೇರೆ ಕಡೆಗೆ ಕಂಬಳ ಉತ್ಸವಗಳು ನಡೀತಾ ಇರ್ಬೋದು, ಇದು ತುಂಬ ಸಂತೋಷದ ಸಂಗತಿನೇ. ಆದರೆ ಅದರ ಜೊತೆಗೇನೆ ನಮ್ಮ ಕೃಷಿ ಚಟುವಟಿಕೆಗಳಿಗೂ ಪ್ರೋತ್ಸಾಹ ಸಿಗಬೇಕು. ನಮ್ಮ ಯುವಕರು ಇಲ್ಲಿ ಎಷ್ಟು ಜನ ಸದೃಢರಾದಂತಹ ದೇಹದಾರ್ಢ್ಯ ಹೊಂದಿರುವಂತಹ ಯುವಕರು ಇಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಹಾಗೆಯೇ ಅಂತಹ ದೊಡ್ಡ ಪ್ರಮಾಣದಲ್ಲಿ ಯುವಕರು ಕೃಷಿ ಚಟುವಟಿಕೆಗಳಲ್ಲಿ ಭಾಗಿಯಾಗಬೇಕು. ಅವರು ನಗರಗಳಿಗೆ ವಲಸೆ ಹೋಗುವಂತಹ ಪ್ರಮಾಣ ಕಡಿಮೆ ಆಗಬೇಕು ಅಂಥೇಳಿ ನನಗೆ ಅನ್ನಿಸ್ತಾ ಇದೆ. ಈ ಥರ ತುಳುನಾಡಿನ ಸಂಸ್ಕೃತಿ ನನಗೆ ಬಹಳ ಇಷ್ಟ ಆಗುತ್ತೆ. ಕಳೆದ ತಿಂಗಳು ನಾನು ಇಲ್ಲಿಗೆ ಬಂದಾಗ ಬೆಳಗಿನ ಜಾವ ಸುಬ್ರಹ್ಮಣ್ಯದಲ್ಲಿ ಇಳಿದಾಗ ತಕ್ಷಣ ನಾನು ನೋಡಿದ್ದು ವಿಷ್ಣುಮೂರ್ತಿ ವತ್ತೆಕೋಲ ಉತ್ಸವವನ್ನು. ಅಲ್ಲಿ ನಾನು ರೈಲಿಂದ ಇಳಿದ ಕೂಡಲೇ ಅದನ್ನು ನೋಡಿಕೊಂಡು ಆನಂದದಿಂದ ಬಂದೆ. ಅವತ್ತು ನಾನು ಬೇರೆ ಬೇರೆ ಕಡೆಗೆ ಹೋಗಿದ್ದೆ. ಅಂದರೆ ದಕ್ಷಿಣ ಕನ್ನಡ ಯಾವತ್ತೂ ಕೂಡ ಸಾಂಸ್ಕೃತಿಕವಾಗಿ ತುಂಬ ಚಲನಶೀಲವಾಗಿರುವಂತಹ ಒಂದು ಜಿಲ್ಲೆ. ಆದ್ದರಿಂದ ನನಗೆ ದಕ್ಷಿಣ ಕನ್ನಡದ ಭಾಷೆ, ಸಂಸ್ಕೃತಿ, ಆಚರಣೆ, ವಿಚಾರ ಎಲ್ಲವೂ ತುಂಬ ಇಷ್ಟ ಆಗುತ್ತೆ. ಜೊತೆಗೇನೆ ನಾನು ಒಂದು ವಿಷಯವನ್ನು ಹೇಳಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ಏನು ಅಂತಂದರೆ, ನಮ್ಮ ಕರ್ನಾಟಕ ರಾಜ್ಯ ತುಳು ಸಾಹಿತ್ಯ ಅಕಾಡೆಮಿ ಅದು ಈಗಾಗಲೇ ತುಳು ಲಿಪಿಯನ್ನು ನಮ್ಮ ರಾಜ್ಯ ಸರ್ಕಾರಕ್ಕೆ ಸಲ್ಲಿಸಿ
ಅದಕ್ಕೆ ಮನ್ನಣೆ ಸಿಕ್ಕಿದೆ. ಹಾಗೆ ಅದು ಇವತ್ತು ಜಾಗತಿಕ ವೇದಿಕೆಯಾದಂಥ ಯೂನಿಕೋಡ್ ಕನ್ಸಾರ್ಷಿಯಂನಲ್ಲಿ ಕೂಡ ತುಳು ಲಿಪಿಗೆ ಮಾನ್ಯತೆ ಸಿಗಬೇಕು, ಅದಕ್ಕೊಂದು ಲಿಪಿ ಸಿಗಬೇಕು ಅಂಥೇಳಿ ಪ್ರಯತ್ನ ನಡೀತಾ ಇದೆ. ಅದು ಕೂಡ ಕೊನೆ ಹಂತದಲ್ಲಿದೆ. ಆದ್ದರಿಂದ ನನ್ನ ವಿನಂತಿ ಏನು ಅಂತಂದರೆ, ಕೇವಲ ವಿಜಯ ವಿಕ್ರಮ ಕಂಬಳ ಅಷ್ಟೇ ಅಲ್ಲ, ಈ ಕರಾವಳಿಯಾದ್ಯಂತ ನಡೆಯುವಂತಹ ಎಲ್ಲ ನಮ್ಮ ಕಂಬಳ ಉತ್ಸವಗಳಲ್ಲಿ ಅಥವಾ ಯಾವುದೇ ಥರದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಲ್ಲಿ ಕನ್ನಡದ ಜೊತೆಗೆ ತುಳು ಲಿಪಿಯನ್ನು ಕೂಡ ತಾವು ಮೂಡಿಸಬೇಕು. ತುಳು ಲಿಪಿಯಲ್ಲೂ ಕೂಡ ಎಲ್ಲ ಪ್ರಚಾರ ಸಾಮಗ್ರಿಗಳು ಪ್ರಕಟವಾಗಬೇಕು, ಮುದ್ರಣ ಆಗಬೇಕು ಅಂಥೇಳಿ ನಾನು ಈ ಸಂದರ್ಭದಲ್ಲಿ ಕೇಳ್ಕೊಳ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಈ ಊರ್ದ ಭಾಷೆ ತುಳು, ನಮ್ಮ ಸಂಸ್ಕೃತಿ ತುಳು. ಈ ಸಂಸ್ಕೃತಿ ನನಾತ ಬುಲೆದ ಬರಡು ನನಗೆ ಬೇತೆ ಬೇತೆ ಲಿಪಿಲ್ಲ ಪೊರ್ಲಾದ ಅರಳು ಪಂಪುಣ ಎಡ್ಡೆ ಮದಿಪುಣ್ಣು ಕೊರ್ನ ಬೇಲೂರು ಸುದರ್ಶನರಿಗೆ ವಂದನೆಯನ್ನು ಸಲ್ಲಿಸ ಒಂದು 35ನೇ ವರ್ಷದ ನಮ್ಮ ಕೂಟಗೂ ಶ್ರೀಯುತ ಸೀತಾರಾಮ್ ರೈ ಕಿದಂಬಾಡಿ ಗುತ್ತು ಉದ್ಯಮಿಲು ಆಗಮಿಸಿದರೆ ಅರೆಲ್ಲ ಈ ಸಂದರ್ಭಡು ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲ ಸೀತಾರಾಮ್ ರೈಕ್ಲೆಗೆ. ಅಂಚನೆ ಅರುಣ್ ಕುಮಾರ್ ಪುತ್ತಿಲ ಪುತ್ತೂರು ಗಣೇಶೋತ್ಸವ ಸಮಿತಿ ಮಹಾಲಿಂಗೇಶ್ವರ ದೇವಸ್ಥಾನ ವಠಾರದ ಸಮಿತಿದ ಅಧ್ಯಕ್ಷರ ಒಂದು ಬೇತೆ ಬೇತೆ ಧರ್ಮ ಕಾರ್ಯಗಳು ಇಂಕ್ಲೆ ಮಾತ್ರೆಗಳ ಮಾರ್ಗದರ್ಶಕರಾಪುಣ ಕಿರಿಯರಲ್ಲ ಹಿರಿಯ ವ್ಯಕ್ತಿತ್ವದ ಅರುಣ್ ಕುಮಾರ್ ಪುತ್ತಿಲ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬುಳುವಾರದ ಸ್ನೇಹ ಟೆಕ್ಸ್ಟೈಲ್ದ ಮಾಲಕೆಲ್ಲ ನಮ್ಮೊಟ್ಟಿಗೆ ಬತ್ತದ ಮಿತ್ತ ಚಾವಡ್ಡ ಉಪಸ್ಥಿತರು ಅರೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದು. ಅಧ್ಯಕ್ಷತೆ ವಹಿತೊಂದನೆ ಡಿ.ವಿ. ಸದಾನಂದ ಗೌಡರು ಅಂಡ ಅವರಿಗೆ ಬೇತೆ ಬೇತೆ ಕಾರ್ಯಕ್ರಮದ ಪೋಪುನವು ನಂಗೆ ಮಾತೆಲ್ಲ ಗೊತ್ತಿತ್ತಿನ ವಿಚಾರ. ಇನಿ ಅಧ್ಯಕ್ಷೆ ವಹಿಸೊಂದಿತ್ತಲ್ಲ ಇತ ಅನಿವಾರ್ಯ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಪಾಲು ಪಡೆಯಾರ ಇಪ್ಪು ನಮ್ಮ ತೂವೊಂದಿತ್ತಿನದವರ ಈ ಕಂಬಲಗೆ ಒಂದು ಆತ ಸಹಕಾರ ಕೊಡ್ನಾರು ನಂಗೆ ಮಾತ್ರೆಗಳ ಪ್ರೋತ್ಸಾಹ ಕೊಡೋದು ಈ ಕ್ರೀಡೆ ಒರಿಪ್ಪುನಲ್ಪ ಒರಿ ಕೆಲಸ ಕಾರ್ಯ ಮಲ್ತಿನಾರು ಮಾಜಿ ಮುಖ್ಯಮಂತ್ರಿಗಳು ಡಿ.ವಿ. ಸದಾನಂದ ಗೌಡರು ಕಂಬಳದ ಬಗ್ಗೆ ನುಡಿಕೊರಡು ಪಂದು ಅರಡ ಭಿನ್ನಯ ಮಲ್ತೊಂದುಲೆ ಸಭೆ ಬುಕ್ಕಲ ಮುಂದುವರಿಯುಡು. ವಿಜಯ ವಿಕ್ರಮ ಜೋಡ್ಕೆರೆ ಕಂಬಳ ಈ ಸಂದರ್ಭ ನಡಪನಂಚಿನ ಈ ಒಂದು ಸಭಾ ಕಾರ್ಯಕ್ರಮದ ವೇದಿಕೆಟ್ ಉಪಸ್ಥಿತರಿಪನಂಚಿನ ನಮ್ಮ ಶಾಸಕರು ಜನಪ್ರಿಯ ಶಾಸಕರಾಯನಂಚಿನ ಸನ್ಮಾನ್ಯ ಸಂಜೀವ ಮಟ್ಟಂದೂರ್ರೆ, ವಿಧಾನ ಪರಿಷತ್ ಸದಸ್ಯೆ ಮಂಜುನಾಥರೇ, ಕದಂಬರೆ ಮಾತ ವೇದಿಕೆ ಟಿಪ್ಪನಂಚಿನ ಹಿರಿಯ ಕಿರಿಯ ಬಂಧುಲೆ ಸೇರಿನಂಚಿನ ಮಾತ ಕಂಬಳದ ಅಭಿಮಾನಿಲೆ. ಪ್ರಾಯಶಃ ಈ ವೇದಿಕೆ ಕಂಬಳ ಎಂಚಾವಡು, ಕಂಬಳಗೂ ದಾನೆ ಮಲ್ಪಡು, ಕಂಬಳ ನಡತು ಬತ್ನ ಸಾದಿ ಎಂಚಿನ ದೆನ್ನಪೂರ ತೆರೆಯಣ್ಣಂಚಿನಂಜು ವೇದಿಕೆ ಅಂದಿ ಅಂತ ತೆರೆಯೋಣವೆ ಅಂಟ ಪ್ರಾಮಾಣಿಕವಾದ ಒಂದು ಪಾತ್ರೆ ಪಣೊಂದಿತ್ತುಂಡ ಯಾನು ವೇದಿಕೆ ಇತ್ತಿನ ಮಾತ ಹಿರಿಯರನ್ನು ತೋಂದುಲ್ಲ ಮಾತ ರೀತಿದ ಬೇತೆ ಬೇತೆ ಸಾಮಾಜಿಕ ವ್ಯವಸ್ಥೆದ ಜೋಡಣೆ ಏನಕ್ಲು ಮಾತಿರಲ ವೇದಿಕೆ ಉಳ್ಳೇರು ದೆನ್ನ ಅರ್ಥದಾನೆ ಅಂದು ಬಂಟ ಕಂಬಳ ಅಂದು ಬಂಡ ಅವು ಕೇವಲ ಒವ್ವೇ ಒಂಜಿ ಪಂಗಡಗು, ಒವ್ವೇ ಒಂಜಿ ಗುಂಪುಗು, ಒವ್ವೇ ಒಂಜಿ ರೀತಿದ ಕೇವಲ ಕೆಲವೇ ವ್ಯಕ್ತಿಲ್ನ ಸೊತ್ತಾತಿ ಉಳಿತಿದ್ದು ಒಂದು ಮಾತರ್ನ ಸೊತ್ತಾತುವರಿನಂಚಿನ ಒಂಜಿ ಅತ್ಯಂತ ಅದ್ಭುತವಾಯಿನಂಚಿನ ಒಂಜಿ ಕ್ರೀಡೆ ಅಂತ ಪಂಡ ಅವು ಕಂಬಳ ಅಂದು ನಮ್ಮ ಮಾತರ್ಲ ಒತ್ತ ನೋಡಾಪಂಡ. ಕೋರ್ತಾ ಕಟ್ಟಕ್ಕೆ ಭಾರಿ ಜನ ಪೋಪುಜರು, ಕೋರ್ತಾ ಕಟ್ಟಕ್ಕೆ ಒಂಜಿ ಅತ್ತ ಸೀಮಿತ ಜನಕ್ಕಲು ಮಾತ್ರ ಪೋಪನೆ. ನಾನೊಂಜಿ ಕಬಡ್ಡಿ ಆಟ ಆಪುಂಡುಂದಂಟ ಕಬಡ್ಡಿ ಆಟ ಕೊಂಚ ಕಬಡ್ಡಿ ತೂಪನಕ್ಲು ಮಾತ್ರ ಪೋಪುನ ಅಂಟ ಮೂಲು ನಮ್ಮ ತೂಂಡ ತೋಜುಂಡು ಆ ಪುಂಜವೆಲ್ ಕುಲ್ಲೆನ್ ತೂಂಡಾಗ ತೋಜುಂಡು ನಂಗೆ ಎಂಚಿನ ಅಂದು ಪಂಡ ಇಲ್ಲಲ್ಲಿತ್ತಲ್ಲ ಕಂಬಳದ ಒಂಜಿ ಆ ವೈಖರಿ ಐನು ಮಾತ ತೋಡೊಂದು ಪಣಪನ ಭಾವನಾತ್ಮಕವಾದ ಸಂಬಂಧ ನಂಚಿನ ಕಂಬಳ ನಿಜ. ಸರ್ಕಾರ ದೆಕ್ಕಬೋಡ್ತನಾಥ ಕೊರ್ತಜಿ, ಸರ್ಕಾರ ದೆಕ್ಕಬೋಡ್ತನಾಥ ಮಲ್ತಜಿ ಎಂದು ಪಣಪನ ಒಂಜಿ ಆರೋಪ ಅಪವಾದ ಅವು ಸರ್ಕಾರದ ಮಿತ್ತು ಉಂಡು. ಅಂಟ ಸರ್ಕಾರದನ್ನ ವಿರುದ್ಧವಾತಿಜ್ಜಿ ಮಂಜುನಾಥ ಭಂಡಾರಲು ಪನ್ಲೆಕ್ಕನೆ ಪ್ರತಿಯೊಂಜಿ ಆ ವಿಧಾನಸಭೆ ವಿಧಾನ ಪರಿಷತ್ ಡಿಪ್ನೆ ಇಜ್ಜಿ ಕಂಬಳ ಬೋರ್ಡೊಂದು ಪಣಪೇರು ಐಡ್ದಾತ ಕಂಬಳ ವಿರೋಧಿ ಸರ್ಕಾರ ಅತ್ತು, ಕಂಬಳ ವಿರೋಧಿ ಸರ್ಕಾರ ಅತ್ತು ಅಂದು ಪಣಪನೇ ಏನು ಪಿರ ಪಣ್ಯರ ಇಚ್ಛೆ ಪಡೆಪೆ ಓಳೋ ಕಾನೂನು ಚೌಕಟ್ಟು
ಕೆಲವು ಜನ ಮಾತೆಟ್ಲ ವಿಷ ಬಿತ್ತನಗಳು ಒಲ್ಲೇರು ಪೇಟ ಅಂದು ಬಂಡರು ಅಶೋಕ್ ರೈಲು ಪೇಟೆ ತಗ್ಲತ್ತು ಪೇಟ ಅಂದು ಬಂಡ ಒಂದು ಎಲ್ಲಿಯ ಗುಂಪು ಅವು ಇಡೀ ಲೆಕ್ಕ ಮಾಲ್ತಂಡ ಮೂಲ ಮತ್ತು ಜನಕ್ಕೂಲೇನ 0.000001% ಇಜ್ಜರು ಆಗ್ಲಿ ಮಾತ್ರ ವಿರೋಧ ಮಲ್ಪೇರು ಪಂಡ ಅವು ವಿರೋಧ ಒಂದು ನಮ್ಮ ಹಿಂದೆ ತೊಂಡರಾಪುಜಿ ಅಂಟ ಸರ್ಕಾರ ನಡಪುಡ್ನಕ್ಲೆ ಕೊಂಚ ಜವಾಬ್ದಾರಿ ಉಂಡು ಬೇತೆ ಬೇತೆ ವಿಚಾರಕ್ಕೂ ಸಂಬಂಧಪಟ್ಟಂತ ಬೇತೆ ಬೇತೆ ಕಾನೂನು ಮಾಲ್ಪಡಾಪುಂಡು ಆ ಕಾನೂನು ಕೋರ್ಟದ ನ್ಯಾಯಾಲಯದ ಆ ವ್ಯಾಪ್ತಿಟ ಐನ ಜಡ್ಜ್ಮೆಂಟ್ ವ್ಯಾಪ್ತಿಟ ಮಾಲ್ಪಡಾಪುಂಡು ಜಲ್ಲಿಕಟ್ಟು ಒಂದು ತಮಿಳುನಾಡು ನಿಗಲು ತೂತಿಪ್ಪ್ಯಾರು ಅದ್ಭುತವಾಗಿ ನಂಚಿನ ಕ್ರೀಡೆ ತಮಿಳುನಾಡದ ಪ್ರತಿಯೊಂದು ಮುಖ್ಯಮಂತ್ರಿ ವೇದಿಕೆಗೆ ಬತ್ನಾಯಲ್ಲ ತಮಿಳುನಾಡು ಜಲ್ಲಿಕಟ್ಟಿಗೆ ಪೂರಾ ಕೊರಡು ಒಂದು ಪಣಪೆ ಕರ್ನಾಟಕ ರಾಜ್ಯ ಸರ್ಕಾರಡು ಬತ್ನಂಚಿನ ಮಾತ ಮುಖ್ಯಮಂತ್ರಿಲ್ಲ ಆ ಪಾರ್ಟಿ ಪಕ್ಷ ಬಿಡುತ್ತು ಮಾಂತಿರಲ್ಲ ಬೋರ್ಡ್ ಒಂದು ಪಣಪೇರು ಅಂಟ ಒಂಜಿ ದಿನ ಬೊಳ್ಪುಗು ಒಂಜಿ ಕೋರ್ಟದ ಜಡ್ಜ್ಮೆಂಟ್ ಬರ್ಪುಂಡು ಆ ಜಡ್ಜ್ಮೆಂಟದ ವ್ಯಾಪ್ತಿ ನಿಗ್ಲ ಒವ್ವೇ ರೀತಿದ ನಡಪವರ ಆಪುಜಿಂದು ಪಣ್ಣಾಗ ಆ ಸರ್ಕಾರದ ಒಂಚೂರು ಕೈ ಕಟ್ಟದು ಇಂಪು ನಂಚಿನ ಸಂಗತಿ ಆಪುಂಡು ಐಡ್ತು ಮಿತ್ತು ಬರಡು ಅಂಟ ಹೊಸ ಕಾನೂನು ಮಾಲ್ಪಡು ಹೊಸ ಕಾನೂನು ಚೌಕಟ್ಟು ತಂದುಕೊಂಡ್ರು ನಂಚಿನ ಕೆಲಸ ಮಾಲ್ಪಡು ಕರ್ನಾಟಕ ರಾಜ್ಯ ಸರ್ಕಾರ ಆ ಕೆಲಸವನ್ನು ಮಾಲ್ತಂಡು ತಮಿಳುನಾಡು ರಾಜ್ಯ ಸರ್ಕಾರ ಆ ಕೆಲಸವನ್ನು ಮಾಲ್ತಂಡು ಏತೋ ಸಂದರ್ಭಡು ಕೋರ್ಟ್ ಟು ಸ್ಟ್ರಕ್ ಡೌನ್ ಆಯ್ನ ಎಡ್ತು ಬುಕ್ಕಲ್ಲ ಹೊಸ ಕಾನೂನನ್ನು ಕೊಂಡ್ರು ನಂಚಿನ ಕೆಲಸ ಪಕ್ಷಪಾತ ರಹಿತವಾದ ವಿಧಾನಸಭೆ ವಿಧಾನ ಪರಿಷತ್ ನಡೆತಂಡು ಅಂಟ ಸರ್ಕಾರದಕ್ಕೆ ವಿರೋಧ ಒಂದು ಪಣಪನ ನೇರ್ಲ ಪಣಪನ ಒತ್ತೊಂಡ್ರಿ ಅನಿವಾರ್ಯ ಕಾರಣಲ್ಲ ಇನಿ ಒಂದು ಎಡ್ಡೆ ಸಲಹೆ ಬತ್ತಂಡು ಮಂಜುನಾಥ ಭಂಡಾರಲ್ಲ ನಮ್ಮ ಮಟ್ಟಂದೂರು ಸಂಜೀವರಲ್ಲ ಅಶೋಕ್ ಕುಮಾರ್ ರೈಲ್ ಪಾತೆರ್ ನಡಬೇಕು ಕಡಂಬೇರನ್ನ ಸಲಹೆಗೆ ತಂದು ನಡ್ತು ಕೊಂಚ ತೀರ್ಮಾನ ಬತ್ತಂಡು ನಿಜ ದೆಕ್ಕಾಪನಂಚಿನ ಖರ್ಚು 25 ಲಕ್ಷ 30 ಲಕ್ಷ ಒಂಜಿ ಸರ್ಕಾರಕ್ಕೆ ಮಲ್ಲ ಸಂಗತಿ ಅತ್ತ ಮೂಳು ಬರ್ಪನಂಚಿನ ಜನಕ್ಕುಲನ್ನು ಲೆಕ್ಕ ಬಾಂಡ ಒಂಜೊಂಜಿ ತರಕ್ಕೆ ಒಂಜೊಂಜಿ ರೂಪಾಯಿ ರಡ್ ರೂಪಾಯಿ ಮಾತ್ರ ಬೂರು ಐದು ತೆಚ್ಚಿ ಖರ್ಚಾಪನಂಚಿನ ಸಂಗತಿ ಅತ್ತ ಅಂಟ ಮೂಳು ಬತ್ನಂಚಿನ ವ್ಯಾಪಾರ ತಗ್ಲು ಏತು ವ್ಯಾಪಾರ ಮಲ್ಪೇರು ಏತು ಟರ್ನ್ ಓವರ್ ಮಲ್ಪೇರು ಏತು ಟ್ಯಾಕ್ಸ್ ಕಟ್ಟುವೇರು ಏತು GST ಕೊರ್ಪೇರು ದೆನ್ನು ಮಾತ್ರ ನಮ್ಮ ಆಲೋಚನೆ ಮಲ್ತಂಡ ಸರಕಾರ ಕೊರ್ಪುನ ಒಂಜಾತು ಪಾಲು ಮುಳ್ಪದ ಕಾರ್ಯಕ್ರಮದ ಸಂದರ್ಭ ನಡಪುನಟ್ಲ ಸರ್ಕಾರದ ಖಜಾನೆಗೆ ಬರ್ಪುಂಡು ಒಂದು ಪಂಪಿನ ಎಂಕಳ ಮಾತ ತೆರಿಯಂತುಲ್ಲ ಎಂಕಳ ಮಾತ ತೆರಿಯಂತುಲ್ಲ ಮುಳು ಮಾತ ಬತ್ತರು ವಾಹನಡು ಮಾತರ್ಲ ವಾಹನಡು ಬತ್ತಾರೆ ನೀ ಬೈಕ್ ಸ್ಕೂಟರ್ ಕಾರು ಪೆಟ್ರೋಲ್ ಪಾಡ್ತಾರತ್ತ ಈಕ ಆ ಪೆಟ್ರೋಲ್ಗೆ ಸರ್ಕಾರ ಟ್ಯಾಕ್ಸ್ ಕಟ್ಟುವರತ್ತ ಅವು ಓಡೆ ಬರ್ಪುಂಡು ಎಂಕಲ್ನ ಖಜಾನೆಗೆ ಬರ್ಪುಂಡು ಕೊರಡು ಒಂದು ಪಂಪನ ಮನಸ್ಸುಂಡು ಅಂಟ ಕೊರಿಯರ ಆಪುಜಿಯಿಂದ ಪಂಪನ ಬೇತೆ ಬೇತೆ ಕಾರಣಲಿತ್ತೋ ಇನಿ ಐಡ್ತು ಮಾತ ಮಿತ್ತು ಇಂಥದ್ದು ನಮ್ಮ ಕೆಲಸ ಮಾಲ್ತೋ 1 ಕೋಟಿ ರೂಪಾಯಿ ಏನು ಮುಖ್ಯಮಂತ್ರಿ ಅನ್ನಾಗ ಆ ತಿಪ್ಪನಾಗ 2011 1 ಕೋಟಿ ರೂಪಾಯಿ ಇನಿ ಒಂದು 5 ಕೋಟಿ ಅವವು ಐನು ಮಂಜೂರು ಮಾಲ್ತನಂಚಿನ ಕೆಲಸ ಮಾಲ್ತಾ ಅಪಗ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಕಡಂಬೆರೆ 10 ಕಂಬಳ ಮಾತ್ರ ಇತ್ತು ಒಂಜೊಂಜಿ ಕಂಬಳಗೂ 10 ಲಕ್ಷ ಕೊರಡು ಆಣಿದ 10 ಲಕ್ಷ ಖಂಡಿತವಾದ ಎಡ್ಡ ರೀತಿಯ ಮಾಲ್ಪನಂಚಿನ ಆಪುಂಡು ಒಂದು ಬಂತು 1 ಕೋಟಿ ರೂಪಾಯಿನ ಆಣಿ ನಮ್ಮ ಅನೌನ್ಸ್ ಮಾಲ್ತಿತ್ತ ಅಧಿಕಾರಲಿಂದ ಒಂಜಿ ಕೂಟ ಉಂಡು ಅಧಿಕಾರಲಿನ ಕೂಟ ಓಳು ಕೊಕ್ಕೆ ಪಾಡ್ರ ಸಾಧ್ಯ ಉಂಡು ಐನೇ ತೂಪುನಂಚಿನ ಅಧಿಕಾರಲು ಉಳ್ಳೇರು 10 ಲಕ್ಷ ಒಂಜಿ ಕಂಬಳ ಕೊರಲೆ ಎಂದು ಬಂಟ ದಾಖಲೆನು ಬುಕ್ಕೊಂಜಿನ ಮಾತ ಕೆಣ್ಣೊಂಚಿನ ಏನು ಮಂಜುನಾಥ ಭಂಡಾರ್ಲೆಟ್ ಇತ್ತೆ ಪಂಡೊಣಿತೆ ಒಂಜಿ ಸರ್ಕಾರದ ಮುಖ್ಯಮಂತ್ರಿ ಘೋಷಣೆ ಮಾಲ್ತಂಚಿನ ಆ 1 ಕೋಟಿ ರೂಪಾಯಿನು ಆ ಜಿಲ್ಲೆದ ಅಧಿಕಾರಿ ఆయన ಒಂಜಿ ಅಧಿಕಾರಿ ನಾಡೆ ಕಡಪಿಡ್ದು ಸ್ವತಃ ತೂತು ಕಂಬಳ ಎಂಚ ನಡತಂದು ಐನ ಸಾಧಕ ಬಾಧಕದಾನ ಐನ ಖರ್ಚು ವೆಚ್ಚ ಎಂಚ ಅಂದ ಎಸಸ್ ಮಾಲ್ತು ಕೊರ್ಪನಂಚಿನ ಯೋಗ್ಯತೆ ಒಂಜಿ ಅಧಿಕಾರಿಗಿದ್ದಿ ಅಂದಂಡ ಅವು ನಿಜವಾದ ಮನಸ್ಸಿಗೆ ಬೇಜಾರಂದು ಪಂಪನ ಸಂಗತಿ ಏನು ಪಂಪದ ಎನ್ನ ಬಗ್ಗೆ ಯಾನು ನೇರವಾತು ಎನ್ನಡ್ತು ಬುಕ್ಕತ ಮುಖ್ಯಮಂತ್ರಿಗಳಿಗೆ ಪತ್ರ ಬರೆತಿದ್ದೆ 1 ಕೋಟಿ ಕೇವಲ 10 ಲಕ್ಷ ಮಾತ್ರ ಖರ್ಚಾತಂದು ಸ್ವಲ್ಪ ಲಕ್ಷ ಒರಿತಂದು ಪಂಡ ಅಲ್ಲಿ ಬಜೆಟ್ ಲೆಕ್ಕ ಮಾಲ್ಪನಂಚಿನಗಳು ಮಾಂತ ಗ್ರೈಪೇರು ದೆಕ್ಕ ದುಡ್ಡು ಕೊಡಲಿಲ್ಲದ ಅಲ್ಲ ಸುಖ ಇದೆಯಾ ಅಲ್ಲಿ ಖರ್ಚಾಪುಜಿ ಎಂದು ಗ್ರೈಪೇರು ಅನ್ಸ್ಪೆಂಟ್ ಮನಿಯಿಂದ ಇನ್ನು ಉಪನಂಚಿನ ಕೆಲಸ ಮಾಲ್ಪೇರು ಒಂದು ಅವರ ಬಲ್ಲಿ ಒಂಜಿ ಪ್ರಾಧಿಕಾರ ಸ್ಥಾಪನೆ ಆವಡು ಒಂದು ಪಂಪನ ಮಾಂತರ್ನ ಮನಸ್ಸದ ಭಾವನೆ ಖಂಡಿತ ಅಕಾಡೆಮಿ ಆವಡು ಒಂದು ಪಂಪನ ಒಂಜಿ ಮಾಂತರ್ನ ಮನಸ್ಸದ ಭಾವನೆ ಆ ಅಕಾಡೆಮಿ ಭಾರಿ ಅಗತ್ಯ ಆವಡು ಆ ಅಕಾಡೆಮಿಗೆ ಬಜೆಟ್ ಘೋಷಣೆ ಆವಡು ಆ ಅಕಾಡೆಮಿದ ಮುಖಾಂತರನೇ ಈಗ ಖರ್ಚು ಮಾಲ್ಪನಂಚಿನ ಪೂರ ಅಧಿಕಾರಿಗಳನ್ನು ಕೊರಪುನಂಚಿನ ಒಂಜೆಲ್ಲಿಯ ಸರ್ಕಾರಿ ಸುತ್ತೋಲನ್ನು ಕಡಪುಡ್ನಂಚಿನ ಅವಶ್ಯಕತೆ ಉಂಡು ಯಾನು ಭರವಸೆ ಒಂಜಿ ಪಾತ್ರೆ ಪಂಪೆ ಉಪ್ಪಿನಂಗಡಿದ ಈ ಪುಣ್ಯ ಭೂಮಿಟ್ ಒಂಜಿ ಭರವಸೆ ಪಂಪೆ ಅಶೋಕರೈಕ್ಲೆ 1 ತಿಂಗಳು ಉಳೈ ದಕ್ಷಿಣ ಕನ್ನಡ ಉಡುಪಿದ ಮಾಂತ ಶಾಸಕರನ್ನ ಮೀಟಿಂಗ್ ಲೆಪ್ಪುವೆ MP ನಗಲಿನ ಮೀಟಿಂಗ್ ಲೆಪ್ಪುವೆ 3 ಜನ ಮಂತ್ರಿನಗಲಿನ ಲೆಪ್ಪುವೆ
ನಿಗಿಲ್ಲ ಒಂದು 5-10 ಜನ ಪ್ರಮುಖರು ಬಲೆ ನಮ್ಮ ಇಟ್ಟು ಸಾಮೂಹಿಕ ತೀರ್ಮಾನ ಮಲ್ಪುವ ನಮ್ಮ ಸಾಮೂಹಿಕ ತೀರ್ಮಾನದ ವಿರುದ್ಧ ಏರೆಗಳ ದಾಲ ಮಲ್ಪರ ಸಾಧ್ಯ ಆಪುಜಿ ಕಂಬಳಗು ಶಾಶ್ವತ ಅನುದಾನ ಕಂಬಳಗು ಶಾಶ್ವತವಾದ ಬೆಂಬಲ ಕಂಬಳಗು ಶಾಶ್ವತವಾದ ಒಂದು ಕಾನೂನು ದೆನ್ನು ಮಾಂತೆಲ್ಲ ಕೊರ್ಪುನಂಚಿನ ಕೆಲಸ ಮಲ್ಪನಂಚಿನ ಜವಾಬ್ದಾರಿ ಎಂಕಲ್ಟೊಂಡು ಏನು ಮಟ್ಟಂದೂರು ಸಂಜೀವೇರು ಮಂಜುನಾಥ ಬಂಡಾರ್ಲು ಎಂಕಳ 3 ಜನ ಜಂಟಿ ಆತು ಈ ಜವಾಬ್ದಾರಿ ದದನ್ಪ ಅಶೋಕರೇ ನಿಗಲು ಮಾತ ನಿಗಲಿನ ದಾಖಲು ತೊಟ್ಟು ಬಲೆ ದೆಕ್ಕ ಶಾಶ್ವತವಾದ ಪರಿಹಾರ ಕಂಡು ಹುಡುಕುನಂಚಿನ ಕೆಲಸ ಮಾಲ್ಪಗ ಒಂದು ಪಂಡಿತ ಎನ್ನ ರೆಡ್ ಪಾತ್ರ ಎಂತಪೆ ಜೈ ಹಿಂದ್ ಜೈ ಕರ್ನಾಟಕ. ಕಂಬಳದ ಬಗ್ಗೆ ಸವಿವರವಾದ ಬಾರಿ ಪೊರ್ಲದ ಮದಿಪುಣ ಕೊರ್ನ DV ಸದಾನಂದ ಗೌಡರಿಗೆ ಮೋಕೆದ ಸೊಲ್ಮೇನ ಸಂದಯಿತ ಮಲ್ತೊಂದು ನಮ್ಮ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರ್ಲಂದು ಮೂಡೂರು ಪಡೂರು ಕಂಬಳ ಕೂಟ ಮಲ್ತನಂಚಿನ ಸಮರ್ಥ ನಾಯಕರ್ಲಂದು ಬಳಿ ಇತ್ತೆ ಬಂಟೋಲಡ್ ಕಂಬಳ ಮಲ್ಪೆರ ಈ ಜನಪದೀಯ ಕ್ರೀಡೆ ಮಲ್ಪೆರ ಪಿದಾರ್ದು ಕಂಬಳದ ಬಗ್ಗೆ ಒಂಜಿ ಮಲ್ಪೆರ ಪಿದಾರ್ದು ಉಪ್ಪುನ ಶ್ರೀಯುತ ಬೆಳ್ಳಿಪ್ಪಾಡಿ ರಮಾನಂದ ರೈಕಲ್ ಆಗಮಿಸಿದ್ದಾರೆ. ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಶೋಕ ರೈಕಲ್ ಅರೆಗೆ ಶಾಲ್ದ ಮಾನಾದಿಗೆ ಮಲ್ಪಡೊಂದು ಏನ ವಿನಂತಿ ಮಲ್ತೊಂದುಲೆ. ಸಂತೋಷದ ಸಮಾಗಮ ಸಂಭ್ರಮದ ಸಮಾಗಮ ಒಂದು ದಯಪಂಡ ಕಂಬಳ ಪಂಡ ಅಂಚನೆ ಕಂಬಳ ರಾಜ್ಯಕ್ಕೆ ಇದ್ದಿ ಅವು ಖಂಡಿತವಾದಂಗೆ ಸಂತೋಷವನ್ನು ಉಪ್ಪುಂಡು ಕಂಬಳ ಪಂಡ ಮಾತೆಲ್ಲ ಸೇರ್ದು ಒಂಜಿ ಸಮುದ್ರದ ಲೆಕ್ಕ ಇಂಚ ಸುದೆಪೋದು ಸಮುದ್ರಗೂ ಸೇರ್ದು ಆ ಸಮುದ್ರದ ನೀರು ಹಾಪುಂಡ ಆ ಪೊರ್ಲುದ ಈ ಸಂತೋಷ ಪಟ್ಟೊನ್ನಂಚಿನಿ ಸಂತೋಷ ಕ್ಷಣುಟ್ನ ಮುಲ್ಲ ಇತ್ತೆ ನವರಸ ನಾಯಕಿ ಭೋಜರಾಜ ವಾಮಂಜೂರು ಎಂಕ್ಲಿನ ಹುರಿದುಂಬಿಸವನ ಎಂಕಲ ಮೋಕೆದ ಭೋಜನ್ನೇ ಪಾತ್ರೆಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ DV ಸದಾನಂದ ಗೌಡರು ಬೇತೆ ಕಾರ್ಯಕ್ರಮಕ್ಕೂ ಪಾರಿತದವರ ನಮ್ಮನ್ನು ಬುರ್ದು ಅನಿವಾರ್ಯವಾದ ನಿರ್ಗಮಿಸೊಂದುಲ್ಲೇರು ಶಾಸಕರೆಲ್ಲ ನಿರ್ಗಮಿಸೊಂದುಲ್ಲೇರು ಅಕ್ಲೇನು ಪೊರ್ಲುಡು ಮಾತೆರ್ನ ಚಪ್ಪಾಳೆ ದೊಟ್ಟಿಗೆ ಬೀಳ್ಕೊಡೊಂದು ಇತ್ತೆ ಭೋಜರಾಜ ವಾಮಂಜೂರು ಪಾತ್ರೆಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಸುರಕಾದೆ ಮಾಲಿಂಗೇಶ್ವರ ದೇವರನ ಪಾದಗಡ್ಡ ಬರಂದು ವೇದಿಕಡುಪನ ಗಣ್ಯರಿಗೆ ಬೈದಿನ ಬೆಣ್ಯರಿಗೆ ಇನಿ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಉಪ್ಪಿನಂಗಡಿ ವಿಜೃಂಭಣೆದ ಸಂಭ್ರಮ ಅಶೋಕಣ್ಣನ ನೇತೃತ್ವದ ನಡೆದುಕೊಂಡು ಈದ್ ಪೂರ್ವದ ಕಾರ್ಯಕ್ರಮಕ್ಕೂ ಸಾವಿರ ಜನ ಸೇರಿದೇರಿ ನಮ್ಮ ಜೋರು ಕಡೆ ಕಂಬಳೆ ಅಂತಂದಾಗ ಪ್ರತಿ ಕಡೆಟ್ಲ ಈ ಕಂಬಳ ಪಂಪಿನ ನಮ್ಮ ತುಳುನಾಡದೊಂಜಿ ಪವಿತ್ರವಾಯಿನಂಚಿನ ಸಂಭ್ರಮದ ಒಂಜಿ ಗೊಬ್ಬು ಈ ಕಂಬಳ ಅಂತ ಬಂದಾಗ ಎತ್ತೋ ವರ್ಷೋರ್ದಿಂಚ ಎತ್ತೋ ಬೀಳಿಗೆಡ್ದಿಂಚ ನಡ್ತೊಂದು ಬರ್ಪನಂಚಿನ ಈ ಕಂಬಳ ಎತ್ತೋ ವರ್ಷ ಹೊರ ಉಂಟಾದಿತ್ತೇರು ಅಂಡ ಪಿರಪ್ಪ ಸುರ್ಮಲ್ಪನ ಯೋಗ ಭಾಗ್ಯ ಕತಿಗಡೆ ಕಂಬಳದಪ್ಪನ ಐತ ಪಿರೋಡಪ್ಪನ ಬೆನ್ನಿ ಬೆನ್ಪನಂಚಿನ ಕಂಬಳದ ಗುರುಕಾರನಗ್ಲಿಗೆ ಆ ಕಂಬಳದ ಎರುಕುಲೇನು ಜೋಕ್ಲೇರ್ದಲ್ಲ ಮಸ್ತ್ ಪ್ರೀತಿ ಮಲ್ಪನ ಜೋಕ್ಲೇನು ತಾಂಕಿಲ್ಲಕನೆ ತಾಂಕದು ಅಕ್ಲಿನ ಆರೈಕೆ ಮಲ್ತದು ಇನಿ ನಮ್ಮ ತುಳುನಾಡದ ತುಳು ಸಂಸ್ಕೃತಿ ಸಂಸ್ಕಾರ ವರಿಪು ನಡೆ ಅಕ್ಲ ಪಾಲ್ ಮಸ್ತುಂಡು ಐತೊಟ್ಟಿಗೆ ಜೋರಿಗೆ ಕಂಬಳನು ಸರ್ವಧರ್ಮದ ಕುಲ್ಲ ಮೋಕೆ ಮಲ್ಪೇರು ಸರ್ವಧರ್ಮದ ಕುಲ್ಲ ಆಚರಣೆ ಮಲ್ಪೇರು ಅಲ್ಪ ಕಂಬಳದ ಪೊರ್ಲು ತುಯ್ಯರ್ ತಿಕ್ಕುಡು ನಮ್ಮ ಊರುಡ ಇಂಕ್ಲ ಮಾಮಂಜೂರುಡ್ಲ ಕಂಬಳದ ಪೊರ್ಲು ಇಂಕ್ಲೆ ತುಯ್ಯರ್ ತಿಕ್ಕುಡು ಅಂಚನೆ ಈ ಜೋಡು ಕರೆ ಕಂಬಳ 36 ವರ್ಷದ ಈ ಕಾರ್ಯಕ್ರಮ ಈ ಪೊರ್ಲದ ವಿಶೇಷವಾದ ಸಂಭ್ರಮದ ದಿನ ಇನಿ ಮಾತೆಲ್ಲ ಸೇರಿದಾರೆ ಮಸ್ತ್ ಸಂತೋಷ ಒಂದುಂಡು ಐತೊಟ್ಟಿಗೆ ಯಕ್ಷಗಾನ ಆವಡು ನಾಟಕ ಆವಡು ಚಿತ್ರರಂಗ ಆವಡು ಪ್ರತಿ ರಂಗೋಡ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಸಂಸ್ಕಾರವನ್ನು ತೋರಿಸ್ಪವನಂಚಿನ ತುಳು ಭಾಷೆದ ವೈಖರಿಯನ್ನು ತೋರಿಸ್ಪವನಂಚಿನ ಪೊರ್ಲದ ಕೆಲಸ ಪ್ರತಿ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ನಡತೊಂದುಂಡು ಆಯ್ನದ ಬೇಗ ಬರೆಯರ ನಂಗೆ ಬಿರ್ದದ ಕಂಬಳ ತಯಾರಾತನು ಐಟ್ ಕಂಬಳದ ವಿಚಾರ ನಡತದ್ದು ಕಂಬಳದ ವಿಚಾರನೇ ದುಂಬದು ಇದು ಮಲ್ತಿನಂಚಿನ ಚಿತ್ರ ಬಿರ್ದದ ಕಂಬಳ ಐನ ಭಾಷೆಡು ಬಿರ್ದದ ಕಂಬಳ ಬರೋದುಂಡು ವಿಜಯಣ್ಣನ ಸಂಭಾಷಣೆಡು ಅಂಚನೆ
ಅರುಣ್ ರೇಖಲನ ಪ್ರೊಡ್ಯೂಸರ್ ಅಂಚನೆ ರಾಜೇಂದ್ರ ಸಿಂಗ್ ಬಾಬು ಖ್ಯಾತ ನಿರ್ದೇಶಕಿ ಐನು ಭಾಷೆಡ್ ಕಂಬಳದ ಬಿರುದದ ಕಂಬಳ ಬರೆಯರುಂಡು ಅಂಚನೆ ಪಿಕ್ಚರ್ ಇಡ್ಲ ಪ್ರತಿ ಪಿಕ್ಚರ್ ಇಡ್ಲ ಕೆಲವು ಪಿಕ್ಚರ್ಡು ನಮ್ಮ ತುಳು ಭಾಷೆದ ಸಂಸ್ಕೃತಿನ ಸಂಸ್ಕಾರನ ಒರಿಪನಂಚಿನ ಕೆಲಸ ಇನಿಕಲಾವೊಂದುಂಡು ಐತೊಟ್ಟಿಗೆ ವೀರೇಂದ್ರ ಶೆಟ್ಟರ್ನ ಚಾಲಿ ಪೋಲಿರು ಒಂದು ಟೈಮು 580 ದಿನ ನಡೆದು ಅವ ವೀರೇಂದ್ರ ಶೆಟ್ಟರ್ನ ಕುಡಂಜಿ ಪಿಕ್ಚರ್ ಇದೇ ತಿಂಗಳು 26ಕ್ಕೆ ರಿಲೀಸ್ ಆಯರುಂಡು ಮಗನೇ ಮಹಿಷ ದಯಪನೊಂದಲ್ಲಿ ಬಂದಾಗ ತುಳುನಾಡದು ನಮ್ಮ ತುಳು ಭಾಷೆಯನ್ನು ಮೋಕೆ ಮಲ್ಪನಕ್ಕೂ ಮಾತಾಡಲಿರು ನಮ್ಮ ತುಳು ಸಂಸ್ಕೃತಿ ಇಂಚನ ತುಳು ಸಂಸ್ಕಾರ ಯಕ್ಷಗಾನ ನಾಟಕರಂಗ ಕಂಬಳ ಅಂಕ ಆಯನ ಅವಿಂಚನ ಅಂಚನೆ ಚಿತ್ರರಂಗಲ ಒಂಜಿ ಅಂಗ ಎಲ್ಲಂಜಿ ಬರೆಯರಂಡು ಮಗನೇ ಮಹಿಷ ಬಿರ್ದದ ಅದ್ಧೂರಿ ವೈಭವದೊಟ್ಟಿಗೆ ಬಿರ್ದದ ನಮ್ಮ ಮಗನೇ ಮಹಿಷ ಬಲೆ ಮಾತೆಲ್ಲ ತೂಲೆ ನಮ್ಮ ತುಳು ಭಾಷೆನ ಒರಿಪುಲೆ ಮಗನೇ ಮಹಿಷ ದೈವಮಾತ್ಮ ನಂಗೆ ಎಂಚ ಚೆಂಡದ ಬಿಟ್ಟುಂಡ ಅಂಚನೆ ನೆಟ್ಟು ತಿಳಿಕೆದ ಬರ್ಸನೆ ಉಂಡು ಬಲೆ ತೂಳೆ ತುಳು ಸಂಸ್ಕೃತಿಯೊಟ್ಟಿಗೆ ಒಂಜಿ ತುಳು ಭಾಷೆಗೆ ಎಡ್ಡೆ ಮೆಸೇಜ್ದೊಟ್ಟಿಗೆ ಜನಕ್ಲಿಗೆ ಬೋಡಾಯಿನ ಅಂಚಿನ ಮೆಸೇಜ್ದೊಟ್ಟಿಗೆ ಈ ಚಿತ್ರ ಬರೆಯರುಂಡು ನಿಖಲ ಆಶೀರ್ವಾದ ಪಡು ಈ ಕಂಬಳ ನಲ್ನಾತ್ ಯಶಸ್ವಿಯಾಡು ನಲ್ನಾತ್ ಪುದರ್ ಕಾನವಾಡು ನಮ್ಮ ತುಳು ಭಾಷೆದ ತುಳುನಾಡದ ಪರಶುರಾಮ ದೇವರ ಸೃಷ್ಟಿದ ಈ ಪುಣ್ಯ ಮಣ್ಣಡು ನಲ್ನಾತ್ ಅಲ್ಪ ಕಂಬಳದ ವೈಭವ ನಂಗೆ ತುಯ್ಯರ್ ತಿಕ್ಕಡು ನಲ್ನಾತ್ ಪೀಳಿಗೆಗೆ ಕಂಬಳದ ವೈಭವದೊಟ್ಟಿಗೆ ಈತ್ಪುರದ ಕಾರ್ಯಕ್ರಮಗಳು ಈ ದಿನ ಏನನ್ನು ಎಂಕ್ ಎನ್ನಲ ಯೋಗ ಎನ್ನಲ ಭಾಗ್ಯ ಈತ್ಪುರದ ಕಾರ್ಯಕ್ರಮಕ್ಕೆ ಎಲ್ಲ ಪಾಲ್ದಿರ್ತಾನೆ ನನ್ನ ಪುಣ್ಯ ಮಾತ್ರೆಗಳ ಸೊನ್ನೆ ಸುಂದ ಒಂದು ಮಾತ್ರೆಗಳ ಎಡ್ಡಾಡು ನಮಸ್ಕಾರ. ಆವು ಪಲ್ಲೆನ್ನ 2 ನಿಮಿಷ ಲೆಪ್ಪೋರಾ 5 ನಿಮಿಷ ನಿಕ್ಲೆ ಮಣಿಪೇರವಲ್ಲಿ ನಮ್ಮ ಆವು 2 ನಿಮಿಷ ನಿಕ್ಲೆ ಕೊರ್ಪ 10 ನಿಮಿಷ ನಂಗೆ ಕೊರ್ಲಿ ಆವು ನವರಸ ರಾಜೇ ಭೋಜರಾಜ ವಾಮಂಜೂರು ಆರ್ನ ದುಂಬುದ ಸಿನಿಮಾದ ಬಗ್ಗೆ ಪಂಡಿರು ವೀರೇಂದ್ರ ಶೆಟ್ಟರ್ಲ ಉಳ್ಳೇರು ಅವು ಸಿನಿಮಾನೇ ಮಗನೇ ಮಹಿಷ ಎಂಚ ದೇವಿ ಮಹಾತ್ಮದ ಮಗನೇ ಮಹಿಷ ಅತ್ತು ಅವು ತುಳು ಸಿನಿಮಾ ಮಹಿಷ ಬಾರಿ ಹೋಗ್ತಾ ಟೈಟಲ್ ಇಡು ಬಾರಿ ಪೊರ್ಲದ ಕತೆ ನಿರೂಪಣೆ ಇಡು ಮಲ್ತು ಕೊಡ್ತೀರಿ ವೀರೇಂದ್ರ ಶೆಟ್ರು ಅವ್ರನ್ನ ಸಿನಿಮಾ ಮಾತಿರ್ಲ ತೂಲಿಂದ ಪಂಡೊಂದು ಇತ್ತೆ ನಮ್ಮ ಕಾರ್ಯಕ್ರಮ ಬತ್ತನಾರು ಬಲ್ಲೋಡಿ ಗುತ್ತು ಪದ್ಮಶೇಖರ್ ಜೈನ್ರು ಜಿಲ್ಲಾ ಪಂಚಾಯತ್ದ ಮಾಜಿ ಸದಸ್ಯರ ಒಂದು ಆ ಭಾಗದ ಕಂಬ್ರಗೊಂಜಿ ಮಲ್ಲ ಶಕ್ತಿಯ ಒಂದು ಗಣೇಶೋತ್ಸವ ಆದುಪ್ಪು ಧಾರ್ಮಿಕ ಕಾರ್ಯಕ್ರಮಗಳಾದುಪ್ಪು ಜನಪದೀಯ ಕಾರ್ಯಕ್ರಮಗಳಾದುಪ್ಪು ಐಟಿ ಕೆಲಸ ಕಾರ್ಯ ಮಲ್ತೊಂದುಪ್ಪುನ ಶ್ರೀಯುತ ಪದ್ಮಶೇಖರ್ ಜೈನ್ ಬಲ್ಲೋಡಿ ಗುತ್ತು ಮೇರೆನೆ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ರಾಜೇಶ್ ಶೆಟ್ಟಿ ಮಠಂತ ಬಿಟ್ಟು ಉದ್ಯಮಿಲು ಮೇರ್ಲ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡ್ಡು ಉಪಸ್ಥಿತರುಳ್ಳೇರು ಶ್ರೀಯುತ ರಾಜೇಶ್ ಶೆಟ್ಟರ್ನ ಈ ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದು ಇತ್ತೆ ಶ್ರೀಯುತ ಗುಣಪಾಲ ಕಡಂಬೇರು ಕಂಬಲ ನಿರ್ವಹಣೆ ಬೊಕ್ಕ ತರಬೇತಿ ಅಕಾಡೆಮಿದ ಸಂಚಾಲಕರು ನಮ್ಮ ಉದ್ದೇಶದ ದಡ್ಡ ನುಡಿಕೊರಡು ಪಂದಾಡ ಪಿರಮಿಡಕ್ಕೆ ಏನೊಂದುಲ್ಲೆ ಮಾಣಿಸಾಗು ಹೊಸಮನೆ ಒಳಕಡಮ ಕಟ್ಟಮನೆ ನೀರಭದ್ರ ಗುತ್ತಿಯೇ ಶ್ರೀ ಸಹಸ್ರಲಿಂಗೇಶ್ವರ ದೇವರಿಗೆ ಭಕ್ತಿಪೂರ್ವಕವಾಗಿ ಸ್ಮರಿಸ ಒಂದು 35ನೇ ವರ್ಷದ ಈ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳದ ವೇದಿಕೆ ಪುನಃ ಗೌರವಾನ್ವಿತ ಅತಿಥಿಲೆ ಎರಲಿನ ಯಜಮಾನರನ್ನಾಗಲೇ ಮಾಧ್ಯಮ ಮಿತ್ರರೇ ಕಂಬಳಾಭಿಮಾನಿ ಬಂಧುಲೆ ಹೆಚ್ಚು ಪಾತ್ರನ್ನು ಪೊರ್ತೊಂದತ್ತು ಉಪ್ಪಿನಂಬಡಿದ ಕಂಬಳ ಯಾನೇಪಲ ಮದಪರ ಸಾಧ್ಯಜ್ಞಾನ ಕಂಬಳ ರಡ್ಡು ಕಾರಣವು ಒಂದು 35ನೇ ವರ್ಷ ಸುರುಡ್ದು ಬಕ್ಕಲ ಈ ಕಂಬಳ ಡ್ಯಾನ್ ಪಾಲ್ಪಡ ಒಂದು ಬರ್ತದೆ 35ನೇ ವರ್ಷದ ಈ ಮದ್ಯೋಡು ಉಪ್ಪಿನಂಗಡಿದ ಕಂಬಳದಲ್ಲಿ
ತತ್ವ ಸಿದ್ಧಾಂತವನ್ನು ಬಲಿಕೊಡು ಒಂದು ಪಣದ 4 ಜನ ಎರ್ಲೇನಾಗಲ ಆದಿನಟ್ಟು ಕಾರ್ಕಳ ಜೀವಂದ ಸಡ್ಡಂತರ್ನೆರ್ಲು ಹತ್ತೂರು ಜಯಶೆಟ್ರನೆರ್ಲು ಸುರತ್ಕಲ್ ಮಾಧವ ಪ್ರಭುಕಲ್ನೆರ್ಲು ಮುಲ್ಕಿ ಬೈಯೊಟ್ಟು ಸಾಲ್ಯಾಂಡ್ರ 4 ಜತ್ತೆಟ್ಟು ಅಕಲ್ ಪಲ್ನೆಕ್ಕ ಸಾಲ್ ಪಾಡೋಡು ಒಂದು ಪನ್ನಗ ಎಂಗೆಲ್ಲ ತತ್ವವನ್ನು ಬಲಿಕೊರ ನಾಮ ಒಪ್ಪಿಜ ಎನ್ನಮಿ ತಾನೇ ದಿನೊಟ್ಟು ಆಕ್ರಮಣಲಾಂಡ್ ಆಂಡ ಐಟ್ಲನ್ಮ ಬಗ್ಗದಿರ್ನೈಜಿ ಜಗ್ಗದಿರ್ನೈಜಿ ಭಾಷಾ అని ಬಗ್ಗುಂಡ ಇನಿ ಕಂಬಳ ದುಂಪೋಪೆಜಿ ಅಣ್ಣ ಒಂಜಿ ಸಿದ್ಧಾಂತ ಉಪೆಂಗಡದ ಕಂಬಳದ ಪ್ರಾರಂಭ ಮಲ್ತ ಆನಿ ಮುಟ್ಟ ಚೀಟಿ ಪಾಡ್ನಾಗ ಟೈಮಿಂಗ್ ಸ್ಟೂಡ್ ಪಾಡ್ನ ಆನಿಡಿದ ಬೊಕ್ಕ ಲಾಡ್ಸ್ ಪಾಡ್ದು 15 ಲಾಡ್ಸ್ ಪಾಡ್ದೆ ಚೀಟಿ ದೆತ್ತದು ಕರ ನಿರ್ಣಯ ಮಲ್ಪನ ಜತ ನಿರ್ಣಯ ಮಲ್ಪನ ಅಂಚಿನ ಒಂಜಿ ಕ್ರಮ ಆನಿದ ಕಂಬಳದ ಮಿಕ್ಕಿದು ನೆಕ್ಸ್ಟ್ ಬಾರಡ್ದ ಕಂಬಳದ್ದೆ ಎಂಗ್ಲು ಪ್ರಾರಂಭ ಮಲ್ತ ಅವು ಮುಂದುವರಿದು ಕಂಬಳದ ಅನೇಕ ಮಸ್ತು ಜನ ಪಾತ್ಯಂಡರ ಸೀಪೆಡ್ದು ಜಾಸ್ತಿ ಕೈಪೇನೆ ಅನುಭವಿತ ಮಲ್ದನ ಏನು ಆಂಡ ಸನ್ಮಾನ್ಯ ಸದಾನಂದ ಗೌಡ್ರು 1 ಕೋಟಿ ರೂಪಾಯಿ ಸ್ಯಾಂಕ್ಷನ್ ಮಲ್ಪನಾಗ ಜನಕ್ಕೂ ಗೊತ್ತವ್ರು ದಯಬಂಡ ಏನಾನು ಎತ್ತದು ಒಂಜಿ ಪಾತೆರ ಪಂಡಿರಾರು ಕಡಂಬರೆ ದುಡ್ಡು ತಿಕ್ಕಿಣಂದು ಪಣದು ಒಟ್ಟು ಖರ್ಚು ಮಲ್ತು ಮುಗಿಪುನತ್ತು 1 ಲಕ್ಷ ರೂಪಾಯಿ ಕಂಬಳ ಮಲ್ಪನಾಗಲೇ ಕೊರಲೆ ಬೊಕ್ಕ 2 ಲಕ್ಷ ರೂಪಾಯಿನ ಮೂಲಭೂತ ಸೌಕರ್ಯ ಗುದಿಲೆ ಶುದ್ಧ ಪರ್ಪಣ ನೀರಿನ ವ್ಯವಸ್ಥೆಗೆ ಶೌಚಾಲಯದ ವ್ಯವಸ್ಥೆಗೆ ರಸ್ತೆಲೆಗೆ ದೀಲೆ ಇನ್ನು ಬಂದಲ ಆಲೋಚನೆ ಮಲ್ಪೊಂಡಮ್ಮ 24 ಗಂಟೆ 35 ಗಂಟೆ ಕಂಬಳಲ್ ಪೋಂಡ ಈತ ಮಲ್ಲ ಜನಸಮೂಹಗೊಂಜಿ ಶೌಚಾಲಯದ ವ್ಯವಸ್ಥೆ ಪರ್ಪಣ ನೀರಿನ ವ್ಯವಸ್ಥೆ ಇಜ್ಜಿಂದ ಕಷ್ಟ ಅಂತ ಪಣದ 6 ದೂರದೃಷ್ಟಿ ಆನಿದದ್ದಿನೊಟ್ಟು ಪನ್ಯವು ಬೊಕ್ಕ 54 ಲಕ್ಷ ರೂಪಾಯಿ ಮಾತ್ರ ಅವರು DC ಆಫೀಸಲ್ಲಿ ಹೊರಿದನ ದಯಬಂಡ 1 ಕೋಟಿ ರೂಪಾಯಿ ಸ್ಯಾಂಕ್ಷನ್ ಮಲ್ಪನಾಗ ಆಯ್ತಾ ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ತನ ಯಾನ್ ఆయన ಹೇಳಿದ ಹತ್ರ ಕರಿನೇ ವರ್ಷ ಪ್ರವಾಸೋದ್ಯಮ ಇಲಾಖೆ ಹಿಡಿದು 1 ಕೋಟಿ ಸ್ಯಾಂಕ್ಷನ್ ಆಯ್ತು ಆಯ್ನ ಕಂಬಳಲೆಗೆ ಆಯೋಜನೆ ಮಲ್ತನ ಕಂಬಳಲೆಗೆ ಪನ್ನಾಗ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ 10 ಕಂಬಳ ಆಂಡು 5 ಲಕ್ಷ ರೂಪಾಯಿದಲಕ್ಕೆ ಬಿಡುಗಡೆ ಆಂಡು ಉಡುಪಿ ಜಿಲ್ಲೆಡೆ 2 ಕಂಬಳ ಮಾತ್ರ ಆಂಡು ಅಕಲಿಗೆ 5 ಲಕ್ಷದಲ್ಲಿಗೆ 10 ಲಕ್ಷ ಬಿಡುಗಡೆ ಆಯ್ತು 40 ಲಕ್ಷ ವರೆಗೆ ಆ 40 ಲಕ್ಷವನ್ನು ಎಂಗಳು ಸಂಪ್ರದಾಯ ಕಂಬಳಲೆಗೆಲ್ಲ ಕೊರಡು ಒಂದು ಪಂಡ ಆ ಮೀಟಿಂಗ್ಲಿಗೆ 2 ಸರಿ ನಮ್ಮ ಪೋತ ಅವಳು ಪಂಡರಿ ಸರ್ಕಾರದ ಅನುಮತಿ ಬರೋಡು ಆ ಹಿಡಿದ ಬೊಕ್ಕ ಮಾತ್ರ ಬದಲಾವಣೆ ಮಲ್ಪರ ಸಾಧ್ಯ ಇನಿ ಮಂಜುನಾಥ ಭಂಡಾರರು ಮೊರಣಿ ಒಂಜಿ ದಿನ ಇಡೀ ವಿಧಾನ ಪರಿಷತ್ತು ಕಂಬಳದ ಬಗ್ಗೆ ಕಂಬಳದ ಅವಶ್ಯಕತೆ ಬಗ್ಗೆ ಕಂಬಳದ ವಿವರಣೆಯನ್ನು ಪಕ್ಷಾತೀತ ನೆಲೆಟ್ಟು ಮಾತೇರೆಲ್ಲ ಸೇರಿಸೋವನು ಅವು JDSದ ಭೋಜೇಗೌಡರು BJPದ ಅರಗ ಜ್ಞಾನೇಂದ್ರರು ಬೆಳ್ತಂಗಡಿದ ಶಾಸಕರು ವಿಧಾನ ಪರಿಷತ್ ಸದಸ್ಯರು ಮೊಗ್ಲೇನು ಮಾತಾರೇನು ಹರೀಶ್ ಕುಮಾರೇನು ಮಾತಾರೇನು ಸೇರಿಸೋ ಒಂದು ಭಾರೀ ಸುದೀರ್ಘವಾಯಿನ ಒಂದು ಚರ್ಚೆ ನಡತ್ತಾನೆ ಬಂದಲೆ ಇನ್ನು ಉಪ್ಪಿನಂಗಡದ ಕಂಬಳದ ಈ ವೇದಿಕೆ ಕೂತೊಂದು ಪಾತ್ರೆನಾಗ ಅಶೋಕ್ ಕುಮಾರ್ ರೈಕುಲು ಡೆಲ್ಲಿ ಹಿಡ್ಪೋರು ಸುಮಾರು ದಿನ ಕುಳಿದೆಂಕಲು ಸದಾನಂದ ಗೌಡ್ರನ್ನ ಇಲ್ಲಡ್ಲ ಕುಲಿದು 3 ಗಂಟೆ ಇಪ್ಪನಗಾರು ರವಿಶಂಕರ್ ಪ್ರಸಾದ್ಗೆ ಆನಂದದಿನೊಟ್ಟು ಪಂಡೇರು 1,000-2,000 ಕಿಲೋಮೀಟರ್ ತುಂಬತ್ತದು ಎನ್ನ ಟೇಬಲ್ದ ಮಿತ್ತು ಕುಲ್ದೇರಿ ಎದುರು ಕುಲಂದುಳ್ಳೇರಿ ಯಾನೆನ್ನ ಜನಕುಲಿಗೆ ದಾನೆ ಪನೋಡು ಐ ವಾಂಟ್ ಟು ಸಿ ದ ಫೈಲ್ ಫ್ರಮ್ ಲಾ ಮಿನಿಸ್ಟರ್ಸ್ ಆಫೀಸ್ ಟು ಹೋಮ್ ಮಿನಿಸ್ಟರ್ಸ್ ಆಫೀಸ್ ಬೈ ಈವ್ನಿಂಗ್ 4 o'clock ಟುಡೇ ಲಾ ಮಿನಿಸ್ಟರ್ ಅಲ್ತಿಡ್ದು ಹೋಮ್ ಮಿನಿಸ್ಟರ್ ಗೃಹ ಖಾತೆಗೆ ಬರ್ತದೆ ಅವು ಬರಡು ಒಂದು ಪನ್ನಗ ಎಂಗ್ಲೆ ಭಾಳ ಖುಷಿ ಆಂಡು ಆದ ಅಮೆಂಡ್ಮೆಂಟ್ ಪೂರ ಆತನು ನೆಕ್ಕಿ ನೋಯಿ ಆ್ಯಂಡ್ ನೋಯಿ ನಮ್ಮ ಅಶೋಕ್ ರೈಕುಲು ಈ ನೀಲ ಪನ್ಪೇನೆ ಖಾಸಗಿ ಆಧಾರನ ಖರ್ಚಿಡಿ ಅಫಿದಾವಿತ್ ಪಾಡ್ದು ಕಂಬಳಗೆ ತೊಂದರೆ ಅವನ ಲೆಕ್ಕಾರ ತೂತಿರು PR ಸೆಟ್ಲ ಎಲ್ಲ ಆಜಿ ಗಂಟೆ ನಮ್ಮನ ಹೈಕೋರ್ಟ್ ವಕೀಲರ ಎದುರು ಕುಲು ಕೊಟ್ಟು ಆಜಿ ಗಂಟೆ ಅವರಿಗೆ ಫೀಡಿಂಗ್ ಕೊಡ್ತಾನೆ ಯಾನ್ ಪಂಡೆಯನ್ನ ಅಹಮ್ಮನ್ ಪನ್ಪುಜಿ ಕಂಬಳ ಒಂದೇನ 52ನೇ ವರ್ಷ ಇನ್ನು ಅಕಾಡೆಮಿ ನಿಖಿಲ್ನ ಕಲ್ಪನೆ ಹಿಡಿದು ದುಂಬು 2011 ಎಂಗಳು ಕಂಬಳ ಅಕಾಡೆಮಿನ ಪ್ರಾರಂಭ ಮಲ್ತದೆ ಇನ್ನು 150 ಜನರದ್ದು ಹೆಚ್ಚು ಯುವಕರಿಗೆ ಎಂಗಳು ತರಬೇತಿ ಕೊಡ್ತಾ ಕಂಬಳ ಬಲ್ಲು ನೈಪುನ ಕಂಬಳದ ಬೆತ್ತ ನೈಪುನ ಕಂಬಳದ ತೀರ್ಪುಗಾರರಾದ ಭಾಗವಹಿಸೋನಂಚಿನಗಿಲಿಗೆ ಬಂದುಲೆ ಪನ್ಪಯನ ಅಶೋಕ್ ಕುಮಾರ್ ರೈಕಲೆ ಈ ವರ್ಷದ ಪನರ ಬಲ್ಲಿ ಈ ವರ್ಷದ ತರಬೇತಿಗಳ 3 ಲಕ್ಷ ರೂಪಾಯಿಯನ್ನು ಕೈ ಹಿಡಿದು ಪಡೆದೆ
ಈ ವರ್ಷದ ತರಬೇತಿಗಳ 3 ಲಕ್ಷ ರೂಪಾಯಿಯನ್ನು ಕೈ ಹಿಡಿದು ಪಾಡ್ದು ಈ ಕಂಬ್ಳನ್ ಒರ್ಪೋಡು ಐಕ್ ಬೋಡಿತ್ನ ಅಂಜಿ ತರಬೇತಿ ಬೋಡು ಪನ್ನ ದೃಷ್ಟಿಡು ಕೆಲಸ ಮಲ್ತೊಂದು ಬೌದ್ಧ ಇನಿ ಶ್ರೀನಿವಾಸ ಗೌಡ್ರ ಅವಾರ್ಡ್ ದ ಬೆಸ್ಟ್ ಟೈಮಿಂಗ್ ಈಸ್ 8.78 meters. Last finishing 100 meters. 8.78 meters. World record. Inite ekadori pari ave Srinivas Gowde 9.01 pari mulpa ekada track ide yan point out malte calculate malte ayna hidatra in ಹೆಚ್ಚಿ ಪಾತ್ರ ಅಂದೆ ಏರ್ ಮಾತ ನೆಕ್ ಪ್ರಯತ್ನ ಮಲ್ದರ ಆತೆ ಈ ದುಂಪೋನಗ ಅವಮಾನ ಮಲ್ಪರ್ಲ ಪ್ರಯತ್ನ ಮಲ್ದೇರೆ ಇನಿ PR ಶೆಟ್ರು ವೇದಿಕೆ ಕುತೊಂದುಲ್ಲರೆ ಅಕಾಡೆಮಿ ನಮ್ಮ ಜಿಲ್ಲಾ ಕಮಲ ಸಮಿತಿ ಲೆಟರ್ ಇಡಿ ಸೀಲ್ ಪಾಡ್ದೆ ಶ್ರೀನಿವಾಸ ಗೌಡಗೆ ರೆಕಮೆಂಡ್ ಆನಿನ ಕಾರಣಕ್ಕೋಸ್ಕರ ಮಾನಹಾನಿ ಮಲ್ಪುನಂಚಿನ ಪತ್ರನು ಮುದ್ರಣ ಮಲ್ತದಿ ಅನ್ನ ವಿರುದ್ಧ ಬೇಣೂರ್ದ ಕಂಬಳದ ಸಾವಿರ ಪಟ್ಟಿಯರಿ ಆಂಡ ಆಗದವರ ಅಡಿಗೊಂಬುದೇ ಆಶೀರ್ವಾದ ಮುಂತಿರಿಯೊನ್ನೆ ಅಗಲಿ ಎಂಚಿನ ಟೀಕೆ ಮಲ್ತಂಡಲ ಏನ ಹೆಜ್ಜೆಡ್ದು ಒಂದು ಹೆಜ್ಜೆಲ ಏನ ಪಿರ ದೀತನ ಇಜ್ಜಿ ದೀಪನ ಇಜ್ಜಿ ದಯಪಂಡ ಇನ್ನು 52 ವರ್ಷೋಡು ಬಂಡಾರೆ ಯಾನ ಕಂಬಳಡಿ ಒಂಜಿ ಕವರ್ಗೆ ಕೈ ಕೊರ್ತನೆ ಹತ್ತು ಏರು ಕಟ್ಟಿನಗಡ ಒಂಜಿ ಕಾಪಿಲ ಬರ್ತನೆ ಹತ್ತು ಲಕ್ಷಗಟ್ಟಲೆ ಖರ್ಚು ಮಲ್ತದ ಎನ್ನ ಕೈ ಹಿಡಿದು ಯಾನೆ ಈ ಕಂಬಳನ ಒರ್ಪರಗೋಸ್ಕರ ಒಂಜಿ ತಂಡವನ್ನು ರಚನೆ ಮಲ್ತ ಐಕ್ ಮಾರ್ಗದರ್ಶನ ಅಶೋಕ್ ಕುಮಾರ್ ರೈಕಲ್ ನಗಲ್ನೆಲ್ಲ ಉಂಡು ಮಾತೇರ್ಲೆ ನಗಲ್ಲ ಸಹಕಾರ ಕೊಡ್ತೀರಿ ಆಯ್ನ ಹಿಡ್ದ ಹತ್ರ ಇನ್ನು ಈ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಬತ್ತನೆ ಹಿಡಿದ ಬಕ್ಕ ಕಂಬಳದ ಪಾರದರ್ಶಕತೆ ಉಂಡು ನಿಂಗಲ ಅಕಾಡೆಮಿದ ಅಚೀವ್ಮೆಂಟ್ ಒಂಜಿ 0.3 ಇಲ್ಲ ಡಿಸಿಷನ್ ಕೊರ್ಪುನಂಚಿನ ನನ್ನ ದುಂಬಗೆ ದೇವರ ನಡಪುಂಡ ಮಾತ ಇನ್ನು ಜಾಗತಿಕ ಮಟ್ಟದ ಎಪ್ರಿಸಿಯೇಷನ್ ಬರೋದು ಇಪ್ಪನ ಕಡೆಗೆ ಒಂಜಿ ಕಮೆಂಟ್ ಪನ್ಪೇರು ಅಣ್ಣ ಪೂರ ಕರೆಕ್ಟ್ ಆ ಗಂಟೆಗಟ್ಟಲೆ ತಿರ್ಗ ಬರೆತಿ ಎಂಗ್ಲಿಗೆ ತೂವರ ಆಪ್ಚ್ ನಿದ್ರೆ ಬಡ್ದು ಕುಲ್ಬಾ ರಜೆ ಬಾಡ್ದು ಕುಲ್ಬಾ ಕಡೆಗೆ TV ಬಂದ್ ಮಾಡ್ತದೆ ಎಂಗ್ಲು ಜಪ್ಪು ಬಾ ನೆಕ್ಕೊಂಜಿ ಸುಧಾರಣೆ ಕೊಣವರ ಸಾಧ್ಯ ಇಜ್ಜ ಅನ್ನೋ ಪ್ರಶ್ನೆ ಜಾಗತಿಕ ಮಟ್ಟೋಡಿನಿ ಮಾಧ್ಯಮದಾಗಲಿ ನಮ್ಮ ಕುಡ್ಡ ಅತ್ತಂಡ ಬೇತೆ ಬೇತೆ ಮಾಧ್ಯಮದಾಗಲಿ ಪ್ರಸಾರ ಮಲ್ಪ ನಡೆದ ಹತ್ರ ಕಂಬಳದ ತೂಪು ನಡೆದು ಎತೋಪಟ್ಟು ಜನ ಅಗಲಕ್ಕಲ ಊರುಡು ಅಗಲಕ್ಕಲ ಇಲ್ಲಡಿ ಮಣ್ಣದ ಪರಿಮಳ ಇತ್ತನಗಲು ತೂಹೊಂದುಲ್ಲೇರಿ ಐಕೋಸ್ಕರ ಬರ್ಪನ ವರ್ಷದ ಕಂಬಳದ ಪ್ರಾರಂಭಡೆ ಬುಡುಪನ ಅಲ್ಪಲ ಒಂಜಿ ಟೆಕ್ನಾಲಜಿನ ಎಂಗ್ಲು ಉಪಯೋಗ ಮಲ್ಪ ಬಾ ಐನು ಅಲ್ಪ ಪ್ರಯೋಗ ಮಲ್ಪ ಬಾ ಶಾಶ್ವತವಾದ ವ್ಯವಸ್ಥೆ ಮಲ್ಪ ಬಾ ಒಂದು ಪನ್ನ ಭರವಸೆಯನ್ನು ನಿಗಲಿಕ್ಕೆ ಕೊರಂದು ಅವು ಎನ್ನ ಒರಿಯನತ್ತೆ ಮಾತೆರ್ನ ಒಂಜಿ ಸಹಕಾರ ಸಾಧನೆ ಐನು ಮಲ್ಪ ಬಾ ಪಣದ ಕಂಬಳ ಒರಿಯೋಡು ಒಂದು ಪಣದ ತೆರಪ ಒಂದಿನಿ ಉಪ್ಪಿನಂಗಡಿದ ಈ ವೇದಿಕೆಡು ಒಂಜಿ ಅವಕಾಶ ತೆಗೆದ ಮಾತೆರ್ನ ಬಂದುಲೆ ಇಡಗೆ ಮುಗ್ಗಿಜಿ ಯಾಕಂದ್ರೆ ಪಂಡೇರು ಒಂಚೂರು ಪ್ರಸಿದ್ಧ ಚಲನಚಿತ್ರ ನಿರ್ಮಾಪಕರ ಮತ್ತು ನಿರ್ದೇಶಕರಾಯಿನಂಚಿನ ರಾಜೇಂದ್ರ ಸಿಂಗ್ ಬಾಬು ಮೇರ ನೇತೃತ್ವಡು ಬಿರ್ದದ ಕಂಬಳ ಕನ್ನಡಡು ವೀರ ಕಂಬಳ ಅಂಚಿನ 5 ಭಾಷೆಯ ಕಂಬಳ ಪ್ರಾರಂಭ ಆಪುಡು ಆಯ್ತಾ ಶೂಟಿಂಗ್ ನಡತೊಂದುಂಡು ಅರುಣ್ ಕುಮಾರ್ ರೈ ತೋಡಾರ್ ಮೇರಿನ ನೇತೃತ್ವ ಅಂದತ್ತೆ ನಿರ್ದೇಶಕತ್ವಡು ಅಂಚನೆ ಕೊಡಿಯಾಲ ಬೈಲ್ ವಿಜಯಕುಮಾರ್ ಕೊಡಿಯಾಲ ಬೈಲ್ನ ಸಾಹಿತ್ಯ ರಚನೆಡೆ ದಾವೊಂದುಂಡು ನನ್ನ ಎಲ್ಲಂಜಿ 17 ತಾರೀಕು ದಾನಿ ಮಣಿಪಾಲಡಿ ಸಾಂಪ್ರದಾಯಿಕ ಕಂಬಳದ ಬಗ್ಗೆ ಶೂಟಿಂಗ್ ನಡಪುಂಡು 21, 22, 23, 24 ಮೂಡು ಬಿದ್ದರಿದ ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳದ ಪರಿಸರಡು ಕ್ಲೈಮ್ಯಾಕ್ಸ್ ಮುಕ್ತಾಯ ಹಂತದ ಒಂಜಿ ಶೂಟಿಂಗ್ ಮಾತು ನಡೆತಿದ್ದು ಬಕ್ಕ ದುಬೈಡಿ ಅವು ಕಂಟಿನ್ಯೂ ಆಪಣ ಆಯ್ತು ಒಟ್ಟು ನನಂಜು ಭಾರಿ ಸಂತೋಷ ಸುದ್ದಿ ಆನೆ ಪನೋಡಾಪಣ ಮೂಡೂರು ಪಡೂರು ಕಂಬಳನ 10 ವರ್ಷ ಮಲ್ತದೆ ಕಂಬಳನೆಂಚ ವೈಭವೀಕರಣ ಮಲ್ಪೊಲಿ ಆಕರ್ಷಣೀಯವಾದ ಮಲ್ಪೊಲಿ ಸ್ಟಾರ್ ವ್ಯಾಲ್ಯೂ ಕೊಣತನಂಚಿನ ಹನುಮನ ರಮಾನಾಥ ರೈಕುಲು ಇನಿ ಮುಲ್ಪ ನಾವರೋಡು ಬಂಟ್ವಾಳ ನಾವರದ ಒಂಜಿ ಜಾಗಡೆ ಮೂಡೂರು ಪಡೂರು ನನೇ ಪುದಾರ್ಡೆ ದಯಪಂಡ ಬಜಗೋಳಿದ ಕಂಬಳದನೇ ಪುದಾರ್ಡೆ ಎಂಗ್ಲು ಮೀ 2 ಕಂಬಳಲವ ಕುಶಾಂದ್ ಮಲ್ತನು ಪುದಾರ ಉರಿಯೋಡು ಇನಿ ಮೂಡೂರು ಪಡೂರದ ಪುದಾರ್ಡೆ ನಾವರದಲ್ಪ ಕಂಬಳ ತಯಾರಿ ಪೂರ ಸಿದ್ಧತೆ ಪೂರ ಒಂದುಂಡು ದಾಯನಂಡ ಮಾತೆರ್ಲ ಇಟ್ಟು ಅನುಭವಿಲಿಪ್ಪುನು 10 ದಿನಗಳ ಇಪ್ಪುನು ಅಂಚಾದು ಹೊಸತ್ತಿಯರಿಗಳ ಪನ್ನೋಡನ ಪ್ರಶ್ನೆ ಇಜ್ಜಿ ಅಂಚನೆ ಹಿಡ್ದು 14ನೇ ತಾರೀಕಿಗೆ ಪ್ರಾಯಶಃ ಯಾನು ಲೆಕ್ಕಾಚಾರ ಪಾಡೋನ ಪ್ರಕಾರ ಈ ತಿಂಗಳದ 14ನೇ ತಾರೀಕು ದಾನಿ ಧೈರ್ಯಡು ಪನೋಲೆತ್ತೆ ಪನೋಲಿ ಅವರ ಮಾತ ಚಪ್ಪಾಳ ತಟ್ಟದ ಅಭಿನಂದಿಸಾಗ ಮೂಡೂರು ಪಡೂರದ ಜೋಡುಕರೆ ಕಂಬಳ ನಾವರಡು ಬಂಟ್ವಾಳ ತಾಲೂಕದ ನಾವರದಲ್ಪ ಅವೇ ಪುದರ್ಡು ನಡಪರುಂಡು
ರೈಕಲ ಎಡ್ ದುಂಬರ ಅನ್ಕಲ ಬತ್ತದು ಐದೆ ಬತ್ತದು ಭೇಟಿ ಆದ ಒಂದು ತೂವರ ಉಂಡು ಒಂದು ಪನೊಂದು ಇನಿ ಮಾತೆ ಇಕ್ಕಲ ಪ್ರೇರಣೆ ಆದ ಒಂಜಿ ಸಂಘಟನದ ಶಕ್ತಿ ಆದಿ ಪುನಂಚಿನ ಉಪ್ಪಿನಂಗಡಿದ ಸಹಸ್ರಲಿಂಗೇಶ್ವರ ದೇವರನ್ನ ಅನುಗ್ರಹೋಡು ನಡಪುನಂಚಿನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳ ಆಶೀರ್ವಾದೋಡು ನಡಪುನಂಚಿನ ಈ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ನನಲ ಕಂಬಳ ಕ್ಷೇತ್ರಡು ದಾದೈನಿ ಶಾಸಕರನಗಲೇನು ಪತ್ತದ್ದು ಮಾತೆರಂದಿ ಒಂದು ಪ್ರಾತಿನಿಧ್ಯ ಮಲ್ತದೆ ಅದಕ್ಕೆ ದಾದ ಮಾತ ಬೋಡು ಅವೇನು ಪೂರ ನಮ್ಮ ಒಗ್ಗಟ್ಟಿಡು ಕೆಲಸ ಮಲ್ಪುಗ ಎಂಚ ಕಂಬಳಡು ಜಾತಿ ಮತ ಭೇದ ಇಜ್ಜಂದೆ ಶ್ರೀಮಂತರಿ ಬಡವರನ್ನ ತಾರತಮ್ಯ ಇಜ್ಜಂದೆ ಪುಂಜವು ಜೋಕುಲು ಸಹಸ್ರ ಸಂಖ್ಯೆಡು ಬತ್ ತೂಪುನಂಚಿನ ಒಂಜಿ ಕ್ರೀಡೆ ಉಂಡ ಅಂಚನೆ ಈ ಅಕಾಡೆಮಿ ಆನಗವಾಡೆ ಪ್ರಾಧಿಕಾರ ರಚನಾಪನಂಚಿನ ಹಂತನ ಬತ್ತಂಡ ಸರ್ಕಾರಡು ತಿಕ್ಕುನಂಚಿನ ಅನುದಾನಲು ಎಂಚಿನ ಉಂಡ ಏನು ತೆತ್ತುಂಡ ನಮ್ಮ ಮಾತ ಒಗ್ಗಟ್ಟಿಡಿ ಒಬ್ಬೇ ಭಿನ್ನ ಮತ ಭಿನ್ನರಾಗ ಇಜ್ಜಂದೆ ಪ್ರಯತ್ನ ಮಲ್ಪಗ ಅಂತ ಪನ್ನೊಂದು ನೆಕ್ಕಿ ಪ್ರಯತ್ನ ವಲ್ದನ ಸನ್ಮಾನ್ಯ ಮಂಜುನಾಥ ಭಂಡಾರಿಗೆ ಈ ಸಂದರ್ಭಡು ವಿಶೇಷ ಅಭಿನಂದನೆ ಸಲ್ಲಿಸಬೇಕು ದಯಬಂಡ ಒಂಜಿ ಗುಟ್ಟ ಅಂಡ್ಲ ಬಾರಿ ಪೊರ್ಲುದ ಪಾತೆರವು ದಯಬಂಡ ಕಾಂಡದ ಅಧಿವೇಶನ ನಡತಿ ಕೂಡಲೇ ಕಾಂಡೆ ಮಧ್ಯಾಹ್ನ ಆನ್ಸರ್ ಕೋ ರೈತನ ವಿಧಾನ ಪರಿಷತ್ತಡಿ 3/4 ಗಂಟೆ ಆರು ಐತ ಬಗ್ಗೆ ಬಂಡೇರಿ ಈ ಪ್ರಶ್ನೆ ಇತ್ತು ಮಧ್ಯಾಹ್ನ ಆನ್ಸರ್ ಕೊರ್ಪೇರಿ ಮಿನಿಸ್ಟ್ರ್ ಎಂದು ಪಣದು ಮಾತೆರ್ಲ ಇನಿ ಉಳ್ಳಿರಿ ಈಗಲ ಮಾತೆರ್ನ ಸಹಕಾರಡು ಒಂದು ಅರ್ಥಪೂರ್ಣವಾದ ಕಂಬಳನ ಭವಿಷ್ಯಗೂ ಉರುಪುನಂಚಿನ ಅಂತಾರಾಷ್ಟ್ರದ ಖ್ಯಾತಿಯನ್ನು ಕೊಡಪುನಂಚಿನ ಕಂಬಳಡಿತನಗಲೇ ಮಾತೆರಗಳ ಗೌರವ ಕೊಣದ ಕೊಲ್ಪುನಂಚಿನ ಕೆಲಸ ನಮ್ಮ ಮಾತ ಮಲ್ಪಗ ಅಂತ ಪಂಡದು ಅವಕಾಶಗೂ ಒಂದಿಸದ್ರ ಪಾತೆರ ಮಗ ಕಂಬಳದ ಬಗ್ಗೆ ತನ್ನ ಮನಸ್ಸು ಉಲಾಯಿದ ಉಡಲ್ದುಲಾಯಿದ ಪಾತ್ರೆಯನ್ನು ಅರಲ್ಪಾದ ಕೊರ್ನ ಹಿರಿಯರೇ ಗುಣಪಾಲ ಕದಂಬರಿಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಇತ್ತೆ ಎಂಗಳ ಮೋಕೆದ ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಕಲು ಆರೇನು ತೂನಗನೆ ನಂಗೆ ಗೊತ್ತುಂಡು ಕಂಬಳನ ಮಲ್ತೊಂದು ಕಂಬಳದ ಬಗ್ಗೆ ಒಂದು ಆತ ಕೆಲಸ ಕಾರ್ಯನ ಮಲ್ತೊಂದು ಕಂಬಳಕ್ಕೆ ಧ್ವನಿ ಕೊರ್ನಾರು ಬೆಳ್ಳಿಪ್ಪಾಡಿ ರಮಾನಾಥ ರೈಕಲು ಕಂಬಳ ಇತ್ತೆ ಮಲ್ಪುನಾರ್ಲ ಆರು ನಮ್ಮ ಉದ್ದೇಶದ ಪಾತ್ರೆ ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಆನುವಂಶಿಕವಾದ ಪರಂಪರಾಗತವಾದ ನಮ್ಮ ಕರಾವಳಿ ಜಿಲ್ಲೆ ತುಳುನಾಡು ನಡಪಿಂಚಿ ಈ ಒಂಜಿ ಕಂಬಳ ಕೂಟ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಉಪ್ಪಿನಂಗಡಿ ಸಹಸ್ರಲಿಂಗೇಶ್ವರನ ಸಾನ್ನಿಧ್ಯದ ಎದುರು ನಡಪನಂಚಿನ ಕಂಬಳ ಈ ಕಂಬಳ ಪನ್ಪನ ಕೂಟ ಒಂಜಿ ಕಾಲಡು ಸಂಪ್ರದಾಯ ಕಂಬಳ ನಡಪೋಗ್ತದೆ ಕಂಬಳದ ಕಂಡಂದೇ ಇತ್ತು ಪೂಕರೆ ಪಾಟ್ನ ಕಂಬಳ ಕಂಡ ಕಂಬಳದ ಕಂಡ ಅವು ಸಂಪ್ರದಾಯ ಕಂಬಳ ಧಾರ್ಮಿಕ ವಿಧಿವಿಧಾನದ ಜೊತೆ ನಡಪಿತ್ತಿನ ಕಂಬಳ ಆದಿತ್ತು ಕಾಲಕ್ರಮೇಣ ಆಧುನಿಕ ಸಮಾಜಡು ಬದಲಾವಣೆ ಬೋಡು ಬಂದಂಚಿನ ತೀರ್ಮಾನ ಮಲ್ತನ ಪ್ರಯುಕ್ತ ಇನಿ ಜೋಡುಕರೆ ಬಯಲು ಕಂಬಲ್ ನಡಪೊಂದು ವೇದಿಕೆ ಇಪ್ಪನ ಮಾತ ಅಡ್ಡೆ ಗಣ್ಯ ಮಹನೀಯರ್ನಕ್ಲೆ ಇರುತ್ತ ಯಜಮಾಂಟನಕ್ಲೆ ತೀರ್ಪುಗಾರರೇ ಪತ್ರಿಕಾ ಮಾಧ್ಯಮದ ಸ್ನೇಹಿತರೆ ಈ ಕಂಬಳದ ಕೂಟದ ಮಾತ ಯಜಮಾನ್ರನಕ್ಲೆ ಮಾತಿಡ್ದು ಹೆಚ್ಚಿಗೆ ಅದು ಕಂಬಳದ ಅಭಿಮಾನಕ್ಲೆ ಕಂಬಳದ ಸಮಸ್ಯೆದ ಬಗ್ಗೆ ಒಂದು ಚರ್ಚೆ ಆಯ್ನಿನ್ನ ಮತ್ತು ಒಂದಿಲ್ಲ ಒಂಜಿ ಸಂದರ್ಭಡು ಕಂಬಳ ಐಕ್ ಯಥಾವತ್ ಅದು ನಡೆದೈತಿನ್ ಐಕ್ ದಾಲ ಎಡರು ತೊಡರವನ್ನು ಇಜ್ಜಾನು ನಮ್ಮ ಭೂತಕಾಲದ ವಿಚಾರನು ಪಾತಿರೊಂದು ಪೋಪ್ನ ಸಂದರ್ಭಡು ವರ್ತಮಾನ ವಿಚಾರನ ನಾವು ಪಾತಿರುವ ಭವಿಷ್ಯತ್ತು ಎಂಚಾಪಣದು ಅವು ಭವಿಷ್ಯತ್ತಿಡೆ ಮಾತ್ರ ಗೊತ್ತಾಪ ನಂಗೆ ಇತ್ತ ಗೊತ್ತಾಪ ಆಡ ಕಾನೂನ ತೊಡಕು ಒಂದು ಸಂದರ್ಭಡು ಬರ್ತನೆ ದುಂಬು ಕಾನೂನು ತೊಡಕು ಇಜ್ಜಾನು ಪಿ ಆರ್ ಸೆಟ್ರೆ
ನಮ್ಮ ಕಾನೂನು ತೊಡಕದ ಬೊಕ್ಕದ ವಿಷಯವನ್ನು ಪಾತಿರೋದಿಲ್ಲ. ಕಾನೂನದ ತೊಡಕದ ದುಂಬು ಈ ಕಂಬಳ ನಮ್ಮ ಕೂಟ ಮಲ್ಪನಿ ಕಂಬಳ ಮಲ್ಪನಿ ಈಗ ಸಮಸ್ಯೆ ಇದ್ದಾನೆ ಯಾನ ಶುರು ಮಲ್ಪನಾಗ ಕಂಬಳದ ಕೂಟ ಮಲ್ಪನಿ ಕಂಬಳ ಮಲ್ಪನಿ ಆತ ಇತ್ತು ಐಕೆ ಕಾನೂನು ತೊಡಕೊಂಡು ಕುಡೊಂಜುಂಡು ನನ್ನೊಂಜುಂಡು ಎಂಗ್ಲೆ ಗೊತ್ತಿಜ್ಜಿ ಆಡ ಒಂಜಿ ಸಂದರ್ಭ ಅತ್ತನು ಕಡಂಬೆರೆಗೆ ಮರೆತು ಹೋಗ್ತದ ಅನ್ನ ಗೊತ್ತಿಜ್ಜಿ ಕಂಬಳದ ಕೂಟದ ಒಂಜಿ ಯಾರೇ ಭೀಷ್ಮೆ ಮಾತ ವಿಷಯ ಗೊತ್ತುಂಡಾರೆ ಎಂಕ್ಲು ಮೂಡೂರು ಪಡೂರು ಕಂಬಳ ಮಲ್ಪೆರೆ ಪಿದಾಡಿಯ ಕಾವಲ ಮೂಡೂರು ಕಾವಲ ಪಡೂರು ರಡ್ಡು ಗ್ರಾಮದ ಮಧ್ಯ ನಡಪಣಂಚಿನ ಕಂಬಳ ಮೂಡೂರು ಪಡೂರು ದೈವಾನುಗ್ರಹ ಇಂಚ ಮಂಡ ಇತ್ತ ಅಪ್ನ ಕಂಬಳ ನಾವೂರು ಓಲು ಮಂಡ ಅವು ದೇವಶ ಪಡೂರು ದೇವಶ ಮೂಡೂರು ರಡ್ಡು ಗ್ರಾಮದ ಮಧ್ಯೋಡು ದುಂಬು ಕಾವಲ ಮೂಡೂರು ಕಾವಲ ಪಡೂರದ ಮಧ್ಯೋಡು ಇತ್ತದ ಕಂಬಳ ದೇವಶ ಪಡೂರು ದೇವಶ ಮೂಡೂರದ ಮಧ್ಯೋಡು ಐದವರ ಎಂಕಲಿಗೆ ಬೇತ ಪುದರ್ದಿಪ್ಪ ಮೂಡೂರು ಪಡೂರ ದಿವಡಾಪು ಅನಿವಾರ್ಯ ಅಂಚೆ ಅದು ಮೂಡೂರು ಪಡೂರು ಕಂಬಳ ಬಣದು ಐನು ಪುನರ್ ಪುದರ್ದಿದ್ದು ಐನೊಂಜಿ ಮಲ್ಪೋಡು ಬಣದು ಬಹುಶಃ ಇನ್ನು 10ನೇ ದಿನ ಎಂಕಲಿ ಕಂಬಳದ ಕರೆ ಮಲ್ಪರ ಶುರುವಾದ 10ನೇ ದಿನ ನಿಖಿಲ ಆಶ್ಚರ್ಯ ಈ ತಿಂಗಳಡೆ ಆಪುಡ ಈ ತಿಂಗಳಡೆ ಮಲ್ಪೋಡು ಅಕ್ಕೇರಿ ಮಣದ ಎಂಕ್ಲ ಅಕ್ಕೇರಿ ಪಂಡ ಈತಾರ ಪಣ್ಣ ದಿನಾಂಕ ಒಂದು ದಿನ ಹೆಚ್ಚು ಕಡಿಮೆ ಆಪುಡ ಪಂಡ ಒಂದು ವಿಚಾರ ಉಂಟು ಐನ್ಲ ಎಂಕ್ಲ ವಿಮರ್ಶೆ ಮಲ್ಪರ ಉಂಟು ದಯಬಂಡ ಅಲ್ಪ ಬೇತೆ ಬೇತೆ ಎಂಕ್ಲನ ದುಂಬುದ ಕಂಬಳ ಬಂಡ ಒಂಜಿ ಸಾಯಿಬೇರ್ನ ಜಾಗಡೆ ಕಂಬಳ ಮಲ್ತೋಯ್ತಾರೆ ಇತ್ತದ ಕಂಬಳ ಭಟ್ರನ ಜಾಗಡೆ ಪೋದು ಪೊರ್ಬುಲ್ಲಾಕ ಕಂಬಳ ಅಕಲಿ ಜಾಗ ಕೊಡ್ತನ ಕಂಬಳ ನಡ್ತೊಂದುಂಡು ಇನ್ನು ಕಡಂಬೆರೆ ಪಂಡ್ಲಕ್ಕನೆ ಜಾತಿ ಮತ ಭೇದನು ಬುಡ್ದು ಕಂಬಳ ಪಂಡಕ್ಕೆ ಒಂಜಿ ಅಭಿಮಾನ ಕೂಟನೆ ಇತ್ತೆ ಸೃಷ್ಟಿ ಆತನು ಅಂಚೆ ಅದು ಕಂಬಳದ ವಿಚಾರ ಮುರಣಿ ಮಂಜುನಾಥ್ ಭಂಡಾರ್ ನಕ್ಲಿ ಬೊಕ ಮಾತ ಶಾಸಕರ ನಕ್ಲಿ ವಿಧಾನ ಪರಿಷತ್ತು ಬಲ್ಲ ಚರ್ಚೆ ಮಲ್ತಿರು ಆಡ ಒಂದು ಸಂದರ್ಭ ಕಂಬಳಾದ ಬಣ್ಣವು ಐಕ್ ಕಾನೂನು ತೊಡಕು ಬರ್ತದೆ ಮೂಡೂರು ಪಡೂರು ಕಂಬಳ ವಿಶೇಷವಾದ ಒಂದು ವೈಭವದ ಕಂಬಳ ಸ್ಟಾರ್ ವ್ಯಾಲ್ಯೂ ಬರ್ತಂದು ಪನ್ಪೇರು ಎಂಕ್ ಭಾರಿ ಮಲ್ಲ ಸಂತೋಷವು ಬಂಡ ಪರಂ ಪೂಜ್ಯ ಕಾವಂದೇರು ಆರೆಂಡ ಪಂಡು ಹೋಯ್ತಾರೆ ಯಾನು ಬಜಗೋಲಿ ಕಂಬಳ ಬುಂಡ ವಾ ಕಂಬಳಗಳ ಪೋತುಜಿ ಬಜಗೋಲಿ ಕಂಬಳ ಬುಂಡ ಯಾನು ಬೇತೆ ಕಂಬಳ ಕೂಟವು ಪೋತುಜಿ ನಿಖಿಲ ಕಂಬಳ ಬರೋಡಾ ಬುಡ್ಚಾವನ್ ತೀರ್ಮಾನ ಮಲ್ಪ ಅಂತ ಪಂಡಿರ ಆಡ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ರಡ್ಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಕಾರಿಂಜ ಶ್ರೀರಕ್ಷ ಸಂಜೀವಾಗಿ ಶಾಲಿಯಾಂಡ್ರನ ಒಂಜಾಣ ನಂಬರ್ದಿರ್ಲು ನಾಯರ್ದ ಮಲ್ಲ ಮಾತ್ರ ಮಲ್ತರತ್ತು 10 ವರ್ಷದ ಕಂಬಳು 1 ವರ್ಷದ ಅಧ್ಯಕ್ಷತೆ ಪರಂ ಪೂಜ್ಯ ಕಾವಂದಿರು ಧರ್ಮಸ್ಥಳ ಧರ್ಮಾಧಿಕಾರಿ ಪರಂ ಪೂಜ್ಯ ಕಾವಂದಿರು ವಯಸ್ಸೊನ್ನಿ ಬಂದ ಎನ್ನ ಕಂಬಳದ ಕೂಟಗೊಂಜಿ ಗೌರವ ನಾನು ನಮ್ಮದೆ ಬಹುಶಃ ಆರ ಹಿಡಿದು ಮಕ್ಕಳ ಹೂಲ ಕಂಬಳಗು ಪೋಯರ ಮನಸ್ಸು ಮಲ್ತೀರು ಆಯ್ಕೆ ದುಂಬುಲ ಪೋಯರ ಮನಸ್ಸು ಮಲ್ತೀರು ಆಡ ಎಂಕಲದ ಕಂಬಳದ ಕೂಟಗು ಆರು ಬರ್ತದ ಎಂಕ್ಲಂಜಿ ನೆತ್ತ ಪರಿಣಾಮ ಇಂಚಿ ನಾನು ಬಂಡ ನೆತ್ತ ಪರಿಣಾಮ ಇಂಚಿನ ಕಡಂಬೆರೆ ಗೊತ್ತುಂಡು ರಮನಾಥರೇ ನೋಟಿಸ್ ಬತ್ತನೊಂಜಿ ಬೈದಿನಿ ಕಂಬಳದ ಕೂಟ ಏತೋ ಜನ ಮಲ್ತೀರಿ ನೋಟಿಸ್ ಬೈದಿನಿ ಏರೆಗ್ಲಜ್ಜಿ ಈರು ಮರತಾರ ಮಮ್ನೆ ಐನ್ ನೋಟಿಸ್ ಏರೆಗ್ಲ ಬೈಜಿ ನೋಟಿಸ್ ಬತ್ತಿತ್ತ ರಮನಾಥರಿಗೆ ಈ ಹಿಂಸದ ಕೂಟವನ್ನು ಮಲ್ತೋದಲ್ಲ ನಿನ್ನ ಮಿತ್ತ ದಾಯ ಪೊಲೀಸ್ ಕಾನೂನು ಕ್ರಮ ಕೈಗಲ್ಲ ಬಲ್ಲಿ ಎಂಕ್ ಮಿತ್ತು ಒಂಜಿ ನೋಟಿಸ್ ಬತ್ತನು ನಿಕ್ ಪೊಲೀಸ್ ಕೇಸ್ ದಾಯ ಮಲ್ಪರ ಬಲ್ಲಿ ಡಿಸಿಗೆ ಒಂಜಿ ನೋಟಿಸ್ ಡಿಸಿ ಎಂಕ್ಲ ತೆರಿಪಾರು ಅಪ್ಪ ಕಂಬಳದ ಕೂಟ ಡಾಕ್ಟರ್ ಬಲ್ಲಾಲ್ರ ಅಧ್ಯಕ್ಷರಾದಿತ್ತರು ಬಹುಶಃ ಗುಣಪಾಲ್ ಕಡಬೇರೆ ಕಾರ್ಯದರ್ಶಿ ಆದಿತ್ತರು ಮುಕುಲು ಡಿಸಿಗೆ ಬೋಧ್ ಪಂಡರು ಒಂದು ರಮನಾಥ್ ರೈ ಸುರುಮಲ್ತನ ಕಂಬಳತ್ತು ಒಂದು ಅನುವಂಶಿಕವಾದ ಬೈದ ಕಂಬಳ ಈ ಕಂಬಳದ ಕೂಟ ಒಂಚೂರು ಪ್ರಚಾರ ಬರ್ತಂದು ಪ್ರಚಾರ ಬರ್ತಂದು ಅವರ ನೋಟಿಸ್ ಡೆಲ್ಲಿರ್ದು ಬರ್ತಂದು ಕರ್ನಾಟಕ ರಾಜ್ಯದ ಬರ್ತಿನತ್ತು ಕೇಂದ್ರ ಸರ್ಕಾರದ ಸಚಿವರಾಯನ ಮೇನಕಾ ಗಾಂಧಿನ ಗವರ್ಮೆಂಟ್ ಆ ಮೇನಕಾ ಗಾಂಧಿನ ಗವರ್ಮೆಂಟ್ ಹಿಡಿದು ಎಂಕ್ಲೇ ನೋಟಿಸ್ ಬರ್ತಂದು ಈ ಕಂಬಳ ಮಲ್ಪನವು ತಪ್ಪು ಒಂದು ಹಿಂಸದ ಕೂಟ ಪಣದು ಬರ್ತನು ಐದು ಬೊಕ್ಕ ಸಮಸ್ಯೆಲು ಉದ್ಭವ ಕಾನೂನು ತೊಡಕು ಬಂದಾಗ ಕಾನೂನು ಹೋರಾಟ ಮಲ್ಪರೆ ಪ್ರತಿ ಒಂದು ಜಾತಿ ಮತ ಭೇದ ಬುಡ್ದು
ರಾಜ್ಯಕ್ಕೆ ರಹಿತವಾದ ಮಾತೆರ್ಲ ಕಂಬಳದ ಯಜಮಾನರ ನಕಲು ಮಾತೆರ್ಲ ಸೇರ್ದು ಮಾತ ಇರಲೇನ ಒಂಜಿ ಮೆರವಣಿಗೆಯನ್ನು ಕೂಡ ಪೇಂಟೆಡ್ ಮಲ್ಪನ ವಿಚಾರಲ ಅಂತ ಪ್ರತಿಭಟನೆ ಪಂಡ ಎರುಕ್ಲೇನ ಪ್ರತಿಭಟನೆ ಪತ ಎರುತ್ತ ಯಜಮಾನ ಸೇರಿದು ಎರುತ್ತ ಮೆರವಣಿಗೆ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಕೂಡ ಕುಡ್ಲಡಾಂಡು ಐಡ್ದೊಕ್ಕ ಕಾನೂನು ತೊಡಕು ಭಾಸ್ಕರ್ ಕೋಟ್ಯನ್ನು ಅಧ್ಯಕ್ಷರು ಶಾಂತರಾಮ್ ಶೆಟ್ಟರು ಆರ್ಲ ಅಧ್ಯಕ್ಷ ಆದಿಪ್ಪನ ನೆನಪು ಕಾಲ ಹೆಂಗೆ ಗೊತ್ತುಂಡು ಬೆಳಗಾಂ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರು ಬೆಳಗಾಂದ ಸಮ್ಮೇಳನ ಸಂದರ್ಭಡು ಬಹುಶಃ ಮುಲ್ಪದಲ ತಿದ್ದುಪಡಿ ಆವಡು ಬಹುಶಃ ಆತರೇಟ ಸರ್ಕಾರದ ಅನುಮತಿ ಬೋರ್ಡ್ ನಿಜ್ಜಾನ್ ನಮ್ಮ ನಿನ್ನೆ ಗಮನಿಸೋಡು ಸರ್ಕಾರದ ಅನುಮತಿ ಬಿಡ್ತಿ ಕಂಬುಲಕ್ಕೆ ಸರ್ಕಾರದ ಅನುಮತಿ ಬೋರ್ಡ್ ಶುರುವಾಯಿನಿ ಪೇಟದಕ್ಕಲೆ ನೆಕ್ ಪ್ರವೇಶ ಆಯ್ನ ದ್ವಾರ ಒಂದು ಹಿಂಸದ ಕೂಟವನ್ನು ನೆಕ್ಕೊಂಜಿ ಪ್ರಚಾರ ಬತ್ತಿಡ್ದವರ ನೆಕ್ ಕಾನೂನು ತೊಡಕಿಗೆ ಒಂಜಿ ಹೋರಾಟ ಮಲ್ಪನನ್ನು ಮಾತ ಸಂಘಟನೆಗಳ ಅಕಲಕಲನ ರೀತಿಡು ಪ್ರತ್ಯೇಕವಾದ ಅಕಲಕಲನ ರೀತಿಡು ಪ್ರಯತ್ನ ಮಲ್ಪನ ಮೂಲಕ ಬಹುಶಃ ಬೆಳಗಾಂದ ಅಧಿವೇಶನ ಕರ್ನಾಟಕ ರಾಜ್ಯಡು ಈ ಕಾನೂನು ತಿದ್ದುಪಡಿಗೆ ಅನುಮೋದನೆ ಮಲ್ಪನ ಕೆಲಸಲ ಆ ಸಂದರ್ಭ ಆಂಡು ಬಂದ ಇನ್ನು ಕೇಂದ್ರ ಸರ್ಕಾರಡ್ಲ ಆ ತಿದ್ದುಪಡಿಗೆ ಪ್ರಯತ್ನ ಆಂಡು ಬಂದ ಪಾತ್ರೆಯನ್ನು ಕೂಡ ಬಂದ್ರೆ ಕುಡಂಜಿ ವಿಷಯ ಇದು ಎಂಕಲ ಪಾತ್ರೆಂಡ ಎಂಕಲ ವಿಷಯನೇ ಪಂಡ ಬಂದು ಬರು ಆಂಡ ಕಂಬಳದ ಕೂಟಗೂ ಒಂಜಿ 10 ರೂಪಾಯಿ ಸುರು ಕೊರಿಯರೆ ಒಂಜಿ ಸಂದರ್ಭ ಬಜಗೋಲ್ದ ಕಂಬಳಗೆ ವೀರಪ್ಪ ಮೊಯ್ಲಿ ಮುಖ್ಯಮಂತ್ರಿ ಆದಿಪ್ಪನಾಗ ಒಂಜಿ ಸ್ಪೆಷಲ್ ಗ್ರ್ಯಾಂಟ್ ಅನ್ನು ಕೊರ್ಪಾಯರು ಅವು ಸುರೂತ ಕಂಬಳದ ಕೂಟ ಬೈದು ದುಡ್ಡು ಎಂಕಲು ಪ್ರವಾಸೋದ್ಯಮ ಇಲಾಖೆ ಕ್ರೀಡಾ ಇಲಾಖೆ ಕನ್ನಡ ಸಂಸ್ಕೃತಿ ಇಲಾಖೆ 3 ಇಲಾಖೆದ ಒಟ್ಟಿಗೆ ಮೀಟಿಂಗ್ ಮಲ್ತ ಒಂದ್ಸರ್ತಿ ಬೆಂಗಳೂರು ಈ ರೀತರದ ಅನ್ನ ಗೊತ್ತಿದೆ ಈ ಇತ್ತದಂಗ್ಲಿ ಮೀಟಿಂಗ್ ಮಲ್ತ 3 ಇಲಾಖೆಲ್ಲ ಒಟ್ಟು ಸೇರಿದು ದುಡ್ಡು ಕೊರೋಡು ನಾನು ದುಡ್ಡು ಕೊರೊಂದಾದ ಇನಿಷಿಯಲ್ ಆದ ಪಣಿದ ದುಡ್ಡು ಕೆಲವು ಇಲಾಖೆದ ಬರ್ತದೆ ಅಪ್ಪಗನೇ ಈ ಸಮಸ್ಯೆ ಎಲ್ಲ ಉದ್ಭವ ಎಂಕಲ್ ಮಂಗಳೂರು ಒಂಜಿ ಮಲ್ಲ ಕಂಬಳ ಮಲ್ಪೋಡು ಮೀಟಿಂಗ್ಲ ಮಲ್ತ ಡಿಸಿನ ಅಧ್ಯಕ್ಷತೆ ಇಬ್ರಾಹಿಂ ಡಿಸಿಪ್ನ ಆಗ ಈ ಡಿಸಿನ ಅಧ್ಯಕ್ಷತೆ ಗುಣಪಾಲ ಕಡಿಮೆ ಇರ್ತದೆ ಎಂಕಲಂಜಿ ಸರ್ಕಾರದ ಕೈಟ್ಟು ಮಲ್ಲ ಕಂಬಳ ಮಲ್ಪೋಡುವ ತೀರ್ಮಾನ ಅದು ಕೂಟ ಎಂಕಲ್ ಸರ್ಕಿಟ್ ಹೌಸ್ ಒಂಜಿ ಮಲ್ಲ ಮೀಟಿಂಗ್ಲ ಮಲ್ತ ಅಂಡ್ ಅಪ್ಪಗನೇ ಈ ಆತಂಕ ಬರ್ತದೆ ಕಂಬಳ ಮಲ್ಪರ ಬೆಳೆದ ಅಪ್ಪಗ ಅವು ಅಡೇನೆ ಉಂತುದು ಬೋಡು ಬೊಕ್ಕ ಸಮಸ್ಯೆದ ರೂಪಾಂತರ ಅಂಡ್ ಪ್ರತ್ಯೇಕ ರೂಪುಡು ಪೋಂಡು ದುಂಬು ಕಾನೂನು ತೊಡಕಿದ್ದಂದ್ರೆ ಎಡ್ದೋ ಕಾನೂನ ತೊಡಕು ಬತ್ತನ ಸಂದರ್ಭಡು ಇನಿ ನಂಗೆ ರಿಲೀಫ್ ತಿಕ್ಕೀನಿ ರಿಲೀಫ್ ಮಾತ್ರ ತಿಕ್ಕೀನಿ ಕಂಬಳದ ಕೂಟಗು ಅದ ಕಡಂಬೆರೆ ನನಲ ಕತ್ತಿ ಮಿತ್ತಿರ ನೇತೋ ನೇಲೊಂದೇ ಉಂಡು ದಾಲ ಕಾನೂನು ತೊಡಕಿಡ್ದಲ್ಲ ನಮ್ಮ ಪಿದೈ ಬೈಜಾ ಬಂಡನು ಕೂಡ ನಮ್ಮ ವಿಶೇಷವಾದ ಅರ್ಥ ಮಲ್ತೊಂಡು ಬಣ್ಣ ವಿಚಾರನು ಕೂಡ ಈ ಸಂದರ್ಭ ಬಂದ್ಬಿಟ್ಟು ನಂಗೆ ರಿಲೀಫ್ ದಾಡಿಟ್ಟು ನಮ್ಮ ಇನ್ನು ಕಂಬಳದ ಕೂಟನು ಮಲ್ತೊಂದಿಲ್ಲ ಆಡ ಒಂಜಿ ವಿಷಯ ಬಂದ್ಪುನಿ ಒಂಜಿ ಕಂಬಳದ ಕೂಟ ಉಂತೆರೆ ಬಲ್ಲಿ ಸೂರ್ಯ ಚಂದ್ರ ರಿಪ್ಲೇಟ್ ಈ ಕಂಬಳದ ಕೂಟ ನಡಪಡು ಒವೇ ಕಾನೂನು ತೊಡಕಿಪ್ಪು ಜಲ್ಲಿಕಟ್ಟನು ಮುಂತೆ ಕಂಬಳ ಕೂಟನು ಮಲ್ಪೇರು ತಮಿಳ್ನಾಡ್ದಕ್ಕಲೆ ಆಪುಂಡಾದ ತುಳುನಾಡ್ದಕ್ಕಲೆ ಈ ಕೂಟನು ಯಥಾವತ್ತಾದ ಮಲ್ಪೇರು ಶಕ್ತಿ ಉಂಡು ಬಂದ ಪಾತ್ರನು ಈ ಸಂದರ್ಭ ಬಂದ್ರೆ ಅಪೇಕ್ಷೆ ಮಲ್ಲು ನಮ್ಮ ಓಯಂಗಳ ಜಗ್ಗುಜ ಏರ್ನ ಲಾತಿ ಪೆಟ್ಟಗಳ ಎಂಕ್ಲು ರೆಡಿ ಉಲ್ಲ ಬಂದ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡದ್ದು ಈ ಕಂಬಳದ ಕೂಟ ನನಾತ್ ಸೂರ್ಯ ಚಂದ್ರ ರಿಪ್ನೇಟ ಕಾಲ ಇಪ್ಪಡು ಕಂಬಳ ಅಭಿಮಾನ ನಕ್ಲು ನೆಕ್ ಸಂಪೂರ್ಣ ಸಹಕಾರ ಉಂಡು ಬನ್ನ ಪಾತ್ರನ ಪಂಡಂದು ನಿಕ್ಲನ ಎಂಕ್ಲನ ಕಂಬಳದ ಒಂಜಿ ಕರೆ ಮಲ್ಪೆರ ಶುರುವಾನಾಗ ಇಂಜ ತಡ ಆತನು ಇನ್ನು 10ನೇ ದಿನ ಎಂಕ್ಲನ ಕಂಬಳದ ಕರೆ ಶುರು ಮಲ್ತ ಬಹುಶಃ ಒಂಜಿ ಉದ್ಯೋಪಾದಿನ ಕಂಬಳದ ಕರೆ ಅವನುಂಡು ಬಹುಶಃ ಈ ಪಂಡ್ಲೇಕನೆ ಈ ಕಂಬಳದ ಕೂಟ ಆಪುಡು ಈ ಸರ್ತಿ ಬಹುಶಃ ಇಂದೇ ವರ್ಷಡು ಆವಡು ಬಣ್ಣ ಇಂಕ್ಲನ ಅಪೇಕ್ಷೆಗೆ ಅನುಗುಣವಾದ ಕಂಬಳದ ಮಾತಾ ತಯಾರಿ ಆತಂದು ನನ್ನ ಎಲ್ಲೆ ಮಟ್ಟ ಎಲ್ಲೆ ಮಲ್ಲ ಎಲ್ಲಿ ಸಮಸ್ಯೆಲ್ಲ ಇಪ್ಪುಡು ಇನ್ನಿಲ್ಲ ಒಂಜಿ ಊರ್ದಕ್ಲ ಮೀಟಿಂಗ್ ಮಲ್ತಿತ್ತ ಅಂಚಾರೆ ಸೋಮವಾರದನ್ನಿ ಕಂಬಳದ ಕೂಟ ಸುರುತ್ತ ಮೀಟಿಂಗ್ ಮಲ್ತದೆ ಎಂಕಲ್ ಐತ ಬಗ್ಗೆ ನೋಟಿಸ್ ಮಲ್ಪರೆ ಎಂಕ್ಲಿಪ್ಪ ನನ್ನ ನೋಟಿಸ್ ಆಯ್ತದೆ ನೋಟಿಸ್ ಆದ ಎಂಕ್ಲಿಗೆ ಆಮಂತ್ರಣ ಪತ್ರಿಕೆ ಮಾತು ಆವಡು ಆಪತ್ರ ಪತ್ರಿಕೆ ಆದ ಬಹುಶಃ ಐನು ಜನಕ್ಲನ ಕೈತಾಡ ಮುಟ್ಟಾರೆ ನಲ್ಲ ಎಂಕ್ಲಿಗೆ ಸಮಯ ಕಡಿಮೆ ಉಂಡು ಬಣ್ಣ ಪಾತ್ರ ಪಣ್ಣೊಂದು ಬಹುಶಃ ವೇಣೂರು ಕಂಬಳಗ ದ ಕೂಟೋಡು ಎಂಕಲ್
ಎಂಕ್ಲನ ಆಮಂತ್ರಣ ಪತ್ರನು ಮಾತ ಎರ್ತ ಯಜಮಾನರಾಗ್ಲ ಎಂಕ್ಲು ಮುಟ್ಟವ ಪಂಪ ವಿಶ್ವಾಸದ ಪಾತ್ರನು ಈ ಸಂದರ್ಭ ಪಣ್ಣದು ಏನೇ ಕಮ್ಮಳದ ಕೂಟೋಬದ ಮಾತ ಎರ್ತ ಯಜಮಾನರಾಗ್ಲಿ ಇಂದುವೇ ಆಹ್ವಾನ ಪತ್ರಿಕೆ ಬಣ್ಣ ತೆರೆದು ನಿಖಿಲು ಎಂಕ್ಲ ಕೂಟೋಗು ವಾ ರೀತಿಡು ಮೂಡೂರು ಪಡೂರು ಕಂಬಳದ ಕೂಟೋಗು ನಿಖಿಲು ಒಂಜಿ ಮಲ್ಲ ಪ್ರಚಾರ ಆಯ್ನಂಚ ಕಂಬಳದ ಕೂಟ ವೈಭವದ ಕಂಬಳದ ಕೂಟ ಕುಡರ ಆಪ್ ಲೆಕ್ಕ ನಿಖಿಲ ಮಾತ ಆ ಒಂಜಿ ಕೂಟನ್ನು ಯಶಸ್ವಿ ಹೊಡೆದು ಇರುತ್ತೆ ಯಜಮಾನರಾಗ ಸಹಕಾರ ಇದ್ದಂದ ಕೂಟ ಯಶಸ್ವಿ ಯಾರು ಸಾಧ್ಯ ಇಜ್ಜೀವನ ಪಾತ್ರನ್ನು ಈ ಸಂದರ್ಭ ಪಣ್ಣೊಂದು ನಿಖಿಲ ಸಹಕಾರ ಏಪಲ ಇಪ್ಪಡಿ ಬಣ್ಣ ಪಾತ್ರನ್ನು ಪಣ್ಣೊಂದು ಕಂಬಳ ಮಲ್ಪ ಪಣ್ಣ ಸೂಚನೆಯನ್ನು ಎಲ್ಲ ಬೈಯಡು ಧರ್ಮಸ್ಥಳ ಧರ್ಮಾಧಿಕಾರಿಗಳಿಗೆ ಇದ್ದ ಎಂಕಲು ಕಂಬಳ ಮಲ್ಪ ಪಣ್ಣಂಚಿನ ಒಂಜಿ ಮುಖತಾ ಭೇಟಿಯಾದ ಪಂಡದು ಬರ್ಬಂಚ ದಿನ ನುಲ ಎಂಕ ತಯಾರು ಮಲ್ತಾ ಪಣ್ಣ ಪಾತ್ರ ಪಣದು ಎಲ್ಲ ದಿನ ಧರ್ಮಸ್ಥಳ ಹೆಗ್ಗಟ್ಟಿಗೆ ಹೋದು ನಿನ್ನ ಪಂಡದು 5 ಕಂಬಳದ ಕೂಟಗೂ ಚಾಲನೆ ಕೊಟ್ಟ ಕಾರ್ಯಕ್ರಮ ಮಲ್ಪುವ ಬಣ್ಣ ಪಾತ್ರ ಪಣದು ಕಂಬಳದ ಮಾತೆರೆಗಳ ವಂದನೆ ಮಲ್ತದೆ ಎನ್ನ ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಹಿಂದ್ ಜೈ ಕನ್ ಸೂರ್ಯ ಚಂದ್ರರಿತ್ತನೇಟ ಕಂಬುಲ ಒಂತುಜಿ ಕಂಬುಲ ನನ್ನ ದುಂಬುಲ ಕಂಬುಲ ಬಂಟ್ವಾಲ ಪನ್ಪುಡ ಪಾತೆರ ಪಣ್ಣ ಮೋಕೆದ ಮಾಜಿ ಸಚಿವರಾಯಿನ ಬೆಳ್ಳಿಪಾಡಿ ರಮಾನಾಥ ರೈಕ್ಲಿಗೆ ಸೋಲ್ಮೇನ ಸಂದೈತ ಮಲ್ತೊಂದುಲ್ಲ ಶ್ರೀಯುತ ಉದಯ ಕೋಟ್ಯಾಂಡ್ರು ಉಡುಪಿ ಜಿಲ್ಲಾ ಪಂಚಾಯತದ ಮಾಜಿ ಸದಸ್ಯರ ಒಂದು ಕಂಬಳದ ಎರ್ಲಿನ ಕೊಳಕ್ಕೆ 20 ಕಂಬಳದ ಎರ್ಲಿನ ಯಜಮಾನರ ಒಂದು ಕಂಬಳ ಕೂಟಕ್ಕೆ ಆಗಮಿಸಿನ ಉದಯ ಕೋಟ್ಯಾಂಡ್ರೇನು ಉಪ್ಪಿನಂಗಡಿದ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಕಾರ್ಕಾಲ APMCದ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀಯುತ ಅಂಥೋನಿ ಡಿಸೋಜರು ನಮ್ಮೊಟ್ಟಿಗೊಳ್ಳಿರು ಅರೆಲ್ಲ ಮೋಕೆಡು ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಉದಯ ಕೋಟ್ಯಾಂಡ್ರಿಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ್ಲು ಅಂಚು ನಂತೊಂಡಿಸೋರು ಮಾತೆರೆಗಳ ಪೊರ್ಲುದ ಸೊಲ್ಮೇನ ಸಂದೈತ ಮಲ್ತೊಂದು ಸನ್ಮಾನ ಪಡೆಯನಕ್ಲೆಗೆ ಮಿತ್ತ ಚಾವಡ್ಡು ಬತ್ತದ ನುಡಿ ಕೊರನಕ್ಲೆಗೆ ಮಿತ್ತ ಚಾವಡ್ಡು ಉಪಸ್ಥಿತರಿತ್ತನಕ್ಲೆಗೆ ಬಯ್ಯದ ಸಮಾರಂಭಗೂ ಮುತ್ತುಲ್ಲೇಖ ಬತ್ತೊಂದು ಸಾಕ್ಷಿಲಾಯಿನ ಮಾತ ಮುತ್ತುಲ್ಲೆಗಳ ಉಪ್ಪಿನಂಗಡಿದ ಕಂಬಳ ಕೂಟದ ಸಭಾ ಕಾರ್ಯಕ್ರಮದ ಸೊಲ್ಮೇನ ಸಂದೈತ ಮಲ್ತೊಂದು ಬಯ್ಯದ ಈ ಸಭಾ ಕಾರ್ಯಕ್ರಮಗೂ ಚುಕ್ಕಿದೆಯೊಂದುಲ್ಲ ಮುಗಿತಲದ ಚುಕ್ಕಿದೆಯೊಂದುಲ್ಲ ನಮಸ್ತೆ ಕಂಬಳ ನಿರಂತರವಾದ ನನ್ನ ನಡತೊಂದುಪ್ಪುಂಡು ನಾವು ಮಾತಿರ್ಲ ಪ್ರೇಕ್ಷಕರಾದ ಪಾಲ್ಪಡೆಯೋಣ ಪನ್ಪುಡ ಪಾತಿರ ಪಣ್ಣೊಂದು ಕಾರ್ಯಕ್ರಮಡು ವಿರಾಮ ಕೊರೊಂದುಲ್ಲ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕಾರಿಂಜ ಶ್ರೀರಕ್ಷ ಸಂಜೀವಯು ಸಾಲಿಯಾಂಡರ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನಾವಿರ್ತ ಮಲ್ಲ ವಿಭಾಗದಲ್ಲಿ ಸುರೂತ ಸಾಲ ವಿಜಯ ಕರೆತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ದಲ್ಲೂ 1276 1507 ವಿಕ್ರಮ ಕರೆ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನಿರಲು ವಿಜಯ ಕರೆಟ್ ಒಳಕಡಮ ಕಟ್ಟಮನೆ ಸೌಮ್ಯಶ್ರೀ ರಮ್ಯಾಶ್ರೀ LK ಇರಲು ವಿಕ್ರಮ ಕರೆಟ್ ಹಲೋ ಓ ಬಲ್ಲುದ ಮಲ್ಲ ವಿಭಾಗಡು 13 ಜೊತೆ ಇರಲಿ ಕೂಟೋಡು ಓರಿದಿರು ಮೂಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ 10 ಜೊತೆ ಇರ್ಲಿಕ್ಕೆ 5 ಸಾಲ್ ಒತ್ತೆ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ ನಾ 1 ನಂಬರ್ದಲ್ಲಿಗೆ ಪದವು ಕನ್ನಡಕ ಪ್ಲೇಡಿ ಸೋಜರ್ ನಾ 1 ನಂಬರ್ದಲ್ಲಿಗೆ ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ರಿಗೆ ಸಾಲ್ ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಡಗಳ ರಂಜಾಳ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೆರೆಗಳ ವಿಕ್ರಮಕರ ಮರಕೂರುಗು ವಿಜಯಕರ ರಂಜಾಳ ಮಲೆಬೆಟ್ಟುಗು ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ 1 ನಂಬರ್ದಲ್ಲಿಗಳ ಪಾಲಡ್ಕ ಕೇಮರು ಜೈಸನ್ ಸಿಂತ್ಯಾ ರೋಡ್ರಿಗಸ್ ಸೆರೆಗಳ ವಿಜಯಕರ ರಾಯಿ ಶೀತಲಗ ವಿಕ್ರಮಕರ ಪಾಲಡ್ಕ ಕೇಮಾರಗು ಕೂಳೂರು ಪಯ್ಯಲು PR ಶೆಟ್ರೆಗಳ ಕೋಲ್ನಾಡು ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರೆಗಳ ವಿಜಯಕರ ಕೋಲ್ನಾಡು ಪೀಲಡ್ಕಾಗ ವಿಕ್ರಮಕರ ಕೂಳೂರು ಪೊಯ್ಯಲು ರಾಯಿ ಶೀತಲ ರೂಪ ರಾಜೇಶ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರ್ ರೆಗಳ ವಿಜಯಕರ ರಾಯಿ ಶೀತಲ ಬೀಗ್ ವಿಕ್ರಮಕರ ಉದ್ಯಾವರ ಪನ್ನೆ ಪದವು ಕನ್ನಡಕ ಪ್ಲೇವಿ ಡಿಸೋಜರ್ನ 2 ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ ವಿಜಯಕರ ಪದವು ಕನ್ನಡಕ ಬೀಗ್ ವಿಕ್ರಮಕರ ಮಿಜಾರು ಪ್ರಸಾದ್ ನಿಲಯ ಬೀಗ್ ನಾವಿರ್ದ ಎಲ್ಲೆರ್ಲಿನ ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ನಾಯರ್ದ ಮಲ್ಲ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲಿಯ ವಿಭಾಗದ ಸಾಲು ಹಲೋ ಭಟ್ಕಲ ಶಂಕರ್ ಸಭಾ ಕಾರ್ಯಕ್ರಮವು ಬಲ್ಪುರ್ದು ನಿರಂತರವಾದ ನಮ್ಮೊಟ್ಟಿಗೆ ಪುನಾರು ಕೇದಗೆ ಮಠಂತ ಬಿಟ್ಟು ಕೇದಗೆ ರಾಜೀವ ಶೆಟ್ರು ನಮ್ಮ ಇಂಥ ಕೂಟೊಡ್ಲ ಉಪಸ್ಥಿತರುಳ್ಳಿ ಅಶೋಕ್ ರೈಕಲ್ ಅರೆಗೆ ಶಾಲ್ ಪಾರ್ದು ಈ ಕಾರ್ಯಕ್ರಮಗೂ ಎದ್ಕೊಂಡು ಬಲ್ಪುಗೆ ಬತ್ತೀರ ಅಲ್ಲ ಇತ್ತು ವಿದ್ಯುಕ್ತವಾದ ಎದ್ಕೊಂಡು ಬಂದು
ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಬಲ್ಲುದ ಎಲ್ಲೆ ಈ ಬಾಗೋಡು ಪದ್ರಾಳ ಜೊತೆ ಇರ್ಲು ಕೂಟೋಡು ಬರಿದ ಎಡ್ಮ ಪದ್ರಾಳ ಜೊತೆ ಇರ್ಲು ಕೂಟೋಡು ಪಾಲ್ ಪಡೆದ ಎಡ್ಮ ಜೊತೆ ಇರ್ಲು ಕೂಟೋಡು ಬರಿದ ಕರ ನಿರ್ಣಯ ಮಲ್ಪರೆ ಜೊತೆ ನಿರ್ಣಯ ಮಲ್ಪರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಮುಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ ಬರ್ಕೆ ಚಂದ್ರಹಾಸ ಸಾಧು ಸಲ್ಲೇರು ಕೊಯ್ಲ ತಿಮರಗುಡ್ಡೆ ಬೆಳ್ಳಿಯಪ್ಪ ಗೌಡರು ಚೊಕ್ಕಾಡಿ ಕಡಪಾಡಿ ದೈವ ಸಂತೋಷ್ ಶೆಟ್ಟನ ಒಂಜಿನ ಬದಲ ಪರವಾದ ಚೊಕ್ಕಾಡಿ ದಾಖಲು ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಕಿನ ಮನೆ ದಿವಂಗತ ಗಣಪ ಭಂಡಾರನ 2ನೇ ನಂಬರ್ದೆಲ್ಲ ಪರವಾದ ಬಿಳಿಯೂರು ದಾಖಲು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆರು ಕೋಲ್ನಾಡು ಪಿಲ್ಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರು ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ ನಾಯ್ಕಿರು ಮಾಣಿಸ್ ಹಾಗೂ ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿಗೆ ವಿಜಯಕರೆ ಒಳಕಡಮ ಕಟ್ಟಮನೆ ಸೌಮ್ಯಶ್ರೀ ರಮ್ಯಾ LK ಮೇರೆಗೆ ವಿಕ್ರಮಕರೆ ಒಳಕಡಮ ಕಟ್ಟಮನೆ ತಗಲಿ ವಿಕ್ರಮಕರೆ ವಿಜಯಕರೆ ಮಾಣಿಸ್ ಹಾಗೂ ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿ ಪಿರಬಲಿ ನಾಯರ್ದ ಮಲ್ಲಿರ್ಲಿನ ಸಾಲದ ಬಿರಿಕ್ ನಾಯರ್ದ ಎಲ್ಲಿರ್ಲಿನ ಸಾಲ ನಾಯರ್ದ ಎಲ್ಲಿರ್ಲಿನ ಸಾಲ ಬಲ್ಲುದ ಮಲ್ಲಿರ್ಲಿನ ನೀರಭದ್ರ ಗುತ್ತು ಮುಗ್ಗದ ಐಪಿಲ್ ಉಂಡತೆ ನೀರಭದ್ರ ಗುತ್ತು ಅಣ್ಣ ನೀರಭದ್ರ ಗುತ್ತು ದಕ್ಕಲಾರ ಆಯ್ತಾ ಬೆರಿಕ್ 13 ದಕ್ಕಲ್ಲ ಬಂಗಾಡಿ ಪರಂಬೇಲ್ ದಕ್ಕಲ್ಲ ಆಯ್ತಾ ಬೆರಿಕ್ ಇನ್ನ ದಕ್ಕಲ್ಲ ಕಾರಿಂಜ ದಕ್ಕಲ್ಲ ಆಯ್ತಾ ಬೆರಿಕ್ ಬಲಿ ವಿಜಯ ಅಣ್ಣ ವಿಜಯಕರೆ ಮಾಣಿಸಾಗುದಗಲಿಗೆ ವಿಕ್ರಮಕರೆ ಒಳಕಡಮ ಕಟ್ಟಮನೆ ತಗಲಿಗೆ ಹಲೋ ಪುಡ್ಪ ಈ ಸಾಲದ ಬಿರಿಕೆ ಕನೆಪಲ್ಲದಾಗಲಿ ಬರ್ಪಿರತ್ತ ನಾಯರ್ದ ಮಲ್ಲ ಸಾಲದ ಬಿರಿ ಮಲ್ಲ ಸಾಲದ ಬಿರಿಕೆ ಕನೆಪಲ್ಲದಾಗಲಿ ಬರೋಡಣ್ಣ ಕರೆಕ್ ನೀರು ಫುಲ್ ಮಲ್ತಾ ಮಾಣಿಸಾಗುವ ಸಮಾನದಾಗಲಿ ವಿಜಯ ಕರೆಕ್ಟ್ ಒಳಕಡಮದಾಗಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಮಾಣಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ರನ 1287 1464 ನೀರಭದ್ರ ಗುತ್ತು ಸುಂದರ್ ಶೆಟ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮುಗ್ಗದ ಐಪಿಎಲ್ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನಲ್ಲಿ ವಿಜಯ ಕರೆಕ್ಟ್ ನೆತ್ತಬೇರಿಕೆ 13 ಅಜಿತ್ ಅಕ್ಷತ್ ಸಂಜು ಶೆಟ್ರಿಗಳ ಬಂಗಾಡಿ ಪರಂಬೇರು ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ರೆಗಳ ಐತ ಬೇರಿಕೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ನ 2 ನಂಬರ್ದಲ್ಲಿ ಕೇಲ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬ್ ರೆಗಳ ಐತ ಬೇರಿಕೆ ಇನ್ನ ಯುವ ಬಾಂಧವರೆಗಳ ಕಾರಿಂಜ ಶ್ರೀರಕ್ಷ ಸಂಜು ಶಾಲಿನ 2 ನಂಬರ್ದಲ್ಲಿಗಳ ಐತ ಬೇರಿಕೆ ಸುಲ್ಯಕಾಂತ ಮಂಗಲ ದಕ್ಲೆಗಳ ನೀರಭದ್ರ ಗುತ್ತು ಬೀಕಲ ನಾಯರ್ದ ಮಲ್ಲ ಸಾಲದ ಬೇರಿಕೆ ನಾಯರ್ದಲ್ಯ 2ನೇ ಸುತ್ತದ ಸಾಲು ಅಣ್ಣ ನಾಯರ್ದಲ್ಯ ವಿಭಾಗದಕ್ಕಲೆ ಗಮನಿಸಲೆ ನಾಯರ್ದ ಮಲ್ಲ 4 ಸಾಲು ಮಾತ್ರ ಬಾಕಿ ಇಪ್ಪನ ಐತ ಬೇರಿಕೆ ನಾಯರ್ದಲ್ಯ ಸಾಲು ಪಲ್ಲಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರಿಗಳ ಉಜಿರೆ ಕುಂಟಿನಿ ಇಫಾಜ್ ಸಾಹಿಬೇರ್ನ 2 ನಂಬರ್ದಲ್ಲಿಗಳ ಮೊಗರ್ ಗೊತ್ತು ರಿಷಿ ಶೆಟ್ನ 1 ನಂಬರ್ದಲ್ಲಿಗಳ ಕಳೆಯ ಗೊತ್ತು ಯಶಸ್ ಪ್ರಸಂಚಾರ ಪೂಜಾರಿಗಳ ನಕ್ರೆ ಮಹೋದರ ನಿವಾಸ ದಕ್ಕಲೆಗಳ ಕಣಿಯೂರು ಕೋಡಿಯಾಲ್ ದಕ್ಕಲೆಗಳ ಕಡಂದಲ್ಲ ಮುಡಬೇಡ ದಕ್ಕಲೆಗಳ ಮೊಗರ್ ಗೊತ್ತು ದಕ್ಕಲ್ಲ ತಯಾರಾದಿಪ್ಪಡು ನಾರ್ ಬಗರ್ಲಿ ನೀರಭದ್ರಗುತ್ತು ಸುಂದರ್ ಶೆಟ್ರು 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಮುಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನಿಗೆ ವಿಜಯ ಕರೆಕ್ಟ್ ವಿಜಯ ಕರೆ ಮುಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿಗೆ ವಿಕ್ರಮ ಕರೆ ನೀರಭದ್ರಗುತ್ತು ಸುಂದರ್ ಶೆಟ್ರನ 1ನೇ ನಂಬರ್ದಲ್ಲಿ ಹಲೋ ಓ ರಡ್ಡ ಬದಕ್ಕೆ ಪಿರಬಲಿ ಪಿರಬಲಿ ರವಿ ವಿಜಯಣ್ಣ ಓ ನಾಯರ್ದಲ್ಲಿ 2ನೇ ಸಾಲು 14 ಸಾಲು ಆತವು 2ನೇ ಸಾಲು 2ನೇ ಸಾಲು ನಾಯರ್ದಾನ ಅಂದು
ಒಂಜಿ ರಡ್ಡು ಮೂಜಿ ಆಯ್ ಬೊಕ್ಕ 4ನೇ ಸಾಲು 13 ಬಂಗಾಡಿಗಿಲ್ಲ ಅತ್ತತ್ತು ಬಲ್ಲದ ಎಲ್ಲಿ ಉಂಡತಿ ಬಲ್ಲುದು ನಾಯರ್ದೆ ಎಲ್ಲಿಯ ಅಂದೆ 2ನೇ ಸಾಲು 14 ಬರ್ತನಲ್ಪ 14ನೇ ಸಾಲು ಹಾಂ ಸರಿ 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 ಬೊಕ್ಕದ 8 ನಂಬರ್ ಬರುತ್ತನತೆ 2 ಮೂಜಿ 4 ಅತ್ತ ಮುಕುಲ್ನ ಐತೆ ನೆತ್ತ ಬೆರಿಕ್ 15 ತಕಲು ನೆಕ್ಕ ಬೆರಿಕ್ 15 ಐತ ಬೆರಿಕ್ ಬೋಳದ ಗುತ್ತುಲ ಕೇಳ ಕಾಸು ಮಟ್ಟ ಬರು ಬದಲಾವಣೆ ನಾತನೆ ಕಡು ಅತ್ತ ಇನ್ನಲ ಕಾರಿಂಜಲ ಐದು ಬೋಳದ ಗುತ್ತಲ ಕೇಳಲ್ಲ ಅತ್ತ ಪೀರ ಬದಲಾವಣೆ ಮಂತೀರ್ ಬದಲಾವಣೆ ಮಾಡ್ತೀರಾ ನಂದು ಬಲಿ ಬಲಿ ರಡ್ ಬದಕಲ ಬಲಿ ಅಂಚನೆ ಹಾಂ ಇಲ್ಲದ ಮಾತು ಬೇಗ ಕಾಂಡೆ ಬತ್ತಾರಣ್ಣ ಬಂದಾಗ ಇಲ್ಲಲ್ಲಿ ಮತ್ತೆ ಉಣಸ್ಮಂತ ಬತ್ತಾರ ನೀವು ಬಡಾ ಬುನಿತ್ತಂಡ ಕ್ಯಾಂಟೀನ್ ಭಾರಿ ರುಚಿ ಶುಚಿ ಆಯಿನಂಚಿನ ಉಣಸ್ ಬೊಡ್ಡ ಉಣಸ್ ಟಿಫನ್ ಬೊಡ್ಡ ಟಿಫನ್ ಭಾರಿ ಪುರ್ಲದ ವ್ಯವಸ್ಥೆ ಮಂತದೇರು ಬೇಣೂರದ ಕ್ಯಾಂಟೀನ್ದಾಗಲೇ ಬಲಿ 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 ಬಡಾ ಬುನೊಂದಿತ್ತಂಡ ಪೊದು ತಿನ್ನೋಲಿ ಪತ್ತನಾಗಲಿ ಇಂಚಿನ ಚಾ ಕಾಪಿ ಪರೋಡು ಪೊದು ಪರೋಳಿ ನೀರ ಬದ ಗೊತ್ತು ಸುಂದರ್ ಶೆಟ್ನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕನಿಷ್ಠ ಮುಕ್ಕದ ಇಪ್ಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನಲ್ಲಿ ವಿಜಯ ಕರೆಕ್ಟ್ ಗರಿಷ್ಠ ಊಟ ಬಲಿ ಕೊಡುತ್ತಾರೆ ರಡ್ ಬದಕಲ ಬಲಿ ನೀರ ಬದ್ರಗುತ್ತು ಬಲೆ. ಸುಂದರ ನಂಬರ್ದಲ್ಲಿ ವಿಕ್ರಮ ಕರೆ ಮುಗ್ಗದ ಇಪ್ಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನಿಗೆ ವಿಜಯ ಕರೆ 35ನೇ ವರ್ಷದ ಕಂಬಳೋತ್ಸವ ನಮ್ಮಲ್ಲ ತಾನೇ ಉಂತಾರ ಬಣ್ಣಗ ಉಂತವ್ರು ನಾವಿರದ ಮಲ್ಲೆರ್ ಉಂತದೇರ್ಲ ಎನ್ಕೊರಡು ನಾವಿರದ ಮಲ್ಲೆರ್ನ ಸುರೂತ ಸುತ್ತದ 11 ಓಪನ್ ಆತ್ತು ಬಲಿ ಹಲೋ ಬುಡ್ಪ ನೀರ ಭದ್ರೆ ಗೊತ್ತು ಸುಂದರ್ ಶೆಟ್ಟನಲ್ಲಿ ವಿಕ್ರಮ ಕರೆಕ್ಟ್ ಮುಗ್ಗದ ಇಪ್ಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನರು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ನೀರ ಭದ್ರ ಗೊತ್ತು ಸುಂದರ್ ಶೆಟ್ಟರ 1ನೇ ನಂಬರ್ ದೇರ್ಲು 1261 1334 ಅಣ್ಣ ಬಲೆ 13 ಪೈ ಅಜಿತ್ ಅಕ್ಷತ್ ಸಂಜು ಶೆಟ್ಟನಲ್ಲಿ ವಿಜಯ ಕರೆಕ್ಟ್ ಬಂಗಾಡಿ ಪರಮೇಲು ಶ್ರೀಲಕ್ಷ್ಮಿ ನಿವಾಸ ಉದಯ ಕುಮಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಬಲೆ ಬಂಗಾಡಿ ಪರಮೇಲ್ ದಕ್ಕಲ ಬಲೆ ಬರ್ತಾರಾ ಬತ್ತೀರಿ 13 ದಕ್ಕಲ ಬತ್ತೀರಿ ಬಂಗಾಡಿ ದಕ್ಕಲ ಬತ್ತೀರಿ ಹಲವಾರು ಜನ ಪುಸ್ತಕದ ಕಂಬಳ ಮಲ್ಪನಾಗಲಿಲ್ಲ ಕೆಲವಾರು ಜನ ನೆತ್ತ ಬೇರೆ ಬೋಳದ ಗುತ್ತು ದಕ್ಕಲ್ಲ ಕೇಳ ಕಾಶಿಪಟ್ನ ದಕ್ಕಲ್ಲ ಕೇಳ ಕಾಶಿಪಟ್ನ ಬೋಳದ ಗುತ್ತು ಸಂತೋಷ ಪಡೆಪನಾಗಲಿಲ್ಲ ಬಹುಶಃ ಸುದೆತ್ತ ಕಂಬಳ ತೂತುಲ ನಾರ್ಬಗಲ್ಲಿ ಉಪ್ಪಿನಂಗಡಿದಾಗಲಿಲ್ಲ 13 ಪೊಯ್ಯ ಅಜಿತ್ ಅಕ್ಷತ್ ಸಂಜೀವ್ ಶೆಟ್ಟರಿಗೆ ವಿಜಯ ಕರೆ ಬಂಗಾಡಿ ಪರಮೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನೆರ್ಲಿಗೆ ವಿಕ್ರಮ ಕರೆ ಬಂಗಾಡಿ ಪರಮೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರನೆರ್ಲಿಗೆ ವಿಜಯ ಕರೆ 13 ಪೊಯ್ಯ ಅಜಿತ್ ಅಕ್ಷತ್ ಸಂಜೀವ್ ಶೆಟ್ಟರ್ನೆರ್ಲಿಗೆ ಮುಂಜ ಪೊಯ್ಯ ಅಜಿತ್ ಅಕ್ಷತ್ ಸಂಜೀವ್ ಶೆಟ್ಟರ್ನಲ್ಲಿ ವಿಜಯ ಕರೆ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ ಕುಮಾರ್ನಲ್ಲಿಗೆ ವಿಕ್ರಮ ಕರೆ ಸರಿ ಸುಮಾರು 81-82ನೇ ಇಸ್ವಿಡ್ಲ ಉಪ್ಪಿನಂಗಡಿದ ಸುಜಾತ ಬರಿಟ್ಟು ಪ್ರಥಮ ಪೊಯ್ಯದ ಕಂಬಳಾತನ ಆದಿನತ್ತ ಬಲ್ಲುದ ಮಲ್ಲ ವಿಭಾಗದ ಎರ್ಮಾಳ್ಪುಳ ವಿಠಲ್ ಶೆಟ್ಟರನ್ನೆರಲು ಬಲ್ಲುದ ಮಲ್ಲ ವಿಭಾಗದ ಬಹುಮಾನ ಪಡೆದಿದ್ದಾರೆ ಆಯ್ತಾ ಬೊಕ್ಕ
ಆ ಸಂಕದ ಆಮೇಟ್ ಪಶ್ಚಿಮದ ಭಾಗದ ನಿರಂತರ 25 ವರ್ಷ ಕಂಬಳ ಆಯೋಜನೆ ಇರ್ತದೆ. ಅನಂತರದ ದಿನಟ್ಟು ಹೊಸ ಕರೆ ಕೆಡ್ತದೆ. ಈ ಕೂಟೇಲು ಭಾಗದ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪೂಜ್ಯ ಶ್ರೀ ಡಾಕ್ಟರ್ ವೀರೇಂದ್ರ ಹೆಗಡೆರ್ನ ಜಾಗದ ನೆಟ್ಟು ಕಂಬಳ ಆಯೋಜನೆ ಬಂದುಂಟು. ಬಳಿ ಪಿರ ಬತ್ತಲ ಗಂತ್ರ ಬತ್ತ ಉಂಟೋಡು ಬುಡ್ರನೆ ಬರೋಡು ಜಾಗ್ರತೆ ಬಂತುಂಡು ಬಳಿ. ಹಲವು ಜನ ನಿರಂತರ 5 ದಶಕದ ಮಿತಿ ಇರಲಿನ ಕಟನಾಗಲೇರು. ಕೆಲವು ಜನ ಇಂಚಪದ ಪ್ರಥಮ ವರ್ಷದ ಕಂಬಳೋತ್ಸವದ ಆಚರಣೆ ಇಡಲೇರು. ವಿಭಾಗ ಒಂದು ಮುಖ್ಯತೆ ಕಂಬಳಡು ಪಾಲ್ಪಡೆಬನ ಉಮೇದ್ ಮುಖ್ಯ. ಈ ಪುರ್ತೂರು ನಮ್ಮಡಪ್ಪ ಉಡುಪಿ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಮೀಯಾರ್ದ ಕಂಬಳ 3 ವರ್ಷ 207 ಜೊತೆ ಇರಲು ಪಾಲ್ಪಡೆಯಲ್ಲ 10 ಗಂಟೆಗೆ ಕಂಬಳ ಮುಗೀತಂಡು. 197 ಜೊತೆ ಇರಲು ಪಾಲ್ಪಡುವಿಕೆ ಕಂಬಳ 10 ಗಂಟೆಗೆ ಮುಗೀತಂಡು. ಬುಡ್ಲೆ ಈ ವರ್ಷಲ ಅತ್ಯಂತ ಒಂದು ಯಶಸ್ವಿ ಕೂಟ ತನ್ನ ಮೀಯಾರ್ದ ಕಂಬಳ. ಆ ಕಂಬಳದ ಉಸ್ತುವಾರಿನ ಜೊತೆನ್ಯ ಸನ್ಮಾನ್ಯ ಉದಯ ಕೋಟ್ಯಾನ್ರು ಈ ಪುರ್ತುಡಿ ಈ ಕಂಬಳೋತ್ಸವ ಪಾಲ್ಪಡೆ ಒಂದಲ್ಲ ಅಂಚನೆ ಅಂತೋನಿ ಡಿಸೋಜರ್ ಮೀಯಾರ್ದ ಕಂಬಳೊಂಜಿ ಬೇಗ ಅವಡು ನಮ್ಮ ಕಂಬಳೊಂಜಿ ಪುರ್ತುಗು ಮುಗಿಯೋಡು ನನ್ನ ಪ್ರಯತ್ನದ ಬಿಡ್ಬೇರ ಎಂಗ್ಲು ಪಾತಿರುವಂದ ನೆಗಿಲುತ್ತವನು ಬಡಿಚಿ ಎಂಗ್ಲಿಗೆ ಮುಲ್ ಟಿವಿ ತೋಜುನು ಮಾತ್ರ ನೆಗಿಲು ಬುಡ್ಪ ಅಂದ್ ಪಂಡಲ ಬುಡ್ರಾಪಜಿಂದ ನಡು ಟಿಪ್ಪನಾಗ ಓಡಿ ಬುಡ್ಪು ಸಂದರ್ಭ ಅಂದ ಆಪೇತ ಕರೆ ಬುಡ್ಪ ಅಂದ್ ಬಂದಾರ ಅಂದ್ ಬುಡ್ರನೆ ಬತ್ತೆ ರಡ್ಡ ಬದಕ್ಲ ಬುಡ್ರನೆ ಬತ್ತನ ಒಂಜಿ ಬದಕ್ಲ ಸಂದರ್ಭ ದಾಲಾನ್ ಪರಾಯ್ಚಿ ಟಿವಿ ರಡ್ಡ ಬದಕ್ಲ ಬುಡ್ರನೆ ಬರ್ಪೇರು ನಡುಟು ಉಲ್ಲೇರಾದೆ ಅಂದಂದು ಆತೆ ಬಲಿ ಸಮಯ ಅವನು ಬತ್ತಂಡು ಇತ್ತ ಬುಡ್ರನೆ ಬರೋಡು ಬಲಿ ವಿಜಯ ಕರೆ ಪದ್ಮುಜದಗಲಿಗೆ ವಿಕ್ರಮ ಕರೆ ಬಂಗಾಡಿದಗಲಿಗೆ ಕರೀನೆ ಮಂಗಳೂರದ ಕಂಬಳ 142 ಜೊತೆ ಪಾಲ್ಪಡುವಿಕೆದ ಕಂಬಳ 25 ಗಂಟೆಗೆ ಮುಗಿತು. ಅದು ಕೊರ್ಲಿ ಎಂಚಿನ ಆಪುಜಿ ದುಮ್ಮು ದುಮ್ಮು ಬಾರ ಆಪುಜಿ ಬನ್ಪಾರು ಅರ್ಥ ಉಂಡ ನೆಕ್ ಒಂಚೂರು ಉಂತಾದ ಕೊರ್ಲೆ ರಡ್ಡು ಬಾಲ್ದಕ್ಕಲ್ಲ ರಡ್ಡು ಬಾಲ್ದಕ್ಕಲ್ಲ ಉಂತಾದ ಕೊರ್ಲಿ ನಿಗಲಿ ಬುಡ್ಪ ಬಂಡರಂದೆ ಮನಿ ಬಂದ ಕುಲ್ಲಿನ ಬಲಿ ದಾದ ಒಂದು ಪಕ್ಕಲ್ಲ ಒಂಜಿ ಸೆಕೆಂಡ್ ಉಂತಾದ ಕೊರ್ರ ಆಪುಜಿ ನಿಗ್ಲಿಗೆ ಗಂತಡ ಅಂಡಲ್ಲ ಗಂತಡು आप जड़ते पुड़पु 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 पुड़पु
13 ವಿಜಯ ಕರಡ್ ಬಂಗಾಡಿ ಪರಂಬೇಲ್ದಾಗಲಿ ವಿಕ್ರಮಡ್ ವಿಕ್ರಮಕ್ಕರತ್ತ ಬಂಗಾಡಿ ಪರಂಬೇಲು ಶ್ರೀಲಕ್ಷ್ಮೀ ನಿವಾಸ ಉದಯ ಕುಮಾರನ 12/99/13/36. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬೇರ್ನಲ್ಲಿ ವಿಕ್ರಮ ಕರೆಟ್. ನೆತ ಬೇರೆಕೆ ಇನ್ನ ಯುವ ಬಾಂಧವರೆಲ್ಲ ಕಾರಿಂಜ ಶ್ರೀರಕ್ಷ ಸಂಜೋ ಶಾಲೆಯನ್ನ 2ನೇ ನಂಬರ್ದಲ್ಲಿಗ್ಲ. ಮತ್ತೆ ಬೇರೆಕೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ಲ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲುಳ. ನಾಯರ್ದ ಮಲ್ಲ ಸಾಲ್ದ ಬೇರಿಕೆ ನಾಯರ್ದ ವಿಭಾಗದ ಸಾಲು. ಪಲ್ಲಿ ದೊಡ್ಡ ಮನೆ ಉಜಿರೆಕೊಂಟಿನಿ ಬಿ. ಹಲೋ ಓ 30ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರ ಕಮಲ ಕುಟ್ಟಡೆ ಬಲದಲ್ಲಿ ವಿಭಾಗದ 16 ಜಾತಿಯಲ್ಲೂ ಪಾಲ್ಪಡೆದಿದ್ದಾರಣ ಎಡಮ ಜಾತಿಯಲ್ಲೂ ಕೂಟೋಡೋರಿದ್ದಾರೆ. ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ ಒಂಜನೇ ನಂಬರ್ದಲ್ಲಿಗಳ ಬೈಂದೂರು ದಿಶಾ ಶ್ರೇಷ್ಠ ನಾರಾಯಣ ದೇವಾಡಿಗೆರೆಗಳ ವಿಕ್ರಮ ಕರೆ ಚೊಕ್ಕಾಡಿಗೆ ವಿಜಯ ಕರೆ ಬೈಂದೂರ್ದಾಗಲಿಗೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾರಲ್ಲ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕ ಇರಲ್ಲ ವಿಜಯ ಕರೆ ಕೊಳಕಿರುವತ್ತರಿಗೂ ವಿಕ್ರಮ ಕರೆ ಮಂದಾರ್ತಿ ಶಿರೂರಿಗೂ ಕೋಲ್ನಾಡ್ ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣ ಗೌಡ ಇರಲ್ಲ ಕೊಯ್ಲತಿ ಮರಗುಡ್ಡೆ ಬೆಳೆಯಪ್ಪ ಗೌಡ ಇರಲ್ಲ ವಿಜಯ ಕರೆ ಕೋಲ್ನಾಡ್ ಪೀಲಡ್ಕಗೆ ವಿಕ್ರಮ ಕರೆ ಕೊಯ್ಲತಿ ಮರಗುಡ್ಡೆಗೆ ಮೋಡಬಿದ್ರಿ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಾಸ ಸಾಧು ಸನಿಲಿರಗಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ದಿವಂಗತ ಗಣಪ ಭಂಡಾರನಿಲ್ಲದ 2ನೇ ನಂಬರ್ದಿರ್ಲಾಗಿಲ್ಲ. ವಿಕ್ರಮ ಕರೆ ಮೂಡಬಿದ್ರಿಗೆ ವಿಜಯ ಕರೆ ಬೆಳೆಯೂರ್ದಾಗ್ಲಾಗಿ ಪಿರಬಲಿ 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 ರಡ್ಡ ಬದಕ. ಹಲೋ ಓ ಓ ಪಿರಬಲಿ ಮಲ್ಲೆರ್ಲಿನ ಸಾಲದ ಬಿರಿಗೆ ನಾಯರ್ದ ಎಲ್ಲಿರ್ಲಿನ ಸಾಲು ನಾಯರ್ದ ಎಲ್ಲಿರ್ಲಿನ ಸಾಲದ ಬಿರಿಗೆ ಬಲ್ಲುದ ಮಲ್ಲೆರ್ಲಿನ ಸಾಲು ಬಲ್ಲುದ ಮಲ್ಲೆರ್ಲಿನ ಸಾಲದ ಬಿರಿಗೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲು ಬಳಿ. ಹಲೋ ಓ ಬಲ್ಲುದ ಎಲ್ಲಿರ್ಲಿ ಒತ್ತೆ ಕಡೆಗೆ ಇಡೋದ್ಯರ್ಗೆ ಏರೆ ಬಲ್ಲುದ ಎಲ್ಲಿಯ ದಾದ ಅಭಿಪ್ರಾಯ ಎಂದು ಕೇಳೋಲ್ಲ ಅಲ್ಪ ಬಲ್ಲದೆಲ್ಲಿಯಾಗಲ ಒತ್ತಾಗ ನಾಯರ್ದ ಮಲ್ಲಾಗಲ ಒತ್ತಾಗ ಬುರ್ಚಿ ಅಂದೆ ಅಂದು ಒಂಜೊಂಜಿ ನಿನ್ನಿಗಲೇ ಜವಾಬ್ದಾರಿ ಇತ್ತು ಇಜ್ಜಿಗೆ ಬುರ್ಚಿಗೆ ಬುರ್ಚಿಗೆ ಬಡ್ಚಿಗೆನಾ ಬುರ್ಚಿ ಬುರ್ಚಿ ನನ್ನ ನವನದಲ್ಲ ಅಪೇಕ್ಷೆ ವ್ಯವಸ್ಥಾಪಕರನಕ್ಲೆ ಪಣ್ಣೊಂದುಲ್ಲೇರು ಓಹ್ ವ್ಯವಸ್ಥಾಪಕರನಕ್ಲೆ ಪಣ್ಣೊಂದುಲ್ಲೆ ಬುರ್ಚಿ ರೋಹಿತ ಇಡರಾ ಮುಲ್ಪ ಒಳ್ಳೆರತ್ತೆ ಸರಿ ಕೇಶವ ಬಂಡಾರಲು ಉಳ್ಳೇರು ಇನ್ನ ಯುವ ಬಾಂಧವರಿಗೆ ವಿಕ್ರಮ ಕರೆ ಕಾರಿಂಜ ಶ್ರೀರಕ್ಷ ಸಂಜೀವ ಇವು ಸಾಲಿ ಅಂದ್ರೆ 2ನೇ ನಂಬರ್ದಲ್ಲಿ ವಿಜಯಕರ ಬಲಿ ವಿಜಯಕರ ಕಾರಿಂಜದಾಗಲೇ ವಿಕ್ರಮ ಕರೆ ಇನ್ನ ಯುವ ಬಾಂಧವರಿಗೆ ఆయన ಬೆರಿಕು ಬೋಳದ ಗುತ್ತು ಬಿ ಕೇಳ ಕಾಶಿಪಟ್ಟಣದಲ್ಲಿ ತಯಾರವಡಣ್ಣ ಮಲಮಲ್ಲ LED ಸ್ಕ್ರೀನ್ ನಮ್ಮ ಕಂಬಳ ತಗೊಂಡಿಲ್ಲ ನೇರ ಪ್ರಸಾರ ಲಕ್ಷಾಂತರ ಮಂದಿ ಕಂಬಳ ವೀಕ್ಷಣೆ ಅಂತಂದಿಲ್ಲೇರು ಕಂಬಳದ ಸ್ಪರ್ಧೆ ಕರಟಿಪನ 1 ಗಂಟೆ 45 ನಿಮಿಷ ಮಾತ್ರ ಒರಿನ 22 ಗಂಟೆಲ ಐತ ಬಗ್ಗೆ ಐನ ರೀಪ್ಲೇ ತಗೊಂಡು ಆ ಕಂಬಳದ ಬಗ್ಗೆ ಅವಲೋಕನ ಮಲ್ತೊಂದು ಕಂಬಳದ ವಿಶೇಷ ಚಿಂತನೆ ಮಲ್ತೊಂದು ಇಪ್ಪನ 22 ಗಂಟೆಲ ಈ ಕಂಬಳ ತೂಪ ಬಳಿ ಬಳಿ ರಡ್ಡ ಬಲ್ದಕ್ಕಲ್ಲ ಬುಡ್ರಾನೆ ಬಲ್ಲೆ ಜಾಗ್ರತ ಮಂತಲ್ಲಿ ಮಿಯಾರ್ದ ಕಂಬಳದ ಜಾಯಿಂಟ್ ಸೆಕ್ರೆಟರಿ ಮಿಯಾರ್ದ ಕಂಬಳದ ಯಶಸ್ವಿ ನಿರ್ವಹಣೆದಲ್ಪ ಅವು ಸ್ವಯಂ ಸೇವಕರ ತಂಡ ಇಪ್ಪು ಬತ್ತನಂಚಿನ ಮಾತ ಬಿನ್ನೆರನಗಲಿನ ಅತಿಥಿ ಸತ್ಕಾರ ಕೊರನ ಇಪ್ಪು
ನಿನ್ನ ಮಾತ ಉಸ್ತುವಾರಿ ಕೊರ್ನ ನಿಯಾರ ಬಲಿಪರವನೆ ಪ್ರಕಾಶ್ ಬಲಿಪೇರೆ ಈ ಪುರ್ತುಡ್ ನಮ್ಮಡಪ್ಪ ಈ ಕಂಬಳ ಕೂಟೋಡು ಪಾಲ್ಪಡೆ ಹೊಂದಿಲ್ಲರೆ ಶ್ರೀಯುತ ಪ್ರಕಾಶ್ ಬಲಿಪೇರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದ್ರು. ಬಲಿ ಬಲಿ ರಡ್ ಬದಕಲ ಉಂತಾಡು ಓ ಹಾಂ ಸಂದರ್ಭ ಇನ್ನಯ್ಯೋ ಬಾಂಧವರನ್ನ ವಿಕ್ರಮಕ್ಕರೆ ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಯುಸಾಲಿ ಅಂದ್ರೆ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟರ್ಲೇರೆ ಅವತ್ತು ಓ ಬೋಳದ ಗುತ್ತು ಬಿ ಕೇಲ ಕಾಶಿಪಟ್ನ ಚೇಂಜ್ ಆಂಡ ಚೇಂಜ್ ಆತನ ತೆಕಡೆ ಬಂತಂಡು ಬೋಳದ ಗುತ್ತು ಜಗದೀಶ್ 2ನೇ ನಂಬರ್ದಲ್ಲಿ ವಿಜಯಕರೆ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನರ್ಲಿಗೆ ವಿಕ್ರಮಕ್ಕರೆ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ್ನರ್ಲಿಗೆ ವಿಜಯಕರೆ ಬೋಳದ ಗುತ್ತು ಜಗದೀಶ್ 2ನೇ ನಂಬರ್ದರ್ಲಿಗೆ ಬಲಿ ರಡ್ ಬದಕಲ ಬಿಡ್ರಾಣಿ ಹಲೋ ಬಿಡ್ರಾಣಿ ಇತ್ತೆ ಬಿಡೋಡಿ ಬಾಲೆ ಬೆಡಿ ಮರದೆ ಪುತ್ತೂರು ಕಂಬಳಡಿ ಬೆಡಿ ಮರದಲ್ಲಿ ಸುರಾಯಿನಿ ಸೊನ್ಪತ್ತೆರಡನೇ ಇಸ್ವಿಡ್ದಲ್ಲ ಬೆಡಿ ಮರದ ಕಂಬಳಾಯಿನಿ ಪುತ್ತೂರದ ಕಂಬಳ ಅಣ್ಣ ಒಂಚೂರು ಬೆಡಿ ಮರ್ದಾಕ್ಲೆ ಒಂಚೂರು ಪಿರವ ಅಂಚಿ ಬೋಡೋಡು ಪಿರಮ ಇಕ್ಕೋಣಲ್ಲ ನೆಟ್ಟೊಂದೆ ಬಂದ ಉಲೈದ ಎರ್ಲು ಬಣ್ಣ ಬಂಗಾವು ಅಂದ ಎಲ್ಲ ಮೇಲು ಬಣ್ಣ ಪೊಡಿಯಾವು ಹೆಚ್ಚಿನ ಕಂಬಳ ಬೋದು ಕೆಲವದಾಗ ಗುಡ್ಪರ ಅಂದಪ್ಪ ಓ ಬೆಡಿ ಮರದಿರುಂಡು ಒಂಚೂರು ಉತ್ತಲೆ ಬೊಡ್ಡ ಇತ್ತನ ಒಂದೇ ಕೂಜಲ್ಲ ಈ ಬೆಡಿ ಮರದ್ರೆ ಇಟ್ಟು ಕೂಜಲ್ತ ಅಲ್ಲ ಬೇಲೆ ಅಣ್ಣ ಇತ್ತನ ಮುಂಡಾಸನ ಮಂಡೆ ಕಟ್ಟಣಿ ನೀಗ್ಲು ಅತ್ತಲ್ಲ ಕೂಜಲ್ ಒಂತ ಇತ್ತನ ಒಂತೆ ಕೂಜಲ್ಲ ಒರಿನಂಡ ಹಲವು ಜನ ಕಂಬಳ ತುದು ಕೂಜಲ್ ತಾಳ್ದನ ಬೆಡಿ ಮರ್ದ ನನ ಮಿತ್ತು ಬಿಟ್ರ ಬಂತ ಮಲ್ಲೆ ಸೊರಗೆ ಎಂಡೆ ಅವ್ ನಂಕ್ ಸರಿ ಶಬ್ದ ಇಂಚಿಗೆ ಎಂಡೆ ಆತೆ ಆತೆ ಉಮೇಶ್ ಅಣ್ಣ ಕೊಂಚ ಮಲ್ಲ ಉಮೇದು ಯಾರ ಉಮೇಶ್ ಅಣ್ಣ ಒಂಚೂರು ಅಂಜಿ ಮಿತ್ತು ಬೋಡ್ಗೆ ಅವೇ ಉಮೇಶ್ ಮಾಲೆ ಪಟಾಕಿ ದಕ್ಕಿದಾರ ಅವ್ರು ಸುದೆಟ್ಟು ಒಂಜಿ ಮಾಲೆ ಪಟಾಕಿ ಒಂಜಿ ದಕ್ಕನ ಉಮೇದಿತ್ತಾರೆ ಪ್ರಾಯ ಆತಜಿ ಅತೆ ಇತ್ತೆಲ್ಲ ಜೋಕು ಲೆಕ್ಕನೆ ಮನಸ್ಸುಗಳ ಪ್ರಾಯ ಆತಜಿ ಕಬಡ್ಡಿ ಕಂಬಳದಾಗಲ ಅಂಚೇನಿ ಅಲ್ಲಿ ಮೂಲು 1-2 ಜನ ಅಜ್ಜಿಯರ್ನಾಗ್ಲು ಉಳ್ಳೇರು ಕಂಬಳದ ಬತ್ತನ ಜೋಕಲ್ ಲೆಕ್ಕನೆ ಆಪೇನು ಮೂಲಿದ ಕಡ್ಲೆ ಏನಾರ ಸುರ್ರಿ ಮೂಲಿ ಡಗ್ಗೆರಾಜಿನ ನಿಜ್ಜಿಡು ಮುದ್ದೆ ಮಲ್ತಾಳ ನಿಂಗೆ ಬೇರೆ ಉಂತಲೆ ಕಂಬಳದ ಉಮೇದಂಚ 7 ವರ್ಷದ ಬಾಲೆಡ್ದು ಪತ್ತಿನ 77 ವರ್ಷದ ಅಜ್ಜಿರ್ಲ ಕಂಬಳ ತೂಪೇರು ಕೆಲವದಾಗ್ಲಿ ಪ್ರಾಯನೇ ಗೊತ್ತಾವನು ಕೆಲವದಾಗ್ಲಿಗೆ ಪ್ರಾಯ ಅಂಡಲ್ಲ ಗೊತ್ತಾಗ ಕೆಲವು ಅಕ್ಷರಗಳು ಅಂಚಿ ಚಾಪ ದಾಗ ಪ್ರಾಯ ದೋಷ ಕೆಲವು ಸರ್ತಿ ಸುಳ್ಳುಲ್ಲ ಒಂಜಿ ಜೋಕ್ಸ್ ಸಲದ ಕೆಲವು ಜನ ಸುಳ್ಳು ಪಾತೇರ್ವಿರ ದಾನ ಮಲ್ಪರಾಬಿಜೆ ಹಾಸ್ಯಗೂ ಸಲದ ಸುಳ್ಳು ಬೋಳದ ಗೊತ್ತದಾಗಲಿ ವಿಜಯ ಕರೆಕ್ಟ್ ಕೇಳ ಕಾಶಿ ಪಟ್ಟಣದಾಗಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಬೋಳದ ಗುತ್ತು ಜಗದೀಶ್ 2ನೇ ನಂಬರ್ದಿರ್ಲು 1272 ಇನ್ನಯ್ಯೋ ಬಾಂಧವರನ್ನೆಲ್ಲ ವಿಕ್ರಮ ಕರೆಕ್ಟ್ ಕಾರಿಂಜ ಶ್ರೀರಕ್ಷಾ ಸಂಜೋ ಶಾಲೆ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಹಲವಾರು ಜನ ಕಂಬಳದ ಭವಿಷ್ಯ ತಿಕ್ಕದನು ಕೆಲವಾರು ಜನ ಕಂಬಳನ್ನು ಸಂತೋಷ ಪಡುತ್ತಾರೆ ಕೆಲವುದಾಗಲಿ ಕಂಬಳಗೆ ಭವಿಷ್ಯನೇ ಜಿನ್ ಬರುತ್ತಾರೆ ಇಲ್ಲಲ್ಬೋದು ಜಪ್ಪನಾಗ ಆಲೋಚನೆ ಮಾಡಿದರೆ ಕಂಬಳಗೆ ಭವಿಷ್ಯ ಉಂಡು ಕಂಬಳಗೆ ಪೋಯ್ಜಿನ ನಮಕ್ ಭವಿಷ್ಯ ಇದ್ದಿಂದಲ್ಲ ಅರ್ಥ ಮಲ್ತೊಂದು ಪಿರ ಕಂಬಳಗೆ ಬತ್ತನಾಗಲಿಲ್ಲೇರು ನಿರಂತರ ಕಂಬಳಡಿ ಇರ್ಲೇನು ಪಾಲ್ಪಡಿ ಏಕೀತಂಡೆ ನಿರಂತರ ಕಂಬಳ ಕೂಟೋಡು ಪಾಲ್ಪಡೆ ಮನಾಗಿಲ್ಲ ಉಳ್ಳೇರು ಕಂಬಳ ನಮ್ಮ ಪ್ರೀತಿಸವಡು ಕಂಬಳದ ಜನ ನಮ್ಮನ್ನು ಪ್ರೀತಿಸಬೇರೆ ನಮ್ಮಡ ಜನಗಳಿಗೆ ಅಭಿಮಾನ ಇತ್ತು ಲೆಕ್ಕನಿ ಇದು ಮಾತ್ರ ಸ್ನೇಹಿತರನೊಟ್ಟಿಗೆ ನಮ್ಮ ಕಂಬಳ ಅಡಿತಂಡ ಆ ತಿಕ್ಕು ನಂಚಿನ ನೆಮ್ಮದಿ ಬೇತೆ ಒಲ್ಲ ತಿಕ್ಕುಜಿ ಈ ಮಣ್ಣದ ಅಡಿಕೆ ಪೋಂಡ ಚಿನ್ನ ಬೆಳ್ಳಿ ಒಂದು ಮಾತ ತಿಕ್ಕೊಂಡು ನಿಗಲೆ ಕಬ್ಬಿಣದ ಅದಿರ್ಲ ತಿಕ್ಕೊಂಡು ಸಮುದ್ರದ ಆಳಗು ಪೋಂಡ ಮುತ್ತು ರತ್ನ ಹವಳ ಮಾತ ತಿಕ್ಕೊಂಡು ಸಂತೋಷ ಅಂತ ಬನ್ನವು ತಿಕ್ಕೋಡು ನನ್ನ ಬೇತೆ ಓಡೆಲ್ಲ ಪೊಡ್ಚಿ ನಮ್ಮನ ಮನಸ್ಸುದಲ್ಲ ಐ ತಿಕ್ಕೊಂಡು ಅವು ಕಮಲಡ ತಿಕ್ಕೊಂಡು ಅಂತ ಹೇಳಿದ್ರೆ ಈತ ಮಾತ ಪ್ರೇಕ್ಷಕರಿಗೆಲ್ಲಮ್ಮ
ಕಂಬಳ ತೂವೊಂದುಲ್ಲ ಏರ್ಲ ಒತ್ತಾಡ ಬತ್ತನಗಲಿಜ್ಜಾರ ಬಲಿ ಬಲಿ ಮಾಂತೆರ್ನ ಮೂಲ ಖುಷಿ ಉಂಡು ಪಂಡ ಈ ಕಂಬಳ ನಮಕ್ ತೂಡು ನನ್ನ ಉಮೇದಿನ ಮಾಡುಂಡು ಕೆಲವಾರು ಜನ ಕಂಬಳನ ಉಂತವರ ಪ್ರಯತ್ನ ಮಲ್ತೇರಿ ಹಲವಾರು ಜನ ಕಂಬಳ ಬೂಡುನ್ನ ಪ್ರಯತ್ನ ಮಲ್ದೇರಿ ನಮ್ಮ ಈ ಕಂಬಳ ಗಡ್ಡ ಬಾದಕ್ಲ ಬಲೆ ಗಡ್ಡ ಬಾದಕ್ಲ ಬಿಟ್ರಾನೆ ಬಲೆ ಜಾಗ್ರತೆ ಗಡ್ಡ ಬಾದಕ್ಲ ಬಿಟ್ರಾನೆ ಬರಡೆ ಬಲೆ ಬಲೆ ಇನ್ನ ಯೋಬ ಅಂದವರಿಗೆ ವಿಕ್ರಮಕರೆ ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯೂಸಾಲಿ ಅಂದ್ರೆ 2ನೇ ನಂಬರ್ದಲ್ಲಿ ವಿಜಯಕರೆ ಕಾರಿಂಜಗ ವಿಕ್ರಮಕರೆ ಏನಾದಾಗಲಿ ಅದೇ ಅಂದಂದು ಬಿಡಪ್ಪ ಅಡೆ ಉಂತಲ್ಲಿ ಏತು ಬೇಗ ಬುಡಿಯರು 10 ಜನಕ್ಕಲು ಉಮೇದಿಡು ತೂಪೆ ಉತೊಂದು ಕಂಬಳ ತೂಪೇರಿಂದ ಕಂಬಳದ ಉಮೇದಿ ಎತ್ತು ಹೆಚ್ಚು ಕಮ್ಮಿ ಹಲವು ಜನ ಹಲವು ಮಂಡು ತೂಪೇರು ಅಂಡ ಬೇಗ ಬೇಗ ಏರು ಬುಂಡ ಏತು ಬಂಗ ಅಂಡಲ್ಲ ಉತೊಂದೇ ಕಂಬಳ ತೂಪೇರು ಒಂಜಿ ಪೀರಿಯಡ್ ಮಾಸ್ಟರ್ನಗಲಿ ಕ್ಲಾಸ್ ಪಿದೈ ಉತ್ತನಗ ಬೆಚ್ಚ ಇನಿ ಇಡೀ ದಿನ ಉತ್ತುಂಡಲ್ಲ ದಾಲ ಬೇಜಾರ ಪಂಡ ಖುಷಿ ಅಂಚ ಅಂದಂದು ಬುಡ್ಪರ ಬುಡ್ಪ ಬುಡ್ಪ ಇನ್ನಯ್ಯೋ ಬಾಂಧವರಿ ವಿಕ್ರಮಡೆ ಕಾರಿಂಜ ಶ್ರೀರಕ್ಷದಗಲಿ ವಿಜಯ ಕರೆಕ್ಟ್ ಬುಡ್ಪ ಬುಡಿ ದಾದೆ ದಾದಾನಿಗೆ ಉಂತ ಧರ್ಮ ರೈತ ಆಪೋಜಿಟ್ ಅನ್ಪಾರ್ನಿಗ್ಲಿ ಓ ಗಂತಲೆ ಉಂತಲೆ ತುಕ ಗಂತಲೆ ಉಂತಲೆ ಗಂಟಲೆ ಗಂತಲೆ ಅಂತ ಮಂಗಲನ ನೀರೇ ಬದಲಗುತ್ತು ಬಿ ಮತ್ತತ್ತು ಬಕ ಇನ್ನಣೆ ಇನ್ನ ಯುವ ಬಾಂಧವಲ್ಲ ಕಾರಿಂಜ ಶ್ರೀರಕ್ಷಲ ಇತ್ತೆವೋ ಸ್ವಾಮಿ ಇನ್ನ ಯುವ ಬಾಂಧವಲ್ಲ ಕಾರಿಂಜಲ ಇತ್ತೆ ಅಂದು ಎತ್ತೆ ಬೆರಿಕ್ ಸುಳ್ಳ್ಯಾಲ ನೀರೇ ಬದಲಗುತ್ತಲತ ಅಂದಂದು ಬಕದ ದಾದ ಕತೆ ಅನ್ನಂದು ವಿಕ್ರಮಕರ ಇನ್ನ ಯುವ ಬಾಂಧವರಿಗೆ ವಿಜಯಕರೆ ಕಾರಿಂಜ ಶ್ರೀರಕ್ಷಾದಾಗಲಿ ಎಂಚಿನ ಶರ್ತಿಗಳ ಆಪಚಾಪಚೀರ್ನ ಅಣ್ಣ ಕಣಪದಕ್ಕೆ ಬಿರಬಲ್ಲೆ ಒಂಜಿ ಸಾಲ ಅವನಾಡವೆ ನಾಯರ್ದ ಮಲ್ಲ ಸಾಲ ಅವನಾಡು ಓ ಆತ ಕಣಪಲ್ಲದಕ್ಕೆ ನಾಯರ್ದ ಮಲ್ಲ ಸಾಲದ ಬೆರಿಗೆ ಕನಪಲ್ಲದಾಗಿ ಬರ್ಪೇನೆ ನಾನು ಒಂಜಿ ಸಾಲ ಉಂಡು ನಾನು ಒಂಜಿ ಸಾಲದ ಬೆರಿಗೆ ಕನಪಲ್ಲದಾಗಿ ಬರೋಡು ಅಂದಂದು ಪಿರಂತಲೆ ಆಯ್ತಾ ಬೆರಿಕೆ ನಾವ್ರದ ಎಲ್ಲಿಯಾ ನಾವ್ರದ ಮಲ್ಲ ಸಾಲದ ಬೆರಿಗೆ ನಾಯರ್ದ ಎಲ್ಲಿಯರನ್ನ ಸಾಲ ಬೋರ್ತಾರೆ ಅಲ್ಲೇ ಇನ್ನ ಯುವ ಅಂದ ಬರೀ ವಿಕ್ರಮಡೆ ಕಾರಿಂಜ ಶ್ರೀರಕ್ಷದಾಗಲಿ ವಿಜಯ ಕರೆಕ್ಟ್ ವಿಜಯ ಕರುತ್ತ ಕಾರಿಂಜ ಶ್ರೀರಕ್ಷ ಸಂಜೀವ ಯುಸಾಲಿ 2ನೇ ನಂಬರ್ ತೆರಲು 13-11-13-50 ಅಣಬಲೆ ಸೂರ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನೇರಲು ವಿಕ್ರಮ ಕರೆಕ್ಟ್ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ 2ನೇ ನಂಬರ್ ತೆರಲು ವಿಜಯ ಕರೆಕ್ಟ್ ಹಲೋ ಹಲೋ ಓ ನಾರು ಪಗರೀರಾ ಬರ್ತೀರಾ ಎಲ್ಲಿ ಬರ್ತೀರಾ ಒಂದು ಮಿನಿಟ್ ಬರ್ತೀರಾ ನಾಯರ್ ದೇಜಾಕ್ಲೆ ಬರೋಡು ಏರೇ ನಾಯರ್ ದೇಜ ಸಾಲದಾಕ್ಲೆ ಬರೋಡು ಅಂಚನೆ ಹಲವಾರು ಜನ ಮಂತ್ರಿಲಾದು ಕಂಬಳ ಯೋಜನೆ ಮಂತ್ರಿ ಹಲವಾರು ಜನ ಇರ್ಲೇನು ಕಟ್ಟದ ಇರುತ್ತೆ ಯಜಮಾನ್ರಿ ಅದು ಕೆಲವು ಜನ ಶಾಸಕರಾಗ್ತಾರೆ ಕಂಬಳ ಸಂಘಟನೆ ಮಲ್ತಲ್ಲ ಶಾಸಕರಾತ್ನಾಗ್ಲೇ ಪಿಲಿಕುಲದ ಕಂಬಳ ಸಂಘಟನೆ ಮಲ್ತನ ಲೋಬೋ ಅಚ್ಚನೆ ಮಂಗಳೂರು ಕಂಬಳದ ಗೌರವ ಸಲಹೆಗಾರ ಉಮಾನಾಥ್ ಕೋಟ್ಯಾನ್ರಿ ಬೈಲು ಮೇಗಿನ ಮನೆ ನಾಗರಾಜ್ ಶೆಟ್ಟಿ ಮಗಳು ಮಾತ ಉತ್ತದ ಶಾಸಕರಾಗ್ತಾರೆ ಕಂಬಳಗೆ ಬತ್ತದ ಶಾಸಕರಾಯನ ಪ್ರಥಮ ಅವಧಿಡೆ ಸರಿಸುಮಾರು 1 ಕೋಟಿ ರೂಪಾಯಿ ವೆಚ್ಚದ ಒಂದು ಸ್ಟೇಡಿಯಂ ಕಂಬಳಗೆ ಮಲ್ತನಾರ ಕರಿನ ವರ್ಷ CP ಯೋಗೇಶ್ವರನ ಕಂಬಳಗೆ ಲೆತ್ತದ ಆಧುನಿಕತೆದ ಪ್ರವಾಸೋದ್ಯಮದ ಇಲಾಖೆದ
ಅಭಿವೃದ್ಧಿಗೋಸ್ಕರ ಈ ಕಂಬಳದ ಕ್ರೀಡೆನು ಇರುವ ಕಂಬಳಗೆ 1 ಕೋಟಿ ರೂಪಾಯಿದ ಅನುದಾನ ಕೊರದು ದಕ್ಷಿಣ ಕನ್ನಡ ಜಿಲ್ಲೆದ 10 ಕಂಬಳಗಳ 5 ಲಕ್ಷ ರೂಪಾಯಿನ ತಿಕ್ಕುಲೆಕ್ಕ ಮಲ್ದನಾರು ಕಾರ್ಕಳದ ಆಗಿನ ಶಾಸಕರು ಇತ್ತದ ಕರ್ನಾಟಕ ಸರ್ಕಾರದ ಇಂಧನ ಬೊಕ್ಕ ಸಂಸ್ಕೃತಿ ಸಚಿವರಾಯಿನ ವಿ ಸುನಿಲ್ ಕುಮಾರ್ 1 ಕೋಟಿ ರೂಪಾಯಿಲ ಭಾರಿ ಸುಲಭಡು ಮಾತ ಕಂಬಳದಾಗಲಿಲ್ಲ ತಿಕ್ಕುಲೆಕ್ಕ ಮಲ್ತದೇರಣ್ಣ ಇತ್ತೆ ಮಂಗಳೂರದ ಉಸ್ತುವಾರಿ ಸಚಿವರ್ಲಾರೆ ನಾನಾತು ವರ್ಷ ಬಹುಶಃ ಪ್ರವಾಸೋದ್ಯಮ ಇಲಾಖೆ ಪ್ರತಿ ವರ್ಷ 1 ಕೋಟಿ ರೂಪಾಯಿ ಅನುದಾನ ದೀವುಡು ಅನ್ಪನ್ನ ಬೇಡಿಕೆಯನ್ನ ದೀತೇನೆ ಅವು ಬತ್ತಂಡ ಪ್ರತಿ ಕಂಬಳಗಳ 5 ಲಕ್ಷ ರೂಪಾಯಿ ತಿಕ್ಕುಲೆ ಕಾಪುಂಡು ಅಂಚಿನ ಅಪರೂಪದ ಸಚಿವರು ನಮ್ಮ ಜಿಲ್ಲೆದ ಮಂಗಳೂರು ಜಿಲ್ಲೆದ ಉಸ್ತುವಾರಿ ಸಚಿವರು ನನಾತ್ ಈ ಕಂಬಳಗೆ ಕೊಡುಗೆಯನ್ನು ಕೊರಡು ಚಪ್ಪಾಳೆ ತಟ್ಟದು ಒಂದು ಅಭಿನಂದನೆ ಸಲ್ಲಿಸೋಣ ನನಗೆ ಹಲವು ಜನ ಸರ್ಕಾರದ ಸಚಿವರನ್ನಾಗಲಾತೇರು ಅಂಡ ಕಂಬಳಗೆ ಕೊಡುಗೆ ಕೊಡ್ತನಾಗ್ಲಿ ಕೆಲವು ಸಚಿವರನ್ನಾಗಲಿ ನಾನು ದುಂಬುದ ದಿನ ಈ ಕಡೆ ಡಿ ವಿ ಸದಾನಂದ ಗೌಡರು ಪನ್ಲೆಕ್ಕನೆ ಇನ್ನು ಕಂಬಳ ಉರುಪಿನಲ್ಪ ಕೇಂದ್ರ ಸರ್ಕಾರದ ಪ್ರತಿ ಒಂದು ಹಂತದ ಬೇಲೆ ಬಿಡ್ಲೆ ಡಿ ವಿ ಸದಾನಂದ ಗೌಡ ಏರಿಯಾ ಹಾಕು ನಾವು ಓ ಸುಳ್ಯಕಾಂತ ಮಂಗಲ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆ ನೀರಭದ್ರ ಗೊತ್ತದಾಗಲಿ ವಿಕ್ರಮಕ್ಕರೆ ಸುಳ್ಯಕಾಂತ ಮಂಗಲದಾಗಲಿ ಅಣ್ಣ ಬಲೆ ಬಲೆ ರೆಡ್ ಬಾತಕ್ಲ ಬಿಟ್ರೆ ಬಲೆ ಜಾಗ್ರತೆ ಅಂತಲ್ಲೇ ಬಲೆ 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 ಬಲಿ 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 ಪುಟ್ರನಿ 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 ರೆಡ್ ಪದಕಲು ಅಂತಲೇ ಸುಳ್ಯಕಾಂತ ಮಂಗಲದಾಗಲಿ ವಿಕ್ರಮಣ ನೀರಭದ್ರ ಗುತ್ತುದಾಗಲಿ ವಿಜಯ ಕರೆಕ್ಟ್ ವಿಜಯ ಕರೆತ್ತ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲು 1264 1273 ನೀವು ಚೂರು ಮಿತ್ ಮಲ್ಪಣ ಐನೊಂದು ಟವಲ್ ಮಿತ್ ಮಲ್ಪಲೆ 1273 ಹಲೋ ಓ ವಿಜಯಣ್ಣ ಪಲ್ಲೆ ಕಣಪ್ಪಲ್ಲ ತಗೊಳ್ಳಿ ರವಿ ಬತ್ತಡ ಬರಡೆ ಅಣ್ಣ ನೀರು ತೂಪನಾಗ್ಲಿ ಬರುತ್ತೆ ಕಣಪ್ಪಲ್ಲದ ನೀರು ತೂಪನಾಗ್ಲಿ ಬೊಳ್ಳಂಬಲ್ ತಕಲೆ ನಂದಾವರ ಮೇಷಣ ಚಂದ್ರಶೇಖರ್ ಮಡಿವಾಳರ್ ಮುರಳೀಧರ್ ರೈ ಸದಾಶಿವ ಸಾಮಾನ್ಯ ಬೊಳ್ಳಂಬಲ್ ತಕಲೆ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಓಮಂಜೂರು ತಿರುವಲ್ಲಿ ಗೊತ್ತಾಗ್ಲಿ ಹಲೋ ವಿಜಯರೇ ಹಲೋ ನಿಮಿಷ ಪಲ್ಲೆ ನಾಯರ್ ಜಲ್ಜ ಆಜನೆ ಸಾಲ ಒರ್ಮನೆ ಸಾಲ ಜಾವೆ ಒಂಚೂರು ಬರೋಣ ಅಣ್ಣ ನಾಯರ್ ಜಲ್ಜ ಇವಾಗ ಯಜಮಾನ ಗಮನಿಸಲಿ ಸರಿ ಹಲೋ ಓ ಅಣ್ಣ ನೀರು ತಗಲಿ ಬರ್ತಾರೆ ಉಮೇಶ್ ಅಣ್ಣ ಚಂದ್ರಶೇಖರ್ ಮಡಿವಾಳಿರಿ ಮುರಳೀಧರ್ ರೈ ಮಠಂದ ಬಿಡು ಜಲ್ದಿ ಬಲೆ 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 ನಿಗ್ಲಿನ ಕಾಪುರ ಜೇರ್ಲು ಕರೆಕ್ಟ್ ಬತ್ತ ಆತನ ಅಣ್ಣ ನಾಯರ್ ಜಲ್ಜ ಸಾಲ ತಕಲೆ ಬಲೆ ಪಲ್ಲಿ ದೊಡ್ಡ ಬಣ ಮಿಥುನ್ ಶೆಟ್ಟಗಲ ಉಜಿರೆ ಕುಂಟಿನಿ ಇಫಾಜ್ ಸಾಹೇಬರ್ 2ನೇ ನಂಬರ್ದಲ್ಲಿಗಲ ಅಲ್ಲ ಅಡೆ ಬರೋದಿಲ್ಲ ಅಲ್ಲಿ ಬತ್ತೆ ಕೈರ್ಲೆ ಬಿಡ್ಲೆ ಸರಿ ಸರಿ ಏರುಳ್ಳಿರಿ ಪನ್ನೆ ಮೊಗರ ಗೊತ್ತು ರಿಚಿ ಶೆಟ್ಟ 1ನೇ ನಂಬರ್ದಲ್ಲ ಕಳೆ ಗೊತ್ತು SS ಪ್ರಶಾಂತ್ ಜಾರಪ್ಪ ಪೂಜಾರಿಗಲ ಹಲೋ ಓ ಕನಪಲ್ಲದಾಗ ನೀರು ಕರೆಕ್ಟ್ ಉಳ್ಳಿರಿ ಕಣಪಲ್ಲ ದಕ್ಕಲ ಬೊಳ್ಳಂಬಲ್ ದಕ್ಕಲ ಓಮಂಜೂರು ದಕ್ಕಲ ಉಳ್ಳೇರಿ ಬೊಳ್ಳಂಬಳಿದಾಗಲಿ ವಿಕ್ರಮಡೆ ವಾಮಂಜೂರ್ದಾಗಲಿ ವಿಜಯ ಆಡದೆ ಅದಾತು ವಿಕ್ರಮಡೆ ಓಮಂಜೂರು ತಿರುವಲ್ಲಿ ಗೊತ್ತಾಗ್ಲಿ ವಿಜಯ ಆಡಿ ಬೊಳ್ಳಂಬಲ್ಲಿ ಚೈತ್ರ ಪರಮೇಶ್ವರ ಭಟ್ರನಿರ್ಲು ಸರಿ ಇತ್ತೆ ಕರೆಕ್ಟ್ ನೀರ ಎಕಡೊಂಚೂರು ಕರೆಕ್ಟ್ ನೀರು ಕಮ್ಮಿ ಇತ್ತು ವಿಕ್ರಮ ಕರೆಕ್ಟುಲ್ಲಿರು ವಾಮಂಜೂರು ತಿರುವೈಲಿ ಗೊತ್ತು ನವೀನ್ ಚಂದ್ರಗಳು ಬೇರೆ ಕನೆಪ್ಪಲ ಇದ್ದರು ವಿಜಯ ಕರೆಕ್ಟುಲ್ಲಿರು ಬೊಳಂಬಳ್ಳಿ ಚೈತ್ರ
ಶ್ರೀರಾಮ್ ಪರಮೇಶ್ವರ್ ಭಟ್ರೇನ ಕನಪ್ಪಲ ಇದಿರಲು ಅಣ್ಣ ಪಲ್ಲಿ ದೊಡ್ಡ ಮನೆ ತಕ್ಕಲೆ ಬರಡು. ಹಾ ಹಲೋ ಪನ್ಲೆ ಬುಡ್ಪಾಲತೆ ಕೊಡಲಿ. ಹಾ ಬಲಿ ಬಲಿ. ಹಲವಾರು ಜನ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯುತ್ತಾರೆ. ಕೆಲವು ಜನ ಫೋಟೋದೆತ್ತದ ಐಟ್ಲ ಬಹುಮಾನ ಪಡೆಯುತ್ತಾರೆ. ಬಹುಶಃ ಇರ್ಲಿನಾಗಲಿ ಕೊಂಚ ಪುರ್ಲುದ ಫೋಟೋ ಐನಿಗ್ಲಿ ಕಡಪಡ್ಯಾರು. ಫೋಟೋಗ್ರಾಫಿಗೆ ಬಹುಮಾನ ಬತ್ತಂಡ ಆ ಬಹುಮಾನ ಬತ್ತನ ಫೋಟೋನು ಆ ಇರುತ್ತೆ ಯಜಮಾನ್ರಿಗೆ ಕೊಂಚ ಕಡಪಡೋಡು. ನಿಂಗೆ ಹೆಚ್ಚಿನ ಹೋಟೆಲ್ ನಿಂಗ್ಲಿ ಒಲೆ ಪೋಲಿತ ಸ್ಟಾರ್ ಹೋಟೆಲ್ ಸುರೂಕಾದ ಕಂಬಳದ ಇರ್ಲಿನ ಫೋಟೋ ಉಂಟು. ಇನ್ನು ವಿಮಾನ ನಿಲ್ದಾಣ ಬತ್ತ ಎತ್ತ ಲೆಕ್ಕನಿ ರೆಡಿ ಇರ್ಲಿನ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ನ ಗಣಪಾಲ ಇದಿರಲು. ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರನ ಆ ರಡ್ಡಿಲ ಕೈ ಬೀಲ ಬುಡ್ದು ಫಲ ಹಿಡಿದು ಜಾಪನಾಡು ತುಯಾರತ್ತ ಲೈವ್ ಹಿಡಿದು ಭಾರಿ ಶೋಕುದು ಬೇರೆ ನಿಗಲಿ ಹೊರ ಮಾತ್ರ ತೋರತೇಕು ಲೈವ್ದಾಗಲಿ ರಡರ್ ಸತ್ಯ ಅಂಚ ಐನ್ ತೋರತೇಕು ರೀಪ್ಲೇ ಮಾತ್ರ ಇಕ್ಕೊಂಡು ಆ ಪಲ ಹಿಡು ಉತ್ತನಲ್ಲ ಒಂಜಿ ಬಾರಿ ಬಿರ್ಸದಿಗೆ ಬೋಡು ಕನಪ್ಪಲ ಹಿಡುತ್ತನಾಗ ಪಿರಾದ ಕಾರ್ ಗಟ್ಟಿ ಮಲ್ ತೂತೋಡು ಅಡ್ಡಫಲ ಹಿಡುತ್ತನಾಗ ಎದುರದ ಕಾರಿ ಬಲ ಮಲ್ ವಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ಚಂದ್ರ ಆಳ್ವೇರ್ನ ಕಣಬಳ ಇದಿರಲು. ವಾಮಂಜೂರು ತಿರುವಯಲ್ಲಿ ಗೊತ್ತು ನವೀನ್ಚಂದ್ರ ಆಳ್ವೇರ್ನ. ಹಲೋ ಓ ಓ ವಿಜಯ ಕರೆಕ್ಟ್ ಬಿಟ್ಟು ಬರತ್ತೆ ಐಜಾತ ವಿಜಯ ಕಟ್ಬಿಡು ಪಾಪ ಏರ್ನಾ ಬಾರ್ಕೋರು ಒಂಜಿ ಅಲ್ಬಲ್ಲ ಬಲ್ಬ್ ಚೇಂಜ್ ಮಲ್ಪರ ಉಂಡು ಅಡೆ ಪೋದುಲ್ಲೇರೆ నేను బుడిపా ಬುಡ್ದಾಡ್ಬಲ್ಲೆ ಬುಡ್ದಾಡ್ ಕನಪಲ್ಲದಿರು ಬುಡ್ದಾಡ್ ಬರ್ ಇತ್ತು ಬಡ್ಚ ಮೊತ್ಲೆ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪಾಲ ಇದಿರಲು ವಿಜಯ ಕರೆಕ್ಟ್. ಅದೇ ಅಣ್ಣ ಬರ್ತಾರೆ ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಇರಲು. ಬಾರ್ಕೋರು ಚಪ್ಪಾಳೆ ತಟ್ಟೋಣ ಪನ್ನೋಡು ಇಸಿಲ್ ಪಾಡೋಣ ಪನ್ನೋಡು ನೀಜಿ ಖುಷಿಯಾಂಡ ನಿಗಿಲ್ಲ ಇಸಿಲ್ ಪಾಡುವಾರ ನೀವು ಅದೇ ಚಪ್ಪಾಳೆ ತಟ್ಟುನ ಆರೋಗ್ಯವಿದೆ ಅಣ್ಣ ಬಲಿ ಹಲೋ ದೇಹದ ಆರೋಗ್ಯ ನಮ್ಮನ್ನ ಅಂಗಾಯಿಟ್ಟು ನಾಯರ್ದೇಜ ಸಾಲು ಅದೇ ವಿಜಯಣ್ಣ ಅದು ಒಂಜಿ ಇನ್ನೊಂದು ಬಲ್ಬ್ ಒಂದು ಚೇಂಜ್ ಮಾಡ್ತಾರ ನಡ ಚಾನಸ್ ಮಂತಲ್ಲಿ ಸರ್ ರಪಕ್ಕ ಅವಡು ಮಾತ್ರ. ಹಲೋ ಓ 35ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 23 ಜತೆಯರು ಪಾಲ್ಪಡೆದಿದ್ದಾರಣ್ಣ. 14 ಜತೆಯರು ಕೂಟೋಡೋರಿದ್ದಾರೆ. ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರಲ್ಲ ಕರೆ ನಿರ್ಣಯ ಮಲ್ಪರಲ್ಲ ಪಲ್ಲೆ ಬೋಲದ ಗೊತ್ತು ಜಗದೀಶ್ ಶೆಟ್ರ ಏ ಬೊಕ್ಕ ಬಿಯರ್ಲನ ಬರಬಾದ ಬೋಲದ ಗೊತ್ತು ಜಗದೀಶ್ ಶೆಟ್ರೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಏ ಬೊಕ್ಕ ಬಿಯರ್ಲನ ಬರಬಾದ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರೆ ಪಡವಲು ಬೈಲು ಬಂಡಾರದ ಮನೆ ಪುನೀತ್ ಕುಮಾರ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಏ ಬೊಕ್ಕ ಬಿಯರ್ಲನ ಬರಬಾದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಏ ಬೊಕ್ಕ ಬಿಯರ್ಲನ ಬರಬಾದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ ನೆಂಜೂರು ಕೆರಮಜಲು ನವೀನ್ ಕುಮಾರ್ ಕಕ್ಕೆಬದ ಪೆರಂಗಾಲ್ ಶಿವಮ್ಮ ವೆಂಕಪ್ಪ ಗೌಡರೆ ಮಾಣಿಸಾಗೋಸ ಮನೆ ಉಮೇಶ್ ಮಾಮಲ್ ಶೆಟ್ರೆ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ರನ ಏ ಬೊಕ್ಕ ಬಿಯರ್ಲನ ಬರಬಾದ ನೀರಭದ್ರ ಗುತ್ತು ಸುಂದರ್ ಶೆಟ್ರೆ ಬಂಗಾಡಿ ಪರಮೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಸಾಲ್ಯಾನ್ ದೇಮಲ್ತು ಬರ್ಪಾರ ಅಣ್ಣ ನಕ್ಕರ ಹರಿಶೇರಿ ಈ ತಾರೀಕು ಬರಡು ಅಣ್ಣ ಅಲ್ಪ ಮೊಬೈಲ್ ಲೈಟ್ ಪಾಡುಂದುಳ್ಳಾರು ಪಾಡುರ್ಚಿ. ಹಲೋ ನಕ್ಕರ ಬಜಗೋಳಿ ಶಂಕರ್ ಏರೇ ಬಜಗೋಳಿ ಶಂಕರ್ ಈ ತಾರೀಕು ಬರಡು ಬಜಗೋಳಿ ಶಂಕರ್ ಬೊಕ್ಕ ಇರ್ಬೋದು ಏರ್ಲ ಬರ್ಚಿ ಒರಿಯವ ನಕ್ಕರ ಹರಿಶೇರು ನಕ್ಕರೆ ಹರಿಶೇರು ಅಲ್ಲ ನಾನೇ ಇರ್ಬೋದು ಯಾವಿ ಬೇತ ಇರ್ಬೋದು ಏರ್ಲ ಬರ್ಚಿ ಬೋಟ್ ಅಂಡ ಪನ್ಪುಂಡು ಅತಿ ಏರಿರ್ಬೋದು ಒರೋನ್ ಪನ್ನೋಡು ಅಂದಂದು ಒರಿಯರೇನು ಲೆತ್ತಂಡ ಯಾನ್ ಲೆತ್ತರೆ ನಾನು ಲೆತ್ತಿಯೇರಿನ ಮಲ್ಲ ಸಬೆಟ್ಟು ವೇದಿಕೆ ಕುಲ್ಲಾಯಿ ಕೂಡಲೇ ಒರಿಯನ್ ಬುಡಿ ಏರ್ ಒರಿಯನ್ ಲೆತ್ತಿರಂದ ಅರಬಲ್ಲಿ ಅರಬಲ್ಲಿ ಏರ್ ಬೋರ್ಡ್ ಆಗ್ಲಿ ಪೂರ ಒರೋನ್ ಲೆತ್ತು ಬಿಡು ಅಕ್ಲೆ ಬೋಡ್ತಾನ ಅಕ್ಲೆ ತಲೆತ್ತಂಡು ಕಾರ್ಲರ್ದು ಕುಡ್ಲಾಕ್ போனா ನಡುತ್ತ ಪೂರ ಸ್ಟೇಷನ್ ಅಲ್ಲಿ ಎತ್ತು ಬಿಡು. ಪಲ್ಲಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ ನೆರಳು ವಿಜಯ ಕರೆಕ್ಟ್. ಉಜಿರೆ ಕುಂಟೆಣಿ ಇಫಾಜ್ ರೆಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಲೈಟ್ ದಾರ ಜತೆರಾ ಹಲೋ ಹಲೋ
ಓ ಭಾರಿ ದುಂಬುದ ಆಟವು ಮಾತ ಪೋನಾಗ ಹ್ಞೂ ಯಕ್ಷಗಾನ ಆಟ ಬಯಲ ಟೈಪು ಟಿಕೆಟ್ದ ಟೈಪು ತುಳುನಾಡು ಪದ್ಧತಿಯ ಸೋಜಿ ಪರ್ತನ ನೆನಪು ಕೆಲದಾಗಲೇ ಕಾಣಲ ಇಪ್ಪು ಭಾರಿ ಜನಕ್ಕೆ ಇಪ್ಪಾನ ನಂದಂದಂದಂದು ತುಳುನಾಡ ಪದ್ಧತಿಯ ಸೋಜಿ ಪಂಡ ಬಾರಿ ಫೇಮಸ್ ಅವು ಅಂದನ್ ಸೋಜಿಲ ಸರ್ಬತ್ತಲ ಓ ಸೋಜಿಲ ಸರ್ಬತ್ತಲ ರಡ್ಡೆ ಎತ್ತನ ಪಗ ಜೋಗುಲೆಡ್ಡೆ ಬಾಡಿದ ಡಿಹೈಡ್ರೇಷನ್ ಆನಾಗ ಸೋಜಿ ಅಂತ ಎಡ್ಡೆ ಅತೆ ಅಂಚೆನೆ ಇದು ಬರೀ ಇಟ್ಟು ಒಂಜಿ ಕಾಯಿನ್ ಪಾಡ್ದು ಬೆಚ್ಚನೆ ಇರ್ಕ ಉದ್ಯೊಂದಿದ್ದವು ಅವು ಶಬ್ದ ಬರೋಂದಿತ್ತು ಪ್ಲೇಟ್ ರಕ್ಕದು ವಿಜಯಣ್ಣ ಬೆಚ್ಚನೆ ಬುಡಪಾವಳಿಯಾ ಬಿಡಲಿ ಹಾ ತುಳುನಾಡು ಪದ್ಧತಿದ ಸೋಜಿ ಉಂಡುಗಣ್ಣ ಬೆಲ್ಲ ಪಾಡ್ದನ ಸೋಜಿ ಬೋಡಂಡ ಪರ್ಲಿ ಅವೇ ಬ್ಯಾರ ಮಾಡ್ತದೆ ಪರಂದನಕ್ಲ ಪರೋಲಿ ಓ ಪರಂದನಕ್ಲ ಇತ್ತಾರ ನಂಡ ಪರೋಲಿ ಅತಿ ಸೋಜಿ ಪಂಡ ಜೋಕ್ಲಿಗೆ ನಂದು ಗೊತ್ತಿಜಿ ಇತ್ತೆ ಗೊತ್ತುಚ್ಚಿ ಬಿಡ್ಲಿ ಅತೆ ಪಿಜ್ಜಾ ಬರ್ಗರ್ ನೂಡಲ್ಸ್ ಎಂಜಿನ ಕೆಂಡಲು ಪೂರ ಗೊತ್ತು ಊರೈತೆ ಆನ್ಲೈನ್ ತಿಕ್ಕೊಂಡು ಅಂಡ ಸೋಜಿ ಮಾತ ಇಂಚಿನ ಅಪರೂಪ ತಿಕ್ಕೊಂಡು ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನಲ್ಲಿ ವಿಜಯಕರೆ ಉಜಿರಕುಂಟಿನಿ ಇಫಾಜರ್ನ ಬೀರ್ಲೆಗೆ ವಿಕ್ರಮಕರೆ ಅದೇ ಅಂದಂದು ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ಟರ್ನಲ್ಲಿ ವಿಜಯ ಕರಟುಲ್ಲ ಉಜಿರಕುಂಟಿನಿ ಇಫಾಜರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರಟುಲ್ಲ ಎತ್ತ ಬೆರಿಕ್ ಮೊಗರ ಗೊತ್ತು ರಿಷಿ ಶೆಟ್ನ 1ನೇ ನಂಬರ್ದಲ್ಲೆಲ್ಲ ಕಳೆಯ ಗೊತ್ತು ಯಶಸ್ ಪ್ರಶಾಂತ ಜಾರಪ್ಪ ಪೂಜಾರೆಗ್ಲ ನಕ್ರ ಮಾಧವ ನಿವಾಸ ಇಶಾನಿ ದಯಾನಂದ ಭಂಡಾರೆಗ್ಲ ಕಣಿಯೂರು ಕೋಡಿಯಾಲ ಇಬ್ರಾಹಿಂ ಸಾಹೇಬರೆಗ್ಲ ಅತೆ ಕಳಂದಲೆ ಮುಡಬೇಟ ವಿಶ್ವನಾಥ ನಿವಾಸ ಕಾಳು ಪಾಣವನ 1ನೇ ನಂಬರ್ದಲ್ಲೆಗ್ಲ ಮೊಗರ ಗೊತ್ತು ರಿಷಿ ಶೆಟ್ನ 2ನೇ ನಂಬರ್ದಲ್ಲೆಗ್ಲ ಬಳಿ ಅವಲಾರು ಪೆನ್ನಡ ಲಾಯ್ಕ್ ಮಲ್ತು ಬರೆಯುತ್ತದೆ ತುಳುನಾಡ ಪದ್ಧತಿದ ಸೋಜಿದ ಪ್ಯಾರ ಇಪ್ಪಡ್ ಅದೇ ಹಳೆಯದ ದುಂಬುದ ನೆನಪಿತ್ತನಾಗಲೇ ಇಂಚ ಪದಗಳೇ ಇದ್ದ ರುಚಿ ನನಗೆ ಗೊತ್ತಿತ್ತಂದ್ರೆ ಒಂಚೂರು ಪರ್ದು ತೋಲಿ ಇನ್ನು ಯುಗಾದಿ ಬೇವು ಬೆಲ್ಲ ತಿನ್ಪುನ ಕೈ ಪೂರ ಮರೆತದ ಸಿಹಿ ಮಾತ್ರ ನಂಗೆ ತಿಕ್ಕಡನ್ ಬಂಡದು ಕೈಪೆಲ್ಲ ಸೀಪೆಲ್ಲ ಒಟ್ಟಿಗೆ ಮಲ್ತದ ಇನ್ನೇ ತಿನ್ಮು ನಂಗೆ ಸಂಪ್ರದಾಯ ಉಂಟು ಬಹುಶಃ ಯುಗಾದಿ ಪಂಡ ಈಗ ಎಡ್ಡ ಗಿಡತ್ತ ಮೊದಲು ಪೋಯಾಟವು ಒಣಗದನ ಮರ ಸಮೇತ ಚಿಗುರು ಬುಡ್ ನಂಚಿನ ಪೊರ್ತು ಪಳ್ಳಿ ದೊಡ್ಡ ಮನೆ ತಗಲೆ ವಿಜಯಕರ ಉಜಿರೆ ಕುಂಟಿನಿ ಇಪಾಸರ್ನರ್ಲಿಗೆ ವಿಕ್ರಮಕರ ವಿಜಯಕರತ್ತ ಪಳ್ಳಿ ದೊಡ್ಡ ಮನೆ ಮಿಥುನ್ ಶೆಟ್ರನ 1307 ಮೊಗರ ಗೊತ್ತು ರಿಷಿ ಶೆಟ್ಟನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಕಳೆಯ ಗೊತ್ತು ಯಶಸ್ ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಮತ್ತೆ ಬೆರಿಕೆ ನಕ್ರ ಮಾದರ ನಿವಾಸದಕ್ಕಲ್ಲ ಕಣಿಯೂರು ಕೋಡಿಯಾಲದಕ್ಕಲ್ಲ ನಾರ್ ಬಗರ್ಲಿ ನಾಯರ್ ದೆಹಲಿಯಲ್ಲಿ ಸಾಲದ ಬೇರಿಕೆ ಬಲದ ಮಲ್ಲ ಸಾಲು ಬಲದ ಮಲ್ಲ ವಿಭಾಗದ ಯಜಮಾನ ಗಮನಿಸಲೇ ನಾಯರ್ ದೆಹಲಿಯ ಸಾಲದ ಬೇರಿಕೆ ಬಲದ ಮಲ್ಲ ವಿಭಾಗದ ಸಾಲು ಮರಕಡ ಭರತ್ ಭವಿಷ್ಯಾಲೇಂದ್ರೆಗಳ ರೆಂಜಾಲ ಮಲೆಬೆಟ್ಟು ಕೃಷ್ಣ ಹೆಗ್ಡೇರೆಗಳ ರಾಯಶಿ ತಲಗಿರಿ ರೂಪ ರಾಜೇಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಪಾಲಡ್ಕ ಕೇಮಾರು ಜೈಶನ್ ಸಿಂತ್ಯಾ ರೋಡ್ರಿಗಾಸರೆಗಳ ರಾಯಶಿ ತಲ ರೂಪ ರಾಜೇಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಉದ್ಯಾವರಪ್ಪಣ್ಣ ತರುಣ್ ಶರತ್ ಕುಮಾರ್ರೆಗಳ ಕೂಳೂರು ಪಯ್ಯಲ್ PR ಶೆಟ್ನ ಇರಲಿಗಳ ಕೊಲ್ನಾಡು ಪಿಲಿಯಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರಿಗಳ ಪದವು ಕಾಣಕ್ಕೆ ಪ್ಲೇವುಡಿ ಸೋಜನ್ 2ನೇ ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟ 2ನೇ ನಂಬರ್ದಲ್ಲಿಗಳ ಬಳಿ ನತ್ತ ಬೇರಿಕೆ ನಕ್ರೆ ಮಾತಾಡದಕ್ಕಲ್ಲ ಕಣಿಯೂರು ಕೋಡಿಯಾಲದಕ್ಕಲ್ಲ ಬಲೆ ಬಲೆ ರಡ್ಡ ಬದಕ್ಕಲ್ಲ ಉಲಾ ಇದ್ದಾರೆ ಬರಡು ಮೊಗರ ಗೊತ್ತು ರಿಷಿ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಕಲಾಯ ಗೊತ್ತು ಯಶಸ್ ಪ್ರಶಾಂತ್ ದಾರಪುರ್ಜಾರನರು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಮೊಗರ ಗೊತ್ತು ರಿಷಿ ಶೆಟ್ಟರ್ನ 1ನೇ ನಂಬರ್ದಿರಲು 1241
ಅಣ್ಣ ಬಲೆ ನಕ್ಕರೆ ದಕ್ಕಲು ಬತ್ತೇರು ಕಣಿಯೂರು ದಕ್ಕಲು ಬೈಜಾರು ಸಮಯ ಪ್ರಾರಂಭ ಆತಂಡು ನಿಗಲ್ ಗಂತ ಬಲೆ ಕಣಿಯೂರು ಕೋಡಿ ಅಲ್ಲ ದಕ್ಕಲೆ ನಕ್ಕರೆ ದಕ್ಕಲು ಬತ್ತಾರ ನಕ್ಕರೆ ದಕ್ಕಲು ಬತ್ತೇರು ಸಮಯ ಪ್ರಾರಂಭ ಆತಂಡು ನಕ್ರೆ ಮೊದಲ ನಿವಾಸ ಇಶಾನಿ ದಯಾನಂದ ಭಂಡಾರನಲ್ಲಿ ವಿಜಯ ಕರೆಕ್ಟ್ ಕಣಿಯೂರು ಕೋಡಿಯಾಲ್ ಇಬ್ರಾಹಿಂ ಸಾಹೇಬರ್ನಲ್ಲಿ ವಿಕ್ರಮ ಕರೆ ಅಕ್ಲು ಬರೋಡು ವಿಕ್ರಮ ಕರೆ ಕಣಿಯೂರು ಕೋಡಿಯಾಲ್ದಾಗಲಿಗೆ ವಿಜಯ ಕರೆ ನಕ್ರೆ ಮೊದಲ ನಿವಾಸದಾಗಲಿ ಅಣ್ಣ ಕಣಿಯೂರು ಕೋಡಿ ಅಲ್ಲ ದಕ್ಕಲೆ ಅದೇ ಬತ್ತೀರಾ ಸಮಯ ಪ್ರಾರಂಭ ಆತಂಡು 3 ಮಿನಿಟ್ ದಚ್ಚಿ ಕಾಪುಜ ಬತ್ತನೇರು ಬಿಡುಪನೆ 2 ನಿಮಿಷಾಲ 31 ಸೆಕೆಂಡ್ ಆಂದು ಬತ್ತಂಡು 1 ಮಿನಿಟ್ ಆಂಡ್ ಹಾ 4 ಮಿನಿಟ್ ಬರೋಡು ಬರೋಡು ಬತ್ತಿನ ಮುಗಿಲ್ ನೇರ ಪಗಾರಡೆ ಕಣಿಯೂರು ಕೋಡಿಯಾಲ್ ಇಬ್ರಾಹಿಂ ಸಾಹೇಬರೇ ನೆತ್ತಬರಿಗೆ ಕಡಂದೆಲ್ಲ ಮುಡಬೇಡು ಶ್ವಾತ ನಿಮಿಷ ಕಾಳು ಪಾಣವನ 1 ನಂಬರ್ದಲ್ಲಿಗಳ ಮಗರು ಗೊತ್ತು ರಿಷಿ ಶೆಟ್ನ 2 ನಂಬರ್ದಲ್ಲಿಗಳ ಬಿಲುವಾಯಿ ಪೆರೋಡಿಗೆ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ನ 2 ನಂಬರ್ದಲ್ಲಿಗಳ ಉದ್ಯಾವರಪ್ಪಣ್ಣೆ ತರುಣ್ ಶರತ್ ಕುಮಾರ್ 2 ನಂಬರ್ದಲ್ಲಿಗಳ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ಗಳ ಈದ್ ಪಾಡ್ಯರಮನೆ ಅಜಿತ್ ಕುಮಾರ್ ಜೈನ 1 ನಂಬರ್ದಲ್ಲಿಗಳ ಈದ್ ಬಟ್ಟೇನೆ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ಸಾಣೂರು ಸೇನ ಜಗದೀಶ್ ಪೂಜಾರಲ್ಲ ಬರೋಡು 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 ಬಳಿ ಕಣಿಯೂರು ಕೋಡಿ ಅಲ್ಲ ದಕ್ಕಲು ಕಣಿಯೂರು ಕೋಡಿ ಅಲ್ಲ ದಕ್ಕಲು ಬತ್ತಾರಾ ಬಳಿ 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 ಬಲೆ 1 ನಿಮಿಷ ಮಾತ್ರ ಪುನಃ ಬಲೆ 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 ಬತ್ತ ನೇರ ಪಗರ್ಲಿ ಬನ್ನಗಣೆ ತಾಡ ನಿಕ್ಲಿ ಫಿರ ಮೊಗರ್ ಗೊತ್ತು ದಾಖಲೆ ಬರ್ತಾರೆ ಕಡಂದಲ್ಲಿ ದಾಖಲೆ ಬರ್ತಾರ ಕಡಂದಲ್ಲಿ ದಾಖಲೆ ಬರೋಡು ಆಯ್ತಾ ಬೇರೆ ಬಿಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ದಾಖಲ್ಲ ಉದ್ಯಾವರ ಪಣ್ಣೆ ದಾಖಲ್ಲ ಮಾಂಗಾಜ ಸತ್ಯಶ್ರೀ ನಿಲಯ ದಾಖಲ್ಲ ಇದು ಪಾಡ್ಯಾರ ಮನೆ ದಾಖಲ್ಲ ಆಯ್ತಾ ಬೇರೆ ಇದು ಬಟ್ಟೆ ಏನಿದಕ್ಕಲ್ಲ ಸಾಣೂರು ಸೇನೆ ಬಿಟ್ಟು ಓ ಕಣಿಯೂರದಾಗಲಿ ಬರ್ತಾರ ಬತ್ತೇರು ವಿಜಯಕರ ನಕ್ರೆ ಮೊದಲ ನಿವಾಸ ಇಶಾನಿ ದಯಾನಂದ ಭಂಡಾರಿ ವಿಕ್ರಮ ಕರೆ ಕಣಿಯೂರು ಕೋಡಿಯಾಲ್ ಇಬ್ರಾಹಿಂ ಸಾಹೇಬರ್ನರ್ಲೆ ಬೆರಿಕೆ ಕಡಂದಲೆ ಮಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ 1 ನಂಬರ್ದಿರಲಿಲ್ಲ ಮೊಗರು ಗೊತ್ತು ರಿಷಿ ಶೆಟ್ಟರ್ 2 ನಂಬರ್ದಿರಲಿಲ್ಲ ಕೈಟೊಂಜಿ ಬೆತ್ತ ಮಂಡೆ ಗುಂಜಿ ಮುಂಡಾಸು ಕಂಬಳಕ್ಕೆ ಬರ್ನ ಉಮೇದ್ರ ಹಲವು ಜನ ಬರ್ಪೇರು ಇಲ್ಲಿ ಜೋಕುಲ್ ಸಮೇತ ಬತ್ತಂಡ ಕಂಬಳ ಮುಗಿದೆ ಇಲ್ಲಡೆ ಹೋಗ್ಬಿಡಂತ ತೀರ್ಮಾನ ಮತ್ತೆ ಬರ್ತಾರೆ ಒಂದೇ ದಿನ ನಿದ್ರೆ ಕಚ್ಚೇರಿನಲ್ಲ ಮಲ್ಲೇಜಿ ಎಲ್ಲೇ ಕಂಬಳದ ನೆನಪುಡು ಕೂಡ ಆ ಸಂತೋಷನ ಹಂಚೋನಂಚಿನ ಕೂಟ ನಮ್ಮ ಕಂಬಳ ಕೂಟ 36ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯೋದಿಲ್ಲ ನಕ್ರೆ ಮೊದಲ ನಿಮಾಷ ಇಶಾನಿ ದಯಾನಂದ ಭಂಡಾರ ನೆರ್ಲಿಗೆ ವಿಜಯ ಕರೆ ಕಣಿಯೂರು ಕೋಡಿಯಾಲು ಇಬ್ರಾಹಿಂ ಸಾಹೇಬರ್ ನೆರ್ಲಿಗೆ ವಿಕ್ರಮ ಕರೆ ನಾಬಿರ್ದ ಎಲ್ಲಿರ್ಲಿನ ಸಾಲ್ದ ಬಿರಿಕ್ ಬಲ್ಲುದ ಮಲ್ಲೆರ್ಲಿನ ಸಾಲ್ ಅಣ್ಣ ಬಲ್ಲುದ ಮಲ್ಲೆರನಾಗಲಿ ಹಲೋ ಮರ ಸುಂದು ನಿಗ್ಲಿ ಸಾಲ್ಗೆ ತಯಾರ ನಮ್ಮ ಕಂಬಳ ಕೂಟಕ್ಕೂ ಅಲ್ಲೇ ನಕ್ರೆ ಮೊದಲ ನಿವಾಸ ಇಶಾನಿ ದಯಾನಂದ ಭಂಡಾರ ನೆರ್ಲಿಗೆ ವಿಜಯ ಕರೆ ಕಣಿಯೂರು ಕೋಡಿಯಾಲು ಇಬ್ರಾಹಿಂ ಸಾಹೇಬರ್ ನೆರ್ಲಿಗೆ ವಿಕ್ರಮ ಕರೆ ವಿಜಯ ಕರೆತ್ತ ನಕ್ರೆ ಮೊದಲ ನಿವಾಸ ಇಶಾನಿ ದಯಾನಂದ ಭಂಡಾರೇನ 12:53 ಶ್ರೀಯುತ ರಾಧಾಕೃಷ್ಣ ನಾಯ್ಕರು PWD ಕ್ಲಾಸ್ 1 ಗುತ್ತಿಗೆದಾರರಾದ ವ್ಯವಹಾರ ಕ್ಷೇತ್ರ ಇತ್ತಲ್ಲ ಕರಿನ ಸತ್ತಿದ ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ಧಾರ್ಮಿಕ ಸಾಮಾಜಿಕ ಎದುರೊಂದು ಮಲ್ಪವನಾರು ಪದರಾಡನೇ ಸಾಲದಾಗಲಿ ಮುಲ್ ಚೀಟ್ ದೆತ್ತೊಂದು ಮುರಾಣಿ ಆರ್ನ ಕುಟುಂಬದ ಒಂದು ವೇಳೆ ಮುಲ್ ಚೀಟ್ ದೆತ್ತ ಐದಿನ 15ನೇ ಸಾಲ ಎತ್ತು ನಡವೆ ಏಲ್ನಾಡು ಗುತ್ತದ ಬೈಲ್ದಾಗಲ್ಲ ವೇಣೂರು ಗುಂಡೂರು ಆ ಒಂಜಿ ಧರ್ಮ ದೈವಲ್ಲ ಆ ಒಂಜಿ ನೇಮೋತ್ಸವಲ್ಲ ಅದ್ದೂರಿ ಆದ ಆರ್ನ ಇಲ್ಲದ ಕೆಲಸ ಕಾರ್ಯದೊಟ್ಟಿಗೆ ಬೇತೆ ಕೆಲಸ ಕಾರ್ಯಗಳ ತಾನು ಎದುರಂತ ಮಲ್ಪನಾರು ಧಾರ್ಮಿಕ ಸಾಮಾಜಿಕ ಬೇತೆ ಬೇತೆ ಕ್ಷೇತ್ರಡು
ಒಂದು ಎಡ್ಡೆ ವ್ಯಕ್ತಿ ಅವನಿಗೆ ಮಾತ್ರ ಹಲೋ. ಮಾರ್ಗದರ್ಶಕ ಅವನಿಗೆ ಓ, ಪುನಃ ಬೇಲಾಡಿ ಭಾವ ದಕ್ಕಲೆ ವಿಕ್ರಮ ಕರೆಕ್ಟ್ ಉಳ್ಳೆ. 35ನೇ ವರ್ಷದ ಕೂಟಗೂ ಕಣಪ್ಪಲ ಇದೇರು ಲೊಂಜಿ. ಸ್ವಾಗತ ಬೇಲಾಡಿ ಭಾವ ಬತ್ತೇರಿ ಬತ್ತೇರಿ ಅರೆಗೆ ಸಾಲದ ಮಾನದಿಗೆ ಮಲ್ಪಡೊಂದು ಅಶೋಕ್ ಕುಮಾರ್ ರೈಕೆಲ್ಲ ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ಕಡಂದಲ ಮುಡಿಯ ಬೆಟ್ಟು ದಾಖಲೆ ಬರ್ಪಾರಾ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಾಳಿದೇರ್ಲು ವಿಕ್ರಮ ಕರೆಕ್ಟ್. ನಿಶಾಂದಡಿ ಬತ್ತಿರತ್ತೆ ಹಾ ಬಳಿ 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 ಅಣ್ಣ ಬಿಡು ಬಲೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪ್ಪಳ ಇದೇರ್ಲು ಕುಡಿಯರ ಓಣ ಕಾಂತಾವರ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಹಲವಾರು ಜನ ಹಲವು ಇರಲಿನ ಅಭಿಮಾನಿಗಳೇರು ಬಹುಶಃ ಕೆಲವು ವಾಟ್ಸಪ್ ಗ್ರೂಪ್ಲೇಡು ವಾ ಇರ್ಲಿನ ಅಭಿಮಾನುలు ಎತ್ತೆತ್ತು ಪರ್ಸೆಂಟೇಜ್ ಉಳ್ಳಿರಂದು ಪನ್ನ ಬಗ್ಗೆಲ್ಲ ಕೆಲವು ಚಿಂತನೆಲ್ಲ ಅವಲ್ಲ ಒಂದು ವರ್ಗದ ಆಟದ ಅಭಿಮಾನಿಲೇರು ಮುಖೇಶನ ಅಭಿಮಾನಿಲೇರು ಚೆನ್ನನ ಅಭಿಮಾನಿಲೇರು ಪಾಂಡುನ ಅಭಿಮಾನಿಲೇರು ಪದವದ ದೂಷನ ಅಭಿಮಾನಿಲೇರು ನಿರ್ಪಳ್ಳಿದ ಶಾಂತದುರ್ಗ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರೇ ಕಡಂದಲ ಮಡಬಿಟ್ಟು ಸ್ವಾತ ನಿವಾಸ ಕಾಳುಪಾಣವರ ನಾಮದಲ್ಲಿ ವಿಕ್ರಮ ಕರೆಕ್ಟ್ ಮೊಗರಗೊತ್ತು ರಿಷಿ ಶೆಟ್ನ ರೆಡ್ಡ ನಾಮದಲ್ಲಿ ವಿಜಯ ಕರೆಕ್ಟ್ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ತಿಮ್ಮಯ್ಯ ತಿಮ್ಮನ್ ರೈಕಲು ಇಂಗ್ಲ ಮೋಕೆದ ತಿಮ್ಮನ್ ರೈಕಲು ಬತ್ತು ನಮ್ಮ ಮಿತ್ರ ಚಾವಡ್ ಉಪಸ್ಥಿತಿ ಉಳ್ಳೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ ಪಟ್ಟೆ ರಾಧಾಕೃಷ್ಣ ರೈಕಲು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಮುಖ್ಯ ಬೀನ್ಯರಾದ ಅರೆಲ್ಲ ಈ ಕೂಟಕ್ಕೂ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ. ಸರಿ ಇರ್ಲಿನ ಪುದರ್ಡ್ ಕರೆ ಮಲ್ದನ ನಿಡುಪಳ್ಳಿ ಜಯಗೋಪಾಲ ಇರ್ಲಿನ ಪುದರ್ಡಿ ಕಂಬಳದ ಕರೆ ಮಲ್ತದ ಕಂಬಳ ಆತನ ಇತ್ತಂಡ ಅವು ನಿಡುಪಳ್ಳಿದ ಜಯಗೋಪಾಲ ಕಂಬಳ ನಿಡುಪಳ್ಳಿ ಜೀವಂದರಾರಿಗೆ ಮಲ್ದನ ಕಂಬಳ ಬಹುಶಃ 65-66ನೇ ಬಾಲಚಂದ್ರ ರೈಕಲು ನಮ್ಮೊಟ್ಟಿಗೆ ಮಿತ್ರ ಚಾವಡ್ ಉಪಸ್ಥಿತರುಳ್ಳೇರು ಅರೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಜಯರಾಮ್ ರೈಕೆಲ್ಲ ಬೈಯದ ಈ ಪೊರ್ತು ನಮ್ಮ ಮೋಕೆಡ್ ಕಾರ್ಯಕ್ರಮಗೂ ಆಗಮಿಸಿದ್ದಾರೆ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೇರು ಅಶೋಕ್ ರೈಕೆಲ್ ಉದ್ಯಾವರ ಪಣ್ಣೆ ದಾಖಲೆ ಬರಡು ಬೆಲುವಾಯಿ ಪೆರಡು ಬುತ್ತಿಕ ದಾಖಲೆ ಉಳ್ಳಾರತ ಎಲ್ಲ ಬಲ್ಪು ಜಯವಾಡ್ಗ ಒಂದ ಬೆಲುವಾಯಿ ಪೆರಡಿ ಉದ್ಯಾವರ ಪಣ್ಣೆ ಬಳಿ ಏರ್ಲಿರುತ್ತೆ ಕರೆಕ್ಟ್ ಇರ್ಲಿರಿ ಹಲೋ ಕಡಂದಲದಕ್ಕೆಲ್ಲ ಮೊಗರ ಗೊತ್ತಿದ್ದಕ್ಕಲ್ಲ ಕಡಂದಲದಾಗೆಲ್ಲ ಮೊಗರದಾಗಲತ್ತೆ ಅಂದಂದು ಕಡಂದಲೆ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೆನ 1ನೇ ನಂಬರ್ದಿರ್ಲು ವಿಕ್ರಮ ಕರೆಕ್ಟ್ ಮೊಗರ ಗೊತ್ತು ರಿಷಿ ಶೆಟ್ರನ 2ನೇ ನಂಬರ್ದಿರ್ಲು ವಿಜಯ ಕರೆಕ್ಟ್ ಬರ್ಚೇವ್ ಬಳಿ ರೇಣುಕಾ ಮುರಳೀಧರ್ ರೈಕಲು ರಶ್ಮಿ ನಿರಂಜನ್ ರೈಕಲು ಮಾತಾಡಲಿತ್ತು ನೋಡೊಂದು ಕೂಟಗೂ ಆಗಮಿಸಿದ್ದಾರೆ ಅಕ್ಲೆಲ್ಲ ಮೋಕೆದ ಕೂಟಗೂ ಸ್ವಾಗತ ಮಲ್ತೊಲ್ಲೆ ಅಕ್ಲ ಸಹೋದರ ಸಮಾನರಾಯಣ ಅಶೋಕ್ ರೈಕಲ್ ಆ ಒಂಜಿ ಪ್ರೀತಿ ಆ ಒಂಜಿ ವಿಶ್ವಾಸ ಆ ಒಂಜಿ ಆ ಮೋಕೆ ಒಂದು ಮಾತ ಅಶೋಕ್ ರೈಕಲ್ಲನೇ ಬರೀರ ಸಾಧ್ಯತೆ ಉಂಡೊಂದು ಪಂಡೊಂದು ಮಕ್ಕಳಿನ ಮಾತೆರೆಲ್ಲ ಪ್ರೀತಿ ವಿಶ್ವಾಸಡು ಸ್ವಾಗತ ಮಲ್ತೊಂದುಲ್ಲ. ಕಡಂದಲದಗಲಿ ವಿಕ್ರಮ ಕರೆ ಮೊಗರ್ಗುತ್ತು ಬಿ ವಿಜಯ ಕರೆ ಎನ್ನ ಬಿರಿಕು ಬೆಳುವ ಇಪ್ಪೆರು ಹೊಡಿದಾಗಲ ಉದ್ಯಾವರದ ಪನ್ನಗಲ ತಯಾರವಡನ ಜೋಡುಕರೆ ಕಂಬಳ ಪ್ರಾರಂಭ ಆಗಿ ಬೊಕ್ಕಲ
ಕಟ್ಪಾಡಿದ ಕಂಬಳ, ಮೂಲಿಕಿದ ಕಂಬಳ, ಸುರತ್ಕಲ್ದ ಕಂಬಳ, ಆಯ್ಕಳದ ಕಂಬಳ ಪುರ ಒಂಟಿ ಕರೆಕ್ಟ್ ಕಂಬಳ ಒಂದಿತ್ತನು. ಸರಿ ಸುಮಾರು 75-76ನೇ ಇಸ್ವಿಡ್ದು ಬೊಕ್ಕ ಆ ಕಂಬಳೆಲ್ಲ ಜೋಡು ಕರೆಯಾದ ಮಾರ್ಪಾಡಾದ ಸಾಂಪ್ರದಾಯಿಕದ ಜೊತೆ ಆಧುನಿಕತೆಯ ಸ್ಪರ್ಶತೆಯನ್ನು ಪಡಿತಾನೆ. ನಾವೆರ್ದ ಎಲ್ಲಿ ವಿಭಾಗದ ಸುರೂತ ವರ್ಷದ ಬಹುಮಾನ ಪಡೆಯಿನಾಗಲೇ ಮೂಡಬಿದ್ರಿ ಹೊಸಬಿಟ್ಟು ಏರಿಮಾರು ಅಣ್ಣಯ್ಯ ಬಿಯಂಚನ್ರನ್ನ ಇರಲು ಪಡೆಯಿನಾರೆ ಕಂಪದ ಬೈಲು ಸುಬ್ಬಣ್ಣ ಶೆಟ್ರನ್ನೆರಲು. 3ನೇ ವರ್ಷದ ಬಹುಮಾನ ಪಡೆಯಿನಾರೆ ಮಾತಿಬಿಟ್ಟು ನೇಮರಾಜ್ ಭಂಡಾರನೆರಲು. ಅಡೆ ಉಂತಲೇ ಬಿಡ್ಪೇರ ಬಿಟ್ರನೇ ಸಂದರ್ಭ ಕಿಡಂದಲಿ ಮುಡಾಯಿ ಬಿಟ್ಟುದಗಳಿಗೆ ವಿಕ್ರಮಕರೆ, ಮೊಗರ ಗುತ್ತುದಗಳಿಗೆ ವಿಜಯಕರ. ದಾದಣ್ಣ ಭಾರಿ ಒಂಜಿ ಶಿಸ್ತಡು ಮಂಜಟ್ಟು ಇಡ್ತಿದ್ರು. ಇದು ನೀವು ಮಂಜಟ್ಟು ಊತದ ಒಂಜಿ ಪುರ್ಲು ಒಂಜಿ ಫಟದೆ ಪ್ಲೇನ ಭಾರಿ ಪುರ್ಲುದ ಪನ್ಯ ಜಾಗಡ ಊತದ ಬಣ್ಣ ಇನ್ನಿತ್ತ ಕಂಬಳ ಕಡಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸದಾಗಲಿ ವಿಕ್ರಮ ಕರೆಕ್ಟ್, ಮೊಗರ ಗುತ್ತು ಬಿ ವಿಜಯ ಕರೆಕ್ಟ್. ವಿಕ್ರಮ ಕರೆತ್ತ ಕಡನೆಲ ಬಡಾಯಿ ವೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಒಂಜಿನ ನಂಬರ್ 13-27. ಬೆಲುವಾಯಿಪ್ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಉದ್ಯಾವರಪನ್ನೆ ತರಣ್ ಶರತ್ ಕುಮಾರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತೆ ಬೆರಿಕ್ ನೆತೆ ಬೆರಿಕ್ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರಗಳ ಈದ್ ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ 1ನೇ ನಂಬರ್ದಲ್ಲಿಗಳ ಆಯ್ತಾ ಬೆರಿಕ್ ಈದ್ ಬಟ್ಟೆ ಶ್ರೀಧರ ಗಿರಿಯಪ್ಪ ಪೂಜಾರಿಗಳ ಸಾನೂರು ಸೇನರ್ ಬಡಿ ಜಗದೀಶ್ ಪೂಜಾರಲ್ಲ ನೇರ್ ಪಗರ್ಲಿ ಕಚ್ಚಾ ಪಾರದೆ ಬರೋಡಣ್ಣ. ಹಲೋ ಬೀರಿತ ಸಾಲ್ಗು ಅಲ್ಲಿ ಕೈಪ ಕೇಶವ ಭಂಡಾರ ಬರ್ತೀರಾ? ಮುಳ್ಳೇರು ದಾದಣ್ಣ ಅಭಿಪ್ರಾಯ ದಾನಂದು ಪಂತಜೇರು ನಾಯರ್ ಪಗರ್ಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ನರಸಿಂಹ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಜಯಕರೆ. ಉದ್ಯಾವರಪ್ಪನ್ನ ತರಣ್ ಶರತ್ ಕುಮಾರ್ 2ನೇ ನಂಬರ್ದಲ್ಲಿ ವಿಕ್ರಮಕರೆ. ಅದೇ ಅಂದ ಹಲೋ ಅಣ್ಣ ಮಾಂಗಾಜ ಸತ್ಯಶ್ರೀ ನಿಲಯ ತಕ್ಲು ಈದು ಪಾಡ್ಯಾರ ಮನೆ ತಕ್ಲ ಒಳ್ಳೇರು ಮಾಂಗಾಜ ತಕ್ಲ ಬರಡು ಆಯ್ತಾ ಬೇರೆ ಈದು ಬಟ್ಟೆ ತಕ್ಲ ಸಾನೂರು ಸೇನರ್ ಬಡಿ ತಕ್ಲ ರಡ್ಡು ಬಾದಕ್ಲ ಬಿಟ್ರೆ ಜಾಗ್ರತೆ ಮಂತೊಂಡೆಕ್ಲು ದಾದ ಒಂದು ಓಲು ಉಂತವಾರು ಓಡೆ ಬೋಪಾರ್ದು ಗೊತ್ತಾಪ ಜೊತೆ
ಏಳನೇ ಸಾಲ ಪ್ರಕಾಶರೇ ಬರ್ತಾರೆ 7ನೇ ಸಾಲು ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ತಾನಾಜಿ ನರಸಿಂಹ ಶೆಟ್ಟನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ಉದ್ಯೋಗರ ಪನ್ನ ತರಣ್ ಶರತ್ ಕುಮಾರ್ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ವಿಜಯ ಕರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ನರಸಿಂಹ ಶೆಟ್ಟನ 2ನೇ ನಂಬರ್ದಲ್ಲೂ 1326 1591. ಅಣ್ಣ ಮಾಂಗಾಜ ತಕ್ಕಲ ಬೈಚಾರು ಇದು ಪಾಡ್ಯಾರ ಮನೆ ತಕ್ಕಲ ಕರೆಕ್ಟ್ ಉಳ್ಳಾರು ಸಮಯ ಪ್ರಾರಂಭ ಆತಂಡು ಬಳಿ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ವಿಜಯಕರ ವಿಕ್ರಮಕರ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಅಣ್ಣ ಬಲೆ ಲಿಖಿಲ ಗಂತೆ ಬಲ್ಲತ್ತ ಇದು ಪಾಡ್ಯಾರ ಮನೆ ಗಂತೆ ಬಲ್ಲ ನೇರ್ ಕೊರ್ಲಿ 3 ನಿಮಿಷ ಕಾಪುಣ ಕರೆಕ್ಟ್ ಎಲ್ಲ ಮುಡುಪ ಉಣ್ಣಿ ಐದು ಮುಲ ತಿಜ್ಜಿ ವ್ಯವಸ್ಥಾಪಕರ ಪಣ್ಣಂದುಳ್ಳೇರು ಬಲೆ ಗಂತಕ್ಕೆ ಬರ್ರೆ ಒಂಜಿ ಸಮಯ ಬತ್ತಿ ಬಕ್ಕ ಒಂಜಿ ಸಮಯ ಕೌಂಟ್ ಆಫ್ ಮಾಡು ಆ ಸಮಯದ ಉಲ ಇರ್ಲೇನು ಬಿಡೋಡು ಅತಿ. ಹಲೋ ನಾವೆದ್ದ ಎಲ್ಲಿ ವಿಭಾಗಡು ನಾನೊಂದು 10 ಸಾಲು ಬಾಕಿ ಉಂಡು. ನಾವೆದ್ದ ಎಲ್ಲೇರನ್ನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಸಾಲು ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರಗಳು ದಯದಿದ್ದು ಗಮನಿಸೋಣ. ನಾವೆದ್ದ ಎಲ್ಲೆರಲಿನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ಸಾಲು ಮರಕೂರು ಭರತ್ ಭವಿಷ್ಯಾಲ್ಯಾಂಟೆಗಳ ರಂಜಾಳ ಮಲೆ ಬಿಟ್ಟು ಕೃಷ್ಣ ಹೆಗ್ಡೆರೆಗಳ ರಾಯ್ ಸೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ 1 ನಂಬರ್ದಲ್ಲೆಗಳ ಪಾಲಡ್ಕ ಕೇಮಾರು ಜೈಸನ್ ಸಿಂತ್ಯಾ ರೋಡ್ರಿಗಾಸ್ ಸೇರೆಗಳ ಕೂಳೂರು ಪೈಯಲ್ PR ಶೆಟ್ರೆಗಳ ಕೋಲ್ನಾಡು ಪೀಲಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರೆಗಳ ರಾಯ್ ಶೀತಲ ರೂಪ ರಾಜೇಶ್ ಶೆಟ್ಟನ 2ನೇ ನಂಬರ್ದಲ್ಲೆಗಳ ಉದ್ಯವರ ಪನ್ನೆ ತರಣ್ ಶರತ್ ಕುಮಾರ್ ರೆಗಳ ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ದಲ್ಲೆಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಲ್ಲೆಗಳ ಹಲೋ ಓ ಅಲ್ಪಂಜಿ ಬೇರೆ ಕೇಶವ ಭಂಡಾರಲ್ಲ ತನ್ನ ಭಂಡಾರತೆ ಬಲ್ಲದ ಎಲ್ಲಿ ಹಾಕ್ಲಿಕ್ ನಾಯರ್ದ ಮಲ್ಲ ಹಾಕ್ಲಿಕ್ ಒತ್ತೆ ಗಿಡರುಂಡಿ ಪಂತೇರಿಗೆ ಅಂದು ನಾಯರ್ದ ಎಲ್ಲಿ ಸಾಲದ ಬೇರೆ ಹಾಕಲ್ ತಯಾರಾದ ಬತ್ತೇರ್ ನಾಡು ನಾಯರ್ದ ಎಲ್ಲಿ ಸಾಲದ ಬೇರೆ ಏರು ನಾಯರ್ದ 14 ಜೊತೆ ಇರಲಿಲ್ಲ ಬಲ್ಲದ ಎಲ್ಲಿ ಹೆಣ್ಮ ಜೊತೆ ಇರಲಿಲ್ಲ ಒಟ್ಟಿಗೆ ಬರಡು ಗಿಡ ಒಂದು ಬೋಡು. ಹಲೋ ಓ ಮತ್ತೆ ನಾವೇರ್ದ ಎಲ್ಲೇ ಸಾಲದ ಬರಿಕೆ ಬಲ್ಲುದ ಮಲ್ಲ ಸಾಲತಿ ನಾಯರ್ದ ಎಲ್ಲಿ ಸಾಲದ ಬೇರಿಕೆ ಹಾಕ್ಲಿ ಬರಡು ಗಿಡ ಯಾರ ಗಿಡ ಒಂದು ಬೋಡು ರಪ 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 ಗಿಡ ಒಂದು ಬೋಡು. ಏತನೇ ಸಾಲು ಎರಡನೇ ಸಾಲ್ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರ್ ನೆರಳು ವಿಜಯ ಕರೆಕ್ಟ್. ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈಂಡನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರನ ವಿಜಯ ಕರೆಕ್ಟ್ ಬತ್ತನ 1354 1487 ವಿಕ್ರಮಕರ.
ಹಲೋ ಓ ಆಜಿನೇ ಸಾಲ ಅವೇ ಹಾಂ ಈದು ಬಟ್ಟೆಯನ್ನು ಶ್ರೀಧರ ಗಿರಿಯಪ್ಪ ಪೂಜಾರಿ ವಿಕ್ರಮ ಕರೆಟ್ ಸಾಣೂರು ಸೇನರ್ ಬಿಟ್ಟು ಜಗದೀಶ್ ಪೂಜಾರಿ ನೆರಳು ವಿಜಯ ಕರೆಟ್ ವಿಜಯಕರ ಶಾಣೂರು ಶೇಣರ್ ಬಿಟ್ಟು ಜಗದೀಶ್ ಪೂಜಾರ್ ನೆರಳಿಗೆ ವಿಕ್ರಮಕರ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ ನೆರಳಿಗೆ ನೆತ್ತ ಬೇರೆ ಮರಡು ಕೆಲಕ್ರಮಣ ಕಿತ್ತೆ ಸಣ್ಣ ಪೂಜನ ಒಂಜನ್ ನಂಬರ್ದಲ್ಲಿಲ್ಲ ವೇಣೂರು ಅನಂತ್ಯಾರ ಹರೀಶ್ ಕುಮಾರ್ನ ಒಂಜನ್ ನಂಬರ್ದಲ್ಲಿಲ್ಲ ಬೋರ್ತಾರೆ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರ್ ನೆರಳು ವಿಕ್ರಮ ಕರೆಟ್ ಶಾಣೂರು ಶೇಣರ್ ಬಿಟ್ಟು ಜಗದೀಶ್ ಪೂಜಾರ್ ನೆರಳು ವಿಜಯ ಕರೆಟ್ ವಿಕ್ರಮ ಕರೆತ ಈದು ಬಟ್ಟೆನಿ ಶ್ರೀಧರ ಗಿರಿಯಪ್ಪ ಪೂಜಾರನ ವಿಕ್ರಮ ಕರೆಟ್ 1291 14-16 ವಿಜಯಕರ ಅಣ್ಣ ಬಲೆ ಮರಡು ಕೆಲಕ್ರಮಣ ಕಿತ್ತೆ ಸಣ್ಣ ಪೂಜಾನ ಒಂಜನ್ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರ್ ಒಂಜನ್ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೆತ್ತ ಬೇರೆ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಾಡಿಗೆರೆ ಕಡಂದಲೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲು ಪಾಂಡವಿನ 2 ನಂಬರ್ದಲ್ಲಿಲ್ಲ ಅಣ್ಣ ಆರ್ಕೆದಾರವರು ಈ ತಾರೀಕು ಬಲಿ ಆರ್ಕೆದ ಮೋನಪೇರ್ಲಾವು ಓ ಆರ್ಕೆದ ಮೋನಪೇರ್ಲಾವು ಈ ತಾರೀಕು ಹೊರ ಬರೋಡು ಗಂತದಡಿ ಮೋನಪೇರ್ ಉಳ್ಳೇರ್ಗೆನಾ ಉಳ್ಳಿರತಿ ಉಳ್ಳೇರ
ಏತ್ನೇ ಸಾಲಿತ್ತೆ ಒರ್ಮನೆ ಸಾಲ ಓ ವರ್ಮ ವರ್ಮ ಮರೋಡಿ ಕೆಳಗೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರಟುಲ್ಲ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರಟುಲ್ಲ ನಾವಿರ್ದ ಮಲ್ಲ ವಿಭಾಗೋಡು 23 ಜತೆರ್ಲು ಕೂಟೋಡು ಪಾಲ್ಪಡ ಇತ್ತೀರು ಅಣ್ಣ ಉಡುಪಿ ಬೈಲೂರು ದಕ್ಕಲ ಬಿಳಿಯೂರು ತೋಟ ದಕ್ಕಲ ಕಡೆತ ಸಾಲಿಗೆ ಬರೋಡು ನಿಕ್ಲಿ 14ನೇ ಸಾಲದಕ್ಕೆ ಬರಡು 15ನೇ ಸಾಲಿಗೆ ಒಸುಮಾರು ಸೂರಸಿ ತಕ್ಕಲ ಬೆಲುವಾಯಿ ಪೇರಡು ಪುತ್ತಿಗೆ ತಕ್ಕಲ ಬರಡು 14 ಸಾಲಿಗೆ ಉಡುಪಿ ಬೈಲೂರು ದಕ್ಕಲ ಬಿಳಿಯೂರು ತೋಟ ದಕ್ಕಲ ಬರಡು 14ನೇ ಸಾಲಿಗೆ ಲಾಸ್ಟ್ ಕಡೆತ ಸಾಲಿಗೆ 23 ಜತೆ ನಾವಿರ್ದ ಮಲ್ಲ ವಿಭಾಗೋಡು ಇರ್ಲು ಪಾಲ್ಪಡ ಇತ್ತೀರು 14 ಜತೆ ಇರ್ಲು ಓದಿದ್ದೀರಿ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಜರ್ಮನ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ ತೆರಲಿಲ್ಲ ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 1 ನಂಬರ್ ತೆರಲಿಲ್ಲ ವಿಜಯಕರ ಎರ್ಮಾಳ್ ಬೀಗ್ ವಿಕ್ರಮಕರ ಇರುವೈಲ್ ಬಿ ಏಗ್ ನೀರಬೆದ್ರಗುತ್ತು ಸುಂದರ್ ಶೆಟ್ಟನ 2 ನಂಬರ್ ತೆರಲಿಲ್ಲ ಬಂಗಾಡಿ ಪರಂಬೇಳು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ರೇಗಲ ವಿಜಯಕರ ನೀರಬೆದ್ರಗುತ್ತು ಬೀಗ್ ವಿಕ್ರಮರ ಬಂಗಾಡಿ ಪರಂಬೇಲು ಕಾರಿಂಜ ಶ್ರೀರಕ್ಷ ಸಂಜೀವಯು ಸಾಲಿಯಾಂಡೆನ 2 ನಂಬರ್ ತೆರಲಿಲ್ಲ ನಿಂಜೂರು ಕೆರೆ ಮಜಲು ವಿಜಯಕರ ಕಾರಿಂಜೆಗೆ ವಿಕ್ರಮಕರ ನಿಂಜೂರು ಕೆರೆ ಮಜಲಗು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ ತೆರಲಿಲ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ವಿಜಯಕರ ಬೋಳದಗುತ್ತು ಏಗ್ ವಿಕ್ರಮಕರ ಬೆಳ್ಳಿಪಾಡಿ ಏಗ್ ಉಡ್ಪರ ಕಂಜಿಲು ಲಕ್ಷಣ ಉಂಡು ಒಂದು ಪಲ್ಲೆ ಪಲ್ಲೆ ನೀರೇ ಬೆದ್ರಗುತ್ತು ಸುಂದರ್ ಶೆಟ್ಟನ 1 ನಂಬರ್ ತೆರಲಿಲ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ 2 ನಂಬರ್ ತೆರಲಿಲ್ಲ ವಿಜಯಕರ ನೀರೇ ಬೆದ್ರಗುತ್ತು ಏಗ್ ವಿಕ್ರಮಕರ ಬೋಳದಗುತ್ತು ಬೀಗ್ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರೇಗಲ ಕಕ್ಕೆಬದವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರೇಗಲ ವಿಜಯಕರ ಕಕ್ಕೆಬದವು ಪೆರಂಗಾಲ್ಗು ವಿಕ್ರಮಕರ ಮಾಣಿಸಾಗು ಇರುವೈಲ್ ಪಾಂಡಿಲ ಬಾಡ ಪೂಜಾರನ 2 ನಂಬರ್ ತೆರಲಿಲ್ಲ ಪನೋಲಿ ಬೈಲು ಭಂಡಾರಮನೆ ಪುನೀತ್ ಕುಮಾರ್ ರೇಗಲ ವಿಜಯಕರ ಇರುವೈಲ್ ಪಾಣಿಲ ಬೀಗ್ ವಿಕ್ರಮಕರ ಪನೋಲಿ ಬೈಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ 1 ನಂಬರ್ ತೆರಲಿಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2 ನಂಬರ್ ತೆರಲಿಲ್ಲ ವಿಜಯಕರ ಎರ್ಮಾಳ್ ಏಗ್ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಬೀಗ್ ನಾವಿರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಿಕು ಬಲ್ಲುದ ಮಲ್ಲೆರ್ಲೆನ ಸಾಲು ಬಲ್ಲುದ ಮಲ್ಲೆರ್ಲೆನ ಸಾಲದ ಬೆರಿಕು ನಾವಿರ್ದ ಮಲ್ಲೆರ್ಲೆನ ಸಾಲು ಏತ್ ಬರ್ತಾಂಡಿ ಎಂದು ಹಲೋ ಓ ಓ ಕನಪಲ ಇದಾಗಲ್ಲ ಪಾಸ್ ಮುಗಿಡ ಕನಪಲದಾಗಲ ಒಂಜೊಂಜಿ ಪಾಸ್ ಉಂಡು ಉಂಡಾ
ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರಟು ವಿಜಯ ಕರಟು ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ಒಂಜಿನ ನಂಬರ್ದಲ್ಲೂ 125 ಜೊತೆಯಲ್ಲೂ 26ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟೋಡು ಪಾಲ್ಪಡೆದ ಇರ್ಲಿನ ಸಂಖ್ಯೆ ನಾವೆದ್ದ ಎಲ್ಲಿ ವಿಭಾಗಗಳು 25 ಜೊತೆ ಭಾಗವಹಿಸೋದು 2ನೇ ಸುತ್ತದ ಸಾಲು ನಮ್ಮಲ್ಲ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋಣ ಬರ್ತಾರೆ 4 ಸಾಲು ಮಾತ್ರ ಬಾಕಿ ಪುನಃ ನಾವ್ಯದೆಲ್ಲ ವಿಭಾಗಗಳು ವರಮಣ ಸಾಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿನ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಒಂಜಿನ ನಂಬರ್ದ 1276 16 11 ವಿಜಯಕರ ಅಣ್ಣ ಕಡಂದೆಲ್ಲ ಮಡ ಬಿಟ್ಟು ತಗ್ಲಿ ಬಲೆ ಅಣ್ಣ ಕಡಂದೆಲ್ಲ ಮಡ ಬಿಟ್ಟು ತಗ್ಲಿ ಬಲೆ ಗದ್ದು ಬಲಿ ಅಣ್ಣ ಕಡಂದೆಲ್ಲ ಮಡ ಬಿಟ್ಟು ತಗ್ಲಿ ಬಲೆ ಕಡಂದೆಲ್ಲ ಅಣ್ಣ ಕಡಂದೆಲ್ಲ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಡನ್ನ ರಡ ನಂಬರ್ದಲ್ಲೂ ಬತ್ತಿದ್ದೀರ ಬೈಂದೂರು ದಗಲ ಕರೆಕ್ಟ್ ಉಳ್ಳಿರಿ ಅಣ್ಣ ನಿಗಲ್ ಯಾರು ಬಗರ್ಲಿ ಕಡಂದೆಲ್ಲ ದಗುಲ್ತಾಡ ಮಲ್ಪುಚ್ಚಿ ಬೈಂದೂರು ದಿಶ ಶ್ರೇಯಸ್ ನಾರಾಯಣ ದೇವಾಡಿಗರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಕಡಂದೆಲ್ಲ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಡನ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನೆತ್ತ ಬೇರಿಕ ಪಳ್ಳಿ ಕೆಳನೋಜಿ ಪ್ರಕಾಶ್ ನಾಯ್ಕರ್ಲ ಉದ್ಯಾವರಪ್ಪನ್ನೇ ತರುಣ್ ಶರಣ್ ಕುಮಾರ್ನ ಒಂಜನೇ ನಂಬರ್ದಲ್ಲೂಲ ಅದು ಬೇರಿಕ ಪಣೋಲಿ ಬೈಲು ಬಂಡಾರ ಮನೆ ತಗಲ ವೇಣೂರು ಗುಂಡೂರು ತಗಲ ಅದೇ ಬೇರಿಕ ಮಣಿಪಾದದಗಲ ಪಾಂಡವರ ಕಲ್ಲು ಸುರತ್ ಕಲ್ ಕಂಡಿಗೆ ತಗಲ ತಿಂಗಳಾಡಿ ಬಾಲಯ ತಗಲ ಕಡಾರಿ ಮಾಳಿಗೆ ಮನೆ ತಗಲ ಇದು ಪಡ್ಯಾರ ಮನೆ ತಗಲು ಅದೇ ಬೇರಿಕ ಹೊಸಮಾರು ಸುರೇಶ್ ತಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ತಗಲು ಅದೇ ಬೇರಿಕ ಉಡುಪು ಬೈಲೂರು ತಗಲ ಬಿಳಿಯೂರು ತೋಟ ತಗಲ ಬಲೆ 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 ಬಿಡ್ರನಿ ಅಣ್ಣ ಪಿರಮಲ್ ಬರಜ್ಜಿ ಲೆತ್ತು ನಿಗ್ಲೆತ್ತನ ಬಲೆ ಬಲೆ ಅಣ್ಣ ನಡು ದಂಡೆ ಉತ್ತು ನಗಲಿಂಚೂರು ಫಿರೋತ್ತಲೆ ದಾಯಗ ಆತ ಎದುರು ಬರ್ಪಾರೆ ಬಲೆ ಬಲೆ ನಿಗ್ಲೆತ್ತನ ಬಲೆ ಉಂತಲೆ ಅಣ್ಣ ಸರ್ತಿಗೆ ದುಮ್ಮು ಬೇರೆ ಮಲ್ಪಲ ಜೇರು ಉತ್ತಲೆ ಸರಿ ಮಲ್ಪಲಡಿಗೆ ಅಣ್ಣ ಬಲೆ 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 ನಿಗ್ಲತ್ತನ ಬಲೆ ಕತ್ತಲೆ ಬೂರ್ನಾಗ ಒಂತ ಬರ್ಸವತ್ತನ್ ಅದೇ ಬರ್ನಾಗ ಒಂಜಾತು ಜನ ಒಂಚೂರು ಅಂಚಿಂಚಿ ಪೋತೇರು ಇತ್ತ ಕೂಡ ಪಿರ ಬತ್ತದ ಅಗಲಂಗಲ ಜಾಗಡು ಕುಲ್ದು ಕಂಬಳತ್ತು ಒಂದಲ್ಲೇರಿ ಅದೇ ಮಹಿಳೆಯರಿಗಿಂದ ಒಂಜಿ ಜಾಗ ನಿಗದಿ ಮಲ್ದನು ಕಂಬಳಡು ಮಾತ ಕಂಬಳ ಉಂಡು ಒಂಜಿ ಅಕ್ಲಿ ಒಂಜಿ ಕುಲ್ಲರ ಜಾಗ ವ್ಯವಸ್ಥೆ ಮತ್ತು ಮಲ್ಪನ ಉಂಡು ಅಂಡ್ ಅಲ್ಪ ಒಂದು ಬೇತೆ ಬೇತೆ ಜಾಗ ಮತ್ತು ಉಂಡು ಅಕ್ಲೆ ಹಿಡಿದು ಜಾಸ್ತಿ ಅಂಜನಕ್ಲಿಗೆ ಜಾಗ ಕಂಬಳ ತೂವರ ವ್ಯವಸ್ಥೆ ಮಲ್ದುಂಡು ಒಂದು ಜಾತಿ ಜನ ಪೊಂಜನಕ್ಲಿ ಕಂಬಳ ತೂವಡೊಂದು ಬೈದೇರು
ಏರು ಅಕ್ಲೆಗಿಂದ ನಿಗಾತಿ ಮಲ್ದನ ಜಾಗಡ್ ನಿಕ್ಲು ಅರ್ಜನಕ್ಲು ಉಲ್ಲಾರ ಒಂಚೂರು ನಮ್ಮನೆ ಆಲೋಚನೆ ಮಲ್ತದ್ದು ನಮ್ಮ ಆ ಜಾಗಡ ಕುಲ್ನಕ್ಲು ಹತ್ತಿಂದ ಆಲೋಚನೆ ಮಲ್ತದ್ದು ಅಲ್ತಿರ್ದು ಒಂತೆ ಪೋಯರ್ನ ಅಂಡ ಆಗ್ಲಿಗಂತೆ ಪೊರ್ಲುಡು ಕಂಬಳ ತೂಪುನಂಚಿನ ವ್ಯವಸ್ಥೆ ಆಪುಂಡು ನಿಗಳೊಂಜಿ ವಿನಂತಿ ಉಂಡು ಕಂಬಳ ಸಮಿತಿಗಳು ಮತ್ತು ಪಂಡೇರು ಅಲ್ಪ ಒಂತೆ ಬೇತೆ ಮತ್ತು ನಮ್ಮ ಸೇರೊಂದ ಬಣ್ಣದು ದಾದಿ ನಿಗಳು ಅಲ್ತು ಪತ್ತನೇ ಸಾಲ ಅನ್ನನ್ನು ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗೆ ನೆಲು ವಿಕ್ರಮ ಕರೆಟ್ ಕಡಂದಲೆ ಮುಡಬೇಟು ವಿಶ್ವನಾಥ ನಿವಾಸ ಕಾಳುಪಾಣರ ರಡ್ಡನ ಮೊದಲು ವಿಜಯ ಕರೆಟ್ ವಿಕ್ರಮ ಕರೆತ ಬೈಂದೂರು ದಿಶಾ ಶ್ರೇಯಸ್ ನಾರಾಯಣ ದೇವಡಿಗೆರ್ನ ವಿಕ್ರಮ ಕರೆಟ್ ಬತ್ತನ 13-19 15-29 ಅಣ್ಣ ಉದ್ಯಾವರ ಪೊನ್ನೆದಾಗೆಲ್ಲ ಪಳ್ಳಿಕೆಲ್ಲ ನೋಜಿ ಒತ್ತೆಲ್ಲಿ ತಳಮಲ ಬರಜಿ ಬತ್ತಲ ಕಡೆ ನಾರು ಕೊಡ್ದು ಅಡೆಗೆ ಬರೋಡು ಅಣ್ಣ ಪಳ್ಳಿ ಕೆಳ ನೋಜಿ ಉದ್ಯಾವರ ಪೊನ್ನೆದಾಗ್ಲಿ ಬಲೆ ಬಲೆ ಗಂತು ಬಲೆ ಪಳ್ಳಿ ಕೆಳ ನೋಜಿದಾಗ್ಲಿ ಪಳ್ಳಿ ಕೆಳ ನೋಜಿದಾಗಲ್ಲ ಬಲೆ ಗಂತು ಬಲೆ ದಾದ ಪ್ರಕಾಶ ಬಲೆ ಗಂತು ಬಲೆ ವಿಜಯಕರ ಪಳ್ಳಿ ಕೆಲವೊಂಜಿ ಪ್ರಕಾಶ್ ನಾಯ್ಕರ್ನಲ್ಲಿ ವಿಕ್ರಮಾರ್ಕ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರ್ನ ಒಂಜಿ ನಂಬರ್ದಲ್ಲಿ ಅಣ್ಣ ನಿಗಲು ಒತ್ತೇ ಇಲ್ಲ ಈತ ತಡ ಮಲ್ಪರ ಜೇರು ಬತ್ತಲ ಕಡೆ ಬನ್ಲೆ ಬೆಳ್ಳಾರ ಕುಂಟಪಣೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಒತ್ತೇ ಇರಲು ಬೆಳ್ಳಾರ ಕುಂಟಪಣೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜಿ ನಂಬರ್ದ ಅಣ್ಣ ನಾರ್ಬಕಲ್ಲಿ ಪಳ್ಳಿ ಕೆಲವೊಂದು ಪ್ರಕಾಶ್ ನಾಯ್ಕರ್ನಲ್ಲಿ ವಿಜಯ ಕರೆಕ್ಟ್ ಉದ್ಯಾವರಪ್ಪನ್ನೇ ತರುಣ್ ಶರತ್ ಕುಮಾರ್ನ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಪಣೋಲಿ ಬೇಲೆ ಬಂಡಾರ ಮನೆ ತಗಲ ವೇಣೂರು ಗುಂಡೂರು ತಗಲಿ ಪಣೋಲಿ ಬೇಲೆ ಬಂಡಾರ ಮನೆ ತಗಲಿ ವೇಣೂರು ಗುಂಡೂರು ತಗಲರ ಅಣ್ಣ ಮರಿಪಾತದಾಗೆಲ್ಲ ಪಾಂಡವರ ಕಲ್ಲು ತಗಲು ಮರಿಪಾತ ತಗಲರ ಅಣ್ಣ ಬಲೆ ಮರಿಪಾತದಾಗೆಲ್ಲ ಪಾಂಡವರ ಕಲ್ಲು ತಗಲ ಕರಿತೋಲೆ ಬಲೆ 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 ಎತ್ತನ ಬಲೆ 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 ಎತ್ತನ ಬಲೆ ಪಳ್ಳಿ ಕೆಲವೊಂಜಿ ಪ್ರಕಾಶ್ ನಾಯ್ಕರ್ನ ಇರಲು ವಿಜಯ ಕರಟುಲು ವಿಕ್ರಮ ಕಟ ಉದ್ಯಾವರ ಪನ್ನೆ ತರುಣ್ ಶರತ್ ಕುಮಾರ್ನ ಒಂಜಿನ ನಂಬರ್ದೆರ್ಲು ಉತ್ತಲೆ ಉತ್ತಲೆ ನಡಪ್ಪ ಅವ್ರು ಚೇರು ಉತ್ತಲೆ ನಾವಿರ್ದ ಮಲ್ಲ ಎಲ್ಲಿ ವಿಭಾಗಡು 4 ಸಾಲ್ ಬಾಕಿ ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಬರೋಡು ತಾಯಿರಾದು ಒಂದು ಕನಪಲ್ಲ ತಗಲು 4 ಜನ ಉಳ್ಳೇರು ಬೇಲಾಡಿ ಬಾವ ತಗಲು ಬರೋಡು ಬೋಳಂಬಳ್ಳಿ ತಗಲು ಉಳ್ಳೇರು ಬಾರ್ಕೂರು ತಗಲು ಉಳ್ಳೇರು ವಾಮಂಜೂರು ತಗಲು ಉಳ್ಳೇರು ಅಣ್ಣ ಬೇಲಾಡಿ ಬಾವ ತಗಲು ಬಲೆ ಕರಿತಲ್ಲ ಬಲೆ ಉಂತಲೆ ಉಂತಲೆ ಉತ್ತಲೆ ನಡಪಾಡು ಜುತ್ತಲೆ ಬರ್ತಾರೆ ಪಳ್ಳಿ ಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ನಲ್ಲೂ ವಿಜಯ ಕರೆಟ್ ಉದ್ಯಾವರ ಪನ್ನೆ ತರಣ್ ಶರತ್ ಕುಮಾರನ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಪಳ್ಳಿ ಕೆಲನೋಜಿ ಪ್ರಕಾಶ್ ನಾಯ್ಕರ್ನ ವಿಜಯ ಕರೆಟ್ ಬತ್ತನ 1369 1469 ವಿಕ್ರಮ ಕರೆ
ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಟ್. ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೆಲ್ಲು ವಿಜಯ ಕರೆಟ್. ನೇರ್ಪಕಲೆ ಎರಡು ಬಾಲ್ದಗಳ ಅಣ್ಣ ಮಣಿಪಾತದಾಗೆಲ್ಲ ಪಾಂಡವರ ಕಲ್ಲದಾಗಲಿ ಅಣ್ಣ ಮಣಿಪಾತದಾಗಲಾರ ಪಾಂಡವರ ಕಲ್ಲದಾಗಲಾರ ಸುರತ್ಕಲ್ ಕಂಡಿಗೆದಾಗೆಲ್ಲ ತಿಂಗಳಾಡಿ ಬಾಲಯ ಬಲೆ ಕರೆತಲ್ಲ ಬಲೆ ಪಣೋಲಿ ಬೇಲು ಭಂಡಾರದ ಮನೆ ಪುನೀತ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಟ್. ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೆಲ್ಲು ವಿಜಯ ಕರೆಟ್. ಹಲೋ ಓ ಬರ್ಪಣ ಶನಿವಾರದಾನೆ ಹಾಂ ವೇಣೂರು ಪೆರುಮುಡದ ಸೂರ್ಯಚಂದ್ರ ಜೋಡುಕರೆ ಕಮಲ ಹಾಂ 21ನೇ ವರ್ಷದ ಕಮಲ ಮಾಂತರಿಗೆ ಆಹ್ವಾನ ಪತ್ರಿಕೆ ಕೊಡ್ತಿರಾಗಲಿ ಆಹ್ವಾನ ಪತ್ರಿಕೆ ಒಂಜಿ ಪ್ರಿಂಟ್ ಮಿಸ್ಸಿಗೆ ಆತನು ಎಂಚ ದುಂಬುದನೇ ಒಂಜಿ ಆಹ್ವಾನ ಪತ್ರಿಕೆದ ಪ್ರಿಂಟ್ ಮಾಡ್ತಿದ್ದಾರೆ ಕನಪ್ಪಲ ಇದಿರ್ಲೆಗೆ ಬಲ್ಲದ ಮಲ್ಲಿರ್ಲೆಗೆ ನಾವೆರ್ದ ಮಲ್ಲಿರ್ಲೆಗೆ ಪ್ರಥಮ ಬಹುಮಾನ ಒಂಜಿ ಪವನ್ಲ ದ್ವಿತೀಯ ಬಹುಮಾನ ಅರ್ಧ ಪವನ್ಲ ತೀರ್ಮಾನ ಮಂತದೆ ಕಾಗದೊಡ ಅರ್ಧ ಕಾಲನ್ನು ಬರ್ತದೆ ಬಲ್ಲುದ ಎಲ್ಲಿಯ ನಾವೆರ್ದ ಎಲ್ಲಿ ಅಡ್ಡಫಲ ಇದೆ ವಿಭಾಗದಾಗಲಿಗೆ ಅರ್ಧ ಕಾಲದ ಬಹುಮಾನ ತೀರ್ಮಾನ ಮಲ್ದೇರೆ ಪನೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರ್ ನೆಲ್ಲು ವಿಕ್ರಮ ಕರೆಟ್. ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾ ನೆಲ್ಲು ವಿಜಯ ಕರೆಟ್. ವಿಕ್ರಮ ಕರೆತ ಪಣೋಲಿ ಬೈಲ್ ಭಂಡಾರ ಮನೆ ಪುನೀತ್ ಕುಮಾರನ ವಿಕ್ರಮ ಕರೆಟ್ ಬತ್ತನ 1307 1471 ವಿಜಯ ಕರೆ. ಮರಿಪಾದೆಕ್ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ತಗನ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಪಾಂಡವರ ಕಲ್ಲು ನಮ್ಮ ಜವಣಿಯರ್ನೆಲ್ಲು ವಿಜಯ ಕರೆಟ್. ನೇರ್ಪಕರ್ಲಿ ಕಂಬಳದ ಸಮಿತಿ ಅಧ್ಯಕ್ಷರು ನಿತೇಶ್ ಈ ಪುರ್ತೂರು ನಮ್ಮಡಪ್ಪ ಉಪಸ್ಥಿತರುಳ್ಳರೆ ಆರ್ನ ಮುಖಾಂತರ ಆರ್ ಪನ್ಯ ಅಭಿಪ್ರಾಯ ನಿಗಳು ವ್ಯಕ್ತಪಡಿಸೋದಿಲ್ಲ ನಮ್ಮ ಮಾತಾ ಇರಲಿನಾಗೆಲ್ಲ ಈ ಕಂಬಳ ಕುಟುಂಬ ನಿಗಲು ಪಾಲ್ಪಡೆಯೋಡು ಕನಪ್ಪಲಾಯ್ ಬಲದ ಮಲ್ಲ ನಾವೆರ್ದ ಮಲ್ಲಿರ್ಲೆಗೆ ಒಂಜಿ ಪವನ್ ಅರ್ಧ ಪವನ್ದ ಬಹುಮಾನ ನಾವೆರಿ ಎಲ್ಲಿಯ ಬಲ್ಲು ಎಲ್ಲಿಯ ಅಡ್ಡಫಲ ಇದಾಗಲಿಗೆ ಅರ್ಧ ಕಾಲದ ಬಹುಮಾನ ದಯಮಾಡಿ ಗಮನಿಸೋಡು ಮಾತಾ ಇರಲಿನಾಗಲಿ ಈ ಕಂಬಳ ಕೂಟೋಡು ಪಾಲ್ಪಡೆಯೋಡು ಒಂದು ಅಧ್ಯಕ್ಷರನ ಪರವಾದಿ ವಿನಂತಿ ಮಾಡ್ತಾನೋಣ. ನೇರ್ಪಕರ್ಲಿ ಬಲೆ ಬಿಡ್ರನಿ ಬಲೆ ಮರಿಪಾದೆಕ್ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ತಗಲ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಪಾಂಡವರ ಕಲ್ಲು ನಮ್ಮ ಜವಣಿಯರ್ನೆಲ್ಲು ವಿಜಯ ಕರೆಟ್. ಅಣ್ಣ ನಿಗಲು ಬೆರೋತಲೆ 13ನೇ ಸಾಲ ಅಣ್ಣ 14ನೇ ಸಾಲ 14ನೇ ಸಾಲ ಮರಿಪಾದ ಕರೆಯ ಕೋಟಿ ಚೆನ್ನಯ ಫ್ರೆಂಡ್ಸ್ದ ಒಂಜೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ. ಪಾಂಡವರ ಕಲ್ಲು ನಮ್ಮ ಜವಣಿಯರ್ನೆಲ್ಲು ವಿಜಯ ಕರೆಟುಲ್ಲ. ಬಲೆ ಬಿಡ್ರನಿ ಬಲೆ. ಹಲೋ ಬಿಡ್ಪಾರ ಬತ್ತನಗಳಿಗೆ ಭಾರಿ ಪುರ್ಲುದೊಂಜಿ ಉಣಸ್ತ ವ್ಯವಸ್ಥೆ ಅಣ್ಣ. ಕ್ಯಾಂಟೀನ್ ಬೆಚ್ಚ ಗಂಜಿ ಅಚ್ಚನಿ ಕುಕ್ಕುದ ಚಟ್ನಿ ಪುಳಿತ ಉಪ್ಪಾಡು ಜೈನ್ ಸ್ಟೈಲ್ದ ಉಣಸುಂಡು ಅಂಚನೆ ಎಡ್ಡೆ ಚಾ ಕಾಫಿ ತಿಂಡಿ ರುಚಿ ಇಟ್ಟು ಬಡಾಪುನಾಗಲಿ ರುಚಿ ಬೋಡಿತ್ನಾಗಲಿ ಮಾತನಾಗಲಿ ಕ್ಯಾಂಟೀನ್ಗೆ ನಮ್ಮನ್ನ ಸ್ಟೇಜಿದ ಪಿರಮಿಡ್ ಕ್ಯಾಂಟೀನ್ ಉಂಟು. ತಿಂಗಳಾಡಿ ಬಾಲಯದಾಗಲೂಲಾರ ಅಣ್ಣ ಕಡಾರಿ ಮಾಳಿಗೆ ಮನೆ ತಗಲಿ ಇದು ಪಟ್ಯಾರ ಮನೆ ತಗಲಿ. ಕಡಾರಿ ಮಾಳಿಗೆ ಮನೆ ತಗಲಿ ಇದು ಪಟ್ಯಾರ ಮನೆ ತಗಲಿ. ನಮ್ಮಲ್ಲಿ ಕರೆತಲ್ಲ ಬಲೆ ಒಂದೊಂದು ದಾದ ಕ್ರಮ ಇರು ತಿರ್ಗಾರೋಂಡ ಓಜಿ ಉತ್ತಾರ ಮನೇಲಿ ಬುತ್ತಲಿ
ಪಾಲ್ತಾಡಿ ಚಂದ್ರಶೇಖರ ರೈಕುಲ್ ಉಪ್ಪಿನಂಗಡಿದ ಕಂಬಳ ಬೊಕ್ಕ ಪುತ್ತೂರ್ದ ಕಂಬಳಡೆ ಆ ತರೆಡ್ತ ಈ ತರೆಕ ಆ ತರೆಕ ನಡತಿನೊಂಡತ್ತಿ ಸೀದಾ ಪೋಪಿರ ನನ್ನ ಕುಂದಾಪುರ ಮಠ ಪೋಯಿನ ತಾವು ಆತಿಂಚು ಬಲ್ಪುಡ್ ನಿಂಚಿ ನಡತಂದು ಬಾರಿ ಒಂಜಿ ಪ್ರಾಮಾಣಿಕ ಕಾರ್ಯಕರ್ತೆ ಕಂಬಳ ಪುತ್ತೂರ್ದ ಕಂಬಳ ಲಂಚನೆ ಉಪ್ಪಿನಂಗಡ ಕಂಬಳ ಲಂಚನೆ ಪ್ರಾರಂಭದ್ದು ಕಡೆ ಮುಟ್ಟ ತಿಕ್ಕು ನಂಚಿನ ಜನ ಬಂಡ ಚಂದ್ರಶೇಖರನ್ನೇ ದಾದ ಮತ್ತ ವ್ಯವಸ್ಥೆಲು ಆವಡು ಆ ತರಕ್ಕೆ ಈ ತರಕ್ಕೆ ದಾದ ಮಾತೈಕಲ ಎದಾಗಲ ಎತ್ತಂಡಲ್ಲ ಒಕ್ಕೊಂದಂಚಿನ ನರಮಾಣಿ ಎತ್ತಂಡವು ಚಂದ್ರಶೇಖರ್ ರೈಕಲ್ ಅಲ್ಲ ಚೂರು ಗಟ್ಟಿ ಮಲ್ಪಲಿ ಅಣ್ಣ ಬಲೆ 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 ಆತ ಸತ್ಯ ದುಂಬಿರ ಮಲ್ಪಲಿ ಬಲ್ಲೆ ಎತ್ತನ ಬಲ್ಲೆ ರಡ್ಡ ಬಲ್ದಗಲ ಬಲೆ ಮರಿಪಾದ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ತಗನ ಉಜ್ಜಯಿನಿ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪಾಂಡವರ ಕಲ್ಲು ನಮ್ಮ ಜವಣರಿನಲ್ಲಿ ವಿಜಯ ಕರೆಕ್ಟ್ ವಿಜಯಕರೆ ಪಾಂಡವರ ಕಲ್ಲು ನಮ್ಮ ಜವಣರಿಗೆ ವಿಕ್ರಮ ಕರೆ ಮರಿಪಾದೆ ಕಾರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಉಜ್ಜಯಿನಿ ನಂಬರ್ದಲ್ಲಿ ಒಂತೆ ಮೆಲ್ಲ ಅವರ ಸುರಾಣೊಂದು ಬುಡ್ಪುನ ತಾನೇ ಕತೆ ಏರು ಒಂಜಿ ಪಾಲ್ದೇರು ಒಂಜಿ ಉತ್ತರಕ್ಕೆ ಏನೊಂದು ಜಿ ಆಯ್ತು ಒಂಜಿ ಪ್ರಯತ್ನ ನೋಡಲೇರ ಆಯ್ ಜಾಜ ತಡೆಗೆ ಸರಿ ಮಲ್ಪಲಿ ದಾದ ಸತ್ಯ ಸತ್ಯಗೆ ಆಪುಜಿ ಆಪುಜಿ ಆಗ ಕೊಂಚ ಉಂದವನ ವ್ಯವಸ್ಥೆ ಹೊಡ್ತು ಬಲೆ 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 ಲೆತ್ತನ ಬಲೆ ಅಣ್ಣ ಈಗ ರಡ್ಡು ಪಾಲಕಲ ಸಮಯ ಮುಗಿದಿಲ್ಲ ಈತ ಉಂಟಾರ ಬಣ್ಣ ಬುತ್ತಾವಡು ಬಲೆ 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 ಲೆತ್ತನ ಬಲೆ ಅಂತ ಮಸ್ತ್ ತಡಾಣ ಸುದಿಪೆರೆ ಒಂದು ತಡಾಂಡು ಆತ